ಪೋಕುನುಡು ಮಾಯೊಡೆ ಸಿರಿ ಬಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಪೋಕುನುಡು ಮಾಯೊಡೆ ಸಿರಿ ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಡು ಚಾವಡಿಡು ಒಲಿ ಮಡಲ ಕುಡಿಯಡಿಡು ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಡು ಬಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಪೋಕುನುಡು ಮಾಯೊಡೆ ಸಿರಿ ಬಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಪೋಕುನುಡು ಮಾಯೊಡೆ ಸಿರಿ ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಡು ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಡು ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಡು ಬಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಪೋಕುನುಡು ಮಾಯೊಡೆ ಸಿರಿ ಬಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಪೋಕುನುಡು ಮಾಯೊಡೆ ಸಿರಿ ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಡು ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಡು ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಡು ಬಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಪೋಕುನುಡು ಮಾಯೊಡೆ ಸಿರಿ ಬಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಪೋಕುನುಡು ಮಾಯೊಡೆ ಸಿರಿ ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕುಡಿಯಡಿಡು ಅದ ಪುಟ್ಟಿ ಉಲ್ಲಾಲ್ದಿಗೆ ಪಪ್ಪನಾಡ್ ಸಹಕಾರಿ ಬ್ಯಾಂಕದ ಗುರ್ಕಾರೆ ಅದು ಈ ಜಾಗಕ್ಕೆ ಬೋಡೈ ಪಂಡಾಯತ್ನದ ಜನಪರ ಕಾಳಜಿದ ಒಂಜಿ ಯುವ ನಾಯಕೆ ಶ್ರೀಯುತ ಕೇಶವ ಪೂಜಾರಿ ಅಂಚನೆ ಸಂದೀಪ್ ಸಾಲ್ಯನ್ ಕುತ್ತಟ್ಟ ಈ ಭಾಗದ ಉದ್ಯಮಲು ಶ್ರೀಯುತ ಸಂದೀಪ್ ಸಾಲ್ಯನ್ ಕುತ್ತಟ್ಟ ಶ್ರೀಯುತ ಸುಕುಮಾರ್ ನಾಯಕ್ ಮಾಮಾಯಿ ಕಳಸ ಬೈಲುದ ಗುರ್ಕಾರೆ ಅಂಚನೆ ಗ್ರಾಮ ಪಂಚಾಯತ್ ಗುರ್ಕಾರ್ದಿ ನಮ್ಮ ಮಾತಿನಲ್ಲ ಅಕ್ಕ ಪ್ರೇಮಾ ಶೆಟ್ಟಿ ಕಲ್ಲಮಣ್ಕೋರು ಲೇಸದ ಗುರ್ಕಾರ್ ಮ್ಯಾನ ವಯಸ್ಸು ಹೊಂದಿದ ನಂತರ ಜಯಪ್ರಕಾಶ್ ಪಾಟಿವಾಳ್ನ ಒತ್ತುಗೂ ನಮ್ಮೊಟ್ಟಿಗೂ ವಿಶೇಷವಾದ ಮಲ್ಲ ಭಿನ್ನರಾದ ಇನಿ ಉಪ ಕಚೇರಿ ಕಲ್ಲಮಣ್ಕೋರ್ದ ಅಂಚೆ ಪಾಲಕರಾದ ಈ ಜಾಗಕ್ಕೆ ಬರ್ತದೆ ನಮ್ಮ ಮಾತಿನಲ್ಲ ಒಡನಾಡಿಯೋದು ಪುನಃ ಶ್ರೀಯುತ
ಶುಭಕರ್ ಪೂಜಾರಿ, ಮಾಲಿಂಗೇಶ್ವರ ಭಜನಾ ಮಂಡಳಿ ಕಲ್ಲಮಣ್ಕೂರಿನತ್ತ ಗುರುಕಾರೆ ಶ್ರೀಯುತ ಕೃಷ್ಣ ಕುಲಾಲ್ ಮಗಳು ಮಾತ ಮಿತ್ತ ಚಾಬಡ್ಡುಲ್ಲೇರು ಬೈದಿನಂಚಿನ ಮಾತ ಬಿನ್ನರಿಗೆ ಅರ್ತಿ ಬಿಡ್ತಿರು ಸ್ವಾಗತ ಮಲ್ತಂದು ನಮ್ಮೊಟ್ಟಿಗೂ KFC ಕಲ್ಲಮಣ್ಕೂರಿನತ್ತ ಗುರುಕಾರೆ ಶ್ರೀಯುತ ಮೇಘನಾಥ್ ಕೋಟ್ಯಾನ್ ಕರಿನ ಸಾಲಡ್ಲ ಗುರುಕಾರೆ ಅದು ಬಾರಿ ಪೊರ್ಲದ ಕಜ್ಜವನ್ನು ಮಲ್ದಿನಾರು ಈ ವರ್ಷಲ ಅರೇನೆ ಗುರುಕಾರೆ ಮಲ್ತದ್ದು ಈ ಒಂಜಿ 4ನೇ ವರ್ಷದ ಲೇಸದ ಅಟೆಂಡೆಡ್ ಅರೇನೆ ದುಂಬುದಿದ್ದು KFCದ ಮಾತ ಜಮಣರ ಆರ್ನೊಟ್ಟಿಗೂ ಬೆರಿತಾಂಗ ಅದು ಸಾಕಾರ ಮಲ್ತೊಂದುಲ್ಲೇರು ಆರ್ನ ಒಟ್ಟಿಗೂ ಒತ್ತು ಗುರುಕಾರೆ ಅದು ಶ್ರೀಯುತ ಅನಂತಕೃಷ್ಣ ಭಟ್ ಮೊಕಲ್ಲ ಮಿತ್ತ ಚಾವಡ ನಮ್ಮೊಟ್ಟಿಗೊಲ್ಲೇರು ಬೈದಿನ ಮಾತ ಬಿನ್ನರಿಗೆ ಅರ್ತಿ ಪಿಡ್ತಿರು ಸ್ವಾಗತ ಮಲ್ತೊಂದು ಬೈದಿನ ಬಿನ್ನರಿಗೆ ಶ್ರೀ ಮೇಘನಾಥ್ ಕೋಟ್ಯನ್ ಮೇರು ತುಳುನಾಡದ ಸಂಪ್ರದಾಯದಲ್ಕ ಬಚ್ಚರೆ ಬಜ್ಜೆದ ಮಾನದಿದ ಒಟ್ಟಿಗೂ ಆಗ್ಲೇನು ಮಕ್ಕಳು ಎತ್ಕೊಂಡು ಬಂದು ಕೇನೋದಿಲ್ಲ ಬಚ್ಚರೆ ಬಜ್ಜೆದ ಮಾನಾದಿಗೆ ದುನ್ನ ಬಣ್ಣದ ಮಿತ್ತ ಚಾಬಡಿ ಡುಪ್ಪನ ದೇಶದ ಗುರುತಾರೆ ಜಯಪ್ರಕಾಶ್ ಪಡೆಯುವವರೆಗೂ ಅಂಚನೆ ಶ್ರೀಯುತ ಶುಭಕರ್ ಪೂಜಾರಿ ಮಲ್ಲ ಬಿನ್ನರು ಬಚ್ಚರೆ ಬಜ್ಜೆದ ಮಾನಾದಿಗದ ಒಟ್ಟಿಗೂ ದೇಕಿದಲ್ಕ ಅಂಚನೆ ಇನ್ನಿತ ದೇಶದ ಉದೀಪನ ಮಲ್ಪನ ಅಂಚನ ಶ್ರೀಯುತ ಶ್ರೀಧರ್ ಭಟ್ ಮೇರು ಒವೇ ಒಂದು ಕಾರ್ಯಕ್ರಮ ಉದೀಪನ ಮಲ್ತಂಡ ಆ ಕಾರ್ಯಕ್ರಮ ನಭೂತೋ ನಭವಿಷ್ಯತಿ ಪನ್ಪಿನ ರೀತಿಡು ಪೊರ್ಲಕಂಠದ ಕಜ್ಜ ದುಪ್ಪುಂಡು ಅವ್ರನ್ನ ಆಶೀರ್ವಾದ ಎಂಕ್ಲ ಮಿತ್ತು ಏಪಲ ಉಪ್ಪಡು ಅಂಚನೆ ಸುಕುಮಾರ್ ಸೊನ್ನೆಲ್ ನಮ್ಮ ಮೂಡೈ ಬೆಟ್ಟ ಬಿಲ್ಲವ ಸಂಘ ಕಲ್ಲಮಣ್ಕೂರಿನೆತ್ತ ಗುರುಕಾರೆ ಬಾರಿ ರಾಜಕೀಯ ನೇತರೆಲ್ಲ ಬಾರಿ ಪೊರ್ಲದ ಕಜ್ಜ ಮಲ್ದಿನಾರು ಅಂಚನೆ ನಮ್ಮ ಕಲ್ಲಮಣ್ಕೂರು ಗ್ರಾಮ ಪಂಚಾಯತ್ ಮಾಜಿ ಗುರುಕಾರೆ ಪ್ರಸ್ತುತ ಕಲ್ಲಮಣ್ಕೂರು ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕದಲ್ಲ ಗುರುಕಾರೆ ಅದು ಯುವ ನಾಯಕಿ ಅದು ಮಾತ ಸಂಘ ಸಂಸ್ಥೆದ ಒಟ್ಟಿಗೂ ಯುವ ನಾಯಕಿ ಅದು ಪುನರ್ ಕಾಲಿ ಕಲ್ಲಮಣ್ಕೂರು ಮಾತ್ರ ತಂದೆ ಕಿನ್ನಿಗೋಲಿಲ್ಲ ಬಾರಿ ಮಲ್ಲ ಕಜ್ಜ ಮತ್ತೊಂದು ಪುನರ್ ಕೇಶವ ಪೂಜಾರಿ ಅಬ್ಬೆಟ್ಟು ಅಂಚನೆ ಶ್ರೀಯುತ ಸಂದೀಪ್ ಸಾಲಿಯನ್ ಕುತ್ತಟ್ಟ ಒವೇ ಒಂಜಿ ಪಾತ್ರ ಇತ್ತಂದ ಯಾನೂಲ್ಲ ನೆಕ್ಕಲ್ನೊಟ್ಟು ಪನ್ಪಿನ ಬೆರಿತಾಂಗದ ಸಹಕಾರ ಕೊರ್ಪಿನಾರು ಶ್ರೀಯುತ ಸಂದೀಪ್ ಸಾಲಿಯನ್ ಕುತ್ತಟ್ಟ ಅಂಚನೆ ನಮ್ಮ ಮೋಕ್ಯದ ಅಕ್ಕ ಮಿತ್ತ ಚಾವಡಪ್ಪನ ನಮ್ಮ ಮಾತೆರಲ್ಲ ಅಕ್ಕ ಶ್ರೀಯುತ ಶ್ರೀಮತಿ ಪ್ರೇಮಾ ಶೆಟ್ಟಿ ಕಲ್ಲಮಣ್ಕೂರು ಗ್ರಾಮ ಪಂಚಾಯತ್ ಗುರುಕಾರ್ದಿ ಅದು ಬಾರಿ ಒಂಜಿ ಪೊರ್ಲದ ಕಜ್ಜ ಮಲ್ತೊಂದು ಉಪ್ಪುನಾರು ಅಂಚನೆ ಮಿತ್ತ ಚಾವಡೆಡು ನಮ್ಮೊಟ್ಟು ಕುಪ್ಪನ ಸುಕುಮಾರ್ ಕೃಷ್ಣ ಕುಲಾಲ್ ಮಾಮಾಯಿ ಶ್ರೀ ಮಾಲಿಂಗೇಶ್ವರ ಭಜನಾ ಮಂಡಳಿ ನೆತ್ತ ಗುರುಕಾರೆ ನಮ್ಮ ಒತ್ತು ಗುರುಕಾರೆ ಶ್ರೀ ಅನಂತಕೃಷ್ಣ ಭಟ್ ಒವ್ವೆಂಜಿ ಲೇಸು ಪೊರ್ಲ ಒಡಂದಾಂಡ ಅವಳ ವಿಶೇಷವಾದ ಕ್ರೀಡೆಗೆ ಸಂಬಂಧಪಟ್ಟಿನ ಒಂದು ಕಾರ್ಯಕ್ರಮ ಅವಡು ಲೇಸ್ ಅವಡು ಪೊರ್ಲ ಒಡಂದಾಂಡ ಆ ಕೂಟ ಮೆನ್ಕೊಡಂದಾಂಡ ಬೊಲ್ಪು ತುಡರ್ದ ಬೊಲ್ಪದ ಸ್ಪರ್ಶ ಬೋಡುಗೆ ಕ್ರೀಡಾ ಜ್ಯೋತಿ ಕರಿನ 4 ವರ್ಷ ಹೊಡ್ಲ ಒಂದು 4ನೇ ವರ್ಷ ಮೂಜಿ ಕರಿನ 3 ವರ್ಷ ಹೊಡ್ಲ ಬಾರಿ ಪೊರ್ಲುಡು ನಮ್ಮ ಮಾತ ನಂಬುದು ನಂಚಿನ ಅಬ್ಬಗದಾರಗ ಮಹಾಲಿಂಗೇಶ್ವರ ಸಾನ್ನಿಧ್ಯಟ್ಟು ಕ್ರೀಡಾ ಜ್ಯೋತಿ ನಮ್ಮ ಈ ಲೇಸದ ಕಂಡೋಗ ಬತ್ತದ ಉದಿಪನಾಪಿನ ಸಂಪ್ರದಾಯ ಆ ಸಂಪ್ರದಾಯದಲ್ಕನೆ ಇನಿ ನಮ್ಮ KFC ಸ್ಪೋರ್ಟ್ಸ್ ಕ್ಲಬ್ ನೆತ್ತ ಕಾರ್ಯಂತರು ಸಂಕೇತ ಕಾರಣ ತಂಡದಕ್ಕಲು ಮಾತಿನಲ್ಲ ಆಶೀರ್ವಾದದ ಒಟ್ಟಿಗೂ ದೇವರ ಅನುಗ್ರಹದ ಒಟ್ಟಿಗೂ ಕ್ರೀಡಾ ಜ್ಯೋತಿ ನಮ್ಮ ಈ ಲೇಸದ ಕಂಡಗು ಬರ್ರಂಡು ನೀವು ಮಾತಿನಲ್ಲ ತಾಟಿ ಪಡೆದು ಆ ಕ್ರೀಡಾ ಜ್ಯೋತಿನ ಸ್ವಾಗತ ಮಲ್ಪಟ್ಟು ಬಂದಕ್ಕೆ ಏನೊಂದಿಲ್ಲ ಬಾರಿ ಪೊರ್ಲುಡು ಗಂಟದ ನಿನಾದ
ದೇವಸ್ಥಾನದ ಸಾನ್ನಿಧ್ಯದ್ದು ನಡುಭಾಗದ್ದು ಈ ಒಂಜಿ ಲೇಸದ ಕಂಡದ ನಡುಭಾಗಗೂ ಕ್ರೀಡಾ ಜ್ಯೋತಿ ಬರ್ತದೆ. ಅವನ ತುಡರು ಅರ್ಲಾದು ಐದು ಪಕ್ಕ ನಮ್ಮ ತುಳುವ ಸಂಪ್ರದಾಯದಲ್ಕನೆ ಕಲಸೆ ಬಾರದ ಒಟ್ಟಿಗೂ ತಾರದ ಕೊಂಬನ ಅರ್ಲಾದು ಈ ಲೇಸದ ಉದಿಪನ ಮಲ್ಪರಲ್ಲ. ಬಹುಶಃ ನಂಗೆ ಮಾತ್ರ ಗೊತ್ತಿತ್ತಲಂಕನೆ ಒಲಿಂಪಿಕ್ಸ್ಗೆ ಶುರುವಾವಡಂಡ ಕ್ರೀಡಾ ಜ್ಯೋತಿದ ಸ್ಪರ್ಶದ ಒಟ್ಟಿಗೂ ಒಲಿಂಪಿಕ್ಸ್ ಆರಂಭ ಆಪುಂಡು. ಆ ಕ್ರೀಡಾ ಜ್ಯೋತಿ ಒಲಿಂಪಿಕ್ಸ್ ಶುರುವಾಪಿನದ್ದು ದುಂಬು 4 ವರ್ಷ ಬೇತೆ ಬೇತೆ ದೇಶಕ್ಕೂ ತಿರುಗಿದು ಬರ್ಪುಂಡು. ಅಂಚನೆ ಇನ್ನಿತ ಈ ಒಂದು ಕ್ರೀಡಾ ಜ್ಯೋತಿ ದೇವಸ್ಥಾನದ ಸಾನ್ನಿಧ್ಯದ್ದು ಬತ್ತದು ಈ ಜಾಗಕ್ಕೆ ಬತ್ತ ಸೇರಂಡು ನಮ್ಮ ಮಲ್ಲ ಬಿನ್ನರ್ನ ನಡುಟ್ಟು ಆ ಒಂಜಿ ದೀಪ ಪ್ರಜ್ವಲನಾದು ಆ ತುಡರನ್ ಅರ್ಲಾದು ಮಿತ ಚಾವಡಿ ಡುಪ್ಪನ ಕಲಸೆ ಬಾರು ನಮ್ಮ ಮಾತೆರೆಗಳ ಕಲಸೆ ಬಾರ ಒಂಜಿ ದಿಂಜಲ್ಲಿ ತಂದಾಂಡ ಆ ಇಲ್ಲಿಗೆ ಸಂಪತ್ತು ದಿಂಜಿದು ಬರ್ಪುಣ್ಗೆ ಆ ಒಂಜಿ ಆ ನಂಬಿಕೆದ ಕೃಷಿ ಬದುಕನೆ ಬದುಕದನಗಳು ನಮ್ಮ ತುಳುವ ಮಣ್ಣದ ಜೋಕುಲು ನಮ್ಮ ದೇವಸ್ಥಾನದ ಪರಮಶಕ್ತಿಲಿಗೆ ಪೂಜೆದ ಒಟ್ಟಿಗೂ ಐದು ಬಕ್ಕ ಕ್ರೀಡಾ ಜ್ಯೋತಿ ನಮ್ಮ ಈ ಲೇಸದ ಕಂಡೋಗಿ ಬರ್ರೆ ಉಂಡು. ಇನ್ನಿತ ಲೇಸದ ನೇರ ಪ್ರಸಾರ ಮಲ್ತೊಂದುಂಡು ತುಳುನಾಡ ವಾರ್ತೆ ಶಿವರಾಜ್ ಬಕಾರ್ನ ತಂಡದಕ್ಕನು ಕೈತಲ್ಲಿ ಬರ್ರೆ ಆ ಒಂದಿನ ಎಂಕಲ ಮಾತ ಇಷ್ಟರಿಗೆ ಭಿನ್ನರಿಗೆ ದೂರೊಡ್ದೆ ಖಾಲಿ ಮೊಬೈಲ್ಡೆ ತೂಪಿನಂಚಿನ ಅವಕಾಶವನ್ನು ತುಳುನಾಡು ವಾರ್ತೆ ಮಲ್ತೊಂದುಂಡು. ಈ ಭಾಗದ ಒಂಜಿ ಪ್ರವರ್ಧಮಾನಕ್ಕೆ ಬರೋದುಪ್ಪನಂಚಿನ ಒಂಜಿ ಯೂಟ್ಯೂಬ್ ಚಾನಲ್ ತುಳುನಾಡ ವಾರ್ತೆ. ಈ ಕೂಟಕ್ಕೆ ವಿಶೇಷವಾದ ಮಲ್ಲ ಮಟ್ಟದ ಸಹಕಾರ ಮಂಜನಾರು ಶ್ರೀ ಜಗನ್ನಾಥ್ ಶೆಟ್ಟಿ ನಿಟ್ಟೋಡಿ ಚಾವಡಮನೆ ಸ್ವಾಮಿ ವಿವೇಕಾನಂದ ಸೇವಾ ಟ್ರಸ್ಟ್ನ ಗುರ್ಖಾರೆ ಅಂಚನೆ ನೇರ ಪ್ರಸಾರದ ಒಂಜಿ ಪ್ರಾಯೋಜಕತ್ವವನ್ನು ಮಲ್ದಿನಾರು ಶ್ರೀಯುತ ರಾಘವೇಂದ್ರ ಅಂಚನೆ ಉಪಹಾರದ ವ್ಯವಸ್ಥೆ ಮಲ್ದಿನಾರು ವಿನಯ್ ನೀಲಯ್ಯ ಕೋಟ್ಯಾನ್ ಕಲ್ಲಮಣ್ಕರು ಅಂಚನೆ ಈ ಜಾಗಡು ಬೇರೆ ರೀತಿಯ ಅವಘಡ ಆನಂದ ಅವಘಡ ಅವರ ಬಲ್ಲಿ ಮುಂಜಾಗ್ರತಾ ಕ್ರಮವಾದ ನಮ್ಮ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ಕಲ್ಲಮಣ್ಣು ಕೊಡ್ತಾಕಲ್ಲ ನಮ್ಮಟಗೂ ಸಾಥ್ ಕೊರೊಂದುಲ್ಲೇರು ಅಂಚನೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಮಸ್ತ್ ಜನ ಸಹಕಾರ ಮಂತೊಂದುಲ್ಲೇರು ಅಕ್ಲೆಗೆ ಉಡುಲ್ದ ಸೊಲ್ಮ ಸಂದಾಯಿತ ಮಲ್ತೊಂದು ಇತ್ತೆ ಕ್ರೀಡಾ ಜ್ಯೋತಿ ಮೈದಾನಗೂ ಬರೋದುಂಡು ಮಾತ ಬಿನ್ನೆರು ಬೈದಿನಂಚಿನ ಜೋಕುಲು ಮಾತೆರ್ಲ ಗಟ್ಟಿ ಸೊರಟು ತಾಟಿದ ಹೊರಟು ಆ ಕ್ರೀಡಾ ಜ್ಯೋತಿನ ಸ್ವಾಗತ ಮಲ್ಪಡೋದು ಕೇನೊಂದಲ್ಲ. ತಾಟಿ ಬಿಟ್ಟುಂಡ ನಮ್ಮ ಆರೋಗ್ಯಕ್ಕೆ ಭಾರಿ ಎಡ್ಡೆ ಪೆನ್ಪಿನ ತತ್ವ ವೈಜ್ಞಾನಿಕವಾದ ನಂಬುದಿನಗಳು ಕೇಂದಿನಗಳು ಸಂಭ್ರಮ ಸಡಗರ ಉಲ್ಲಾಸ ಉತ್ಸಾಹದ ವಾತಾವರಣ ಈ ಒಂಜಿ ಭಾಗಡು ಇಂಚಿನ ಒಂಜಿ ಸಡಗರನ್ನು ದಿಂಜಲ್ ಮಂದಿನಗಳು KFC ಸ್ಪೋರ್ಟ್ಸ್ ಕ್ಲಬ್
4ನೇ ವರ್ಷ ಬರ್ಪಿನ ವರ್ಷ 5ನೇ ವರ್ಷ ಒಂಜಿ ಸಂಘ ಪುಟ್ಟನು ಸುಲಭ ಪುಟ್ಟಿನಂಚಿನ ಸಂಘ ಆ ಬೊಲಿವುಡ್ ದಾಂಡ ಬಹುಶಃ ಕೆಸರದ ಕಂಡದ ಗೊಬ್ಬ ಮಲ್ಪಡು ದುಂಬಲ KFC ಬೇತೆ ಬೇತೆ ರೀತಿಯ ಚಟುವಟಿಕೆ ಇತ್ತು. ಈ ಭಾಗದ ಬೇನೆ ಬೆಸರನ ನಂಚಿನ ಕಜ್ಜನು ನಿರಂತರವಾದ ಮಲ್ತೊಂದಿನ ಸಂಸ್ಥೆ KFC ಕರೆನ ಮೂಜಿ ವರ್ಷಡು ನಭೂತೋ ನವ ಭವಿಷ್ಯತಿ ಪಂಪಿನ ರೀತಿಯ ಬಾರಿ ಪೊರ್ಲುಡು ಅಟ್ಟಣ ಮಲ್ದಿನಗಳು 4ನೇ ವರ್ಷದ ಪಜ್ಜಡು ದೀದು ಕೆಸರದ ಗಮ್ಮತ್ತದ ಈ ಗೊಬ್ಬು ಬರ್ಪಿನ ವರ್ಷ 5ನೇ ವರ್ಷ ಪಂಚಮ್ ಕಾರ್ಯಸಿದ್ಧಿ ಪನ್ನೆಲ್ಕ 5ನೇ ವರ್ಷದ ಕಾರ್ಯಕ್ರಮಲ ನಿರಂತರವಾದ ಬಾರಿ ಗೌಜಡು ನಿಕಲ ಮಾತೇನಲ್ಲ ಸಹಕಾರಡು ದೇವರನ ಆಶೀರ್ವಾದದ ಅನುಗ್ರಹದ ಬಲೊಟ್ಟು ನನಾತ್ ಪುಗರ್ತೆ ಈ ಊರುಗು ಬರಡು KFCದ ಮುಖಾಂತರ ಪನ್ನೊಂದು ಪಂಪಿನ ಪಾತ್ರವನ್ನು ಈ ಪೊರ್ತುಡು ಪನ್ನೊಂದು ವೈಕಲ ಕುಂದಲ್ ಬರ್ರೆ ಬಲ್ಲಿ ಸಂಧಿ ಬತ್ತರ ಬಲ್ಲಿ ಪಂಪಿನ ನೆಲೆಟ್ ಪೂರ್ವ ತಯಾರಿ ಮೊತ್ತದ ಏನೇ 4ನೇ ವರ್ಷದ ಕೆಸರದ ಗೊಬ್ಬದ ಗಮ್ಮತ್ತದ ಒಟ್ಟಿಗೂ ಕ್ರೀಡಾ ಜ್ಯೋತಿ ದೇವಸ್ಥಾನದ ನಡುಭಾಗದ್ದು ನಮ್ಮ ಇಲ್ಲಿತ ಲೇಸದ ಕೂಟದ ಖಂಡದ ನಡುಭಾಗಗೂ ಬರೋದುಂಡು ಬಾರಿ ಪೊರ್ಲುದ ಒಂದು ಕಾರ್ಯಕ್ರಮ. ಈ ಪೊರ್ಲುದ ಕಾರ್ಯಕ್ರಮ ಮಿತ್ತ ಚಾವಡಿಡು ದುನ್ನ ಬಣ್ಣದ ಚಾವಡಿಡು ಮಲ್ಲ ಬಿನ್ನರ್ನ ಹೊರಟು ಕ್ರೀಡಾ ಜ್ಯೋತಿನ ಸ್ವಾಗತ ಮಲ್ತೊಂದುಲ್ಲ. ಕ್ರೀಡಾ ಜ್ಯೋತಿ ವೇದಿಕೆದ ಅಂಚೆ ಬರೋದುಂಡು. ಕರೆನ ಮೂಜಿ ವರ್ಷದ ಕಾರ್ಯಕ್ರಮ ತೋಪಣದಂಡಲ್ಲ ಅತ್ತಡ ಈ ವರ್ಷದ 4ನೇ ವರ್ಷದ ಕಾರ್ಯಕ್ರಮ ತೋಪಣದಂಡಲ್ಲ KFCದ ಅಟ್ಟಣ ಬಣ್ಣ ಎಂಚ ಬಣ್ಣಗ ನೆಟ್ ರಾಜಕೀಯ ಇಜ್ಜಿ ಜಾತಿ ಧರ್ಮ ಪಂಥ ಭೇದ ಓಲ ಇಜ್ಜಿ ಒಂಜಪ್ಪೆ ಜೋಕಲ್ ಲೆಕ್ಕ 10 ಜೋಕಲು ಒಟ್ಟುಗಾದ ಮಲ್ಪನಂಚಿನ ಕಾರ್ಯಕ್ರಮ. ಈ ಕೆಸರದ ಗಮ್ಮತ್ತದ 4ನೇ ವರ್ಷದ ಕ್ರೀಡಾ ಜ್ಯೋತಿ ನಮ್ಮ ವೇದಿಕೆದ ನಡುಭಾಗಗೂ ಸಂಕೇತ್ ಈ ಒಂಜಿ KFC ಸ್ಪೋರ್ಟ್ಸ್ ಕ್ಲಬ್ ನೆತ್ತ ಕಾರ್ಯಂತೇರು ನಮ್ಮಟ್ಟುಗೊಲ್ಲೇರು ಆರ್ನ ತಂಡದ ಅಕಲ್ಲ ಆರ್ನ ಒಟ್ಟುಗು ಪದ್ಯ ಪಾಡೊಂದುಲ್ಲೇರು. ಗೊಬ್ಬದ ಕಲಕು ಜೋಕಲು ಆನದ ಬೇಗ ಬತ್ತ ಸೇರನ್ಲೆ ದಾಪನ್ನಗ ಇನ್ನು ಬಯ್ಯಡ್ 5 ಗಂಟೆದ ಉಲ್ಲ ಈ ಗೊಬ್ಬದ ಪಂತರು ಮುಗಿಪಡು ಬಂದುಲ್ಲ ಆ ಅಟ್ಟನೆಡು ಎಂಕೊಲ್ಲ ಐಕ ನಿಕುಲು ಸಾತ ಕೊರಿಯಡ್ಡ ಖಂಡಿತ ಅವು ಅಟ್ಟಣೆ ಯಶಸ್ಸು ಆಪಣ ಬಂದಿನ ನಂಬಿಕೆ ಅಂಕಲ್ನ. ಕ್ರೀಡಾ ಜ್ಯೋತಿ ಮಿತ್ತ ಚಾವಡಿದ ನಡುಭಾಗವು ಬತ್ತದು ಈ ಲೇಸದ ಉದ್ದೀಪನ ಮಲ್ಪನಂಚನ ಎಂಕಲ ಮಾತೇನಲ್ಲ ಹಸ್ರಣ್ಣೇರು ಶ್ರೀಯುತ ಶ್ರೀಧರ್ ಭಟ್ ಕಲ್ಲಮಣ್ಕೋರ್ ಮೇರೆ ಭಿನ್ನ ನಟಕು ಸೇರೊಂದು ಆ ಉದ್ದೀಪನದ ಕ್ರೀಡಾ ಜ್ಯೋತಿನ ಸ್ವೀಕಾರ ಮಲ್ಪಡು ಆಯ್ತಾ ಒಟ್ಟಿಗೂ ದೇವರ ಭಯವೇ ಜ್ಞಾನದ ಆರಂಭ ಪನ್ಯಲ್ಕ ದೇವರನ ದಯ ಈ ಕಾರ್ಯಕ್ರಮಕ್ಕೆ ಸದಾ ಉಪ್ಪಡು ಇನಿ ಮಾತ್ರ ನಮ್ಮಲ್ಪನ ಪ್ರತಿ ಒಂದು ಕಜ್ಜೊಡ್ಲ ದೇವರನ ದಯ ಉಪ್ಪಡ ಪನ್ಪಿನ ನಂಬಿಕೆ ಈ ಭಾಗದ ಮಹಾಲಿಂಗೇಶ್ವರ ಭಜನಾ ಮಂಡಳಿ ನೆತ್ತ ಸದಸ್ಯರು ಪ್ರಾರ್ಥನೆ ಮಲ್ಪದು ದೇವರನ ಸುಗಿಪಿತ ಒಟ್ಟಿಗೂ ಈ ಕಾರ್ಯಕ್ರಮಗೂ ಶುಭ ಹಾರೈಕೆ ಮತ್ತೊಂದು. ಫಲ
ಭಜನೆ ಸಿದ್ಧಿ ಪೂಜೆ ಮಗೆ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ. ಭಜನೆ ಇತ್ತಿನ ಅಲ್ಪ ವಿಭಜನೆ ಪೂಜಿಗೆ ಕೀರ್ತನೆ ಇತ್ತಿನ ಇಲ್ಲಡು ಕೀರ್ತಿ ಏಪಲ ಅಳಿಯುಚಿಗೆ ಅಂಚನ ಮಂದಿ ಭಜನದ ಒಟ್ಟಿಗೂ ಈ ಲೇಸುಗು ಆಶೀರ್ವಾದ ಮಲ್ತಿನ ಶ್ರೀ ಮಾಲಿಂಗೇಶ್ವರ ಭಜನಾ ಮಂಡಳಿ ನೆತ್ತ ಜೋಕುಲೆಗ್ಲ ಸೋಲೈತ ಸೊಲ್ಮೈ ಸಂದಾಯತ ಮತ್ತೊಂದು ಈ ಭಜನೆ ತಂಡವನ್ನು ಬಹುಶಃ ಈ ಬಾಗೋಡು ಕಟ್ಟಿದಿನಾರು ಶ್ರೀಯುತ ಕೃಷ್ಣಕುಲ ನಮ್ಮ ಮಿತ್ತ ಚಾವಡಡುಲ್ಲೇರು ಭಜನೆ ಮಲ್ತೊಂದು ಪುಣ್ಣ ಇಲ್ಲು ಏಪಲ ಬೆಳಗೊಂದು ಪುಣ್ಗೆ ಸುಖ ಶಾಂತಿ ನೆಮ್ಮದಿ ಪುಣ್ಗೆ ಇತ್ತೆ ನಮ್ಮೊಟ್ಟಿಗೂ ಮಲ್ಲ ಬಿನ್ನೆರಾದ ಶ್ರೀಯುತ ಶಾಂತಿ ಪ್ರಸಾದ್ ಹೆಗ್ಡೆ ಭಾರತೀಯ ಕಿಸಾನ್ ಸಂಘ ನೆತ್ತ ಗುರ್ಕಾರ್ಲು ನಮ್ಮೊಟ್ಟಿಗುಲ್ಲೇರು ಅರೆಲ್ಲ ಮಿತ್ತ ಚಾವಡಿಗೆ ಎತ್ಕೊಳೊಂದಿಲ್ಲ ಒಂಜಿ ಸಂಘ ಪುಟ್ಟನ ಸುಲಭ ಯಾನ ಕಡೆ ಪನ್ನೆಲ್ಕ ಒಂಜಿ ಸಂಘ ಪುಟ್ಟನೆತ್ತ ಪಿರವು ಏತ ಬೇನ ಬೆಸರುಂಡು ಐದು ಬೊಕ್ಕ ಅವು ಎಂಚ ಬುಲೆವಡು ಪನ್ಪಿನ ಬಗ್ಗೆ ಚರ್ಚೆ ವಿಮರ್ಶೆಲು ಸಂಘದ ಸಭೆಟ ಒಂದುಪ್ಪುಣು ಆ ಸಂಘ ಎಂಚ ನಡತಬತ್ತನು ಪನ್ಪಿನ ಉದ್ದೇಶಡು ಈತೆ ಶಾಂತಿ ಪ್ರಸಾದ್ ಹೆಗ್ಡೆ ದಯದಿದ್ದು ಮಿತ್ತ ಚಾವಡಿ ಬಲ್ಲೆ ಕರಿನ ವರ್ಷಲ ಈ ಒಂಜಿ ಮಿತ್ತ ಚಾವಡಿಗಿತ್ತದು ದೂಜನ ಸನ್ಮಾನದ ಒಟ್ಟು ಬಾರಿ ಪೊರ್ಲದ ಪಾತ್ರ ಎತ್ತಿನಾರು ಶ್ರೀಯುತ ಶಾಂತಿ ಪ್ರಸಾದ್ ಹೆಗ್ಡೆರು ಭಾರತೀಯ ಕಿಸಾನ್ ಸಂಘ ನೆತ್ತ ಗುರ್ಕಾರ್ಲು ವಕೀಲರಾದ ಬಾರಿ ಪುಗರ್ಥದ ವಕೀಲರಾದ ಪುದರ್ ಪಡೆಯಿನಾರು ಮಾನಾದಿಗ ಪಡೆಯಿನಾರು ಶ್ರೀಯುತ ಶಾಂತಿ ಪ್ರಸಾದ್ ಹೆಗ್ಡೆ ಮೇರ್ಲ ಮಿತ್ತ ಚೇವಾಡು ಓಲಗಾವಡ್ ಪಂತ್ಕೇನೊಂದಿಲ್ಲ ಅಂಚನೆ ಶ್ರೀಯುತ ಜಾಕಿಮ್ ಕೊರಯ್ಯ ಕೃಷ್ಣ ಪ್ರಸಾದ್ ಮಾಲಕೇರು ಮಕ್ಕಳ 2 ಜನಕ್ಲ ಸಂಘದ ಗುರ್ಕಾರೆ ಮೇಘನಾಥ್ ಕೋಟ್ಯನ್ ಮೇರೆ ಬಚ್ಚಿರ ಬಜ್ಜೆದ ಮಾನಾದಿಗ ಒಟ್ಟಿಗೂ ಈ ಲೇಸುಗೆ ಎತ್ಕೊಂಡು ಬಂದ್ಕೆನ್ನೋದಿಲ್ಲ ಶ್ರೀಯುತ ಶಾಂತಿ ಪ್ರಸಾದ್ ಹೆಗ್ಡೆ ಮೇರೆಗೆ ಮೇಘನಾಥ್ ಕೋಟ್ಯನ್ ಮೇರೆ ಅಂಚನೆ ನಂಗೆ ಮಾತ ಗೊತ್ತಿತ್ತಿಲ್ಲಕನೆ ಈ ಬಾಗಡು ಸುರು ಕೊಂಜಿ ಕೆಸರ್ತ ಗಂಡದ ಗೊಬ್ಬು ಮಲ್ತಿತ್ತೆರಡ ಆಯ್ತಾ ಸುರು ತಪ್ಪದರ್ ಪನ್ಪುಂಡ ಗಂಗಾಧರಣ್ಣೆ ಅಂಚನೆ ಜೋಕಿಮ್ ಕೊರೆಯ ಕೀರ್ತಿ ಶಿಷ್ಯ ಗಂಗಾಧರಣ್ಣ ಒಟ್ಟಿಗೂ ಪುಗ್ಗೆಲ್ ಕೊಡ್ದು ಈ ಬಾಗಡು ಕೆಸರದ ಕಂಡದ ಗೊಬ್ಬು ಮಲ್ದಿನಾರು ಶ್ರೀ ಜೋಕಿಮ್ ಕೊರೆಯ ಇನ್ನಿತ್ತ ಈ ಕೆಸರದ ಗೊಬ್ಬದ ಕಲೊಟ್ಟು ನಮ್ಮೊಟ್ಟುಗುಲ್ಲೇರು ಅರೆಗ್ಲ ಮೇಘನಾಥ್ ಕೋಟಿಯನ್ ಮೇರೆ ಬಚ್ಚಿರ ಬಜ್ಜೆದ ಮಾನಾದಿಗ ಒಟ್ಟಿಗೂ ಮೋಕೆಡಿ ಎತ್ಕೊಂಡೊಂದುಲ್ಲೇರು ಸಂಘದ ಪೊಲಬುದಾದ ಸಂಘ ಎಂಚ ನಡತಬತ್ತನು ಸಂಘದ ನನದ ಉದ್ದೇಶಲುದಾದ ಪಂಪಿನ ಬಗ್ಗೆ ಪ್ರಾಸ್ತಾವಿಕವಾದ ನಮ್ಮೊಟ್ಟಿಗೂ ರಡ್ಡು ಪಾತ್ರ ಪಟ್ಟಣರಲ್ಲೇರು ಶ್ರೀಯುತ ನಾರಾಯಣ್ ಕುಂದರ್ ಮೇರು ಓಂ ನಮಃ ಶಿವಾಯ. ಈ ಜಾಗಡ ನೆಲೆವಂತಿನ ಹಬ್ಬಗದಾರಗ ಮಾಲಿಂಗೇಶ್ವರ ಮಹಾಗಣಪತಿ ನಂದಿಗೌಡ ನಾಗದೇವಿರು ಮುಗಲಿ ಮಾತ ಕೈ ಮುಗಿತೊಂದು ಪಂಚದೈವಲು ಬ್ರಹ್ಮ ವೈದ್ಯರಿಕಲೇನ ಇಮ್ಮುಗೇನೊಂದು ಗುರಿಯೇರಿಯರಿಗೆ ತಗದು ಇನಿತ ಈ ಲೇಸಗೆ ಬತ್ತದ ಸೇರ್ದಿನಂಚಿನ ಮರ್ಯಾದಿದ ಬಿನ್ನೆರೇನು ಸೊಲ್ಮೆ ಸೊನ್ನ ಒಂದಿಲ್ಲ KFC ಸ್ಪೋರ್ಟ್ಸ್ ಬಕ್ಕ ಗೇಮ್ಸ್ ಕ್ಲಬ್ ಕಲ್ಲ ಮುಡುಕರು ಮೊಗಲು ಆಯೋಜನೆ ಮಲ್ತಿನಂಚಿನ 4ನೇ ವರ್ಷದ ಕೆಸರದ ಗಮ್ಮತ್ತು 2020 ಈ ಒಂಜಿ ಪೊರ್ಲು ಕಾರ್ಯಕ್ರಮ ಇನ್ನು ನಡತೊಂದುಂಡು ಕರಿನ 10 ವರ್ಷದ ಪಿರಾವು ಈ ಕ್ಲಬ್ಬು ಸ್ಥಾಪನೆ ಆದ ಪಂಡ ಇರುವ ಒಂಜಿ 2014 ಇಸ್ವಿಡ್ ಸ್ಥಾಪನೆ ಆಂಡು 4ನೇ ವರ್ಷದ ಆಟಿ ತಿಂಗಳು ನಡಪುನಂಚಿನ ಈ ಕೆಸರದ ಗಮ್ಮತ್ತು ಆನಿಡ್ದು ಇನಿ ಮುಟ್ಟಲ ಸಮಾಜಡು ಎಡ್ಡೆ ಕೆಲಸ ಮಲ್ತೊಂದು ಬತ್ತಿನ ಈ ಕ್ಲಬ್ಬು ಅಧ್ಯಕ್ಷರು ಸದಸ್ಯರು ಮಾತ ಸ್ವತಃ ಗೊಬ್ಬದು
ಎತೋ ತಂಡುಲೆಗ್ ಕೈದೇರ್ತಕ್ಕೆ ಟ್ರೋಪಿನ ಕೊರನಂಚಿನ ಈ ಸಂಸ್ಥೆ ಇನ್ನು ಎತೋ ಟ್ರೋಪಿನ ತನ್ನ ಕಡೆಕ್ ಕನತದು ಕ್ಲಬ್ ನಿಲ್ಕೆ ತೋಜಿನಂಚಿನ ಟ್ರೋಪಿಲ್ನ ಪೊರ್ಲುವರೆ ಭಾರಿ ಖುಷಿ ಆತಂದು ಮಾತ ಸದಸ್ಯರಿಗೆ ಇನಿ ಸೇರೊಂದು ಬೆಗರ್ ಜಪಡದು ಕಂಡೋನು ಗೊಬ್ಬುಗ ಐತ ಮಲ್ತಿನಂಚಿನ ಪೊರ್ಲು ತೂವರೆ ಸಾರ ಕಣ್ಣುಲು ಯಾವಂದು ಗೊಬ್ಬುದ ಪೊರ್ಲು ತೂವರೆ ಬತ್ತಿನ ಜನಕ್ಲೆಗ್ ಕಾಂಡಿದ ಚಾಟಿಂಡಿ ದೇವಸ್ಸೆ ಮಧ್ಯಾಹ್ನದ ವನಸ್ಸಿಗೆ ಆಟಿ ತಿಂಗಳು ನಡಪುನಂಚಿನ ರುಚಿತ ತಿನಸಿತ ವ್ಯವಸ್ಥೆ ಮಲ್ತಿನಂಚಿನ ಈ ಕೂಟ ಗೊಬ್ಬರ ಕಂಡೊಡು ಬುಲೈನಂಚಿನ ಬಂಗಾರ ಬುಲೆಟ್ ಅರಿ ಮಲ್ತದು ಕರಿನ ಒರ್ಸೊಡ್ದು ಒಂದುವೇ ಜಾಗಡು ಬಂಜಿದ ಬಡವಗೂ ಕಷ್ಟ ಆದಿತ್ತಿನಂಚಿನ ಗ್ರಾಮದ 5 ಕುಟುಂಬಗೂ 25 ಸೇರಿದ ಲೆಕ್ಕ ಅರಿ ಪಟ್ಟಿನ KFC ಪುಗಾರಿಕೆದ ಸಂಸ್ಥೆ ಈ ವರ್ಷಲ ಆಜಿ ಕುಟುಂಬಗೂ 25 ಸೇರು ಅರಿ ಪಟ್ಟೊಂದು ಉಲ್ಲೇರು ವಸಂತಿ ಪೂಜಾರಿದಿ ನಡಿಗುಡ್ಡೆ ಲೀಲಾ ಪೂಜಾರಿದಿ ನಡಿಗುಡ್ಡೆ ಗಿರಿಜಾ ನಲ್ಕೆಮಾರು ಸುಲೋಚನ ಬಾನಂಗಡಿ ಯಮುನಾ ಗಿರಿಜಾ ನಲ್ಕೆಮಾರು ದಿವಂಗತ ಚಂದ್ರಾಸ ಮೇರೆನ ಕುಟುಂಬಗೂ ಬಯ್ಯದ ಕಡೆತಲೇಸಡು ಪಟ್ಟೊಂದುಲ್ಲೇರು ಈ ಒಂಜಿ 25 ಕಿಲ ತಲಕ ಅರಿನು ಕರಿನ ವರ್ಷ ಸರ್ವೋದಯ ಹೈಸ್ಕೂಲ್ದ ಸುತ್ತಮುತ್ತ ಬಲ್ಲೆ ಬುಲೆತ್ತಿನಂಚಿನ ಈ ಹಾಲು ಪ್ರದೇಶನು ಕೇತದು ಸ್ವಚ್ಛ ಮಲ್ತದ ಕೊರಿಯರು ನಮ್ಮ KFC ತಂಡ ನಮ್ಮ ಗ್ರಾಮಡು ಕಲಿಕೇಡು ಎಡ್ಡೆ ಪುದರ್ ಕನತಿನಂಚಿನ ವಿದ್ಯಾಸಂಸ್ಥೆ ನಮ್ಮ ಊರದ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಲ್ಲಮುಡುಕರು ಶಾಲೆದ 1ನೇ ಕ್ಲಾಸ್ ಹಿಡಿದು 7ನೇ ಕ್ಲಾಸ್ ಮುಟ್ಟ ಕಲ್ಪನ ಜೋಕ್ಲೆಗ್ ವಿದ್ಯೆ ಕಲ್ಪರೆ 35,000 ರೂಪಾಯಿದ ಪುಸ್ತಕ ನಮ್ಮ KFC ಸಂಸ್ಥೆ ಪಟ್ಟದಂಡು ಸಮಾಜಡು ಎಡ್ಡೆ ಕೆಲಸ ಮಲ್ತಿನ ಜನಕ್ಲೆಗ್ ಗುರ್ತದೀದು ಅಕ್ಲೆಗ್ ಈ ಮಲ್ಲ ದೊಂಪೊಡು ಮಾನದಿಗೆ ಮಲ್ತೊಂದು ಬತ್ತದು ಈ ವರ್ಷಲ 5 ಜನಕ್ಲೆಗ್ ಮಾನದಿಗೆ ಮಲ್ಪರೆ ಈ ಸಂಸ್ಥೆ ತಯಾರಾದುಂಡು ಒಗ್ಗಟ್ಟಿಡು ದುಂಬತ್ತದು ಇನ್ನು ಈ ಜಾಗಡು ಆಯೋಜನೆ ಮಲ್ತಿನಂಚಿನ ಪೊರ್ಲು ಕಾರ್ಯಕ್ರಮ ಸುರುಡ್ದು ಕಡೆಮುಟ್ಟಲ ದಾಲ ತೊಂದರೆ ಬರಂದಿ ಲೆಕ್ಕ ತುಳುನಾಡ ಅಪ್ಪೆ ಮಣ್ಣದ ಈ ಜಾಗದ ದೈವದೇವೇರು ಇಂಬು ಉಪ್ಪಡು ಪಣ್ಣೊಂದು ನಟ್ಟೋನುಗ ಈ ಕಾರ್ಯಕ್ರಮ ನನಾತ್ ಪೊರ್ಲು ನಡಪಾಡು ಬಂಡದು ಮಾತೇನಲ್ಲ ಒಂಜಿ ಅನುಗ್ರಹ ಇಪ್ಪಾಡು ಬಂಡದು ಪನ್ನೊಂದು ಈ ಒಂಜಿ ಪ್ರಸಿಕ ಪಾತ್ರ ಮುಗಿತೊಂದುಲ್ಲೆ 10 ವರ್ಷದ ಒಂಜಿ ಜಕ್ಕಟ್ಟು ಜವಣೆ KFC ಸ್ಪೋರ್ಟ್ಸ್ ಕ್ಲಬ್ ಕಲ್ಲಮುಡ್ಕೋರು ದೇಪನಗ 10 ವರ್ಷದ ಪಿರವಡು ಇತ್ತಂದ್ರಲ್ಲ ಅವು ಎಲೆಯ ಮರೆಯ ಕಾಯಿ ಬಂದೆಲ್ಕ ಇರತ ಪಿರವಡು ದೆಂಗದಿತ್ತಂಡು ಅಂಡ ಕರಿನ 4 ವರ್ಷಡು ತೋಜೊಂದುಂಡು ಮಾತಾ ಜನಕ್ಲೆಗ KFC ಸ್ಪೋರ್ಟ್ಸ್ ಕ್ಲಬ್ ಪಂಡ ದಾದ ಪಂಡ ಗೊತ್ತಾವೊಂದುಂಡು ಐತ ಪೊಲಪ ಬನ್ಯ ನಾರಾಯಣ ಕುಂದರ್ ಮೆರೆಗ್ಲ ಸೊಲ್ಮ ಸಂದೇತ ಮತ್ತೊಂದು ಬಹುಶಃ ಒಂದು ವಿಶೇಷವಾದ ಇನಿಲ ಬಯ್ಯಡು ಆಜಿ ಜನ ಕುಟುಂಬದಕ್ಲೆಗೆ ಅರಿಪಟ್ಟನ ಕಾರ್ಯಕ್ರಮನು ಈ KFC ಸ್ಪೋರ್ಟ್ಸ್ ಕ್ಲಬ್ ಮಲ್ದನು ಆಯೋಜನೆ ಮಲ್ದನು ಅವು ಅರಿ ಒಂದೇ ಕಂಡೋಡು ಬುಲೆನ ಅರಿ ಪನ್ಪಿನ ನಿಕಲ್ನ ಬಿನ್ನರ್ನ ಎದುರ್ದಿ ಒಂದಿಲ್ಲ ದೇಪನ ನೆಟ್ ಎಲ್ಲದ ದಿನಟ್ಟು ಸಾಗೋಲಿ ಮಲ್ತದು ನಡೆದು ನೆಟ್ ಆಯ್ನ ಏನ ಫಲಶ್ರುತಿ ಉಂಡ ಅವೇನ ಪಟ್ಟನಂಚಿನ ಕಾರ್ಯಕ್ರಮನು ಇನ್ನಿತ ಬಯ್ಯದಲ್ಲಿ ಹೆಸರು ಮಲ್ಪೇರು ಕರಿನ ವರ್ಷ ಮೊಕ್ಕಲು ಸಾಗೋಲಿ ಮಲ್ತದ್ದು 4 ಕುಟುಂಬಗೂ ಅರಿಪಟ್ಟಿದ್ದಾರೆ ಅಂಚನೆ ಬೇತೆ ನಮ್ಮನದ ಕಜ್ಜೋನು ಮಲ್ತೊಂದಿಲ್ಲರು ವಿಶೇಷವಾದ ನಂಕಲ್ಪ ಎದುರುಡೊಂಜಿ ಜವಣನ ಫೋಟೋ ತೋಜೊಂದುಂಡು ಬಹುಶಃ ಚಂದ್ರಹಾಸ್ ನಮ್ಮ ಮಾತೇನಲ್ಲ ಆತ್ಮೀಯೆ ಪಂಚಾಯತ್ ಸದಸ್ಯ ಪಂಚಾಯತ್ ಸಿಬ್ಬಂದಿಯಾದ ಬಾರಿ ಪೊರ್ಲುದ ಕಜ್ಜ ಮಲ್ತೊಂದಿನಾರು ಚಂದ್ರಹಾಸ್ ಇನಿ ನಮ್ಮೊಟ್ಟಿಗೂ ಇಜ್ಜೇರು ಆಂಡಲ ಆರ ನೆನಪು ನಮ್ಮೊಟ್ಟಿಗೂ ಎಪ್ಪಲ ಉಪ್ಪುಣು ಪಜ್ಜಿಯಾದ ಉಪ್ಪುಣು ಪಂಪಿನ ನೆಲೆಟ್ಟು ಅರೆಗೆ ನುಡಿನಮನ ಸಂದಾಯ್ತ ಮಲ್ತೊಂದು ಇನ್ನಿಲ್ಲ ಒಂಜಿ ಮಲ್ಲ ಕಜ್ಜಗೂ KFC ತಗಳು ನೆತ್ತ ಒಟ್ಟುಗೂ ಜೈತೇರು 4ನೇ ವರ್ಷದ ಕೆಸದಾಗ ಮತ್ತು ಖಾಲಿ ಆಟಿದ ಅಟ್ಟಣೆ ಅವರ ಬಲ್ಲಿ ಆಟಿದ ಪೊಲಬು ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರ ದಾದ ಉಂಡ ಅವನ ತೆರಿಪಾನೊಂಜರ ಕೆಲಸನು ಈ ಮುಖಾಂತರ ಮಲ್ತೊಂದುಂಡು ಆಂಡ ನೆತ್ತ ಒಟ್ಟುಗೂ ವಿಶೇಷವಾದ ನಮ್ಮ ನೆಟ ಒಂಜಿ ವೇದಿಕೆದ ಎದುರುಡೊಂಜಿ ಮಲ್ಲ ಡಬ್ಬೆ ತೋಜೊಂದುಂಡು ಅವು ನಿಧಿ ಸಂಗ್ರಹದ ಡಬ್ಬೆ ಇನ್ನಿತ ದಿನೊಟ್ಟು ಮಮತಾ ಮೇರ್ನ ಕಣ್ಣನೆ ಮನೋಜ್ ಮೇರ್ ICU ಅಡ್ಮಿಟ್ ಆದುಲ್ಲೇರು ಬಾರಿ ಅಂತೆ ಕ್ರಿಟಿಕಲ್ ಕಂಡೀಷನ್ ಪರ್ಮಿನ ಒಂಜಿ ಸಂದಿಗ್ಧ ಪರಿಸ್ಥಿತಿ ಉಳ್ಳೇರು ಆರ ಆಯ್ನಾತ್ ಬೇಗ ಹುಷಾರಾದ ಬರೋಡು ಹುಷಾರಾದ ಬರೋಡುಂದಂಡ ನಿಕಲ ಮಾತಿನ ಸಹಕಾರ ಬೋರ್ಡು ಆ ದಿಂಜಲು ಆ ಡಬ್ಬೆನು ದಿಂಜಲು ಮಲ್ತದ್ದು ಕೊರಿಯರ್ದಂಡ
ಅವು ಅರೆಗೊಂತೆ ಆರ ಕುಟುಂಬಗೂ ಮಮತಾ ಆರ ಕುಟುಂಬಗಳ ಅನುಕೂಲ ಆಪಣ ಬನ್ಪಿನ ನೆಲೆಟ್ಟು ಈ ಪಾತ್ರವನ್ನು ಈ ಪೊರ್ತರು ಪನೊಂದು ಇತ್ತೆ ಚಾವಡೇಡು ತೋಜೊಂದುಪುನ ಕಲಸೆ ಬೊಕ್ಕ ಬಾರು ತಾರೆದ ಕೊಂಬು ಉಂದೇನು ಅರಲ್ಪಾದು ಈ ಕೂಟದ ಉದಿಪನ ಮಲ್ಪಡು ಪಣದು ಶ್ರೀಧರ್ ಭಟ್ರಟಕ್ಕೆ ಏನೊಂದುಲ್ಲ ಅಂಚನೆ ಮಾತ ಬಿನ್ನೇರು ಆರ್ನ ಒಟ್ಟಿಗೂ ಕೈ ಜೋಡಣೆ ಮಲ್ಪಡು ಪಣದಕ್ಕೆ ಏನೊಂದುಲ್ಲ ದಿಂಜಲು ಕಲಸೆ ಬಾರು ಇಲ್ಲಡಿ ತಂದಾಂಡ ಅವು ಸಿರಿ ಸಂಪತ್ತಿಗೆ ಕಸಿ ಬದುಕನೆ ನಂಬುದಿನ ತುಳುವ ಮಣ್ಣದ ಜೋಕಲು ನಮ್ಮ ಸೋಲ್ಮೇಲು ಬೈತನಂಚಿನ ಮಾತ ಬಿನ್ನೆರೆಗೆ ಅಂಚನೆ ಉದಿಪನ ಮಲ್ತಿನಂಚಿನ ಪರಮ ಪೂಜ್ಯ ಶ್ರೀಧರ ಅಸರಣ್ಣ ಮೇರೆಗ್ಲ ಸಾಷ್ಟಾಂಗ ಪ್ರಣಾಮ ಮಲ್ತದು ಇತ್ತೆ ಉದಿಪನ ಮಲ್ತಿನ ಶ್ರೀಧರ ಭಟ್ರು ರಡ್ಡು ಪಾತ್ರ ನಮ್ಮೊಟ್ಟಿಗೂ ಗ್ರಾಮದೇವರು ನಮ್ಮನ್ನು ಬತ್ತಿಂಚಿತಿ ದೈವದೇವರು ನಾಲ್ಕು ಅಂಜನೆ ವೇದಿಕೆದ ಮಿತ್ತಿಂಚಿತಿ ಗಣ್ಯಾತಿ ಗಣ್ಯರು ಅಂಜನೆ ನಿಖಲ್ನ ಸಂಘದ KFC ಸ್ಪೋರ್ಟ್ಸ್ ಕ್ಲಬ್ ಸಂಘದ ಕಲ ಮಾತಿರಲ್ಲ ಅಂಜನೆ ಊರದ ಜನಕುಳೆ ಇನಿ ಆಪಿಂಚೆತ್ತಿ ಕೆಸರದ ಗಮ್ಮತ್ತು ಪಂಪಣಂಚಿತ್ತಿ ಕ್ರೀಡಾಕೂಟವು ಮಾತಿರಲ್ಲ ಊರ್ದಾಕಲು ಸೇರಿದು ಬತ್ತದು ಪೊರ್ಲಡು ಈ ಜಾಗದ ಮಾತ ರೀತಿಲ್ಲ ಭಾಗವಹಿಸುವುದು ಐದ ಅವರ ಮಾತೆರೆಗಳ ಈ ಮಣ್ಣು ಎಂಚಿನ ಮಾತ ಸತ್ವಳುಂಡ ಅವು ಪೂರ ಆ ಕಡೆ ಮಾತ ತಿಕ್ಕದು ಐದ ಅವರ ಶ್ರೇಯಸ್ಸ ಅವಡು ಬಂದು ಯಾನು ನಮ್ಮೊಂದು ಬತ್ತಿಂಚಿತ್ತಿ ದೈವದೇವರ ಮಾತ ಪ್ರಾರ್ಥನೆ ಮಾಡ್ತದೆ ಆಶೀರ್ವಾದ ಮಾಡ್ತದೆ ಮಾತೆರೆಗ್ಲ ಪೊರ್ಲುದ ಆಶೀರ್ವಾದ ಮಲ್ತಿನಂಚಿನ ಶ್ರೀಧರ ಭಟ್ರೆಗ್ಲ ದೇವರನ ಅನುಗ್ರಹ ಪಡು ಆರು ನಂಬದಿಂಚಿನ ಇಷ್ಟ ದೇವರನ ಕೃಪಾ ಕಟಾಕ್ಷ ಏಪಲ ಉಪ್ಪಾಡು ಪನ್ಪಿನ ಪಾತ್ರವನ್ನು ಈ ಪಡ್ತರು ಪನೊಂದು ಇತ್ತೆ ವೇದಿಕೆಡು ನಮ್ಮಟಗೂ ಮಸ್ತ್ ಜನ ಮಲ್ಲ ಬಿನ್ನೇರು ನಗಲು ಅಕಲ ಪಾತೆರಗೂ ನಮ್ಮ ಕಿಪ್ಪಿಕೊಂಡೆ ಅವಡು ಇತ್ತೆ ವೇದಿಕೆಡು ನಮ್ಮಟಗೂ ಮಲ್ಲ ಬಿನ್ನೇರದು ಪುನಾರು ಕಲ್ಲಮಣ್ಕೂರು ಗ್ರಾಮ ಪಂಚಾಯತ್ ಮಾಜಿ ಗುರ್ಖಾರೆ ಅದು ಕಲ್ಲಮಣ್ಕೂರು ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ ನೆತ್ತ ಗುರ್ಖಾರೆ ಅದು ಯುವ ನಾಯಕಿ ಅದು ಮಾತಿರನಟುಗಳ ನಿಕಲು ದುಂಬಪೋಲೆ ಯಾನುಲ್ಲೇ ಪನ್ಪಿನ ಬೆರಿತಾಂಗದ ಸಹಕಾರ ಕೊರ್ಪಿನಾರು ಶ್ರೀಯುತ ಕೇಶವ ಪೂಜಾರಿ ಮೇರು ರಡ್ಡ ಪಾತ್ರ ನಮ್ಮಟ್ಟುಗು ಸುರುಕು ಈ ಜಾಗದ ದೇವದೇವರೇನು ನೆವನರಿಕೆ ಮಲ್ತೊಂದು ಇನಿ KFC ಕಳ್ಳಂಕೂರು ಮುಕಲ್ನ 4ನೇ ವರ್ಷದ ಕೆಸರಡೊಂಜಿ ದಿನದ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ತಿನಂಚಿನ ವೇದಿಕೆಡಿತ್ತಿನ ಅಸರಣ್ಣರೆ ಅಂಚನೆ ಇನಿ ಕಾರ್ಯಕ್ರಮದ ಗುರುಕಾರ್ಮೇನು ವಹಿಸಿನಂಚಿನ ನಮ್ಮ ದೇವಸ್ಥಾನದ ಮುಕ್ತೇಶ್ವರಾಯನಂಚಿನ ಪಡಿವಾಳ್ರೆ ಅಂಚನೆ ಗ್ರಾಮ ಪಂಚಾಯತಿದ ನಿಕಟಪುರ ಅಧ್ಯಕ್ಷರಾಯನಂಚಿನ ಎನ್ನ ಸಹೋದರಿ ಪ್ರೇಮ ಶೆಟ್ರೆ ಅಂಚನೆ ಎಡ್ಡೆ ಒಂಜಿ ವಕೀಲೆ ಅಂಚನೆ ಭಾರತೀಯ ಕಿಸಾನ್ ಸಂಘದ ಸಂಘಟನೆ ಮಲ್ತದು ಎನ್ನ ಆತ್ಮೀಯ ಮಿತ್ರರಾಯನಂಚಿನ ಶಾಂತಿ ಬಸರಿ ಹೆಗ್ಡೆರೆ ಅಂಚನೆ ವೇದಿಕೆ ಡುಪುನ ಮಾತಾ ಬಿನ್ನೆರೆ ಮೂಲು ಸೇರ್ದಿನ ಜೋಕಲೆ ಅಂಚನೆ KFC ತಂಡದ ಮಾತಾ ಸದಸ್ಯರೇ ಸುರುಕಾದ ನಮ್ಮ ಚಂದ್ರಾಸ್ ಪಂಪಿನ ಒಂಜಿ ಪಂಚಾಯತಿದ ಎಡ್ಡೆ ಸಿಬ್ಬಂದಿನ ನೆನಪು ಬೋಡಾದ ಆಯನ ಒಂಜಿ ಕಟೌಟ್ ಪಾಡ್ದು ಇನಿಕಲ ಆಯನ ನೆನಪು ಶಾಶ್ವತ ಮಲ್ದಿನ ಅಂಚಿನಕ್ಕೆ ನಿಖಲೆಗೆ ಆನು ಎನ್ನ ಪರವಾದ ತುಂಬ ಹೃದಯದ ಧನ್ಯವಾದವನ್ನು ಕೊರೊಂದುಲ್ಲೆ ಇನಿ ನಾರಾಯಣ ಗುರುನ ಆಶಯದಂಚನೆ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೇರು ಪಂಪಿನಕ್ಕೆ ಪೂರಕವಾದ ರಡ್ಡು ಗ್ರಾಮದ ಜನಕಲೇನು ಒಟ್ಟು ಸೇರಿಸೋದು ಉವೇ ಜಾತಿ ಉವೇ ಮತ ಉವೇ ಧರ್ಮ ಪಕ್ಷಭೇದದ ಅಂತೆ ಮೂಲ ಮಾತಿರನ್ನ ಒಟ್ಟು ಸೇರಿಸೋದು ಒಂಜಿ
ಒಂದು ಎಡ್ಡೆ ಕ್ರೀಡಾಕೂಟವನ್ನು ಆಯೋಜನೆ ಮಲ್ದಿನ KFC ತಂಡಕ್ಕೂ ಕುಡರೆಯಾನು ಎನ್ನ ಅಭಿನಂದನೆಯನ್ನು ಪಣಂದು ಇನಿ ಈ ನಮ್ಮ ಮಾರ್ಚಿಡ್ ಜೋಕ್ಲೆ ಎಕ್ಸಾಮ್ ಆಪುಂಡು ಅಲ್ತು ಪಕ್ಕ 2 ತಿಂಗಳು ರಜೆ ಕೊರ್ಪೇರು ಅಲ್ತು ಪಕ್ಕ ಬರ್ಸ ಶುರು ಅನ್ನೋ ಜೋಕ್ಲೆಗ್ ಶಾಲೆ ಶುರು ಆಪುಂಡು ಎನ್ನೋ ಒಂದು ಅನಿಸಿಕೆ ಎಂಚೊಂಡು ಪಂಡ ಏಪ ಮುಂಗಾರು ನಮ್ಮ ಒಂದಿಟ್ಟು ಶುರು ಆಪುಂಡ ಅದಾಗ ಒಂಜಿ 15 ದಿನ ರಜೆ ಜೋಕ್ಲೆ ಕೊರ್ದು ಕೃಷಿ ಚಟುವಟಿಕೆಡು ಭಾಗವಹಿಸೋಡು ಐತ ಅನುಭವನ ಪಡೆಯೋಡು ಕೃಷಿತ ಬಂಗ ಬೇನೆ ಜೋಕ್ಲೆ ಗೊತ್ತಾವಡು ಕೃಷಿ ಎಂಚೆ ಮಾಲ್ಪುಂಡು ತೆರಿಯೋಡು ಐಕ್ಲ ಒಂಜಿ ನಮ್ಮ ಉನ್ನತ ವ್ಯಾಸಂಗಕ್ಕೆ ಪೋನಾಗ ಐಕ್ ಒಂಜಿ ಮೀಸಲಾತಿ ಕೊರ್ದು ಜೋಕ್ಲೆ ಪ್ರೋತ್ಸಾಹ ಮಲ್ಪೋಡು ಅಂಚನ ಮಾತ್ರ ನಮ್ಮ ಈ ಕೃಷಿ ಚಟುವಟಿಕೆ ಒರಿವು ಪನರ್ಯಾನಿ ಈ ಸಂದರ್ಭ ಬಯಸುವೆ. ಬೊಕ್ಕ ಬಹುಶಃ ನಮ್ಮ ವ್ಯವಸಾಯ ಸೇವಾ ಸಹಕಾರ ಸಂಘದಲ್ಲ ಬ್ಯಾನರ್ ಜಾಹೀರಾತು ಮೂಲಕ ಮುಗಲು ಪ್ರದರ್ಶನ ಮಲ್ದೇರು ವ್ಯವಸಾಯ ಸೇವಾ ಸಹಕಾರಿ ಸಂಘಗಳು ಎಂಕಿನಿ ಎಲ್ಲಿ ಒಂಜಿ ಸೇವೆ ಮಲ್ಪನ ಅವಕಾಶ ತೆಗೆದು ಒಂದು ರೈತರಿಗೆ ಸಂಬಂಧಪಟ್ಟ ಬ್ಯಾಂಕ್ ಮಾತಿರಲ ಬ್ಯಾಂಕ್ ಈ ಬ್ಯಾಂಕ್ಡೆ ನಿಕಲ್ನ ಚಟುವಟಿಕೆ ಮಲ್ತಾರಂದಾಂಡ ಬ್ಯಾಂಕಲ್ಲಿ ಅಡ್ಡೆ ಹಾಕೊಂಡು ಎಂಕ್ಲೇಡ್ ದಾಪಿನ ಸೇವೆಯನ್ನು ಮಲ್ಪಾರ ಎಂಕುಲ್ಲ ಬದ್ಧತೆ ಉಲ್ಲ ಬಂದು ನಿಕಲ್ಡ ಈ ಸಂದರ್ಭ ಪನೊಂದುಲ್ಲ ಎಂಕ್ ಮೂಲು ಭಿನ್ನೆ ಅದಲ್ಲಿ ಎತ್ತದು ಒಂದು ಗೌರವ ಕೊರ್ನೇಕು ನಿಕ್ಲೆ KFC ತಂಡೋಗಿ ಎನ್ನ ಸೋಲ್ಮೇಲಿನ ಸಂದಾದು ಎನ್ನ ಪಾತ್ರವನ್ನು ಮುಗಿತೊಂದುಲ್ಲೆ ಬಾರಿ ಪೊರ್ಲುದ ಮಾಹಿತಿ ಅಂಜನೆ ಒಂದು ವಿಶೇಷವಾದ ಕೃಷಿತೋ ನಾಸ್ತಿ ದುರ್ಭಿಕ್ಷ ಪನ್ಪನ ಪಾತ್ರ ಉಂಡು ಕೃಷಿ ಬದುಕನ ನಂಬುದನ ದುಂಬುದ ನಮ್ಮ ಹಿರಿಯರನ್ನ ಆಚಾರ ವಿಚಾರ ತೋಪುಣಂದಾಂಡ ಬಹುಶಃ ಅಕಲು ಏಪಲ ಬಡತನ ಪನ್ಪಿನ ಪಾತ್ರ ಪಂತಿನೇ ಇಜ್ಜಿ ದೇಪನ್ನಾಗ ಇತ್ತಿನ ಸಿರಿ ಸಂಪತ್ತಡೆ ಬದುಕು ತಿನ್ನಕಲು ನಮ್ಮ ಹಿರಿಯ ಕೃಷಿಕರು ಆ ಪಾಠ ನಂಕ್ ಮಾದರಿ ಆವಡು ಆದರ್ಶ ಆವಡು ಆ ನಿಲೆಟ್ಟು ಬಹುಶಃ ಇನಿ ನಮ್ಮ ಮಾತ ತೂಂದುಲ್ಲ ಮಿತ್ತ ಚಾವಡಿಡ್ಲ ಶಾಂತಿ ದೂತರನ ಒಂದು ತಂಡ ಉಂಡು ತೀರ್ಥ ಚಾವಡಿ KFC ಮಾತ ಜಮಣರ್ಲ ಶಾಂತಿ ದೂತರ ಅದು ಬೊಲ್ದು ಹಂಗೆ ಬೊಲ್ದು ಮುಂಡು ಪಾಡ್ದು ಒಂಜಿ ನಮ್ಮ ಕೃಷಿ ಬದುಕದ ಒಂಜಿ ಕೊಂಡಿಯಾದ ಕೆಲಸ ಮಲ್ತೊಂದುಲ್ಲೇರು ಬಹುಶಃ ಕರಿನ ವರ್ಷ ಈ ಒಂಜಿ ವೇದಿಕೆಡು ಮಲ್ಲ ಭಿನ್ನರಾದ ಬತ್ತದ ದೂಜನ ಸನ್ಮಾನದ ಪೊರ್ತುಡ್ಲ ಬಾರಿ ಪೊರ್ಲ ಕಂಠದ ಪಾತ್ರ ಪಂತಿನಾರು ಶಾಂತಿ ದೂತ ಶ್ರೀಯುತ ಶಾಂತಿ ಪ್ರಸಾದ್ ಹೆಗ್ಡೆ ಮೇರು ನಮ್ಮಟ್ಟಗೂ ರಡ್ಡ ಪಾತ್ರ. ತುಳುನಾಡದ ಈ ಆಟಿದ ಪೊರ್ತುಡು ನಮ್ಮ ಕೃಷಿ ಚಟುವಟಿಕೆ ತೊಡಗಿಸ ಹೊಂದಿತ್ತಿನಾಗಲು ಐನು ಪುನರಪಿ ಜನಕ್ಲೆಗೆ ಈ ಸಮಾಜಕ್ಕೆ ನೆನಪು ಮಲ್ಪರೋಸ್ಕರ ನಮ್ಮ ಕಲ್ಲಮುಣ್ಕುರದ KFC ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ತಂಡದ ಜವಣೆರೆ ಈ ಗ್ರಾಮದ ಜವಣೆರೆಂಕಲ ಮನಸ್ಸು ಮಲ್ತನದಾಂಡ ಈ ಗ್ರಾಮಡೆಂಕಲ ಒಗ್ಗಟ್ಟಾಯ ಅಂದಾಂಡ ಸಮಾಜಡು ಬದಲಾವಣೆ ಮಲ್ಪ ಒಂದು ತೋಜಾದ ಕೊರ್ತನಾಗಲಿತ್ತಿಲ್ಲ ಅವು KFC ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ತಂಡದಾಗಲೇ ಈ ಕಾರ್ಯಕ್ರಮಡೆ ಇನ್ನು ವೇದಿಕೆಡೆ ಆಸೀನರಾದಿಪ್ಪಂಚಿನ ಈ ಗ್ರಾಮದ ಹಿರಿಯರೇ ನಮ್ಮ ಮಾತ ಆತ್ಮೀಯರ ಗೌರವಾನ್ವಿತರಾಯನಂಚಿನ ಶ್ರೀ ಜಯಪ್ರಕಾಶ್ ಪಡಿವಾಳ್ರೆ ಅವೇ ರೀತಿ ವೇದಿಕೆಡಿ ಪುನಂಚಿನ ಎಂಗಲ ಭಾರತೀಯ ಕಿಸಾನ್ ಸಂಘದ ಕಾರ್ಯಕ್ರಮನಾಗ ಪ್ರತಿ ಒಂಜೇಕಲ ಬಿಲ್ಲವ ಸಂಘಡೆ ಸಂಪೂರ್ಣವಾಯಿನಂಚಿನ ಎಂಕಲಕ್ಕೆ ಸಹಕಾರ ಕೊಡ್ತಿನಾರೆ ಎನ್ನ ಮಿತ್ರರ ನೆಂಚಿನ ಸಂದೀಪೆರೆ ಅವೇ ರೀತಿ ಹೊಸತಾದ ಈ ಸರ್ತಿ ಸಂಘದ ಬಿಲ್ಲವ ಸಂಘದ ಅಧ್ಯಕ್ಷತೆ ಅಂತ ನೆಂಚಿನ ಎಂಗಲ ಸನಿಲ್ರೆ ಅವೇ ರೀತಿ ನಮ್ಮ ಈ ವೇದಿಕೆ ಪುರಂಚಿನ ಒಂದು ಅತ್ಯುತ್ತಮ ಕೃಷಿಕೆ ಆತ ಮಾತ್ರ ಇನ್ನು ಜವಣೆರೆಗೆ ಸೇಂದಿ ಮೂರ ಗೊತ್ತಿಪ್ಪಂದ ಇನ್ನು ಪುನರಪಿ ಎಲ್ಲ ಸೇಂದಿ ಮೂರಲ್ಲ ಮಲ್ಪ ಪನ್ಪುನಾರೆ ಪ್ರತಿ ಒಂಜಿ ಚಟುವಟಿಕೆಲ್ಲ ನಮ್ಮನೊಟ್ಟಿಗೂ ಬೆನ್ನೆಲುಬಾದು ಬರ್ಪನಾರೆ ಎಂಗಲ ಕೇಶವಣ್ಣರೇ ಅವೇ ರೀತಿ ಈ ಪ್ರದೇಶದ ಹಿರಿಯರೇ ನಮಕ್ಕೆ ಮಾತ ಮಾರ್ಗದರ್ಶನ ನಂಚಿನ ಶ್ರೀಧರ್ ಭಟ್ರೆ ವೇದಿಕೆ ಡಿಪ್ಪನಂಚಿನ ಎನ್ನೋರಿ ಆತ್ಮೀಯರೇ ಅವತ್ತಂದಿನ ಪ್ರೀತಿದ ಸೋದರರೇ ಈ ಊರುಡು ಗಂಗಣ್ಣನೊಟ್ಟಿಗೂ ಕೆಸರದ ಗೊಬ್ಬು ಕಾರ್ಯಕ್ರಮನೇ ಪ್ರಥಮವಾದ ಪ್ರಾರಂಭ ಮಲ್ತಿನಂಚಿನ ಜಾಕಿಮ್ ಕೊರೆಯರೆ ಪಂಚಾಯತ್ ಮಾಜಿ ಅಧ್ಯಕ್ಷರಾಗಿನ ಪ್ರೇಮಕ್ಕ ಅವೇ ರೀತಿ ನಮ್ಮ ಸಂಘದ ಅಧ್ಯಕ್ಷರಾಂಚಿನ ಮೇಘನಾಥ್ ಕೋಟೆ ಅಂದ್ರೆ ಅನಂತ್ ಭಟ್ರೆ ವೇದಿಕೆ ಡಿಪ್ಪನಂಚಿನ ಮಾತ ಹಿರಿಯರ್ನಗಲೆ ಕಿರಿಯರ್ನಗಲೆ ಪ್ರಪ್ರಥಮವಾದ ಈ ಕಾರ್ಯಕ್ರಮಕ್ಕೆ ಶಕ್ತಿ ಕೊರ್ರ ಸಹಕಾರ ಕೊರ್ರ ತನ್ನ ಜೋಕ್ಲೆನ ಲೆತಂಬೈದನ ಏರು ಅಪ್ಪೆರ್ಲುಲ್ಲಾರ ನಿಗ್ಲೆಗೆ ಪ್ರಥಮವಾದ ಕೈ ಮುಗ್ಗಿದ ನಮಸ್ಕಾರ ಕೊರೊಂದಲ್ಲ ದಯಗತ್ರ ಕೆಂಡಿದಂಡ ಇನಿ ಏರು ಅಮ್ಮನಗಲುಲ್ಲಾರ ನಿಗಿಲು ಜೋಕ್ಲೆನ ಲೆತಂಬೈತಾರ
ಮುಂದಿನ ದಿನಕ್ಕೆಡೆ ಅವೇ ಜೋಕುಲು 10 ವರ್ಷ ಕರೀನಾಗ ಈ KFC ತಂಡದ ನಾಯಕತ್ವವನ್ನು ತೆತ್ತೊಂದು ಈ ಕೆಸರದ ಗೊಬ್ಬದ ಕಾರ್ಯಕ್ರಮನ ಮುಂದುವರಿಕೆ ಮಲ್ಪನ ಶಕ್ತಿ ಈ ಜೋಕ್ಲೆಗೊಂಡು ಇನಿ ಮೂಲು ಸೇರ್ದಿನ ವೇದಿಕೆ ಎಡಿತಿನ ನಮ್ಮ ಮಾತೆಲ್ಲ ಒಂಜಿ ಅರ್ಥ ಮಲ್ತೊನ್ಲೆ ಇನಿ ನಮ್ಮ ಮಾತ ಬೆನ್ಪ ಸಾವಿರ ರೂಪಾಯಿ ಸಂಪಾದನೆ ಮಲ್ಪ ಆಂಡ ವೇದಿಕೆ ಎಡಿತಿನಾವು ಬರೀಟಿತ್ತಿನಗಲಾವು ಅಲ್ಪ ಕುಲ್ದಿನ ಜೋಕಲಾವು ಏರೆ ಅಂಡಲ ಧೈರ್ಯಡು ಯಾನು ವಿಷರಹಿತ ಆಹಾರ ತಿನ್ಪೆ ಅಂತ ಮಲ್ಪನ ಶಕ್ತಿ ನೀ ಏರೆಗಳ ಹೆಚ್ಚಿ ಪ್ರತಿ ಓರಿಲ ವಿಷನೇ ತಿನ್ನೊಂದಿಲ್ಲ ಆ ವಿಷತ್ತ ಮಧ್ಯಡೆ ವಿಷರಹಿತ ವಾಯಿನಂಚಿನ ಆಹಾರ ತಿನ್ನೋಡು ಬಂಡದೆ ಜನಕ್ಲೆಗೆ ಮಣ್ಣದ ಮಿತ್ತು ಕೆಸರದ ಮಿತ್ತು ಪ್ರೀತಿನಿ ಮೂಡಿಸೋವರ ಹತ್ರ ಕೆಸರದ ಗೊಬ್ಬು ಕಾರ್ಯಕ್ರಮ ಮಲ್ತೊಂದಿಲ್ಲ ಕೆಸರದ ಗೊಬ್ಬುದೊಟ್ಟಿಗೂ ನಮ್ಮ ಬಿತ್ತಿ ಬೊಕ್ಕ ನೆಕ್ಕೆ ಗೋರ್ಮೆಂಟ್ ಈಟ್ ಪಾಡಂದೆ ಸಂಪೂರ್ಣ ಸಾವಯವ ಮಲ್ತಾರನ ಮಾತ್ರ ನಮ್ಮ ಆರೋಗ್ಯವರಿಯು ಇನಿ ಕಲ್ಲಮುಣ್ಕೂರು ಒಂಜಿ ಗ್ರಾಮಡ ನಿಗಿಲಿ ಪೋದು ತುಯ್ಯಾರನಾಂಡ ಈ ಗ್ರಾಮಡೆ ಪ್ರಾಯಶಃ ಒಂಜಿ 40 ಜನದ ಜಾಸ್ತಿ ಜನ ಕ್ಯಾನ್ಸರ್ ಪೇಷಂಟ್ ಆಗುಲ್ಲೇರು ಹೆಂಗೆ ತೆರೀಲೆಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿ ಗ್ರಾಮಡ್ಲ ಇನಿ ಪೋಯಾರನಾಂಡ KMC ಆಸ್ಪತ್ರೆದಾಗಲಿ ಪನ್ಪಿನ ರೀತಿಡೆ 10% ಜನಕ್ಕೆ ಬೇತೆ ರೀತಿಡಿ ಕ್ಯಾನ್ಸರ್ ರೋಗ ಎಂಗ್ಲೆ ಬಲಲೊಂದಿಲ್ಲ ಕ್ಯಾನ್ಸರ್ ರೋಗ ಮಾತ್ರ ಅತ್ತೆ ಓಡೆ ಮುಟ್ಟ ನಮ್ಮ ಕೇಂದ್ರಂದಾಂಡ BP ಶುಗರ್ ನೆತ್ತ ಪೂರಾಂಡೆ ಈ ನೆತ್ತ ಮಧ್ಯಡೆ ಆ ರೀತಿ ವಿಷ ತಿಂದೊಂದಿಲ್ಲ ಪನ್ಪುರೈಕನಿಗೆ ಕೊಂಚ ಎಲ್ಲಿಯ ಉದಾಹರಣೆ ಪನ್ಪೆ ಇನಿ ಮಾತೆರ್ಲ ಪೇರ್ ಪರ್ಪ ನಮ್ಮ ಪೇರಿಜ್ಜಂದು ನಮ್ಮನ ಜೀವನಡು ಓಲಾಯ್ಚಿ ಅವಿಭಾಜ್ಯಂಗ ಅಂಚಿನ ಪೇರ್ ಪಾಡ್ನಂಚಿನ KMF ತಗಲು ಪಾಡ್ನಂಚಿನ ಪುಂಡಿಗೆ ಯೂರಿಯಾ ಪಾಡ್ದು ಕಡಪುರು ಅಂಚಾದೆ 7 ವರ್ಷದ ಪೊಣ್ಣು ಮಗಲು ಮೆಚುರುಡ ಪೇರು ಮದ್ಮಲ ಪೇರು 7 ವರ್ಷದ ಗೊಬ್ಬು ನಂಚಿನ ಎಲ್ಲಿಯ ಬಾಲೆ ತೆಕ್ಕಡ ಜವನೆ 32 ವರ್ಷದ ಜವನೆ ಹಾರ್ಟ್ ಅಟ್ಯಾಕ್ ಆಪೆ 16 ವರ್ಷದ ಜವನಿಗೆ ಕ್ಯಾನ್ಸರ್ ಬರ್ಪುಂಡು 7 ವರ್ಷದ ಬಾಲೆಗೆ ಶುಗರ್ ಬರ್ಪುಂಡು ನಾಂಡ ನಿಕ್ಕ ಮಾತ ಕಾರಣ ಆಹಾರದ ಪದ್ಧತಿ ನಮ್ಮ ದಾನೆ ಕೆಂಡ ಕಂಡಗೆ ಪ್ರಾಯಶ ಮೂಲ ಕಂಡದ ಬರಿ ಕೆತ್ತನಲ್ಲ ಬರಿ ಒಂತೆ ಕೆತ್ತು ನೆಟ್ಟು ಕೆತ್ತದ ಜೇರೆ ಬರಿ ಕೆತ್ತದೆ ಪುಣಿದೀಪನ ಮೊನ್ನೆ ಪೂಜಿನ ಕಾರ್ಯಕ್ರಮ ಎತ್ತಲೆ ಅವು ಉಂತದೇ ಪೋತ ನಮ್ಮ ಮರದ ಇತ್ತೆ ಖಾಲಿ ಬರಿ ಕೆತ್ತದೆ ಪುಣಿ ಇಜ್ಜಿ ಇದೇ ಸಪುರ ಅದು ಬೋತು ಸಪುರ ಅದೇ ಉಂದಾಯ ಪಂಡೊಂದುಲ್ಲ ಕೆಂಡ ಕಂಡ ದಪ್ಪುಜ ನಮಕ್ ಗುಜ್ಜೆ ತಿಂದಿನ ನಾಂಡ ಗ್ಯಾಸ್ಟ್ರಿಕ್ ಆಪುಣು ಪನ್ಪ ಅವೇ ಗುಜ್ಜೆ ನೀನಿ BM ಎಗ್ದೇರ್ ಪನ್ಪೇರೆ ನಮಕ್ ಉಪ್ಪಡಚ್ಚಿರು ತಿನ್ನರ ನಾಂಡ ಶುಗರ್ ಕಮ್ಮಿ ಆಪುಣು ಪಂಡಿ ಬೊಕ್ಕ ಇನಿ ಉಪ್ಪಡಚ್ಚಿರಿಗೆ ಡಿಮಾಂಡ್ ಆತನು ಇದು ನಮ್ಮ ಮಾತೆಲ್ಲ ಅರ್ಥ ಮಲ್ತೊಲ್ಲೆ ಕೃಷಿ ಒರಿಂಡ ಮಾತ್ರ ನಮ್ಮ ಸಮಾಜ ಒರಿಯು ಕೃಷಿಕರು ಒಟ್ಟಾರನಾಂಡ ಕೃಷಿತ ಒಟ್ಟಿಗೂ ಪಚ್ಚೆದೊಟ್ಟು ಕೇಸರಿಲ ಒಗ್ಗಟ್ಟಾದು ಬತ್ತನ ನಾಂಡ ತ್ಯಾಗದೊಟ್ಟಿಗೂ ಹಸಿರು ಬತ್ತನ ನಾಂಡ ಜೀವನ ಸಮೃದ್ಧಿ ಆಪುಂಡು ನಮ್ಮ ಮಾತ ಒಟ್ಟಾದು ಕೃಷಿನಿ ಒರಿಪ್ಪಾಗ ಐತೊಟ್ಟಿಗೂ ವಿಷರಹಿತ ವಾಯಿನಂಚಿನ ಆಹಾರ ತಿನ್ಪ ಪನ್ಪ ಕನಿಷ್ಠ ಪಕ್ಷ ನಿಗಿಲು ಬುಳೆ ಪೈನ ಅರಿ ನಿಗಿಲ ಜೋಕ್ಲೆ ಕೊರ್ನ ನಿಗಿಲ್ ಧೈರ್ಯ ಪನಡು ಯಾನು ವಿಷತ್ತ ಅರಿನು ಕೊರೊಂದಿಜ್ಜಿ ವಿಷರಹಿತ ವಾಯಿನಂಚಿನ ಅರಿ ಕೊರ್ಪೆ ಪನ್ಪನಂಚಿನ ಪಾತರ ನಮ್ಮನ ಎದಟ್ಟೆ ಮನದಾಲರದ ಬತ್ತನ ಮಾತ್ರ ಬದಲಾವಣೆ ಮಲ್ಪರ ಸಾಧ್ಯ ಇನ್ನು ನೆನಪುದಿಲೆ ತೋಡಾರಡೆ 5 ಎಕರೆ ಕೃಷಿ ಭೂಮಿನೇ ಸಾಗೋಳಿ ಮಲ್ಪನಂಚಿನ ಎಂಕಲ ವ್ಯವಸ್ಥೆ ಮಲ್ತ ಜವಣೇರು ಸೇರೊಂದು ಕೇವಲ ಸಾವಯವದನೆ ಮಲ್ಪಡು ವಿಷರಹಿತ ವಾಯಿನಂಚಿನ ಆಹಾರ ನಮ್ಮ ತಿನ್ನೋಡು ಮಲ್ಪನಂಚಿನ ದೃಢ ಸಂಕಲ್ಪ ಮಲ್ಪಲೆ ಅಪಗ ಮಾತ್ರ ಮುಂದಿನ ಸಮಾಜ ಒರಿಯು ಇಜ್ಜಿನಾಂಡ ನಮ್ಮ ಮಾತ ಸಮಾಜ ರೋಗಗ್ರಸ್ತ ಅಪ್ಪ ಬಂಡೊಂದಿಲ್ಲ ಇನಿ ನಮಕ್ ಕಲ್ಲಮುಣ್ಕೂರು ಸೊಸೈಟಿಡೆ ಅತ್ಯುತ್ತಮ ವಾಯಿನಂಚಿನ ಒಂಜಿ ಅಧ್ಯಕ್ಷರು ತಿಕ್ಕಿದರೆ ದುಮ್ಮು ಜೋಕಿಮ್ ಕೊರೆಯಪ್ಪಡು ಇನ್ನು ಕೇಶವರೇ ನೇತೃತ್ವದ ನಮಕ್ ರೈತರನಗಲೆ ಬೋಡಿತಿನ ಮಾತ ಸವಲತ್ತು ತಿಕ್ಕಲೆಕ್ಕ ಆವೊಂದುಂಡು ಐತ ಸದುಪಯೋಗನಿಗಲು ಮಾತ ಪಡೆಯವಲ್ಲೆ ಪ್ರಧಾನಮಂತ್ರಿ ಫಸಲ್ ಬಿಮಾ ಯೋಜನೆ ಆಂಡಿ ಪ್ರಾಯಶಃ ಮಾತಿರ್ಲೈನ್ ತೆತ್ತೊಂಡರಂದಾಂಡ ಭಾರಿ ಮಲ್ಲ ಲಾಭ ಯಾನು 15,000 ರೂಪಾಯಿ ಕಟ್ಟಿದೆ ಹೆಂಗೆ ಕರಿನ ವರ್ಷ 1,32,000 ರೂಪಾಯಿ ಬೈದನು ಮೂಡಬಿದ್ರಿ ತಾಲೂಕುಡು 185 ಜನಕ್ಕೆ 1 ಕೋಟಿ ರೂಪಾಯಿ ಚಿಲ್ಲರೆ ಪ್ರಧಾನಮಂತ್ರಿನ ದುಡ್ಡು ಬೈದನು ರೈತರ ನಗಲಿಗೆ ಒಂದೇನು ದಾಯಪಂಡೊಂದಿಲ್ಲ ಕೆಂಡ ಪ್ರತಿ ಒಂಜಿ ರೈತರ ಲೈನ್ ಪಾಡ್ದೆ ತೊನ್ಲೆ ಹೆಂಗೆ ಭಾರಿ ಸಂತೋಷದಾದ ಕೆಂಡ ಯಾನು ಪೆಟ್ರೋಲ್ ಬಾಡ್ದು ಡೀಸೆಲ್ ಬಾಡ್ದೆ ಇಡೀ ಮೂಡಬಿದ್ರಿ ತಾಲೂಕದ ಮೂಲೆ ತಿರುಗದೆ ಕಿಸಾನ್ ಕಟ್ನಾಗ ಆ ಡೀಸೆಲ್ ಎಂಜಿನ ಖರ್ಚಂಡ ಅವು ಸಂಪೂರ್ಣ ಹೆಂಗೆ ಅಲ್ತಿರದೆ ಬರ್ತಲಿ ಐತೊಟ್ಟಿಗೂ ಸಾಧಾರಣ 100 ಚಿಲ್ಲರೆ ಜನಕ್ಕೆ 1 ಲಕ್ಷದ ಮಿತ ಕಾಸು ಬತ್ತಾನಾಗ ಐತ ಎದುರದ ಸಂತೋಷ ಓಲೈಜಿ ಆ ರೀತಿ ಜನಕ್ಲೆಗೆ ಸವಲತ್ತನ್ನು ದೆಪ್ಪಾದು ಕೊರ್ಲೆ ಇನ್ನು ಎಡೆಡ್ಡೆ ಕೆಲಸ ಮಲ್ಪಗ ಖಂಡಿತವಾದೆ ನಿಗೆಲ್ಲ ಈ ಗ್ರಾಮಡೆ ಎಂಗೆಲ್ಲ ಪೊಣ್ಣ ಬರ್ಬುಲು ಬೇತೆ ಬೇತೆ ಕಡೆಟ್ಟೆ ಕೃಷಿತ ಭೂಮಿನೇ
ದೆತೊಂದು ಐನೆ ಸಾಗೋಳಿ ಮಲ್ಪನಂಚಿನ ಪ್ರಕ್ರಿಯೆ ಏಪ ಕೆಂಡಲಾರೆ ಯಾನು ಮಲ್ದೊಟ್ಟದ ಭೂಮಿದ ಜಾಗ ಅಲ್ಪ ಕಂಡದೆ ತೊಂದೆ ಸಾಗೋಳಿ ಮಲ್ತೊಂದಲೆ ಪನ್ಪುನಂಚಿನ ಪಾತ್ರೆ ಪನ್ಪುನಂಚಿನ ಅತ್ಯುತ್ತಮ ಕೃಷಿಕಲ್ಲ ನಮ್ಮ ಗುರುತಿಸೋವನುಗ KFC ಸ್ಪೋರ್ಟ್ಸ್ ಕ್ಲಬ್ದಾಗಲಿ ಕೇವಲ ಗೊಬ್ಬುಗೆ ಮಾತ್ರ ಇಜ್ಜರೆ ಜನಕ್ಕೆಲ್ಲ ಕಷ್ಟಗೆ ಅಗಲ ಕಾರ್ಪಣ್ಯಗೆ ಪ್ರತಿ ಒಂಜಿ ಪೊರ್ತುಳ್ಳ ಜವಣೆರೆ ಅಗಲ ಇಲ್ಲದ ಜೋಕ್ಲಾದೆ ಮೂಲು ಬತ್ತದಾಗಲಟ್ಟು ಜೊತೆಗಾದ ಅಗಲ ಕಷ್ಟಗೂ ಒಟ್ಟ ಒಂದುಲೇರೆ ನಿಗಲೇ ಪುನರಪಿ ಅಂತ ತಲೆಭಾಗದ ನಮಸ್ಕಾರ ಮಲ್ತೊಂದು ಎನ್ನ ಪಾತ್ರೆ ಮುಗಿಪ್ಪೆ ಜೈ ಜವಾನ್ ಜೈ ಕಿಸಾನ್ ಪನ್ಪಂಚಿನ ಘೋಷವಾಕ್ಯ ಇನಿಯಾಂಡಲ ಬರಡೆ ಮುಂದಿನ ದಿನಕ್ಕೆಡೆ ನಮ್ಮ ಕಿಸಾನ್ದ ಕಾರ್ಯಕ್ರಮ ಮಲ್ಪನಾಗ ಕಿಸಾನ್ ಪಂಡ ಪಚ್ಚೆ ಶಾಲು ರೈತರ ಪಂಡ ಪಚ್ಚೆ ಶಾಲು ನಮ್ಮ ಮಾತ ಆನಿದ ಒಂಜಿ ದಿನ ಟಾಂಡಲ ಪಚ್ಚೆ ಶಾಲು ಪಾಡ್ಲೆಕ್ಕ ಅವಡು ಪಂಡೊಂದು ಮಾತೆರ್ಲ ಒಟ್ಟಾದೆ ಜೈ ಜವಾನ್ ಜೈ ಕಿಸಾನ್ ಪನ್ನೋಡು ಪಂಡು ನಿಗಲ ವಿನಂತಿ ಮಲ್ತೊಂದಲೆ ಜೈ ಜವಾನ್ ನಿಗಲ ಈ ಸರ ಯಾವಂದು ಸ್ವಾಮಿ ನಿಗಲಿ ವೇದಿಕೆ ಎಡಿತಿನಾಗಲೇ ನಿಗಲೆ ಮೆಲ್ಲ ಜೈ ಜವಾನ್ ಜೈ ಕಿಸಾನ್ ಯಾರು ಈತ ಸಪ್ಪರ ಈ ಚೊಲ್ಲೆಲ್ಲ ಎನ್ನ ಸ್ವರ ಆ ರೀತಿ ಬಂದಾಗ ನಿಗಿಲ ಸ್ವರ ಇಂಚ ಬರಡು ಲಾಲ್ ಬಹದ್ದೂರ್ ಶಾಸ್ತ್ರಿ ಯುದ್ಧದ ಸಂದರ್ಭಡೆ ಜೈ ಜವಾನ್ ಜೈ ಕಿಸಾನ್ ಪನ್ಪಣಚಿನ ಘೋಷವಾಕ್ಯ ಬಂದರೆ ಆ ಜೋಕಲು ಅಪ್ಪೆರ್ಲೆ ವೇದಿಕೆ ಎಡಿತಿನಾಗಲೇ ಗಟ್ಟಿಯಾದ ಜೋರಾದ ಬಲ್ಲೆ ಜೈ ಜವಾನ್ ಬಲ ಭರತ್ ಮಾತಾ ಕಿ. ಕೃಷಿ ಬದುಕು ಇತ್ತನಂದಾಂಡ ಪಚ್ಚೆ ಇತ್ತಿನಲ್ಪ ಸಮೃದ್ಧಿಗೆ ಅಂಚ ಪಚ್ಚದ ಒಂಜಿ ಬಗ್ಗೆ ಮಾಹಿತಿ ಬಾರಿ ಪೊರ್ಲ ಕಂಡು ತನ್ನ ಪಾತ್ರೆಡು ಪನ್ನಿನಂಚಿನ ಶಾಂತಿ ಪ್ರಸಾದ್ ಹೆಗ್ಡೆ ಮೆರೆಗ್ಲ ಉಡಲ್ದ ಸ್ವರ್ಮ ಸಂದಾಯಿತ ಮಲ್ತಂದು ಇತ್ತೆ ಒಂಜಿ ಕೂಟದ ಪಿರೋಡು ಉಪ್ಪುಡ್ದಂಡ ಮಾತೆರ್ಲ ಮಿತ್ತ ಚಾವಡಿ ತನಕಲು ತಮೇರಿ ತಲ್ಕ ತಗೆ ತಲ್ಕ ಎಂಗ್ಲಿಗೆ ಸಹಕಾರ ಮಲ್ದಿನಾರು ಇತ್ತೆ ನಮ್ಮಟ್ಟು ಉಪ್ಪುನಾರು ಶ್ರೀಯುತ ಸಂದೀಪ್ ಸಾಲಿಯನ್ ಕುತ್ತಟ್ಟ ಉದ್ಯಮಿಲು ರೆಡ್ಡ ಪಾತೆರ ನಮ್ಮ ಗ್ರಾಮೋಡು ಮಾಲಿಂಗೇಶ್ವರ ಮಹಾಗಣಪತಿ ಹಬ್ಬಗ ದಾರಗನು ದುಂಬುದಿ ಒಂದು ಈ ಕೆಸರಡೊಂಜಿ ಗೊಬ್ಬು ಪನ್ಪಿನ ಒಂಜಿ ಆಟಿಡ್ ಒಂಜಿ ದಿನ ಬಂದು ಮಲ್ತೊಂದುಲ್ಲ ಈ ಕೆಸರಡೊಂಜಿ ಗೊಬ್ಬು ಇತ್ತದ ಜೋಕ್ಲೈನ ಮಾಡಂದಂಡ ದುಂಬು ಏನ ಕೃಷಿಕ್ ಬಂಗ ವೈದ್ಯರಂದು ಪನ್ಪಿನ ಗೊತ್ತು ಜಾಂಡಲ ಒಂಜಿ ಗೊಬ್ಬು ಉಂಡತ ಅಂತ ಪನ್ಪಿನ ಒಂಜಿ ಖುಷಿಟ್ಟುಲ್ಲೇರು ಅಂಚ ಈ ಗೊಬ್ಬುಗು ಎಂಗಲ್ಲ ಬಿನ್ನೇರಾದ ಬೈದಿನಕುಲು ಸ್ಟೇಜ್ ಇಡು ಎನ್ನ ಎಂಗಲ್ಲ ಊರ್ದ ಭಟ್ರುಲ್ಲೇರು ಅಂಚನೆ ಮಾತೇರ್ಲ ಎನ್ನ ಅಣ್ಣನಕುಲು ಮಿಗ್ಗಿನಕುಲು ಅಕ್ಕಲ್ಲೇರು ಮಗಲೇ ಮಾತ ಎನ್ನ ಉಡಲ್ದಿನ ಸೊಲ್ಮೇಲು ಅಂಚನೆ ಈ ಗೇಮ್ಸ್ನ 4 ವರ್ಷದಿಂದ ಕಂಟಿನ್ಯೂ ಮಲ್ತೊಂಬರೋಡು ಅಂದಂಡ ಒಂಜಿ ಜವನೇರ್ನ ಸಾಧನೆ ತೊಂಡು ಬಂಡ ಇನಿ ನಮ್ಮ ಬತ್ತದು ಒಂಜಿ ಸ್ಟೇಜ್ ಇಡುಗುಲುದು ರಡ್ಡು ಪಾತೆರ ಬಂಡೇರಂದು ಬಂದು ಪಾತೆರ್ದು ಪೋವ ಆಂಡ ನೆತ್ತ ಪಿರೋರ್ದು ಸಾಧನೆ ತೊಂದು ಬಂಡ ಅವು ಬೆನ್ನೆ ಜವನೇರಿ ಮಾತ್ರ ಗೊತ್ತು ಏನ ಬಂಡ ಈ ಕಂಡೋನು ಈ ನಮನ ಅದ ಮಲ್ಪೋಡಾನಂದಂಡ ನೆತ್ತ ಪಿರೋರ್ದು ಭಾರಿ ಪ್ರಯತ್ನ ಉಂಡು ನೆಟ್ ಈ ಜವನೇರಿ ಇಂಚಿನ ಪೂರ ಮಲ್ಪುನಾಗ ನಮ್ಮ ಒಂಜಿ ಸಾಕಾರ ಬೋರ್ಡ್ ಒಂದು ಬನ್ಪಿನಕ್ಕೆ ಒಂದು ಯಾನ್ ಮಾತಾಡಲ್ಲ ಬನ್ನೊಂದುಲ್ಲೆ ಎಂಜ ಮಾಡಂದಂಡ ಈ ಜವನೇರಿಗೆ ನಮ್ಮ ಫುಲ್ಲು ಸಾಕಾರ ಕೊರೋಡು ಎಂಜ ಮಾಡಂದಂಡ ಒಂದು ಟೈಮುಡು ನಿಡ್ಡೋಡಿ ಎಂಕುಲು ಮೇರು ಜೋಕ್ಯಂ ಕೊರೆಯಲ್ಲೊಲ್ಲೇರು ಗಂಗಣ್ಣ ಇತ್ತೇರು ಒಂದು ಟೈಮುಡು ಎಂಕುಲವರ ಸ್ಟಾರ್ಟ್ ಮಲ್ತಿತ್ತ ಅಂಡ ಅವು ಪೂರ ಆಯ್ಜಿ ಅಂಡಲ ಅವಳು ಉಂತುದು ಪೋಂಡಲ ಮೂಲೆ ಎಂಕುಲು ಮೊಕಲ ಜವನೇರ್ನೊಟ್ಟಿಗೂ ಅತಗಲ ಪಂತೆ ಒಂದು ಕಂಟಿನ್ಯೂ ಮಲ್ತೊಂಬೋಡು ಅಂಚ ಈ ಜವನೇರಿಗೆ KFC ಅಂಚನೆ ನಮ್ಮ ಊರುಡು ಬೆತೆ ಬೆತೆ ಕ್ಲಬ್ಲು ಉಂಡು ಒಂಜಿ ಯಾನ್ ಮಾತ ಜವನೇರೆಲ್ಲ ಈ ಊರ್ದ ಏನೇಟ ಹತ್ರ ಮಾತೇರೆಲ್ಲ ಪುಗಾರೋಡು ಹಾಕೊಂಡು ಏನ ಬಾಣಂದಂಡ ಈ KFC ದಕುಲು ಕೆಸರಡೊಂದು ದಿನ 4 ವರ್ಷದಿಂಚಿ ಕಂಟಿನ್ಯೂ ಮಲ್ತೊಂದು ಬರೋದಿಲ್ಲೇರು ಒಂದೊಂಜಿ ಎಂಗಲಿಗೆ ಊರ್ದ ಜವನೇರ್ನ ಒಂಜಿ ಹೆಮ್ಮೆದ ವಿಷಯ ಊರುಡು ಜವನೇರು ಒಗ್ಗಟ್ಟು ಇಜ್ಜೆಟ ಊಲ ಆಪುಜಿ ಅಂಚೆನೆ ಬೇತೆನೆ ಓಂಕಾರ ಅವಾರ್ಡ್ ಸರ್ವೋದಯ ಅವಾರ್ಡ್ ಮುಕುಲ್ ಅಂಚೆನೆ ಒಂಜಂಜಿ ನಮ್ಮ ಊರ್ದ ಫಂಕ್ಷನ್ ಅನ್ನಾಗ ಒಂಜಂಜಿ ಜವಾಬ್ದಾರಿ ತಂದು ಕಂಟಿನ್ಯೂ ಮಲ್ತೊಂದಿಲ್ಲೇರು ಅಂಚಾದ ಹತ್ರ ನಮ್ಮ ಊರ್ದ ಜವನೇರು ಮಾತೆರ್ಲ ಎಂಚಿನ ಎತ್ತುಂಡಲ್ಲ ಮೆಗ್ಗೆ ಬಲೆಯಾದ ಮಾತ ಫಂಕ್ಷನ್ ಎಲ್ಲ ಒಟ್ಟುಗಾದು ನಮ್ಮ ಒಟ್ಟು ಸೇರಿದು ಊರ್ದು ಒಂಜಿ ಕಲ್ಲಮನ್ಕುರುಡು ಒಂಜಿ ಫಂಕ್ಷನ್ ಹಾಪುಣಂದ ಅವು ಒಲ್ಲಜ್ಜಿಗೆ ಮೂಲು ಮಾತ್ರ ಹಾಪಿನ್ಗೆ ಅಂತ ಬಂದು ಇತ್ತೆಲ್ಲ ಉಂಟು ಕೆಸರಡೊಂದಿನ ನೆಟದೇ ಏರಿಯೋಡು ಮೂಲು ಮಾತ್ರ ಉಪ್ಪುನು ಅಂಚಾದ ಉಪ್ಪುನಾಗ ಯಾನೆ KFC ಜವನೇರಿಗೆ ಧನ್ಯವಾದ ಎಂಕ್ ರೆಡ್ ಪಾತಾರೆ ಅವಕಾಶ ಕೊರ್ನೆಕ್ಕೆ ಧನ್ಯವಾದ ಬನ್ನೊಂದು ಎನ್ನ ರೆಡ್ ಪಾತೆರನ್ನು ಮುಗಿಪೆ ಜೈ ಹಿಂದ್.
ಆಟಿದ ದಿನದ ಗೊಬ್ಬು ಅವರ ಕೆಸದ ಗೊಬ್ಬು ಖಾಲಿ ಒಂಜಿ ದಿನದ ಗೊಬ್ಬು ಅವರ ಬಲ್ಲಿ ಅವು ನಿತ್ಯ ನಿರಂತರವಾದ ಉಪ್ಪಡು ಪನ್ಪಿನ ಪಾತೆರದ ಪೊರ್ಲ ಬದುಕಿದ ಒಂಜಿ ಆಶೀರ್ವಾದ ಅನುಗ್ರಹದ ಪಾತೆರ ಪನ್ಯಂಚಿನ ಸಂದೀಪಣ್ಣ ಇರೆಗ್ಲ ಸೋಲೈತ ಸೊಲ್ಮ ಸಂದೈತ ಮಲ್ತಂದು ಮಿತ್ತ ಚಾಬೆಡ್ ನಮ್ಮ ಮಾತಿನಲ್ಲ ಅಪ್ಪೆ ಇತ್ತೇನಲ್ಪ ಓಲ ತಪ್ಪ ಅಪ್ಪಜಿಗೆ ಅಪ್ಪೆ ಸ್ಥಾನ ಹೊಡೆಯುತ್ತದೆ ಈ ಜಾಗದ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ನಿತ್ಯ ನಿರಂತರವಾದ ಬಾರಿ ಪೊರ್ಲುದ ಕಜ್ಜೆ ಮಲ್ದಿನಾರು ನಮ್ಮ ಮಾತಿನಲ್ಲಪ್ಪಲ್ಲಿ ಶ್ರೀಮತಿ ಪ್ರೇಮ ಶೆಟ್ಟಿ ಮೇರು ರಡ್ಡು ಪಾತ್ರ ಈ ಪಡ್ತೋಡು ಸುರುಕಾದ ಗ್ರಾಮದ ದೇವರಾದಿನ ಹಬ್ಬಕದಾರಿಗ ಮಹಾಲಿಂಗೇಶ್ವರ ದೇವರನ್ನು ಸ್ಮರಣೆ ಮಲ್ತಂದು ಅಂಚನೆ ಗ್ರಾಮ ದೇವನೆಲ್ಲ ಸ್ಮರಣೆ ಮಲ್ತಂದು ವೇದಿಕೆ ಉಪ್ಪುನ ಮಾತ ಬಿನ್ನೇರಿಗಲ ಏನ ಸೊಲ್ಮೇಲನ್ನು ಸಂದಾಯಿತ ಮಲ್ತಂದು ಈ KFC ಗೇಮ್ಸ್ ಆ್ಯಂಡ್ ಕ್ಲಬ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ದಕುಲ ಆಯೋಜನೆ ಮಾಡಿದ 4ನೇ ವರ್ಷದ ಈ ಒಂಜಿ ಕೆಸರದ ಗಮ್ಮತ್ತು ಕಾರ್ಯಕ್ರಮ ನಾವು ಮಾತ ಸೇರೊಂದ ಮೊಕಲು ಈ ಒಂಜಿ ಕಾರ್ಯಕ್ರಮ ನಿತ್ಯ ನಿರಂತರ ಅದು ಮಲ್ತೊಂದುಲ್ಲೇರು ದಯಪಂಡ ದುಂಬುದಕಲ್ನ ಕೃಷಿ ಬದುಕಡು ದುಂಬುದಕುಲು ಎಂಚ ಕೃಷಿ ಜೀವನ ಮಲ್ದೇರು ಅವೇ ನಿತ್ಯದ ಜೋಕುಲೆಗೆ ಒಂಜಿ ತಿರಿಪಾವಡು ನಮ್ಮ ಜೋಕುಲು ಎಂಚ ಕೆಸರದ ದೆಟ್ ಪೊರ್ಮುದು ಆ ಮಣ್ಣದ ಒಂದೇನು ಕಮ್ಮಿನನ್ನು ಎಂಚ ಗೆತನ ನಮ್ಮ ಏಪೊಗುಲಾವೇನೊಂಜಿ ನೆನೆಪುಡ್ದು ಈ ಒಂದು ಪೋಡು ಈ ಜೋಕುಲು ಈ ಕೆಸರದ ಕಂಡೋಡು ಗೊಬ್ಬುನ ಒಂಜಿ ಖುಷಿನ ನಮ್ಮಲ ತೂವೋಡು ಕಣ್ಣಾರೆ ಈ ಕಾರ್ಯಕ್ರಮ ಮಲ್ಪರೆ ಈ ಸಂಘದ ಮಾತ ಸಕ್ರಿಯ ಸದಸ್ಯರು ನೆಕ್ ಭಾರಿ ಭಂಗ ಬತ್ತದ ಒಂದೊಂದು ಕಾರ್ಯಕ್ರಮನ ಆಯೋಜನೆ ಮಲ್ದ ನೆತ್ತ ಪಿರಾವಡ್ ಅಕಲ ಶ್ರಮ ಮಸ್ತ್ ಉಂಡು ನಮ್ಮ ಒಂಜಿ ಕಾರ್ಯಕ್ರಮ ಮಲ್ಪನ ಪೊಕ್ಕಡೆ ಪೂಜೆ ಐಕೆ ಮಾತೆಲ್ಲ ಕೈ ಜೋಡಿಸೋದು ಈ ಒಂಜಿ ಕಾರ್ಯಕ್ರಮವನ್ನು ಒಂಜಿ ನಮಕ್ ಮಾತೆರೆಗಳೊಂಜಿ ಹೆಮ್ಮೆ ಪಡೆವನ ವಿಷಯ ದಯಪಂಡ ಈ ಒಂಜಿ ಕಾರ್ಯಕ್ರಮ ಮಲ್ಪರೆ ಏತ್ ನಮ್ಮ ನೆಕ್ ಪರಿಶ್ರಮ ದೀಪಂಡ ಮಲ್ತಿನಕ್ಲೆ ಮಾತ್ರ ಗೊತ್ತು ಅಂಚದ ಈ ಆಟಿ ತಿಂಗಳಡು ದುಮ್ಮುದಕುಲು ಕೃಷಿ ಬದುಕಡು ಏತು ಭಂಗ ಬತ್ತದು ಆಕಲ್ಲ ಜೀವನನು ಖಾಲಿ ಕೃಷಿಟೇ ದಿತ್ತೊಂದಿತ್ತೇರು ಪಂಡ ಜೀವನ ಏತು ಭಂಗ ಇತ್ತನಲ್ಲ ಕೃಷಿ ಬದುಕೇ ಆಕಲೆ ಗೊಂಜಿ ಆಕಲ್ಲ ನೆಟ್ಟು ಕೃಷಿ ಬದುಕನ್ನೇ ಅವಲಂಬನೆ ಮಲ್ತೊಂದಿತ್ತೇರಂದು ನಮ್ಮ ಇತ್ತು ತೂವೊಂದುಲ್ಲ ದಯಪಂಡ ಕೃಷಿಟ್ ಏತು ಭಂಗ ಉಂಡು ಕೃಷಿ ಬದುಕಡು ನಾವೇನು ಜಾಕ ಸಾಗೋಳಿ ಮಲ್ತದ ಐತು ಬೆನ್ನಿ ಬೆಂದದು ಅವೆಟ್ಟು ನಮ್ಮ ಫಸಲ್ ದೆಪ್ಪೋಡಾಂಡ ಏತು ಭಂಗ ಉಂಡು ನಮ್ಗೆ ಮಾತೆರೆಲ್ಲ ಮಲ್ದ ಕೃಷಿ ಬದುಕು ಮಲ್ದಿನಕ್ಲೆ ಗೊತ್ತುಂಡು ಈ ಒಂಜಿ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡ್ತೀವಿ ಮಕ್ಕಳು KFC ತಂಡದಕ್ಲೆಗೆ yang ಕುಡರ ಸನ್ಮೇಳನ ಸಂದಾವಂದುಲ್ಲೆ ಇಂಚನೆ ಮಕ್ಕಳು ನಿತ್ಯ ನಿರಂತರ ಈ ಕಾರ್ಯಕ್ರಮ ಮಲ್ತಂದು ಪಡು ಆಕಲಿಗೆ ದೇವರ ಆಯ್ನಾತ್ ಶಕ್ತಿನ ಕೊರಡು ಪನಂದು ಅನ್ನ ಹಾರೈಸ ಅಂದು ಎನ್ನ ರಡ್ಡು ಪಾತಿರ ಪತ್ತು ಇತ್ತಿನಲ್ಪ ಮುತ್ತುಗೆ ಪತ್ತು ಬಿರಲು ಸೇರಂಡ ಒಗ್ಗಟ್ಟದಲ್ಪ ಪಗೆಮಾನಿಲ್ಲ ಕೈತಲ್ ಬರ್ಪಜೆಗೆ ಪನ್ಪಿನ ಪಾತಿರನ್ನು ಬಾರಿ ಪೊರ್ಲುಡು ಪನ್ನೆಂಚಿನ ಪ್ರೇಮಕ ಇರೆಗ್ಲ ಉಡುಡೋಲ್ದ ಸ್ವಲ್ಪ ಸಂದಾಯ್ತ ಮಲ್ತಂದು ಇತ್ತೆ ಮಿತ್ತ ಚಾವಡಿಡು ಮಸ್ತ್ ಜನ ಬಿನ್ನೆರುಲ್ಲರು ಖಂಡಿತ ಪಾತ್ಯರ್ನ ಪಡ್ತದೆ ದಯಪನ್ನ ಮಸ್ತ್ ಜನ ಜೋಕುಲು ಗೊಬ್ಬುನ ಕಲಟು ಏಪ ಜಪ್ಪುನು ಪನ್ಪಿನ ನಿರೀಕ್ಷೆಡುಲ್ಲರು ಅಂಚ ಮಾತೆರೆಗ್ಲ ತರ ತಗ್ಗಾದು ಇತ್ತೆ ವೇದಿಕೆಡುಪುನ ಮಿತ್ತ ಚಾವಡಿದ ಇನಿತಲ್ಲೇಸಿದ ಗುರ್ಕಾರೆ ನಮ್ಮ ಮಾತಿನಲ್ಲ ಹಿರಿಯರು ನಮ್ಮ ಮಾತಿನಲ್ಲ ಆತ್ಮೀಯರು ನಮ್ಮ ಮಾರ್ಗದರ್ಶಕರು ಅದು ಪುನಂಚಿನ ಶ್ರೀಯುತ ಜಯಪ್ರಕಾಶ್ ಪಡಿವಾಳ್ ದೇಲಬೆಟ್ಟು ದೇವಸ್ಥಾನದ ಆಡಳಿತ ಮುಕ್ತೇಸರು ರಡ್ಡು ಪಾತ್ರ ನಮ್ಮೊಟ್ಟಿಗೆ ಪಟ ನೋಡು ಇರ್ನ ಅನುಭವವನ್ನು ಎಂಗ್ಲಿಗೆ ದಾರಿಯರು ಕೊರಡು ಬಂದು ಇರಡಕ್ಕೇನೊಂದಿಲ್ಲ ಹಬ್ಬಗ ತಾರಕ ಮಹಾಲಿಂಗೇಶ್ವರ ಸ್ವಾಮಿಗೆ ಅಡ್ಡಗುರೊಂದು ಇನಿ KFC ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕಲ್ಲಮಣ್ಕೂರು ನೆತ್ತ 4ನೇ ವರ್ಷದ ಕೆಸರ್ದ ಗಮ್ಮತ್ತು 2026 ನಡತೊಂದುಂಡು ಜೋಕುಲು ಮಾತ್ರ ಭಾರಿ ಉತ್ಸಾಹಡು ಕಾತೊಂದುಲ್ಲೇರು ಅಂಚಾದ ಈ ಪೊರ್ತುಡು ಜಾಸ್ತಿ ಪಾತೆರ್ನ ಸರಿಯತ್ತು ಈ ಕಾರ್ಯಕ್ರಮ ನಡಪೋಡಂಡ KFC ಜವನಿಯರು ಭಾರಿ ಕಷ್ಟ ಬೈದೇರು ತಾವು ಪಂಡ ಒಂದು ತೂವರ ಭಾರಿ ಪೊರ್ಲು ತೋಜುಣು ಅಂಡ ನೆತ್ತ ಪಿರವು ಏತು ಭಂಗ ಉಂಡೊಂದು ಅಕ್ಲಿಗೆ ಗೊತ್ತು ಅಂಚನೆ ಈ ಕಾರ್ಯಕ್ರಮ ನಡಪವರೇ ಭಾರಿ ಜನ ಸಹಾಯ ಮಲ್ದಿರು ಅಕಲೆಲ್ಲ ಈ ಸಂದರ್ಭಡು ನೆನಪವಡು ಹಾಪುಂಡು ಅಂಚನೆ ಈ KFC ಕಲ್ಲಮಣ್ಕೂರು ಇಂದು 4ನೇ ವರ್ಷ ನಡಪುನ ಉತ್ಸವ ಇಂದು ಬಜಿ ಈ ಉತ್ಸವ ತಂದೆ KFC ಕಲ್ಲಮಣ್ಕೂರು ಅನೇಕ ಇತರ ಜನಪರ ಆಯೋಜನೆಗಳನ್ನು ಮಲ್ತೊಂದುಂಡು ಯಾನು ಒಂಜಿ 3-4 ವರ್ಷದ ದುಂಬು ನಮ್ಮನ ಕೊರಗೇರ್ನ ಕಾಲೋನಿಗೆ ಸೋಲಾರ್ ದೀಪ ಅಳವಡಿಸುವ ಅಂದು ಪಂಡದು ಅಡಿಗೆ ಲೆತಂಪೋಯಿರು ಅವಳು ಭಾರಿ ಬಡ ಕುಟುಂಬ ಕೊರಗೇರ್ನ ಅಕ್ಲಿಗೆ ಈ ಸೋಲಾರ್ ದೀಪವನ್ನು ಒದಗಿಸದು ಕೊಡ್ತೀರಿ ಅಂಚನೆ ನಮ್ಮನ ಊರದ ಶಾಲೆಗೆ
ಮುಲ್ತಾ ಎಲಿಮೆಂಟ್ರಿ ಶಾಲೆ ಅವರು ನಮ್ಮನ ಸರ್ವೋದಯ ಕಲ್ಲಮನ್ಕೂರು ಶಾಲೆಗೆಲ್ಲ ಬಹಳ ಸಹಾಯ ಮಲ್ತೊಂದುಲ್ಲೇರಿ. ಇಂಚನೆ ಈ KFC ಕಲ್ಲಮನ್ಕೂರು ಈ ನಮ್ಮನೆ ಪ್ರತಿ ವರ್ಷಲ ಇಂದೇ ರೀತಿ ಆಯೋಜನೆ ಮಲ್ಪಡು ನನ್ನ ಮಿತ್ತಗಲ ಈ ಸಂಸ್ಥೆ ಎಡ್ಡೆ ರೀತಿ ನಡಪಡೆಂದು ಆ ದೇವರ ನಟ್ಟೊಂದು ಎನ್ನ ರಡ್ಡು ಪಾತೆರನ್ನು ಮುಗಿಪವೆ. ಗುರ್ಕಾರನ ನೆಲೆಟ್ ಬಾರಿ ಪೊರ್ಲುದ ಪಾತೆರ ಬನ್ನಿಂಚಿನ ಜಯಪ್ರಕಾಶ್ ಪಾಟೀಲ್ ಮೇರೆಗ್ಲ ಸೊಲ್ಮ ಸಂದೇತ ಮಲ್ತೊಂದು ವಿಶೇಷವಾದ KFCದ ಬಗ್ಗೆ ಎರಡು ಮೂಜಿ ಪಾತೆರ ಬರೋಣ ಅಂದ್ರೆ ಕರಿನ ಕೆಲವು ವರ್ಷದಿಂಚಿ ಕೆಸದ ಗಮ್ಮತ್ತ ಕೂಟೋಡು 5 ಜನ ಬಡ ಕುಟುಂಬದಗಳಿಗೆ ಪೋಷಿರಲ್ಲ ಪ್ರತಿ ವರ್ಷಲ ಕೊರೊಂದಿಲ್ಲ. ಈ ವರ್ಷ ಆಜನೆ ಕುಟುಂಬಗೂ ಆಜಿ ಕುಟುಂಬಗೂ ಅರಿಕೊರ್ಪಿನ ಕಾರ್ಯಕ್ರಮ ಅಂಚನೆ ನಮ್ಮ ಪ್ರಾಥಮಿಕ ಶಾಲೆ ಕಲ್ಲಮನ್ಕೂರು ನೆತ್ತ 1ನೇದು 7ನೇ ತರಗತಿ ಜೋಕ್ಲಿಗೆ 35,000 ಒಟ್ಟು ಮೊತ್ತದ ಒಂಜಿ ಪುಸ್ತಕ ವಿತರಣಾ ಕಾರ್ಯಕ್ರಮ ಎಲ್ಲ ಮಲ್ದೇರು. ಅಂಚೆ ಬೆತೆ ಬೇತೆ ನಮ್ಮ ನಡು ನಮ್ಮ ಸಂಘದ ಒಟ್ಟಿಗೆ ಇತ್ತಿನಕ್ಲಿಗೆ ಅವಡು ಸಂಘದ ಪಿದಾಡಿ ಇತ್ತಿನಕ್ಲಿಗೆ ಅವಡು ಇಂಜಿನ ಬೇನೆ ಬೆಸರಿತ್ತನಲ್ಲ ಆ ಲೆಪ್ಪುಗೂ ಓಕೆ ಅಂದು ಕೈ ತಲುಪೋದು ಆಗಲ್ಲ. ಕಣ್ಣೀರು ವಚನಂಚಿನ ಕೆಲಸನೂ ನಿರಂತರವಾದ ಕರೆನ ಕೆಲವು ವರ್ಷದಿಂಚಿ KFC ಮತ್ತೊಂದು 10 ವರ್ಷದ ಒಂಜಿ ಜಕ್ಕಟ್ಟು ಬಾಲೆ ಪನಗ 10 ವರ್ಷ ಒಂಜಿ ಸಂಘ ನಡಪಡುಂದಂಡ ದಶಮ ಸಂಭ್ರಮ ತೂಡುಂದಂಡ ಐತ ಪಿರೌಡು ನಿಕಲ ಮಾತೇನಲ್ಲ ಸಹಕಾರ ಇತ್ತು. ಇನ್ನಿಲ್ಲ ಒಂಜಿ ವಿಶೇಷ ಒಂಜಿ ಕಾರ್ಯಕ್ರಮಗೂ ಕೈ ಪಾಡ್ದೇರು. ಮಮತಾ ಮೇರ್ನ ಕಣನೆ ಮನೋಜ್ ಮೇರ್ನ ವೈದ್ಯಕೀಯ ನೆರವಿಗೂ ನಿಕಲ್ನ ದುಂಬ ದಿಕ್ಕಿಗೆ ಕೈ ನೀಡ್ದು ಬರೋದಿಲ್ಲರು. ಅಕಲು ಕೈ ನೀಡ್ದು ಬಂದಾಗ ಇಜ್ಜಿ ಬನ್ನಂದೆ ಆ ಡಬ್ಬೆಗೆ ದಾದಾಂಡಲ ಪಾಡ್ದು ಅಕಲು ಕೊರ್ಪಿನಂಚಿನ ಅಕಲು ಮಲ್ಪಂಚಿನ ಕಜ್ಜಗೂ ನಿಕಲ ಮಾತೇನಲ್ಲ ಬೆರಿತಾಂಗ ಉಪ್ಪಡು ಈ ಲೇಸದ ಸಹಕಾರಕ್ಕೂ ನಿಕಲ ಮಾತೇನಲ್ಲಿ ಬೆರಿತಾಂಗ ಈ ವರ್ಷ ಮಾತ್ರ ನಿರಂತರವಾದ ಉಪ್ಪಡು ಅಕಲು ಮಲ್ಪನ ಪ್ರತಿ ಒಂಜಿ ಕಜ್ಜೋಗ್ಲ ನಿಕಲ ಮಾತೆರ್ಲ ಬೆರಿತಾಂಗ ದುಪ್ಪಲೆ ಒಂದು ಜಾತಿ ಮತ ಭೇದ ಪಂಥ ಮಾತೆರ್ನ ಮದತದ 10 ಪೆಜ್ಜೋಕಲು 1 ಪೆಜ್ಜೋಕಲು ಬಂದ ನೆಲ್ಲಟ್ಟು ಈ ಕಾರ್ಯಕ್ರಮ ಇನಿ ಮಾತ್ರ ಪ್ರತಿ ದಿನಲ ಮಲ್ತೊಂದು ಬಹುಶಃ ಗೌರವಾಧ್ಯಕ್ಷರನ್ನ ಕರ್ನಾಟಕವರು ಹತ್ರ ನಮ್ಮ ಮಾತ ತಂಡದಕ್ಕಳು ಪರ್ಯಾವು ಅಧ್ಯಕ್ಷರು ಮೇಘನಾಥ್ ಕೋಟೆಯನ್ನು ಪರ್ಯಾವು ವಿನ್ಸಿ ಮಸ್ತ್ ಜನ ಒರಿಯರನ್ನು ಪುದರ್ ಬಂದು ಜಿದ್ದೇಪನಗ 10 ಜನಲ್ಲ 1 ಪೆಜ್ಜೋಕಲೆಕ್ಕ ನಮ್ಮ ಊರಿಗೂ ಬೋಡಾದು ಮಲ್ತೊಂದು ಪುನಃ ಕಜ್ಜ ಇನಿ 4ನೇ ವರ್ಷದ ಕೆಸರದ ಗಮ್ಮತ್ತ ಕಾರ್ಯಕ್ರಮ ಮಲ್ತೊಂದು ಬಹುಶಃ ತುಳು ಕ್ಯಾಲೆಂಡರ್ದ ಪ್ರಕಾರ ಆಟಿ ತಿಂಗಳು ಪನ್ನಗ 4ನೇ ತಿಂಗಳು ಪಗ್ಗು ಬೇಷರದ ಸುರುವಾನ 4ನೇ ತಿಂಗಳು ಆಟಿ ಆ 4ನೇ ತಿಂಗಳು 4ನೇ ವರ್ಷದ ಕೆಸರದ ಗಮ್ಮತ್ತದ ಮಿತ್ತ ಚಾವಡಿ ಪುನಃ ಮಾತ ಬಿನ್ನರಿಗೆ ಒಂಜೇ ಪಾತ್ರೆಡು ಸ್ವಲ್ಮ ಸಂದಾಯಿತ ಮಲ್ತದ್ದು ನಾನದ ಕಾರ್ಯಕ್ರಮಗೂ ಅವಕಾಶ ಮಲ್ತು ಹೊರಡು ನಿಕಳ ಮಾತಾಡೋಕ್ಕೆ ಕೇರೊಂದುಲ್ಲೆ ಈತ ಬೈತನಂಚಿನ ಮಾತ ಬಿನ್ನರಿಗಳ ನೆಂಪದ ಕಾಣಿಕೆಯನ್ನು ಕೊರ್ಪಿನಂಚಿನ ಕಾರ್ಯಕ್ರಮನು ಗುರುಕಾರ್ಲು ಮಲ್ಪಡು ಶ್ರೀಯುತ ಮೇಘನಾಥ್ ಕೋಟ್ಯಾನ್. ಇನ್ನಿತ ಕಾರ್ಯಕ್ರಮಕ್ಕೂ ವಿಶೇಷವಾದ ಮಲ್ಲಮಟ್ಟದ ಸಹಕಾರ ಕೊಡ್ತಿದ್ದಾರೆ ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ರು ಸ್ವಾಮಿ ವಿವೇಕಾನಂದ ಸೇವಾ ಸಂಸ್ಥೆದ ಗುರುಕಾರ್ಲು ಅಂಜನೆ ನಮ್ಮ ತೋಂದುಪನ ಈ ಕಾರ್ಯಕ್ರಮ ಮಲ್ತೊಂದುಪನ ಕಾರ್ಯಕ್ರಮ ದೂರಗೂ ಮುಟ್ಟವನಂಚರ ಕಜ್ಜನ್ ಮಲ್ತೊಂದುಪನ ತುಳುನಾಡು ನೇರ ಪ್ರಸಾರದ ಪ್ರಾಯೋಜಕತ್ವವನ್ನು ಮಲ್ದಿನಾರು ರಾಘವೇಂದ್ರ ಅಂಚನ್ ಉಪಹಾರದ ವ್ಯವಸ್ಥೆ ಮಲ್ದಿನಾರು ವಿನಯ್ ನೀಲಯ್ ಕೋಟ್ಯಾನ್ ಕಲ್ಲಮಂಡೇರು ಅಂಜನೆ ಕಲ್ಲಮನ್ಕೂರು ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಮಸ್ತ್ ಜನ ಸಹಕಾರ ಕೊಡ್ತಾರೆ. ಅಕ್ಲಿಗೆ ಮಾತೆರೆಗಳ ಉಡುಲ್ದ ಸನ್ಮ ಸಂದಾಯಿತ ಮಲ್ತೊಂದು ಮಿತ್ತ ಚಾವಡ್ಡಪ್ಪನ ಮಾತ ಬಿನ್ನೆರೆಗಳ ನೆಂಪದ ಕಾಣಿಕೆದ ಒಟ್ಟಿಗೂ ಮೇಘನಾಥ್ ಕೋಟ್ಯಾನ್ KFCದ ಗುರುಕಾರೆ ಅಕ್ಲಿಗೆ ಮಾನದಿಗೆ ಮಲ್ತೊಂದುಲ್ಲೇರು. ಮಿತ್ತ ಚಾವಡಿಡು ಇನಿ ಮಲ್ಲ ಬಿನ್ನರು ಬಯ್ಯದ ಲೇಸಡ್ಲ ಮಲ್ಲ ಕಾರ್ಯಕ್ರಮಲ್ಲುಂಡ ಬಯ್ಯದ ಲೇಸಡ್ಲ ಸಮಾರಂಭದ ಅಧ್ಯಕ್ಷನ ಲೇಸದ ಗುರುಕಾರ್ಮೇನ್ ಅರುಣ್ ಭಟ್ ಮೇರ್ ವಯಸ್ಸಾಂಡ್ರಲ್ಲರು ಅಂಚನೆ ಇಂಥ ವಿಶೇಷ ಪ್ರಾಯೋಜಕರು ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ರು ಅಶೋಕ್ ಜೈನ್ರು ಸ್ಟ್ಯಾನಿ ಪಿಂಟು ಮಂಜುನಾಥ್ ಭಟ್ ಸುಕುಮಾರ್ ಅಮೀನ್ ಚಂದ್ರಾಸ್ ಅನಿಲ್ ಮೇಘನಾಥ್ ಕೋಟ್ಯಾನ್ ಸುರೇಶ್ ಶೆಟ್ರು ದಿನೇಶ್ ಪೂಜಾರಿ ಸತೀಶ್ ಅಮೀನ್ ಶೇಖರ್ ಎಂ ವಿಜಯ್ ಪೂಜಾರಿ ನೋವೆಲ್ ದಾಂತಿ ಸ್ಟ್ಯಾನಿ ಡಿಸೋದ ಮಕ್ಕಳು ಮಾತ ಒಟ್ಟು ಸೇರ್ಗೆಡ್ ಬಯ್ಯದ ಮುಗಿತಲದ ಲೇಸು ನಡಪರೆಂಡು ಅಂಚನೆ ವಿಶೇಷವಾದ ಬೆತೆ ಬೇತೆ ರಂಗೋಡು ಬೆತೆ ಬೇತೆ ನಮ್ಮ ಮಲ್ಲಮಲ್ಲದ ಸಾಧನ ಮಲ್ದಿನಂಚಿನ ಸಾಧಕರಿಗೆ 5 ಜನಕ್ಕೆ ಮಾನದಿಗದ ಲೇಸಲ ನಡಪರೆಂಡು ಸದಾಶಿವ ಕುದ್ರಿಪದವ್ ಚಿತ್ರಕಲಾವಿದರು ವಿಗ್ರಹ ತಯಾರಕಿಯರು ಅಂಜನೆ ವಿಜಯ ಕಾಮತ್ ಕಲ್ಲಮನ್ಕೂರು ಶಿಕ್ಷಣ ಬಕ್ಕ ಸಾಮಾಜಿಕ ಸೇವಾ ಕ್ಷೇತ್ರಡು ಮಲ್ಲಮಟ್ಟದ ಕಜ್ಜ ಮಲ್ದಿನಾರು ಅಂಚನೆ ಜಯಸಾಲ್ಯಾನ್ ಪಿಲಿವೇಶೋಡು ಮಲ್ಲ ಪುಗರ್ತದ ಮಾನದಿಗೆ ಪಡೆದಿನಾರು ಶ್ರೀಯುತ ಜಯಸಾಲ್ಯಾನ್ ಅಂಚನೆ ನಮ್ಮ ಕರ್ರಣ್ಣನ ಪಪ್ಪ ಜಾನು ಪೂಜಾರಿ ಉಲ್ಲೊಟ್ಟು ಮೇರು ಕೃಷಿ ಬಕ್ಕ ಕಲಾಕಾರರಾದ ಮಲ್ಲಮಟ್ಟದ ಸಾಧನೆ ಮಲ್ದಿನಾರು ಅಂಚನೆ ಇನ್ಸ್ಪೈರ್ ಮಾನವಿಕ ರಾಷ್ಟ್ರೀಯ ಪ್ರಶಸ್ತಿಗೆ ಆಯ್ಕೆ ಆಯ್ತಿನ ಕುಮಾರಿ ಸುದೀಕ್ಷಾ ನಾಯಕ್ ಈ ಊರ್ದ ಬಾಲೆ ಮಕ್ಕಳಿಗೆ ಮಾತ ಮಾನದಿಗೆ ಮಲ್ಪನ ಕಾರ್ಯಕ್ರಮ ಬಯ್ಯದ ಲೇಸರು ನಡಬರಂಡು ಈ ಕಾರ್ಯಕ್ರಮಗಳು ನಿಗಳು ಮಾತೆಲ್ಲ ಇತ್ತದು
ಪೊರ್ಲದ ಲೇಸ್ಗೆ ನಿಕಲ ಮಾತೆಲ್ಲ ಸಾಕ್ಷಿ ಅವಡು ಬಂದು ಪನೊಂದು ನನದ ಕಾರ್ಯಕ್ರಮಕ್ಕೆ ಮಾತ ಬಿನ್ನೆರು ಅವಕಾಶ ಮಾತು ಕೊರಡು ಬಂದು ನಿಕಲಕ್ಕೆ ಏನೊಂದಿಲ್ಲ ಅಂಜನೆ ಲೇಸದ ಚಾಬಡದ ಪಿರೌಡು ಚಾ ತಿಂಡಿದ ವ್ಯವಸ್ಥೆ ಉಂಟು ಲಘು ಉಪಹಾರದ ವ್ಯವಸ್ಥೆ ಉಂಟು ಬೈದಿನಂಚಿನ ಬಿನ್ನೆರು ಅಂಚನೆ ಬೈದಿನಂಚಿನ ಮಾತೆರ್ಲ ಜೋಕುಲು ಮಾತೆರ್ಲ ಬಂಜಿ ಗಟ್ಟಿ ಮಲ್ತೊಲ್ಲೆ ಐದು ಬಕ್ಕ ಗೊಬ್ಬದ ಕಾಲಕ್ಕೆ ಚಪ್ಪಲೆ ಬಂದು ಏನೋದಿಲ್ಲ ಇದು ಇಂಥ ಲಘು ಉಪಹಾರದ ವ್ಯವಸ್ಥೆ ಮಲ್ದಿನಾರು ವಿನಯ್ ನೀಲಾಯ ಕೋಟೆ ಕಲ್ಲ ಮಣ್ಕೋರು ಅರೆಗ್ಲ ಆರು ನಮ್ಮದಂಚಿನ ದೈವ ದೇವರು ಅನುಗ್ರಹ ಮಲ್ಪಡ ಪನ್ಪಿನ ಪಾರ್ತನನ್ನು ಈ ಪೊರ್ತರು ಮನೊಂದಿಲ್ಲ ದಯದಿದ್ದು KFCದ ಮಾತ ಪದಕೇರು ಅಂಚನೆ ಸದಸ್ಯರು ಮಾತೆಲ್ಲ ಒಟ್ಟುಗಾದ ಮಿತ್ತ ಚಾವಡಿ ಬೆಲೆ ಬೊಲ್ದು ಬಂಡ ಶಾಂತಿಗೆ ಕೆಂಪು ಬಂಡ ಪ್ರೀತಿಗೆ ಪಚ್ಚೆ ಬಂಡ ಸಮೃದ್ಧಿಗೆ ಅಂಚ ಒಂಜಿ ಬಿಳಿ ಸೈನ್ಯ ಬಂದೆ ಪನೋಲಿ ಬೊಲ್ದು ತುತ್ತೈತೋಡು ಇನಿ ಮೆನ್ಕೊಂದಪ್ಪನ KFCದ ಮಾತ ಜವಣೇರು ಬಿನ್ನೆ ನಟುಗು ಒಂಜಿ ನೆಂಪುದ ಭಾವಚಿತ್ರಗೂ ಈ ಒಂಜಿ ಲೇಸದ ಪ್ರತಿ ಒಂಜಿ ನೆಂಪುಲ್ಲ ಭದ್ರವಾದ ಏಪ ಮುಟ್ಟಲ್ಲ ತೂಪಿಲಕ್ಕ ಒಂಜಿ ಭಾವಚಿತ್ರವನ್ನು ಗೆತ್ತೊಂದೊಲ್ಲೆರು ಚೈತನ್ಯ ರಾವ್ ಬಕ್ಕಾರ್ನ ತಂಡದಕಲು ಅಕಲಗ್ಲ ಉಡುಲ್ದ ಸೊಲ್ಮ ಸಂದಾಯ್ತ ಮಲ್ತೊಂದು ನನ್ನ ನಿಕಲು ಮಾತೆಲ್ಲ ಕಾತೊಂದುಪ್ಪನ ನಿಕಲ ಮಾತೆಲ್ಲನ ನಿರೀಕ್ಷೆದ 4ನೇ ವರ್ಷದ ಕೆಸರ್ದ ಗಮ್ಮತ್ತು 2020 ಆಜಕ್ಕೆ ಮಾತಾ ಚೋಕಲು ಬಂಜಿಗಟ್ಟಿ ಮಲ್ತೊಂಡೆ 5 ಬಕ್ಕ ಗೊಬ್ಬದ ಕಲಕ ಜಪ್ಪಲೆ ಇನ್ನಿತ ಉಪಹಾರದ ವ್ಯವಸ್ಥೆ ಮಲ್ದಿನಾರು ಶ್ರೀತ ವಿನಯ್ ನೀಲಾಯ ಕೋಟೆಯನ್ನು ಕಲ್ಲ ಮಾಡ್ಕೊಂಡು ಮೇರೆ ಅರೆಗ್ಲ ಆರು ನಮ್ಮದಂಚಿನ ಇಷ್ಟ ದೇವೇರು ಕುಲದೇವೇರು ಆಯುರಾರೋಗ್ಯ ಐಶ್ವರ್ಯ ಸುಖ ಸಂಪತ್ತನ್ನು ಕೊರಡ ಪಂಪಿನ ಪಾತ್ರನ್ನು ಈ ಪೊರ್ತರು ಪನ್ನೊಂದುಲ್ಲ ಭೂಮಿಗೆ ಬೊಲ್ಪು ಗೊರ್ಪಿನ ನಮ್ಮನ್ನ ಮಾತ ಕಾಪನಂಚಿನ ಬಾನದೇವೇರು ಸೂರ್ಯ ದೇವೇರು ಮೂಡಾಯ್ಡು ಮೂಡ್ದು ಪಡ್ಡಾಯಿ ಕಡಲು ಪೊರ್ತನ ಕಂತನ ಪೊರ್ತು 5 ಗಂಟೆ ದ ಪೊರ್ತಕು ಇನ್ನಿತ ಕಜ್ಜ ಮುಗಿಯೋಡು ಜೋಕುಲು ಕಂಡಗು ಜಪ್ಪೋಡು ಬಂಜಿ ಗಟ್ಟಿ ಮಲ್ತೊಂದು 10 ಗಂಟೆ ಆತನು 5 ಗಂಟೆದೊಲೆ ಬೆತೆ ನಮನದ ಗೊಬ್ಬುಂಡು ಇನಿ ಬೆತೆ ನಮನದ ಗೊಬ್ಬು ಬನ್ನಗ ವಾಲಿಬಾಲ್ ಬಲ್ಲು ಇಪ್ಪನ ಪಂತ ಥ್ರೋ ಬಾಲ್ ಪೊಂಜವಲೆಗೆ ಆಂಜವಲೆಗೆ ಅಂಚನೆ ಲಿಂಬೆ ಚಮಚ ಓಟ ಅಂಚೆ ಬೆತೆ ನಮ್ಮನದ ಗೊಬ್ಬು ಶಿವರಾಜ್ ಪಕ್ಕ ದುರ್ಗಾಪ್ರಸಾದ್ ನಳಪಾದ ಕೊಡ್ಪೇರು ಆಯ್ತಾ ಒಟ್ಟಿಗೂ ಯಾನ ನಿಕಲ ಮೋಖ್ಯದ ಶ್ರೀಶ ಸರಫ್ ಐಕಳ ನಿಕಲೊಟ್ಟು ಕೆಲವೊಂದು ಪ್ರಶ್ನೆ ಕೃಷಿ ಬದುಕು ತುಳು ಬದುಕದ ಬಗ್ಗೆ ಅನುಭವದ ಕೆಲವೊಂದು ಮಂಡೆ ತಿನ್ಪಿನ ಪ್ರಶ್ನೆ ಮಾತ ಕೇನುವೆ ಐಕ್ ಉತ್ತರ ಕೊರ್ಲೆ ಇನಾಮನ್ ಗೆತ್ತೊನ್ಲೆ
ಎಂಕಲ್ ಮಂದಿನ ಕಜ್ಜೋಡು ದಾದಾಂಡಲ ತಪ್ಪು ಒಪ್ಪುತ್ತಂಡ ಅವೇನು ಸಂಧಿ ಪತ್ತಂತೆ ತಪ್ಪಿತನಲ್ಪ ತಿದ್ದದು ನನ್ನ ದುಂಬುಗೆ ಇಂಚ ಮಲ್ಪಲಿ ಪನಿಪನ ಒಂಜಿ ಮಾಹಿತಿನ ಅನುಭವವನ್ನು ಕೊರಲೆ ಐದು ಪಕ್ಕ ಈ ಲೇಸು ಪೊರ್ಲಾಪಿನಲ್ಪ ನಿಕಲ ಮಾತಿನಲ್ಲ ಸಹಕಾರ ಉಪ್ಪಾಡು ಪನಿಪಿನ ಪಾತ್ರನು ಈ ಪೊರ್ತುಡು ಪನಂದು ನನ್ನ 4ನೇ ವರ್ಷದ ಕೆಸದ ಗಮ್ಮತ್ತು ಇತ್ತೆ ಶುರುವಾಪುಡು. ಕೆಸರದ ಗಮ್ಮತ್ತು 4ನೇ ವರ್ಷದ ಅಟ್ಟನೆಡೆ ನಮ್ಮಲ್ಲ ನಿಕ್ಕಲು ರಂಗು ಕೊರಡು ಇತೊರ್ತು ಮಿತ್ತ ಚಾವಡಿನ ಭಿನ್ನರು ರಂಗು ಕೊಡ್ತಾರೆ ಮಿತ್ತ ಚಾವಡಿಗೆ ತೀರ್ಥ ಚಾವಡಿಡು ಚಾವಡಿದ ಎದುರುಡುಪನ ಕಂಡುಡು ರಂಗು ಕೊರಡು ನಂಡ ಜೋಕುಲು ಕಂಡು ಜಪ್ಪಡು. ಇನ್ನಿತ ಬಂಜಿದ ಬಡವನು ತನ್ಪಿನ ಅಲ್ಪ ಕಾಂಡದ ಉಪಹಾರದ ವ್ಯವಸ್ಥೆ ಮಂದಿನಾರು ಶ್ರೀಯುತ ವಿನಯ್ ನೀಲಯ ಕೋಟ್ಯಾನ್ ಕಲ್ಲಮಂಡೇರು ಮೇರೆ ಇತ್ತೆ ನಮ್ಮಟ್ಟು ಗುಲ್ಲೇರು ದಯದಿದ್ದಾರೆ ಮಿತ್ತ ಚಾವಡಿ ಬತ್ತದು ನಮ್ಮ ಗುರುಕಾರಡ ಮಾನದಿಗೆ ಗೆತ್ತೊಂಡು ಬಂದ್ಕೆ ಅನ್ನೋದಿಲ್ಲ ಇರ್ನ ಈ ಒಂಜಿ ಪೊರ್ಲುದ ಕಜ್ಜೋಗು ಮಲ್ಲ ಬಟ್ಟದ ಬೆರಿತಾಂಗದ ಸಹಕಾರ ಈರ್ ನಮ್ಮ ದೆಂಚಿನ ದೇವೇರು ಇರೆಗೆ ಆಯುರಾರೋಗ್ಯ ಐಶ್ವರ್ಯ ಸುಖ ಸಂಪತ್ತನ ಕೊರಡು ದಯದಿದ್ದು ವಿನಯ್ ನೀಲಯ ಕೋಟ್ಯಾನ್ ದಯದಿದ್ದು ಮಿತ್ತ ಬೆಲೆ ಅಂಚನೆ ಓಂಕಾರ್ ಸ್ಪೋರ್ಟ್ಸ್ ಕ್ಲಬ್ ಈ ಭಾಗಡುಪುನ ಕುಡಂಜಿ ಪುಗರ್ತೆದ ಸಂಸ್ಥೆ ಬಹುಶಃ ಕರೆನ ಕೆಲವಾರು ವರ್ಷದಿಂಚೆ ಈ ಭಾಗಡು ನಿರಂತರವಾದ ಭಜನಾ ಕಾರ್ಯಕ್ರಮವನ್ನು ಅಟ್ಟಣೆ ಮಲ್ಪನಂಚನ ಓಂಕಾರ್ ಸ್ಪೋರ್ಟ್ಸ್ ಕ್ಲಬ್ ನೆತ್ತ ಗುರುಕಾರೆ ಪ್ರಜ್ವಲ್ ನಮ್ಮಟ್ಟುಗುಲೇರು ದಯದಿದ್ದು ಪ್ರಜ್ವಲ್ ಮಿತ್ತ ಬತ್ತದು ನಮ್ಮ ಮೌಖ್ಯದ ಮಾನದಿಗೆಯನ್ನು ಸ್ವೀಕಾರ ಮಲ್ಪಡು. ಕೆಸರದ ಗಮ್ಮತ್ತಿಗೆ ಬೋಡಿತ್ತಿನಂಚಿನ ಅನುಕೂಲದ ವಾತಾವರಣ ಪೂರಕ ವಾತಾವರಣ ಪನ್ಪೇರು ಪನಿ ಬಡ್ಸ ಬರಂದುಂಡು ಕಪ್ಪೆಲು ಒಟಗೊಟ್ಟೊಂದುಲ್ಲ ಜೋಕುಲು ಜಪ್ಪುಡು ಕಂಡೋಗು ಪ್ರಜ್ವಲ್ ದಯದಿದ್ದು ಮಿತ್ತ ಮೇಲೆ ಈ ಭಾಗದ ಮಲ್ಲ ಸಂಸ್ಥೆ ಕಲ್ಲಮಂಡೇರ ಭಾಗದ ಬಹುಶಃ ಪುಡುದಿನಂಚಿನ ಸುರುತ ಸಂಸ್ಥೆ ಓಂಕಾರ್ ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಕಲ್ಲಮಂಡ್ಕೂರು ನೆತ್ತ ಗುರುಕಾರೆ ಪ್ರಜ್ವಲ್ ಮೇರು ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಾರು ಈ ಭಾಗಡಪ್ಪನ ಪ್ರತಿ ಒಂಜಿ ಕಜ್ಜೋಗ್ಲ ನಂಗೆ ಮಲ್ಲ ಬೆರಿತಾಂಗದ ಸಹಕಾರ ಕೊಡ್ತಿನಾರು ಶ್ರೀಯುತ ಪ್ರಜ್ವಲ್ ಮೇರೆಗ್ಲ ಮೇಘನಾಥ್ ಕೋಟ್ಯಾನ್ KFC ದ ಗುರುಕಾರೆ ಮಾನದಿಗೆ ಮಲ್ತೊಂದಲ್ಲೇರು ಹಲೋ ಚಿಕ್ ಹಲೋ ಚಿಕ್
ಎನ್ನಟುಗಿನಿ ಸಾತುಕೊರ್ರೆ ಮಜಾ ಭಾರತ ಖ್ಯಾತಿದ ಶಿವರಾಜ್ ಸಂಪಿಗೆ ಮೇರ್ಲ ನಮ್ಮಟುಕುಲೇರು ಅಂಚನೆ ನೆಂಪುದ ಕಾಣಿಕೆ ನಮ್ಮ ನಿಕಲ ನಾಟುಪ್ಪುನಂಚಿನ ಬಾಂಧವ್ಯ ಏಪಲ ನೆನಪುಡೆ ಒರಿಯೇಡು ಪನಿಪಿನ ನೆಲೆಟ್ಟು ಕೊರ್ಪಿನಂಚಿನ ನೆಂಪುದ ಕಾಣಿಕೆಲ್ಲ ಪ್ರಜ್ವಲ್ ಮೇರೆ ಕೊರೊಂದುಲ್ಲೇರು ಶ್ರೀಯುತ ಯಾದವ ನಾಯಕ್ ಕಲಸ ದಯದೀದು ಮಿತ್ತ ಬೆಲೆ ನಮ್ಮ ಈ ಪೊರ್ಲಕಟ್ಟದ ಲೇಸಿಟ್ಟು ನಮ್ಮ ಅರ್ತಿ ಬಿತ್ತಿದ ನೆಂಪುದ ಕಾಣಿಕೆ ಅಂಚನೆ ಗೌರವವನ್ನು ಸ್ವೀಕಾರ ಮಲ್ಪಲೆ ದಯದೀದು ಅಲ್ಪ ಕೋರ್ಟುದ ಉಲೈ ಪೊರೆಜ್ಜಿ ವಾಲಿಬಾಲ್ ಕೋರ್ಟ್ ಬಕ್ಕ ಥ್ರೋಬಾಲ್ ಕೋರ್ಟ್ ಉಂಡು ಐತೆ ಉಲೈ ಏರ್ಲ ಪೊರೆ ಬಲ್ಲಿ ಕೋರ್ಟುದ ಪಿದಾಯ್ಡ್ ಮಾತ್ರ ನಿಕಲ ಕಾರ್ಬಾರ್ ಏನೆತ್ತನಲ್ಲ ನಿಕಲ ಕಾರ್ಬಾರ್ ಎಂಚನೆತ್ತನಲ್ಲ ಕೋರ್ಟುದು ಪಿದಾಯ್ ಕೋರ್ಟುನ ಹಾಲ್ ಮಲ್ಪಚ್ಚಿ ದಯದಿ ಬರ್ನಾಗ ಮಧ್ಯಾಹ್ನ ಬಕ್ಕ ರಂಗದ ಗೊಬ್ಬದ ಕಲ ನಡಪನ ಕೋರ್ಟು ದಾದ ಉಂಡ ಆಯ್ತಾ ಉಲ ಏರ್ಲ ಪೋರಜ್ಜಿ ಕೆಂಪಂಗಿದೆ ಏರವು ಪುದರ್ ಬನ್ಪಜ್ಜಿ ಯಾನು ಒಂಜಂಜಿ ಅಂಗಿ ಬಂದು ಬನ್ಪೆ ಕೆಂಪಂಗಿದೆ ಇಂಚಿ ಬಲ್ಲ ಬಡಕಾಯಿ ಬಾರ್ ಕೊರ್ದು ತೆನ್ಕಾಯಿ ನೀಲೇಶ್ವರ ಮುಟ್ಟ ಪಚ್ಚೆ ಪಜಿರು ತೆಂಗು ಕಂಗು ಬಾರೆ ತಾರೆ ಕೆದು ಸುದೆ ಉಪ್ಪನ ಪೊರ್ಲ ಕಂಠದ ನಾಡು ನಮ್ಮ ತುಳುನಾಡು ಆಟ ಕೂಟ ಅಂಕ ಆಯನ ನೇಮ ನಡಾರಿ ಗೌಜಿ ಗಮ್ಮತ್ತದ ಒಟ್ಟಿಗೂ ಕೃಷಿ ಬದುಕನೆ ಉಸುಲು ಪಣದ ನಮ್ಮದು ನೆಂಚಿನ ನಮ್ಮ ಮಣ್ಣ ಕಮ್ಮನೆಗೆ ಬೆಗರು ಸೀಂಟದು ಮಲ್ಲೆ ಆತಿನ ತುಳು ಅಪ್ಪೆ ಜೋಕಲು ನಮ್ಮ ಅವೇತು ಆಚಾರ ವಿಚಾರದ ಒಟ್ಟಿಗೂ ಬುಲೆದ ಬಲದಿನಂಚಿನ ತುಳು ಅಪ್ಪೆ ಜೋಕಲು ನಮ್ಮೊಟ್ಟಿಗೂ ಬಲತದ ಕಾರಣಿಕ ಪುರುಷರಾದ ಮೇರೆ ನಂಚಿನ ದೇವು ಪೂಂಜೆ ಅಗೊಳಿ ಮಂಜಣ್ಣ ಸತ್ಯನಾಭುರತ ಸಿರಿ ಕಾಂತಾಬಾರೆ ಬುಧಾಬಾರೆ ಕೋಟಿ ಚೆನ್ನಯ್ಯರು ಕಾರಣಿಕ ತೋಜನ ಬಿಡ್ತದ ಮಣ್ಣು ನಮ್ಮ ತುಳುವಪ್ಪೆ ಜೋಕಲು ಓಲು ಪಂಡಲ ಓಲು ಬತ್ತಂಡಲ ಓಲ್ಪ ತಿಕ್ಕಂಡಲ ಐತ ಐಸಿರನೇ ಬೇತೆ ನೆತ್ತ ನಡುಟು ಇನ್ನು ಈ ಕಲ್ಲ ಮುಡ್ಡೆ ಇರ್ದ ಈ ಒಂದು ಪುಣ್ಯ ಮಣ್ಣಡು ಕೆಸರ್ದ ಗಮ್ಮತ್ತದ ಗೊಬ್ಬು ಹಲೋ ಚಿಕ್ ಹಲೋ ಹಲೋ ಮಾಸ್ಟ್ರೆ ಪಲ್ಲೆ ಪಲ್ಲೆ ಶಿವಣ್ಣ ಸುರುಮಲ್ಪುನದ ಕಲತ ಸುರಮಲ್ಪಗ ಕಲತ ಗೊಬ್ಬು ಬಡಕಾಯಿ ಬಾರ್ಕೊಂಡು ತೆನ್ಕಾಯಿ ನೀಲೇಶ್ವರ ಮುಟ್ಟಪ್ಪನ ತುಳುನಾಡದ ಒಂದು ಮಲ್ಲ ಊರು ಕಲ್ಲಮ್ಮಣ್ಕೂರು ಅಂದೆ ಆ ಮಲ್ಲ ಊರುಡು ಇನ್ನು ಮಲ್ಲ ಮಟ್ಟದ ಕಜ್ಜ 4ನೇ ವರ್ಷದ ಬಹುಶಃ ನಂಗೆ ಮಾತಾ ಗೊತ್ತಿತ್ತಿಲ್ಲಕನೆ ತುಳು ತಿಂಗಳು ತುಳು ಕ್ಯಾಲೆಂಡರ್ ಪ್ರಕಾರ ಪಗ್ಗುಡ್ದು ಶುರುವಾಯಿನ 4ನೇ ತಿಂಗಳೇ ತುಳುತ ಆಟಿ ತಿಂಗಳು 4ನೇ ತಿಂಗಳು 4ನೇ ವರ್ಷದ ಗೌಜಿದ ಗೊಬ್ಬತ್ತೆ ಅಂದ ಸುರಮಲ್ ಪ್ಲೇಯರ್ 3 ವರ್ಷದ ದಿಂಚಿ ನಮ್ಮ ಒಟ್ಟುಗುಲ್ಲ ಖಂಡಿತ ನನಗ ಒಪ್ಪೋಡು ಅದೇ ನಮ್ಮ ಏಪಮುಟ್ಟ ಒಂದು ಕೆಸರುಗದ್ದೆ ನಡಪಣ ಸೂರ್ಯ ಚಂದ್ರ ಉಪ್ಪುನಿಟ್ಟ ಈ ಕೆಸರುಗದ್ದೆ ನಡ್ತೊಂದು ಪಡು ಆಯ್ತು ಒಟ್ಟಿಗೆ ಬೇತೆ ಬೇತೆ ಕಾರ್ಯಕ್ರಮ ನಡ್ತೊಂದು ಪಡು ಐಟ್ ನಮಲ ಒಂಜಿ ಪಾಲಾವಡು ಪನ್ಪಿನ ಅಂಜಿ ಆಸೆ ನಂಗೆ ಅಂದ್ ಖಂಡಿತವಾದ್ಲ ಸೂರ್ಯಚಂದ್ರ ರಿಪ್ಪನ ಮುಟ್ಟ ನಮ್ಮ ಇಪ್ಪನ ಜಂದ್ ಗೊತ್ತು ಜಿ ಅಂಡ ಈ ಒಂಜಿ ಕಲ ಏಪಲ ಕೆಸರ್ದ ಗೊಬ್ಬಾದಿ ಪೊಡು ಅವು KFC ಕಲಮುಂಡ್ಕೂರ್ದ ಮೊಗಲ ಮುತಾಲಿ ಕೆಡಿ ಪೊಡು ಪನ್ಪಿನ ಆಶಯ ಖಂಡಿತ ಖಂಡಿತ ಅದೇ ಖಂಡಿತ ಸರಿ ಅಂಚನ ಸುರುತ ಗೊಬ್ಬು ಸುರುತ ಗೊಬ್ಬ ನಿಧಿ ಶೋಧ ಶುರು ಆತನ ನಾಡಾಡು ಸುರು ಬಂಜಿಗಟ್ಟೆ ಮಲ್ತಾನಡು ಜೋಕುಲು ದೇಪನಗ ಬಂಜಿ ಗಟ್ಟಿ ಇಜ್ಜಿಂದಂಡ ಬಡವು ಇತ್ತಂದ ಓಲ ತೋಜುಜು ನಂಗೆ ಅಂದತೆ ಅಂದ್ ಬೊಕ ಬಂಜಿ ಗಟ್ಟಿ ಮಲ್ತೊಂದು ಬಲ್ಪರಾಯ್ಜಿಂದ ಬಲಿಪರಾವಡು ಗೊಬ್ಬರಂಡು ಮತ್ತೆ ಬೆತೆ ಬೇತೆ ನಮ್ಮನದ ಗೊಬ್ಬುಲ್ಲ ಅಂದ್ ಐಕ್ ಈ ಒಂಜಿ KFC ದಾಕಲ್ಲ ಒಟ್ಟುಕು ನಮ್ಮ ದಾದಾಂಡಲ ಒಂಜಿ ಪಾಲು ಅಳಿಲೆ ಸೇವೆ ಬನ್ಪೆರೇಕ ಚಣಿಲ್ದಲ್ಕ ನಮ್ಮ ಅಪ್ಪನ್ 2 ಜನ ಖಂಡಿತವಾದ್ಲ ಅತೆ ಅಂದ್ ಅಕಲ್ ಮಲ್ಪನ ಮಲ್ಲ ಕಜ್ಜ ದೇಪನಗ ಎಕಡೆ ಪನ್ನೆಲ್ಕ ಖಾಲಿ ಒಂಜಿದಿಂತ ಗೊಬ್ಬತ್ತೊಂದು ದೇಪನಗ ತುಳುತ ಆಚಾರದಾದ ವಿಚಾರದಾದ ಸಂಸ್ಕೃತಿದಾದ ಉದನ ತೆರಿಪವನಂಚರ ಪೊಲಬುದ ಕಾರ್ಯಕ್ರಮ ಅಮಲ್ತೊಂದುಲ್ಲೇರು ಅವು ಇನ್ನಿತ ದಿನದ ಮುಖಾಂತರವಾದ ನಿತ್ಯ ನಿರಂತರವಾದ ಒಪ್ಪಡು ಪನ್ಪಿನ ಆಸೆ ಒಂಜಿ ಬ್ಯಾಂಡ್ದ ಸದ್ದೋಗಿ ಕೆಬಿಯಾಕನ ನಮ್ಮ ಅಂದ್ ಹೂ ಪಾಡ್ನಿಗೆ ಪಿಲಿ ಪಾಡುವರಿಗೆ ನತ್ತು ದಾದ ಪಾಡುವರಿಗೆ ಸುರು ಹಾಕ್ಲಿಕ್ಕೆ ಬಿಡ್ಕ ಹಾಕಲು ಎಂಚೆ ಬಿಟ್ಟವ್ರು ಐಕ್ ನಮ್ಮ ಕೆಬಿ ಕೊಂಡಾಕ ಶ್ವೇತ ದಿನೇಶ್ ನಾಯಕ್ ಕಳಸ ದಯದಿದ್ದು ಮಿತ್ರವಲ್ಲೇ
ಶ್ರೀಯುತ ದಿನೇಶ್ ನಾಯಕ್ ಕಳಸ ಮೇರ್ ನಂಬರ್ 2 ಅರೆಗ್ಲ ಪೊರ್ಲದ ಮಾನದಿಗೆ ಶ್ರೀಯುತ ಸಂಜೀವ ಪೂಜಾರಿ ಬಂಗೇರ ಪದವು ದೈದ ಮಿತ್ ಬಲೆ ಸಂಜೋಣ ಬಲೆ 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 ಇರ್ ಮಲ್ಲ ಬಿನ್ನೇರ್ ನಮ್ಕ ಇರ್ ದೂರ ಕೊಲ್ತದ ತೂಡ ದಾಲ ಪೊರ್ಲತ್ತು ದೇಪಣ್ಣ ಇರ್ ಕೈತಲ್ ಬತ್ತನೇ ಮಾತ್ರ ಎಂಗ್ಲಿಗೆ ಪರತ ತಡ್ಬೇಕು ಅಂಬಿದ ಬಲಗೆ ಶ್ರೀಯುತ ಸಂಜೀವ ಪೂಜಾರಿ ಬಂಗೇರ ಪದವು ಪಂಚ ಸದಸ್ಯರು ಪರತು ತಡ್ಪೆಗೆ ಅಂಬಿದ ಬಲಗೆ ಎಂಗ್ಲಿಗೆ ಸಂಜೀವಣ್ಣನೇ ಬಲ
ಬಾರಿ ಪೊರ್ಲುದ ಒಂಜಿ ಕೆಬಿಕೆ ಇಂಪಾಭಿನಂಜನ ಬ್ಯಾಂಡ್ದ ಸ್ವರ ಅತೆ ಶಿವಣ್ಣ ಒಡೆಯರು ಈ ಒಂಜಿ ಪೊರ್ಲುದ ಬ್ಯಾಂಡ್ದ ಐಸಿರನ್ನು ನಂಗೆ ಕೊಡ್ತಿನಾರು ನಮ್ಮ ಊರ್ದಾರು ಮನೋಜಣ್ಣೆ ಬೊಕ್ಕಾರ ತಂಡದಕ್ಕಳು ಅಕ್ಲೆಗ್ಲ ಅಕ್ಲು ಮಲ್ಪಂಜನ ಸೇವೆ ಡಾವಡು ಅಕ್ಲು ಮಲ್ಪಂಜನ ಕರ್ತವ್ಯ ಡಾವಡು ದೇವರ ಅನುಗ್ರಹ ಏಪಲ ಉಪ್ಪಾಡು ಪನ್ಪಿನ ಪಾತ್ರ ನೀ ಪಡ್ತಾರೆ ಪನೊಂದುಲ್ಲ ಅಕುಲ್ಲ ನಮ್ಮಷ್ಟು ವರ್ಷಲ ಉಲ್ಲೇರ ಅಂದತೆ ಉಲ್ಲೇರು ಅದೇ ದೇಪನಗ ಕೆಲವೊಂದು ವಿಷಯಗಳು ಎಂಚಿನ ಗೊತ್ತಂಡೆ ಆ ಅವು ಅಜಾಲಿತ್ತು ಲೆಕ್ಕ ಆ ನಮ್ಮ ಪೋಡೆ ಆಪುಂಡು ಅಡಿಗ ಅತೆ ಅಂದ ಶಿವಣ್ಣ ಓ ಇನ್ನಿತ ಗೊಬ್ಬದ ಕಲತ ಮಲ್ಲ ಸಾಕಾರ ಏರ್ ಬಂಡ 2 ಜನ ಟೀಚರ್ ನಕಲು ಆ ದಿವ್ಯ ಬಕ್ಕ ಮಮತ ಆ ಕಲ್ಲ ಮಂಡ್ಯದ ಮನ್ನಡು ಸೇವೆ ಮಾಡ್ತಂದು ಪನಕಲು ಆ ಇನ್ನಿತ ಈ ಒಂಜಿ 4ನೇ ವರ್ಷದ ಕೆಸದ ಗಮ್ಮತ್ತಡ್ಲ ಆಕನ ಸೇವೆ ನಂಗೆ ಬಯ್ಯ ಮಟ್ಟ ತಿಕ್ಕರೆ ಉಂಡು ಅಂದ್ ದಯದೀದ ಆಕಲು ಮಿತ್ತ ಬತ್ತದು ನಮ್ಮ ಬಚ್ಚರೆ ಬಜ್ಜೆ ಇದ್ದ ಮಾನಾದಿಗನ್ನು ಸ್ವೀಕಾರ ಮಲ್ಪಡು ಖಂಡಿತವಾದ್ಲ ತುಳುನಾಡದ ಮಣ್ಣ ಮೂರಿಡು ಮಲ್ಲ ಮಟ್ಟದ ಮರ್ಯಾದಿದಾದ ಬಣ್ಣಗ ಬಚ್ಚರೆ ಬಜ್ಜೈ ಒವೇ ಒಂಜಿ ಪೂಜೆ ಮಲ್ಪಡಾಡು ಒವೇ ಒಂಜಿ ಕಾರ್ಯಕ್ರಮ ಮಲ್ಪಡುಂದಾಂಡ ಬಚ್ಚರೆ ಬಜ್ಜೈ ಇತ್ತಂಡ ಮಾತ್ರ ಅವು ಸಂಪೂರ್ಣ ಅವರ ಸಾಧ್ಯ ಅಂಚನ ಮಾನಾದಿಗನು ಇನಿ KFC ತಕ್ಕಲು ಮಲ್ತೊಂದುಲ್ಲೇರು ದಯದೀದು ಇನ್ನಿತ ನಿರ್ಣಾಯಕಿಯರು ದಿವ್ಯ ಬೊಕ್ಕ ಮಮತ ದಯದೀದು ಮಿತ್ತ ಬತ್ತದು ಎಂಗ್ಲು ಕೊರ್ಪಿನ ಮಾನಾದಿಗನು ಸ್ವೀಕಾರ ಮಲ್ಪಡೋಕೆ ಏನೊಂದಿಲ್ಲ ಇನ್ನಿತ ಬಂದಿದ್ದ ತನಿಪಾರ ಬೋಡಾದು ಉಪಹಾರದ ವ್ಯವಸ್ಥೆ ಕಾಂಡದ ಉಪಹಾರದ ವ್ಯವಸ್ಥೆ ಬಂದಿನಾರು ವಿನಯ್ ನೀಲಯ ಕೋಟ್ಯಾನ್ ಕಲ್ಲಮಂಡಿಯರು ಮೇರ್ನ ಈ ಒಂಜಿ ಸೇವೆ ಬಹುಶಃ ಮಸ್ತ್ ಜನ ನಮ್ಮ ಇನಿ ಬಂಜಿ ತಪ್ಪ ಮಲ್ತು ಕೂಲೋಡುಂದಂಡ ಐಕ್ ಮಲ್ಲ ಸಹಕಾರ ಕೊಡ್ತಿನಾರು ಸಹಾಯ ಕೊಡ್ತಿನಾರು ವಿನಯ್ ನೀಲಯ ಕೋಟ್ಯಾನ್ ಮೇರೆಗ್ಲ ದೇವರನ ಆಶೀರ್ವಾದ ಅನುಗ್ರಹ ಸದಾಕಾಲ ಉಪ್ಪಡು ಆರು ಮಲ್ಪಂಚಿನ ಕಾರ್ಯಕ್ಷೇತ್ರಡು ಭಗವಂತನ ಆಶೀರ್ವಾದ ಉಪ್ಪಡು ಪನ್ಪಿನ ಪ್ರಾರ್ಥನೆ ಮಲ್ತೊಂದುಲ್ಲ ಮಾಸ್ಟ್ರೆ ಜೋಕುಲ್ನ ಗೊಬ್ಬು ಸುರು ಮಲ್ಪುಗ ನಂದು ದಯಪಂಡ ನಮಕ್ 5 ಗಂಟೆಗೆ ಪೂರ ಮುಗಿತ ಸಭಾ ಕಾರ್ಯಕ್ರಮ ಸುರು ಮಲ್ಪೋಡು ಆಂಡಿತ್ತ ಜೋಕುಲ ಪೂರ ಬಂಜಿ ಗಟ್ಟಿ ಅದು ಜೋಕುಲು ಕಂಡೊಡುಗೋ ಬಂದುಲ್ಲೇರು ಬಂಜಿ ಗಟ್ಟಿ ಮಲ್ ಬಂದಕ್ಲ ದಯದಿ ದಾಯನದ್ ಬೇಗ ಬಂಜರ ಉಂಡುದು ತಿಂದುದು ಕಂಡೋ ಜಪ್ಪೋಡತೆ ಅಂದಂದು ಸುರುತ್ತ ಗೊಬ್ಬು ಪನ್ಪರ ಪಾಸಿಂಗ್ ದ ಬಾಲ್ ಸರಿ ಬಾಸ್ಕೆಟ್ ಬಾಲ್ ವೇದಿಕೆ ಎದುರುಡೆ ಮಲ್ಪುಗ ಒಂಜಿನಡ್ದು 5ನೇ ಮುಟ್ಟ ವೇದಿಕೆ ಎದುರುಡೆ ಮಲ್ಪುಗ ಅಂದು ಚಾವಡದ ಎದುರುಡೆ ಮಲ್ಪುಗ ಅಂಚನೆ ಮಲ್ಲ ಒಂಜಿ ನಿಧಿಲ ದೀತೇರು ಕೊಪ್ಪರಿಗೆ ಅವೆಲ್ಲ ನಾಡೋಡು ಎಲ್ಲ ನಡುಲೇತೆ ಇರ್ ಜೋಕುಲ ಆ ಜೋಕ್ಲೆ ಮಾತ್ರ ಮಲ್ಲಗಳು ನಾಡ್ರೆಜ್ಜ ಕಂಡೋ ಜತ್ನಾಗ್ಲೆ ಮಾತ್ರ ಇರ್ ಕಂಡೋ ಜೈಜ್ಜರ ಅಂದು ನನ್ನಲ್ಲ ಕಂಡೋ ಜೈಜ್ಜಿ ದಾದ ಇರ್ಲ ಬಂಜಿ ಗಟ್ಟಿ ಮಲ್ಪನ ಕಾರ್ಯಕ್ರಮ ಉಲ್ಲಾರ ಅಂದ ಬಂಜಿ ಗಟ್ಟಿ ಮಲ್ತದೀರ್ ನಾವು ವೆರಿ ಸೈಡ್ ಉಲ್ಲೆ ಸರಿ ಬಲ್ಲೆ ವಿನಯ್ ನೀಲಯ ಕೊಟ್ಯಾನ್ ಇನ್ನಿತ ಉಪಹಾರದ ವ್ಯವಸ್ಥೆ ಮಾಡಿನಾರು ನಮ್ಮಟ್ಟು ಮಿತ್ತ ಚಾವಡ್ಡಲ್ಲಿರು ಅರೆಗ್ಲ ಬಚ್ಚರ ಬಜ್ಜೆದ ಮಲ್ಲ ಮಟ್ಟದ ಮಾನಾದಿಗೆ ನಮ್ಮ ಗುರುಕಾರೆ ಶ್ರೀಯುತ ಮೇಘನಾಥ್ ಕೋಟ್ಯಾನ್ ಮೇರ್ ಮಲ್ತಂದುಳ್ಳಿರು
ಸರಿ. ಜೋಕುಳ ಒಂಜಿ ವಿನಂತಿ ಮಲ್ತೊಂದಲ್ಲ ದಯಪನಗ ಒಂದು ಮಾತೆನ್ನಲ ಗೊಬ್ಬು ಕಂಡುಹಿಡಿತಿನ ಮಾತ ಜೋಕುಳ ಇನಿತ ದಿನಟ್ಟು ನಮ್ಮಕ್ಕಳು ಬೆತ್ತ ದಿನಟ್ಟು ಹತ್ತಂದತ್ತು ದಯಪನಗ ಇನಿತ ಕಂಡೋಗ ಜತ್ತಿಬಕ ಜವಾಬ್ದಾರಿ ನಂಗೆ ಏರ್ಲ ಕೆಸರನ್ನ ಕಣ್ಣಿಗೆ ಹಾಕರ ಬಲ್ಲಿ ಮೋನಿಗೆ ಹಾಕರ ಬಲ್ಲಿ ದಯದಿದು ಮಾತ ಜೋಕುಲು ಅಂಚೆ ಒಂಜಿ ವೇಳೆ ಏರ್ಲ ಕೆಸರು ಕಣ್ಣು ದಕ್ಕೊಂಡು ಹಾಕಲು ಇತ್ತನ ದಂಡ ನಿಕ್ಲೆ ಪನಿಷ್ಮೆಂಟ್ ಉಂಡು ದಯದಿದು ಮೋನಿಗೆ ಕಣ್ಣಿಗೆ ಕೆಸರು ದಕ್ಕೊಂಡು వచ్చి ಮಾಸ್ಟ್ರೆ ಓ ಒಂಚೂರು ಚೇಂಜಸ್ಗೆ ಹಾಂ 5-7 ಮುಟ್ಟದ ಹಾಂ ರನ್ನಿಂಗ್ ರೇಸ್ ಮಲ್ಪಗನ್ ರೇಸಾ ಅದೇ ಪಂಡ ಬಚ್ಚಿಂಡಲ ಬೊಕ್ಕ ಉಂತೊಂದಕ್ಲೆ ಗೊಬ್ಬೊಲಿಯತೆ ಪಾಸಿಂಗ್ ಬಾಲ್ ನಿಕುಲು ಎಂಚ ಮಲ್ಪರಂಚ ದೇಪನಗ ನತ್ತ ಮಾಸ್ಟರ್ ಮೈಂಡ್ ನಿತಿನ್ ಗೊಬ್ಬದ ಮಾತ ಮಾಸ್ಟರ್ ಮೈಂಡ್ ನಿತಿನ್ ಅವು ಅರೇನು ಗಟ್ಟಿ ಬತ್ತಲ್ಲ ಬಯ್ಯ ಮಟ್ಟ ಅರೆ ನ್ಯಾನ್ ಗಟ್ಟಿ ಬತ್ತಂದ ಹಿಡಿದು ಮೂಲ ಕೆಸರು ನ್ಯಾನ್ ಜಾರ್ಜ್ ಇಂಡಿಯಾ ಅವು ಅಂಚನೆ ವ್ಯವಸ್ಥಾಪಕ ಎರಡು ದಾದ ಪಂಡ ಮುಲು ಸ್ಟಾರ್ಟಿಂಗ್ ಪಾಯಿಂಟ್ ನಮ್ಮ ಮಿತ್ತ ಚಾವಡಿದಲ್ಲಿ ಪರ್ದು ಎಂಡಿಂಗ್ ಪಾಯಿಂಟ್ ಅಂಚು ಸೈಡ್ಗೆ 507 ಮುಟ್ಟ ರನ್ನಿಂಗ್ ರೇಸ್ ಪೊಂಜೋಲೆಗ್ ಬಕ್ಕ ಅಂಜೋಲೆಗ್ ಹತ್ತತ್ತು ಹುಡುಗರು ಬಕ್ಕ ಹುಡುಗಿಯರು ಬನ್ನ ಬಾಲಕರು ಮತ್ತು ಬಾಲಕಿಯರಿಗೆ ಪೊಂಜೋಲ್ ಪಂಡ ಮತ್ತೆ ನಾತಿನ ನಂದು ಸರಿ ಸರಿ ನನದ ಪೊಂಜೋಲು ಭವಿಷ್ಯದ ಭವಿಷ್ಯದ KFC ಕಲಮನ್ ಕುಡ್ದ ಜೋಕುಲು ತಯಾರಲ್ಲೇ ಜೋಕುಲು ತಯಾರವಡು 507 ಮುಟ್ಟ ರನ್ನಿಂಗ್ ರೇಸ್ ಸುರು ಪೊಂಜೋಕ್ಲೆಂಗಿಡ ಬಗನ ಮಹಿಳಾ ಮೀಸಲಾತಿ ಇರ್ನ ಅಂದಂದು ಪೊಂಜೋಕುಲು ಜೋಕುಲು ಪಂಜೋಕ್ಲೆಗ 507 ಮುಟ್ಟದ ಜೋಕುಲು ಪೊಣ್ಣು ಜೋಕುಲು ದಯಮಲ್ತದೆ ಚಾವಡಿದ ಎದುರು ಭಾಗಕ್ಕೆ ಬರುಡು ಅವಳು ಬೇಗ ನಿಕ್ಲೆಗಿತ್ತೆ ಬಲ್ಪರೆ ಸೋಕೊಂಡು ದಯಪಂಡ ಬರ್ಸ ಇಜ್ಜಿ ಬರ್ಸ ಬತ್ತಂಡ ಬಲ್ಪರೆ ಬಂಗ ಕಣ್ಣಿಗೆ ಪನಿ ನೀರು ಊರುಂಡು KFC ದ ಜವನೇರ್ 4 ಜನ ಬೋಡು ಸುರೂತ ಮರ್ಗಿಲಿಗ್ಲ ಪಂಡ ಗಂತಡು ಉಂತು ನೆಕ್ KFC ದ ಲಟ್ಟ ಜವಣರ 5 ಜನ ಸ್ವಯಂ ಸೇವಕರಾದ ಕೆಲಸ ಮಾಡ್ಕೊಡು ಅಂದ್ ಬಯ್ಯ ಮಟ್ಟಗೆ ಒಪ್ಪೊಡು ದೇಪನ ಒಂದು ನಮ್ಮನೆ ಕಾರ್ಯಕ್ರಮ ನಮ್ಮ ಇಲ್ಲದ ಕಾರ್ಯಕ್ರಮ ಅಂಚೆ ಅದಪ್ಪನಾಗ ಇನಿ ಏರೆಗ್ಲ ಬಚ್ಚೆಲೊಂದು ಜತೆ ಅವಂದು ಬಚ್ಚಲ್ ಇಪ್ಪರೆಲ್ಲ ಬಲ್ಲಿ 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 ಒಂಜಿ ಗಂತಗೆ ಬೊಕ್ಕ ಒಂಜಿ ಮಂಜೊಟ್ಟಿಗೆ ಹಾ ಮಂಜಟ್ಟಿಗೆ ಸಂಖ್ಯೆ ತನ್ನೆ ಬತ್ತೇರು ಗಂತಗೆ ಬತ್ತೇರಲ್ಪ ಬೈಚೇರು ಮೊದಲು ಇಲ್ಲೇರು ಕರ್ನಾಟಕ ಇಲ್ಲೇರು ಆ ಜೋಕುಲು ಬಲ್ಲೆ ಜೋಕುಲು ಸ್ಪರ್ಧೆಡು ಪಾಲು ಪಡೆಪಿನ ಜೋಕುಲು ದಯದು ಬೇಗ ಬಲ್ಲೆ ಬೊಕ ಮೂಲು 507 ಬಲ್ಪುನ ಕಲ್ಲಟ್ಟು ಏರ್ಲ ಉಂತೊರ್ಚಿ ಜೋಕುಲ ಅಂದಂದ ನಡುಟಿ ಏರ್ಲ ಉಂತರಜ್ಜಿ ಆಗ್ಲಿಗೆ ತಾಟಿದವರ ಪ್ರೋತ್ಸಾಹ ಕೊರಡು ಅವಂದು ಸ್ಪರ್ಧೆಗೆ ಚಾಲನೆ ಕೊರೊಂದೊಲ್ಲೇವೆ 507 ಮುಟ್ಟದ ರನ್ನಿಂಗ್ ರೇಸ್ ಏತು ಮೀಟರ್ 100 ನಾವು ನಮ್ಮ 75 ಅಂದೆ ಮುಕ್ಕಾಲ ಇರ್ನ ಮುಕ್ಕಾಲ್ ಒಂದು ಪೊಂಜೋಕಲತೆ ಅವಲಿತೆ ಏತು ಜನ ಜೋಕುಲುಲ್ಲೇರಿಗೆ ಮಾಸ್ಟರ್ ಅಣ್ಣ ಜೋಕುಲೆ ಓ ಬಾಲೆ ಅಂದನ್ ವರ್ಷ ಅವಳು ಏತು ಜೋಕುಲುಲ್ಲೇರಿಗೆ ಏನ್ಲೆಗವ್ರ ಮೂಲ ಕಂಡ ಬಿಟ್ಟಲ್ಲ ಅವತ್ತು ರೈಟ್ ಪೆಜ್ಜೋಡು ಕೂಡ ಮಲ್ಪುನ ಹೀಡ್ಸ್ ಮಲ್ಪಡಿಯರು ಸುರುಟು 5 ಜನ ಪೆಜ್ಜೋಡ ಪಣಿಯರು 5 ರಾಜಿ 5 ನಮ್ಮ ರಡ್ ಪೆಜ್ಜಿಗ ನಾನು ಅಂಚಲಾವು ಬಚ್ಚನ್ ಮನ್ಪರಿ ಜೋಕ್ಲಗ್ ಪತಾಲ ಇರ್ನ ಅರ್ಥ ಅಲ್ಲ ಇರ್ನ ಅದು ಟೋಟಲ್ ಒಂಜಿ 10 ಪದ್ರಾಡಿತ್ತೆರಡು ಒಟ್ಟಿಗೆ ಬಲ್ಪಾಗ ಮಲ್ಲಜ್ಜಿ ಬರ್ಚಿ ಜೋಕುಲಂತ ಬಲಿಪಾಡು ಇನಿಯಾಂಡಲ್ಲ ಬಲ್ಪಾಡು ಕಂಡೋಡ ಅಂದು ವಿವೇಕಾನಂದರ್ ಪಂತಿಲಕನೆ ವಿವೇಕಾನಂದರ್ ಪಂತಿಲಕನೆ ಎಂಜಿನಂದು ಇಂದಿನ ಮಕ್ಕಳೇ ಮುಂದಿನ ಭವಿಷ್ಯದ ಪ್ರಜೆಗಳು
ಅವು ಲೇತು ಜೋಕುಲಿಲ್ಲ ಕಣ್ಣನ್ನ ಒಂದು 15 ಮಿತ್ತುಲ್ಲ 21 21 ಅಪಂಡ 7 ಮೂಜಿ ಮಾಲ್ ಪ್ಲೇಯರ್ ಆ 7 ಮೂಜಿ ಹಿಟ್ಸ್ ಇಜ್ನ 72 ಮಲ್ಪುಗನ ಬರ್ತಿ ಚೋಕ್ಲಗಳಂಜಿ ಉಮೇದ್ ಆವಾಡ್ರಿ ನೆಪನಕ ಬೈದಿನಕ್ಲಂಜಿ ಇನಾಮ್ಗೆ ನೋಡೋದು ಆಸೆ ಸರಿ ಆ 7 ಮೂಜಿ ಮಲ್ಪುಗ 7 ಮೂಜಿ ಮಾಲ್ ಪ್ಲೇ ಆ ಒಂದು ಹೀಟ್ಸ್ ಆಯ್ ಬೋಯ್ಕ ಮೊಕ್ಲನ ಜೋಕುಲ್ನ ಪೊಂಜೋಕುಲ್ನ ಐನೇರ್ದಿ ಏಳು ಆಂಜೋಕುಲ್ ರೆಡಿ ಪೋಟ್ ಈ ಒಂಜಿ ಕೂಟಗೂ ಮಧ್ಯಾಹ್ನ ಬಕ್ಕ ನಡಪನಂಚಿನ ವಾಲಿಬಾಲ್ ಬಕ್ಕ ಥ್ರೋಬಾಲ್ ದ ಸ್ಪರ್ಧೆಗೆ ತೀರ್ಪು ಕೊರ್ರೆ ನಮ್ಮಟ್ಟುಗೂ ಕರಿನ 4 ವರ್ಷದ ದಿಂಚಿಲ್ಲ ನಿರಂತರವಾದ ಬೆರಿತಾಂಗದ ಸಹಕಾರ ಕೊರ್ಪಿನಾರು ವಿಲ್ಫ್ರೆಡ್ ಅರನ್ನ ಬಕ್ಕ ಸತೀಶ್ ಮೊಕಲು ನಮ್ಮಟ್ಟುಗುಲೇರು ಮಿತ್ತ ಚಾವಡಿಗೆ ಬತ್ತದು ನಮ್ಮ ಕೊರ್ಪಿನಂಚಿನ ಬಚ್ಚರ ಬಜ್ಜೆ ಇದ್ದ ಮಾನಾದಿಗದ ಒಟ್ಟಿಗೂ ಶಾಲದ ಸ್ವೀಕಾರ ಮಲ್ಪಡ್ ಬಂದ್ಕೇನಂದುಳ್ಳೆ ವಿಲ್ಫ್ರೆಡ್ ಅರನ್ನ ಬಕ್ಕ ಸತೀಶ್ ಜೋಕುಲ್ ಗಂತುಡುಂತೊಡು ಏನಿತ ತೀರ್ಪುಗಾರರು ಆ ಸುರು ಮಲ್ಗನ ವಿಲ್ಫ್ರೆಡ್ ಅರನ್ನ ಬಕ್ಕ ಸತೀಶ್ ಒವ್ವೇ ಒಂಜಿ ತಪ್ಪುಗೆ ಅವಕಾಶ ಕೊರಂದೆ ಬಾರಿ ಪೊರ್ಲುಡು ಕೆಸರದ ಕಂಡದ ನಡುಟ್ಟು ವಾಲಿಬಾಲ್ ಬಕ್ಕ ಥ್ರೋಬಾಲ್ಗೆ ತೀರ್ಪು ಕೊರ್ಪಿನ ಅಂಚಿನ ಕರಿನ 3 ವರ್ಷಲ್ಲ ನಮ್ಮಟ್ಟುಗೊಲ್ಲೇರು 4ನೇ ವರ್ಷಲ್ಲ ನಮ್ಮಟ್ಟುಗೊಲ್ಲೇರು ಯಾನ್ ಈ ರೇಂಜವಲ್ಲ ಅಂಚನೆ ಅಕೊಲ್ಲ ನಮ್ಮಟ್ಟುಗು ನಿರಂತರವಾದ ಸಹಕಾರ ಕೊರೊಂದೊಲ್ಲೇರು ಇನ್ನಿತ ತೀರ್ಪುಗಾರರಾದ ವಿಲ್ಫ್ರೆಡ್ ಅರನ್ನ ಬಕ್ಕ ಸತೀಶ್ ಅಂಚನೆ ಇತ್ತದ ಸ್ಪರ್ಧೆಗೆ ತೀರ್ಪುಗಾರರಾದ ನಮ್ಮಟ್ಟುಗು ಮಮತಾ ಬಕ್ಕ ದಿವ್ಯ ಬಾರಿ ಮಲ್ಲ ಸಹಕಾರ ಕೊರೊಂದೊಲ್ಲೇರು ಮಾಸ್ಟ್ರೆ ಒಂಜಿ ಕೊಡೆ ಒಂಜಿಡೆ ಕಡೆ ಬ್ರೋರ ಕೊಡೆ ಕೊಡೆ ಅಂದ ಒಂಜಿಡೆಗ್ ವ್ಯವಸ್ಥಾಪಕ 2 ಇರಕ್ಕೇನು ಈರ್ನ ಮುಖೇನ ಬರ್ಸವತ್ತನೈತೆ ಅತ್ ಬತ್ತಂಡ ಅಂಚ ಪಂಡ ಮೂಲು ಬರೀನ ರಿಪೋರ್ಟು ಬೊಕ್ಕ ಮಿಸ್ಸಾರೆ ಬಲ್ಲಿ ಅಲ್ಲಿ ಹುಡ್ತಾರ ಅವಳು ಸುರುತ 5 ಪೊಂಜೋಕೊಲ್ಲ ವಿಭಾಗದ ಒಂಜಿ ಇತ್ತ ರಡ್ಡೆ ಇಟ್ಟು ಒಂಚಿ ಬಾರಿ ಚರ್ಚೆ ಉಂಟು ರಡ್ಡೆ ರಡ್ಡೆ ಮಂಜೊಟ್ಟಿಗೆ ಸುರುಬತ್ ಬಲ್ಲು ಮುಟ್ಟಿನಿ ಮಾತ್ರ ಒಂಜಿ ಪೊನ್ನು ಬಲ್ಲು ಮುಟ್ಟೋಡು ತುಂಬು ಆ ಬಾಲೆ ಅವಲೆ ಉಂತುದು ಅಂಚಾದ ತೀರ್ಪು ಇತ್ತೇನ ಪಂಡ ಬಲ್ಲು ಮುಟ್ಟಿನ ಪೊನ್ನು 2nd ಪ್ಲೇಸ್ ಫಸ್ಟ್ ಏರಿಗೆ ಸುರುತ್ತ ಇನಾಮು ಧನ್ಯ ರಡ್ಡನ ಇನಾಮು ಪ್ರೀತಿ ಹಿಡ್ಸತ್ತಂದು ಓ ಹಿಡ್ಸತ್ತೆ ಹಿಡ್ಸಿದ ಹಿಡ್ಸಿಡತ್ತೆ ಹಿಡ್ಸಿದ ಇನಾಮ್ ಬೊಕ್ಕ ಕೊರ್ಪಿನ ನಮ್ಮ ಬೊಕ್ಕ ಆಕ ಪಂಡ ಹಿಡ್ಸಿಡು ಒಂಜಿ ಇನಾಮು ಉಂಡು ಫಸ್ಟ್ ಸೆಕೆಂಡ್ ಬತ್ತಿನಕ್ಲು ಪ್ರಥಮ ಬಕ್ಕ ದ್ವಿತೀಯ ಬತ್ತಿನಕ್ಲು ಧನ್ಯ ಬಕ್ಕ ಕುಡಂಜಿ ಬುದಾರ್ ಬಂಡರತೆ ಪ್ರೀತಿ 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 ಬರಡು ಇಂಚಿ ಬರಡಕ್ಲು ಇಡೆ ಮಂಜೊಟ್ಟಿ ಬರಡು ಜೋಕುಲೆ ಅವ್ಲು ಬೋದು ಮಂಜೊಟ್ಟಿ ಅತ್ತ ಗಂತ್ ಗತ್ತೆ ನಮ್ಮ ಗಂತ್ ಗಂತ್ ಅಂದ್ ಸರಿ ಅಲ್ಲಿ ಕೂಡ ಬಿಡ್ತಾರೆ 2nd ಹಿಟ್ಸ್ 7 ವರ್ಷದ ಜೋಕುಲ್ಲ ಇತ್ತದ 8 ಕ್ಲಿಯರ್ ಉಂಡು ಅಂದೆ ದಾದ ತಪ್ಪು ಒಪ್ಪುತ್ತನ್ನಲ್ಲ ಏರ್ಲ ಸಂಧಿ ಬತ್ತಾರೆ ಬರ್ಲಿ ನ್ಯಾತೆ ದೇವನಗ ಮಾತೆರ್ಲ ನಮ್ಮ ಮಕ್ಕಳು ಸುಧಾರ್ತಕೋ ನೋಡು ಸೆಕೆಂಡ್ ಹಿಡ್ಸಿಡ್ ಸುರುತ್ತ ಪ್ರಾಪ್ತಿ ರಡ್ಡನೆತ್ತ ಗಾನವಿ ಪ್ರಾಪ್ತಿ ಬಗ್ಗ ಗಾನವಿ ಇಡೆ ಬರಡು ಗಂತಗ್ ಅಂಚನೆ ಕಡ್ದ ಪ್ರೀತಿಲ ಧನ್ಯಲ ಧನ್ಯಲ ಆಂಜೋಕುಲ ರೆಡಿ ಅಲ್ಲೇ ಆಯ್ತು ಬಕ್ಕ ನೆಡ್ದ ಬಕ್ಕ ಆಂಜೋಕಲಿಗೆ 5 7 ಮುಟ್ಟದ ಒಂಜಿ ನೆಡ್ದ 5ನೇ ಮುಟ್ಟದ ಆಂಜೋಕಲು ಒಂದಿತ್ತ ಅಕೇರಿದ ಹಿಡ್ಸ್ ಅಂದು ಕಡೆತ್ತ ಸಾಲು ಅಲ್ಲಿ ತಾನುಲ್ಲ ಮುಡ್ಪೇರಿಗೆ ರೆಡಿ ಆಪುಣ ಪೊಂಜೋಕ್ಲ ನಿಜ್ಜ ಪೊಂಜೋಕುಲ ಆಂಡ ಟೀಚರ್ ನಮ್ಮ ಮೂಜಿ ಪಂಡ್ಯತ ಅಂಚ ಮಲ್ಪಚ್ಚಿ ಆಂಜೋಕುಲ ಬೊಕ್ಕ ಅನ್ಪ್ಲೆ ಪೊಂಜೋಕ್ಲ ಹಿಡ್ಸ್ ಮುಗಿಪ್ಲೆ ಪೊಂಜೋಕುಲ ಹಿಡ್ಸ್ ಮುಗಿಯಾಡು ಅನ್ನಂದು ಬೊಕ್ಕ ಫೈನಲ್ ದಾಲಾಪಚ್ಚಿ ಐದು ಬೊಕ್ಕ ಫೈನಲ್ ಬಡ್ಡ ಉಂತಾಲೆ ಅವೇ
ದಯಪಂಡ ಅಕ್ಲೆಗ್ಲ ಬಚ್ಚಿನೆ ಕೊಂತ ಹೀಟ್ಸ್ ಮುಗ್ಯಾಡು ಐಡ್ ಬಕ್ಕ ಫೈನಲ್ ಬಕ್ಕ ಮಲ್ಪ್ಲೆ ಆಂಜೋಕಲ್ನ ಮಲ್ತಾಯಿ ಬಕ್ಕ ಫೈನಲ್ ಮಲ್ಪ್ಲೆ ಇತ್ತೆ ಪೊಂಜೋಕ್ಲೇನ್ ಬಿಡ್ಲೆ ಒರಿದಿನ ಪೊಂಜೋಕ್ಲೇನ್ ಆಣಿಗೆ ರಡ್ಡೆ ಹಿಟ್ಸ್ ಇಟ್ಟು ಮುಗಿತಾರ ರಡ್ಡೆ ಹಿಟ್ಸ್ ಸರಿ ಅಂಚಡ ಫೈನಲ್ ದ ಸಾಲ್ಗೆ ಬೈದಿನ ಧನ್ಯ ಪ್ರೀತಿ ಪ್ರಾಪ್ತಿ ಬಕ್ಕ ಗಾನವಿ ಉಂದಿತ್ತೆ ಏರ್ನ ಒಂದು ಆಂಜೋಕಲ್ನ ಐನತಿ ಏಳು ಹತ್ತು ಮಾಸ್ಟ್ರೆ ಅಕ್ಲು ಬುಡ್ನಾಗ ಒಂಜಿ ಮೂಜಿ ಇಡ್ಸಿಂದ ರಡ್ಡಿ ಇಡ್ಸಿಂದ ಪನ್ನಾಡು ದಯಪಂಡ ರಡ್ಡಿ ಇಡ್ಸಿಂದ ಮೂಜಿ ಜನ ಪೇಜಿದ್ವ ಅಂದತೆ ಬಕ ಒಂದಿತ್ತ ಮೂಜಿ ಇಡ್ಸ ಏನಕ್ಕೆ 21 ಬನ್ನಕ್ಕೆ ಏಳು ಮಲ್ತೀನಿ ನಮ್ಮ ಮಲ್ಲೆಜ್ಜಿ ನಮ್ಮನತೆ ಇಪ್ಪಾಡಿ ಪಾಪ ಹತ್ತು ಜೋಕ್ಲೆಗೆ ಒಂಜಿ ಬೇಜಾರು ಆತೆ ನಮ್ಮ ಉದ್ದೇಶ ಆತೆ ಎರೆಗ್ಲ ಬೇಜಾರವರೆ ಬರ್ಲಿ ಕುಚಿಟ್ಟು ಬೇಜಾರ ಅಂಚನೆ ಬಯ್ಯ ಪೋನಗಲ ಕುಚಿಟ್ಟೆ ಪೋಡು ಅನ್ಪಿನ ಆಸೆ ಅಂದ್ ಅತ ಜೋಕ್ಲು ಸಿಟ್ಟಲ್ಲೇ ರೌಲ್ ತೂಲೆಗೆ ನೀರ್ದಲ್ಪ ಅಂದ್ ಇನಿ ಹಾಕಲು ಮಲ್ತಿನ ಬತ್ತನ ಅಂದ್ ಎಲ್ಲ ಮಾತ್ರ ಟೀಚರ್ ನಿರ್ಣಯ ಬತ್ತನ್ ಮಕ್ಕಳಲ್ಲಿ ದೇವರನ್ನು ಕಾಣು ಬಂತೀರಿ ಇನಿ ಹಾಕಲು ದೇವರ ಲೆಕ್ಕ ನಂಕ ಅದೇ ಖಂಡಿತ ಬತ್ತಿಗೆ ಎಂಕ ಕೆಸರ್ದ ಅಕ್ಕಿ ಎರಡಲ್ಲ ದೇವರ ಲೆಕ್ಕನೇನ ಅತಗೆ ಈರ್ ಬನ್ನೋಡು ಹಾಪಣು ಈರ್ ಮಿತ್ತ ಚಾವಾಡಿಲ್ಲ ರೀ ಯಾನಿ ಕೆಸರಡಿಲ್ಲದೆ ಅವಂದು ಸರಿ ರೆಡಿ ಈರ ಮಲ್ಲ ಸೇವೆ ಕರೆನ ಕೆಲವಾರು ವರ್ಷ ಈರ KFC ಒಟ್ಟಿಗೆ ಇತ್ತದ್ದು ಈ ಒಂಜಿ ಪುಣ್ಯ ಮನ್ನಡು ಈ ಒಂಜಿ ಕಂಡೋಡು ಮಲ್ತಿನ ಸಾರ್ಥಕ ಸೇವೆಗೆ ಈ ಪ್ರತಿಫಲ ತಿಕ್ಕೊಂದೊಂದು ಪಂಪಿನ ನಿರೀಕ್ಷೆ ಅಂಕಲ್ನ ಖಂಡಿತವಾದ್ಲ ಉನೇನಿತ್ತೆ ಹಿಡ್ಸ ಏತುಂಡು ಕರ್ನ ನಾ ಮೂಜ ರಡ್ಡ ಮೂಜುಂಡ ಮೂಜಿ ಬ್ಯಾಚ್ ಉಂಡು ನೆಟ್ಟ ಆಂಜೋಕಲ್ ನೆಟ್ಟವೆ ರಡ್ ಬೆಜ್ಜಲೆ ರಡ್ಡೆ ಸೆಟಪ್ಗೆ ರಡ್ಡೆ ಹಿಟ್ಸ್ ಮೂಜಿ ಬೆಜ್ಜಲೆ ಮೂಜಿ ಬೆಜ್ಜುವ ಅವಳು ಬರ್ರೆ ಅವಳು ನೀರುಂಡು ಡ್ರಮ್ಮಡು ಅಣ್ಣ ಜೋಕ್ಲೆ ಥ್ರೋಬಾಲ್ ಕೋರ್ಟ್ ಬೋಚಿ ವಾಲಿಬಾಲ್ ಕೋರ್ಟ್ ಬೋಚಿ ಅಲ್ಲ ಕೋರ್ಟ್ ಬಿದ್ದ ನಿಕಲ್ಲ ಈನ ಕಾರ್ ಬಾರಿಸ್ತಾನಲ್ಲ ಅವ್ಳು ಬೊಕ್ಕ ಸರಲ್ ಬಾರ್ದಿತ್ತೀರಿ ನಿಕ್ಲೆ ಕಾರ್ಗ್ಲ ತಾಗು ಅವು ಏರ್ ನೀರು ರಟ್ಟವನು ಮನೆಗೆ ನೀರು ರಟ್ಟವಚ್ಚಿ ಮನೆಗೆ ನಿಕ್ಲೇನ ನಿಕ್ಲು ಒಲ್ಪ ತಪ್ಪು ಮಾಡ್ತಾನಲ್ಲ ನಾಡು ಬರ್ತಾರ ಒಂಜಿ ಜನ ಉಂಡು ಎಂಗಳ ಒಂಜತ್ ರಡ್ಡುಂಡು ರಡ್ಡುಲ್ಲೇರ ಇನ್ನಿತ ಈ ಒಂಜಿ ಸ್ಪರ್ಧೆ ಪಂಪಿ ನಾವು ದಾದ ಬಂದಾಗ ಅವನ ಗೊಬ್ಬುಗ ಗೌಜಿ ಬೋರ್ಡ್ ಅದು ಮೂಜಿ ಜನ ಫೈನಲ್ ಪ್ರವೇಶ ಮಲ್ದಿರುತ್ತೆ ಬರಡು ಇನ್ನಿತ ಈ ಸ್ಪರ್ಧೆ ನನ್ನ ದುಂಬಗ ಕಲೆಗೆ ಜೀವನದ ಸ್ಪರ್ಧೆಗಳ ಮಾನಸಿಕವಾದ ತಯಾರು ಮಾಡ್ಕೊಂತ ಕಾರ್ಯಕ್ರಮ ಖಂಡಿತವಾದ ದಯಪನ್ನಾಗ ಇತ್ತ ಕಾಮನ್ವೆಲ್ತ್ ಗೇಮ್ ಸಹ ಒಂದುಂಡು ಪ್ಯಾರಾ ಒಲಿಂಪಿಕ್ಸ್ ಎಲ್ಲ ಮಸ್ತ್ ಪದಕನು ನಮ್ಮ ಭಾರತದ ಮಣ್ಣಗೆ ಕಂದಿನ ಮೂಲಿತ್ತೆ ಸುರುತ ಇಡ್ಸಿಡ್ ಫೈನಲ್ ಪ್ರವೇಶ ಮಲ್ದಿನ ಜೋಕುಲು ಸುಮಿತ್ ಇತನ್ ಬೊಕ್ಕ ಅಭಿಷೇಕ್ ಇತಾನ್ ಬೊಕ್ಕ ಸುಮಿತ್ ಮೂಜಿ ಜನ ಚಾವಡಿ ದಡಬಲ್ಲೆ ಕೆಸರುಗದ್ದೆಗ ಬಾರಿ ಬೋಡೆತ್ತಿನ ಒಂಜಿ ವಾತಾವರಣ ಇನಿ ಅಂದ್ ಪನಿ ಬರ್ಸ ಪಿರಿ ಬರ್ಸದ ನಡುಟ್ಟು ಜೋಕಲ್ ಒಂಜಿ ಗಬ್ಬು ಐತ ಇಡಟ್ಟು ಈರ್ನಂಜಿ ಬಾರಿ ಮಲ್ಲ ಕಾರ್ಬಾರ್ ಅಲ್ಲ ಕೂಡ ಬಿಡ್ತಾರೆ ಆನ್ ಜೋಕಲ್ನ ಐನ ಹಿಡ್ದು ಏಳ್ನ ಮುಟ್ಟದ ರಟ್ಟನೆ ಸಾಲು ಒಂದು ಮೂಜಿ ಬಾರಿ ಒಂಜಿ ಪೈಪೋಟಿ ಇಡು ಮೂಜಿ ಬರ್ತಂಡು ನೆಟ್ಟ ಮೂಜಿ ಏನ್ ಬೆಜ್ಜಿಯಾರ ಸುರುತ್ತ ಮೂಜಿ ಬಾರಿ ಪೈಪೋಟಿ ಹಿಡಿತಂಡು ಮಲ್ಲಜ್ಜಿ ಫೈನಲ್ ಪ್ರವೇಶ ಉಂಡತೆ ಅಂದ ಇತ್ತ ಪೊಂಜೋಕಲ್ನ ಫೈನಲ್ ದ ಬಲ್ಪಗನತೆ ಮಲ್ಪಗ ಪೊಂಜೋಕಲ್ನ ಫೈನಲ್ ದೆಕ್ಕ 4 ಜನ ಧನ್ಯ ಪ್ರಾಪ್ತಿ ಪ್ರೀತಿ ಬಕ್ಕ ಗಾನವಿ ಬೊಕ್ಕ ಆಂಜೋಕಲ್ನ ಫೈನಲ್ಗೆ ಸುಮಿತ್ ಇತನ್ ಅಭಿಷೇಕ್ ರಿತಿಕ್ ಚಿರಾಜ್ ಬೊಕ್ಕ ಸಂತೋಷ್ ಆಜಿ ಜನ ಇಡೆ ಶಾಬಡ ದಡೆ ಬರೋಡು ಗಂತ ದಡೆ ಓ ಗಂತ ದಡೆ ಅತೆ
ఒక ಮಂಜೊಟ್ಟಿಗೆ ಬಂದು ಇಡೇ ಬತ್ತೆರಡು ಅಕುಲ್ ಅಂದಂದ ಅವೇ ಅವೇ ಇಜ್ಜಿ ಅಕುಲ್ ಬರ್ಪುಜೇಡ್ದ ಪಲ್ಲೆಗೆ ನಿಗಾಂಡ ಗೊತ್ತುಂಡ ಇತ್ತೆದ ಜೋಕ್ಲೆಗ್ ಮಂಜೊಟ್ಟಿ ಗಂತು ದಾದಂದ ಗೊತ್ತುಜ್ಜಿ ಅವು ಗೊತ್ತಾವಡುವಂತೆ ನನ್ನ ಎಲ್ಲೆಟ್ಟು ಒಂದೊಂದು ಕಾರ್ಯಕ್ರಮದ ಆಯೋಜನೆ ಅಂದ್ ಮಂಜೊಟ್ಟಿ ಬುಡ್ತೇರ್ಗಲೆ ಫೈನಲ್ ದ ಐನರ್ದಿ ಎಲ್ಲ ಮುಟ್ಟದ ಬೊಂಜೋಕ್ಲ ನೆಟ್ ರಡ್ಡಿ ನಾವು ಮಾತ್ರ ಐನೇರ್ದು ಎಲ್ಲ ಮುಟ್ಟದ ಪೊಂಜೋಕಲ್ನ ಒಂದು ಸುರುತ್ತ ಸಾಲ್ದ ಕುಲೆ ಸುರುತ್ತ ಸಾಲಡಿ ಏರ್ ಫಸ್ಟ್ ಸೆಕೆಂಡ್ ಬತ್ತೇರ ಅಕುಲೆ ಇತ್ತೆಲ್ಲ ಫಸ್ಟ್ ಸೆಕೆಂಡ್ ಧನ್ಯ ಅಲ್ಲ ಪ್ರೀತಿ ಸುರುತ್ತ ಇನಮು ಧನ್ಯಗ್ ರಡ್ನೆತ್ತೆ ನಮು ಪ್ರೀತಿಗ್ ಕೊಂಚ ತಾಟಿದ ಓರುಟಕ್ಲೆ ಕೊಂಚಿ ಮಾನತೆಗೆ ಪನಗ ಅಕಲೆ ಕೊಂಚ ಪ್ರೋತ್ಸಾಹ ಕೊರೋಡು ನಿಕುಲು ಮಾತೆರ್ಲ ಬೈದಿನ ಪಿನ್ನೆರ್ ನಕಲು ಏರ್ಲ ತಾಟಿ ಬಿಟ್ರ ತೋಜ್ಜಿ ತಾಟಿ ಬಟ್ಟನ ಕ್ರಮನೇ ಪೋತು ನಿತ್ತೈತೆ ಅದೇ ಅಂದ್ ಅಡಾಗ್ಲೇ ಗೊತ್ತುಜ್ಜಿ ತಾಟಿ ಬೊಟ್ಟುಂಡ ನಮ್ಮ ಹೃದಯಗೆ ಎಡ್ಡೆ ಅಂದಂದು ಇಡೀ ಆರೋಗ್ಯಗೆ ಎಡ್ಡೆ ಅವು ಅಂದ್ ನಮ್ಮ ನರನಾಡಿ ಜೀವಕಲೆ ಉಪ್ಪೊಡುಂದಂಡ ರಡ್ಡ ಕೈಲ ತಾಟಿ ಬಟ್ಟೊಡ್ಗೆ ಅವು ಅಂದ್ ಕರಾಗ್ರೆ ವಸತೆ ಪಂಪಿರಂಜಿ ಮಂತ್ರ ಶ್ಲೋಕನ ಕೇಂದಿನಕಲು ನಮ್ಮ ನೆಡ್ದು ಬೊಕ್ಕದ ಬಂತ ಇತ್ತ ಫೈನಲ್ ಒಂದು ಐನೇರ್ದು ಎಲ್ಲ ಆಂಜೋಕ್ಲ ಎಡ್ಮಾರ್ದು ಪತ್ತನೆ ಮುಟ್ಟ ಪೊಂಜೋಲೆ ಬಕ್ಕ ಆಂಜೋಗ್ಲೆಗ್ ಪೊಂಜೋಕ್ಲೆಗ್ ಬಕ್ಕ ಆಂಜೋಕ್ಲೆಗ್ ಎಡ್ಮೋರ್ದು ಬತ್ತ ರೆಡಿ ಆದಿಪ್ಲೆ ಎಡ್ಮಾರ್ದು ಬತ್ತದಕುಲ್ ಬಲೆ ಅಲ್ಲೇ ಬಿಡ್ತಾರೆ ಐನೆಡ್ದು ಎಲ್ಲೆತ್ತ ಫೈನಲ್ ದ ಸುತ್ತು ಒಂದುಲ್ಲ ಸೇಮ್ ಟು ಸೇಮ್ ಸುರುತ್ತ ಸಾಲಡ್ ಬತ್ತಿನ ಸುಮಿತ್ ಬೊಕ್ಕ ಇತನ್ ಅಕುಲೆ ಇತ್ತೆಲ್ಲ ಸುಮಿತ್ ಫಸ್ಟ್ ಪುತರಂಜನ ಬೇತೆ ಬನದುಲ್ಲರಿ ಪುತರಂಚತ್ತಗೆ ಏನ ಬೊಕ್ಕ ಕೃಷ್ಣನ ಏನ ಬಂಡೆ ಇಶಾನ್ ಮೂಲು ಬರೆತಿನ ಕುಲಿತಾನಂದು ಕ್ರಿಸ್ಟಾನ್ ಕ್ರಿಸ್ಟಾನಾ ರಿಸ್ಟಾನ್ RISTON ಅಲ್ಲ ಇತ್ತಾನ ಅಡ್ಡ ಬುದರ್ಗೆ ಅವು ರಿಸ್ಟಾನ್ ಅಂದ ಇತ್ತಾನ ಅಡ್ಡ ಬುದರ್ಗೆ ಈರ್ದಿರಾದಿತ್ತೈತೆ ಅತ್ತತ್ತು ಅವು ಮುಗ್ಲ ಊರ್ತಾನೆ ಅತೆ ಊರ್ದಕ್ಲೆ ಅಡ್ಡ ಬುದರ್ ಬರೀತೀರ್ ಅಂಚ ಅಡ್ಡ ಬುದರ್ ಮೋಕೆಡ್ ಇಲ್ಲಡ್ಲೆಪ್ಪಡು ಮೂಲ ತಂಡ ಬಂಗ ಅಂದು ಬೊಕ ಎಲ್ಲ ಆಧಾರ್ ಕಾರ್ಡ್ ಲಭ್ಯನೆ ಬರೆಯ ಅವೇ ಇತ್ತ ಮಾತೆಕ್ಲ ಆಧಾರ್ ಕಾರ್ಡ್ ಓಡು ಅಂದು ಇತ್ತ ಎಡ್ಮೋರ್ದು ಬತ್ತದ ಎಡ್ಮಾರ್ದು ಬತ್ತು ಪೊಂಜೋಕ್ಲ ವಿಭಾಗ ಪೊಂಜೋಲ್ ಬಕ್ಕ ಆಂಜೋಕಲು ಇತ್ತ ಸುರು ಪೊಂಜೋಕ್ಲನ ಹೀಡ್ಸುಂಡುಗೆ ನಾತ್ ಏತ್ ಜನ ಅಲ್ಲರು ಪಿಟಿ ಮಾಸ 13 ಜನ ಅಲ್ಲರಿಗೆ ಅವ್ಳು ಪಿಟಿ ಮಾಸ್ಟರ್ ಎದುರುಡೆಂಗೆ ಪಿಟಿ ಟೀಚರ್ ಎದುರುಡೆ ಟೀಚರ್ ತೋಜೊಂದಿಲ್ಲ ಟೀಚರ್ ಈತ ಯಾನ್ ಶಾಲೆ ಬೋತು ಜಾಂಡಲ್ಲಿ ಮಾಸ ಪಂಪಚಾರ ನಾನು ಅಂಚ ಅವೊಂಜಿ ಪಂಡ ಎಂಕ್ಲೇಡ್ ದುಂಬು ಅನುಭವ ಇತ್ತಿನ ಅಂಚ ನಿರೂಪಣೆ ಆವಡ್ ಕ್ರಿಕೆಟ್ ದ ಕಮಿಟಿ ಆವಡ್ ಅಂಚದ ಎಂಕ್ಲೆಗ್ ಒಂಜಿ ಗುರುಕುಲ್ ಇತ್ತಿಲಕ ಗುರುಕುಲೇನ್ ಮಾಸ್ಟರ್ ಅಂದೆ ಪನ್ಪುನ್ ಖಂಡಿತ ಎಂಗಲ ಅನುಭವವನ್ನು ದಾದ ಉಂಡಾವೇನು ಪಟ್ಟಣ ಅಂಚಿನ ಕೆಲಸ ಮಾತ್ರ ಮಲ್ಪುನಮ್ಮ ಎಡ್ಮಾಡ್ದು ಭತ್ತದ ಪೊಂಜೋಕುಲು ಏರ್ಲೆತ್ತನ ದಯದಿ ಇದು ಬೇಗ ಬಲ್ಲೆ ತಡ ಮಲ್ಪೊಚ್ಚಿ ತಡ ಮಲ್ತಂಡ ರಾವು ಕಾಲ ಬರ್ಪಣ್ಗೆ ಅಂದ ತಡ ಮಲ್ತಿನಾಥ ರಾವು ಕಾಲ ಬರ್ಪಣ್ಗೆ ಅಂದ ಅಂದ್ ಬೊಕ ಒಂದು ಆಟಿಯತೆ ಅಂದಂದು ಆಟಿ ತಿಂಗೊಲ್ಲತೆ ಆಟಿ ಆಡ ಸೋಣ ಓಡ ಪಂಪಿನ ಗಾದೆ ಉಂಡು ಆಟಿಡ್ ಬಲಸುಲ್ನ ರಾವುಗು ಅಂದ್ ಕುಲಕ್ ಬಲಸನ ಕ್ರಮ ಉಂಡು ಹಿರಿಯಕ್ಲಿಗೆ ಬಲಸನ ಕ್ರಮ ಉಂಡು ಆಟಿಟ್ಟು ಮಸ್ತ್ ಸಂಪ್ರದಾಯ ಉಂಡು ಆಟಿ ಕೆಲವೊಂದು ನಂಬಿಕೆ ಎತ್ತನು ಆಟಿ ಬಾರಿ ಬಂಗದ ತಿಂಗೊಲು ಪಂಪಿನ ಪಾತೆರ ಉಂಡು ಅಂಡ ಆಟಿ ಖಂಡಿತ ಬಂಗದ ತಿಂಗೊಲು ಹತ್ತು ಶ್ರೀಮಂತ ತಿಂಗೊಲು ದೇವನಗ ಒನಸು ತಿನಸು ಬೊಕ್ಕ ಮರ್ದು ಒಂದು ಮೂಚಲ ಒಟ್ಟಿಗೆ ತಿಕ್ಕೊಂತಿರ ಒಂಜಿ ತಿಂಗೊಲು ತಂಡ ಅವು ಆಟಿ ಆಷಾಢದ ತಿಂಗೊಲು ಆಟಿದ ತಿಂಗೊಲು ತುಳುನಾಡದ ಭವಿಷ್ಯ ಬೊಕ್ಕ ಆಯುಷ್ಯನು ಬರೆಪಿನ ತಿಂಗೊಲಿಗೆ ಅವಂದು ಒಂದಿತ್ತೆ ಎಡ್ಮೋರ್ದು ಪತ್ತ ಆಯ್ಬೊಕ್ಕ 16 20 ವರ್ಷದ ಆಂಜೋಕುಲ್ ಪೊಂಜೋಕುಲ್
ಅಂದಂದು 14 ಜನ ಇರುವ ಅಂದ್ ದಯಪಂಡ ಇತ್ತಾಕ್ಲು ಜೀನ್ಸ್ ಪ್ಯಾಂಟ್ ಪಾಡ್ದು ರುಲ್ ರೆಡಿ ಇಲ್ಲೇರು ನಾನು ಅವೇನು ಚೇಂಜ್ ಮಲ್ತು ಬರೋಡತೆ ಅಂದಂದು ಅಂಚ ಅದು ಇತ್ತನೆ ಪಂದು ಉಡುಪ 14 ಇರುವ ವರ್ಷದ ತಯಾರಾಡು ಮಾತ ತಯಾರದೆ ಬೈದೇರು ಇಡೇ ಪೊಯ್ಸತಿ ಜೈದಿನಕುಲು ಈ ಸತಿ ಜತ್ತೊಂದಿಜ್ಜರ ಅಂದ್ ಒಂದೇ ಕೆಲವೊಂದು ವಿಷಯ ಎಂಚ ಗೊತ್ತಂಡೆ ಬೊಕ್ಕೊರ್ದು ಹನುಮಂತ ದೇವರಿಗೆ ಪ್ರೇರಣೆ ಮಾತ್ರ ತಿಕ್ಕಂಡವರಿಗೆ ಜ್ಞಾನೋದಯ ಪಿನ್ಗೆ ಏನಡ ಈತ ತಾಕತ್ತುಂಡು ನಿನ್ನಡ ಈತ ತಾಕತ್ತುಂಡು ಪನ್ಪಿನ ಒಂಜಿ ಪೊಲಬನ್ ಪುಟ್ಟಣ ಮಾತ್ರ ಹನುಮಂತ ದೇವರ ಕಾರ್ಯ ಜತ್ತೊಂತೇರಿ ಅಲ್ಲ ಬಿಡ್ತೇರ್ ಮೂಲು ಒಂಜಿ ಮಗರುಂಡು 17 ವರ್ಷದ ಮೂಜಿ ಪೇಜಿದ ರಡ್ಡಿ ಇಡ್ಸುಂಡಿಗೆ ಮೂಜಿ ಪೇಜಿದ ಓ ರಡ್ಡಿ ಇಡ್ಸ್ಗೆ ಮೂಜಿ ಪೇಜಿದ ಮೂಜಿ ಪೇಜಿಲ್ಲ ಶುರು ಒಂಜಿ ತಪ್ಪಾತ ನಮ್ಮದತೆ ಅಂದ್ ಮೂಜಿ ಪೇಜಿಗ ಅವಕಾಶ ಏನಿ ಮಾತಾಡಕ್ಲ ಉಂಡು ಅತೆ ಮೂಜಿ ಜನ ಫೈನಲ್ ಪ್ರವೇಶ ಮಲ್ದಿನಕುಲು ಸಾತ್ವಿಕ ಖುಷಿ ಅಮೃತ ಮೂಜಿ ಜನಲ ಇಡೆ ಚಾವಡ್ದಡೆ ಬರಡು ಸ್ಟಾರ್ಟಿಂಗ್ ಪಾಯಿಂಟ್ ದುಂಬಗ ಆಂಜೋಕುಲು ರೆಡಿ ಇಪ್ಪುಲೆ ಕೂಡ ನಿಕ್ಲೇನು ಮೈ ಕಡ್ಲೆ ಪೂಜಾ ಅಲ್ಲೇ ಬಿಡ್ತಾರೆ ರಡ್ನೆ ಸಾಲು 14 ತುಳು ಮಣ್ಣದ ತಾಕತ್ತ ಮಲ್ಲೆಗೆ ಮಣ್ಣ ಮೂರಿ ಮಲ್ಲೆಗೆ ಅತೆ ಅಂಚಿನ ತುಳುವ ಮಣ್ಣದ ಕೆಸರದ ಕಂಡಲು 4ನೇ ವರ್ಷದ ಕೆಸರದ ಗಮ್ಮತ್ತು KFC ದಾಟ ನೆಡ ಒಂದುಂಡು ಅಂದ್ ನೆಡ್ದುಂಬು ತಯಾರಲ್ಲಿ 14 ಇರುವ ಪೊಂಜೋಕುಲು ಬಕ್ಕ ಆಂಜೋಕುಲು 2 ಜನಲ ಇತ್ತ ನಮ್ಮ 14 ಆಂಜೋಕುಲು ಆಂಜೋಕುಲು ಬರಡು ಇತ್ತ ರಡ್ಡನ ಸಾಲಿಡು ಫೈನಲ್ ಪ್ರವೇಶ ಮಲ್ದಿನಕುಲು ಸಾಕ್ಷಿ ಸಿಂಚನ ಬೊಕ್ಕ ಆಶಾ ಒಟ್ಟು 6 ಜನಲ ಇಡೆಗೆ ಗಂತ ದಡೆ ಬರಡು ಅಂದ್ ಸಾತ್ವಿಕ ಖುಷಿ ಅಮೃತ ಸಾಕ್ಷಿ ಸಿಂಚನ ಆಶಾ ಸಿಂಚನ ಬನ್ನ ಗೊಂಜಿ ನೆನಪಾಣೆಂಕ್ ಯಾರು ಎದುರುಡುಲ್ಲೇರತ್ತೆ ಅಂದಂದು ನಮ್ಮ 4 ವರ್ಷ ಒಡ್ಲ ಈ ಬಾಗಡು ಒವೇ ಕಾರ್ಯಕ್ರಮ ಒಪ್ಪಡ ಆರುಲ್ಲೇರು ಯಶೋಧರ್ ಭಟ್ರ ಸಿಂಚನ ಸ್ಟುಡಿಯೋ ಇನ್ನಿತ ಒಂಜಿ ಪ್ರತಿ ಒಂಜಿ ಕ್ಷಣಂಲ ಏಪಲ ತೂಪಿಲೆಕ್ಕ ಒಂಜಿ ದಾಖಲೆ ಮಲ್ತೀಪಿನಾರು ಸಿಂಚನ ಸ್ಟುಡಿಯೋ ನೆತ್ತ ಗುರುಕಾರೆ ಯಶೋಧರ್ ಭಟ್ರ ನಮ್ಮ ಒಟ್ಟುಲ್ಲೇರು ಅರೆಗ್ಲ ಉಡುಲ್ದ ಸ್ವಾಗತದ ಒಟ್ಟಿಗೆ ಸೊಲ್ಮೆ ಸಂದ ಆಯ್ತಾ ಮತ್ತೊಂದುಲ್ಲ ಎಂಕೀರ್ ಪನ್ನಾನೆ ಗೊತ್ತಣ್ಣ ದಯಮಲ್ಲೆಗೆ ಆರ್ ಲೈಟ್ ಬರೀಟೆ ಅಂತೋದಿರು ಅವ್ ರಿಫ್ಲೆಕ್ಟ್ ಹಾಕೊಂದು ಅಂದೆ ಅರೆಗ್ಲೊಂಜಿ ಮೋಕೆಡಿ ಅದಕ್ಕೊನುಗ ಖಂಡಿತ ಆರ್ ನಮ್ಮಟ್ಟೆ ಏಪಲ್ ಇತ್ತಿನಾರ ನಮ್ಮ ಸಂಘದ ಸದಸ್ಯರ್ಲಾದುಲ್ಲೇರು ಅರೆಗ್ ನೇತ್ ಕುಸಲ್ ಮಾತಾಡಲ್ಲ ಅದಾಲ ಇಂಜಿ ನಮ್ಮನೆ ಬೇಜಾರ್ದ ನರಂಬ ಇಜ್ಜಾರ ಇತ್ತ ಹೀಡ್ಸ ಇನ್ನ ಹಾಕ್ಲ ಜೋಕಲ್ಲ ಜೋಕಲ್ಲ ಹೀಡ್ಸ ಆನ್ ಜೋಕಲ್ಲ ಅಂದ್ ಹೀಡ್ಸ್ ಜನ ಟೀಚರ್ ಜನ ಅಲ್ಲಾರು 10 ಜನ ಅಲ್ಲೇರು 10 ಐನೇನೈತ ಮಲ್ತೊಂದುಲ್ಲೇರು ಸುರುತ್ತ ಹಿಟ್ಸ್ ಬೇಗ ಮಲ್ಪುಗ ಬೊಕ್ಕ ದಾಪಡ ಬರ್ಸವತ್ತಿನ ಬಲ್ಪರೆ ಆಪುಚಿನಿಕ್ಲೆಗ್ ಕಣ್ಣಿಗೆ ನೀರು ಬೂರುಂಡ ಕಣ್ಣು ಬೇನೆ ಆಪುಂಡು ಅಂದು ಆಯ್ತಾ ಕಣ್ಣದ ಆರೋಗ್ಯನ ಮಾತೆಲ್ಲ ತೂಡು ದಾಪನಗ ಕಣ್ಣ ಬನ್ನಗ ರಡ್ಡು ಕಂಡಿತ್ತು ಲೆಕ್ಕಗೆ ಅಂದು ಕಂಡಿಯ ಬಂದಾಣದ ದಾಲ ಮಲ್ಪರೆ ಆಪಜತೆ ಕಣ್ಣದ ಆರೋಗ್ಯನು ಜಾಗ್ರತೆ ಮಾಡ್ತೊಳ್ಳೆ ಕಣ್ಣಿಗೆ ಕೆಸರು ತಕ್ಕು ನಾವಡು ನೀರು ರಟ್ಟವು ನಾವಡು ಮಲ್ಪೊಚ್ಚಿ ಇದು ರೆಡಿ 14 ಸುರುತ್ತ ಸಾಲು ಆಂಜೋಕೊಲ್ನ 2 10 ಅತೆ ಸುರುತ್ತ ಸಾಲು ಮೂಜಿ ಜನತ್ತ ರಡ್ಡು ಸಮಾಸ ಮೊಟ್ಟಿತ್ತ ಮನ್ವಿತ್ ವರ್ಷಿತ್ ವಸಂತ್ ಮೂಜಿ ಜನ ಅವಳು ಗಂತ ತಡೆ ಪೋಲೆ ಮಿತ ಚಾವಾಡಿದ ನಿಗ್ಲು ಯಾಕಡೆ ಒಲ್ತು ಬಲ್ತು ಮತ್ತರ ಅಡೆಗೆ ಪೋಲೆ ಒಂದು ಸಾಲ ಆಯ್ ಬೊಕ್ಕ 2 ಪತ್ತದ ಪೊಂಜೋಕುಲ್ ರೆಡಿ ಪುಲೆ
ಆಜಿ ಜನ ಪೊಂಜೋಕ್ಲೆ ಕಡೆ ಫೈನಲ್ ಬೈದನಕ್ಲತೆ ಅಂದಂದ್ ಸಾತ್ವಿಕ, ಖುಷಿ, ಅಮೃತ, ಸಾಕ್ಷಿ, ಸಿಂಚನ, ಆಶಾ ಆಜಿ ಜನ. ನನ್ನ ಸಿಂಚನ ಬಂದಾಗ ಯಶೋಧರ್ ಭಟ್ರು ಬರೋಚಿ ಅಲೆ ರಡ್ಡನೆ ಸಾಲು ಬಿಡ್ತೇರು ಎಡ್ಬಾರ್ದು ಬತ್ತೆತ್ತ ಮೂಜಿ ಕ್ಲಿಯರ್ ಉಂಡು. ಒಂಜಿಯರು ಮಾತ್ರ ಬೂರ್ದು ಹಾ ಕೆಲವೇರು ಬೂರ್ತು ನೀನಿ ಆಂಡ ಇಜ್ಜಿ ಒಂಜಿ ಬೂರ್ದು ಹಾ ಅವು ಕೂಡ ಲಕೊಂದ್ ಬತ್ತನ್ ಅಂದೆ ಅವು ಅವು ಸಾಧನೆ ರಡ್ಡನೆ. ಅವು ಸಹ ಅವು ಒಂಜಿ ಉಮೇದು ಬಂದ್ಪೇರೈಕ ಆ ಅವು ಓವು ಎರು ಬಂಡ ಮನ್ವಿತಿಯರು ಸುರು ಯಶ್ವಿನ್, ಮನ್ವಿತ್, ಪ್ರಣೀತ್, ಬೊಕ್ಕ ವಸಂತ್, ಮನ್ವಿತ್, ವರ್ಷಿತ್, ವಂಶಿತ್ಗೆ ಫೈನಲ್ ದಕ್ಕಲು ರೆಡಿ ಪ್ಲೇ ಬೊಕ್ಕಗೆ ಇತ್ತ ಪೊಂಜೋಗ್ಲ ಫೈನಲ್ ದ ಸಾಲ ಒಂದುಂಡು ಆಂಡ್ ರಡ್ಡು ಬಗರುಂಡು ನನ್ನ ನಡತೊಂದು ಬತ್ತಂಡಲ್ಲ ಆಪುಂಡು ಪೂರ ಮಗಿರ್ದಿಂಡು ಅವಳು ಮೂಜಿ ಜನ ಬಿಡ್ತೀರಾ ಆ ಮೂಜಿ ಜನ ಬರ್ತೀರಿ ಬೊಕ್ಕ ಪೂರದ ಮಗಿರ್ದಿಂಡು ಅವಳು ಅಂದು ಸ್ಪರ್ಧೆ ಬನ್ನಗ ಅಂಚೆನೈತೆ ಪೊಂಜೋಕ್ಲ ವಿಭಾಗಡ್ ಸುರುತ್ತ ಇನಾಮು ಸಾತ್ವಿಕ, ರಡ್ಡನೆ ಇನಾಮು ಸಾಕ್ಷಿ. ಶಿವಣ್ಣ ಓ ಈ ಬಾಗಡು ಮಲ್ಲ ಬಿನ್ನೆರದು ಆ ನಂಗೆ ನಿರಂತರವಾದ ಸಹಕಾರ ಕೊರ್ಪಿನಾರು ಆ ರವಿ ಸಿಕ್ವರ ಕಲ್ಲಮಣ್ಕೋರು ಆ ಉದ್ಯಮ ಎಲ್ಲ ದಿತ್ತಂಡಲ್ಲ ಸಮಾಜದ ಮಿತ್ತದ ಮೊಕ್ಕೆ ನಮ್ಮ KFC ದ ಮಿತ್ತದ ಮೊಕ್ಕೆಡಾರ ನಮ್ಮೊಟ್ಟು ಕೊಲ್ಲಿರು ಅಂದನ್ ಅರ್ಲ ಮಿತ್ತ ಚಾವಡಿ ಬತ್ತದು ನಮ್ಮ ಕೊರ್ಪಿನಂಚಿನ ಬಚ್ಚಿರ ಬಜ್ಜೆದ ಮಾನಾದಿಗೆ ಶಾಲದ ಒಟ್ಟುಗು ಗೆತ ನೋಡು ಬಂದಕ್ಕೆ ಏನೊಂದಿಲ್ಲ ಖಂಡಿತ ಬದ್ಲ ರವಿ ಸಿಕ್ವೇರ ಕಲ್ಲಮಣ್ಕೋರು ಮೋಕಿಡಿಯದು ಕೊರೊಂದಿಲ್ಲ 17 ವರ್ಷದ ಅಂಜೋಕ್ಲು ರೆಡಿ ಆಲೆ ಪೊಂಜೋಕ್ಲ ಮುಲ್ ಎಡಮರ್ದು ಪತ್ನೆತ ಫೈನಲ್ ದ ಪಂಥ ಒಂದುಂಡು ಆಂಜೋಕ್ಲ ವಿಭಾಗದ ಫೈನಲ್ ದ ಪಂಥ ಬೊಕ್ಕ 17 ಇರುವದ ಪೊಂಜೋಕ್ಲ ವಿಭಾಗದ ಸುರುತ್ತ ಸಾಲ್ ರನ್ ನಡಪರಂಡು ದಯಮಲ್ತದ ಪೊಂಜೋಕ್ಲು ರೆಡಿ ಆದ ಬಲೆ ಅಣ್ಣ ಜೋಕ್ಲೆ ಅಂಚನೆ ಮಾಸ್ಟ್ರೆ ನಮ್ಮ ಮಧ್ಯಾಹ್ನದ ಬೊಕ್ಕ ನಡಪುನ ವಾಲಿಬಾಲ್ ಥ್ರೋ ಬಾಲ್ಗೆ ಪುದರ್ ಕೊರ್ಪನ ಕುಲ್ಲು ಕೊರ್ರಾಡು ಇತ್ತನೆ ಅಲೆ ಫೈನಲ್ ದ ಸಾಲು ಆಂಜೋಕ್ಲ ವಿಭಾಗದ ಫೈನಲ್ ದ ಸಾಲಿಡ್ ಎಕಡೆ ಬೂರ್ದು ಲಕ್ಕದ ಬತ್ತಿನ ಮನ್ವಿತ್ ಸುರುತ ಇನಾಮುನು ಪಡೆಯೊಂದುಲ್ಲೇರು ರಡ್ಡನೆ ಇನಾಮುನು ಯಶ್ವಿನ್ ಪಡೆಯೊಂದುಲ್ಲೇರು ಜೋರೈನ ತಾಟಿದ ಸ್ವರವರ ಬರಡು ಜೋಕುಲು ಈತು ಸೋಕು ಬಲ್ತೊಂದುಲ್ಲೇರು ನಿಕುಲು ಮಾತ್ರ ಶೀಟದ ಅಡಿಟ್ಟು ಕುಲೊಂದು ತೂವೊಂದುಲ್ಲರು ದಾದ ಬನ್ನಗ ಒಂದೇ ನಿದರ್ಶನ ನಂಗೆ ಒಂದು ಉದಾಹರಣೆ ದಾದ ಬನ್ನಗ ಬೂರ್ದು ಲಗದಿತ್ತಂಡಲ್ಲ ಇತ್ತದ ಸಾಧನೆ ಛಲದಂಕ ಮಲ್ಲ ಬಂಪೇರು ಅಂದು ಛಲ ಇತ್ತಂಡ ಓವೆಲ್ಲ ಸಾಧಿಸಿದರೆ ಸಬಳವನ್ನ ನುಂಗಬಹುದು ಬಂಪೆ ನನಗೆ ಗಾದೆ ಬಾತೆರ ಉಂಡು ಓ ಸಬ್ಬಲ ಸಬಳ ಬಂಪೇರ ಈಗ ಸಬಲ ಕನ್ನಡೋಡು ಸಲಾಕೆ ಅಂದ್ಲ ಬಾಡೋಲಿ ಸಾಧಿಸಿದರೆ ಸಲಾಕೆಯನ್ನ ಕೂಡ ನುಂಗಬಹುದು ಅತ್ತ ಬೊಕ್ಕ ಸಬ್ಬಲ್ ಬಂಡ ಮೊಗಲ್ ಮೂಲು ವಾಲಿಬಾಲ್ದ ಕೋರ್ಟ್ಗು ದೀತಿನ ಸಬ್ಬಲ್ ನಿಂಗೆ ಎರಡ ಹೆಜ್ಜಿ ಛಲ ಬನ್ನ ಪಂಪಿನ ಪಾತ್ರ ಕೊಂಜಿ ಉದಾಹರಣೆ ಅವಂದು ಚಲೊಟ್ಟು ಆಯ್ತೆ ಸುರು ತೈ ನಮ್ಗೆ ತೊಂದೈತೆ ಇತ್ತೆ 17 ವರ್ಷದ ಪೊಂಜೋಕುಲು ಮೂಲು ಗೊಬ್ಬರ ಬತ್ತಿನ ಜೋಕುಲು ಉಂಡತೆ ತಾದಿಡು ಉಂತುತ್ತೇರು ತಾದಿಡು ಉಂತಾರೆ ಜೇರ್ಲ ಅದೇ ಅಂದು ನಮ್ಮೊಟ್ಟಿಗೂ ಸಾಕಾರ ಕೊರ್ನ ಮಾತ್ರ ಈ ಒಂಜಿ ಲೇಸು ಪೊರ್ಲಾಪಣತೆ ಅವಂದು ತಾದಿಗೆ ನಡ್ತೊಂಬರ್ಪಿನ ಬಿನ್ನೆರೆಗೆ ಅಡ್ಡ ಉಂತೊಚ್ಚಿ ಇತ್ತ ಒಂಜಿ ಮಾಸ್ಟ್ರೆ ಓ ಸುರು ಪೂರ ಲೆಪ್ಪುಗ ಬರುತ್ತೆ ಇತ್ತೆ 17 ವರ್ಷದ ಪೊಂಜೋಕುಲು ಆಂಜೋಕುಲು ಬೊಕ್ಕ 21-31 ವರ್ಷದ ಆಂಜೋಕುಲು ಪೊಂಜೋಲು ಅವ್ರು ಕೆಲವರೇ ಮದ್ಮೆ ದಿಪ್ಪು ಪಂಡ್ರಾಪುಜಿ ಬೊಕ್ಕ 32-39 ವರ್ಷ ಮುಟ್ಟದ ಆಂಜೋವುಲು ಪೊಂಜೋಲು ಬೊಕ್ಕ 40 ವರ್ಷದ್ದು ಮಿತ್ತದ ಆಂಜೋಲು ಪೊಂಜೋಲು ಈ ತಿತ್ತ ಸಾಲಿಗೆ ರೆಡಿ ಅವಡು ಅಲ್ಪ ನಮಕ್ ಬೋರ್ಡ್ ನಂಡ ಜೋಕುಲ್ನ ಇತ್ತ ಮುಗಿದಿಂಡಿ ಎಲ್ಲಿಯ ಪ್ರಾಯದ ಜೋಕುಲ್ನ ಅಲ್ಪ ನಮ್ಮ ಪಾಸಿಂಗ್ ದ ಬಾಲ್ ಮಲ್ಪೋಲಿ ಒಂದರ ರೇಸ್ ಮುಗಿಯಾಡ ಅಂದು ಅತ್ತೆ ನಮ್ಮ ಅಲ್ಪ ಜೋಕುಲ್ನ ಮಲ್ಪೋಲಿಂದ ಪಂಡ ಬೇಗ ಮುಗಿಪುನ ಅಂದಾಜಿಡ್ ಬನ್ನಿ ಮಲ್ಪಡು ನಂಡ ಟೀಚರ್ ನಕ್ಲು ಬಡತೆ
ಟೀಚರ್ ಒಂಜಿ ಟೀಚರ್ ನಂಚಿ ಕಡ ಬುರ್ಗ ಹಾಂ ನಮಕ್ ಸಾಲೆಡ್ ಒಂಜಿ ಟೀಚರ್ ಬತ್ತು ಜೆರಡ ಕುಡೊಂಜಿ ಟೀಚರ್ ಬರಂತೇರ್ ಏಕೋಪಾಧ್ಯಾಯ ಶಾಲೆ ಮನ್ಪೆರೆ ಅದೇ ಅಂದು ಅಂದ್ ಎಂಗ್ಲೆ ಫ್ರೀ ಬಿಡೊಂತು ಜೇರ್ ಮಾತ್ರ ಕುಲ್ ಹಾಂ ಅಂಚನೆ ಮಲ್ಪುಗ ನಮ್ಮಲ್ಲೈತೆ ಪಾಸಿಂಗ್ ದ ಬಾಲ್ಗೆ ಸುರು ಮಲ್ಪುಗ ಪಂಡ ಇತ್ತ ಟೀಚರ್ ನಗ್ಲೆ ಬೇಲೆ ಕೊರ್ಕರ ಬಾಸ್ಕೆಟ್ ಬಾಲ್ ಮ್ಯೂಸಿಕಲ್ ಚೇರ್ ಪಿಲಿನಲ್ಕೆ ಉಂಡು ಆಯ್ತಾ ಒಟ್ಟುಗು ಒಂಜಿನಡ್ತ ಐನ್ನೆ ಮುಟ್ಟ ಮಾತ ಒಂಜಿನಡ್ತ ಐನ್ನೆ ಮುಟ್ಟದಕ್ಲೆ ಪಾಸಿಂಗ್ ಬಾಲ್ ಬಾಸ್ಕೆಟ್ ಬಾಲ್ ಮ್ಯೂಸಿಕಲ್ ಚೇರ್ ಬೊಕ್ಕ ಪಿಲಿನಲ್ಕೆ ಬಾಸ್ಕೆಟ್ ಬಾಲ್ ಉಂಡಾ ಬಾಸ್ಕೆಟ್ ಬಾಲ್ ಉಂಡು ಬಾಲ್ ನೀರಿಡ್ ಕೆಸಡ್ ಲಕ್ವಾ ಬಾಲ್ ಲಿಂಬೆ ಚಮಚ ಒಂದು ಖಾಲಿ ಉಂತೊಂದು ಅಕ್ಕರೆಗೆ ಬಾಸ್ಕೆಟ್ ಅಂದ ಅಂದು ಅಂದು ರೆಡಿಯಾ 17 ಇರುವ ವರ್ಷದ ಪೊಂಜೋಕುಲ್ನ ಸುರುತ ಸಾಲ್ ಒಂಜೆ ಸಾಲತೆ ಒಂದೇ ಸಾಲು ಈತೆ ಅಪ್ಪನತೆ ಟೀಚರ್ ಒಂಜಿ ರಡ್ಡು ಮೂಜಿ ನಾಲು ಐನು ಆಜಿ ಜನಲ್ಲೇರು ರಡ್ಡೆ ಇನಾಮ್ ರಡ್ಡೆ ಇನಾಮ್ ಫೈನಲ್ ದಾನ್ ಅಲೆ ಬಿಡ್ತಾರೆ 17 ಇರುವ ವರ್ಷದ ಸುರುತ್ತಮಾಗಿರಂಡು ಇರುವ ವರ್ಷದ ಪೊಂಜೋಕ್ಲನ ಸುರುತೆ ನಾಮು ದಿರ್ಯಾ ರಡ್ಡನೆ ನಾಮು ಅನ್ವಿತಾ ಪೊಂಜೋಕ್ಲನ 14 ವರ್ಷದ್ದು ಇರುವ ವರ್ಷದ ಸುರುತಾಯಿ ನಾಮು ದಿಯಾ ರಡ್ಡನೆ ನಾಮು ಅನ್ವಿತಾ ಇತ 17 ಇರುವ ವರ್ಷದ ಆಂಜೋಕ್ಲನ ದುಂಬಗ 21 31 ಮುಟ್ಟ 21 31 ಆಂಜೋಕುಲ್ ರೆಡಿ ಆದಿಪ್ಲೆ ಪೊಂಜೋಕುಲ್ ರೆಡಿ ಆದಿಪ್ಲೆ ಮಾಸ್ಟ್ರೆ ಓ ಆಲ್ ತಿಕ್ಕು ಜೋಲ್ಗೆ ಆತ ಏರು ನಿಧಿ ತಿಕ್ಕದಲ್ಲ ತಿಕ್ಕದು ಜೋಲ್ಗೆ ಅಂಚ ಮಾತ ಪೊಣ್ಣು ತಿಕ್ಕೊಂಡು ದಂಡ ಇದು ಬಂಗತನ ನಾಡೋಡತೆ ನಾಡೋಡ ಮತ್ತೆ ನಾಡೋಡ ಇನ್ಸ್ಟಾಗ್ರಾಮ್ ಇತ್ತದ ಕಾಲೋಡು ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಬೊಕ್ಕ ಕೆಲವು ಸ್ನ್ಯಾಪ್ ಚಾಟ್ ಎಲ್ಲ ನಾಡುವ ಅಂಚ ನಾಡ್ದ ಪಕ್ಕ ತಿಕ್ಕಪುರ್ ನಕಲ್ಲ ಉಲ್ಲೇ ಇರತ್ತೆ ಅಂಡೈತೆ ಕಂಡೋಡು ನಿಧಿನ ನಾಡೋಡಂಡ ಜೋಕುಲು ಉಮೇದಿದೆ ಈ ನೀತಿನ ನಾಡ್ ನೆಟ್ಟಿ ಏರೆಕ್ಲ ತೊಂದರೆ ತೊಂದ್ರೆ ಇಜ್ಜಿ ಲಾಭ ಉಂಡತೆ ಅಂದು ಲಾಭ ಉಂಡು ಐಟ್ ಕಾಸ್ದ ಗಂಟುಂಡು ಅಂದು ಕೊಪ್ಪರಿಗೆ ಎಕಡೆ ಪಂತೇನು ಕೊಪ್ಪರಿಗೆ ಉಂಡು ಒಂದು ಅನ್ನ ಜೋಕಲೆ ಅವಳು ಥ್ರೋಬಾಲ್ದ ಕೋಟುದಲ್ಪ ಅಲ್ಪ ಬಲ್ಲುಂಡು ಸಬ್ಬಲ್ಲುಂಡು ಒಂದು 17 ಇರುವನೆ ಫೈನಲ್ ಫೈನಲ್ ಅತ್ತೆ ಒಂಜೆ ಪೊಂಜೋಲ ತಾಂಜೋಲ್ನ ಅತತ್ ಫೈನಲ್ ಒಂಜೆ ತಂದು ಸಾಲಿಜ್ ಒಂಜೆ ಅಂದು ಸಾಲಜ್ಜಿ ನೇರ ಪ್ರವೇಶ ಘಟಾನ್ ಗಟ್ಟಿ ಇಲ್ಲೇ ನೆಟ್ ಅದೇ ಎಂಗ್ಲಂತ ದೂರ ಉಂಟು ನೆಡ್ಡೆ ನಾನು ದೂರ ಅಂತೋಡವು ಏರು ಒಂತ ಜಾಗ್ರತೆ ಮಲ್ಪ ನೆಡ್ಡೆ ಯಾನ್ ಬೂರಿ ಇಡಲ್ಲ ಮಲ್ಲೆಜ್ಜಿ ಏರು ಬೂರ್ವಾರ್ಗೆ ಯಾಕಡೆ ಬಂತ ಯಶೋಧರ ಭಟ್ರು ಅತ್ತ ಅವಳು ಸೂರ್ಯ ಸೌಂಡ್ಸ್ ಆರ್ಬ ಕಾರಣ ಮೈಕ್ ಬೋರ್ಡ್ 15,000 ಕೊರಡು ಬಂತೀರಿ ಖಂಡಿತ ಆರ್ನ ಜಾಗ್ರತೆ ಎಲ್ಲ ನಮ್ಮ ಜವಾಬ್ದಾರಿ ಅತೆ ಅಂದ್ ಜಿತೇಶ್ ಬಕಾರ್ನ ತಂಡ ತಗೊಳ್ಳು ಸೂರ್ಯ ಸೌಂಡ್ಸ್ ಕರಿನ 4 ವರ್ಷ ನಮ್ಮೊಟ್ಟಿಗೆ ಇದ್ದದ್ದು ಸಹಕಾರ 17 ಇರುವ ವರ್ಷದ ಫೈನಲ್ ಸುತ್ತು ಈ ಒಂಜಿ 4 ವರ್ಷ ನಮ್ಮೊಟ್ಟಿಗೂ ನಿರಂತರವಾದ ಮಲ್ಲ ಮಟ್ಟದ ಸಹಾಯ ಕೊರ್ಪಿನಾರು ಸೂರ್ಯ ಸೌಂಡ್ಸ್ದ ಗುರುಕಾರೆ ಜಿತೇಶ್ ಬಕಾರ್ನ ತಂಡದಗಳು ಬ್ಯಾಂಡ್ದ ಸಹಕಾರೋಡು ಮನೋಜ್ ಅಂಚನೆ ಪಿ ಟಿ ಮಾಸ್ಟರ್ ನಿರಂತರವಾದ ವಿಲ್ಫೆಡರ್ ಅನ್ನಬಕ್ಕ ಸತೀಶ್ ಈ ವರ್ಷ ಸ್ಪರ್ಧೆದ ತೀರ್ಪುಗಾರರಾದ ನಮ್ಮೊಟ್ಟಿಗೂ ಮಮತಾ ಬಕ್ಕ ದಿವ್ಯ ಮಕ್ಕಳ ಮಾತ ಸಹಕಾರ ಇದೆ ಫೈನಲ್ ದ ಪ್ರವೇಶ ಮಲ್ತಿನಕಲು ಫೈನಲ್ ಸುರುತ್ತೈ ನಾಮ್ ಪಡೆಯಿನಕಲು ಪ್ರಿನ್ಸನ್ ರಡ್ಡನಿ ನಾಮು ನಿಖಿಲ್ ಕುಡ ಫನೋಡ ಅಂದು ಜೋರಾಯಿನ ತಾಟಿದ ಸ್ವರ ಬರಡಿಂದು ಪಾಪಾಕುಲ್ ಜೋಕುಲ್ ಬಲ್ತದ ಸುರುತ್ತೈ ನಮ್ ಪಡೆ ಉಂಡೇರು ಅವೇ ಕಮ್ಲೋಡ ಅಂಡ ಎಂಚ ತಾಟಿದ ಸ್ವರ ಬರ್ಪುಂಡ ಎಂಚ ಬೊಬ್ಬೆದ ಸ್ವರ ಬರ್ಪುಂಡ
ಅಂಡ ಮೂಲ ಮಾತ್ರ ಜೋಕುಲು ಬಲ್ತಂಡ ಓಲ ಬರೊಂದಿಜ್ಜಿ ಅಂದು ಉಮೇದ್ ಯಾವ ಜೊತೆ ಅವಂದು ಅವಲುಂತೊಂದು ಬಲಕಾಟಿ ಬಲದೂಜ ಪನ್ಪೇರು ಅಂಡ ಮೂಲು ಬಲ್ಪು ಬಲ್ಪು ದಾಲೆಜ್ಜಿ ದಾಲಜ್ಜಿ ಜೋಕುಲಿಗೆ ಸ್ಪರ್ಧೆಡ್ ಪಾಲ್ಪಡಪಿನ ಜೋಕುಲಿಗೆ ಉಮೇದು ಕೊರು ದಿಂಜವನ ಕೆಲಸವನ್ನು ಮಿತ್ತ ಚಾವಡದಕ್ಕೂ ಮಲ್ಪೊಡು ಮಲ್ಪೊಡು ಅಂದು ಅತೆ ಅವಂದು ಅಕಲಿಗಿತ್ತ ತಾಕತ್ತು ಕೊರಡು ಇಂಚಿನ ಮಲ್ಪೊಡು ಗೊತ್ತಾಪ ಜಿಂಕ ಹೊರಾಕ್ಲೆಲ್ಲ ಪೂರ ಸೇರ್ದು ಕಂಡೋಗಿ ಜಬಡಾಗ ನಾನು ಮಂಡೆಗೊಂತೆ ಬೇಲೆ ಕೊರ್ನ ಸರಿಯ ಬೇರೆ ತಾನ ಅತೆ ಅಂದು ಬಂಜಿಗೆ ಕೊಡ್ದಾತಂಡು ಬಂಜಿಗೆ ಬುರ್ದಾತ ನನ್ನ ಬುದ್ಧಿಶಕ್ತಿಗೆ ಮಂಡೆಗೊಂತೆ ಕೆಲಸ ಕೊರ್ನ ಒಂತೆ ಈ ರಂಗ್ ಕೂಟದ ರಂಗ್ ನನಾತಂತೆ ಹೆಚ್ಚಾಪಣ್ ಬಂದು ಈ ಒಂಜಿ ಚಾವಡಿಡು ನಮ್ಮೊಟ್ಟಿಗೂ ಮಲ್ಲ ಬಿನ್ನೆರದು ನಿರಂತರವಾದ ಕರಿನ ಮೂಜಿ 4 ವರ್ಷ ಒಟ್ಲ ವಿಶೇಷವಾದ ಬಂಜಿದ ನುಪ್ಪುನು ತನ್ಪಾನಲ್ಪ ಕಜಿಪು ಬೋರ್ಡ್ಗೆ ಆ ಕಜಿಪುಗೂ ಬೋಡಾಪಿನಂಚಿನ ತರಕಾರಿನ ಉಚಿತವಾದ ಕೊರ್ಪಿನಂಚಿನ ಇಬ್ರಾಹಿಂ ಸಾಹೇಬರ್ ನಮ್ಮೊಟ್ಟಿಗೊಳ್ಳೇರು ಅರೆಗ್ಲ ಕೂಟದ ಪರವಾದ ಈ ಲೇಸದ ಪರವಾದ KFCದ ಗುರ್ಖಾರೆ ಮೇರೆ ಬಚ್ಚರ ಬಚ್ಚೆದ ಮಾನಾದಿಗಿದ ಒಟ್ಟುಗಾರೇನು ಮೋಕೆಡೆ ಎತ್ಕೊಂಡು ಬಂದ್ಕೇನೋದಿಲ್ಲ ನನ್ನ 21 ವರ್ಷದ 21 ಆ ಪೊಂಜೋಲ್ ಬಕ ಅಂಜೋಲು ಅಂದು ಬರಡು ದಾಲ ಉಮೇದಿ ಯಾವ ಜಿ ಸರಿ ತಾನೆ ಈ ಸತಿ ಉಮೇದು ಕಮ್ಮಿ ಉಂಡ ಅಂದು ಬರ ಬರುತ್ತಾ ರಾಯರ ಕುದುರೆ ಕತ್ತೆ ಆಯ್ತು ಮನ್ಪೇರು ಅಂಚ ಅವರೇ ಬಲ್ಲಿ ಒಂದು ಅವಂದು ದೇವನಗ ಬರ್ಪಿ ವರ್ಷ 5ನೇ ವರ್ಷ ಪಂಚ ಸಂಭ್ರಮ ಅಂದು ನನ್ನಲ್ಲಿ ಜಾಸ್ತಿ ಪೋಡು ಅವತ್ತಂದೆ ನಮ್ಮ KFCದ ಕ್ಲಬ್ ಶುರುವಾದ ಈ ವರ್ಷಗೂ 10ನೇ ವರ್ಷ ದಶಕದ ಸಂಭ್ರಮ ಶಿವಣ್ಣ ಓ ಇನಿತ ಲೇಸದ ಒನಸದ ಮಲ್ಲ ಖರ್ಚಿ ಆ ಆಯ್ತಾ ಮಲ್ಲ ಖರ್ಚಿನ ಕೊರ್ಪೆ ಪಂಚನಾರು ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ರು ಆ ಸ್ವಾಮಿ ವಿವೇಕಾನಂದ ಸೇವಾ ಸಂಸ್ಥೆದ ಗುರುಕಾರ್ಯ ಅದು ನಿರಂತರವಾದ ಸಾಮಾಜಿಕ ಕಳಕಳಿತಿನ ಒಂಜಿ ನೇತಾರೆ ಶ್ರೀಯುತ ಜಗನ್ನಾಥ್ ಶೆಟ್ರು ಅರೇನು ಈ ಭಾಗಕ್ಕೂ KFC ತಗ್ಲಿಗೆ ಗುರ್ತ ಮಂತ ಕೊಡ್ತಿನಾರು ರಮೇಶ್ ಮೇರ್ ನಮ್ಮಟ ಗುರ್ಲೇರು ನಮ್ಮ ಮಿತ್ತ ಚಾವಡಿಡಾರು ಮೇಗಣ್ಣೆ ನಮ್ಮ KFCದ ಗುರ್ಕಾರೆ ಕೊರ್ಪಿನ ಮಾನಾದಿಗೆ ಬಚ್ಚಿರ ಬಜ್ಜೆದ ಮಾನಾದಿಗೆ ತುಳುಮಣ್ಣದ ಮಲ್ಲ ಮಟ್ಟದ ಮಾನಾದಿಗೆ ಅವನ್ ಸ್ವೀಕಾರ ಮಲ್ಪಡ್ಕೊಂಡು ಕೇಂದ್ರ ರಮೇಶ್ ಮೇರ್ ಮಿತ್ತ ಚಾವಡಿ ನಮ್ಮಟ ಗುರ್ಲೇರು ನೊಂದ ಬಂಜಿಗೆ ಗಂಜಿಯ ವ್ಯವಸ್ಥೆ ಖಂಡಿತ ಖಂಡಿತ ಅನ್ನದಾತು ಸುಖಿ ಭವ ಪಂಪಿನ ಪಾತೆರ ಉಂಡು ಅವಂದು 21 ವರ್ಷದ ಇಜ್ಜಾರಾ ಆ ಅನ್ನದಾತನ ಇನ್ನಿತ ದಿನಕ್ಕೂ ಪರಿಚಯ ಮಲ್ತನ ರಮೇಶ್ ಅಣ್ಣೆ ಅರೆಗೆ ದೇವರೆಡ್ಡೆ ಮಲ್ಪಡು ಆರನ್ನು ಪೋಯಿನಲ್ಪ ಬತ್ತಿನಲ್ಪ ಆರು ನಂಬುದಿನ ನಮ್ಮ ನಂಬುದಿನ ದೈವ ದೇವರ ಅನುಗ್ರಹ ಉಪ್ಪಾಡು ಪಂಪಿನ ಪಾತೆರ ಅವನು 21 ಇಜ್ಜಾರನಾ ಮಸ್ತ್ ಲೆಪ್ಪರ ಸರಿಯತ್ತು ಮಸ್ತ್ ಪೊರ್ತು ಲೆಪ್ಪುನಲ್ಲ ಸರಿಯತ್ತು ಕಾಪಾರ ಬಲ್ಲಿ ಅಪ್ಪಲ ಅವಂದು ಕನ್ನಡ ಒಂಜಿ ಪಾತ್ರೆಂಡು ಸಮಯ ಸಂದರ್ಭ ನಮ್ಮನ್ನು ಕಾಯುವುದಿಲ್ಲ ಸಮಯ ಸಂದರ್ಭಕ್ಕೆ ನಾವೇ ಹೊಂದಿಕೊಂಡು ಹೋಗಬೇಕಾಗುತ್ತದೆ ಶಿವಣ್ಣ ಓ ನಮ್ಮಟು ಕರಿನ ಮೂಜಿ ವರ್ಷ ಇತ್ತಿನಾರು ದುರ್ಗಾ ಪ್ರಸಾದ್ ಕಟೀಲ್ ಕಾರ್ಯನಿಮಿತ್ತವಾದ ಆರಿನಿ ಬರೋಂದೊಜ್ಜೇರು ಇಜ್ಜರಾ ಇಜ್ಜೇರು ಶೇ ಆಂಡ ಇರಕೊಂಜಿ 7 ಕೊರ್ರೆ ಜನ ಬೈತೇರು ಅಲ್ಲಿ ಬುತ್ತಿರ್ತೆ 21 ಸುರುತ್ತಿ ನಾಮು ಆನಂದ್ ಈರನ್ ಬಚ್ಚಾರ ಬಲ್ಲಿ ಅನನ್ ಬಚ್ಚಾರ ಬಲ್ಲಿ ನಾನು ನೆಲ್ಲಟ್ಟು ದುರ್ಗಣ್ಣೆ ಈ ಭಾಗ ಒಂಜಿ ಹೊಸ ಪರಿಚಯ ಅರುಣ್ ಕೆಂಜಾರ್ ಮೇರಿನ ಕಡೆ ಬರ್ತೀರಿ ಇತ 21 ವರ್ಷದ ಸುರುತ್ತೈ ನಾಮು ಆನಂದ್ ರಡ್ಡನೇ ನಾಮು ಸುದೀಪ್ ಈ ಒಂಜಿ ಭಾಗಕ್ಕೂ ಹೊಸ ಪರಿಚಯ ಅವೇತೋ ಕೆಸದ ಕಂಡೋಡು ಪರ್ಯಾವು ಅತ್ತದ ಗೊಬ್ಬದ ಕಲೊಟ್ಟು ಪರ್ಯಾವು ಮಲ್ಲ ಸ್ವರಾದ ಮಲ್ಲ ನಿರೂಪಕ್ಕೆ ಅದು ಮಲ್ಲ ಮಟ್ಟದ ಪೂಕರ್ತೆ ಪಡೆತಿನಾರು ಅರುಣ್ ಕೆಂಜಾರು ಮೇರು ಮೇರ್ ನಮ್ಮಟ್ಟುಗುಲ್ಲೇರು ಅರೆಗೆ ಉಡುಲ್ದ ಸ್ವಾಗತನು ಮೇಘನಾಥ್ ಕೋಟೆಯ ಮೇರ್ ಮಲ್ತಂದುಲ್ಲೇರು ಮೇರು ನಮ್ಮಟ್ಟುಗು ಇನಿತ ತಿನ್ನಟು ಬಯ್ಯ ಮುಟ್ಟ ಬೆತೆ ಬೇತೆ ನಮ್ಮದ ಗೊಬ್ಬದ ಕಲ್ಲೊಟ್ಟು ರಂಗ ದಿಂಜಾವರಲ್ಲೇರು ಅರೆಗೆ ಮಾತೇನಲ್ಲ ತಾಟಿದ ಹೊರತ ಸ್ವಾಗತ ಆಯ್ತಾ ಒಟ್ಟಿಗೂ ಬಚ್ಚರ ಬಜ್ಜೆ ಮಾನಾದಿಗೆ ಎಲ್ಲ ಮೋಕೇಳಿ ಎದುಕೊಂಡ್ವೆ ದಯಪಂಡ ಎಂಕ್ಲ ಬಾರಿ ಖುಷಿ ಅಣ್ಣ ಇರಾಗ್ಲ ಗೊತ್ತುಂಡತೆ ಅಂದ್ ಆರ್ನ ಬಗ್ಗೆ ದಾಲ ಹೆಚ್ಚಪ್ಪ ನೋಡುಜ್ಜಿ ದೇಪನ್ನಾಗ ಗೊಬ್ಬದ ಕಲೊಟ್ಟು ಪರ್ಯಾವು ಅತ್ರ ಬೇತೆ ಬೇತೆ ಒವೇ ಒಂಜಿ ಕೆಸದ ಕೂಟ ಪರ್ಯಾವು
ಆ ಲೇಸನ್ ಪೊರ್ಲು ಮಲ್ಪ ಬಾರಿ ಪೊರ್ಲ ಕಂಡದ ಸಹಕಾರ ಕೊಡ್ತಿನಾರು ಅರುಣಣ್ಣೆ ಕರಿನ ವರ್ಷ ಶಾಂತಿ ಪಲ್ಕೆಡ್ಲ ಯಾನ್ನ ಲೆಪ್ಪುಗು ಬೈದಿನಾರು ಏನೇ ದುರ್ಗನ ಲೆಪ್ಪುಗು ನಮ್ಮ ಮಾತಿನಲ್ಲ ಲೆಪ್ಪುಗು ಅರುಣಣ್ಣೆ ನಮ್ಮೊಟ್ಟು ಕೊಲ್ಲೇರು ಬಯ್ಯ ಮುಟ್ಟಗ ನಮ್ಮೊಟ್ಟಿಗೆ ಸಾತು ಕೊರ್ರ ಪನ್ಪಿರ ಪಾತ್ರ ಪನ್ನ ದಾರೆಗ್ಲ ಉಡಲ್ದ ಸ್ವಾಗತ ಸೋಲೈತ ಸೊನ್ಮೇಲು 21-31 21-31 ಪೊಂಜೋಕುಲು ಜೋಗ್ಲಗಿತ್ತಿನ ಉಮೇದು ಮಲ್ಲಕ್ಲೆಗಿಜ್ಜತೆ ಅಂದ್ ಜೋಗ್ಲ ರೆಡಿ ಆಲೆ 21-31 ಎಕಡೆಲೆ ಐತಾ 31 ದೈದಿದ ಬೆಲೆ ಬೊಕ್ಕ 31 ನಲ್ಪ 32 ನಲ್ಪನೆ 39 ಒಂಜಿ 2 ತಿಂಗಳು ಅಂಚಿನ ಚಾನಲ್ ಮಲ್ಲೇಜ್ ಭೋಜಮಾಸ್ ನಮ್ಮೊಟ್ಟಿಗೂ ಶ್ರೀ ಸತ್ಯಸಾರಾಮಣಿ ಸೇವಾ ಸಮಿತಿ ನಲ್ಕೆಮರ ಕಲ್ಲಮಂಡ್ಕೋರು ನೆತ್ತ ಗುರ್ಕಾರೆ ಭೋಜಮಾಸ್ ನಮ್ಮೊಟ್ಟಿಗುಲೇರು ಆರು ದೈದು ಮಿತ್ತ ಚಾವಡಿಗೆ ಬರ್ತದ ನಮ್ಮ ಕೊರ್ಪಿನಂಚಿನ ಮೋಕ್ಯದ ಉಡಲ್ದ ಮಾನದಿಗೆ ಸ್ವೀಕಾರ ಮಲ್ಪಡ್ಬಂತೇನಂದಿಲ್ಲ 21-31 ಪೊಂಜೋಕ್ಲು ಇಜ್ಜೆರಾ ಇಜ್ಜಿಂಡ ಮುಂದುವರಿಸವ ಎಂಚಗೆ ಉಲ್ಲೇರಾ ಟೀಚರ್ ಉಲ್ಲೇರೆ ಅವಳು 2 ಜನ ಬೈದಿರು 2 ಜನ ಬೈದಿನ 21-31 ವರ್ಷದ ಬನು ಜೋಕುಲು ಹಳೆ ಬೇರು ಹೊಸ ಚಿಗುರು ಕೂಡಿರಲು ಮರ ಸೌಭಾಗ ಪಂಪಿರ ಪಾತ್ರ ಉಂಟು ಅವಂದ್ ಪರತು ದಟ್ಟುಗು ಹಿರಿಯಕಲ್ನ ಅನುಭವ ತಿಕ್ಕಂಡ ಒವೇ ಒಂಜಿ ಸಾಧನೆ ಮಲ್ಪರೆ ಅಪ್ಪನ್ಗೆ ಅಂಡ ಮೂಲು ಮಲ್ಲಕಲ ಉಮೇದಿ ಯಾವ್ಜಿ ಅನ್ನ ಜೋಕುಲೆ ಮೂಲು ಆರ್ ಫಲಿತಾಂಶಲ ಬರೆಯೊಂದುಲ್ಲೇರು ಇಂಚಿಡಿ ಯಾನ್ ಮೈಕ್ ಬತ್ತೊಂದೆ ನಿಕುಲು ಅಂಚಿ ಉಂಚಿ ತೂದು ಬಲ್ಪ್ಲೆ ಗಡಿಬಿಡಿ ಮಲ್ಪರೆಜ್ಜಿ ಗೊಂದ ಮಲ್ಪರೆಜ್ಜಿ ಗಜಿಬಿಜಿ ಅವರ ಜತೆ ನಮ್ಮ ಖುಷಿ ಟಿಪ್ಪುನೆಡ್ಡೆ ನಮ್ಮ ಖುಷಿ ನನ್ವರಿಯ ಗುಪ್ಪದ್ರ ಅವರ ಬಲ್ಲಿ ಖಂಡಿತ ಖಂಡಿತ ಬೊಕ್ಕದ ಬಂತೋಗು ರೆಡಿ ಅಲೆ 32 30 ಒರ್ಮ 32 30 ಒರ್ಮ 32 30 ಒರ್ಮ ಅಂಜೋಲ್ ಕಂಚನೆ ಪಂಜೋಲ್ ದೈದು ಬೆಲೆ ಅಲ್ಲಿ ಬಿಡ್ತೀರಿ ರೆಡೇ ಜನ ಅಕುಲ್ ನಡತೊಂದು ಬತ್ತೆರಡಲ್ಲ ಬಂಡ್ರೆ ಅಪ್ಪುಜಿ ಏರಿಗೆ ರಡ್ಡಿ ನಾಮ ನಿಘಂಟು ಉಣ್ಣದು ಗೊತ್ತನಾಗ್ಲಿಕ್ಕೆ ಅಂದ್ ಫಸ್ಟ್ ಸೆಕೆಂಡ್ ಅಂದ್ ರಡ್ಡು ಒಂಜಿ ತಿಕ್ಕುಂಡಿ ಖಂಡಿತ ಎಲ್ಲ ಹೋದು ಶಾಲೆಡ ಕಾಲೇಜಿಡ ಪನ್ಪೇರ್ 10 ಜನ ಇತ್ತ ಹನ್ನೊಂದು ಎಂಕುಲೆ ಬಲ್ತೀನಿ ಸ್ಪೀಡ್ ಇತ್ತ ಸುಮಾಲ್ ಬತ್ತಲ್ ಸೆಕೆಂಡ್ ಯಾನ್ ಬತ್ತೆ ಯಾನ್ ಜಾರ್ ನೀವು ಅಂತ ಇಜನೆ ಯಾನೇ ಸುರು ಬೈದ್ವೆ ಖಂಡಿತ ಬೈದು ಅನ್ಪನ್ಪೀರ ಅದೇ ಬಿಡ್ಸಾದಿಗೆ ಬಾತಿರಲ್ಲ ಎಡ್ಡೆ ಹಾಳತ್ತವು ದೇವನಾಗ ಕೆಲವು ಸರ್ತಿ ಬಿಡ್ಸಾದಿಗೆಲ್ಲ ಬೋಡಾಪಣು ಅಂಡ ಕೆಲವು ಸಂದರ್ಭ ಅಂದ್ ಜೋರೈನ ತಾಟಿದ ಸ್ವರ ಬರಡು ದಯಪಂಡ ಅಗುಲ್ ರಡ್ಜನ ಪಾಲ್ ಪಡೆದಿರು ನಿಶಾ ಬೊಕ್ಕ ಪೃಥ್ವಿ ಸ್ಪರ್ಧೆ ಇಂಚಿನೇ ಪಡು ಅಂಡ ಪಾಲ ಪಡೆತನೇ ಮಲ್ಲ ವಿಶೇಷ ಅಲೆ ಮೂಲು ಕರ್ನನ್ನ ಗೊಂಜಿ ನಿಧಿ ತಿಕ್ಕಂಡು ಓ ಕರ್ನನ್ನ ಗೊಂಜಿ ನಿಧಿ ತಿಕ್ಕಂಡು ಅಂಡ ದಾದ ಪಂಡವು ಮಲ್ಲ ಕಲ್ಲು ಕಂಡ ಅಂದೆ ನಿಧಿ ದೀತಿನ ಯಾರಿಗೆ ಎಂಜಿನ ತಿಕ್ಕುನ ಪಂಡ್ರೆ ಪೂಜಾ ಕಲ್ದ ಅಡಿಟೆ ಮಿನಿ ದಿದಿತ್ತೆರಡ ಇತ್ತ 31 32 ಈ ಒಂಜಿ ಚಾವಡಿಗೆ ನಮ್ಮ ಒಟ್ಟಿಗೆ ಮಲ್ಲ ಬಿನ್ನೆರಾದ ಜೀವನ್ ಟ್ರಾವೆಲ್ಸ್ ನತ್ತ ಗುರ್ಕಾರೆ ಶ್ರೀಯುತ ಗ್ರೆಗರಿ ತಾವ್ರು ಮೇರ್ ನಮ್ಮೊಟ್ಟಿಗೆ ಆರ್ಲ ಮಿತ್ತ ಚಾವಡಿಗೆ ಬತ್ತದ ನಮ್ಮ ಕೊರ್ಪಿನಂಚಿನ ಮೋಖ್ಯದ ಮಾನದಿಗೆನ ಸ್ವೀಕಾರ ಮಲ್ಪಡ್ಬಂದಕ್ಕೆ ಏನೊಂದಿಲ್ಲ ಜೀವನ್ ಟ್ರಾವೆಲ್ಸ್ ನತ್ತ ಗುರ್ಕಾರೆ ಗ್ರೆಗರಿ ತಾವ್ರು ಕರಿನ ವರ್ಷಲ ಮಲ್ಲ ಮಟ್ಟದ ಸಕಾಯ ಕೊಡ್ತಿನಾರು ಮಿತ್ತ ಚಾವಡ್ದಾಗ್ಲಿ ಅಂತ ಕೆಲಸ ಕೊರ್ಕನ ಕೊರ್ಕ ದೇಬನ್ನಾಗ ಆಕುಲೆ ಮನಿ ಪಂದ ಕುಲ್ಲ ಬರ್ಚಿ ಹಾಕ್ಲಿನ ಯಾನ್ ಕಾತು ಅಂತೆ ಈ ವರ್ಷಲ ಕೊರ್ಪರ್ ಇತ್ತದಾನೆ ಈ ವರ್ಷ ದಾನಿ ಕೊರ್ತು ಜರ್ನಲ್ಲ ಯಾನು ಅಂತೆ ಬರ್ತು ಗೊಬ್ಬು ಮುಗಿಯಾಡು ಅಂತ ಕಾತು ಅನ್ಕೊಳ್ತೀನಿ ಅಣ್ಣ ಮಿತ್ತ ಚಾವಡ್ದಾಗ್ಲಿ ದಾಲ ಮನಿ ಪುಜೇರು ಅವಂದು ಐಕ ದಾದಾಂಡಲ್ಲ ಮಲ್ಪುಗ ಅಂತ ದಾದೆ ಗೊತ್ತುಂಡೆ ಇತ್ತೆ ಬೊಕ್ಕ ಕೆಲವು ಪ್ರಶ್ನೆಗಿಜೆ ಉತ್ತರ ಚಾಟ್ ಜಿಪಿಟಿ ಡಿಪ್ಪುಂಡು ಚಾಟ್ ಜಿಪಿಟಿ ತಿಕ್ಕಂದಿನ ಪ್ರಶ್ನೆ ಅಂಚಿನಗೇನ್ಲೆ ಚಾಟ್ ಜಿಪಿಟಿ ಗೂಗಲ್ ವೈಟ್ಲ ತಿಕ್ಕುಜ ಅಂಚಿನಗೇನ್ಲೆ
ಅಂಡ ಒಂದೊಂಜಿ ಸುಲಭದಗೇನು ದೇವನಗ ಮೇರೆ ಕೆನ್ನೆ ಹೋಗ್ಲಿ ಇನಾಮ್ ತಿಕ್ಕುಜಿ ಒಂದು ಬೇಜಾರಪ್ಪನ ಬಿಡ್ತೀನಿ ಸುಲಭದ ಒಂಜಿ ಪ್ರಶ್ನೆಗೇನು ಅತ್ತೆ ಚಾಚಿ ಬಿಟ್ಟು ನಾಡುನಲ್ಲ ಒಂಜಿ ಬೇಲೆನೇತ ಅಂದ ನಾಡಿನಲ್ಲಿ ಬೇರೆನೆ ಆ, ಗಣಪತಿಗೆ ನಮ್ಮ ಸುರುತ ಪೂಜೆ ಒಂದು ಪದ್ಧತಿ ಆಚಾರ ವಿಚಾರ ನಂಬಿಕೆ ಗಣಪತಿ ದೇವರನ್ನು ತುಳುಟು ಜೋಕ್ಲೆ ಬರಿಕುಂದ್ಲೆ ಜೋಕ್ಲೆ ಅವಳು ಗಣಪತಿಗೆ ಸುರುತ ಪೂಜೆ ಮೊದಲ ಪೂಜಿತ ಗಣಪ ಪನಿಪಿನ ಪಾತ್ರ ಉಂಡು ಆ. ಗಣಪತಿನ ತುಳುಟು ದಾದಲೆಪ್ಪುನು ಗಣಪತಿನ ತುಳು ಶಬ್ದ ಗಣಪತಿ ದೇವರನ್ನು ತುಳುಟು ದಾದಲೆಪ್ಪುನು ಇತ್ತೆ 32 30 ವರ್ಮದ 31 32 31 ಆ ಖಾಲಿ 7 ವರ್ಷದ ಬೇರ ಆತೆ ಅನ್ 32 31 ಅವನ್ ಅಂಚಿಂಚಿ ಆವರಜ್ಜಿ ದೇವನಗ ಅವ್ರು ದುರ್ಗೆರುಲ್ಲೇರು ಅರೆಗೆ ನಲ್ಪ ಅಂಡ ಅಂದು ಇರೆಗ ಆಧಾರ್ ಕಾರ್ಡ್ ತುಪ್ಪಿನ ಅಭ್ಯಾಸ ಇಜ್ಜತ ಸ್ವಲ್ಪ ಅವಳು ದುರ್ಗೆರುಲ್ಲೇರು ಅರೆಗೆ ನಲ್ಪ ಕರಿ ನಾನ್ ಗಣಪತಿ ದೇವರನ್ನು ತುಳುಟು ದಾದಲೆಪ್ಪುನು ಸುರುಟು ಗಣಪತಿನೆಲ್ಲ ಇದ್ದೀನಿ ಅಂಕುಲು ಗಣಪತಿಗೆ ಮಸ್ತ್ ಪುದರೊಂಗೆ ವಿನಾಯಕ ಗಣಪತಿ ವಕ್ರತುಂಡ ಮಹಾಕಾಯ ಎಂಕುಲು ಇಲ್ಲಾಡು ಗಜಮುಖನೆ ಗಣಪತಿಯೇ ಸುರುಮಲ್ದಿನ ಬೆಟ್ಟಿ ಆಂಡ ಯಾನ್ ಪಂತಿ ಲೆಕ್ಕನೆ ಒಂದು ಬಾರಿ ಸುಲಭದ ಪ್ರಶ್ನೆ ಅಂತ ಪಂತೆ ಆ ಆಂಡ ನನ್ನ ಒಂದಂತೆ ಬಂಗಾಪಡು ಕೌನ್ ಬನಗ ಕರೋಡ್ಪತಿ ಡೆಂಚ ಆಪಣ ಅಂಚೆನೆ ಅಂದಂದು ಯಶೋಧರ ಪರಪಿನಿ ಆನೆ ಮನದ ಸ್ವಾಮಿಗೆ ಆಂಡ ಮೂಲು ಸರಿತ ಉತ್ತರ ಕೊಡ್ತಾರೆ ಬಾಮ ಕುಮಾರಿ ಹಿಡಲೆ ಇರ ಪುದರೇನೆ ಆದ್ಯ ಮೇರೆ ಬಾಮ ಕುಮಾರಿ ಪನ್ಪಿನ ಪುದರ್ ಪಡ್ತೇನೆ ಆಂಡ ಇನಾಮ ಕೊರೋಡ ಟೀಚರ್ಗೆ ದೇವನಗ ಟೀಚರ್ ಪನ್ ಕೊಡ್ತೀನಿ ಅವ ದಯಮಲ್ತು ಜೋಕುಲು ದಯಪಂಡೈತೆ ಸಾಲದ ಮಲ್ಲ ವಿಭಾಗದ ಇರುಕುಲು ಜಪ್ಪರೆಂಡು ಕಲಕು 32 31 ವರ್ಷದ ಅಕುಲು ಬಲ್ಪುನಗ ನಿಕ್ಲು ಅಕ್ಲ ಕಾರ್ದಡಿಕ ಬುರಿ ಎರಡ ದಾಲ ಹೆಚ್ಚು ಕಮ್ಮಿ ಅಂಡ ಬೊಕ್ಕೆ ಎಂಕುಲು ಜವಾಬ್ದಾರಿ ಅತ್ತು ತುಲೆ ಅವು ಸಾಲದ ಏಪಲ ಗಂತು ಉಂತುಜಿಗೆ ಮಲ್ಲ ಶಿವಣ್ಣ ಓ ಬಚ್ಚನೇರಿಗೆ ಬಚ್ಚಿನತ್ತು ಮುಲ್ ಬರ್ಸ ಬರೊಂದುಂಡು ವರ್ಷ ಬರಂದಂಡೆ ಆ. ಅಲೆ ಬಚ್ಚನ ದುರ್ಗೇರು ಇತ್ತೆ ಇರೆಗ ಸಾತು ಕೊರ್ರೆ ಆ ನಮ್ಮ ಈ ಕೂಟಗುರಂಗದಿಂದ ಅವರ ಅರುಣನೆ ಬತ್ತೀರಾ ತುಳು ಮಣ್ಣದ ಮಲ್ಲ ಸಾಧಕ್ಕೆ ಆ ಶ್ರೀಯುತ ಅರುಣ್ ಕೆಂಜಾರ್ ಮೇರೆ ಬರಂದಿಲ್ಲ ಮೇರೆಗೆ ಜೋರನ ತಾಟಿದ ಹೊರಟು ಮಾತೆಲ್ಲ ಕಂಡಗು ಸ್ವಾಗತ ಮಲ್ಪಲೆ ಅರುಣ್ ಅಣ್ಣ ದೈದಿದ ಜಪಲೆ ಇನ್ನಿತ ಕೂಟದ ರಂಗನ ಹೆಚ್ಚಾಲೆ ಆ. ಇರ್ನಟಕು ಶಿವರಾಜ್ ಸಂಪಿಗೆ ಮಜಾ ಭಾರತ ಖ್ಯಾತಿದ ಶಿವರಾಜ್ ಸಂಪಿಗೆ ಉಳ್ಳರು ಆರು ಖಾಲಿ ಮಜಾ ಭಾರತದ ವೇದಿಕೆಯನ್ನು ಪತ್ತಂದು ಇನಿ ಮಲ್ಲ ಮಟ್ಟದ ಸಾಧನೆ ಮಲ್ತದ್ದು ಕ್ರಿಕೆಟ್ ಕಮೆಂಟ್ರಿ ಪರ್ಯಾವು ಅತರ ಬೆತೆ ಬೆತೆ ತುಳು ಬೊಕ್ಕ ಕನ್ನಡ ಚಿತ್ರರಂಗಡ್ಲ ಮಲ್ಲ ಸಾಧನೆ ಮಲ್ತಿನಾರು ಶಿವರಾಜ್ ಸಂಪಿಗೆ ಅಂಚನೆ ಅರುಣ್ ಕೆಂಜಾರ್ ಮೇರೆ ನಮ್ಮಟ್ಟುಕೊಲ್ಲರು ಅಡೆಪೊಲ್ಲೆ ಇರು ಗಂತು ಮಂಜೊಟ್ಟಿದ ಅಡೆಪೊಲ್ಲೆ ಶಿವಣ್ಣ ಇರ್ನ ಒಟ್ಟಿಗೂ ಅರುಣ್ ಅಣ್ಣಗ ಸಾತ್ಕೋರ್ಲೆ ಆ ಒಂದು ಅರೆಗೆ ಮಾನಾದಿಗೆ ದೊಟ್ಟೊಂಜಿ ರೈನ್ ಕೋಟ್ಲ ಕೊರಿಯರ ಅವ ತಯಾರಿಡೆ ಬೈದೇರಾರು ಆ ರೈನ್ ಕೊಟ್ಟು ಇಜ್ಜ ಅಂದಾರ್ಡ ಇತ್ತೆ ಏನಾತಂಡು ಬಂಡ ಮೂಲು ಸುರುತ್ತೈ ನಾವು ದುರ್ಗೆರು ರಡ್ಡನಿ ನಮ್ಮ ಸಮ ಆತಂಡು ಅಕ್ಲೇನ್ ಬಲ್ಪಾಗ ನೈಂಚ ಏನೇ ಬಾರಿ ಒಂಜಿ ವಿಶೇಷ ತಾತ ಬನ್ನಾಗ ಇತ್ತ ಮಾಸ್ಟ್ರೆ ಓ ಮೂಲು ರಡ್ಡನೆ ನಮಗು ಸಮ ಅಂಡು ಹಾ ಅಂಡ ಸಮ ಐನಾಕುಲು ಎಂಜಮಲ್ ತೊಂದುಲ್ಲೇರು ಪಂಡ ಹಾ ಒರಿ 6 ಬತ್ತಿನಿ ಸುರ್ರು ಪನೊಂದುಲ್ಲೇರು ಹಾ ಮೇರು 6 ಬತ್ತಿನಿ ಸುರ್ರು ಪನೊಂದುಲ್ಲೇರು ಆರು ಗಂಡು ಮಲ್ ಬರಜ್ಜಿ ಚೊರ ಮಲ್ ಬರಜ್ಜಿ ಅಕ್ಲ ಇಟ್ಟು ರಡ್ಡು ಜನಕ್ಲ ಇನಾಮ್ ಕೊರ್ಕ ಅಕುಲು ಆಯಗ ಕೊರ್ಲೆಂದು ರಡ್ಡು ಜನಕ್ಲ ಇನಾಮ್ ಕೊರ್ಕ ಆ ಅಂಚನೆ ಇನಾಮ್ ಪನ್ನಗ ಒಂಜಿ ವಿಶೇಷ ಇನಿತ ಒಂಜಿ ಕೂಟೋಡು ಇನಾಮಿಯರ್ ತಿಕ್ಕ ಇನಾಮ್ ತಿಕ್ಕನಕ್ಲೆ ಒಂಜಿ ವಿಶೇಷವಾದ ಕುತ್ಕ ಬಚ್ಚಿರೆ ಪನ್ಪಿನ ಪುಸ್ತಕ ಕೊರೊಂದುಲ್ಲ ಒಂದು ಕುತ್ಕ ಬಚ್ಚಿರೆ ಪುಸ್ತಕ ಬರಿತಿನಾರು ನಮ್ಮ ಕಾಣದಲ್ಲಿ ಸೆಡ್ ಪ್ರಾಸ್ತಾವಿಕ ಭಾಷಣ ಮಂತ್ರ ನಾರಾಯಣ್ ಕುಂದರ್ ನಮ್ಮ ಮೋಕೆ ಪೋಯ ವರ್ಷ ಪದ್ಯಲ ಬರೆದಿತ್ತೇರು ಅಂದಂದು ಆ ಒಂಜಿ ಕತೆ ಕುತ್ಕ ಬಚ್ಚಿರೆ ಪಂಪಿನ ಪುಸ್ತಕದ ಸಂಕಲನಡು ಪನರ ಪೂಜಿ ಪಂಪಿನ ಕಥೆಯನ್ನು ಬರೀತಿನಾರು ನಾರಾಯಣ್ ಕುಂದರ್ ಆರ್ನ ಸಾಹಿತ್ಯ ಕ್ಷೇತ್ರಡು ಆರ ಮಲ್ಪನ ಕಜ್ಜೋಡು ದೇವನ ಅನುಗ್ರಹ ಪಡು ಪನರ ಪೂಜಿ ಪಂಪಿನ ಕತೆ ಇನಿ ಕುಡ್ಲಡು ನಡೆದಿನ ಸ್ಪರ್ಧೆಡು ಇನಾಮನ್ಲಾಗೆ ತಂದು ಇನಿ ಇನ್ನಿತ ಇನಾಮಡು ಬಾಮಕುಮಾರಿ ಪಂಪಿನ ಪ್ರಶ್ನೆಗೆ ಉತ್ತರ ಕೊರಿನ ಗಣಪತಿ ಏರು
ತುಳು ಪುಜಾರ ಪಂದ್ಯ ಆದ್ಯ ದೈದಿದ ಮಿತ್ತ ಚಾವಡಿ ಬೆಲೆ ಇನಾಮನ 32 ವರ್ಷದ ಆಂಜೋಕ್ಲ್ನ ವಿಭಾಗಡ್ ಸುರುತ ಇನಾಮು ದುರ್ಗಾ ಕಳಸಬೈಲು ರಡ್ಡನೆ ಇನಾಮು ಸಂಕೇತ್ ಬೊಕ್ಕ ದಿನೇಶ್ ಇತ ಪಂಜೋಕುಲು 32 ವರ್ಷದ ಪಂಜೋಕುಲು ರೆಡಿ ಅಲೆ ಕಾವ್ ಆದ್ಯ ಬಲ ಆದ್ಯ ಬೆಲೆ ಇನಾಮನ್ ಕೊರ್ಲೆ ನಮ್ಮ ಆದ್ಯಾಗ ಅರುಣಣ್ಣೆ ಜತ್ತೆರ ಜೈದರತೆ ಬರಿಟೆಲ್ಲರ ಅರೆ ಮೈಕೆ ಕೊರ್ತು ಜರ ನಿಕಲು ಮೈಕಂದು ಕೊರ್ಲೆ ಅರಗಂದು ಕೊರ್ಲೆ ಅಣ್ಣ ಕೇರ್ಸಿ ತಗೊಳ್ಳು ಹಲೋ KFC ಸ್ಪೋರ್ಟ್ಸ್ ಕ್ಲಬ್ ಬಕ್ಕ ಗೇಮ್ಸ್ ಕ್ಲಬ್ ಮುತಾಲಿಕೆ ನಡಪನಂಚಿನ ಕೆಸರದ ಗೊಬ್ಬು ಇದಮುಟ ಪುರ್ಲು ನೀರು ಮಲ್ತಿನಂಚಿನ ಶಿವರಾಜ್ ಸೊಲ್ಮೆನ್ಸ್ ಅಂತ ಬಂದು ದಯಮಲ್ತದ ಗೊಬ್ಬುಗಳು ಎಪ್ಪಿನಂಚಿನ ದಯಮಲ್ತ ಗೊಬ್ಬುಗದ ಏರ್ಮತ ಗೊಬ್ಬರ ಮತ ಬೈತರ ಕಲೆ ಕೂಡ ಗೌರವ ಸ್ವಾಗತ ಮಲ್ತ ನಿಕಲ್ ನೋದ್ರು ನನ್ನ ಸ್ವರ ಗುರುಪಿನಂಚಿನ ಎನ್ನಬುದರ ಅರುಣ್ ಕೆಜ್ಜಾರ್ ಬಂದು 32 ವರ್ಷದ 30 ವರ್ಮ ವರ್ಷದ ಅಕ್ಕನಕಲು ದಯಮಲ್ತದ ಬಲಿಪುನ ಪಂತಕ್ಕೆ ಬಲೆ ಪಂದನಿಕಲ್ಲ ಮೋಕೆಡು ಭಿನ್ನ ಮಲ್ತೊಂದಲ್ಲ ಕಾಂಡೇರ್ದ ಬಯ್ಯಮುಟ ನಿರಂತರ ಗೊಬ್ಬದ ಪಂತ ನಡಪರ ಉಂಡು ಒಂಜಿ ಕ್ರೀಡಾಕೂಟಗೂ ಒಂಜಿ ಆಯ್ಕೆ ಆಯ್ದಂಡ ಇನಿ ಕಾಂಡೆ ಉದೀಪನದಲ್ಲಿ ಹೆಸರು ಬಯ್ಯಮುಟ ಮುಗಿತಲ್ಲದ ಚಿಕ್ಕಿ ಮಟ ಮಸ್ತ್ ಬೇತೆ ಬೇತೆ ಗೊಬ್ಬದ ಪಂತ ನಡಪರ ಉಂಡು ದಯಮಲ್ತ ನಿಕಲು ಕಾಪಾ ವರ್ಚಿ ದಯಮಲ್ತ ಲೆಪ್ಪುಗ ಬಲೆ 32 ವರ್ಮ ವರ್ಷದ ಗೊಬ್ಬದ ಪಂತಗ ಅಕ್ಕನಕಲಿ ಬಲಿಪುರ ಪಂತಗ ಲೆಪ್ಪು ಕೊರೊಂದಲ್ಲ ದಯಮಲ್ತ ಬಲೆ 5 ಬೊಕ್ಕ 40 ವರ್ಷದ ಜಕ್ಕರ್ ಜವನೆರೆಗೆ ಬಲಿಪುನ ಪಂತ ಉಂಡು ನಿಕುಲ ತಯಾರಾಲೆ 40 ವರ್ಷದ ಮಿತ್ತದ ಕಲೆಗೆ ಒಂದಿತ್ತೆ 32 ವರ್ಮ ಪಂಜೋಲ್ನ ಅಕ್ಕನಕಲ ಅಚ್ಚನೆ ಇಂಚಿಡ್ ಪಾಸಿಂಗ್ ದ ಬಾಲ್ ಮಲ್ಪುಗ ಓ ಪಾಸಿಂಗ್ ದ ಬಾಲ್ ಮಲ್ಪುವ ಒಟ್ಟೊಟ್ಟಿಗೆ ಸರಿ ಸರಿ ಅರುಣ ನೀರವು ತೂವನ್ ವರತೆ ಹಲೋ ಸೂರಜರೇ ಶ್ರೀಯುತ ಸುಬ್ರಹ್ಮಣ್ಯ ಭಟ್ರು ನಮ್ಮ ಒಂಜಿ ವೇದಿಕೆ ಬೈದೇರು ಆರೆಗೆ ಈ ಪೋರ್ತದ ಒಂಜಿ ನಮ್ಮ ಕೂಟದ ಪರವಾದ ಮಾನದಿಗೆ ಮಲ್ತೊಂದುಲ್ಲ ದಯದಿದ್ದ ಅಧ್ಯಕ್ಷರು ಈ ಒಂಜಿ ನಲ್ಪತ್ತು ವರ್ಷದ ಮಿತ್ತದ ಕಲ ಅಂಜೋಲ್ ಅನಂತ್ ಭಟ್ರು ಸ್ವಾಲ್ ಪದ್ಧತಿದು ಅರೆ ಒಂಜಿ ಬಚ್ಚರೆ ಪುಲ್ಲದ ಮರ್ಯಾದೆ ಮಲ್ಪಡು ಬಣ್ಣದು ಕೇನೊಂದುಲ್ಲ ಪ್ರಥಮ ಬಾರಿ ಈ ಒಂಜಿ ವೇದಿಕೆ ಬರೊಂದುಲ್ಲೇರಾರು ನಮ್ಮ ಕಲ್ಲಮುಡುಕುರ್ದ ಹೈಸ್ಕೂಲ್ದ ಕೈತಲ್ದೆ ಇಲ್ಲುಗಟ್ಟೊಂದುಲ್ಲೇರು ನಮ್ಮ ಕಲ್ಲಮುಡುಕು ಗ್ರಾಮಗೂ ಸಂದೊಂದುಲ್ಲೇರಾರು ದಯಮಲ್ತದ ಆಂಜೋಕುಲ್ ಗಮನಿಸಲೇನ ನಿಖಲಿಗೆ ಒಂಜಿ ರಿಲೇ ಸ್ಪರ್ಧೆ ಉಂಡು ಆ ರಿಲೇ ಸ್ಪರ್ಧೆಗೆ ಆಂಜೋಕುಲು ತಯಾರಾಲೆ ಚಾವಡದ ಎದುರು ಪೋಲೆ ಒಂಜಿ ಎಂಡದಕಲು ಆಂಜೋಕುಲೆಗಲುಂಡು ಪೊಣ್ಣು ಜೋಕುಲೆಗಲುಂಡು 40 ವರ್ಷದ ಮಿತ್ತದ ಆಂಜೋಕುಲು ಅರುಣಣ್ಣ ಓ ರಿಲೆ ಒಂಚೂರು ತರಿದ್ ಮಲ್ಪುಗ ಅಕುಲು ಟೀಮ್ ರೆಡಿ ಮಲ್ತೊಂದು ಅನ್ನ ನಕಲೆ ಕೊಂಚ ಲೆಪ್ಪು ಕೊರ್ರಿ ನಮ್ಮ ತಯಾರಾಲೆ ಎಂದು ಬೊಕ್ಕ ಏನ ಬಂಡ ಮೂಲ ಇತ್ತೆ ಒಂಜಿ ಪಾಸಿಂಗ್ ದ ಬಾಲ್ ಜೋಕುಲ್ ನಕಲ್ ಒಂಜಿ ಲೆಪ್ಪಲೆ ಕೊರ್ಪಾರ ಸರಿ ಬಾಲ್ ಪಾಸಿಂಗ್ ದ ಬಾಲ್ಗೆ 1 ವರ್ಷದ 5 ವರ್ಷದ ಜೋಕುಲು ಪಾಸಿಂಗ್ ದ ಬಾಲ್ ಸ್ಟೇಜ್ ದ ಎದುರುಡು ಆ ಪಾಸಿಂಗ್ ದ ಬಾಲ್ ಸ್ಪರ್ಧೆ ನಡಪರಂಡು 1 ವರ್ಷದ 5 ವರ್ಷದ ಜೋಕುಲು ದಯಮಲ್ತದ ಬಲೆ ಬಂದನಿಕಲ್ಲ ಮೊಕ್ಕೆಡು ಭಿನ್ನ ಮಲ್ತುದಿಲ್ಲ ಎಲ್ಲೆಲ್ಲ ನಮ್ಮ ತುಳುಟು ಪಂಪಣದ ಹೊಟ್ಟೆ ಕೂಲಿ ತಟ್ಟೆ ಕೂಲಿ ಸರಿಯಂಗಿ ಚಡ್ಡಿ ಹಂಗಿದ ಗುಬ್ಬಿ ಬಾಡ್ರೆ ಗೋತಪ್ಪಂದ ಮುಂಕುಡು ಸೊರಳೆ ಜಾಪಡವನು ಎಲ್ಲೆಲ್ಲ ಜೋಕುಲಿಗೆ ಬಾಲ್ ಪಾಸಿಂಗ್ ಈ ಪಾಸಿಂಗ್ ಸ್ಪರ್ಧೆಗೆ ತಯಾರಾಲಿ ಬಂದನಿಕಲ್ಲ ಮೊಕ್ಕೆಡು ಭಿನ್ನ ಮಲ್ತುದಿಲ್ಲ ಅವು ದುಮ್ಮದ ಕಾಲಂಡ ಅರುಣಣ್ಣ ಓ ಅವು ದುಮ್ಮದ ಕಾಲಂಡ ಅದಿತ್ತೆ ಇನ್ಸ್ಟಾಗ್ರಾಮ್ ಡೇಪ್ಪ ಅವಂದು ರೀಲ್ಸ್ ಅವೇ ಅದೇ ಒಂಜರ್ದ ಐನು ರೀಲ್ಸ್ 40 ವರ್ಷದ ಮಿತ್ತದ ಆಂಜೋಕುಲ್ ಬಲೆ ಒಂಜರ್ದ ಐನೆ 5 ವರ್ಷದ ಎಲ್ಲೆಲ್ಲಿ ಜೋಕುಲು ಮಿತ್ತ ಚಾವಡಿದ ದತ್ತಮರ್ ಗಿಲ್ಡ್ 5 ವರ್ಷದ ಪಾಸಿಂಗ್ ದ ಬಾಲ್ ಬಲೆ ಜೋಕುಲೆ ಆಯ್ತಾ ಒಟ್ಟುಗು 40 ವರ್ಷದ ಮಿತ್ತದ ಅಂಜೋಲ್
ಒಂಜೇರ್ದ ಐನೆ ಎತ್ತ ಜೋಕುಲು ಬಲೆ ಒಂಜೇರ್ದ ಐನೆ ಒಂಜೇರ್ದ ಐನೆ ಐತೆ ನೀತು ಐದು ಒಟ್ಟು ಶಿವಣ್ಣ ಆ ಚಾಬರ್ರೆ ಬಾಕಿ ತಿನ್ನಗಲ್ ಧೈರ್ಯದ ಅಲ್ಪ ಪೋದೊಂಜಿ ಕಾಂಡದ ಪಲ ಐದು ಒಟ್ಟಿಗೆ ವಾಲಿಬಾಲ್ ಥ್ರೋಬಾಲ್ ಬಾಕಿ ಎತ್ತಂಡ ಚಾ ತಿಂಡಿ ಅಲ್ಪ ದೇತೊಂಡು ಬಂಡಿಗಳು ವಿನಾಂತಿ ಮಲ್ತೊಂದುಲ್ಲ ಬಂಜಿರ ಬಡಾಗು ಏರ್ಲ ಒಂಜಿ ಕಟ್ಟೊಂದು ಗುಲ್ಲೊಡ್ಚಿ ಉಂಡು ಅಲ್ಪ ತಿನಸು ದಯಮಿರ್ತಿ ಸ್ವೀಕಾರ ಮಲ್ಪಲ್ಲಿ ಬಂಡಿಗೆ ಏನೊಂದುಲ್ಲ ಐತೆ ಸುರು ಪೊಂಜೋಕ್ಲು ಮಾತ್ರ ಓ ವೈಕಣ್ಣ ಒಂಜೇರ್ದ ಐನಿದೆ ಮೂಲ್ ಎಂಕ್ಲು ಮಲ್ತೊಂದುಲ್ಲ ಓ ಬಾಲ್ ಪಾಸಿಂಗ್ ಆ ಬಾಲ್ ಪಾಸಿಂಗ್ ದ ನಲ್ಪಡ್ದು ಮಿತ್ತದಂಗಲಿಗೆ ಅಂಜೋಲು ಮುಗಿತು ಆಮೆ ಮಲ್ಪೊಡ್ಗೆ ಮೂಲು ಸಂಘಟಕ ಮಿತ್ರ ಪಣಂದುಲ್ಲೇರು ಓ ಬಾಲ್ ಪಾಸಿಂಗ್ 4 ವರ್ಷದ ಮಿತ್ತದ ಆಂಜೋಕುಲು ಆ ಬಲಿಪುಣ ಬಂತು ಬರೋಡ್ಗೆ ಅಕುಲ್ ಅಂಚಿಡ್ ಬಲ್ಪುವೆರ್ ಆ ನಮ್ಮ ಇಂಚಿಡ್ ಮೂಲು ಮಿತ ಚವಡಿದ ದತ್ತ ಮರ್ಗಿಲ್ಡ್ ಒಂದು ಮಲ್ಪ ಜೋಕುಲ್ನ ಆವ್ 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 ದೇಪಂಡ ಶಿವಣ್ಣ ಓ ಒಂದು ಕೆಸರದ ವಿಶೇಷ ಪನೆ ಮಂಡ ಆಜು ವರ್ಷದ ಜೋಕುಲೇರ್ದ 10 ವರ್ಷದ ಕಲಿಮಟ ಗೊಬ್ಬರ ಹಾಪುಂಡು ಅವಂದು ನಮ್ಮ ಬೇತಾವಿಕ ಸ್ಪರ್ಧೆ ಅಂಡ ಕ್ರಿಕೆಟ್ ಗೊಬ್ಬುನಕುಲು ಮಾತ್ರ ವಾಲಿಬಾಲ್ ಗೊಬ್ಬುನಕುಲು ಮಾತ್ರ ಬರ್ರಾಪಿನ್ ಅಂದು ನೆಟ್ ಆಂಜೋಕುಲು ಪುಂಜೋಕುಲು ತರಬೇತದಂತೆ ಆಜು ವರ್ಷದ ಜೋಕುಲೇರ್ದ 10 ವರ್ಷದ ಕಲೆ ಗೊಬ್ಬರ ಹಾಪಿನ ಗೊಬ್ಬು ಇತ್ತಂದ ಅವು ಕೆಸರದ ಗೊಬ್ಬು ಮಾತ್ರ ಅವಂದು ನಮ್ಮ ದುಮ್ಮು ಬಣ್ಣ ಅಪ್ಪೆ ಮಟ್ಟಿಲು ತುಂಕಿ ತೊಟ್ಟಿಲು ಬಲತಿ ಚೌಕುಲು ನಮ್ಮ ತುಲು ಬೇರೆ ಬಲಕ್ಕೆ ನಡಕೆ ಒಂದು ಪುನಗ ಮೇಯ್ತ ಮೇಕಟ್ಟು ಒರುವರ ಪೊರ್ಲು ಬಾಡ ತುಳುನಾಡ್ದ ಅವೇತು ಗೊಬ್ಬುದ ಆಂಡ ಇನಿ ಮದತ್ತು ಬೋತಿನ ಗೊಬ್ಬುನು ಕೂಡ ನಿಂಪು ಮಲ್ಪುನಂಚಿನ ಪ್ರಯತ್ನ KSV ಸ್ಪೋರ್ಟ್ಸ್ ಅಂಡ್ ಗೇಮ್ಸ್ ಕ್ಲಬ್ ಕಲ್ಲಮುನ್ಕುರ್ ನೆತ್ತ ಮುತಾಲಿಕೆಡ್ ಕೆಸಡ್ ಗಮ್ಮತ್ 2026 ಮಸ್ತ್ ಬೇತೆ ನಮ್ಮನದ ನಿರಂತರ ಗೊಬ್ಬು ನಡಪರಂಡು ಏರ್ಲ ಲೆಪ್ಪುಗು ಬೆಲೆ ಕೊರ್ಲಿ ಅನವಶ್ಯ ಕಾಪ ಹೊರ್ಚಿ ಖಂಡಿತ ನಿಕಲಿಗೆ ತೀರ್ಪುಗಾರರು ಕೊರಿನಿಂಚಿನ ತೀರ್ಪುಗೆ ತರ ತಗ್ಗಾಲೆ ದಯಮಲ್ತು ದೆಂಗಲ ಲೆಪ್ಪು ಸಾಕಾರ ಮಲ್ಪಲೆ ಬಂದು ಕುಡರ ಭಿನ್ನ ಮಲ್ದು 40 ವರ್ಷದ ಮಿತ್ತದ ಆಂಜೋಕುಲ್ ಅಂಜೋಲ್ ಬಲೆ ಬಲಿಪಣ ಬಂತ ವಾಲಿಬಾಲ್ ಕೋರ್ಟ್ ಅಲೆ ಬಿಡ್ತೇನೆ ಅಲೆ ಬಿಡ್ತೇನೆ. ವರ್ಷದ ಮಿತ್ತದ ಅಂಜೋಕಲ್ಲ ಫೈನಲ್ ನ ವಿಭಾಗ ಕರ್ನನ್ನೇ ಕರ್ನನ್ನೇ ಟೀಚರ್ ನಮ್ಮ ಮೂಲು ಬಾಲ್ ಪಾಸಿಂಗ್ ಮಲ್ಪುಗನೆ ಬಾಲ್ ಪಾಸಿಂಗ್ ದಯಮಲ್ತ ವಾಲಿಬಾಲ್ ದ ಕೋರ್ಟ್ ಉರ್ದು ಎದುರು ಬಲೆ ಜೋಕುಲೆ ಅನ್ನ ಜೋಕುಲ್ ಚೂರು ವಾಲಿಬಾಲ್ ದ ಕೋರ್ಟ್ ಉರ್ದು ಎದುರು ಬಲೆ ಜೋಕುಲೆ ಅವಳು ವಾಲಿಬಾಲ್ ದ ಕೋರ್ಟ್ ಇಡ್ಬೇಕ ಥ್ರೋಬಾಲ್ ದ ಕೋರ್ಟ್ ಇಡು ಸಬ್ಬಲ್ ಬಾಡ್ದು ಇತ್ತಂಡು ಅವು ಕರ್ಪದ ರಾಡ್ ಕಾರಿಗೆ ತಾಗಿಡ್ದಂಡ ಬೊಕ್ಕ ಇಂಡಕ್ಷನ್ ದೇತ ನೋಡವು ಈ ಕೂಟು ವೈದ್ಯಂಚಿನ ಶಿವಣ್ಣ ಬಂದುಲೆ ಒಂಜಿ ಎಲ್ಲೆ ಪ್ರಕಟಣೆ ನಮ್ಮ ಕಲ್ಲಮುಡುಕೂರು ಗ್ರಾಮ ಪಂಚಾಯತ್ ಕೆಲಸ ಮಲ್ಪನಂಚಿನ ಶ್ರೀಮತಿ ಮಮತಾ ಮೇರನ ಕಂಡನೆ ಮಲ್ಲ ಒಂಜಿ ಕಾಯಿಲೆಗೆ ತುತ್ತಾದಿದ್ದು ಉಲ್ಲೇರು ಅಂಚ ಬಡಪತ್ತದ ಒಂಜಿ ಎಲ್ಲೆ ಕುಟುಂಬ ಕಾಸದ ಪನವದಾಯ್ಕು ಬಾರಿ ಬಂಗತ್ತಿನಂಚಿನ ಈ ಸಂದರ್ಭಡು ಆರು ಆಸ್ಪತ್ರೆದ ಮರದು ಮಲ್ತೊಂದುಲ್ಲೇರು ಕಾಸುಗೆ ಬಂಗಾತಿನ ಈ ಒಂಜಿ ಪೊರ್ತುಡು KFC ತಂಡದಾಕ್ಲು ಒಟ್ಟು ಸೇರಿದು ಈ ಒಂಜಿ ಎಲ್ಲಿ ಧನಸಹಾಯನು ಕಲೆಕ್ಷನ್ ಮಲ್ತೊಂದುಲ್ಲೇರು ಧೈರ್ಯದ ಅಲ್ಪ ಮಾರ್ಗದ ಬರಿಟ್ ಒಂಜಿ ಡಬ್ಬಿದಿತ್ತಂದು ಐಕ್ನಿಕಲು ಧೈರ್ಯದ ನಿಗೆಲ್ಲ ಕೈಯಾರೆತ್ತಿನ ಪನವನ್ನು ಅಲ್ಲ ಸಹಾಯ ಮಲ್ಪಡು ಬಂಡಿಗಳ್ದ ವಿನಂತಿ ಮಲ್ತೊಂದುಲ್ಲ ಪರವೂರದಕ್ಕಲತ್ತು ನಮ್ಮ ಕಲ್ಲಮುಡುಕೂರು ಗ್ರಾಮದ ನಿವಾಸಿ ಅದು ಉಲ್ಲೇರು ಧೈರ್ಯದ ಡಬ್ಬಿ ಅಲ್ಪ ದೀತಂದು ಅಲ್ಪ ಏರ್ಲ ನಿಕಲ್ನ ಕೈಟಿತ್ತಿನ ಪನವನ್ನು ಐಕ್ ಪಾಡೋಡು ಬಂಡಿಗಳ್ದ ವಿನಂತಿ ಮಲ್ತದ್ದು ಮನುಷ್ಯನ ಕಷ್ಟಕಾಲ ಇಂಚ ಬರ್ಪು ಬಂಡಿ ಏರಿಯಲ್ಲ ಗೊತ್ತುಜ್ಜಿ ಈ ಪೊರ್ತುಡು ನಮ್ಮ ಸುಕೋಟಿಪ್ಪುನಾಗ ಇತ್ತಿನ ಪನವಡು ಸಾಕಾರ ಕೊರ್ನ ದೇವರೇ ಕೊರ್ನಾತ ಮಲ್ಲ ಒಂಜಿ ಸಹಾಯ ಎಂದು ಬನ್ನೊಂದುಲ್ಲ KFC ಕಲ್ಲಮುಂಡ್ಕೂರು ಪಂಡ ಖಾಲಿ ಕೆಸರ್ ತಗೊಬ್ಬು ಗತ್ತು ಕ್ರಿಕೆಟ್ ಗತ್ತು ಅವು ಬಿಡ್ದು ಅವಿತ್ತ ಮಿತ್ತು ಬಂಡ ಸಾಮಾಜಿಕ ಧಾರ್ಮಿಕ ಪ್ರತಿ ಒಂಜೆಕ್ಲ ಸಹಾಯ ಹಸ್ತನು ಚಾಚಿನಂಚಿನ ಸಂಸ್ಥೆ ಇತ್ತು ನಂಡ KFC ಕಲ್ಲಮುಂಡ್ಕೂರು ಆ ಒಂಜಿ ಫಿರ್ಮೆದ ಸಂಸ್ಥೆ ಇನ್ನಿತ ದಿನ 4ನೇ ವರ್ಷದ ಕೆಸರ್ದ ಗೊಬ್ಬುನು ಮಲ್ತೊಂದುಂಡು ಕಡಿತವಾದ KFC ತಂಡದ ಮಾತಾ ಸದಸ್ಯರಿಗೆ ಉಡಲು ದಿಂಜಿನ ಸೋಲ್ಮೆನೆ ಸಂದಾಯಿತ ಮಲ್ತೊಂದುಲ್ಲ ಈ ಪೊರ್ತುನಂಚನೆ ನಮ್ಮ ಪ್ರೀತಿಯ ಸಹೋದರಿ ಎಗ್ಲ ಮೋಕ್ಯದ ಸಹೋದರಿ ಚಂದ್ರಹಾಸಲ್ಲ ನೆನಪು ಮಲ್ತೊಂದುಲ್ಲ ದೇಪಂಡ ಕರಿನ 2 ವರ್ಷದಿಂಚ ಚಂದ್ರಹಾಸ ನಮ್ಮ ಟಿಜ್ಜರು ಅಂಡ ಆರ್ನ ನೆನಪು ನಮ್ಮೊಟ್ಟುಂಡು ಖಂಡಿತವಾದ ಚಂದ್ರಹಾಸನ ಉಡಲೊರ್ಮೆ ನೆನಪು ಮಲ್ತೊಂದು ಈ ಒಂಜಿ ಲೇಸಿನ ನಡಪ ಒಂದುಲ್ಲ KFC ಕಲ್ಲಮುಂಡ್ಕೂರ್ದಾಗ್ಲಿಗೆ ಉಡಲು ದಿಂಜಿನ ಸೊಲ್ಮೆನೆ ಸಂದೈತ ಮಲ್ತೊಂದುಲ್ಲ ಶಿವಣ್ಣ ಓ ಪುಟ್ಟನಾಗ ಅಪ್ಪೆ ಖುಷಿ ಪಡೆಯೋಡ್ಗೆ ಬದುಕನಾಗ
ಅಮ್ಮೇರು ಖುಷಿ ಒಪ್ಪೊಡ್ಗೆ ಆ. ಬಾಲದುಪ್ಪುನಾಗ ಇಡೀ ಊರ್ದಕಲೆ ಖುಷಿ ಪಡಬಡ್ಗೆ ಅವಂದು ಅಂಡ ಸೈತನಾಗ ಸ್ಮಶಾನಲ ದುಃಖ ಪಡೆವಡ್ಗೆ ಆ ಅಂಚೆ ನಮನ ಬುರಿಮನ್ಯಂಚಿನ ಚಂದ್ರಾಸನ್ನಿ ಅಂದು ಇರ್ ಪಲ್ಲಕನೆ ಆರು ಏತಿ ಅಡ್ಡ ಬೇಲೆ ಮಲ್ದಿರ್ ಬಂಡ್ಬಿನಿ ಇರು ಕೂಡ 2 ವರ್ಷದ ನೆಂಬ ಮಲ್ತೊಂದುಲ್ಲಾರು ಅಂದು ಆರ್ನ ಸಾಧನೆ ಆರ್ನ ಮಲ್ದಿನಂಚಿನ ತ್ಯಾಗೋನು ಇರು ಕುಡೋರ ನೆನಪಲ್ತೊಂದುಲ್ಲಾರು ಖಂಡಿತ. ಆರ್ ನಮ್ಮನ್ನು ಕರೆದು ಬೂರಿ ಅಡ್ಡಲ ಕರೆದು ಪೋಯಡ್ಡಲ ಆರ್ನ ನೆನಪು ನಮ್ಮಟ್ಟು ಶಾಶ್ವತ ಚಂದ್ರಸನ್ನ ಕುಡೋರ ನೆಂಪಲ್ಪಂಚ ಪ್ರಯತ್ನ ಮಲ್ತಾರೆ ಖಂಡಿತ ಬಾದ್ಲ ಯಾನ್ ಅರೇನು ಕಡಿಮೆ ಪಂಡಲ 14 ವರ್ಷೋಡ್ದಿಂಚ ತೂವೊಂದುಲ್ಲೇನ್ ಅದೇ 14 ವರ್ಷೋಡ್ದಿಂಚ ಎಂಗ್ಲ ಒಂಜಿ ಗೆಳೆತನ ಇತ್ತಂಡು ಆ ಗೆಳೆತನನೇ ಇನಿ KFCಗೆ ಏನನ್ನು ಲೆಪ್ಪುನಂಚಿನ ಕರ್ತವ್ಯ ಮಲ್ದಿಂಡು ಮೂಲಂಜಿ ಸುದ್ದಿ ಬತ್ತ ನೀರ್ನ ಕ್ಲಾಸ್ಮೇಟ್ಗೆ ಅಂದಂದು ಅವೇ ಪನ್ಯ 14 ವರ್ಷ ಅಂಡು ಎಂಗ್ಲ ಗುರ್ತಾದು ಆ ಒಂಜಿ ಗುರ್ತನೇನ ನಿನ್ನ KFCಗೆ ಲೆಪ್ಪುನಂಚಿನ ಕರ್ತವ್ಯ ಮಲ್ದಿನಿ ಅಂಚ ಖಂಡಿತವಾದ್ಲ ಚಂದ್ರಾಸನ ನೆನಪು ಮಲ್ಪುನಂಚಿನ ಕರ್ತವ್ಯವು ಎನ್ನ ಈ ಪೊರ್ತುಡು ಚಂದ್ರಾಸಗ್ ನುಡಿ ನಮನ ಪನ್ಪುನಲ ಕರ್ತವ್ಯ ಎನ್ನ ಪನ್ಪುನೇನ್ ಪನೊಂದುಲ್ಲೇನು ಇನಿ ಆರ ನಮ್ಮಟ್ಟು ಕಿತ್ತೇರು ಚಂದ್ರಾಸೇರು ಅಂಡ ಚಂದ್ರಹಾಸ ಬಣ್ಣಗ ಹಾಸ ಬಣ್ಣಗ ತೆಲಿಕೆ ಆ ತೆಲಿಕೆದ ಮೋನೆ ನಮ್ಮ ಉಡಳ್ಳಿ ಏಪಲ ಪಜ್ಯಾದೇ ಉಂಡು ಚಂದ್ರಾಸೇರ್ನ ಆದರ್ಶ ನಂಕ ಮಾತಿರಗಳ ಮಾದರಿ ಪಂಪಿನ ಪಾತ್ರವನ್ನು ಈ ಪಡ್ತಾರೆ ಪನೊಂದು ಶಿವಣ್ಣ ಬಕರಣ್ಣಣ್ಣ ಓ ಒಂಜಿ ಚಾವಡಿಡು ಈ ತೋಟ ಇನಾಮಿ ಏರೆ ಮಾತ ತೆಗೆದನ ಅವನ ಇನಾಮ್ ಪಟ್ಟಣ ಕಜ್ಜನ ಮಾತೊಂದುಲ್ಲ ಮಿತ್ತ ಚಾವಡಿಡು ಸರಿ ಒಂತೆ ಬರ್ತು ಖಾಲಿ ಶಿವಣ್ಣ ಚಾವಡಿಡು ಇನಾಮ್ ಪಟ್ಟಣ ಲೇಸಿ ಇತ್ತೆ ಐನರ್ದು ಏಲ ಮುಟ್ಟ ಧನ್ಯ ಬೊಕ್ಕ ಪ್ರೀತಿ ದೈದಿದ ಮಿತ್ತ ಮೇಲೆ ಇನಾಮನು ಮಿತ್ತ ಚಾವಡಪ್ಪನ ಬಿನ್ನಿರು ನಮ್ಮಟ್ಟು ಕೊರಡು ಸುಬ್ರಹ್ಮಣ್ಯ ಭಟ್ರು ಇನಾಮ್ ತೆಗೆದನ ಜೋಕ್ಲೆಗೆ ಇನಾಮ್ ಪಟ್ಟಣ ಕಜ್ಜನ ಮಾತೊಂದುಲ್ಲೇರು ವಾಸ ಮೂಲತ ಪಾಸಿಂಗ್ ದ ಬಾಲ್ಗೆ ಮ್ಯೂಸಿಕ್ ಪಾಡ್ಗನ ಬ್ಯಾಂಡ್ ಕೊರ್ಕನ ಪ್ರಥಮ ಬೊಕ್ಕ ದ್ವಿತೀಯ ಪ್ರಥಮ ಧನ್ಯ ಸುರುತ ಇನಾಮ್ ಧನ್ಯ ರಡ್ಡನ ಇನಾಮು ಪ್ರೀತಿ ದೈದಿದ ಮಿತ್ತ ಮೇಲೆ ಸುಬ್ರಹ್ಮಣ್ಯ ಭಟ್ರು ಮಿತ್ತ ಚಾವಡಪ್ಪನ ಬಿನ್ನೆರು ಸುಬ್ರಹ್ಮಣ್ಯ ಭಟ್ರು ಜೋಕ್ಲೆಗೆ ಇನಾಮ್ ಕೊರ್ದು ಆರ್ನ ಆಶೀರ್ವಾದದ ಒಟ್ಟಿಗೆ ಇನಾಮ್ ಕೊರೊಂದುಲ್ಲೇರು ಅನ್ನ ಮ್ಯೂಸಿಕ್ ದಾರು ಹಾ ಮೂಲತ ಪಾಸಿಂಗ್ ದ ಬಾಲ್ಗೆ ಮ್ಯೂಸಿಕ್ ಕೊರ್ಕ ಸರಿ ಒಂಜೆ ಇನಾಮ್ ಪಟ್ಟದಾವಡು ಬೊಕ್ಕ ಪಾಸಿಂಗ್ ದ ಬಾಲ್ ಮಲ್ಪಗ ಅಂಚನೆ ಜೋಕುಲ ವಿಭಾಗಡು ದ್ವಿತೀಯ ಬಹುಮಾನ ಪ್ರೀತಿ ಅರೊಂಜಿ ಪಂತ ಬಾಕಿ ಆತಂಡ 40 ವರ್ಷ ಮಿತ್ತದ ಪೊಂಜೋಲ್ನ ವಿಭಾಗ ಶ್ರೀಸನ್ನ ಆಂಜೋಕುಲ ವಿಭಾಗಡು ಸುಮಿತ್ ಬಕ್ಕ ರಿಸ್ಟನ್ ಸುಮಿತ್ ಬಕ್ಕ ರಿಸ್ಟನ್ ಶಿವಣ್ಣ. ಬೇಗಬಲ್ಲೆ ಇನಾಮ್ ತೆಗೆದನಕ್ಕೆ ಗೊತ್ತುಂಡು ನಿಕ್ಲೆ ಇನಾಮ್ ತೆಗೆದನ ದಯದೀತಿ ಬೇಗಬಲ್ಲೆ ಬಿನ್ನರನ್ನು ಕಾಪಾವಚ್ಚಿ ಕಾಪಾರ ಬೆಲ್ಲಿಗೆ ಏಪಲ ಒಂಜಿ ಕೆಲಸ ಪೊಂಡ ಅತರ ಬೊಕ್ಕರಿನ ಕಾಪಾರ ಬೆಲ್ಲಿಗೆ ಬೊಕ್ಕರಿನ ತಾಳ್ಮೆನ ಪರೀಕ್ಷೆ ಮಲ್ಪರ ಬೆಲ್ಲಿಗೆ ದಯಪನಗ ಸಮಯಗೂ ಬಿಲೆ ಕೊರ್ನ್ಯಾನಕ್ಕೆ ಸಮಾಜ ಬಿಲೆ ಕೊರ್ಪುಣ್ಗೆ ಸುಮಿತ್ ಬಕ್ಕ ರಿಸ್ಟನ್ ಅಂಚನೆ ಎಡ್ಮಡ್ದು 10 ಸಾತ್ವಿಕ ಬಕ್ಕ ಸಾಕ್ಷಿ ಆಂಜೋಕುಲ ಇಟ್ಟು ಮನ್ವಿತ್ ಬಕ್ಕ ಯಶ್ವಿನ್ 17 20 ವಿಭಾಗಗಳು ದಿವ್ಯ ಬಕ್ಕ ಅನ್ವಿತ ಆಂಜೋಕುಲ ಇಟ್ಟು ಪ್ರಿನ್ಸನ್ ಬಕ್ಕ ನಿಖಿಲ್ 21 31 ಮುಟ್ಟ ಆನಂದ್ ಬಕ್ಕ ಸುದೀಪ್ ಪೊಂಜೋಕುಲ ಇಟ್ಟು ನಿಶಾ ಬಕ್ಕ ಪೃಥ್ವಿ 32 31 ದುರ್ಗಾ ಬಕ್ಕ ಸಂಕೇತ್ ಬಕ್ಕ ದಿನೇಶ್ ಪಂಜೋಲ್ನ ವಿಭಾಗಗಳು ಸುಮಲತಾ ಕಲಸಬೈಲು ಬೊಕ್ಕ ಸುಕನ್ಯಾ ದಯದಿದ್ದು ಬೇಗ ಬೆಲೆ ತಿಕ್ಕತಿನ ಇನಾಮನ್ ಗೆತ್ತಂಡ್ರಲ್ಲ ಈತ ಪೊರ್ತ ಮಲ್ತಾಡೆ ಇಂಚ ಬೆಲೆ ಜೋಕ್ಲು ಬೆಲೆ ಸಾತ್ವಿಕ ಬೊಕ್ಕ ಸಾಕ್ಷಿ ಸಾತ್ವಿಕ ಸುರುತ ಇನಾಮು ಅಂಜನೆ ಸಾಕ್ಷಿ ವಾಲಿಬಾಲ್ ಒಂಜಿ ಲೆಪ್ಪು ಕೊರ್ದು ಬಿಡ್ಲೆ ವಾಲಿಬಾಲ್ ಥ್ರೋ ಬಾಲ್ಗೆ ಸಾತ್ವಿಕ ಒಲ್ಲಲು ಸಾತ್ವಿಕ ಬಲೆ ತಡ ಮಲ್ಪಚ್ಚಿ ಮೂಲತೆ ಜೋಕುಲ್ನ ಬಾಲ್ ಪಾಸಿಂಗ್ ಒಂಜಿ ಮರ್ಗಿಲ್ಡ್ ಪೊಂಜೋಕುಲ್ನ ಕುಡೊಂಜಿ ಮರ್ಗಿಲ್ಡ್ ಆನ್ ಜೋಕುಲ್ನ ಮ್ಯೂಸಿಕ್ ರಡ್ಡೆಕ್ಲ ಒಂಜೇಲ ಕಪ್ ಹೋಗ್ಬಿಡು ಮಾಸ್ಟ್ರೆ ಸುಮಿತ್ ಬಕ್ಕ ರಿಸ್ಟನ್ ಒಲ್ಲೆರು ಸುಮಿತ್ ಬಕ್ಕ ರಿಸ್ಟನ್ ಬಕ್ಕ ಮನ್ವಿತ್ ಬಕ್ಕ ಯಶ್ವಿನ್ ಒಲ್ಲೆರು ಸುಮಿತಾ ರಿಸ್ಟೋನ್ ಸೆಕೆಂಡ್ ಪ್ಲೇಸ್ ಸೆಕೆಂಡ್ ರಡ್ನೆ ಇನಾಮು ರಿಸ್ಟೋನ್ ಭಟ್ರೆ ಕೊಡಿ तांबडी चांबडी ही चमकते उन्हात न लाका लखा दिसा पांढरा शर्ट खाकी पॅन्ट टाकून मी कडक चेहऱ्यावर तेजपणे चकाचक आवाजात ಬಲ್ಲೆ ಜೋಕ್ ಬಲ್ಲೆ ಪ್ರೈಸ್ ಸಿಕ್ಕ ಇನಾಮ್ ತಿಕ್ಕ ಬಲ್ಲೆ ವರ ಬೇಗ ದಿವ್ಯ ಬಕ್ಕ ಅನ್ವಿತ 17 ಶ್ರೀಸನ್ನ ಓ ಶ್ರೀಸನ್ನ ಓ
KFC ಸ್ಪೋರ್ಟ್ಸ್ ಅಂಡ್ ಗೇಮ್ಸ್ ಕ್ಲಬ್ ನೆತ್ತ ಮುತಾಲಿಕ ನಡುವೆ ಕೆಸರದ ಗುಪ್ಪದ ಪಂತುಗು ವಾಲಿಬಾಲ್ ಸ್ಪರ್ಧೆ ಬೈದಿನಿಂಚಿನ ಆಟಗಾರರ ಗೌರವಡು ಸ್ವಾಗತ ಮಲ್ತುಂದು ಅಕೇರಿದ 10 ನಿಮಿಷದ ಕಾಲವಕಾಶಂಡು ಏರ್ ಮತ ವಾಲಿಬಾಲ್ ಗೊಬ್ಬರ ಬೈದರ ಅಂಚನೆ ಥ್ರೋಬಾಲ್ ಬೈದರ ದಯಮಲ್ತ ನಿಕಲ ಪುದರ್ ಕೊರ್ಲಿ 16 ಗಂಟೆ ಅವು ಮತ್ತೆ 12:30 ಗಂಟೆಗೆ ಮ್ಯಾಚ್ ಶುರು ದೇಪಂಡ ಪಿಕ್ಚರ್ ಆರಂಡು ರೆಫ್ರಿ ಬರ್ರೆ ದಯಮಲ್ತ್ ಅಕೇರಿದ ಸುರುತ್ತ ಲೆಪ್ಪುಲ ಒಂದುವೆ ಅಕೇರಿದ ಲೆಪ್ಪುಲ ಒಂದುವೆ ದಯಮಲ್ತ್ ವಾಲಿಬಾಲ್ ಬಕ್ಕ ಥ್ರೋಬಾಲ್ ಬೈದ್ನಕಲು ನಿಕಲ ಪುದರ್ ಕೊರ್ರೆ ಬಾಕಿದ್ದ ದಯಮಲ್ತ್ ಪುದರ್ ಕೊರ್ಲಿ ನಿಶಾ ಬಕ್ಕ ಪೃಥ್ವಿ ಇನಾಮ್ ಗೆತನೊಂದೊಲ್ಲೇರು ಪೃಥ್ವಿಯರು ಬಲ ಭಿನ್ನರ್ಲೆಕ್ಕ ಬರಚಿ ಇನ್ನು ನಮ್ಮನೆ ಕಲ ನಮ್ಮನೆ ಗೊಪ್ಪುವ ಮುಲು ಜೋಕುಲು ಮಿತ ಚಾವಡಿದ ಎದುರುಂತಿನ ಜೋಕುಲು ದಯಮಲ್ತೆ ದೌಲು ಕ್ಯಾಮರಾ ಉಂಡು ಲೈವ್ ಬರೋದುಂಡು ಐತ ಎದುರು ಅಂಜಿ ಬಗೆ ಉಂತೊಚ್ಚಿ ಅಲ್ಪ ಮಿತ್ತ ಚಾವಡಿದ ಎದುರುಂತಿನ ಜೋಕುಲು ಮನ್ವಿತ್ ಬಕ್ಕ ಯಶ್ವನ್ ಉಲ್ಲೇರ ಮನ್ವಿತ್ ಯಶ್ವನ್ ಸಾತ್ವಿಕ ಬಕ್ಕ ಸಾಕ್ಷಿ ಆನಂದ್ ಬಕ್ಕ ಸುದೀಪ್ ಐದು ಬಕ್ಕ ದುರ್ಗಾ ಬಕ್ಕ ಸಂಕೇತ ದಿನೇಶ್ ಸುಮಲತಾ ಬಕ್ಕ ಸುಕನ್ಯಾ ಕರುಣಾಕರ್ ಬಕ್ಕ ಚೈತನ್ಯ ಬಲ್ಲೆ ಬಲ್ಲೆ ಇನಾನ್ ತೆಗೆದು ಬಲ್ಲೆ ಪುದರ್ ಪಂತರು ಗಡಿ ಗಡಿ ಪುದರ್ ಪಂತ ಪಾವ್ಚಿ ಎಂಗ್ಲೆಗ್ಲ ಬಚ್ಚಲುಂಡು ಎಂಗುಲ್ಲ ಬಚ್ಚುವ ನೀವು ಗಡಿ ಗಡಿ ಪಾತಾರ ಪಾಡಿ ಎಂಗ್ಲೆಗ್ಲ ಆಪುಜ ಬಲೆ ದಿವ್ಯಾ ಬಕ್ಕ ಅನ್ವಿತ ಬಲೆ ಬಲೆ ದಿವ್ಯಾ ಬಕ್ಕ ಅನ್ವಿತ ಮೇಗಡೆ ಕೊರ್ಲೆ ಪ್ರಿನ್ಸ್ ಅನ್ ಬಕ್ಕ ನಿಕ್ಕಿ ಮನ್ವಿತ್ ಬಕ್ಕ ಯಶನ್ ಅಲ್ಲೇರು ಮನ್ವಿತಾ ಬಲ್ಲ ಯಾಕಂಜಿ ಲೆಪ್ಪುಂಡು ನೆಂಪುಗೋರಿನ ಭಾವಚಿತ್ರ ಗೋಡೊಂದಂಡ ನಮ್ಮ ಫೋಟೋಗ್ರಾಫರ್ ಎರಡು ಪಲ್ಲೆ ಮನ್ವಿತ ಬಸ್ ಎಡಮಡ್ದು 10 ಮನ್ವಿತ ಬೊಕ್ಕ ಯಶ್ವಿನ್ ಯಾರು ಸೆಕೆಂಡ್ ಯಶ್ವಿನ್ ಬೇಗ ಬಲೆ ಅಣ್ಣ ಬಯ್ಯ ಮಂಡ ಮಸ್ತ್ ಪಾತಾರ ನೆಗ್ಲೆಗ್ ಅಂಚನೆ ದಿವ್ಯಾ ಬಕ್ಕ ಅನ್ವಿತ ಸುಮಲತಾ ಬಲೆ ಸುಮಲತಾ ಕಲಸಬೈಲು ಬಕ್ಕ ಸುಕನ್ಯಾ ಬಲೆ ಸುಮಲತಾ ಬಕ್ಕ ಸುಕನ್ಯಾ ಸುಮಲತಾ ಫಸ್ಟ್ ಸುಕನ್ಯಾ ಸೆಕೆಂಡ್ ಬಲೆ ಸೆಕೆಂಡ್ ಸುಕನ್ಯಾ ದುರ್ಗಾ ಸಂಕೇತ್ ಬಕ್ಕ ದಿನೇಶ್ ಕರುಣಾಕರ್ ಬಕ್ಕ ಚೈತನ್ಯ ಪ್ರಿನ್ಸನ್ ಬಕ್ಕ ನಿಕೇಶ್ ಒಲ್ಲೆರು ಪ್ರಿನ್ಸನ್ ಆಂಡ್ ಬೆಲೆ ಬೆಲೆ ದುರ್ಗಾ ಸಂಕೇತ್ ಬಕ್ಕ ದಿನೇಶ್ ನಿಖಿಲ್ ಮೂರುಂಡು ನಿಖಿಲ್ ಬಕ್ಕ ಪ್ರಿನ್ಸನ್ ಸೆಕೆಂಡ್ ನಿಖಿಲ್ ಸೆಕೆಂಡ್ ಕರುಣಾಕರ್ ಬಕ್ಕ ಚೈತನ್ಯ ಒಲ್ಲೆರು 4 ಮಿತ್ತ ತಗೊಳ್ಳು ನಮ್ಮ ಕರ್ನಾಟಕನ ಬಲೆ ಇನಾಮ್ಗೆ ತಂಪಲೆ ಕಬಾಡಿ ದೀಪಾರ ಹೋಲ್ ದೀಪಾರ ಬಾಲೆಗೆ ತಂದೊಂದಲ್ಲ ಗೆತ್ತಲ್ಲ ಮಗ ಬಾ ಬಲೆ ಬಾಲೆ ಕೊಂಚ ಖುಷಿ ದೇಪನಕ ಇಲ್ಲದಕ ಇಲ್ಲಡಂಜಿ ಬಾಲೆ ಎತ್ತನಂದ ಯಶೋಧರ್ ಭಟ್ಲ ಇನಾಮ್ ಕೊರಡು ನನ್ನ ದಾಖಲೆ ಪೂರೆ ಈರು ಇನಾಮ್ ಪಟ್ನ ಕಾರ್ಯಕ್ರಮ ಅಮಲು ಪಡು ಇನಾಮ್ ಪಟ್ನದ ಒಂದು ಮಲ್ಲ ಕಜ್ಜನೆ ಯೋಗ ಭಾಗ್ಯ ಚೈತನ್ ಬಲ್ಲೆ ಚೈತನ್ ಆಡ ಆನಂದ್ ಬಕ್ಕ ಸುದೀಪ್ ಆನಂದ್ ಫಸ್ಟ್ ಸುದೀಪ್ ರಡ್ನೆ ನಮ್ಮ ಸುದೀಪ್ಗು ಸ್ಪರ್ಧೆ ಮುಖ್ಯತ್ ಪಾಲು ಪಡೆಪಿನೇ ಮುಖ್ಯ
ಪಾಸಿಂಗ್ ದ ಬಾಲ್ ಗೊಬ್ಬ ಒಂದುಂಡು ಶಿವಣ್ಣ ಶ್ರೀಶಣ್ಣ ಓ ಪಲ್ಲೆ ವಾಲಿಬಾಲ್ಗೆ ಪುದರ್ ಬತ್ತನ್ಗೆ ಅಲ್ಪ ಪುದರ್ ಬರೋದುಂಡು ಅಂದ ದಯಮಲ್ತದ ಗಮನಿಸಲಿ ಪೊರ್ತು ಕಡಿಸೊಂದುಂಡು ಕೇರಿದ 5 ಮಿನಿಟ್ ಮಾತ್ರ ಅಪ್ಪನು ಅಕೇರಿದ 5 ಮಿನಿಟ್ ಮಾತ್ರ ದಮನ ತೀರ್ಪುಗಾರರು ಬೈದೇರಿ ಹಾ. ನಿರಂತರ ಬಯ್ಯಮುಟ ಗೊಬ್ಬರ ಅಪ್ಪುಜಿ 6 ಗಂಟೆಗೆ ಮುಗಿತಲ್ಲದ ಚುಕ್ಕಿದಿ ಓಡ್ಬಂದು ಸಂಘಟಕ ಮಿತ್ರರು ಇರುವಂತಗೆ 1 ಗಂಟೆ ತಡ ಮಾಡ್ತಾರ ಅಂದು 7 ಗಂಟೆ 5 ಗಂಟೆಗೆ ಮುಗಿಯೋಡು ಅಂದೆ ಅಂದು ಐದು ಬೊಕ್ಕ ಮಿತ್ತ ಚಾವಡಿ ಬಾರಿ ಮಲ್ಲ ಕಜ್ಜೋಲುಲ್ಲ ಸರಿ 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 ಶ್ರೀಶಣ್ಣ ಓ ಎ ಬಿ ಟೀಮ್ ಕೊರ್ತಿನ ದಯಮಲ್ತ ಗಮನಿಸೋಡು ವಾಲಿಬಾಲ್ ಅಂಚನೆ ಥ್ರೋಬಾಲ್ ನಮ್ಮಂಚಿ ಮತ್ತೆ ಪೊಸತ್ ಶಾಸ್ತ್ರ ಮಲ್ದ ಎಂಕುಲ್ಲ ಪಕ್ಕಡೆ ಅನವಶ್ಯ ಎ ಬಿ ಟೀಮ್ ಕೊರ್ಪಿನ ಒಂಜಿ ಟೀಮ್ ಉಂಡು ಒಂಜಿ ಟೀಮ್ ಉಜ್ಜಿಂದು ಒಂಜಿ ಟೀಮ್ ಉಂಡು ಒಂಜಿ ಟೀಮ್ ಇಜ್ಜಿ ಬಂದು ಐಕ್ ರಡ್ಡ ಟೀಮಲ ಗೊಬ್ಬೊಡು ಒಂಜಿ ಟೀಮ್ ಗೊಬ್ಬುದು ಒಂಜಿ ಟೀಮ್ ಉಜ್ಜೇರಂದನ್ನ ಗೆನ್ನ ದಿತ್ತಟಾಕಲು ಸೋಪುವೇರು ಎ ಬಿ ಕೋರ್ಪಿನ ಪಕ್ಕಡ ಫಿಕ್ಸರ್ ತಪ್ಪಾರೆ ಮತ್ತ ಉಸರ್ದ ಕೆಲ ಉಲ್ಲ ಅಂಚ ಎ ಬಿ ಟೀಮ್ ಕೊಡ್ದು ಎ ಬಿ ಟೀಮ್ ತಗೊಳ್ಳ ಗೊಬ್ಬೊಡು ಪ್ಲೇಯರ್ ನಕಲು ಟೀಮ್ ತಗೊಳ್ಳ ಪುದರ್ ಕೊರಿಬೇಕು ಗೊಬ್ಬೊಡೆ ಒಂಜಿ ಟೀಮ್ ಕೊಡ್ದು ಒಂಜಿ ಟೀಮ್ ಉಜ್ಜಿಂದ ರಡ್ಡ ಟೀಮಲ ಗೊಬ್ಬರ ಜದೆ ಆ ಶಾಸ್ತ್ರ ಈ ಮೇಕಲ ಮಲ್ಪುಗನ ಗೊಬ್ಬದ ಒಂಜಿ ಪೊರ್ಲುಗು ಬೋಡಾದು ಪೊರ್ಲ ಪದಿಕೆಗೆ ಬೋಡಾದು ಇಂಚರ ಕೆಲ ಒಂಜಿ ಕಟ್ಟುನಿಟ್ಟಿದ ನಿಯಮಲು ನೇಮಂಡು ಗೇತೆ ಎಂಗುಲಿತೆ ಕುಡ್ಲದಂಚಿ ಮೇಟ್ ಎಂಗುಲಿತೆ ಪೋಯಿನಲ್ ಪಂಚ ರೂಲ್ಸ್ ಪನ್ನತ್ ಈ ಮೇಕಲ ಆ ಮತ ಕಾನೂನು ಬತ್ತ ಕನ್ನಡ ಅದೇ ಎ ಬಿ ಟೀಮ್ ಕೊರ್ಪಿನಿ ಮಾತ್ರ ಒಂಜಿ ಲೇಸದ ಪೊರ್ಲು ಎ ಬಿ ಟೀಮ್ ಕೊರ್ಪಿನಕುಲು ದಯಮಲ್ತಿ ಗಮನಿಸಲಿ ಎ ಬಿ ಟೀಮ್ ಕೊರಿನಕುಲು ಇಜ್ಜಿಂದ ಇತ್ತನೆ ಪುದರ್ ತೆಪ್ಪುಲೆ ನಿಕಲಿಗೆ ಆ ಕೇರಿದ ಲೆಪ್ಪು ಕೊಡ್ತಾ ಒಂಜಿ ಟೀಮ್ ಕೊರ್ದು ಒಂಜಿ ಟೀಮ್ ಉಂಡು ಬೊಕ್ಕ ಎಂಕುಲು ಗೊಬುದ ಸೋದ ಎ ಬಿ ಕೊರ್ತಿನಕುಲು ಈ ಸ್ಪರ್ಧಾಕೂಟದಲ್ಲಿ ಎ ಬಿ ನೊಂದಾಯಿತ ತಂಡಗಳ ಕಪ್ತಾನ ದಯವಿಟ್ಟು ಗಮನಿಸಿ ಎ ಬಿ ಕೊಟ್ಟ ತಂಡಗಳು 2 ತಂಡಗಳು ಈ ಸ್ಪರ್ಧಾಕೂಟದಲ್ಲಿ ಆಡಬೇಕು ಒಂದು ತಂಡ ಇಲ್ಲದಿದ್ದಲ್ಲಿ ಒಂದು ತಂಡ ಗೆದ್ದಿದ್ದಲ್ಲಿ ಆ ತಂಡ ಸೋಲುತ್ತದೆ ಸೋತ ತಂಡ ಗೆಲ್ಲುತ್ತದೆ ಒಂಚೂರು ಮನೋಡಾಪಣ ಅದೇ ಖಂಡಿತ ಖಂಡಿತ ದೇಪನಾಗ ವಿಷಯ ಗೊತ್ತಣ್ಣ ಮಾತ್ರ ಅದೇ ಅನ್ನ ನಿಕುಲು ಪಕ್ಕ ಸುರುಟ್ ಬಂತು ಜರ್ ಬಂತಿರಿ ಅದಕ್ಕೆ ನಮ್ಮ ಫಿಕ್ಸರ್ ಅವರು ತುಂಬೆ ಬಂದ್ಬಿಡಿ ಎ ಬಿ ಟೀಮ್ ಕೊರ್ನೆ ಎ ಬಕ್ಕ ಬಿ ಅತರ ಸಿ ಸುಧಾರ್ ಕೊರ್ನೆ ತಂಡದಕಲು ಕಡ್ಡಾಯವಾದ ಗೊಬ್ಬೋಡು ಒಂಜಿ ಟೀಮ್ ಗೊಬ್ಬದು ಬೊಕ್ಕೊಂಜಿ ಟೀಮ್ ಗೊಬ್ಬರ ಇಜ್ಜಿನ್ ಬಂದ್ರೆ ಇಜ್ಜಿ ವಾಕಾರಂಗ್ಲ ಇಜ್ಜಿ ಒಂಜಿ ಟೀಮ್ ಸೋತದು ಬೋದಿತ್ತಂಡ ಎ ಬಿ ಕೊರ್ನೆ ಲೆಕ್ಕ ಹೋಗ್ಬೇತೆ ಒಂದು ಫಿಕ್ಸರ್ ತಪ್ಪಾರೆ ಬಣ್ಣ ತಲುಪು ಬಟ್ಟಿನ ಎಡ್ಡೆ ಟೀಮ್ ಉಂಡು ಸ್ಟ್ರಾಂಗ್ ಟೀಮ್ ಉಂಡು ತೂದು ಗೊಬ್ಬನಕಲು ಉಳ್ಳೇರು ಅಜತ್ತ ಗೊಬ್ಬನಕಲು ಉಳ್ಳೇರು ಕೆಲವು ಅಂಚ ಪಾಸಿಂಗ್ ದ ಬಾಲ್ ಉಳ್ಳ ಇನಾಮು ರಡ್ಡು ಜನಕ್ಕೆ ತೆಗೆದನು ಅದೇ ವಿಶ್ವತ್ ಬಕ್ಕ ಧನ್ವಿತ್ ರಿಲೇ ಸ್ಪರ್ಧೆಗೆ ಆಂಜೋಕುಲ ರಿಲೇ ಪೊಂಜೋಕುಲ ರಿಲೇ ಸ್ಪರ್ಧೆ ನಡಪರಂಡು ದಯಮಲ್ತು ಒಂಜಿ ತಂಡದಕಲು 4 ಆಟಗಾರಿನ ಮತ್ತೊಂದು ಬಲೆ ರಿಲೇಕ್ ಐಬಾಯ್ ಬಕ್ಕ ಪಾಲೆ ವೈಪುನ ಸ್ಪರ್ಧೆ ವಿಶ್ವತ್ ಬಕ್ಕ ಧನ್ವಿತ್ ಬಲೆ ವಿಶ್ವತ್ ಬಕ್ಕ ಧನ್ವಿತ್ ರಿಲೇ ಪಾಸಿಂಗ್ ದ ಬಾಲ್ ಯಶೋಧರ್ ಭಟ್ರು ಇನಾಮ್ ಕೊರಡು ವಿಶ್ವತ್ ಬಕ್ಕ ಧನ್ವಿತ್ ಪಾಸಿಂಗ್ ದ ಬಾಲ್ ಸುರುತ ಇನಾಮ್ ವಿಶ್ವತ್ಗೆ ರಡ್ಡನೆ ಇನಾಮ್ ಧನ್ವಿತ್ಗೆ ಬಲೆ ಧನ್ವಿತ್ ಯಾರು ಆಯ್ತಾ ನಡುಟೊಂಜಿ ಲಿಪ್ಪು ಕೊರೊಂದಿಲ್ಲ ಆಂಜೋಕಲ್ ಪಕ್ಕ ಪೊಂಜೋಕಲ್ ರಿಲೇ ಸ್ಪರ್ಧೆಗೆ ದಯಮಲ್ತದೆ ತಂಡನು ಪತ್ತೊಂದು ಬಲೆ ಪೊಣ್ಣು ಜೋಕಲ್ ಪಕ್ಕ ಆಂಜೋಕಲ್ ಅರುಣಣ್ಣ ಓ ಥ್ರೋಬಾಲ್ಗೆ ಬುದ್ಧಾರ್ ಕೊರ್ಪಿನಗಳು ಕೊರ್ರಜ್ಜ ಥ್ರೋಬಾಲ್ಗಳ ಒಟ್ಟಿಗೆ ವಾಲಿಬಾಲ್ ಒಟ್ಟಿಗೆ ಆಯ್ತಾ ನಡುಟು ಬಾಲ್ ಪಾಸಿಂಗ್ ಸ್ಪರ್ಧೆ ಮುಗಿಂಡು ಎಂಗುಲು ರಿಲೇಕ್ ಅನ್ಯ ತಯಾರು ಮಲ್ತೊಂದುಲ್ಲೆ ರಿಲೇತ ಸ್ಟಿಕ್ ನಮ್ಮ ಆತ್ಮೀಯ ಮಿತ್ರರ ಪಿರ ವಿಶ್ವತ್ ಬಕ್ಕ ಧನ್ವಿತ್ ಪಾಸಿಂಗ್ ದ ಬಾಲ್ ಬಾಲ್ ದ ಗೊಬ್ಬಡು ಸುರುತ ಇನಾಮ್ ವಿಶ್ವತ್ ರಡ್ಡನೆ ಇನಾಮ್ ಧನ್ವಿತ್ ಧನ್ವಿತ್ ಬೆಲೆ ರಿಲೇ ಸ್ಪರ್ಧೆಗೆ ಆಂಜೋಕಲ್ ಪಕ್ಕ ಪೊಂಜೋಕಲ್ ದಯಮಲ್ತ ಬಲೆ ಆಯ್ತಾ ನಡುಟು ಶ್ರೀಶಣ್ಣ ಈ ಮೂಲು ಸ್ಪರ್ಧಾಕೂಟ ಮಸ್ತ್ ತಂಗಡಿ ಪಲ್ಲಿಯಲ್ಲೂ ಗೊಬ್ಬಂದುಲ್ಲೇರು ಅಕಲ್ಲ ಮೈಟ್ ಕೈಟ್ ಇತ್ತಿನ ಬಂಗಾರ ಕಾರಡ್ ಗೆಜ್ಜೆ ಅಪ್ಪು ನಾಲಿಡ್ ಚೈನ್ ಉಪ್ಪು ಆ ಚೈನ್ ಬಂಗಾರ ಇತ್ತಿನ ಕುಲ್ ದಯಮಲ್ತ ನಿಕಲ್ ಇಲ್ಲದ ಕಲ್ಲ ಕೊರ್ದು ಬಲೆ ಜಾಗ್ರತೆ ಮಲ್ತೊಲ್ಲೆ ಮೈಟ್ ಕೈಟ್ ಇತ್ತಿನ ಬಂಗಾರ ನಿಕಲಿಗೆ 2 ವಿಶ್ವಾಸ ಉಂಡ ಅಕಲ್ಲ ಕೊರ್ದು ಬಲೆ ಇಲ್ಲದ ಕುಲು ಇತ್ತೆ ಇಲ್ಲದ ಕುಲು ಕೆಲವು ತಂಗಡಿ ಪಲ್ಯಲ್ಲ ಮೈಟ್ ಕೈಟ್ ಬಂಗಾರನ ದಯಮಲ್ತದ ಇಲ್ಲದ ಕಲ್ಲ ಕೊರ್ದು ಬಲೆ ಬಂದನಿಕಲ್ಲ ಕೇನೊಂದುಲ್ಲ ಬಂಗಾರದ ರೇಟ್ ದಿನ ಪೈಲಕ್ಕನೆ ಬಾನವ ಹೋಗುದು ಅದೇ ರಿಲೇ ಸ್ಪರ್ಧೆಗೆ ಬಲೆ ಅಣ್ಣ ಆಂಜೋಕುಲ್ ನೆಟ್ಟದಲ್ಲ ಏಜ್ ಉಂಟಾ ರಿಲೇಟ್ ಏಜ್ ಉಂಟಾ
ಪದ್ನಾಜೇರ್ದು ಮಿತ್ತದ ಜಕ್ಕರ್ ಜವನೀರ್ 14 ಮಿತ್ತದ ರಿಲೇ ಸ್ಪರ್ಧೆಗೆ ಆಂಜೋಕುಲ್ ಬಲೆ ಅನ ಕಲರ್ ರೆಡಿ ಮಲ್ಪುಗ ಸರಿ ಸರಿ ಜೋಕುಲು ಮಿತ್ತ ಚಾವಡಿದ ಎದುಡಿ ಪುರ ಜೋಕುಲು ಪೂರ ಬರಿಕುವಲೆ ಒಬ್ಬರ ಕಂಡ ಮಸ್ತ್ ಆಗೆಲ್ಲ ಉಂಡು ಇರುವರ್ದು ಮುಪ್ಪ ಮುಟ್ಟದ ಪೊಂಜೋಕಲ್ನ ಒಂಜಿ ಸೂಚನೆ ಒಂಜಿ 2 ಜನ ತಡಾದ ಬರಂದುಲ್ಲೆರ್ಗೆ ನೆಟನೆ ಉಲ್ಲೇರು ಕೈತಳ್ಳಿ ಆ ಒಂಜಿ ಬೊಕ್ಕದಿಲೆ ಬನೊಂದುಲ್ಲೇರು ಒಯ್ಕನ್ನ ಇರುವರ್ದು ಮುಪ್ಪ ರೇಸ್ ಪೊಂಜೋಕಲ್ನ ರೇಸ್ ಆತಿರತೇವು ರೇಸ್ ಆಂಡ ಇಂಚಿನ ರಿಲೇ ರಿಲೆಕ್ಕ ಅಚಡ ಮೂಲು ವಾಲಿಬಾಲ್ ದಲ್ಲಿ ಎತ್ತಾರ ವಾಲಿಬಾಲ್ ಥ್ರೋಬಾಲ್ ಪೂರ ಲೆಪ್ಪುಗ ವಾಲಿಬಾಲ್ ಅಕ್ಲೇನ ಕಾತಿನ ನಮಕ ಬೊಕ್ಕಗ ಬಂಗ ಆಪುನ್ ಪಾಸಿಂಗ್ ದ ಬಾಲ್ ಸಾನ್ವಿ ಬೊಕ್ಕ ದನ್ವಿ ಧ್ರುವಿಗೆ ಅವು ಶ್ರೀಶನ್ನ ಅವು ಎಬಿ ಬಲ್ಲುಗಳ ಅಂಜನೆಗೆ ಅವೇ ಸಾಸರಗೆ ಅವೇ ನಿಯಮ ಮಾತೆಕ್ಲ ಒಂಜೆ ಎಬಿ ತಂಡ ಕೊಡ್ದು ಒಂಜಿ ತಂಡ ಗೊಬ್ಬುಂಡು ಒಂಜಿ ತಂಡ ಇಜ್ಜಿಂದ ಬಂಡ್ರಜ್ಜಿ ಕಡೆತನಗ ಪೆಡ್ತಪ್ಪನ ಬೇರೆ ಬರ್ಚಿ ಅವದ್ ರಿಲೇ ಸ್ಪರ್ಧೆಗೆ ಒಂಜಿ ನಿಕುಲ್ ರಿಲೇ ಆಟಿ ತಿಂಗಳದ ಆಚಾರ ವಿಚಾರದಾದ ತುಳು ಸಂಸ್ಕೃತಿ ದಾದ ಆಟಿ ತಿಂಗಳು ನಮ್ಮ ಹಿರಿಯಕಲು ಇಂಚ ಬದುಕೊಂತೀರು ಪಂಪಿನ ನೆಲೆಟ್ ಆ ಪೊಲಬುನ ಪುಟ್ಟ ಅವಡು ಪಂಪಿನ ನೆಲೆಟ್ಲ ಈ ಒಂಜಿ ಕೆಸರದ ಗಮ್ಮತ್ತನ ಕರಿನ 4 ವರ್ಷದ ಇಂಚ ಮಲ್ತೊಂದಿಲ್ಲ ಅಚಡಿ ಮೂಲು ಮರ್ಷೆ ಓ ನಮ್ಮ ಒಂಜಿ 14 ಮಿತ್ತು ವರ್ಷದ ಪಾಲ ವೈಪುನಲ ಮಲ್ಪರೆಂಡು ರಿಲೆಲ ಅವರೆಂಡು ಏರ್ಲ ಬರೊಂದಿಜ್ಜೆರು ಅರ್ಧ ಬೊಕ್ಕ 3 ಕಾಲಿನ ಓಟಲ ಉಂಡು ಏರ್ಲ ಬರೊಂದಿಜ್ಜೆರು ದಾಯ್ದವಲ್ ಬುನಿತೆ ನಮ್ಮ ಬತ್ತಿನೇನು ಗೊಬ್ಬ ಪೋಯ್ ಶಿವಣ್ಣ ದೇಪಂಡ ಪೊರ್ತು ಕಡೆಸೊಂದುಂಡು ಅಚಡ ಪಾಲೆಗ್ ಬರಡಿತೆ ಅದೇ ಪಾಲೆಗ್ ಬರಡಿ ಪೊರ್ತು ನಮ್ಮ ಸಮಯಕ್ಕೆ ಬಾತ್ ಮಹತ್ವ ಕೊರಡಪುಂಡು ಅಂದ್ ಪೊರ್ತು ಪಂಪಿನ ಉಂತುಜಿ ನಮ್ಮ ಪೊರ್ತು ಇನಿ ಒಂಜಿ ದಿನ ಪೋಂಡ ನರಮನ್ಯ ಆಯುಷ್ಯ ಕಮ್ಮಿ ಲೆಕ್ಕಗೆ ಐಕೆ ಮಸ್ತ್ ಕಡೆ ನಿರೂಪಣೆ ಪೋಯಿ ನಲ್ಪಡ್ಬಿ ಪೊರ್ತು ಮನುಷ್ಯನ ಒಂಜಿ ಅಂಗೈತಿ ಲೆಕ್ಕ ಒಂಜಿ ಪೊರ್ತದ ಮಹತ್ವಕ್ಕೆ ಏನು ಒಂಜಿ ವರ್ಷದ ಮಹತ್ವಕ್ಕೆ ಏನು ಒಂಜಿ 10ನೇ ಕ್ಲಾಸ್ ಫೇಲ್ ಆತಿನ ಜೋಕುಲ್ಡಕ್ಕೆ ನೋಡಿಗೆ ಒಂಜಿ ತಿಂಗಳದ ಮಹತ್ವ ಕೇನೋಡಂದ ವರ್ಮ ತಿಂಗಳ ಬಂಜಿದ್ದು ತುಂಬುದು ಪೆದ್ದಿನಂಚಿನ ಪೆದ್ಮೆದಿ ನಡಕೆ ನೋಡಿಗೆ ತಿಂಗಳದ ಮಹತ್ವ ಒಂಜಿ ವಾರದ ಮಹತ್ವಕ್ಕೆ ನೋಡು ಒಂಜಿ ಪತ್ರಿಕೆ ಸಂಪಾದಕಡಕ್ಕೆ ನೋಡಿಗೆ ಒಂಜಿ ದಿನದ ಮಹತ್ವಕ್ಕೆ ನೋಡಂದ ಒಂಜಿ ಕಾಂಡೇರ್ದ ಬಯ್ಯ ಮುಟ್ಟ ಸಂಬಳ ಬೆನ್ಪಿನ ಕೂಲಿ ಬೇಲೆದ ಎಡಕೆ ನೋಡಿಗೆ ಒಂಜಿ ಗಂಟೆದ ಮಹತ್ವಕ್ಕೆ ನೋಡಂದ ಪಾತೆರೆ ಕಾತುಗುಲ್ ದಿನ ಪ್ರೇಮಿಳ್ಳಕ್ಕೆ ನೋಡಿಗೆ ಒಂಜಿ ನಿಮಿಷದ ಮಹತ್ವಕ್ಕೆ ನೋಡಂದ ನಮ್ಮ ದೂರದ ಊರಿಗೆ ಪೋನಾಗ ಬಸ್ಸ ರೈಲ ತಪ್ಪು ನಂಚಿನ ಬೇನೆ ಒಂಜಿ ಸೆಕೆಂಡ್ದ ಮಹತ್ವಕ್ಕೆ ನೋಡಿದ ಒಂದು ಆಕ್ಸಿಡೆಂಟ್ ಬದುಕಿ ಬತ್ತಿನ ಜೀವನಕ್ಕೆ ನೋಡು ಅವೇ ಸಮಯವನ್ನು 0.1ಕ್ಕೆ ನೋಡಿದಂಡ ಆ 2ನೇ ಸ್ಥಾನ ಪಡೆಯಿನ ಓಟಗಾರರಿಗೆ ನೋಡು ಪೊರ್ತು ಎಂಚ ಮಂತ ಮನುಷ್ಯನ ಬದಲಾವಣೆ ಮಲ್ಪುಂಡು ದಯಮಲ್ತದ KFC ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ನೆತ್ತ ಮುತಾಲಿಕೆ ನಡಪ ನಂಚಿನ ತಿರಂತರ ಒಂಜಿ ತಿಂಗಳುಡುಂಚಿ ನೆತ್ತಿರನ ಬೆಗರಾದ ಬೆಂತಿನಂಚಿ ಕೂಟದ ಕಲೆಗೆ ಪುರ್ಲು ಮುಗಿತಲ್ಲದ ಚಿಕ್ಕಿದಿ ಹೊಡೆದ ಬೈದಿನಂಚಿನ ಗುಬ್ಬಗ ಆಟಗಾರರು ಸಹಕಾರ ಮಲ್ಪಡು ದಯಮಲ್ತದ ಬಲೆ ರಿಲೇ ಸ್ಪರ್ಧೆಗೆ ಲೆತ್ತ ಐತ ಒಟ್ಟು ಪಾಲೆಬಂಡಿ ಸ್ಪರ್ಧೆ ಲೆತ್ತ ಬಲೆ ಪಂಪಿನೆಂಗಲ ಲೆಪ್ಪು ಬಲೆ ಅರುಣ ಓ 14 ವರ್ಷದ ಮಿತ್ತದ ಪಾಲೆದ ಜೋಡಿಲು ಶಿವಣ್ಣ ಓ ಈ ಪಾಲೆಬಂಡಿ ಒಯ್ತೊಂ ಪೋಯಿನಕಲು ಇಮೇಟ್ ಒಯ್ತೊಂ ಬೈನಕಲು ಕುಲ್ದು ಪಿರ ಅಂಚಿ ಒಯ್ತೊಂ ಬರೆನತ್ತು ಎಂಚ ಕೇನ್ಗ ವ್ಯವಸ್ಥಾಪಕರಡ ಸರಿ ಗೊತ್ತುಂಡೆ ಅಂಚನೆ ಒಂಚಿರ್ದು ಒಯ್ತೊಂ ಇಂಚಿರ್ದು ಕುಲ್ಲಿನ ಕುಲು ಅಂಚಿರ್ದು ಒಯ್ತೊಂದು ಬರ ಇಮೇರ್ದು ಕುಲ್ದಿನ ಪಿರ ಒಯ್ತೊಂ ಬರ ಅದೇ ದೇಪಂಡ ಕೆಲ ಉಸರ ಬೆನ್ಬರ್ಚಿ ಇಲ್ಲೇ ಜೋಕಲಿ ಕುಲ್ಲ ಅದು ಮಲ್ಲ ಪೊಂಜೋಕಲು ಒಯ್ತೊಂ ಪಿರ ಐಕೆ ಅವನ್ ದೇಪಂಡ ತಮ್ಮ ತುಂಬ ಸಾಗೋಲ್ದ ಕಂಡು ಕುರುಂಟು ವೈಪುನೊಂದು ಕ್ರಮಕ್ಕೆ ಅಂದ ನಮ್ಮ ಐತಾರಡಿಜೆ ಸುಮಾರು ಗ್ರೂಪದ ಮೀಟಿಂಗ್ ಲುಲ್ಲ ಇತ್ತೆ ನಮ್ಮ ಈತಲ್ ಎತ್ತಂಡಲ ನಟೆ ತೂಲೆ ಗ್ರೂಪದ ಮೀಟಿಂಗ್ ಒಂದುಂಡು ಬುಂಡ ಕಲಕ್ ಜಪ್ಪುನ ಒಂದಿಜ್ಜಿ ವ್ಯವಸ್ಥೆ ಇಜ್ಜಿ ಅಲ್ಲೇ ರಿಲೇ ಸ್ಪರ್ಧೆಗೆ ಒಂಜಿ ತಂಡದ ಬೈದೇರು ರಿಲೇಕ ಅರುಣಣ್ಣ ಶಿವಣ್ಣ ಇವರು ಮೂಲ ಇನಾಮ್ ಪಟ್ಟಣ ಕಜ್ಜಾಡುಲ್ಲ ಸಾನ್ವಿ ಬಕ ದನ್ವಿ ಬಾಲ್ ಪಾಸಿಂಗ್ ಸುರುತ ಬಕ ರಡ್ಡನೆ ಇನಾಮ್ ಪಡತಿನಗಳು ಸಾನ್ವಿ ಸುರುತ ಇನಾಮ್ ಸಾನ್ವಿ ರಡ್ಡನೆ ಇನಾಮ್ ದನ್ವಿ ನಮ್ಮ ಇಂಥ ಪ್ರಾಯೋಜಕರು ಶ್ರೀಯುತ ಮಾಸ್ಟರ್ ಅವಲೊಂಜಿ ಮಂಜೊಟ್ಟಿಡು ಜೋಕುಲು ಬಲ್ಲು ಬತ್ತೊಂದು ಗೊಬ್ಬೊಂದು ಉಲ್ಲೇರು ಸರಿ ಐಕೆಂಗುಲು ವ್ಯವಸ್ಥೆ ಮಲ್ಪ ಜೋಕುಲೆ ಅಲ್ಲಿ ಬಲ್ಲು ಬಿಡ್ಲೆ ಬಲ್ಲನ್ನು ವ್ಯವಸ್ಥಾಪಕರ ರಜೆ ನಡೆಬೋಲೆ ಎಂಗುಲ್ ಪೋಂದುಲ್ಲ ತಿರ್ತಿರ್ತಿನ ನೀಂದುನ ಜೋಕು ಸತೀಶಣ್ಣೆ ನಮ್ಮ ಮಿತ್ತ ಚಾವಟಿಡು ಸತೀಶ್ ತೋಡಂಕಿಲ ಕಲ್ಲಮಣ್ಕರು ಸಹಕಾರಿ ಬ್ಯಾಂಕದ ನಿರ್ದೇಶಕರು ನಮ್ಮ ಒಟ್ಟುಗಲ್ಯರು ರಂಗಭೂಮಿ ಕಲಾವಿದರು ನಮ್ಮ ಚಾವಟಿಡು ಏಪಲ ಉಪ್ಪನಾರು ನಮ್ಮ ಇಲ್ಲದಾರರು ಅಂದು ಆರ್ನ ಮೋಕೆ ಏಪಲ ಇಂಚನೆ ಉಪ್ಪಾಡು ಆರ್ನ ಸಹಕಾರ ಸಕ್ಕಾಯ ಎಂಗಲ್ನ ಉಡಲ್ಡುಂಡು ಅವರಿಗೆ ದೇವರನ ಆಶೀರ್ವಾದ ಸದಾಕಾಲ ಉಪ್ಪಾಡು ಬಂಪಿನ ಪ್ರಾರ್ಥನೆ ಈ ಪಡ್ತೋಡು ಇಜ್ಜಿ ಟ್ರಯಲ್ ಪೂರ ಇಜ್ಜಿ ನಿಕ್ಲೆಗೆ ಪಾಲ ವೈಪರೆ ಟ್ರಯಲ್ ಅಲ ಇಜ್ಜಿ ಸೀದಾ ಕಲಕ ಬರೋಡು
ಶಿವಣ್ಣ ಆ ಇನ್ನು ಬೈಯದ ಲೇಸುಡ್ಲ ನಮ್ಮಟ್ಟು ಇತ್ತದು ಮಲ್ಲ ಮಟ್ಟದ ಸಕಾಯ ಕೊರ್ರೆಲ್ಲೇರು ಬೈಯದ ಲೇಸುಡು 5 ಜನ ಸಾಧಕರಿಗಳ ಮಾನಾದಿಗದ ತಮ್ಮನ ಬಮ್ಮನದ ಲೇಸು ನಡಪರೆಂಡು ಮಹತ್ವಪೂರ್ಣ ಕಾರ್ಯಕ್ರಮವು ಪೋಯ್ ಸತಿ ದೂಜಗ ಸನ್ಮಾನ ಮಲ್ತಿತ್ತನು ಅಂದು ಈ ಸರ್ತಿ 5 ಜನ ಸಾಧಕರು ಸಾಧಕರನ್ನೆಟ್ಟು ಒಂಜಿ ಗಣಪತಿನ ವಿಗ್ರಹ ಬೋಡೊಂದಂಡ ಅವು ಸದಾಶಿವ ನಾಡ ಉಂಡು ಕೇಂದ್ರ ಪಾತ್ಯಾರ ಅಲ್ಲ ರಿಲೇಕ್ ಬರ್ಬಿಡೋಗಳು ಓಲಾರನ ಸದಾಶಿವ ಕುದ್ರಪದವು ವಿಜಯ ಕಾಮತ್ ಕಲ್ಲಮಣ್ಕೂರು ಜಯಸಾಲ್ಯಾನ್ ಜಾನು ಪೂಜಾರಿ ಸುದೀಕ್ಷಾ ನಾಯಕ್ ಮಕ್ಕಳಿಗೆ 5 ಜನ ಪಂಚ ಸಾಧಕರಿಗೆ ತಮ್ಮನ ಬಮ್ಮನದ ಲೇಸು ಬಯ್ಯದ ಮುಗಿತನದ ಲೇಸು ನಡಪರೆಂಡು ಶ್ರೀಸಣ್ಣ ಮೂಲಿತೆ ಪಾಲೆದ ರೆಡಿ ಒಂದು ಅರುಣಣ್ಣ ಕಲ್ಲಟ್ಟಿಪುರ ಜೋಕುಲು ಬರೀಕ್ ಬೋಲೆ ಅರುಣಣ್ಣ ಓ ಓ ಓ ಪಾಲೆದ ಬುಡ್ಪೈತೆ ಪಾಲದ ಬುಡ್ಪಿನತೆ ಶ್ರೀಸಣ್ಣ ನಮ್ಮ ಊರುಡುಗು ನಮ್ಮವರು ಯಾನ ಈ ಊರು ಬೈದಿನಿ ಅಂಚ ನಮ್ಮ ಇತ್ತೆ ಎನ್ನ ಊರು ಇತ್ತಿಲ್ಲ ಕಡೆ ನಮ್ಮ ಊರಿಗೂ ಕೊಂಬುದವಾದ ಕೂಡ ಮಲ್ಲ ಪುಗಾಡ್ತೆ ಪಡೆ ನೆಂಚಿನೇರ್ಕೆಂದ ಸುಧಾಕರ್ ದೇವಾಡಿಗ ಮಾಲ ನಮ್ಮೊಂಜಿ ఆయన సుధీష్ దేవాడిగా మాల పండ కార్కలర్లో ಒಂಜಿ 16 ಕಿಲೋಮೀಟರ್ ಅಂಚಿದ ಪಂಡ ಅಂಚಿ ಶೃಂಗೇರಿ ಸೈಡ್ದೆ ವಿಶೇಷ ಪಂಡ ಒಂಜಿ ಕಂಬಳದ ಕೊಂಬು ಎರುಕು ಮಂಡ್ಯಾವಡ ನಮ್ಮ ಬಾರಿ ಕೇಂದ್ರ ಬಾರಿ ವಿಡಿಯೋ ಮತ್ತುತ್ತ ಅಂಚಿನ ಕೊಂಬು ಅದಕ್ಕೆ ಅವೇತು ಭೂತದ ಗಲಾಟೆ ಭೂತದಲ್ಪ ಅದಪ್ಪು ಕಂಬಳದ ಗಲಾಟೆ ಅದಪ್ಪನ ಸುಧೀಶ್ ಈ ಪೊರ್ತರು ನಮ್ಮೊಟ್ಟು ಗುಲ್ಲಿಯರ್ ಮೇರಿನ ಗೌರವಡು ಈ ಕೂಟಗೂ ಸ್ವಾಗತ ಮಲ್ತಂದದೆ ಖಂಡಿತವಾದ್ಲ ಸುಧೀಶ್ ಅರುಣಣ್ಣ ಓ ಇತ ಮುಲ್ ಬಿಡೊಂದುಲ್ಲ ಒಂಜಿ ನಾಲ್ ಜೊತೆ ವಾಲಿಬಾಲ್ಗೆ 17 ಟೀಮ್ ದಾಗ ಪುದಾರ್ ಕೊಡ್ತೇವೆ ನನ್ನ ಎಲ್ಲ ಪುದಾರ್ ಕೊರ್ಪೆತ್ತನ ಅಕೇರಿದ 2 ಮಿನಿಟ್ ಅವಕಾಶ ಅಕೇರಿದ 2 ನಿಮಿಷದ ಅವಕಾಶ ಖಂಡಿತವಾದ್ಲ ನಿಮಿಷದ ಬಗ್ಗೆ ಸಮಯದ ಬಗ್ಗೆ ಎಂಚಿನ ದಾತ ಪಂಡು ಅರುಣಣ್ಣೆ ಪಂಡೇರು ಸಮಯಕ್ಕೂ ಬೆಲೆ ಕೊರ್ನಾಗ ಸಮಾಜ ಬೆಲೆ ಕೊರಪಣಿಗೆ ಒಂದು ಪದ್ಧತಿ ದೇಪನಾಗ ಬೊಕ್ಕೋರಿನ ಕಾಪಾನೋತ್ಮಲ್ಲ ಬೇಜಾರ್ದ ವಿಷಯ ಬೇತೆ ಓಲಜ್ಜಿ ಅರುಣನ ಬೊಕ್ಕ ಮಾಸ್ಟ್ರೆ ಒಂದಿತ್ತ ಪಾಲೆದ ಬಂತ ಶುರುವಾಪುಂಡು ಮೂಲು ಶುರುವಾಯಿನ ಪಾಲೆದ ಬಂತ ಅಡೆ ಮಂಜೊಟ್ಟಿ ಇರ್ಬೋದು ಮಂಜೊಟ್ಟಿಡು ಅಕುಲು ಪಗರ್ತದು ಕುಲ್ದಿನ ಅಕುಲು ಒಯ್ಪಾರೆ ಕೂಡ ಒಂಚೂರು ಉದ್ದ ಪಡ್ತೆ ಆಯ್ತಟ್ಟು ವಾಲಿಬಾಲ್ ಸ್ಪರ್ಧೆ ದಾದನ್ ಪುದರ್ ಕೊರಿಯರ ಅಲ್ಲಿ ಜೋಕುಲು ಎಲ್ಲೆಲ್ಲೇ ಜೋಕುಲು ಒಂಚೂರು ಬರಿಕ ಬೋಲೆ ಈ ಜನ ಮಂಚೂರು ಅಂಚಿ ಬೈ ಏತ್ ಜನ ಸ್ಪರ್ಧೆಯಲ್ಲೂ ಶಿವಣ್ಣ ಒಂಜಿ 4 ಜೋಡಿ ಉಂಡಿತ್ತೆ 4 ಜೋಡಿ ನಾನೊಂದು ಜೋಡಿ ಒತ್ತಂಡು 5 ಜೋಡಿ ಆಂಡು ಜೋಕುಲು ಒಂಚೂರು ಬರಿಕುಲ್ಲಲೆ ದೇಪಂಡ ಜೋಕಲೆ ಅನ್ನ ನಿಕುಲು ಇತ್ತೇನು ಒಯ್ತದ್ದು ಪಾಲೆನು ಕಟ್ಟು ಮಲ್ತಾರಡ ಬೊಕ್ಕ ಪಾಲೆ ತಿಕ್ಕಂದು ಒಂದು ಏತು ವರ್ಷದ ಮಿತ್ತದ ಶಿವಣ್ಣ ಒಂದು ಏತು ವರ್ಷದ ಮಿತ್ತದ ಒಂದು 14 ಮಿತ್ತದ ವರ್ಷದ 14 ಮಿತ್ತದ ಶಿವಣ್ಣ ಗಟ್ಟಿಲ್ಲಿರಕುಲ್ ಒಂದು ದೂರ ಪಾಟ್ ಅದೇ ಅಂದನ್ ಒಂದು ಫೈನಲ್ ದ ಸ್ಪರ್ಧೆನೆ ಓ ಫೈನಲ್ ದ ಒಂಜಿ ನಿಮಿಷ ಮೊಲ್ಲ ಗಂಟೆ ಆ ಜೋಕುಲು ಬರಿಕ ಬೋಲೆಪ್ಪೋ ಜೋಕಲೆ ನಿಕ್ಲೆ ಮೋಕೆಡ್ ಫಂಡ್ ಅರ್ಥ ಪುಣದೇನ್ವಾ ಅದೇ ಯಾವ ಬೊಕ್ಕ ನೆರ್ದು ಬೊಕ್ಕ 14 ಮಿತ್ತದ ಪೊಂಜೋಕುಲು ರೆಡಿ ಆದಿಪ್ಲೆ ಪಾಲೆ ಬನ್ನಿ ಕೂಡ 1/4 ಗಂಟೆ ಅರ್ಧ ಗಂಟೆಂಗ್ಲೇನ್ ಕಾಪ ಹೊರ್ಚಿ ರೆಡಿ ಆದಿಪ್ಲೆ ಮೂಲ ರೂಲ್ಸ್ ಎಂಚ ಶಿವಣ್ಣ ಅಡೆ ಬತ್ತದು ಅದಲೋ ಅರುಣಣ್ಣ ಓ ಅಡೆ ಬತ್ತದು ಅದತ್ತ ಅಡೆ ಬತ್ತದ ಕುಲ್ದಿನಕುಲು ಒಯ್ತಂಪಾರೆ ಕುಲ್ದಿನಕುಲು ಪಿರ ಒಯ್ತಂಪಾರೆ ಅವಂದು ಒಂದು ಜಪ್ಪರೆಜ್ಜದ ಪಾಲೆ ಕಾಲಿ ಕುಲ್ಲೋಡು ಜಪ್ಪರೆಜ್ಜಿ ಕುಲ್ಲೋಡು ದೇಪಂಡ ಕೆಲವು ಜೊತೊಂದು ಕಾರ್ ಕೊಡ್ದು ಬರ್ಪಿನ ಮತಲ್ಲ ಅಂದಂದು ಅಂಚಾದುಪ್ಪನಕ ಅವು ಸ್ವಿಮ್ಮಿಂಗ್ ಪೂಲ್ ಅಭ್ಯಾಸ ಆತ ನಂದಕ್ಲೆ ಅದೇ ಬರಡ್ ಬಿಡ್ಲೆ ಪೊರ್ತು ಕಡೆಸೊಂದುಂಡು ವಾಲಿಬಾಲ್ ಆವಡು ಥ್ರೋ ಬಾಲ್ ಆವಡು ಆ ಜೋಕುಲು ಅಯ್ಯೋ ದೇವರೇ 16 ಕಾಲಾಂಡ್ ಗಂಟೆ ವಾಲಿಬಾಲ್ ಪುದರ್ ಕೊರ್ಪನಕ್ಲ ಕೇರಿದ 1 ಮಿನಿಟ್ ಅವಕಾಶ ಅಂದಂದ್ ಇತ್ತಿನಾತ್ ಗೊಬ್ಬ ಎಂಕುಲು ನಾನ ಕಾಪುಜ ದೇಪನಗ ಪಂಪಿನಾತ್ ಪಂತ ಅದೇ ಶ್ರೀಸಣ್ಣ ಬತ್ತೆಟ್ಟ ಎಡ್ಡೆ ಬತ್ತಿ ಜೇಟ ಹಿಡ್ದೆಟ್ಟೆ ದೇಪನಗ ಬತ್ತಂಡ ಪಂತೊಡು ಪಾಲ್ಪಾಡಿ ಒಲೆ ಆತೆ ಅಂದಂದ್ ಬತ್ತ ಜಿರ ದಾಲ ಮಲ್ಪರೆ ಆಪುಜ ನಮ್ಮ ಏತ ತೀರ್ನ ಆತಲ್ಲಿ ಎತ್ತೊಂದಿಲ್ಲ ದೇಪನಗ ಪೊತ್ತು ಕರಿಯಂದುಂಡು ಅಂದಂದ್ ಬರ್ಸ ಬರ್ಪಿನ ಲಕ್ಷಣ ಉಂಡು ಬರ್ಸ ಬರ್ನ ವಾಲಿಬಾಲ್ ಗೊಬ್ಬರ ಆಪುಜಿ ಬಿಡ್ಲೆ ಗಂತ ಗಿಡಗಲ್ಲ ಗಂತ ಕೆಸರ ಗದ್ದೆಗೆ ಬೋಡಾಯನಂಚಿನ ವಾತಾವರಣ ಏನಿ ಪೂರಕವಾದ ವಾತಾವರಣ ಅಂದಂದ್ ಅದೇ
ದಯಮಲ್ತ ಸಹಕಾರ ಮಲ್ಪಲೆ ವಾಲಿಬಾಲ್ದ ಸ್ಪರ್ಧೆಯಲ್ಲಿ ಅವಳು ಇದ ಮುಟ್ಟ ಏತು ಪುದರ್ ಬೈದಿನಿ ಶ್ರೀಶನ್ನ ಅನ್ನ ಗಂತುಡುಂತ್ಲೆ ಲೈನ್ ಕ್ರಾಸ್ ಉಂಡು ಬರ್ಡ್ ಬಿಡ್ಲಿ ಸಂತೋ ಅನ್ನ ರಡ್ ಜನ ಎದುರು ಬಲೆ ಚೂರು ಎದುರು ಬಲೆ ಗಂತುಡುಂತ್ಲೆ ಎದುರು ಬಲೆ ಚೂರು ಎದುರು ಬಲೆ ರಡ್ ಜನ ಶಿವಣ್ಣ ಆಯ್ತಾ ಬೇರೆ ರಿಲೇ ಓಟೋಗ ಆಂಜೋಕಲ್ ತಯಾರು ಮಲ್ಪಲೆ ಅದು ಮಕ್ಕಳು ಒಂದು ಐಬಕ್ಕ ಪೊಂಜೋಕ್ಲ ಮಲ್ಪಗ ಪೊಂಜೋಕಲ್ ಮಲ್ಪ ಅವಾಗ ಮಕ್ಕಳು ಬಲ್ತಿನಕ್ಲೆ ರಿಲ್ಯಾಕ್ಸ್ ಆಗ್ತಾ ಪೇರ್ ಅಂದಂದ ಅದಕ್ಕೊಂಚೂರು ಹಾಕಲಿಕ್ಕೆ ವಿಶ್ರಾಂತಿ ದಿಕ್ಕು ಅಂದ್ ಶಿವಣ್ಣ ಓ ಒಂಜಿ ನಾಲ್ ತಂಗಡಿ ಅಲ್ಲ ಬತ್ತಿಕೇಂಡಿ ನಮ್ಮ 14 ವರ್ಷದ ಮಿತ್ತದ ರಿಲೇ ಅದೇ ಆ ಜೋಕಲಿಗೆ 14 ವರ್ಷ ಆತಜಿ ಅಕಲಿಗೆ ಅವಕಾಶ ಉಂಡತಾ ಕೊರ್ಕ ಗೊತ್ತುಂಡೆ ಸ್ಪೋರ್ಟ್ಸ್ ಕೊರ್ಕ ಎನ್ನ ಅನುಭವ ಪ್ರಕಾರ ಸ್ಪೋರ್ಟ್ಸ್ ಎಲ್ಲೇ ಏಜ್ ತಗೊಲ್ ಮಿತ್ತ ಏಜ್ ಸ್ಪರ್ಧೆ ಮಲ್ಪೋಲಿ ಮಲ್ಪೊಲಿ ಮಲ್ಲ ಏಜ್ ತಗೊಲ್ ಎಲ್ಲೇ ಏಜ್ ಸ್ಪರ್ಧೆ ಮಲ್ಪೋಲಿ ಅಂಚಿನ ಅವಕಾಶ ಇಜ್ಜಿ ಅಂಚಾದಪ್ಪನಾಗ ಆ ತಂಗಡಿಯಲ್ಲೂ ಕೇಂದ್ರ ಕಲಿಗೆ ಅವಕಾಶ ಕೊರ್ಲಿ 14 ಪೊನ್ನಡ ಪ್ರಾಯ ಕೇಂದ್ರ ಬಲ್ಲಿಗೆ ಆನಡ ಸಂಬಳ ಕೇಂದ್ರ ಬಲ್ಲಿಗೆ ಅಂಚಾದಪ್ಪನಾಗ ಪೊನ್ನು ಜೋಕುಲು ಮುಕ್ತ ಅವಕಾಶ ಕೊರ್ಕ ನಮಗೆ ಸಂಬಳಗಿನಿ ಅರುಣಣ್ಣ ಓ ಅವಿತ ಉಲ್ಟಾ ಆತಂದು ಈತ ಪಂಜೋಕ್ಲಕ್ಕೆ ಸಂಬಳ ಜಾಸ್ತಿ ಆಂಜೋಕ್ಲ ಇರ್ತದೆ ಅವು ಗೊತ್ತಂದಿರಿ ಚೆಕ್ ಅಲೆ ಬಡಿಯರಿಗೆ ಅಲೆ ಬಿಡ್ತೇನೆ ಬಲೆ 15 ವರ್ಷದ ಮಿತ್ತದ ಆಂಜೋಕ್ಲ ವಿಭಾಗದ ಕೆಸರಡು ವೈಪುರ ಅಣ್ಣ ಕಾರ್ ಇಡು ನೂಕೊಂದು ಈರ್ಬೋಬು ನಂಡಾರು ವೈಪುಂದೆ ಈರೆ ಒರಿಯ ಪಾಲೆಡು ಪೋಲಿ ಅತ್ತ ಅಂದ ಬಲೆ ನಮ್ಮ ದುಮ್ಮು ಸಾಗುಲ್ ಮಲ್ಮ ಕುರುಟು ವೈತಿನ ಕ್ರಮಕ್ಕೆ ಅಂದ ತೂತ ಅಣ್ಣ ಇತ್ತೆ ಮಲ್ಬ ಅಣ್ಣ ಮೂಲು ಸೇರಿನ ಅಕ್ಕನಕ್ಕಲು ಗಟ್ಟಿ ಚಪ್ಪಾಲದ ಆಶೀರ್ವಾದ ಮಲ್ಪಲೆ ಅಣ್ಣ ಅಣ್ಣನನ್ನ ಕೈಟ್ ಈರು ಅಲ್ಲಿ ತೂಲೆಗೆ ಅರುಣಣ್ಣ ಆರು ಕೈಟ್ ನೂಕೊಂದು ಬರ್ಪುನ್ ಅವೇ ಬನ್ನಿ ಬಲ ಕಾಟಿಯ ಬಲ ದುಂಬು ನಮ್ಮ ಎಲ್ಲಿಡುಪ್ಪನಾಗ ಪಲಾಯ ತಗೊಳ್ಳೋ ಅಂತ ಅಂಚೇನೆ ಅದೇ ಪಲಾಯ ಪಲಾಯ ತಗೊಳ್ಳೋ ನಂಗೆ ಅಭ್ಯಾಸ ನಂಗೆ ಎಲ್ಲಿ ಅಲ್ಲ ಮೊಗಲು ಮಂಜೊಟ್ಟಿಗೆ ಮುಟ್ಟು ಜರ ಅಂದು ಪಾಡು ಅಲೆ ಐ ಸಾಬಾಸ್ ಯಾವ ಪ್ರಜೋ ಬಜ್ಜೆ ಬಲ ಅಲೆ ಮೂಜಿ ನಂಬರ್ದಾರು ಬಾರಿ ಮರು ಪೆಜ್ಜಿಯರ್ ನರ್ತೆ ದುರ್ಗೆಗೆ ಐಟ್ ಪಂಜೋಕಲ್ನ ಪಾಲಾಯಬೇಕು ಆಂಜೋಕಲ್ನ ರಿಲೇಕ್ ಒಂಜಿ ತಂಡೋಡು ನಾಲ್ಕು ಬಾರಿ ಒಜಿ ಪಂತಬುಲು ಫೈನಲ್ ದ ಪ್ರವೇಶೋಡು ಸೆಕೆಂಡ್ ಅರೆಗು ಕೊರೊಂದುಲ್ಲ ದಯಪಣ್ಣು ದಾಂಡ ಮೂಲು ಕಾರಿಡ್ ನೂಕೊಂದು ಬೈದಿನ 6 ಹತ್ತಿರೇನು 6 ಈರು ನೂಕೊಂದು ಬೈದಿನ್ ಎದುರು ಅದೇ ಶಿವಣ್ಣ ಆರೆಗೆ ಪಾಲೆ ಆಧಾರಣ ಪಾಲೆಗೆ 6 ಆಧಾರಣ ಗೊತ್ತು ಜದೆ ಪಾಲೆಗೆ 6 ಆಧಾರ ಏನಿ ಅದೇ ಫಸ್ಟ್ ಜೋಕುಲೆ ರಾಡ್ ಉಂಡು ದಯಮಾಲ್ತಿ ಗಮನ ಒಂಜಿ ನಿಮಿಷ ಶಿವಣ್ಣ ಮೂಲ ಕನ್ನಡ ಗೊಬ್ಬು ನಂಚಿನ ಜೋಕುಲು ದಯಮಾಲ್ತಿ ಗಮನಿಸಲೆ ಆ ವಾಲಿಬಾಲ್ ಕೋರ್ಟು ಬರ್ನಿಟ್ಟು ಕರ್ಬದ ರಾಡ್ ಉಂಡು ತಾಗಂಡ ಬಾರಿ ಸಮಸ್ಯೆ ಅಪ್ಪುಂಡು ದಯಮಾಲ್ತದ ಪಿರಬಲೆ ಎಂಗಳಿಗೆ ತೀರ್ನೆ ಆತ ಲೆತ್ತೊಂದುಲ್ಲ ತೀರ್ನೆ ಆತ ಪನ್ಪ ದಯಮಾಲ್ತದ ಆ ರಾಡಿಗೆ ಅಲ್ಪ ಜಾಗ್ರತೆ ಗೊಬ್ಬು ನಂಚಿನ ಜೋಕುಲು ಪೊಂಜೋಡೋಕ್ಲು ಬಲಕ ಬಲೆ ಪೊಂಜೋಕುಲು ಬಲೆ ದಾಲ ಕಾಪರೆ ತೂವರೆ ದಾಲೆಜ್ಜಿ ಬರ್ಪುನೆ ಸೀದಾ ಶ್ರೀಶಣ್ಣ ಬಲೆ ನೀವು 10 ವರ್ಷದ ಮಿತ್ತದಕ್ಲ ಮಲ್ಲೆಜ್ಜಿ ಬಲೆ ನಮ್ಮ ಇನ್ನಿ ಕೆಸರದ ಗೊಬ್ಬುಡುಲ್ಲ ಗೊಬ್ಬುಣಕ್ಕಲು ಗೊಬ್ಬೊಂದುಲ್ಲೇರು ಮಿತ್ತದ ತಂಗಡಿ ಪಲ್ಲಿಯಲ್ಲು ಅನ್ನನಕ್ಕಲು ಪೂರ ಅಕಲ್ನಾತಿಗೆ ಅಕ್ಕಲು ಉಳ್ಳೇರು ಅಕಲ ಮಂಡಕ್ಲ ಕೆಲಸ ಕೊರ್ಪಿನ ಕೆಲಸ ನಮ್ಮ ಮಾಲ್ಪಡಪ್ಪಡು ಅಂದು ಜ್ಞಾನದ ಸಂಪಾದನೆಗೆ ಬೋಡದು ದಾಲ ಪ್ರಶ್ನೆ ಎತ್ತಂಡ ಪಾಡುಲ್ಲತೆ ಈರ್ಲಕ್ಕೇನಲ್ಲಿ ಅಲ್ಲಕ್ಕೇನುವೆ ಯಾನೊಂಜಿ ಪ್ರಶ್ನೆಗೇನುವೆ ಶಿವನ್ ತಟಪಟ ಇರೆ ಗೂಡು ಗುರ್ಮೆದ ಕಾಯಿ ಏಕನಾಯಕನ ಬೇರು ಲಾಡಿ ಪೆತ್ತದ ನೆಯ್ ಒಗ್ಗಟ್ಟು ನಿಕ್ಕೆ 4 ಉತ್ತರ ಉಂಡು ತಟಪಟ ಇರೆ ಗೂಡು ಗುರ್ಮೆದ ಕಾಯಿ ಏಕನಾಯಕನ ಬೇರು ಲಾಡಿ ಪೆತ್ತದ ನೆಯ್ ದೇಪಂಡ ಈ ಪ್ರಕೃತಿಗೆ ಸಂಬಂಧಪಟ್ಟಂಚಿನ ಕೆಲವಾರು ಸೊತ್ತುಗಳು ಆ ಪ್ರಶ್ನೆ ಉಲ್ಲ ಉತ್ತರ ಕೊಡ್ತಾರೆ ಮೂಲ ಸರಿಯಾ ತಪ್ಪಂತ ಇರ್ಪ ನೋಡು ತಿಗತ್ತ ಪಟ್ಟು ಓ ರೂಲ್ಸ್ ಚೇಂಜ್ ಮಲ್ತೊಂದುಲ್ಲ ಎಂಚ ತಿಗತ್ತ ಪಟ್ಟ ಪಾಲೆಡ್ ಕುಲ್ದಿನ ಕುಲಿಚೆ ಅಟ್ಟೆ ಮುಟ್ಟೆ ಪಾಡ್ದು ಕುಲ್ಲೋಡು ಅವು ಮೋಸ ಆಗೇತ ಅತ್ತು ಮೋಸ ಅತ್ತು ದಯಪಂಡ ಅಕುಲು ಸಮೋಸ ಮಲ್ಪೆರೋಲ್ ಅವಳು ಪೊಂಡು ಮನ್ನಿ ದಯಪಂಡ ಅಕುಲು ಕಾರ್ ಕೊಡ್ದು ಅಕುಲಿ ನೂಕೊಂಡ್ ಬರ್ಪುಂಡು ಇಂಚ ದುರ್ಗಿ ಅಂಚನೆ ಮಲ್ದಿನ
ಹಾ ದುರ್ಗಿ ಮಲ್ತಿ ಅಕಲ ಕರೆಕ್ಟ್ ಇತ್ತುಂಡು ಆ ಸೆಕೆಂಡ್ ಬತ್ತಿನ ಒಂಜಿ ಅಂಚ ಮಲ್ತಿನ್ ಅದಿತ್ತೆ ಅವು ಅವ್ಳು ಜೋಕುಲು ವಾಲಿಬಾಲ್ ಬತ್ತೊಂದಿನ ಅಕಲು ವಾಲಿಬಾಲ್ ಕೊರ್ಲಿಡೆ ಕೊರ್ಲೆ ಶ್ರೀಸನ್ನ ದಾದಗ ಉತ್ತರ ಬನ್ನಿ ಓ ಉತ್ತರ ದಾದ ಬನ್ನಿ ತಿಕತ್ತ ಪಟ್ಟು ಬಂಟೇರು ಅತ್ತ ತಟಪಟ ಇರೆ ಗೂಡು ಗುರುಮೆದ ಕಾಯಿ ಏಕನೈಕನ ಬೇರೆ ಲಾಡಿ ಪೆತ್ತದ ನೀ ಎಕ್ಕದ ಪೂ ಬನಂದುಲ್ಲೇರು ಅತ್ತ ಎಕ್ಕದ ಪೂ ಖಂಡಿತ ಅತ್ತವು ಅತ್ತ ಅರುಣಣ್ಣ ಓ ಬಲ್ಲೊಂತ ಎದುರು ಕನ್ಕನಂದು ಕಂತ ಕಂತ ಆ ಇಪ್ಪುನು ರೆಡಿ ಟೀಮ್ ಎದುರುಗಂತ ಎದುರುಗಂತನ ದಾದ ಸ್ಪರ್ಧೆಗೆ ಅವಕಾಶ ಕಲ್ಲಮಣ್ಕೂರದ ಗ್ರಾಮದ ಕಾಂಡಲ ಮಸ್ತ್ ಜನ ದೂರ ದೂರದ ಬೈದಿರು ಸಂಪಿಗೆ ಅಚ್ಚೋತ್ತಪುರ ಮೂಡಬಿದ್ರೆ ಕಾರ್ಲದ ಯಾವ ಅಂಚನೆ ಐಕಳಡ್ಲ ಮಸ್ತ್ ಜನ ಬೈದಿರು ಒಯ್ಪಡಂಚೂರು ದೇಪಂಡ ನನ್ನ ಬರ್ಪೇರ್ಸೋಗು ಸ್ಪರ್ಧೆ ಪುಣ ದೇಪಂಡ ಅವ್ರು ರೆಡಿ ಜೋ ಕುಲ್ತೋಜುನ್ ಫಸ್ಟ್ ಹತ್ತಲ್ಲೇ ಸೆಕೆಂಡ್ ನಿಗಾಂಟ್ ನಮ್ಮ ತುಂಬ ಗುಲಾಬ್ ಜಾಮ್ ಎಡ್ರೆ ಇಸ್ತೋತ ಚಂದನ ಟಿವಿ ಅಂಜ ಪೊಂಜಲು ವಿಭಾಗ ರಡ್ಡಿ ಟೀಮ್ ರೀತಿ ಮೂಜಿನ ಡಿಮಾಂಡ್ ನನ್ನ ಬರ್ಪೋಗ್ಲಿತ್ತ ಖಾಲಿ 10-15 ಸೆಕೆಂಡ್ ನಿಮಿಷ ಮೆಲ್ಲ ಬಲ ಜೋಗಲೆ 15 ಸೆಕೆಂಡ್ ಬೇಗ ಬಲ ವೈಪುನೇಕ್ ಸಾರಿ ಪಾಲ ವೈಪುನೇಕ್ ಮೆಲ್ಲ ಬಲೆ ಜೋಗಲೆ ಇನ್ನಿತ ಅಡ್ಡ ಮುಟ್ಟಗುಲ್ಲರೆ ಸ್ಪರ್ಧೆ ದಾದೊಂಡ ಇಂತ ಇಂಜಿ ಲೇಸು ದಾದೊಂಡ ಅಡ್ಡ ಮುಟ್ಟಗುಲ್ದು ಕೈಟ್ ಇಡಕ್ಕೆ ಬತ್ತ ತೂವರೆ ಆ ಒಂದಿನ ಮಸ್ತ್ ಜನಕ್ಕೆ ಕೈ ತಳ್ಳೆ ಕುಲ್ದು ತೂಪಿನಂಚಿನ ವ್ಯವಸ್ಥೆ ಮಲ್ದಿನಾರು ಆಯ್ತಾ ಪಿರೋಡು ಮಲ್ಲ ಮಟ್ಟದ ಸಕಾಯ ಕೊಡ್ತಿನಾರು ರಾಘವೇಂದ್ರ ಅಂಚನ್ ತುಳುನಾಡು ವಾರ್ತೆ ನಮ್ಮ ಶಿವಣ್ಣೆ ಉಲ್ಲೇರು ಆಯ್ತಾ ಪ್ರಮುಖರಾದ ಶಿವಣ್ಣೆ ಶಿವರಾಜ್ ಸಂಪಿಗೆ ಮಜಾ ಭಾರತದ ಮುಖಾಂತರವಾದ ರಂಗಭೂಮಿದ ನಂಟು ಆಯ್ತಾ ಒಟ್ಟಿಗೂ ಮಲ್ಲ ಮಟ್ಟದ ಸಾಧನ ಮಲ್ತೀನಿ ತುಳು ಚಿತ್ರರಂಗ ಕನ್ನಡ ಚಿತ್ರರಂಗಗಳ ಮೇರ ಮಟ್ಟದ ಸಾಧನ ಮಲ್ತಿನಾರು ಶಿವರಾಜ್ ಸಂಪಿಗೆ ಆರ್ನ ಮುತಾಲಿಗಡೆ ನಡಪಂಚಿನ ತುಳುನಾಡು ವಾರ್ತೆ ನೇರ ಪ್ರಸಾರ ಮಲ್ತೊಂದುಂಡು ಈ ನೇರ ಪ್ರಸಾರಕ್ಕೂ ಬೋಡಪಿನಂಚಿನ ಪಣವುದ ಸಕಾಯ ಮಲ್ತಿನಾರು ರಾಘವೇಂದ್ರ ಅಂಚನ್ ಬೇರೆ ಅದ ರಿಲೇ ಎತ್ತ ಏ ಜನ ರಿಲೇ ತಗೊಳ್ಬೇಕ ರೆಡಿಯಲೆ ನಾಲ್ ಟೀಮ್ ಉಂಡಿತ್ತೆ ಎಸ್ ಬಿಡ್ಲೆ ರಿಲೇ ತಗೊಳ್ ರೆಡಿಯಲೆ ರಿಲೆ ತಕ್ಕಲು ಆಂಜೋಕುಲು ಅನ್ನ ರಿಲೇಕ್ ಒಂಜಿ ತಂಡೋಡು 4 ಜನ ಐತ ಬೇರಿಕ ಪೊಣ್ಣು ಜೋಕುಲು ಅಂಗಡಿಯಲ್ಲು ತಯಾರಾಲಿ ಅಂದನ್ ರೆಡಿ ಮುಲ್ಬಿಡೊಂದಲ್ಲ ಅಲೆ ಬಿಡ್ತಾರೆ ಪಂಜೋಕುಲ ವಿಭಾಗದ ಪಾಲವೈಪುರ ಬಂತ ಪೋಯ್ ಬರಡ್ ಕಾಂಡಲ ಕೀರು ಗುಡ್ ಮಾರ್ನಿಂಗ್ ಬಂಡೇರು ಖುಷಿಯಾನ್ ಚಾಪರಿಯರು ಕೂಡ ಗೊಬ್ಬು ನಡೆ ಬತ್ತೇರು ತಾಟಿ ಬೊಟ್ಟಿಯರು ವಾಲಿಬಾಲ್ ಲಾರ್ಡ್ಸ್ ಪಾಡಂದಲ್ಲೇರು ಏತ ಟೀಮ್ ಆತನನ್ನ 12 ಟೀಮ್ ಆತನು 14 ಟೀಮ್ ಅಂಡ 17 ಮ್ಯಾಚ್ ಆಪುಂಡು 17 ಮ್ಯಾಚ್ ಇಂದಂಡ ಸಾಧಾರಣ ಇರುವ ಟೀಮ್ ಆತನು ಇರುವ ಟೀಮ್ ಅಂಡ ಕುಡೋರೆ ಗಮನಿಸೌಡು ಎ ಬಿ ಕೊರ್ತಿನಕುಲು ಏರ್ಲ ಇತ್ತೇರ್ದಂಡ ಎ ಬಿ ಕೊರ್ತಿನಕುಲು ದಯಮಾಲ್ತು ರಡ್ಡು ತಂಡಲ ಕಲಟು ಗೊಬ್ಬಡು ಒಂಜಿ ತಂಡ ಗೊಬ್ಬುದು ಒಂಜಿ ಇರುವಡು ಅರ್ಧ ಮುಟ್ಟ ಬಾರದು ಅಂದ ಎ ಬಿ ತಿನಕುಲು ಗೊಬ್ಬಡೆ ಕಂಪಲ್ಸರಿ ಬೊಕ್ಕ ಒಂಜಿ ಗೊಬ್ಬುದು ಒಂಜಿ ಇಜ್ಜಿಂದಂಡ ರಡ್ಡು ತಂಡಗಳು ಗೊಬ್ಬುನಂಚಿನ ಅವಕಾಶ ಇಜ್ಜಿ ರಡ್ಡೆಕ್ಲ ಅವಕಾಶ ಇಜ್ಜಿ ದಯಬಂಡ ಬಕ್ಕಂಗಳು ಪಂತ ಜಾರು ಪಂತ ಅವಮತ ದಾಲಾರ ಇಜ್ಜಿ ಇರುವ ತಂಡದ ಕೊರ್ತಿನಲ್ ದಯಮಾಲ್ತು ಗಮನಿಸಲೆನ್ನ ಈ ಸ್ಪರ್ಧೆಡ್ ಇರುವ ತಂಡದ ಗೊಬ್ಬಡು ಎ ಬಿ ಕೊರ್ತಿನಕುಲು ಅಂಡ ಇರುವ ತಂಡೋಡು ಕೆಲವು ಜನ ಒಂಜಿ ತಂಡ ಕೊರ್ದು ಪರವತ್ತು ಎ ಬಿ ಕೊರ್ತಿನಕುಲು ಕಂಪಲ್ಸರಿ ರಡ್ಡ ತಂಡಲ ಗೊಬ್ಬಡು ಒಂಜಿ ಗೊಬ್ಬುದು ಗೆಂದುದು ಬೊಕ್ಕೊಂಜಿ ತಂಡ ಇಜ್ಜಿ ಪಂಡ ಗೆಂದಿನಕುಲು ಸೋಪುವರು ಸೋತಿನಕುಲು ಗೆಂದುವರು ಒಂದು ಮ್ಯಾಚ್ ಶುರು ಅವ್ರು ತುಂಬೆ ಬನ್ಪಿನಿ ಇತ್ತನೆ ತೆಪ್ಪಲೆ ನಿಕಲ ಎ ಬಿ ಟೀಮ್ ಅದೇ ಶ್ರೀಶನ್ನ ಮೂಲೊಂಜಿ ಬೇಜಾರ್ದ ವಿಷಯ ಅಂಡ್ ಬಾರಿ ದಾದೆ ಪಾಪ ಸುರುಟ್ಟಿತ್ತೇರು ಹೊರ ತಾರಿಯರು ಬೊಕ್ಕ ತಾರಿ ಬೊಕ್ಕ ವೈಪರ್ಯ ಆಯ್ಜಾಕ್ಲಿ ಅಲೆ ಮೊಗುಲ್ರ ಜನ ತಾಕತ್ ಕಮ್ಮಿ ಫೋನಗಲ ಸುರುಟ್ಟಿತ್ತೇರು ಬಣ್ಣಗಲ ಸುರುಟ್ಟಿತ್ತೇರು ದುಮ್ಮದ ನಮ್ಮ ಹಿರಿಯಾಕ್ಲೆಗೆ 100 ವರ್ಷ ಮಟ್ಟ ಆಯುಷ್ಯ ಇತ್ತನು ತಾಕತ್ ಇತ್ತನು ಪನ್ನಗ ಬೆನ್ನಿ ಬೆಸರದ ಬೇಲೆ ಮಲ್ತಂದು ಬೋಡ್ ತಿನ್ನಾತ ಪೌಷ್ಟಿಕ ಆಹಾರ ನಮ್ಮ ನೈಸರ್ಗಿಕವಾದ ಪ್ರಕೃತಿ ಮಾತೇನೆ ಕೊರೊಂದಿತ್ತಲು ಅವೇನೇ ತಿಂದದು ಉಂದದು ಬಲ ತಿನ್ನಕಲು ನಮ್ಮ ಹಿರಿಯಕಲು ಅಂಡ್ ಇನ್ನಿತ ಜೋಕಲು ದಾನೆ ಆತನ ಬನ್ನಗ ಸ್ವಲ್ಪ ಜಂಕ್ ಫುಡ್ ತಿಕ್ಕೋಣ ನೂಡಲ್ಸ್ ತಿಕ್ಕೋಣ ಫ್ರೈಡ್ ರೈಸ್ ಪಿಜ್ಜಾ ಬರ್ಗರ್ ಒಂದೇನೇ ತಿಂದಿದ್ದು ಜೋಕುಲ ಮೇಟ್ ತಾಕತ್ತು ಕಮ್ಮಿ ಆತನೇನಿ ಒಂದೇನು ಜೋಕುಲೊಂದಿ ತಿತ್ತು ನೋಡು ಬನ್ಪಿನ ನೆಲೆಟ್ಟು ಬನ್ಪಿನಿ ನಮ್ಮ ಅನುಭವವನ್ನು ಪಟ್ಟವನ್ನು ಅವು ನಮ್ಮ ಇನ್ನು ಪಂದಿನ ಅಕಲ ಕೇಪಿಗೆ ಬಿಡ್ದು ಪಾಲನ ಮಲ್ತಿಡ ನಮ್ಮ ಮಲ್ತಿನ ಕಾರ್ಯಕ್ರಮಕ್ಕೆ ಸಾರ್ಥಕತೆ ತಿಕ್ಕೊಣತೆ ರಿಲೇ ತಕಲು ಶ್ರೀಸನ್ನ ಇಲ್ಲಡು ಮಣ್ಣದ ಕರೆಕ್ಟ್ ನುಪ್ಪ ಅಂತು ಅಂದಂದು ಅಲ್ತಕ ಎಲ್ಮಿಂದ ಕರ ಬತ್ತನ್ ಅಲ್ತಕ ಸ್ಟೀಲ್ ದಲ್ಲ ಉಂಡು ಕೆಲವು ಕಡೆಪು ಕಜಿಪುದ ಕಲ್ಲಡು ಕಡೆ ಒಂತೇರು ಇತ್ತೆ ಗ್ರೈಂಡರ್ ಬತ್ತನ್ ಇಲ್ಲಡು ನೀರು ವೈಪು ಗುಯಲ್ ನೀರು ಹೋಯ್ತು ಅಂತಿರ್ತೆ ಪಂಪು ಬೈದನ್ ಇತ್ತೆ ಅಡಿಗೆ ಮಲ್ಪನತ್ಲ ಬಂಗಜ್ಜಿ ಸ್ವಿಜ್ಜಿಯಾ ಝೊಮ್ಯಾಟೋನ ವಾರ್ಡ್ ಮಾಲ್ತು ಬರ್ಪಿನಂಚಿನ ಪರಿಸ್ಥಿತಿ ಬೈದನ್ ಕಾರ ಮಧ್ಯೆ ಕಂತು ಕೊರ್ಪಿನ ಕಾರ ಮಧ್ಯೆ ಕಂತು ಕೊರ್ಪಿನ ಬೈಯದ ಬೈಪವನಲ್ಲ ಅಂಚನೆ ಆತನು ತುಂಬ ದಿಕ್ಕೇಳಿ ಬೈಪವಂದಿತ್ತೇರು ಅಂಡ ಇನಿ ಪ್ರೆಷರ್ ಕುಕ್ಕರ್ ಇದು 2 ಸಿಟಿ ಹಾಕೊಂಡ ಬೇಯ್ತದಾಂಡ
ಮಣ್ಣದ ಕರೆಕ್ಟ್ ಉಣ್ಣುಂತಿ ನಕುಲು 100 ವರ್ಷ ಬದುಕದೇರು ಅಂದಂದು ಇನಿ 100 ವರ್ಷದ ಬಯ್ಯ ಮುಟ್ಟನ ಬದುಕಂದಿನ ಧೈರ್ಯದ ದಂತಿ ನಕುಲ ನಮ್ಮ ಉಲ್ಲ ಏತೋ ಜನ ಇಲ್ಲರು ಏತೋ ಜನ ಇಲ್ಲರು ಮಲೆ ದಯಮಲ್ತು ರಿಲೇ ಬರ್ಬೇಕು ರಿಲೇ ತಗೊಲು ರಿಲೇ ತಗೊಲ್ ಬಲೆ ಅಣ್ಣ ಆಂಜೋಗ್ಲ ವಿಭಾಗ ಮುಲ್ ರೆಡಿ ಆತಡು ರಡ್ಡು ಜನ ಇಡೆ ಬರಡು ರಡ್ಡು ಜನ ಅಡೆಗೆ ಮುಲ್ಲ ಟೀಮ್ ಸೆಟ್ ಆವಡು ರಡ್ ಜನ ಸರಿ, ಕಡ ಸರಿ, ಬಿಡುವ ಸರಿ. ಶ್ರೀಶಣ್ಣ ಅಣ್ಣ 4 ಜನ ಟೀಮ್ ಯಾನಂಜಿ ಪ್ರಶ್ನೆ ಬಾರ್ದೆ ಹಾ ತಟಪಟ ಇರೆ ಗೂಡು ಗುರುಮೆದ ಕಾಯಿ ಏಕನಾಯಕನ ಬೇರು ಲಾಡಿ ಪೆತ್ತದ ನೀನು ಹಾ ಯಾಕೆ ಉತ್ತರ ಬತ್ತನಾ ಬೈಜಿ ರಡ್ಡು ಉತ್ತರ ಬತ್ತಿನಲ್ಲ ತಪ್ಪ ಉತ್ತರ ಅಂದನ್ ಹಾ ಅದೇ ಈರ್ನ ಪ್ರಶ್ನೆಗೆ ಉತ್ತರ ಬನ್ನಟ್ಟ ಕಾಪುಗ ಆವಾವ್ ಆಯ್ತಾ ನಡುಟು ಬಹುಶಃ ಆಟಿದ್ದ ತಿಂಗಳು ನಮ್ಮ ಕೃಷಿ ಬದುಕದ ವಿರಾಮದ ತಿಂಗಳು ಒನ್ಪೇರು ಅಂದ್ ತುಳುವ ಕ್ಯಾಲೆಂಡರ್ 4ನೇ ತಿಂಗಳು ಆ. ಆ ಆಟಿದ ತಿಂಗಳು ನಮ್ಮ ಪಚ್ಚಲ ಆಜಾದ ಇಲ್ಲದಕ್ಕಲು ಪೊರ್ತುಗಲ್ ಅವರ ಬೋಡದು ಚೆನ್ನಮನೆಗೆ ಬಂದಿತ್ತೇರು ಅದೇ ಚೆನ್ನಮನೆಟ್ಟು ಏತುಕಾಯಿ ಏತು ಗೊಬ್ಬುಂಡು ಪನ್ಪಿನ ಪ್ರಶ್ನೆ ಪೊಯ್ಸರಿಗೆ ಎಂದಿತ್ತೇನು 50 ಕಾಯಿ 14 ಇಲ್ಲು ಆಂಡ ಇನ್ನಿತ ಪ್ರಶ್ನೆ ಇಂಚಿನ ದಾದ ಬಂಡ ಚೆನ್ನಮನೆ ಗೊಬ್ಬುದು ಒಂಜಿ ಕಾಯಿ ಒರಿ ಉಂಡು ಜೋಡ ಬೆರ್ಗಡೆ ಒಂದು ಹೆಚ್ಚಾದ ತೋರದಿಕ್ಕೊಂಡು ಒಂಜಿ ಕಾಯಿ ಊರಿನಕ್ಕೆ ಚೆನ್ನಮನೆಟ್ಟು ದಾದಾಪುದಾರು ಒಂದು ಅನ್ನ ಪ್ರಶ್ನೆ ಒಯ್ಕು ಪ್ರಶ್ನೆ ಅರ್ಥ ಆತಜಿ ಕೇಮಲು ರಿಲೇಕ್ 5 ಟೀಮ್ ಆತಡು ರಿಲೇಕ್ 5 ಟೀಮ್ ಆತಡು ನನ್ನ ಎರಡಲ್ಲಿ ಬರ್ಪೋಗ್ಲಿತ್ತಿನ ರಬ್ಬ ಬಲೆ 10 ಸೆಕೆಂಡ್ ಉಂಟು ಖಾಲಿ 10 ಸೆಕೆಂಡ್ ರಿಲೇಕ್ 5 ಟೀಮ್ ಆತಡು ಐನಂಡ ಐನು ಬುಡ್ಲಿ ಶಿವಣ್ಣ ದೇಪಂಡ ವಾಲಿಬಾಲ್ ಇರುವ ಟೀಮ್ ಉಂಟು ಥ್ರೋಬಾಲ್ ದ ಕೂಡ ಗೊಬ್ಬ ರೆಂಡು ಮಸ್ತ್ ಗೊಬ್ಬಲು ಬಯ್ಯಮಟ್ಟ ನನ್ನ ಆಜಿ ಟೀಮ್ ಅಂಡ ಆಜಿ ಆ ಅಲ್ಲ ಬೊಕಮೂಲು ಅಕರಗಳಿಗೆ ಏನೊಂದುಲ್ಲೇರು ಒಂಜಿ ಪದ್ಯ ಪಾಡೋಡಿಗೆ ನಲ್ಪೇರಿಗೆ ಅಕುಲು ಒತ್ತಿ ರಿಲೇ ಮುಗಿಯಾಡು ಅಂದ ರಿಲೇ ಮುಗಿ ಮುಗಿಯಾಡು ರಿಲೇ ಮುಗಿಯಾಡು ನಿಗ್ಲು ನಲ್ಪು ನಕುಲು ರಿಲೇಕ್ ಟೀಮ್ ಸಟ್ ಮಲ್ಪ್ಲೆ ಬೊಕ್ಕ ರಿಲೇ ನಲಿಪುಲೆ. ಬಲ್ತು ಬತ್ತದು ಗೆಂದಿ ಬೊಕ್ಕ ನಲ್ಪುಲೆ ನಲಿಪುಲೆ ಹಾ ನಲಿಪರ್ಲ ಅವಕಾಶ ಅಣ್ಣ ವಾಲಿಬಾಲ್ ಕೊರ್ಲೆ ಅವಳು ಮಿತ್ತು ಪೋತ್ ಕೊರ್ಲೆ ಜೋಕಲೆ ಆ ವಾಲಿಬಾಲ್ ಮಿತ್ತು ಕೊರ್ಲೆ ಏ ಮೂಲು ಶ್ರೀಶಣ್ಣ ಓ ಜೋಕುಲು ಕಣ್ಣಿಗೆ ಕೆಸರದ ಕೊಂದುಲ್ಲ ಅವು ಒಂಜಿ ದಕ್ಕರ ಬಲ್ಲಿಂದ ಕಾಂಡೆನೆ ಬಂತನು ಕಾಣ ದಕ್ಕರೆ ಬಲ್ಲಿ ನಿಕಲ ಆರೋಗ್ಯ ದೃಷ್ಟಿ ಬಂಪಿನ ಜೋಕುಲೆ ಅಂದು ನಿಕಲ ಕಣ್ಣಿಗೆ ಪೊಯ್ಯ ಬೋರ್ನು ಕಣ್ಣು ತಿಕ್ಕಿಯಾರಿ ತಿಕ್ಕಿನಾಗ ಕಣ್ಣದ ಬಾರಿ ಸೂಕ್ಷ್ಮವಾಯಿನ ಜಾಗೋಲೆಗೆ ಪೆಟ್ಟಂಡ ಬಾರಿ ಸಮಸ್ಯೆ ಆಪೋಡು ದಯಮಲ್ತು ಜಾಗ್ರತೆ ಮಲ್ಪಲಿ ಆಯ್ತಾ ಒಟ್ಟುಗ ಆ ಜೆತ್ತುಪುರನ ಜೋಗುಲು ಅಣ್ಣ ಆ ಜೆತ್ತುಪುರನ ಜೋಗುಲು ದಯಮಲ್ತು ಬರಿಕ ಬೋಲಿ ಇತ್ತೆ ರಿಲೇಸ್ ಬರ್ದೆ ನಿಕಲ್ 11 ಕೋಟಿ ಮತ ದುಂಕೊಂದು ಪೋವೇರು ಅಂಜೋಲ್ ಬಿಡ್ಪಾರ ರಿಲೇಸ್ ಬರ್ದೆಗೆ ಬಿಡ್ಪಾರ ಶಿವ ಹಲೋ ಓ ಆ ಬಲ್ಲೆನ ಒಂದುಲ ಮೂರ್ಲ ಇಡೆ ಕಡಪರ್ಲಿ ಎರಡುಲ ನಾಲ್ಕು ಆಡೆ ಬಿಡ್ಲಿ ರಡ್ ಜನ ನೀಡ ಆಡೆ ಕಡಪುರೊಂದಿಲ್ಲ ಬಲೆ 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 ಬೇಕಲೆ ಬೇಕಲೆ ಜವನೇರೆ ಬೇಕ ಬಲೆ ಬೀಸ ಬಲೆ ನಿಕುಲ ಅಂಬೇರ್ ದಿನ ಜಾಲ್ದ ಬತ್ಲೆಕ್ಕ ಬರ್ಬಾರ ತಮ್ಮ ಬೇಗ ಬಲೆ ಅವಳು ಲೈನ್ ಪ್ರಕಾರ ಉಂಟ್ಲೆ ಎಕಡ್ದ ರೇಸದ ಸ್ಪರ್ಧೆಡ್ ಇನಾಮ್ ಗೆರ್ತಂದಿನ ಸುಮಿತ್ ಎಕಡೆ ಇಲ್ಲ ಬದಿತ್ತೇರು ಇತ್ತೆ ಬೈದೇರಾರು ಅರೆಗೆ ಸತೀಶ್ ಅಣ್ಣೆ ಸತೀಶ್ ತೋಡಂಕೆಲ ಮೇರೆ ರಂಗಭೂಮಿ ಕಲಾವಿದರು ಇನಾಮ್ ಕೊಡ್ದು ಮಾನತಿಗೆ ಮತ್ತೊಂದುಲ್ಲೇರು ಅವಳು ಗಂತಿಗೆ ಉಂತಾಗ ಅರುಣಣ್ಣ ಓ ಅವಳು ಪಿರಾನೆ ಬಾಡ್ ಗಂತಿಗೆ ಬಾಡ್ ಮಲ್ಲೆಜ್ಜಿ ಪಿರ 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 ಬೋಪುಂಡು ಮಂಜೊಟ್ಟಿಗೆ ಸೀದಾ ಆ ಪಿರಂತ ಪಿರಂತ ಚೂರು ಪಿರ ಬಾಡ್ ಪಿರ ಬಾಡ್ ಚೂರು ಪಿರಾನ್ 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 ಮೂಲತ್ತನ್ನ ಮೂಲತ್ ಅವಳು ಚೆನ್ನಮನೆ ಗೊಬ್ಬದು ಒರಿ ದಿನ ಒಂಜಿಕಾಯಿ ಗೊಬ್ಬಂದು ಬಂದಾಗ ಒಂಜಿಕಾಯಿ ಒರಿ ಉಂಡು ಆ ಒಂಜಿಕಾಯಿ ಒರಿ ದಿನ ಕೊಂಚ ಪುದಾರ ಉಂಡು ಆ ರೆಡಿ ಅವಳು ಲೈನ್ ಇಡುಂತ್ಲೆ ಮೂಲ ಜೋಡ ಬೆರ್ಗಡ ಅವು ರಾಜ ಬೆರ್ಗ ಅವು ರಾಜಕ್ಕೆ ಸೇರುಂಡು ಸೇನಾಧಿಪತಿ ಪಂಪಿನ ಅರ್ಥ ಬರ್ಪುಂಡು ಒಂತಿ ಶಿವಣ್ಣ ಸುರುತ ಸುರುತ ಪುದರ್ ಬಲ್ಲೆ ಆಯ್ನ ಟೀಮ್ ತಗೊಳ್ ಬಣ್ಣ ಒಂತಿದ್ದು ಒಂತಿದ್ದು ವಿನೀತ್ನ ಟೀಮ್ ಒಂತಿದ್ದು ಒಂದು ನಿಮಿಷ ವಿನೀತ್ನ ಟೀಮ್ ಆ ರಡ್ನೆ ರಡ್ನೆತ್ತ ತಬುರೆ ಧ್ರುವ ಅನ್ನ ಪುದರಿಂಜ ಶಶಾಂಕ್ ಸರಿ ಮೂಜಿನ ಟೀಮ್ ಮೂಜಿನ ಟೀಮ್ ಮೂಜಿನ ಪ್ರತೀಕ್ ಸರಿ ಆಯ್ತಾ 4 ಟೀಮ್ ಒಂತಿದ್ದು ಅವ ಅಂಚಿ ಜಾತನ ಒಂದು ನಿಮಿಷ ಪ್ರತೀಕ್ ಮೂಜಿನ ಟೀಮ್ ಪ್ರತೀಕ್ನ ಇನ್ನಿತ ಈ ಒಂದು ಲೇಸಗ ನಮ್ಮಟ್ಟುಗು ಕೊಂಬುದ ಕಚ್ಚೋಡು ಸಹಕಾರ ಮಲ್ಪರ ಬೈದಿನಾರು ಸುದೀಪ್ ಅರುಣಣ್ಣ ಕಡೆ ಪನ್ನೆಲ್ಕನೆ ಬಾರಿ ಮಲ್ಲ ಪುಗಡ್ತದ ಸ್ವಾಗಕ್ಕೆ ಸುದೀಪ್ ಭಾಗ್ಯೇಶ್. ದೇವಡಿಗ ಮಲ್ಲ ಮೇರ್ನ ಮುಟ್ಟುಗಲ್ಲೇರು ಅರೆಗ್ಲ ಉಡುಲ್ದ ಸ್ವಾಗತ ಶ್ರವಣ್ ಎಸ್ ರೆಡಿ ಬಿಡಿ ದಿನೇಶ್ ದಿನೇಶ್ ಸರಿನಾ ಆ ಅವಕಾಶ ಬತ್ತಿನ ಅವಳು ಕೈ ಇಟ್ಟು ಪತ್ತೊಂದು ಬರ್ಪೇರು ರೆಡಿ ಬಿಡ್ಲಿ ರೆಡಿ ಒಂತಿ ಒಂದು ನಿಮಿಷ ಕೊಂಬುದಾಯರ್ ತಯಾರಾಯರ ಸುದಿ ಕೊಂಬುದಾಯರ್ ತಯಾರಾತೀರಾ
ಅವಳು ರೋಪ್ ಮುಟ್ಟುದು ಬರೋಡು ಅರುಣ ನಕಲು ಎದುರು ಬರ್ರ ಇಜ್ಜಿ ಒಂದೇ ಶಿವಣ್ಣ ಆ ಕೊಂಬುದ ರೆಡಿ ಆಯ್ತದೆ ಬಿಗಿಲ ಇಲ್ಲಗಡೆ ಕೊಂಬು ಉರ್ಪೆ ಏರ್ಟೆಲ್ದ ಟೋನ್ ಮತ್ತೆ ಉರ್ಪೆ ನಮ್ಮ ಆತ್ಮೀಯ ಮಿತ್ರ ಸುದಿ ಆ ಆ ಅತ್ತ ಅರುಣನ ಓ ಅವಳು ಅಕಲು ರೋಪ್ ಮುಟ್ಟುದೇ ಬರೋಡು ಸರಿ ಸರಿ ಅವು ಎಂಕುಲ್ಲ ಹಿಡಿದು ಎದುರು ಬರ್ರ ಇಜ್ಜಿ ಸರಿ ಸರಿ ಬರ್ರಿ ರೆಡಿ ರೆಡಿ ಗಂತುಡುಂಡು ಹಾ ಅಲೆ ಬುಡಿಯರೆ 15 ವರ್ಷದ ಮಿತದ ಆಂಜೋಕ್ಲ ರಿಲೆತ್ತ ಓಟ ಅರೆ ಜೋಕ್ಲೆ ಬರಿಕೋಲೆ ನಿಗುಲ್ಲ ಉಂತೋಡಿ ಎದುರು ಬರ್ರಜ್ಜಿ ಭಾರಿ ಒಜ್ಜಿ ಪೈಪೋಟಿನ ಬಂತ ಸುರುತ ಇನಾಮು ಆನಂದ್ ದುರ್ಗರಗ್ಲ ಟೀಮುಗು ಪಂಜೋಕಲ್ ಬರೋಣ ರಡನೆ ನಾಮು ಭಾಗವಹಿಸ ಇರುವ ಜವಾನರ ಸುರುತ್ತ ಬಹುಮಾನ ಏರಗೆ ಭಾಗೇಶ್ ಟೀಮು ರಡನೆ ನಾಮು ಇತ್ತ ಪೊಂಜೋಕ್ಲ ಬಂತ ಏನಿತ ಒಂಜಿ ಈ ಲೇಸಗೆ ನಮ್ಮಟಕ್ಕೆ ಮಲ್ಲಬಿನ್ನರಾದ ಕಲ್ಲಮಣ್ಕೂರು ಗ್ರಾಮ ಪಂಚಾಯತ್ ಸದಸ್ಯರು ಶ್ರೀಯುತ ವಸಂತ್ ನಾಯಕ್ ಕಳಸ ಬೈಲು ಮೇರೆ ಉಳ್ಳರು ಮೆರೆಗ್ಲ ಮಿತ್ತ ಚಾವಡಿ ಮಲ್ಪನಂಚಿನ ಬಚ್ಚರ ಬಚ್ಚದ ಮಾನಾದಿಗದ ಒಟ್ಟುಗಾರನ್ನು ಮೋಕೆಡು ಎತ್ಕೊಂಡೊಂದಿಲ್ಲ ಶ್ರೀ ವಸಂತ್ ನಾಯಕ್ ಕಳಸ ಬೈಲು ದಯచేసి ಮಿತ್ತ ಚಾವಡಿ ಬೆಲೆ ಅಂಜೋಕಲ್ ಬರಿಕ್ ಬೋಲೆಪ್ಪ ಆ ತಂಗಡಿಯಲ್ಲಿ ಬಿಡ್ಲಿ ಶ್ರೀಸನ್ನ ಓ ಪೊಂಜೋಕ್ಲ ಟೀಮು ರಡ್ರ ಜನ ಪೋತೆ ರೆಡಿಗೆ ಶಿವಣ್ಣ ಚೂರು ಅವಳು ಫಿಕ್ಸರ್ ಆಂಡ ವಾಲಿಬಾಲ್ದ ಫಿಕ್ಸರ್ ಆತನು ಲೆಪ್ಲೆಗೆ ಸುರುತ್ತ ಟೀಮು ಲೆಪ್ಪುಗೊರ್ಲೆ ದಯಪಂಡ ಭದ್ರ ಓ ತೀರ್ಪುಗಾರರು ಬೈದೇರು ಅರುಣಣ್ಣ ಓ ಈರ ಪಿರಾಡು ಅಲ್ಪ ಒಂಜಿ ದಂಡ ದೋಚನತೆ ಅಂದು ನಮ್ಮ ಇನ್ನಿತ ಮಲ್ಲ ಪ್ರಾಯೋಜಕರು ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ರು ಅಂದ ಇನ್ನಿತ ಓನಸದ ಸಹಕಾರ ಮಲ್ಲ ಮಟ್ಟ ಮಂಗನಾರು ಜಗನ್ನಾಥ್ ಶೆಟ್ರು ನಿಟ್ಟೋಡಿ ಚಾವಡಿ ಮನೆ ಸ್ವಾಮಿ ವಿವೇಕಾನಂದ ಸೇವಾ ಸಂಸ್ಥೆದ ಗುರ್ಕಾರೆ ಇನ್ನು ಬೈಯತಲ್ಲ ಹೆಸರು ನಮ್ಮ ಮಟ್ಟಕ್ಕೆ ಉಳ್ಳೇರು ಆ ದಂಡೆಡು ಮಸ್ತ್ ಜನ ಕುಲ್ದಿರತ್ತೆ ಆಗ್ಲೇನು ಚೂರು ಜಬಡ ಹೊಡಿರು ದೇಪನಗ ಆ ದಂಡೆ ಗಟ್ಟಿಜ್ಜಿ ಓವೇ ಒಂಜಿ ರೀತಿದ ಅವಘಡ ಅವರ ಬಲ್ಲಿ ಓವೇ ಒಂಜಿ ರೀತಿದ ಆಪತ್ತ ಅವರ ಬಲ್ಲಿ ಬಂದ ನೆಲೆಟ್ ಮಾತ ವಿಷಯಡ್ಲ ಪ್ರತಿ ಒಂಜಿ ವಿಷಯಡ್ಲ ಸೂಕ್ಷ್ಮ ನಮ್ಮ ಕೈಪಾಡೊಂದುಲ್ಲ ಒಂದು ವರ್ಷ 2 ವರ್ಷ ತುಂಬೊಂಜ ಅವಘಡ ಆತುಂಡು ಶಿವಣ್ಣ ಮೂಲಿತ ನಾಲ್ ಟೀಮ್ ಉಂಡು ಅರುಣ ಶಿವಣ್ಣ ಮೂಲು ತಂಗಡೆಲ್ಲ ಒಂಜಿ ಕೋರಿಕೆ ಉಂಟು ಆಂಜೋಕುಲೆ ಆತ ಬಲ್ತದ ಬಚ್ಚೇರು ಎಂಗಲಿಗೆ ಒಂಚೂರು ಮುಟ್ಟ ಮಲ್ಪಳೇನು ಚೂರು ಅಕಲಿಗೆ ಒಂಜಿ ಮಾನವೀಯತೆ ನಿಲೆಟ್ಟು ಒಂಚೂರು ಎದುರು ಮಲ್ಪಕ ದೇಪಂಡ ಅಂದೆ ಅಕಲ ಮೇಯ್ಟಿ ಕೈಟಿನ ಬಂಗಾರ ಉಂಡು ಅಂಗಡಿಯಲ್ಲನ ನಿಕಲ ಮೇಯ್ಟಿ ಕೈಟ್ ಬಂಗಾರ ದೆಪ್ಪರಾಯ ಜಿಲ್ಲಾ ತುಂಡು ಮಲ್ಪಾರ ಲಾಪುಂಡು ಅತ ಒಂದೇ ಫಾತ್ಯರನ್ನು ತಿಂಗೊಳ್ದ ಸಂಬಳ ಬಂದಾಗ ವಿನಿ ಫಂಡ್ ಎಂಚಾವು ವಸಂತ್ ನಾಯಕ್ ಮೇರೆಗೆ ಬಚ್ಚರ ಬಚ್ಚದ ಮಾನಾದಿಗೆ ನಮ್ಮ ಗುರುಕಾರೆ ಮೇಘನಾಥ್ ಕೋಟೆಯನ್ ಮೇರೆ ಮತ್ತೊಂದುಲ್ಲೇರು ಅರುಣಣ್ಣ ಒಂದೇ ಪಾತ್ಯರನು ಬೇಲೆ ಮಲ್ಪನಾಗ ಆಂಜೋಗುಲು ಕಲ್ ತುಂಬುದು ಬಚ್ಚಿದೇರು ಸಂಬಳ ಅಕ್ಲೆಗೆ ಜಾಸ್ತಿ ಕೊರ್ಲೆ ಎಂಗುಲ್ ಆಫೀಸ್ ಹಿಡ್ಕೊಲ್ದು ಬೇಲೆ ಜಾಸ್ತಿ ಮಲ್ದು ಎಂಕ್ಲೆಗೆ ಸಂಬಳ ಕಮ್ಮಿ ಕೊರ್ಲೆ ಅಂತ ಪನ್ಪುನ ಪಾತ್ಯರ ಪನ್ಪೂಜಿರಕುಲು ಆಂಜೋಕುಲ್ನ ವಿಷಯ ಪನ್ರೆ ಪೋಂಡ ಬುರ್ಚಿ ಉಪ್ಪಡ್ ಅದೇ ಪುಡ್ಲೆ ಪೊಂಜ ಸುರುತ ಸಾಲು ಬ್ಯಾಂಡ್ ಬೊಟ್ಟೊರ್ಚಿ ಒಂಜಿ ಕೊಂಬುರಿ ಪಡವೆ ದಂಡೆ ಹಿಡ್ಕೊಳ್ತಿನ ಜಪ್ಪಡು ಸುರುತ ಸಾಲು ಖುಷಿ ಮೋಕೆಟ್ ಪನಂದುಲ್ಲ ದಯದಿದ್ದ ಆ ದಂಡ ಗಟ್ಟಿಜ್ಜಿ ದಯದಿದ್ದ ಜಪ್ಪಲೆ ಸೆಕೆಂಡ್ ಸಾಲು ಸರಿನಾ ಇಶಾಲಿ ಸೆಕೆಂಡ್ ಸಾಲ್ ಎಂಕಲ್ ಪನ್ಪಿನ ಭಾಷೆ ಅರ್ಥ ಬರ್ಪಣ ಮೂಜಿನ ಸಾಲು ಭವ್ಯ ನಾಲ್ನೇ ಸಾಲ್ ನಿಶಾ ಸರಿ ಬಿಡ್ಲೆ ಒಂಜಿ ನಿಮಿಷ ಬ್ಯಾಂಡ್ ದಾಕುಲೆ ಕೆಸರ್ದ ಗೊಬ್ಬುಡು ಪೊಂಜೋಕುಲಿನ ಕೊಮ್ಮುಡು ಬಲಿಪಾದಿನ ಒಂಜಿ ಕೀರ್ತಿ ನಮ್ಮ ಊರು ಸಂದೋಡು ಇತ್ತೆ ಬ್ಯಾಂಡ್ ಬೋಟ್ ಖಾಲಿ ಮಾಲದ ಸುದೇಶನ ಕೊಮ್ಮುಡು ಅಕ್ಕನ ಕಲಿನ ಬಲಿಪಾವನಂಚಿನ ಸ್ಪರ್ಧೆ ದೇಪಂಡ ಕಂಬಲ ಕೂಟ ಅವೇತೋ ಎರ್ಲೆಗೆ ಉರ್ದಿನಂಚಿನ ಸುದಿ ದೇವಾಡಿಗೆ ಮಾಲದಾರು ಈ ಊರ್ದ ತಂಗಡಿಯಲ್ಲಿ ಕೊಮ್ಮುಡು ಬಲ್ಪಿನ ಸ್ಪರ್ಧೆ ಅವಕಾಶ ಕೊರಿನ ಸುರು ಆವಡು ಸುದಿ ಬಿಗಿಲ ಕಲನಿ ಇರ್ನ ಕೊಂಬು ರೆಡಿ ಅಲೆ ಬುಡ್ತಿರ್ಬೋದು ಕೊಂಬ ಬೈಚಿ ಪಂಜೋಕ್ಲ ವಿಭಾಗದ ರಿಲೇ
ರೋಪ್ ಟಚ್ ಆವಡು ರೋಪ್ ಫಿರವಡು ಅಂತ ನಿಗುಲು ಎದುರು ಬಾರಜಿ ಚಪ್ಪಾಲೆ ಬಟ್ಲೆ ಅಕ್ಕನ ಕುಲೋಲ್ ಕುಲೊಂದಿನ ಚಪ್ಪಾಲೆ ಬಟ್ಲೆ ಜೋರು ಕಲ್ಕುಡಲ್ಲ ಇಜ್ಜಿ ಚಪ್ಪಾಳಲ್ಲ ಇಜ್ಜಿ ಬಗ್ಲ ಅಲ್ಪ ಕೊಂಬುದಲ್ಪ ಒಂಜಿ ಮೈಕ್ ದಿಲೆ ಬಾರಿ ಶೋಕದ ಕೊಂಬು ಇರ್ತಂದುಲ್ಲೆ ಅರೆ ಕೊಂಚ ಮೈಕ್ ದಿಲೆ ಅಲ್ಪ ಚೆಕ್ ಫೈನಲ್ ಅಂತ ಮುಗಿಂಡು ಇತ್ತು ಒಂಜಿ ಪದ್ಯ ಪಾಡ್ಲಣ್ಣ ತುಗ ಸರಿ ಸರಿ ಒಂಚೂರು ರೆಸ್ಟ್ ಕೊರ್ಕ ಪದ್ಯ ಪಾಡ್ಲಿ ಮುಕ್ತ ಅವಕಾಶ ನಲಿಪರೆ ಬಲೆ ಹಾ ನನ್ನ ಒಂದ್ ನಿಮಿಷ ಶಿವಣ್ಣ ಒಪ್ಪ ಶಿವಣ್ಣ ಬಲ್ಲೆ ಬಲ್ಲೆ ಶಿವಣ್ಣ ನನ್ನ ಬಹುಮತ ಸ್ಪರ್ಧೆ ಬಾಕಿ ಲೆಪ್ಪುಲೆಗೆ ನನ್ನತ್ತೆ 5 ಕಾಲಿನ ಓಟ 5 ಕಾಲಿನ ಬೊಕ್ಕ ಅದ ಪಿಕ್ಚರ್ ಸುಣ್ ಒಂಜಿ ಗೊಬ್ಬುದ ಪಟ್ಟಿವರ ಎದುರು ಬರ್ಲಿದೆ ಗೊತ್ತುಂಡೆ 5 ಕಾಲಿನ ಓಟ ಒಂಜಿ ಬೊಕ್ಕ ಥ್ರೋಬಾಲ್ ಕಂಬ ಸುತ್ತುವ ಓಟ 2 ಹಿಮ್ಮುಖ ಓಟ 3 ಬೊಕ್ಕ ಲಿಂಬೆ ಚಮಚ ಒಂದು ಹೆಂಡತಿಯನ್ನು ಎತ್ತಿಕೊಂಡು ಓಡುವ ಓಟ ಅವರವರ ಹೆಂಡತಿಯನ್ನ ಅವರವರ ಹೆಂಡತಿಯನ್ನ ಅತ್ತನ ಬರಿತ ಹೆಂಡತಿನ ಕೊನೆ 2-3 ಪೆಟ್ಟದ ಕಲಾವು ಗೊಬ್ಬುದ ಕಲಾವು ಒಂದು ಏನು ಗೊತ್ತೇ ಒಂದ್ ನಿಮಿಷ ಡಿಜೆ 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 ಒಂದ್ ನಿಮಿಷ ಇನ್ನೈತ ಮೂರು ಕಾಲಿನ ಓಟ ಸ್ಪರ್ಧೆಗೆ ಸಹಕಾರ ಕೊಡ್ತಿದ್ದಾರೆ ಮಾಳ ಸುಧೀಂದ್ರ ದೇವಡಿಗೆ ಬಾರಿ ಮಲ್ಲ ಪುಗಡ್ತದ ಸಾಧಕ್ಕೆ ಕಮಲ ಕ್ಷೇತ್ರ ಉಪರ್ಯಾವ ಬೇತೆ ಬೇತೆ ಲೇಸರು ಪರ್ಯಾವ ಮಲ್ಲ ಮಟ್ಟದ ಕೊಂಬದ ವಾದನ ಮಲ್ತಿನಾರೆ ಅಂಚನೆ ಇನ್ನಿತ ಬ್ಯಾಂಡ್ದ ಸಹಕಾರ ಕರಿನ 4 ವರ್ಷದಿಂಚಿನ ನಿರಂತರವಾದ ಮಲ್ತದ್ದು ಪ್ರಗಳು ಮನೋಜ್ ಬಕಾರ ತಂಡದಕಲು ಅಂಜನೆ ಧ್ವನಿವರ್ಧಕದ ಬೊಕ್ಕ ಶಬ್ದದ ಸಕಾಯ ಕೊರ್ತಿನಗಳು ಸೂರ್ಯ ಸೌಂಡ್ಸ್ ನಿಟ್ಟೋಡಿ ಅಂಚನೆ ನಮ್ಮ ಚಾವಡಿದ ಒಂದು ಪೊಲಬದ ಪೊರ್ಲಲು ವೇದಿಕೆದ ನಿರ್ಮಾಣ ಮಂದಿರಗಳು KK ಅರೇಂಜರ್ಸ್ KK ಅರೇಂಜರ್ಸ್ KK ಅರೇಂಜರ್ಸ್ ಪಾಲಡ್ಕ ಪೂಪಾಡಿಕಲ್ಲು ಅಣ್ಣ ಡಿಜೆ ಜೋಗುಲ್ ನಲಿಪರೆ ಒಂಜಿ ಪಾರ್ಲೆ ಡಿಜೆ ಅಬ್ಬಕ 5 ಕಾಲಿನ ಓಟಾಗ 3 ಜನ ಟೀಮ್ ರೆಡಿ ಆದಿಪ್ಪಲೆ ಆತ ಬರ್ತಾವಳು ಡಿಜೆ ತಕಲು ಡ್ಯಾನ್ಸ್ ಮಾಡ್ತಲಿ ಪೆರೆ 14 ವರ್ಷದ ಮಿತ್ತದ ತಕಲು 14 ವರ್ಷದ ಮಿತ್ತದ ಆಂಜೋಲ ಬೊಂಜೋಲ ವಿಭಾಗದ 5 ವರ್ಷದ ಸಾರಿ 5 ಜನತ ಅಂಚನೆ 14 ವರ್ಷದ ತಿರ್ತದ ತುಳುನಾಡದ ಅನೇಕ ಸಂಸ್ಕೃತಿ ಆಚಾರ ವಿಚಾರಡು ಪಿಲಿನಲ್ಕೆಲ ಒಂಜಿ ಇನ್ನಿತ ಪಿಲಿನಲ್ಕೆಗಳ ಒಂಜಿ ಇನಾಮಂಡು ವಾಲಿಬಾಲ್ದ ಫೈನಲ್ ಆದ್ರೆ ಪಿಕ್ಚರ್ ಸಹ ಒಂದುಂಡು ನನ್ನ ಬತ್ತಿನ ಟೀಮ್ಗೆ ಅವಕಾಶ ಇಜ್ಜಿ ಅದೇ ಭಾಷೆ ಅವು ಬೈತಿನ ಟೀಮ್ ಒಂಜಿ ಲೆಪ್ಪುಲೆಗೆ ಒಂದು ಪಿಕ್ಚರ್ ಸಹ ಒಂದುಂಡು ಪಿಕ್ಚರ್ ಸಹ ಇಲ್ಲ ಲೆಪ್ಪುಗ ಆಯ್ತಿನ ಟೀಮ್ ಒಂಜಿ ಪುದರ್ ಬಲ್ಲೆ ದೇಪಂಡ ಏರ್ಲ ಪುದರ್ ಕೊರ್ತೇರ ಆಯೆ ಕೊರ್ದು ಫೋನ್ ಮಲ್ತೆ ಮಂತಿನ ಬುಡ್ಚಿ ಒಂಜಿ ಆತಿನ ಪುದರ್ ಬಲ್ಲೆಗೆ
ಕೊಡ್ತಿನ ಕಲ ಪುದರ್ ಬಲ್ಲೆ ಫಿಕ್ಸರ್ ದತ್ತು ಪುದರ್ ಕೊಡ್ತಿನ ಕಲ ಬಲ್ಲೆ ವಾಲಿಬಾಲ್ ಟೀಮ್ಗೆ ಪುದರ್ ಕೊಡ್ತೀನಕಲು ಹಾ SBC A ಹಾ SBC B ಹಾ ಬೊಕ್ಕ ಕುದ್ರಿ ಪದವ್ A ಕುದುರೆ ಪದವು ಕುದ್ರಿ ಪದವ್ B ಬಿ ಕುದ್ರಿ ಪದವ್ C ಸಿ ಬೊಕ್ಕ ನಿಟ್ಟೋಡಿ A ಹಾ ನಿಟ್ಟೋಡಿ ಫ್ರೆಂಡ್ಸ್ ಹಾ ನಿಟ್ಟೋಡಿ ಫ್ರೆಂಡ್ಸ್ B ಹಾ ಬೊಕ್ಕ ಓಮ್ ಫ್ರೆಂಡ್ಸ್ A ಓಮ್ ಫ್ರೆಂಡ್ಸ್ B ಹಾ ಓಂಕಾರ್ ಗೆವು ಹಾ ಬಾವು ಹಾ ಓಂಕಾರ್ C ಲೊಂಡು ಹಾ ಬೊಕ್ಕ ಲವ್ಲಿ A ಲವ್ಲಿ ಫ್ರೆಂಡ್ಸ್ B ಹಾ ಲವ್ಲಿ ಫ್ರೆಂಡ್ಸ್ C ಹಾ ಬೊಕ್ಕ ಸರ್ವೋದಯ ಫ್ರೆಂಡ್ಸ್ A ಹಾ ಸರ್ವೋದಯ ಫ್ರೆಂಡ್ಸ್ B ಹಾ ಬೊಕ್ಕ NFC A ಹಾ NFC B ಬೊಕ್ಕ MPP ಕಳಸ ಬೈಲು ಬೊಕ್ಕ ಕೂಡ ಓಂಕಾರ್ ಕಲಮಣ್ಕೂರು A ಓಂಕಾರ್ ಕಲಮಣ್ಕೂರು B ಬೊಕ್ಕ KFC ಕಲಮಣ್ಕೂರು ಹಾ ಬೊಕ್ಕ ಓಂಕಾರ್ ಕಲಮಣ್ಕೂರು C ಬೊಕ್ಕ ಅದೇ ಥ್ರೋಬಾಲ್ ಟೀಮ್ಗೆ ಬೈದಿನ ಶಿವಣ್ಣ ಓ ಐಟು ಪುದರ್ ಕೊಡ್ತಿರದೆ ಆ ಐಟು ದಾಲ ಏರಿಯಾ ವೈಸ್ ಉಂಡ ಈತು ಏರಿಯಾ ಅಂಚ ಮತ್ತೆ ದಾಲ ಉಂಡ ಹಾ ನಿಟ್ಟೋಡಿ ಕಲಮಣ್ಕೂರು ಗ್ರಾಮದಕ್ಕೂ ಮಾತ್ರ ನಿಡ್ಡೋರಿ ಕಲ್ಲ ಮುಡ್ಕ ಬೇತಕಲು ಇತ್ತರನ ಅವಕಾಶ ಇಜ್ಜಿ ಅವಕಾಶ ಇಜ್ಜಿ ಇಜ್ಜಿ ಮಿತ್ತದಂತ ಚಪ್ಪಾಲೆ ಬತ್ತನಿಂದಾಂಡ ಹಾ ಡಿಸ್ಕ್ವಾಲಿಫೈ ಟೀಮ್ ಡಿಸ್ಕ್ವಾಲಿಫೈ ದಯಪಂಡ ಬೇತಕಲ್ಲಿಗೆ ಬತ್ತು ಗೊಬ್ಬಣ ದಯಮಾಲ್ತು ವಾಲಿಬಾಲ್ ಪುದರ್ ಕೊಡ್ತಿನ ತಂಡದ ಕೊಲಕ್ಕೆ ದಯಮಾಲ್ತು ಗಮನಿಸಲಿ ABC AB ಕೊಡ್ತಿನಗಳು ರಡ್ಡ ಟೀಮಲ ಗೊಬ್ಬೋಡು ಮೂಜಿ ಕೊಡ್ತಿನಗಳು ಮೂಜಿಲ ಗೊಬ್ಬೋಡು ಕುಡಾರ ಪನ್ಬಿನ ಕ್ರಮತ್ ನಿಕಲ್ನ ಆ ಏರಿಯಾ ಇಂಜಿನ ಮಲ್ದೆ ರಕಲಿಗೆ ಮಾತ್ರ ಅವಕಾಶ ಅಪ್ಪನು ವಾವಾ ಊರ್ದ ಪಾರ್ಟ್ನಕಲ್ಲಿ ಗೊಬ್ಬನಂಚಿನ ಅವಕಾಶ ಹೆಜ್ಜಿ ಒಂದು ವೇಳೆ ಒಬ್ಜೆಕ್ಷನ್ ಬತ್ತನಿಂದಾಂಡ ಟೀಮನೆ ಡಿಸ್ಕ್ವಾಲಿಫೈ ಮಲ್ಪುನು ಸರಿ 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 ಹಾ ಆ ಪ್ಲೇಯರ್ ಅನ್ನು ಪಿದೈದು ಕುಡನ್ ಪ್ಲೇಯರ್ ಪಾರ್ದು ಗೊಬ್ಬಲಕ ಬರ್ಚಿ ಇಜ್ಜಿ ಇಜ್ಜಿ ದಯಪಂಡ ಅಕುಲು ಸುರುಕೆ ನೋಡು ಅಂದಂದ ಎಂಗುಲು ದಯಪಂಡ ಪಿದೈದ ಪ್ಲೇಯರ್ ಪಾರ್ದು ಗೊಬ್ಬರ ನರಮನೆ ವಿಶ್ವಾಸ ಓವರಿಯಾರೆ ಬೋಡದು ಅಂದು. ಬಾಕಿಲ್ ಬಾಡ್ನು ಆ ಬಾಕಿಲ್ ಒಂದೇ ವಿಶ್ವಾಸ ಕಮ್ಮಿ ಅನಾಗ ಬೀಗ ಬತ್ತನ್ ಅವನ್. ಪೂರ ನರಮಂಡಿ ವಿಶ್ವಾಸ ಪನಗ CCTV ಬತ್ತನ್ ಅಂದು ಮೂಲ ವಿಶ್ವಾಸೋಡು ಬೋಡದು ಬಾಕಿಲ್ ಲಜ್ಜಿ ಬೀಗ ಲಜ್ಜಿ CCTV ಲಜ್ಜಿ ಅಂದು. ನಿಕುಲು ಪಿದೇದ ಕಲನ್ ಪಾಡಾಯರ ಬನ್ಪಿನ ಬನ್ಪ ವಿಶ್ವಾಸದ ನಿಲೆಟ್ ಉಂಚಿನ ಮತ ನಿಯಮ ಮಲ್ಪುಂಡು ಆ ವಿಶ್ವಾಸಕ್ಕೂ ಘಾತಕ ಮಲ್ಪೊಡ್ಚಿ ಆಯ್ತ ಒಟ್ಟಿಗೆ ಆ ನಿಲಿಪ್ಪು ಕೊರೊಂದಲ್ಲೇ 5 ಕೋಲಿನ ಓಟ ಸ್ಪರ್ಧೆಗೆ ಆಂಜೋಕುಲು ಪೊಣ್ಣು ಜೋಕುಲು ಬಲೆ ಒಂದು ನಿಮಿಷ 14 ಮಿತ್ತು 14 ತಿರ್ತು ಬೋಲು ಮಿತ್ತ ಚಾವಡ ನಮ್ಮಟకు ಮಲ್ಲ ಬಿನ್ನೇರಾದ ಓಲಾಗತ್ತಿರು ಜಯಪ್ರಕಾಶ್ ಭಟ್ ಕೊಪ್ಪಳ ಮಾರುತಿ ಭಟ್ ಕೊಪ್ಪಳ ಬಕ್ಕ ಸಚಿನ್ ಭಟ್ ದಯದೀದ ಮಿತ್ತ ಚಾವಡೆ ಬತ್ತದ KFCದ ಗುರುಕಾರೆ ಇಂಥ ಲೇಸದ ಬರವಾದ ಕೊಲ್ಪಿನ ಮಲ್ಲಮಟ್ಟದ ಮಾನದಿಗೆಯನ್ನು ಸ್ವೀಕಾರ ಮಲ್ಪಡು ಕೇರಂದುಲ್ಲ ಜಯಪ್ರಕಾಶ್ ಭಟ್ ಕೊಪ್ಪಳ ಮಾರುತಿ ಭಟ್ ಕೊಪ್ಪಳ ಬಕ್ಕ ಸಚಿನ್ ಭಟ್ ದಯದೀದ ಮಿತ್ತ ಚಾವಡೆ ಬಲೆ ಶಿವಣ್ಣ ಶಿವ ಹಲೋ 5 ಕಾಲಿನ ಓಟಕ್ಕೆ ಸ್ಪರ್ಧೆಗೆ 14 ಮಿತ್ತು 14 ತಿರ್ತ ರಡ್ಡು ಸ್ಪರ್ಧೆ ಉಂಟು ಸುರು 14 ತಿರ್ತದ ಮಲ್ಪಗ ಬಲೆ 14 ತಿರ್ತದ 3 ಕಾಲಿನ ಓಟಕ್ಕೆ ಸ್ಪರ್ಧೆಗೆ ಜೋಕಲ್ ಬಲೆ ಲೇಡೀಸ್ ಫುಡ್ ಒಂಚೋಲು ಆ ಸುಮ್ಮೆ 5 ಕಾಲು 5 ಕಾಲು ಓಟ 5 ಕಾಲು ಓಟ ಬಲೆ 14 ಮಿತ್ತು 14 ತಿರ್ತು ಬಲೆ ಪೂರ ಬಲೆ ಜೋಕಲಿಗೆ ಭಾರಿ ಖುಷಿಟುಲ್ಲ ಶ್ರೀಶನ್ನ ಬಲ್ಲೆ ಬಲ್ಲೆ ವೇದಿಕೆ ಎದುರು ನಲಿಪು ನಂಚಿನ ಜೋಕಲ್ ದಯಮಲ್ ತುಂಚಿ ಬಲೆ ವೇದಿಕೆ ಗಣ್ಯ ಬಿನ್ನೀರು ಬಣ್ಣಗ ಹಾಕಲ್ಲ ಮೇಕ್ ಕೆಸರಟ್ಟ ಕರಬೋಡು ನೀರಿಜ್ಜಿ ಈತ ಗೊಬ್ಬರ ಎಲ್ಲ ಇದೆ ನೀರು ಚಾಲ್ ಮಲ್ಪರೆಲ್ಲ ಇದೀನ ಈ ಆನನ ಜಕ್ಕಿಯನ್ನ ನಡುಟು ಮಾಸೆ ಓ ಇತ ನಿಧಿ ತಿಕ್ಕದಜಿ ಒಂಜಿ ಕ್ಲೂ ಕೊರ್ಕ ಡಬ್ಬೆಡ್ ಬಂಗಾರದ ಕಾಯಿನ್ ದೀತೇರು 1 ಗ್ರಾಮ್ ಗೋಲ್ಡ್ ಅತ್ತವು ಒರಿಜಿನಲ್ ಗೋಲ್ಡ್ ಸರಿ 1 ಗ್ರಾಮ್ ಆಯ್ತು 1 ಗ್ರಾಮ್ದ 1 ಗ್ರಾಮ್ ಗೋಲ್ಡ್ ಡೂಪ್ಲಿಕೇಟ್ ಬರ್ಬಿಡತ್ತೆ ಅವತ್ತು ಒರಿಜಿನಲ್ 1 ಗ್ರಾಮ್ ಅಪ್ಪಟ ಅಪ್ಪಟ ಚಿನ್ನ 916 ಮನೆಯಲ್ಲಿ ಇದ್ದರೆ ಚಿನ್ನ ಮುದ್ದುಟ್ಟು ಫೈನಾನ್ಸ್ ಬರುತ್ತದೆ ಅನ್ನ ಚಿಂತೆ ಏತಕ್ಕೆ ಅನ್ನ ಅವು ಚೇಂಜ್ ಆತ ನಿತ್ಯ ರಡ್ಡೆ ಜನ ರಡ್ಡೆ ಪ್ರಶ್ನೆಗೆ ಅಂತ ಶಿವಣ್ಣ ಚೂರು ಬರಿಕುಂತ್ಲೆ ರಡ್ಡೆ ಜನ ರಡ್ಡೆ ಪ್ರಶ್ನೆಗೆ ಅಂತ ರಡ್ಡೆಕ್ಲ ಉತ್ತರ ಅಜ್ಜಿ ಇಜ್ಜ ಚೆನ್ನ ಮಣ್ಣೆಟ್ಟು ಒಂಜಿ ಗೊಬ್ಬಂದ್ ಬಂದಾಗ ಒಂಜಿ ಕಾಯಿ ಒರೆ ಉಂಡು ಆ ಒಂಜಿ ಕಾಯಿ ಒರಿನ ಕೊಂಚ ಪುದರ್ ಉಂಡು ಅದೇ ಐಕ್ ದಾದ ಪನ್ಪಿನಿ ಉತ್ತರ ಬೈಜಿ ನಾನಲ್ಲ ಆಯ್ತು ನಡುಟು ಯಾನೊಂದು ಪ್ರಶ್ನೆ ಬಾರ್ದೆ ತಟಪಟ ಇರೆ ಗೂಡು ಗುರ್ಮೆದ ಕಾಯಿ ಏಕನಾಯ್ಕನ ಬೇರೆ ಲಾಡಿ ಪೆತ್ತದ ನೈ ಐಕ್ಲ ಬೈಜಿ ಉತ್ತರ ಜೋಕ್ಲ ಬರಿಕ್ಮಲೆ ಅವಳು ಓ ಶ್ರೀಶನ್ನ ಮಂಜುಂಟಿ ಇನಿ ನಮ್ಮ ಎದುರು ಒಂಜಿ ಕ್ಯಾಮರಾಮ್ಯಾನ್ ಅದೊಂಜಿ ಬೇಲೆ ಮಲ್ ತೊಂದುಲ್ಲೆ ಮೇರೊಂಜಿ ಎಲ್ಲಿ ಇನ್ನಲೆ ಪನ್ಪುಂಡ್ ಮಂಡ ಮೇರ ಬುದರ್ ಅಕ್ಷಯ್ ಪೇಜವರ ಪ್ರಸ್ತುತ ಮೇರೆ ನಮ್ಮ ತುಳುತ ಲಿಪಿನ್ನತೆ ತುಳುತ ಅಕ್ಷರ ಬಾರಿ ಪೊರ್ಲಿಗೆ ವಿದ್ಯೆದ ತುಳುತ ಲಿಪಿನ ದಾನ ಮಲ್ದಿನ ಒಂಜಿ ಮಾಸ್ಟರ್ ಅವತ್ತಂದೆ ಎಡ್ಡೆ ತುಳುತ ಒಂಜಿ
ಎಂಗಲ್ನ ಊರ್ದ ಪೇಜಾವರ ಕೆಂಜಾರು ಬಜ್ಪೆ ಬಂಡ ಮಲವೂರು ಗ್ರಾಮದ ಎಡ್ಡೆ ತುಳುತ್ತ ಶಬ್ದದ ಜ್ಞಾನಕೋಶ ಎತ್ತಿನಂಚಿನ ಎನ್ನ ಆತ್ಮೀಯ ಮಿತ್ರೆ ಇನಿ ವೃತ್ತಿಡ್ ಕುಡ್ಲದ MRPL ಪಂಡ ಸಂಸ್ಥೆ ವೃತ್ತಿ ಆದಿತ್ತನಲ್ಲ ಪ್ರವೃತ್ತಿಡ್ ಒಂಚಿನ ಒಂಜಿ ತುಳು ಕಲ್ಪವನ್ನಂಚಿನ ಬೇಲೆ ಮಲ್ತೊಂದುಲ್ಲಿ ಐತ ಒಟ್ಟುಗು ಎಡ್ಡೆ ತುಳುತ್ತ ಮಸ್ತ್ ಶಬ್ದದು ಜ್ಞಾನ ಭಂಡಾರ ಎತ್ತಿನಂಚಿನ ಹುಡುಗಿ ಮೇನ ಸೇವೆಗೆ ಒಂಜಿ ಅವೇತೋ ಜೋಕುಲಿಗೆ ತುಳು ಲಿಪಿನಿ ಕಲ್ಪ ನಂಚಿನ ಒಂಜಿ ತುಳುಲಿಪಿನ ಕಲ್ಪನೆ ಅಂಚಿನ ಪ್ರಯತ್ನ ಮಾತ ನಮ್ಮ ಜೋಕುಲ ಮಲ್ಪೊಡು ಪನ್ಪಿನ ನೆಲೆಟ್ ಈ ಒಂಜಿ ಪರಿಚಯ ಮಲ್ತೊಂದುಲ್ಲ ದೇಪಂಡ ಆಯಡ ಹಲೋ ತುಳು ಲಿಪಿ ತಬ್ಬ ಮಸ್ತ್ ಅಕ್ಷರಲು ಮತಕ್ ಬೋರ್ಡ್ ఉందంಡ ಆ ಕಲ್ಪವನ್ನ ಒಂಚಿನ ವಿದ್ಯಾದಾನ ಮಲ್ಪನಂಚಿನ ಒಂಜಿ ಮಾಸ್ಟರ್ ತುಳು ಲಿಪಿನ ಕಲ್ಪನ ಬಗ್ಗೆ ಜೈ ತುಳುನಾಡು ಸಂಸ್ಥೆಲ ಬಾರಿ ಮಲ್ಲ ಕಜ್ಜ ಮಲ್ತೊಂದುಂಡು ಅಲ್ಲ ಜೋಕ್ಲೆ ಬರಿಕೋಲಿ ನಿಗುಲು ಬರಿಕೋಲಿ ಜೋಕುಲ್ ವಾಲಿಬಾಲ್ ದ ಲಾರ್ಡ್ಸ್ ಇಂಚಣ್ಣ ಅರುಣ ಅಣ್ಣ MPP ಕಲಸಬೈಲು KFC ಕಲ್ಲಮಣ್ಕೋರು ಸುರುತ ಮ್ಯಾಚ್ಗೆ ಅಂದ ಸುರುತ ಮ್ಯಾಚ್ಗೆ ಅಡೆಮುಟ ಹೋಯ್ತು ಬರ್ಬೇರಿ ಯಾವ ಒಂಜೇ ಸುತ್ತತ ಪಿರಬರ್ರೆ ಪಿರಬಾಡ್ ಬಲ್ಲೊಳ್ಳೆರು ದೇಪಣ್ಣ ಕಾಂಡೆ ಜೋಕುಲ್ ಗಟ್ಟಿಲ್ಲ ನಿಟ್ಟೋಡಿ ಫ್ರೆಂಡ್ ಐದು ಬಕ್ಕ NFC ಮೂಜನ ಮ್ಯಾಚ್ಗೆ ಸರ್ವೋದಯ ಬಕ್ಕ ಕುದುರೆ ಬದ್ದವು ನಾಲ್ಕನೇ ಮ್ಯಾಚ್ಗೆ ಲವ್ಲಿ ಬಕ್ಕ ಕುದುರೆ ಬದ್ದವು ಅದೇ ಐದನೇ ಮ್ಯಾಚ್ಗೆ NFC ಬಕ್ಕ ಓಂಕಾರ್ ಆಜನ ಮ್ಯಾಚ್ಗೆ ಓಂ ಫ್ರೆಂಡ್ಸ್ ಬಕ್ಕ ಓಂಕಾರ್ ಶಿವಮಣ್ಕೋರು ಏಳನೇ ಮ್ಯಾಚ್ಗೆ ಲವ್ಲಿ ಬಕ್ಕ ಓಂ ಫ್ರೆಂಡ್ಸ್ ಎರಡನೇ ಮ್ಯಾಚ್ಗೆ ಸರ್ವೋದಯ ಬಕ್ಕ ಕುದುರೆ ಬದ್ದವು ವರ್ಮನೇ ಮ್ಯಾಚ್ಗೆ SPC ನಿಟ್ಟೋಡಿ ಬಕ್ಕ ಲವ್ಲಿ ಪತ್ತನೇ ಮ್ಯಾಚ್ಗೆ SPC ನಿಟ್ಟೋಡಿ ಬಕ್ಕ ಓಂಕಾರ್ ಕಲ್ಲಮಡ್ಕೋರು 11ನೇ ಮ್ಯಾಚ್ಗೆ ಸರ್ವೋದಯ ಕುದುರೆ ಬದ್ದವು NFC ಓಂಕಾರ್ ದ ವಿನ್ನರ್ಸ್ ಇಂಚ ಲಾರ್ಡ್ಸ್ ಪನಗ ತಳಕು ಪಟ್ಟಿ ಇಂಗ್ಲಿಷ್ ಪಿಕ್ಚರ್ ತುಳುಟು ಏರೆಗೆ ಏರನೆದುರು ಗೊಬ್ಬರ ಚೀಟಿ ಸುರುತ ಮ್ಯಾಚ್ ತಗುಲ ಅಣ್ಣ ನಿಕಲೆಗೆ 1 ನಿಮಿಷದ ಕಾಲಾವಕಾಶ ಕೊರ್ಪ ಬರ್ಪಟ್ಟಲ್ಲ ಬರ್ಪು ಜನ ಬನಡು ಅದ ಮೂಲಿತ ಬಿಡೊಂದಿಲ್ಲ ಸರಿ ಬಿಡ್ಲಿ ಒಂದು 15 ಇರ್ತಾರೆ ರೂಲ್ಸ್ ಗೊತ್ತಿರದೆ ದೆರ್ತೊಂದು ಪೋವರ ಇಜ್ಜಿ ಒಂಜಿ ಕಾರ್ ನೆಲಟೆ ಪೋಡು ಒಂಜಿ ಕಾರ್ ಕೈಟಿ ಪೋಡು ಒಟ್ಟಿಗೆ ಅಲ್ಲೇ 14 ಮಿತ್ತು ತಕಲುಲ್ಲೇರ್ಗೆ ಒಂದು 14 ತಿರ್ತದ ಜೋಕುಲ್ ನಿಕ್ಲೆಗೆ ಏತ್ ಪ್ರಯಾಂಡ್ ಏತ್ ಪ್ರಯಾಣ್ಗೆ 14 ತಿರ್ತದ ಅಕಲ 14 ತಕಲಿಪ್ಲಿ ಅವಳು 30 ವರ್ಷ ತಕಲಿತ್ತೇರು ಶಿವಣ್ಣ ಓ ಒಂಜಿ 2 ತಿಂಗಳು 3 ತಿಂಗಳಿಗೆ ಹೆಚ್ಚು ಕಡಿಮೆ ಮಲ್ಲೆಜ್ಜಿ ಅವ್ ಮಲ್ಲೆಜ್ಜಿ ಅದು ಒಂದು 22 ವರ್ಷ ತಕಲುಲ್ಲೇ ರೈಟ್ ಅಯ್ಯಯ್ಯ ಅಕಲೆಗೆ ಅಕಲ ಮಿತ್ತು ಸಂಶಯ ಎತ್ತನು 14 ಆತನ ಇಜ್ಜ ಇತ್ತೆ 14 ವರ್ಷದ್ದು ತಿರ್ತದ ಬೊಕ್ಕ 14 ವರ್ಷದ್ದು ಮಿತ್ತದ ಬೊಕ್ಕ ಬಲೆ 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 ಮುಂದೇನ 3 ಕಾಲಿನ ಓಟನ 5 ಅವ್ ಮೂಜಿ ಪಂಡ 2 ಜನ ಬಲ್ಪರೆ 5 ಪಂಡ 3 ಜನ ಬಲ್ಪರೆ ಒಂಜೇ ಸುತ್ತು ಜೋಕ್ಲೆ ಅಣ್ಣ ಸಂತು ಓ ಸಂತು ನಾನು ಒಂಜಿ ತಿರ್ತುಕೊಲ್ನೆಪ್ಪು 14 ಮಿತ್ತ ತಕಲ ರೆಡಿ ಆದಿಪ್ಲೆ ಒಂದು ಪರದ ಅಂತಿ ನಾನು ರೆಡಿ ಅರುಣಣ್ಣ ಅಲ್ಲ ಗಂತುಡುಂಡು ಇತ್ತ ತಕ್ಲಕ್ಕೆ ಚೆನ್ನಮಣ್ಣ ಬಣ್ಣದಾದ ಕಂಡೋಡು ಪರಿಪಾಂಡು ಬಣ್ಣದಾದಾಗ ನಲ್ಲೆ ಬಣ್ಣದಾದ ಅಲ್ಲ ಬಿಡ್ತಿರ್ಬೋದು ಅರುಣ ಬಿಡ್ತಾರ ಒಂದು ಓದಿಪ್ಲೆ ಸಮ ಜಾಂದ್ ಅಕುಲು ಬಲ್ಲು ಬತ್ತಿನಿ ಲೇಟ್ ಅಂದ್ ಅತ ಸಮ ಆತನಿಗೆ ಇಜ್ಜಿ ಆಗು ಬಂದ ರಿಸಲ್ಟ್ ಬತ್ತನ್ ಅಂದ್ ಅಂಚಿ ತಕುಲು ಬಲ್ಲು ಬತ್ತಿನಿ ಲೇಟ್ ಇಂಚಿ ತಕುಲು ಬಲ್ಲು ಸುರು ಬತ್ತೀರ್ ನಮ್ಮ ಕನ್ನ ದೃಷ್ಟಿ ಸಮ ಆತು ನಿತೆ ಪೈಜಿ ದುನಿಯೋಡುಲ್ಲ ಇತೆ ಸಮ ಆತಿನ ಆಗಲು ರಿಸಲ್ಟ್ ಬತ್ತನ್ ಇತೆ 14 ಮಿತ್ತದ ಪೊಂಜೋಕ್ಲ ವಿಭಾಗ 14 ಮಿತ್ತದ ಪೊಂಜೋಕ್ಲ ವಿಭಾಗ ಬಿಡೊಂದಿಲ್ಲ 15 ಮಿತ್ತದ ಹಲೋ ಪೊಂಜೋಲ್ಲ ಬರೋಲಿ ಭಾಗವಹಿಸಿದ ವರ್ಮ ತಂಡಡು 1ನೇ ಬಹುಮಾನ ಸವಿತಾ ಅಂಡ್ ಟೀಮ್ ಸಾತ್ವಿಕ ಹರ್ಷಿತಾ ಅಂಡ್ ಟೀಮ್ ಇನ್ನಿತ ಕೂಟದ 2ನೇ ಬಹುಮಾನ 5 ಕಾಲಿನ ಓಟೋಡು ಸುರುತ ಬಹುಮಾನ ಸಾತ್ವಿಕ ಅಂಡ್ ಟೀಮ್ 2ನೇ ಬಹುಮಾನ ಹರ್ಷಿತಾ ಅಂಡ್ ಟೀಮ್ ಅಗ್ಲೆ ಕೊಂಚ ಜೋರ ಏನ ತಾಟಿದ ಸ್ವರ ಬರಡು 14 ವರ್ಷದ ತಿರ್ತದ ಜೂನಿಯರ್ ವಿಭಾಗದ ಅಂಚನೆ ಸುದಿ ಅನ್ನಡು ಒಂಜಿ ಕೊಂಬುದಿ ನಮ್ಲ ಬರಡ ಕೊಂಬು ಅವರ ಮೈಕ ಬತ್ತೋಡ ಆರನ ಕೊಂಬು ಕೇನುಚಿ ಅದೇ ಅಂದು ಸುದಿ ಅಡೇಗೆ ಕೊಂಬು ದಡೆ ಬೋಲೆ ಉಂಟ್ಲೆ ಯಾನೆ ಪೋಪೇರ ಮೈಕ ಸರಿ ಅಯ್ಯ ಓ ಈ ಯಾನೊಂಜಿ ಪರದ ಅಂತಿ ನಾನೇ ಜವನರ ಎದುರುಡು ಮಿತ್ತ ಚಮಡಿ ಕ್ಯಾಮರಾ ಉಂಡು ಕ್ಯಾಮರಾ ಎದುರು ಅಲ್ಲ ಬುಡಿಯಾರ 14 ವರ್ಷ ಹೊರತು ಮಿತ್ತದ 5 ಕಾರದ ಓಟ ಪೊಣ್ಣು ಜೋಕಲ್ನ ಅಯ್ಯಯ್ಯ ಕೊಂಬು ಇರ್ತಿನ ಜಾದನ ದೋಸ ಬಲೆ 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 ಬಲೆ
ಕೇಂಡ ಕೇಂದು ಆ, ಎಂಕ್ ಮೊಕಲು ಪೂರ್ಣ ಪೋಡಿಗೆತ್ತು ಆ. ಮೊಕಲ ಕೈಟಿದ್ದ ಬಂಗಾರದನೆ ಪೋಡಿಗೆ ಛೆ, ಸುರುಕೆ ಬಂತು ಎನ್ನ ಕಿಸೆ ಇತ್ತು ಆನುಲ್ಲ ಇತ್ತದ ಜೋಕುಲು ಬಂಗಾರ ಬಾಡು ಜೊತೆ ಯಾರಣ್ಣ ಓ ಬಂಗಾರ ಬಾಡು ಕಮ್ಮಿ ಆತ್ರ ಇತ್ತದ ಜೋಕುಲು ಇತ್ತ 1 ಗ್ರಾಮ್ ಗೋಲ್ಡ್ ಇತ್ತ ಇಂಜನತ್ತನಲ್ಲ 1 ಗ್ರಾಮ್ ಗೋಲ್ಡ್ ಇಜರ ಆರ್ಟಿಫಿಷಿಯಲ್ ಅದೇ ಕೃತಕ ಪೂರಲ ಇತ್ತ ಆಂಜೋಗ್ಲ ವಿಭಾಗ ಬರಡೆ 14 ವರ್ಷದ್ದು ಮಿತ್ತದ ಮಿತ್ತದ ರಡ್ಲ ರಡ್ಲ ಒಂದು 14 ವರ್ಷ ಮಿತ್ತದ ತೀರ್ಥ ನೋಡಿ ಶಿವಣ್ಣ ದ್ಯಾ ಗೊತ್ತುಂಡೆ 14 ವರ್ಷ ತೀರ್ಥದ ನೆಂಗುಲು ಮೂಲುಂತು ಬಲ್ಲು 14 ವರ್ಷ ಅಂತ ಎಂಗಲ ವಿಸ್ತೀರ್ಣ ಮಲ್ಲಾಪುಣ್ ಅದು ಒಂಚೂರು ತೂವರೆ ಖುಷಿ ಆಪುಣೊಂದು ಬೂರು ಬೇರೆ ತಾನು ಅಂಚದ ಬೂರ್ನ ಪ್ರಶ್ನೆ ಅತ್ತೆ ಒಂದು 14 ಮಿತ್ತಣ್ಣ ಅಂತ ಪಿರ ಪಾಪ ಎಂಗುಲ್ ಅದು ಬೊಕ್ಕವಲು ಪನ್ನಲೆತೆ ಆ ಪಿರನೆ ಬಾಡ ಅದೇ ಸರಿ ಬೂರಿ ಎರಡ ಪನ್ನೋಲಿ ಯು ಆರ್ ಮೈ ಎಂಟರ್ಟೈನ್ಮೆಂಟ್ ಚಿನ್ನ ಅಂದ್ ಪೈ ಪೈ ಅಣ್ಣ ದಾದಾ ಮತ್ ಪಿರವ್ ಆಂಜೋಕುಲೋ ಅರುಣ ನಾನು ಚೂರು ತೂವಲ್ಲೆ 2 ನಿಮಿಷ ಬತ್ತೆ ಓಕೆ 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 ಪಲ್ಲೆ ಸಮಸ್ಯೆ ಓ ಸಿರಿನ ಸತ್ಯನಾಭರಿತ ಸಿರಿನ ಕತ್ತೆನ ಕೆಂಜಿನಗುಲಮ್ಮ ಸತ್ಯನಾಭರಿತ ಸಿರಿ ಈ ಒಂಜಿ ಕಲ್ಲಮುಂಡೇರ್ದ ಮಣ್ಣಡ್ಲ ಮಸ್ ಪನಗ ಕೊಟ್ಟಪಾಡಿದ ಕೊಡ್ಸರಾಳುವನ್ನ ರಡ್ಡನೆ ಮದ್ಮೆ ಆಪಲ್ ಸಿರಿ ಐದು ಬೊಕ್ಕ 7 ಜನ ಸಿರಿನಕುಲು ಉರಿ ಕುಮಾರಿ ಎಲ್ಲ ಅಂಜಿ ಪ್ರಶ್ನೆ 7 ಜನ ಸಿರಿನಕಲ ಪುದರದಾದ ಒಂದೇನ ಸುರುತ ಪ್ರಶ್ನೆ ರಡ್ಡನೆ ಪ್ರಶ್ನೆ ಸಿರಿನ ಬಿಟ್ಟು ಗುಪ್ಪನ ಕುಮಾರಿ ಮಾಯ್ಕಾತಿನ ಜಾಗವು ರಡ್ಡ ಪ್ರಶ್ನೆ 7 ಜನ ಸಿರಿನಕುಲು ಏರು ಪಕ್ಕ ಕುಮಾರಿ ಮಾಯ್ಕಾತಿನ ಜಾಗವು ಅಡೆ ನಮ್ಮ ಮೂಜಿ ಪ್ರಶ್ನೆ 4 ಪ್ರಶ್ನೆ 4 ಆಪುಂಡು ಆಯ್ತಾ ಒಟ್ಟುಗು ಸಿರಿ ಭಾರತ ನೋಡಿ ಬರ್ಪಿನ ಒಂಜಿ ಪ್ರಶ್ನೆ ಶ್ರೀಸನ್ ಎನ್ನ ತುಳುಟು ಇಂಗ್ಲಿಷ್ ಇದ್ದೆ ಡೈವರ್ಸ್ ಬನ್ಪೇರ್ ಕನ್ನಡ ವಿಚ್ಛೇದನೆ ಬನ್ಪೇರ್ ಡೈವರ್ಸ್ಗಳ ಸಿರಿಪಾರ್ದ ನೋಡಿ ಶಬ್ದ ಬರ್ಪುಂಡು ಆ ಸಿರಿಪಾರ್ದ ಡೈವರ್ಸ್ ಬಂದ ಶಬ್ದಕ್ಕೆ ಒಂಜಿ ತುಳುಟು ಬರ್ಪುಂಡು ಐತಲ ಒಂಜಿ ಶಬ್ದಕ್ಕೆ ದಾದಂತ ಪಟ್ಟ ಈರ್ ಬರ್ಬೇರ ಡೈವರ್ಸ್ ಆವಡು ವಿಚ್ಛೇದನ ಆವಡು ಆಯ್ತಾ ಪರಂಪರೆಗೆ ಶುರು ಆದಿ ಪಾಡ್ದಿದೆ ಸಿರಿ ಐಕ್ ಆ ತುಳುಕು ವಿಚ್ಛೇದನ ದಾದ ಬನ್ಪಿನಿ ಡೈವರ್ಸ್ ಸಿರಿಪಾರ್ದ ಇರ ಪ್ರಶ್ನೆ ಅಂಜೋಗುಲ್ ಒಂದು 14 ಮಿತ್ತ ತೀರ್ಥ 14 ತೀರ್ಥ ಮೀಸದ ಪುರು ಪುಟ್ಟು ನಂಚಿನ ಜಕ್ಕರ್ ಜವನೇರ್ ಬಯ್ಯದ ಬರ್ತು ನೂಡಲ್ಸ್ ಕಬಾಬ್ ತಿಂಪಿನಗುಲು 14 ವರ್ಷದ ಮಿತ್ತ ತಗ್ಲತ್ತೆ 14 ತೀರ್ಥದ ಬಯ್ಯನಗ ಕಬಾಬು ನೂಡಲ್ಸ್ ತಿಂಪಿನಂಚಿನ ಜವನೇರು ಮೀಸದ ಪುರು ಪುಟ್ಟದ ಜವನೇರು ಆಯ್ತಾ ಒಟ್ಟಿಗೂ 5G ನೋಡಿದ್ರೆ ಮೊಬೈಲ್ ಇಡೀ ದಿನ ಆನ್ಲೈನ್ ಪುಣಂಚಿನ ಜಕ್ಕರ್ ಜವನೇರ್ ಎಲ್ಲದ ಭವಿಷ್ಯದ ಜೋಕ ಅದೇ ಅಂದನ್ ಏ ಜೋಗುಲು ಮೂಜಿ ಟೀಮ್ ತೋಜು ಮೂಜಿ ಇರಿತ ಪ್ರಧಾನ ತೀರ್ಪುಗಾರರು ಮಮತಕ್ಕ ಬಕ್ಕ ದಿವ್ಯಕ್ಕ ಅಂಚನೆ ವಾಲಿಬಾಲ್ದ ತೀರ್ಪುಗಾರ ಅದು ನಮ್ಮಟುಗಿನಿ ಕರಿನ 4 ವರ್ಷದ ದಿಂಟ್ಲ ಬಾರಿ ಮಲ್ಲ ಕಜ್ಜ ಮಲ್ತಂದು ಪುನಾರು ಸತೀಶ್ ಅಣ್ಣ ಅಂಚನೆ ವಿಲ್ಫ್ರೆಡ್ ಅರಾನ ಅದೇ ಅಂತಂದು ಐಟ ಮಮತೆ ಏರ್ ಮೇಲೆ ಜೋಕುಲು ಶ್ರೀಸಣ್ಣ ಮಮತೆ ಏರ್ ಮಮತಕಾರ ಬೊಕ್ಕೊಂಜಿ ದಿವ್ಯಕ್ಕ ದಿವ್ಯನ ಹಿನ್ನೆಲೆ ಪನ್ಪೊಂದು ಬಂಡ ಶ್ರೀಸಣ್ಣ ಅಲ್ಲೇ ಬಿಡೊಂದಿಲ್ಲ ಸರಿ ಸರಿ ಅಲ್ಲೇ ಬಿಡ್ತಾರೆ 14 ಎಲ್ಲಿಯ ವರ್ಷದ ಪ್ರಾಯದ ಜೋಕ್ಲ ಅಣ್ಣ ಒರಿಬಲ್ ಪರ್ ಅಣ್ಣ ಒರಿಬಲ್ ಪರ್ ಪಾಪ 11 ದಿನಗಳು ರಾಜ್ಯದ ಬಿಡ್ತೀರಿ ಒರಿಯೇ ಬಲ್ತೊಂದುಲ್ಲಿ ಅವು ಯಾನ್ ಐಕೆ ಬನ್ನಿ ಕಬಾಬು ನೂಳು ಸಿಂಪಿನ ಜೋಕುಲು ಫ್ರೈಡ್ ರೈಸ್ ತಿನ್ಪಿನ ಜೋಕುಲು ಆನ್ಲೈನ್ ಪುಡ ಅಲೆ ಐತಿರಿಲ್ಲ ಏನ ಚಲಕ್ ಒರಿಯೇ ಬಾರ್ ಬರ್ಕನ್ ಆಗ ನೂಡಲ್ಸ್ ಬರ್ಚಿಗೆ ಖಾಲಿ ಕಬಾಬ್ ಯಾವಿಗೆ ಅದು ಶ್ರೀಸಣ್ಣ ಸರಿ 14 ಮಿತ್ತದ ವರ್ಷದ ಬಲ್ಲೆ ಆರ್ ದಿವ್ಯಕ ಟೀಚರ್ ಬಂಡರ್ ಆರ್ ಕಿನ್ನಿಗೋಳಿದ ಅಲ್ಪದೊಂಜಿ ದೈಹಿಕ ಶಿಕ್ಷಕಿ ಆಯ್ತಾ ಒಟ್ಟು ಕುಡುಮಿ ಸಮಾಜ ಉಂಡತೆ ಕುಡುಮಿ ಸಮಾಜದ ಪೊಣ್ಣುಲೊಂಜಿ ಎಡ್ಡೆ ಕಬಡ್ಡಿ ಆಟಗಾರ್ತಿ ಎಡ್ಡೆ ತರಬೇತುದಾರಿ ಅದು ಒಂಜಿ ಕುಡುಮಿ ಸಮಾಜದ ಮಸ್ತ್ ಕಬಡ್ಡಿ ತಂಡಲುಂಡು ಪೊಂಜೋಕುಲ ಆ ತಂಡದ ಒಂಜಿ ಪ್ರಧಾನ ಆಟಗಾರ್ತಿ ಅದು ಇನ್ನು ನಮ್ಮೊಟ್ಟಿಗೂ ತೀರ್ಪುಗಾರೆ ಅದು ಬೆನ್ನುಲ್ಲೋಲು ಖಂಡಿತ ಆರ್ನ ಸೇವೆಯನ್ನು ಅದೇ ಆರು ಮಲ್ಪಂಚಿನ ಸೇವೆಗೆ ಆರ್ನ ಅಂಚಿನ ಕಲ್ಲ ಮಾತ ಉಂಡ ಈಗ ದೇವರನ್ನ ದಯ ಉಪ್ಪಡು ಬನ್ಪಿನ ಪ್ರಾರ್ಥನೆ ನಮ್ಮ ಮಲ್ಪಡ ಅಂದ ಆ ಜೋಕುಲು 14 ವರ್ಷದ ಮಿತ್ತದ 14 ವರ್ಷದ ಮಿತ್ತದ ಅನ್ನ ಚೂರು ದೂರ ಅಂತಲೇ ನಿಗ್ಲು ಬಲ್ಪನಾಗ ತಾಂಟು ಶಿವಣ್ಣ 14 ವರ್ಷದ ಐತೆ ಆಂಜೋಕಲ್ನ 5 ಕಾಲಿನ ಓಟ ಅಂದನ್ ಇತ್ತೆ ಕಂಬ ಸುತ್ತು ಓಟ ಮಲ್ಪಗನ ಪಿರ ಬಲ್ಪನ ಸ್ಪರ್ಧಾ ಅಲ್ಪಗನ
ಎಂಚೈತೆ ಹಿಮ್ಮುಖ ಓಟ ಮಲ್ಪಕನ ಇಮ್ಮುಕ ಓಟ ಮಲ್ಪಕ ಆ ಮುಲ್ತೂರು ತಂಚಿ ಬುಡ್ಕ ಆಲ್ತಿರ್ ದಂಚಿ ಬಿಡ್ಲಿ ಅವತ್ತೆ ರಡ್ಡು ವಿಭಾಗ ರಡ್ಡು ವಿಭಾಗ 14 ವರ್ಷ ತೀರ್ಥ 14 ವರ್ಷ ಮಿತ್ತದ ಪೊಣ್ಣು ಜೋಕುಲು ಪಿರಬಲಿಪುಣ ಸ್ಪರ್ಧೆಗೆ ಇಡಬನೆ ಇನ್ನಿಕುಲು ಎಂಜಿನ ಫಿನಿಶಿಂಗ್ ಮಲ್ದಾರ ನಮ್ಮ ತುಳುಟು ಎಂಜ ಮಂಜಟ್ಟಿ ಮಂಜಟ್ಟಿ ಬಲೆ 14 ವರ್ಷದ ತೀರ್ಥ 14 ವರ್ಷದ ಮಿತ್ತದ ಆಂಜೋಕುಲು ಪೊಣ್ಣು ಜೋಕುಲು ಇತ್ತ 14 ವರ್ಷದ ತೀರ್ಥದ ಆಂಜೋಕುಲ್ನ 5 ಕಾಲಿನ ಓಟದ ಸ್ಪರ್ಧೆ ಆಂಡ್ ಇತ್ತೆ 14 ವರ್ಷದ ಮಿತ್ತದ ಆಂಜೋಕುಲ್ನ ದಾಖಲೆ ಇಂಕುಲು ಮೂಲೆ ಉಂತವ ಪೊಂಜೋಕುಲು ತಂಗಡಿಯಲ್ಲು 14 ವರ್ಷ ತೀರ್ಥದ ಮಿತ್ತದ ಆ ಬರೆಟುಗಳೊಂದು ಪುನಿಟುಗಳೊಂದು ಪಾತಿರ ನಂಚಿನ ಪೊಂಜೋಕುಲು ಬಲೆ ಪಿರಬಲಿಪುಣ ಓಟುಗು ಇತ್ತ ವಾಲಿಬಾಲ್ ದಾದಾಂಡಿ ವಾಲಿಬಾಲ್ ದ ಟೀಮ್ ಮಾಸ್ಟರ್ ವಾಲಿಬಾಲ್ ಫಸ್ಟ್ ಸುರುತ್ತ ಮ್ಯಾಚ್ ದ ಟೀಮ್ ಲೆಪ್ಪಲೆ ಅರುಣಣ್ಣ ಓ ಎಕಡಂಜಿ ಪ್ರಶ್ನೆ ಕೆಂಡೆ 7 ಜನ ಸಿರಿ ನಕಲ ಪುತಾರದಾದ ಕರಿನ ವರ್ಷ ಎಲ್ಲ ಈ ಪ್ರಶ್ನೆ ಕೆಂದಿತ್ತೆ ಅಂಡ ಕರಿನ ವರ್ಷ ಬಾರಿ ಉಮೇದ್ರ ಬತ್ತು ಉತ್ತರ ಕೊಡ್ತೇರಿ ಈ ಸರ್ತಿ 7 ಜನ ಸಿರಿ ನಕಲ ಪುತಾರ ಗೊತ್ತುಚ್ಚಿ ಅಂಡ ಕುಮಾರ ಮಾಯ್ಕಾತಿನ ಜಾಗವು ಒಂದು ಪ್ರಶ್ನೆಗೆ ಉತ್ತರ ಬೈದನು ದಿಶಾಲಿ ಪನ್ಪಿರಂಜಿ ಪೊಣ್ಣು ಬತ್ತದು ಅಲ್ಲ ದೊಡ್ಡನ ಒಂಜಿ ಸಕಾಯಗೆ ತಂದು ಉತ್ತರ ಕೊಡ್ತಲು ಉತ್ತರ ಏರೆಗೆ ದೊಡ್ಡಗ ಪುಲ್ಲಿಗ ಆರ್ನ ದೊಡ್ಡಲ ಒಂಜಿ ಸಿರಿನ ಆರಾಧನೆ ಮಲ್ಪನಾರು ಅಂಚಾದಪ್ಪನಾಗ ಕುಮಾರ ಮಾಯ್ಕಾತಿನ ಜಾಗ ಬೇತೆ ಓಲ್ಲಾತ್ ಒಂದುವೇ ನಮ್ಮ ಕೈತೆಲ್ದ ಬೋಲ್ಯೊಟ್ಟದ ಮಣ್ಣದ ಬಾಕಿ ಆರ್ಡು ಕುಮಾರ ಮಾಯ್ಕಾಪೆ ಬಾರಿ ಕಾರಣಿಕ ಪುರುಷೆ ಈ ಜಾಗೆ ಒಂಜಿ ಕಾರಣಕದ ಬಣ್ಣದ ಜಾಗ ಸರಿ ಉತ್ತರ ಕೊಡ್ತೀನಿ ದಿಶಾಲಕ ನಿಕಲ ಮಾತಾಡ ತಾಟಿ ಬರಡಾರೆ ಕೊಂಚ ಇನಾಮ್ ಕೊರ್ಲೆ ಅರ ದೊಡ್ಡ ಉಲ್ಲೇರ ಮುಲ್ಪ ಉಲ್ಲೇರು ಬರ್ಚಿ ಅವಳೆ ಪಡಣ್ಣ 15 ವರ್ಷದ ಮಿತ್ತದಕಲ್ಲ ಬರ್ಚಿ ಟೀಚರ್ ಗಟ್ಟಿಲ್ಲೇರ ಸಿರಿನ ಸಂಜೆ ಅವಡು ಪ್ರಾರ್ಥನಾ ಅವಡು ಇಂಪು ಆಯ್ತಾ ಪಿರವಡಿತ್ತಿನ ಕತೆ ಬಾರಿ ಮಲ್ಲ ಅವು ಇತ್ತದೇ ಜೋಕ್ಲೆ ಗೊತ್ತಾವಡು ಬಂದ ನೆಲೆಟ್ ಈ ಒಂಜಿ ಪ್ರಶ್ನೆ ಕೇಳೋದಿಲ್ಲ ದೇವನ ನಮ್ಮ ಮಾತೇನಲ್ಲ ಸಿರಿನ ಆಲಡೆಡು ಬದುಕೋನಕ್ಲು ನಮ್ಮ ಮಾತೆಲ್ಲ ಒಂಜತ್ತು ಓದಿದಿನ ಸಿರಿನ ಆಲಡಿಗೆ ಪೋಪ ಒಂದು ಹೀಟ್ಸ್ ಅರುಣನ ಒಂದಿತ್ತ ಹೀಟ್ಸ್ ನೆಕ್ ಜೋಡಿ ಜಾಸ್ತಿ ಉಂಡು ಏತುಂಡು ಇತ್ತ ಐನುಂಡು ನೆಕ್ಸ್ಟ್ ಐನುಂಡು ಕೂಡ ಅಂಚನಿತ ಏತು ಬೆಜ್ಜೋಡ್ ನೆಟ್ ರಡ್ ಸರಿ ದೇಪಣ್ಣ ನಿಕುಲ್ ಬಣ್ಣ ಒಂಚೂರು ದೂರ ಬಾಡ್ ಗಟ್ಟಿಲ್ಲೇರು ಜವನೇರು ಬರ್ಚ ಅಂದ್ ಒಂಚೂರು ಮಲ್ಲಜ್ಜಿ ಅತ್ತ ಕೂಡ ಫೈನಲ್ ಬಲ್ಪರ್ ಉಂಡ ಫೈನಲ್ ಮಲ್ತ ನಾಯ್ಕ ಪೂರ ವ್ಯವಸ್ಥೆ ಮಲ್ಪಗ ಪೂರಕ್ಲದ ವ್ಯವಸ್ಥೆ ಉಂಡು ಬಲ್ಪಲೇತ ಬಲ್ಪ ಬರಾಡು ಆ ಜೋಕಲೇಂ ಬರಿ ಕುಂತಾಲೆ ಜೋಕಲೆ ಅಣ್ಣ ಒಂದ್ ನಿಮಿಷ ಶಿವಣ್ಣ ಮೂಲು ಮೇಯ್ಕಾಯ್ಕ ತಕೊಂಡ ಜೋಕುಲು ಒರಿಯನು ಗುಬ್ಬುನ ಜೋಕುಲು ನಿಕುಲು ತಕೊಂದುಲ್ಲಾರ ದಾಲ ಕೈಕಾರಕ ದಾಲ ಹೆಚ್ಚು ಕಡಿಮೆ ಅವು ಜಾಗ್ರತೆ ಮಲ್ತಲ್ಲ ಬಿಡಿ ರೆಡಿ ಅರುಣರೇ ಓ ಈರ ಬಲ್ತಮೇಟ್ ವಾಲಿಬಾಲ್ ಕೋಟು ಬಿಡ್ತಾರೆ ಅಣ್ಣ ನೇಲೊಂದು ಫೋರ್ ಇಚ್ ಅಣ್ಣ ಅವು ಎಂಗಲ್ ದೂದಾಂಡು ಯಾವ ಅರುಣಣ್ಣ 14 ವರ್ಷದ ಮಿತ್ತದಕ್ಲನ ಅನೆ ಬರ ಉಂದೆ ದಾದೆ ಬಲ್ಲೆ ದೆರ್ತೊಂದು ಹೋಗ್ಬುನ್ ಸೀದಾ ನಡುತ್ತೆ ಜೈಕೆ ನಮ್ಮಲ್ಲ ಒಂಚೂರು ಹುಷಾರ್ ಮಲ್ತೀನಿ ದೇಪಂಡ ಬುಡ್ನ ಗಂಡಿಗುಲ್ ತೂಪಾರ್ ಎಂಗುಲ್ ತೂಪ ನಡುಟು ಮಾತ ಹುಷಾರ ಬರ್ಪಿನ ಐಕ್ ಬೋಡದ ಎಂಗುಲ್ ಅಂತ ದೂರ ಮಲ್ತೀನಿ ಬಲ್ಪೋಡ್ ಉಂದಿ ಅಂದನ್ ಮೂರು ನಮ್ಮೊಟ್ಟಿಗೂ ತೀರ್ಪುಗಳ ಅರುಣನ್ನೆಲ್ಲ ಬಂಡ ಅಂತ ದೂರ ಬರಡು ಅರುಣರು ಓ ವಾಲಿಬಾಲ್ ಸುರು ಮಲ್ಪಾಡು ಸುರುಕ ಗಂಟೆ 2 ಮಿನಿಟ್ ಒಪ್ಪನು 2 ಮಿನಿಟ್ ಸುರುತ್ತ ಟೀಮ್ ತಗೊಳ್ಳು MPP ಕಲಸಲ MF KFC ಕಲ್ಲ ಮಾಡ್ಕೊರು ದಯದಿದ್ದು ವಾಲಿಬಾಲ್ ಕೋರ್ಟ್ ದಡೆ ಬರೋಡು ಶಿವಣ್ಣ ಬೆಸ್ಟ್ ಆಫ್ 1 ಬೆಸ್ಟ್ ಆಫ್ 3 ಅವು ಎಂಜಿನ ಅಂದ ಇತ್ತೇನೆ ಒಂದೇ ರೂಲ್ಸ್ ಅವಡು ಸರಿ ಬೊಕ್ಕ ಪನ್ಪೇರ್ ಆಯ್ತಾ ದಾದಂದ ಕತೆ MPP ತಗೊಳ್ಳು ಮೂಲ ಒಂದೇ ಟೂಲೇರ 5 ಕಾಲಿನ ಓಟ ದಿಶಾಲಿಗೆ ಇನಾಮ್ ಕರಂದಲ್ಲೇರು ನಮ್ಮ ಪ್ರಶ್ನೆಗೆ ನಿನಕ್ಕೆ ಒಂದು ಉತ್ತರ ಬೈತನು ದಿಶಾಲಿಗೆ ನಮ್ಮ KFC ದ ಗುರ್ಕಾರೆ ಅಣ್ಣ ನೇಲೊಂದು ಹೋರೆಚ್ಚಿ ಸುರಿಕೆ ಬಂದ ಮೇರೆ ದಿಶಾಲಿ ಮೇರೆಗೆ ಇನಾಮ್ ಕರಂದಲ್ಲೇರು ಈರ ಅನಂತ ಪಟ್ಟುಕೊರ್ಲಿ ಅಣ್ಣ ಸುರಿಕೆ ಬನ್ನಿ ನೇಲೊಂದು ಹೋರೆಚ್ಚಿ ಬಾಲೆ ಓ ಬಾಲೆ ಮೂಲ ಮಲ್ಲ ಏರುಕುಲುಲ್ಲ ಮಾಸೆ MPP ತಗೊಳ್ಳು ನೆಟ್ಟಿಡ್ಲೇ ಇರುತ್ತೆ ಬಲ್ಪ್ ನೆಟ್ಟಿರ್ಲೇರಿಗೆ ಏರುಲೇರು MPP ವಾಲಿಬಾಲ್ ದಲ್ಲಿ ಇರ್ತಾರತ್ತೆ KFC ಇಲ್ಲ MPP ಇಲ್ಲ ಅಲ್ಲಿ ಬಿಡ್ತಾರೆ ಮೂಲು ಈ ರೈನ್ ಬಂಡರ್ ನೆಟ್ಟು ನಾಳೆ ಪುನು ಒಂಜಿ ತಗೊಳ್ಳು ಕ್ಯಾನ್ಸಲ್ ಮಾಡ್ತೀರಿಗೆ ಫಸ್ಟ್ ಒಂದು ಅವೇ MPP ದ ಓ NPC MPP ಕಲಸದವು ವಾಲಿಬಾಲ್ಗೆ ಎತ್ತಾರತ್ತ ಸಂಕೇತನಗಳು ಫಸ್ಟ್ಗೆ
ಸಂಕೇತ ದುರ್ಗೆ ಆನಂದ. ಬಲೆ ಅಣ್ಣ ಫೈನಲ್ ಬಲೆ ನಿಗುಲು ಫೈನಲ್ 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 ರಪ್ಪ ಫೈನಲ್ ಬಲೆ ಫೈನಲ್ ಯಾಕಂದ್ರೆ 2 ಜನ ಇದ್ದದ ರೆಡ್ ಟೀಮು ಅವು ಎಂಗಳು ಪಂಪ ಏರ್ ಮಾತಂದು ಮೂಲ ಬರೀತೀರ್ ಬಾರಿ ಪೊರ್ಲು ಬರೀತೀರ್ ಸಂಕೇತ ಟೀಮು ಸುಜಿತ್ ಅನ್ ಟೀಮ್ ವರುಣ್ ಅನ್ ಟೀಮ್ ನಿಖಿಲ್ ಅನ್ ಟೀಮ್ ಸರಿ 4 ಟೀಮ್ ತಗಲು ಬಲೆ ಅಣ್ಣ ಅತ್ತದ ಒಂದು ನಿಮಿಷ ಫಸ್ಟ್ ದ ನಿಖಿಲ್ ಅನ್ ಟೀಮ್ ಮಹೇಶ್ ಅನ್ ಟೀಮ್ ಸಂಕೇತ್ ಅನ್ ಟೀಮ್ ಸುಜಿತ್ ಅನ್ ಟೀಮ್ ಸರಿ ವರುಣ್ ಅನ್ ಟೀಮ್ ಆಯ್ತು ದಾದೆ ಗೊತ್ತುಂಡೆ ಈ ವರುಣ್ಲ ಸುಜಿತ್ಲ ಸಮಾಸ ಮಾತೇರ್ 13.03 13.03 ಅಂಚಾಕಲಿಗೂ ಅವಕಾಶ ಕೊಡಾರ 13.03 13.03 ಅಂಚ ಅಕಲಿಗೆ ಅವಕಾಶ ಟೈಮ್ ತು ಇನ ಓಲಿರ್ ಯಾನ್ ಕೆಂಜನ ಪ್ರಶ್ನೆಗೆ ಕೊಡಂಜಿ ಉತ್ತರ ಬೈತಂದ್ರೆ 7 ಜನ ಸಿರಿನಕಲು ಏರು ಪಂಪಿನ ಉತ್ತರ ಕೊಡ್ತೀನಿ ಎಂಗಲ ಐಕಲದ ಶ್ರೀನಿಧಿ ಅಲ್ಲಿ ಮಿತ್ ಬತ್ತದ ಒಂದು ಇನಾಮರು ಗೆತ್ತ ನೋಡು ಒಂದು ಪುಸ್ತಕ ಬಾರಿ ಪೊರ್ಲದ ಕಥಾ ಸಂಕಲನ ಈ ಕಥೆನ ಈ ಒಂದು ಕಥಾ ಸಂಕಲನದ ಪುಸ್ತಕಗಳು ನಮ್ಮ ನಾರಾಯಣ್ ಮೋಕೆ ಪಂಪಿನ ಒಂದು ಮೋಕೆಡು ಲೆಪ್ಪನ ಪುದರೇನು ನಾರಾಯಣ್ ಕುಂದರ್ ಮೇರೆ ಐಟ್ ಒಂಜಿ ಕತೆ ಬರೀತಾರೆ ಆ ಕತೆಗೆ ಇನಾಮಲ ತಿಕ್ಕದನ ಸರಿ ಸರಿ ನಾರಾಯಣ್ ಕುಂದರ್ ಆ ಇನಾಮನು ಬಾಲ ಶ್ರೀನಿಧಿಗೆ ಕೊರಡು ಪಣದಕ್ಕೆ ಏನೊಂದಿಲ್ಲ ಒಂದು ಫೈನಲ್ ಅದು ಶಿವಣ್ಣ ಬೆಲೆ ಶ್ರೀನಿಧಿ ಬೆಲೆ ಫೈನಲ್ 7 ಜನ ಸಿರಿನಕಲು ಸಿರಿ ಸೊನ್ನೆ ದಾರು ಅಬ್ಬಗ ದಾರಗ ಬೊಕ್ಕ ಸಾಮು ಸುರತ ಟೀಮ್ ಬರ್ತೀರಾ ಐನು ಕಾಲ ಓಟದ ಫೈನಲ್ ಪಂದ್ರ ವರುಣ್ ಸುಜಿತ್ ಉಮೇಶ್ ಪವನ ಒಟ್ಟು 5 ಟೀಮ್ ಮತ್ತೆ 9 ಟೀಮ್ ಮತ್ತೆ ಫಸ್ಟ್ ದಟ್ ಮೂಜತೆ ಟೀಮು ಸಮಸಮಾತಿನ ಒಂಜೆಟ್ ಸಮಸಮಾತಿನ ಒಟ್ಟು 5 ಟೀಮ್ ಮತ್ತೆ ಅನ್ನ 9 ಟೀಮ್ ಒಂದು ಎಂಗಲ್ ಪುದರ್ ಪಂಪ ಕೈದೇರ್ ತೆಟ್ಟಾನೆ ಪುದರ್ ಪಂಡ ಕೈದೇರ್ ಪ್ಲೇ ನಿಖಿಲ್ ಅಂಡ್ ಟೀಮ್ ಮಹೇಶ್ ಅಂಡ್ ಟೀಮ್ ಸಂಕೇತ್ ಅಂಡ್ ಟೀಮ್ ಓಲ್ಲೆ ಸಂಕೇತ್ ಉಂಡು ಚಾಕ್ಲೇಟ್ ಬಾಯ್ ಸುಜಿತ್ ಅಂಡ್ ಟೀಮ್ ಉಂಡು ವರುಣ್ ಅಂಡ್ ಟೀಮ್ ವರುಣ್ ಸರಿ ಸರಿ ಉಂಡು ಸರಿ ಸರಿ ಬಿಡ್ಲೆ ರೆಡಿ ಅನ್ನ ಜೋಕ್ಲು ಬರಿಕೋಲೆ ವಾಲಿಬಾಲ್ ದಕ್ಕಲು ತೀರ್ಪುಗಾರರು ಬೈದೇರು ಗೊಬ್ಬುನಕಲು ಬರೋಡು ಅಕ್ಲು ಗೊಬ್ಬುನಕಲು ಮೂಲು 5 ಕಾಲದ ಓಟಾಡುಲ್ಲೇರು ಪೂರ ಅಕುಲೇನ ವಾಲಿಬಾಲ್ ದಕ್ಕಲೇನ ಸುರತ ಟೀಮ್ ದಕ್ಕಲಿ ಪೂರ ಅಕುಲೆ ಆಜಲ್ಲ MPP ದಕ್ಕಲು ಬರಿಕೋಲೆ 5 ಬಕ್ಕ ನೆಟ್ಟೋಡಿ ಇರದಾಕುಲ NFC ಬಿ ತಕುಲ ತಯಾರಾಡು ಸರಿ ಸರಿ ವಾಲಿಬಾಲ್ಗೆ ನೆಟ್ಟೋಡಿ ಫ್ರೆಂಡ್ಸ್ ಎ NFC ಬಿ ಮೂಜನ ಮ್ಯಾಚ್ಗೆ ಸರ್ವೋದಯ ಬೀಲ ಕುದುರೆ ಪದವು ಎ ಒಂದು ಮೂಜು ಟೀಮ್ ದಕ್ಕಲು ಬಾರಿ ರೆಡಿ ಪ್ಲೇ ಶಿವಣ್ಣ ಒಂತೆ ಒಣಸ ಬರ್ತು ಶುರು ಆಯ್ಬಕ್ಕ ಒಣಸ ಶಿವಣ್ಣ ವಾಲಿಬಾಲ್ ಸ್ಕೋರ್ ಒಂಜಿ ಬೋರ್ಡು ಒಂಜಿ ಗಂಟೆ ಬರೆಪಿನೇ ಅವು ನೀತುಲ್ಲೇರು ನಮ್ಮ ಏರೆ ನೀತು ಇರ್ನೊಟ್ಟೆಲ್ಲೇರು ತುಲೆ ನೀತು ಇತ್ತು ನಮ್ಮ ಮೂಲ ಉಲ್ಲಿ ಒಂಜಿ ಜನ ಬರಡು ಅಲ್ಲ ಬಿಡ್ತಾರೆ ಮೂಲಿತ್ತೆ ಇತ್ತ ದಾಂಡಿಗೆ ನಾನು ಫಸ್ಟ್ ಸೆಕೆಂಡ್ ತೆಗೆದಾಂಡೆ ತೆಗೆದಾಂಡೆ ಸೆಕೆಂಡ್ ಬತ್ತಿನ ಕುಲ್ಲ ಐಟು ಒಂಜನ ಉಲ್ಲೇರು ಕಮ್ಲದ ಎರುಗಿಡಪ್ನಾರ ಅಲ್ಲೇ ಫಸ್ಟ್ ದಕ್ಕಲು ಒಂಚಿ ಮೇಲೆ ಪ್ರಿನ್ಸನ್ ಅಂಡ್ ಟೀಮ್ ಸೆಕೆಂಡ್ ಸಂಕೇತ್ ಅಂಡ್ ಟೀಮ್ ಪ್ರಿನ್ಸನ್ ಓಟ ಮುಗಿನತೆ ಸ್ಕೋರ್ ಬರ್ಯಾರ ವಿನ್ಸೆಂಟ್ ಬರ್ಪೇರ್ಗೆ ಹಲೋ ಅವ್ರು ವಾಲಿಬಾಲ್ ತಯಾರಲ್ಲೇ ಬಲ್ಲದ ಮೂಜಿಗಾರದವು ಪಂತ ಮುಗಿನತೆ ಮೂಜಿಗಾರದ ಪಂತ ಪಂಡು ಪಿರಬಲ್ ಓಟಕ್ಕೆ ಬಲೆ ಪುಂಜೋಕಲ್ ಬಲೆ ಆಂಜೋಕಲ್ ಬಲೆ ವಾಲಿಬಾಲ್ ತಯಾರಲ್ಲೇ ಕಲಸಭ ಇಲ್ಲ ಕಲ್ಲ ಮುಡ್ಕೋರ್ಲ ಅದೇ 5 ಕಾಲ ಓಟೇಟ್ ಅವು ಫಸ್ಟ್ ದ ಟೀಮ್ ಅಂಡರ್ 16 ದ ಪೊಣ್ಣುಲ್ ನೆಟ್ ಸಾತ್ವಿಕ ಅಂಡ್ ಟೀಮ್ ಅವಾತನತೆ ಇದು ಆಂಜೋಕುಲ್ ನೆಟ್ 5 ಕಾಲ ನೋಟ್ 14 ಮಿತ್ತದೆಟ್ಟು ರಿನ್ಸನ್ ಅಂಡ್ ಟೀಮು ಫಸ್ಟ್ ಸಂಕೇತ್ ಅಂಡ್ ಟೀಮ್ ಸೆಕೆಂಡ್ ಸರಿ ಅಂದೆ ಬಲೆ ಪಿರಬಲ್ಪಿನ ಓಟ ಲಿಂಬೆ ಪಿರಬಲ್ಪಿನ ಓಟ ಏರ್ ಸುರುಮಲ್ಪನ ಶಿವಣ್ಣನ ಓ ವಾಲಿಬಾಲ್ ಮುಳ್ಳು ಶುರು ಆತನೆ ಎಂಕಲೆಗೆ ಒಂಜಿ ತೀರ್ಪುಗಾರರು ಒಂಜಿ ಅಕಲೆಗೆ ಐಟಮ್ ಬೋರ್ಡ್ ಬಂದರೆ ಜನ ಕಡಪ್ರಿಯರು ಮುಳ್ಳು ಕರ್ಣನ್ನೇ ಒಂಜಿ ಟೇಪುಲ ಎಂಟೆನಲ್ಲ ಬೋರ್ಡ್ಗೆ ವಾಲಿಬಾಲ್ ಪೈಪುಲ ಒಂಜಿ ಟೇಪುಲ
ಅರುಣಣ್ಣ ಓ ಓ ಬಡವಡುಲ್ಲಾರೀರು ಇಜ್ಜಿ ಯಾನೊಂಜಿ ಎಲ್ಲ ಸಮೀಕ್ಷೆ ಇಡುಲ್ಲ ಹಾಂ ದೇಪಂಡ ತೀರ್ಪುಗಾರರು ಕೊಂಚಿ ರಡ್ಡು ಯಾಂಟೆನ ಬೋಡು ಯಾಂಟೆನ ಮಂಡ ವಾಲಿಬಾಲ್ ನಾನು ಗೊತ್ತಾನು ಐಕೊಂಜಿ ಪೈಪು ಬೋಡು ಒಂಜಿ ಹಾ. PVC ಪೈಪು ಹಾಂ ಇಜ್ಜ ಕಮ್ಯುನಿಸ್ಟ್ ಕೋಲ್ಲಾವು ಬಾಬು ದಾದಿ ಬನ್ನಾಗ ಆ 1 ಗಂಟೆ ಆತನು ಬರ್ತಿ ಅಂದ ಐಕೆ ಬೇಗ ಬೇಗ ಶುರು ಮಲ್ಪನೆ ಒಣಸದ ಪೊರ್ತುಲ ಆ ಮಾತೆಲ್ಲ ಕಾತೊಂದುಲ್ಲೇರು ಒಣಸ ಮಲ್ಪರೆ ಅಂದ ಚಾವಡ್ದ ಪಿರಾವಡ್ ಪನ್ನ ನಮ್ಮ ಮಿತ್ತ ಚಾವಡ್ದ ಪಿರಾವಡ್ ಮೇಟ್ ಒಣಸದ ವ್ಯವಸ್ಥೆ ಆತನು ಅದೇ ಇನ್ನಿತ ಒಣಸದ ವ್ಯವಸ್ಥೆ ಮಲ್ಲ ಪ್ರಾಯೋಜಕರು ಸ್ವಾಮಿ ವಿವೇಕಾನಂದ ಸೇವಾ ಸಂಸ್ಥೆದ ಗುರ್ಕಾರೆ ಆ ಶ್ರೀಯುತ ಜಗನ್ನಾಥ್ ಶೆಟ್ಟಿ ಬಯ್ಯದ ಲೇಸಿಡ್ಲ ಗುರ್ಕಾರೆ ಅದು ಲೇಸಿಡ್ ಪಾಲ್ಪಡೆಯವರೆಲ್ಲರು ಆರು ಪಂಚಿನ ಸೇವೆಗೆ ಒರಿಯನ ಬಂಜಿದ ಬಡವನು ತನ್ಪಿನಲ್ಪ ಮಲ್ಲ ಕಜ್ಜ ಅನ್ನದಾತೋ ಸುಖಿ ಬಾಬಾ ಪನ್ಪಿನ ಪಾತೆರ ಉಂಡು ಅಂಚ ಆರನ ಸೇವೆನ ನೆನಪಲ್ತಂದು ಒನಸು ಶಾಂತ ರೀತಿಯ ಬತ್ತ ಮಲ್ಪಡು ಗಜಿಬಿಜಿ ಮಲ್ಪಚ್ಚಿ ಗಲಾಟೆ ಮಲ್ಪಚ್ಚಿ ಶಾಂತ ರೀತಿಯ ಬತ್ತದ ಒನಸದ ವ್ಯವಸ್ಥೆ ಪಾಲ್ಗೆ ತಗೊಂಡು ಬಂದು ಏನೊಂದಿಲ್ಲ ಮಾತಾಡಲ್ಲ ಶ್ರೀಸಣ್ಣ ಓ ನರಮನಿ ಬಡಪತ್ತು ಬರೋಡುಗೆ ಹಾ ಬಟ್ಟಲ್ಡು ನುಪ್ಪುದಂತಿನಾತು ಬಡಪತ್ತು ಬರ್ರೆ ಬಲ್ಲಿಗೆ ಖಂಡಿತ ಖಂಡಿತ ನರಮನಿ ಮಲ್ಲಾದಿಗೆ ಬರೋಡುಗೆ ಹಿರಿಯಕಲು ಪಂತಿನ ಪಾತ್ರ ಬಟ್ಟೆಲ್ಡು ನುಪ್ಪು ದಕ್ಕುನಾತಲ ಮಲ್ಲಾದಿಗೆ ಬರ್ರೆ ಬಲ್ಲಿಗೆ ಬರ್ರೆ ಬರ್ಲಿ ಅಂತ ಇನ್ನು ಬೈದಿನಂಚಿನ ಊರ್ದ ಕಲೆ ಕಾಡು ಪರ ಊರ್ದ ಕಲೆ ಮಾತೆರೆಗಳ ಬಣಸ ವ್ಯವಸ್ಥೆ ಮಲ್ದೇರು ಹಾ. ಮೂಲು ಕೊಬ್ಬುಣ ಕಲೆ ಕಾಡು ಉಂತೊಂದು ತೂಪಿನ ಮಾತೆರೆ ಏತು ಏರೆಗೆ ಏತು ಬೋಡ ನಿಗಲ ಏತು ಒಣಸ ಮಲ್ಪೊಳ್ಳಿನ ಧೈರ್ಯಂಡ ಆತೆ ನುಪ್ಪು ತೆತ್ತೊಲ್ಲೆ ಅನವಶ್ಯ ನುಪ್ಪುನು ದಕ್ಕೊರ್ಚಿ ಬಂದ್ಬಿಟ್ಟು ನಮ್ಮೊಂಜಿ ಎಲ್ಲಿಯ ಲೆಪ್ಪು ಅತೆ ಆತೆ ಆತೆ ಏರೆಲ್ಲ ಲೆಪ್ಪರಾಪಜಿ ನಿಕಲ್ನ ಟೀಮು ನಿಕುಲೆ ತೊಂಬರೋಡು ಆಯನ್ ಬರ್ತದೆ ಆಯನ್ ಲೆಪ್ಪುಲೆ ಉಮೇಲ್ ಲೆಪ್ಪುಲೆ ಇಲ್ಲಾರ್ದ ಬೈದಾಯ್ತು ಗೊಬ್ಬರಂದು ಒಣಸ ಕಂಡ್ರೆ ಬೋತಿರು ಅವು ಆಪುಜಿ ನಿಟ್ಟೊಡಿದ ಹೆಚ್ಚಿನ ಚೊರೆ ಮಲ್ಪ ಶ್ರೀ ಪಾಪಜಿ ಕ್ರಿಕೆಟರ್ಸ್ ನೆತ್ತ ಗುರುಕಾರೆ ಯಶವಂತ್ ಶೆಟ್ಟಿ ನಮ್ಮಟ್ಟುಕೊಲ್ಲರು ಅರೆಗ್ಲ KFC ದ ಮಿತ್ತ ಚಾವಟೆಡ್ ಮಾನಾದಿಗದ ಲೇಸು ಮಾನಾದಿಗದ ಒಟ್ಟಿಗೂ ಅರೆಗೆ ಗೌರವ ಮಾಡ್ತಂದಿಲ್ಲ ಹಲೋ ಶ್ರೀಸಣ್ಣ ಓ ಓ KFC ದ ದಿನೇಶೆ ಹಾ ಇಲ್ಲಾರ್ದ ಕೆಸರದ ಗೊಬ್ಬು ಬಂದು ಬೈದೆಗೆ ಮೂಲ ಇಜ್ಜೆಗೆ ಈ ಊರುಡಿತ್ತ ನನ್ನ ದಯಮಲ್ತು ಗೊಬ್ಬು ತಕಂಡ ಬಲ ಹಾ ಅಣ್ಣ ಜೋಕುಲು ಅರುಣಣ್ಣ ಒಕ್ಕಡೆ ನಾಡವಲೆ ಕಮಲ್ ಪೋರ್ಚಿ ದಿನೇಶ ಅರುಣಣ್ಣ ಬೇರೆ ಕಡೆಗೆ ಹೋಪಿನ ಅಭ್ಯಾಸ ಉಂಡುಕೇನ ರೀ ಓ ಮೂಲಿತೆ ಬೇತೆ ಮತ್ತ ಕಡೆಗೆ ಹೋಪಿನ ಅಭ್ಯಾಸ ಉಂಡುಕೇನಾ ಅತ್ ಗೊತ್ತುಜ್ಜಿ ಐಕ ಲೆತ್ತೀನಿ ಹಾ. ನಾನು ಇಲ್ಲಾರ್ದು ಬಂದು ಬರ್ತದೆ ಮನ ಓಲೋಲ್ ಪೋಯಣ ಮತ ಈಜಿ ಅಂಚ ಹೋಪಿನ ಜೋಕುಲತ್ತ ಮುಲ್ತಕ್ಲು ಅಂದಂದು ಹಾ ಆ ಮೂಲಿತೆ ಎಲ್ಲಿಯ ಜೋಕುಲ್ನ ಲಿಂಬೆ ಚಮಚ ಲಿಂಬೆ ಚಮಚ ಬಲ್ತೊಂದಿಲ್ಲ ಅವಳು ಬಲ್ಲು ಬತ್ತನಕುಲು ಬಲ್ಲು ಬತ್ತನಕುಲು ಬಲ್ಲಿಗೆ ಎಂಗಲ್ ಜನ ಉಂಟು ರೆಡಿ ಉಂಟು ಅಕು ಮಸ್ತ್ ಅಂತ ಎದುರು ಬರಡೆ ಎಲ್ಲಿಯ ಜೋಕುಲ್ನೊಂದು ಸರಿ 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 ಐನೆಡ್ದು 7ನೇ ಕ್ಲಾಸ್ ಸರಿ ಸರಿ ಆ ಶಿವರೇ ಓ ಗೂಟ ಸುತ್ತು ಓಟ ಉಂಡ ಅವು ಬಕ್ಕ ಮಲ್ಪಕ ಉಂಡದೆ ಆ. ನನ್ನ ಇಂಜ ಮತ ಅವನು ಗೂಟ ಸುತ್ತು ಓಟ ಗೂಟ ಸುತ್ತು ಅವಳು ಲೀಸ್ಟ್ ಅಲ್ಪ ನೀನು ತುಲೆಗೇರಿಡ ನೀತು ನೀತುರನ್ ಒಂದೇ ವಾಲಿಬಾಲ್ ಸ್ಪರ್ಧೆಗೆ ಸುರುತ್ತಲೆಪ್ಪು ಕೊರೊಂದುಲೆ MPP ಕಲಸಬೈಲು KFC ಕಲ್ಲಮುಣ್ಕೂರು ಕೂಟದ 2ನೇ ಮ್ಯಾಚ್ಗೆ ನಿಟ್ಟೋರಿ ಫ್ರೆಂಡ್ಸ್ NFC B ಮೂಜಿನ ಮ್ಯಾಚ್ಗೆ ಸರ್ವೋದಯ B ಕುದುರೆಪದವ್ A ಕೂಟದ 4ನೇ ಮ್ಯಾಚ್ಗೆ ಲವ್ಲಿ ಲವ್ಲಿ ನಿಟ್ಟೋಡಿ ಬಚ್ಚರ ಪದ್ಯದ ಮಾನಾದಿಗೆ ಚಾವಲ್ದ ಮಾನಾದಿಗೆ ಲವ್ಲಿ SBC ಪಕ್ಕ ನಿಟ್ಟೋಡಿ ಕುದುರೆಪದವ್ C ಶ್ರೀ ಹೇಮಂತ್ ಯಶವಂತ ನಾಲ್ಕು ಶೆಟ್ಟಿ. ತಯಾರಾದ ಬಲೆ ಮಲ್ಲ ಸಕಾಯ ಕೊರ್ಪಿನಾರೆ ಮಲ್ಲ ನಿರಂತರವಾದ ನಿಟ್ಟೋಡಿ ಕಲ್ಲ ಮಾಡ್ಕೊಂಡು ಅವೇತ ಸಂಘ ಸಂಸ್ಥೆಗಳು ನಿರಂತರವಾದ ಖಾಲಿ ಕ್ರೀಡೆಗೆ ಮಾತ್ರ ಸೀಮಿತವಂತೆ ಮಾತಾ ಅರುಣಣ್ಣ ಕ್ಷೇತ್ರಡ್ಲ ಕೈ ಪಾಡ್ದಿನಗಳು ಅರುಣಣ್ಣ ಅವಳು NFC ಏನ ಬಿ ನಾಗೆ ನಮ್ಮ ಕಲ್ಲಮಣಕೂರು ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರು ಜನಟ್ ಡಿಸೋಜ ಮೇರ್ ನಂಬಟ್ಟುಕೊಳ್ಳರು ಅರ್ಲ ದೈದೀತ ಮಿತ್ತ ಚಾವಡಿ ಬತ್ತದು ನಮ್ಮ ಅಲ್ಪನಿಂಚಿನ ಮಾನಾದಿಕೆನ ಸ್ವೀಕಾರ ಮಾಡ್ಪಡೋದಕ್ಕೆ ಏನಂದಿಲ್ಲ ಜನಟ್ ಡಿಸೋಜ ಜೋಕ್ಲೆ ಚೂರ್ ಬರಿಕ್ ಬೋಲೆ ಅಮ್ಮ ಜೋಕ್ಲೆ ಓ ಬೊಲ್ದುದ ಬಾಲೆ ಪೊರ್ಲುದ ಬಾಲೆ ಬಲೆ ಬಲೆ ಪೋ ಅಪ್ಪೋ ಅಪ್ಪೋ ಈ ಬಲ ಬರಿಕ್ ಬೋಲ ಕೂಟಕ್ಕೂ ಬಹುಶಃ ನಿರಂತರವಾದ ಅರುಣಣ್ಣ ಓ ಓ ಓ ಒಂಜಿ ರೋಡ್ ಒಂಜಿ ಪಾತ್ರ ಲೈನ್ ಮ್ಯಾನ್ ಪನ್ಪಿನ ಪಾತ್ರ ಆ ಅಂಡ್ ಇತ್ತ ಲೈನ್ ಮ್ಯಾನ್ ಪನ್ಪಿನ ಶಬ್ದ ಇಜ್ಜಿ ಶಬ್ದ ಬಳಕೆ ಮಲ್ಪರೆ ಬಲ್ಲಿ ಪನ್ಪಿನ ಕಾನೂನು ಆತನು ಪವರ್ ಮ್ಯಾನ್ ಆ ನಿಟ್ಟೋಡಿದ ಕಲ್ಲಮಣಕೂರು ಗ್ರಾಮದ ಬಾರಿ ಒಂಜಿ ನಂಬುಗೆದ ಪವರ್ ಮ್ಯಾನ್ ಶ್ರೀಯುತ ಕೃಷ್ಣ ನಮ್ಮಟ್ಟುಗುಲೇರು ಶ್ರೀಸಣ್ಣ ಓ ಶ್ರೀಸಣ್ಣ ಬೊಕ್ಕ ಗುರು ಓ ಅಯ್ಯಷ್ಟು ಪೊಂಜೋಳ್ಡ ನೆರಡು ತಿನ್ಪಿನ ಏರಿಕೆಯನ್ನ ಲೈನ್ ಮ್ಯಾನ್ ನಾಕುಲ್ ಖಂಡಿತ ಖಂಡಿತ ಮಾಸ್ಟರ್ ಒಂದೇ ನಿಮಿಷ ಆ ಅವಳು ಜೋಕುಲು ಬಲ್ ಹಿಡ್ಕೊ ಬಂದಿಲ್ಲ ಅವಳು ಬಲ್ 2 ಪಾಯಿಂಟ್ಗೆ ಬತ್ಲೆ ಅವಳು ಜನಟ್ ಡಿಸೋಜ ಮೇರೆಗೆ
ಶಾಲ್ದ ಒಟ್ಟಿಗೆ ನಮ್ಮ KFC ಗುರ್ಕಾರೆ ಶಾಲ್ದ ಮಾನದಿಗೆ ಬಚ್ಚರ ಬಜ್ಜೆದ ಮಾನದಿಗೆ ಒಟ್ಟಿಗೆ ಈ ಒಂದು ಲೇಸಿಗೆ ಎತ್ಕೊಂಡೊಂದುಲ್ಲೇರಿ ಅಂಚನೆ ನೆಂಪದ ಕಾಣಿಕೆಲ್ಲ ನಮ್ಮ ನಡುವಿನ ಬಾಂಧವ್ಯ ಏಪಲ ನೆನಪಡು ಉಪ್ಪಡು ಪಂಪರ ನೆಲೆಟ್ ಒಂದು ನೆಂಪದ ಕಾಣಿಕೆಲ್ಲ ಕೊರೊಂದುಲ್ಲೇರಿ ಜನಟ್ಟಿ ಸೋದ ಮೇರೆಗೆ ಕಲ್ಲಮಣ್ಕೂರು ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರು ದಯಮಲ್ತದ ವಾಲಿಬಾಲ್ ತಂಡದಗಳು ಗಮನಿಸಲಿ ವಾಲಿಬಾಲ್ ಬುಧವಾರ ಕೊಡ್ತೀನಿ ಗುರು ಇನಿ ನಮ್ಮಟ್ಟುಕುಲ್ಲೇರಿ ಅಕ್ಲೆಗ್ಲ ಶ್ರೀಸಣ್ಣ ಓ ಒಂದು ಯಾನೊಂದು ವಾಲಿಬಾಲ್ ಲೆಪ್ಪು ಕೂಡ ಹಾಕಲು ಬರ್ತದೆ ಏನ ಬಿಯ ಅಂತ ಕ್ಯಾಂಡ್ರೆ ಬಲ್ಲಿ ಇತ್ತ ವರನೆ ಲೆಪ್ಪುನು ಒಂದು 4 ಟೀಮ್ ನಗಲಿ ಇತ್ತ ಪುದರ್ ಲೆಪ್ಪು ವಾಲಿಬಾಲ್ ಸುರುತ ಮ್ಯಾಚಿಗೆ MPP ಕಲಸಬೈಲು KFC ಕಲ್ಲಮುನ್ಕೂರು ರಡ್ನೆ ಮ್ಯಾಚಿಗೆ ನಿಡ್ಡೋ ಡಿಫರೆನ್ಸ್ NFC ಬಿ ಬಕ್ಕ ಬರ್ತದೆ ಏನ ಬಿ ಅಂದ್ ನಿಗಲಿಗೆ ಸಂಶಯ ಬರಬಲ್ಲಿ ಮೂಜಿನ ಮ್ಯಾಚ್ಗೆ ಸರ್ವೋದಯ ಬೀಲ ಕುದ್ರಿ ಬದಾವ್ 4ನೇ ಮ್ಯಾಚ್ಗೆ ಲವ್ಲಿ ಬಿ ಕುದ್ರಿ ಬದಾವ್ ಸಿ ನನ್ನ ಕೂಡ ಬರ್ತದೆ ಏನ ಬಿ ಅಂದ್ ಕ್ಯಾಂಡಟ್ ಅರುಣಣ್ಣ ಪಿಕ್ಚರ್ಸ್ ಪ್ರಶ್ನೆ ಕೇಂದ್ರ ಸಿರಿನ ಪಾಡದ ನೋಡಿ ಬರ್ಪಿನ ಡಿವೋರ್ಸ್ ಆತನ ವಿಚ್ಛೇದನಗು ತುಳು ಶಬ್ದದ ಆತ ಅಂದು ಒಂದು ಉತ್ತರ ಬೈತನು ಸರಿಯ ತಪ್ಪ ಇರು ನಿರ್ಣಯ ಕೊರೋಡು ಭಾಷೆ ಕಡ್ಪನು ಬರ್ಪಿನ ಶಬ್ದ ಬೈತನು ಉತ್ತರ ಭಾಷೆ ಪಾಡ್ನ ತಪ್ಪು ಅಂದ್ ಭಾಷೆ ಕಡ್ಪನು ಅತ್ತೆ ಅತ್ತೆ ಒಂದೇ ಹುಡುಗೆ ಬಾರಿ ಖುಷಿ ಅಂತ ನನಗೆ ಇಂಚಿನಂಜಿ ಸ್ಪಂದನ ಇತ್ತಿನ ಮಾತ್ರ ಎಂಗ್ಲೆಗ್ಲ ಉಮೇದ್ ಹಾಕೊಂಡು ನಿಕಲು ಮನಿ ಬಂದ ಕುಲ್ಲಿಯರಟ ಫಸ್ಟ್ ಮ್ಯಾಚ್ಗೆ ಬಲೆ ಒಂಜಿ ಶ್ರೀಶಣ್ಣ ವಾಲಿಬಾಲ್ ಒಂಜಿ ರೂಲ್ಸ್ ಮಲ್ಪೆ 15 ಏರ್ ಸುರು ಸರ್ವಿಸ್ ಮಲ್ಪೇನಾ ಅವು ವಿನ್ನಿಂಗ್ ಪಾಯಿಂಟ್ ಅಣ್ಣ ಅದೇ ಮಾಸ್ಟರ್ ಮಕ್ಕಳು ತೀರ್ಪುಗಾರರು ಕೊರ್ನ್ಯ ನಿಯಮ ಪ್ರಕಾರ 15 ಸುರು ಏರ್ ಸರ್ವಿಸ್ ಮಲ್ಪೇನಾ ಅವೇ ವಿನ್ನಿಂಗ್ ಸರ್ವಿಸ್ 15 ಈಚ ಅಣ್ಣ ಲೆಕ್ಕಜ್ಜಿ ಒಂಜೇ ರೂಲ್ಸ್ ಮಾತಾ ತಂಡೋಗ್ಲ 15 ಸುರು ಏರ್ ಸರ್ವಿಸ್ ಮಲ್ಪೇನಾ ಅವೇ ವಿನ್ನಿಂಗ್ ಸರ್ವಿಸ್ ಅವು ಈಚ ಅಣ್ಣ ಲೆಕ್ಕ ಹೋಗಿ ಏರ್ 15 ಸುರು ಸರ್ವಿಸ್ ಮಲ್ಪೆ ಅವೇ ವಿನ್ನಿಂಗ್ ಸರ್ವಿಸ್ 15 ಏರ್ ಸುರು ಸರ್ವಿಸ್ ಮಲ್ಪೇನಾ ಅವೇ ವಿನ್ನಿಂಗ್ ಸರ್ವಿಸ್ ಬಕ್ಕ 15 ಈಚ ಅಣ್ಣ ಲೆಕ್ಕ ಹೋಗಿ ಏರ್ ಸುರು ಸರ್ವಿಸ್ ಮಲ್ದೆ ಅವೇ 15 ವಿನ್ನಿಂಗ್ ಪಾಯಿಂಟ್ 15 ಸುರು ಏರ್ ಸರ್ವಿಸ್ ಮಲ್ದೆ 15 ಈಚ ಅಣ್ಣ ಲೆಕ್ಕ ಹೋಗಿಜ್ಜಿ 15 ಏರ್ ಸುರು ಸರ್ವಿಸ್ ಮಲ್ದೆ ಅವೇ ವಿನ್ನಿಂಗ್ ಪಾಯಿಂಟ್ ನಿಕಲು ಬಕ್ಕ ಚರ್ಚೆ ಆಸ್ಪದ ಒವೇ ಕಾರಣಜ್ಜಿ 14 ಈಚ್ ಮಲ್ತದೆ ದಯಮಲ್ತ ಗಮನಿಸಲೆ 14 ಈಚ್ ಆದ 15 ಏರ್ ಸುರು ಸರ್ವಿಸ್ ಮಲ್ಪೇನ ಅವೇ ವಿನ್ನಿಂಗ್ ಪಾಯಿಂಟ್ ಸರ್ವಿಸ್ ಫಿನಿಶಿಂಗ್ ಪಾಯಿಂಟ್ ಕೂಡ 15 ಈಚೆಗೆ 14 ಸರ್ವಿಸ್ ಇಜ್ಜಿ 15 ಅರುಣ್ಣ ಮೂಲಂಚೂರು ಲಿಂಬೆ ಚಮಚ ಮಲ್ತೊಂದಲ್ಲ ಸರಿ ಸರಿ ಲಿಂಬೆ ತೀರ್ಥಪೂರ್ಣ ಮುರ್ಕೊಂಡು ಚಾವಡಿಡುಪನ ಕೃಷ್ಣ ಬಕ ಗುರು ಪವರ್ ಮ್ಯಾನ್ ನಗಲು ನಿಕಲ ಸೇವೆ ನಿರಂತರವಾದ ಪಡೆ ನನ್ನ ದುಂಬುಗ್ಲ ಸುರುತ ಹೀಟ್ಸ್ ಐಟ್ ರಡ್ ಮಾತ್ರ ಬೆಜ್ಜರೆ ಫಸ್ಟ್ ಸೆಕೆಂಡ್ ಮಾತ್ರ ಜೋಕ್ಲೆ ಫಸ್ಟ್ ಸೆಕೆಂಡ್ ಮಾತ್ರ ಬೊಕ್ಕ ಫೈನಲ್ ಉಂಟು ನಿಕ್ಲಿಗೆ ಸುರುತ ಹೀಟ್ಸ್ ಒಂದು ಅಣ್ಣ ಶಿವಣ್ಣ ಶ್ರೀಶಣ್ಣ ಸುರುತ ಮ್ಯಾಚ್ ಇಡೈತೆ MPP ಕಲಸ ಬೈಲ KFC ಕಲ್ಲಮುನ್ಕೂರು ಸುರುತ ಮ್ಯಾಚ್ಗೆ ಗೊಬ್ಬಂದುಲ್ಲೇರು ರಡ್ನೆ ಮ್ಯಾಚ್ಗೆ ನಿಡ್ಡೋ ಡಿಫರೆನ್ಸ್ ಎಲ್ಲ NFC ಬೀಲ ವಾಲಿಬಾಲ್ ಕೋರ್ಟುಡು ವಾರ್ಮ್ ಅಪ್ ಆವಾರ್ಡ್ ದಾಲಜ್ಜಿ ರಡ್ಡು ಕಲ 16 ಜವನೀರು 24 ಕೈ 120 ಬಿರೇಲು ಒಂಜಿ ಮನುಷ್ಯನ ತಿಗಲಿಡಿದ ಹಾರ್ಟ್ ಏತು ದುನ್ನಂಡ ಅದೇ ದುನ್ನದ ಬಾಲ್ಗೆ ಗಾಲಿರಿ ಬರ್ಪಿನ ಬಾಲ್ಗೆ ತಟಪಟ ಹಾಕುನ ಗೊಬ್ಬೆ ವಾಲಿಬಾಲ್ ಅಂಚಾದುಪ್ಪನಗ ಒಂಜಿ ಬದಲಾವಣೆ ಮಲ್ತೊಂದಲ್ಲ 14 ಈಚ ಆದ 15 ಏರ್ ಸುರು ಸರ್ವಿಸ್ ಮಲ್ಪೇನ ಅವೇ ವಿನ್ನಿಂಗ್ ಸರ್ವಿಸ್ ಕೂಡ ಬರ್ತದೆ ಚರ್ಚೆಗೆ ಆಸ್ಪದ ಬಿಜ್ಜಿ ಖಂಡಿತ ಅಲ್ಲಿ ಮೂಲ ಫಸ್ಟ್ ಹೀಟ್ಸ್ ಗಾನವಿಲ ಕಾರುಣ್ಯ ಮಗಲು ಫೈನಲ್ ಪ್ರವೇಶ ಮಲ್ದೇರ ವೈಕವ್ ಒಂದು ಲಿಂಬೆ ಚಮಚ ಅದೇ ಅಂಡ ಚಮಚೋಡು ಮಾತ್ರ ಲಿಂಬೆ ಇಜ್ಜಿ ಪ್ಲಾಸ್ಟಿಕ್ ಬಾಲ್ ಉಂಡು ಸರಿ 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 ದೇಪನ ಮತ್ತೆ ಪೈಜಿದು ನೀಡುಲ್ಲ ಅಂದ್ ಒಂದಿತ್ತೆ ಅವು ಪ್ಲಾಸ್ಟಿಕ್ ಬಾಲ್ ನೀರು ಬುರುಣ ಮಿತ್ತೆ ತೇಲೊಂದಿಪ್ಪುಣದೆ ಪೆಜ್ಜೋಲಿ ಅದೇ ಅದೇ ಶಿವಣ್ಣ ಓ ನಮ್ಮಟಗು ಇನ್ನು ಬಯ್ಯದಲ್ಲಿ ಸುದ ಮಲ್ಲಬಿನ್ನರಾದ ಪುನಂಚನ ದಿನೇಶ್ ಪೂಜಾರಿ ಕಲ್ಲಮಣ್ಕೂರು ಉದ್ಯಮೆಲು ಅಂಚನೆ ಇರುವೆಲ್ದ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಶೇಖರ್ ಎಂ ಮೇಯರ್ ಮಕ್ಕಳು ನಮ್ಮಟಗು ಇಲ್ಲೇರು ಬಯ್ಯದಲ್ಲಿ ಸುಡ್ಲ ನಮ್ಮಟಗು ಸಾತ್ಕೋರ್ರೆಲ್ಲೇರು ಆಕಲ್ನ ಇತ್ತದ ಒಂದು ಉಪಸ್ಥಿತಿನ ಗುರುತಿಸ ಒಂದಿಲ್ಲ ಅಗ್ಲಿ ಒಂಜಿ ಮಿತ್ತ ಚಾವಡಿಡು ಪೊರ್ಲುದ ಮಾನಾದಿಗೆ ಈ ಒಂಜಿ KFC ಕೂಟಾಗ ಮೋಕೆದ ಎದುಕೊನ್ನ ಲೇಸಲ ಮಿತ್ತ ಚಾವಡಿ ನಡಬರಂಡ ಅತೆ ಖಂಡಿತ ಖಂಡಿತ ಬತ್ತಿ ಬಿನ್ನೇರು ನಮ್ಮ ಮಕ್ಕಳು ಅತೆ ಅಂದ್ ಅಲ್ಪ ಥ್ರೋಬಾಲ್ಗೆ ಏತ ಡಿಮಾಂಡ್
ಅತಿಥಿ Second ದೇವೋ hits ಭವ ಹುಟ್ಟುನು. ಅಂತಿನ ಕಲ್ಪನೆ ಬದುಕುತ್ತಿನ ಭರತ ಭೂಮಿ ನಮ್ಮ ಲಿಂಬೆ ಚಮಚ ಓಟ lemon ಚೂರು and ಅಮ್ಮ ಸರ್ spoon. ಮಲ್ತಲ್ ವಾಲೆ ಚೂರೆತ್ತೀನಿ ಸುರು ಹುಟ್ಟಿತ್ತಲ್ ನನ್ನ ಪಿರೋದೊಕ್ಲು ಬರ್ಪೇರ್ ಬಂದು ಲಾಗಿನ್ ಬಲ್ತಲ್ ಅಲ್ಲೇ ಗೊತ್ತು ಜಾ ಬಾಲು ಉಂತು ಜಿಂದ ಈ ಒಂದು ಗೊಬ್ಬುಗು ನಸೀಬುಲ ಬೋಡತೆ ಅಂದ್ ತಾಳ್ಮೇಲೆ ಬೋಡು ಅಂದ ತಾಳ್ಮೇಲ ಬೋಡು ಆ, ಬೊಕ ಇತ್ತದ ಕೆಲವು ಜೋಕುಲು ಅಂತ ಬಿರ್ಸಾದಿಗೆ ಮಲ್ಪೇರು ಆ, ಒಂದು ಕೋಟೋಡು ದೂದಿತ್ತೇನು ಆ, ಲಿಂಬೆ ಬಳಿತ ಅಡಿಕ್ ಫೆವಿಕಾಲ್ ಬತ್ತಾದೀನಿ ಆ. ಅಂಚ ಮತ್ತೆ ಮಲ್ಪಚ್ಚಿ ಒಂಜಿ ಮೇಟ್ ವಾಲಿಬಾಲ್ ಆ ಒಂದುಂಡು ಶ್ರೀಶಣ್ಣ ಕುಡುಂಜಿ ಮೇಟ್ ಇತ್ತೆ ಥ್ರೋಬಾಲ್ ದಾಲಾಂಡ ಅಲ್ಪ ಟೀಮ್ ಮಿನಿ ಬತ್ತನೆ ಇವಂಜಿ ಅಲ್ಲೇ ನಮ್ಮ ಕೂಟಗು ಕೂಟೋಡು, ಆ, ಬಿನ್ನರಾದ ನಮ್ಮ ಮಟ್ಟಗು ಮಲ್ಲ ಮಟ್ಟಗು ಮಲ್ಲ ಬಿನ್ನರಾದ ಈ ಕೆಸರದ ಕಲತ ಜಿಲ್ಲಾ- ಬಂಡ ಹಲೋ. ಕಂಬಳದ ಜಿಲ್ಲಾ ಕಂಬಳ ಸಮಿತಿದ ಗುರುಕಾರೆ ಶ್ರೀಯುತ ಚಂದ್ರ ಸರಿಲ್ ನಮ್ಮಟ್ಟುಗಲ್ಲರು ಅರೆಲ್ಲ ಉಡುದ ಸ್ವಾಗತ ಮಾಡ್ತದಿಲ್ಲ ಕೃಷಿ ಮಣ್ಣದ ಬದುಕನೆ ನಂಬುದಿನಾರು ಕೃಷಿದ ಪಿರೋಡು ಒಲವಿತ್ತಿನಾರು ಕೃಷಿ ಬದುಕದ ಒಟ್ಟಿಗೂ ಎಲ್ಲನ ಕಟ್ಟದು ಅವೇತೋ ಕಂಬಳ ಕ್ಷೇತ್ರಡು ಸುರುತ ಬಕ್ಕ ರಡ್ಡನೆ ಇನಾಮ್ ಪಡೆತಿನಾರು ಶ್ರೀಯುತ ಚಂದ್ರ ಸನಿಲ್ ಅರೆಗೆ ಉಡುದ ಸ್ವಾಗತ ಮಾಡ್ತದಿಲ್ಲ ಶ್ರೀಶಣ್ಣ ಓ ಕಮ್ಮಲಡ ಮಲ್ಲ ಪುದರ್ ಹೊಸಬೆಟ್ಟು ಏರಿ ಮಾರು ಬರ್ಕೆ ಚಂದ್ರಾಸ ಸಾಧು ಸನಿಲ್ ಬಂಡ ಏರ್ಕೆ ಚಂದ್ರಣ್ಣಿ ನಿತ್ಯದ ಕಂಬಳದ ಗುರ್ಕರ್ರೆ ಅದು ಆಯ್ತಾ ಒಟ್ಟುಗು ಕಂಬಳದ ಏರ್ಲೇಡ್ ಮಸ್ತ್ ಅಭಿಮಾನಿ ಓವು ಏರ್ಕೆ ಬೊಟ್ಟಿ ಮಾರ್ಬೇಕ ತಾಟೆ ಜೂನಿಯರ್ ವಿಭಾಗೋಡು ಬೊಟ್ಟಿ ಮಾರ್ದ ಇರುತ್ತ ಯಜಮಾನ್ರ ಅದ ತಾಟ ಇರುತ್ತ ಯಜಮಾನ್ರ ಅದು ಸೀನಿಯರ್ ಅವು ಇರುವೈಲ್ ಪಾಣ್ಲಬಹುದು ಮಸ್ತ್ ಜನ ಕಮ್ಮಲಾಡು ಬೊಟ್ಟಿ ಮಾರ್ಲ ಇರುವೆಲ್ಲ ಕೇನನ್ನಗುಲು ಏರ್ಲಜ್ಜಿ ಅಂಡ ಆ ತಾಟದ ಜೂನಿಯರ್ದ ಆ ಅಂಗನವಾಡಿ ಜೋಕ್ಲೇನ್ ತಯಾರು ಮಾಡ್ಪಂಚ ತಯಾರು ಮಾಡ್ತದ ಕಂಬಲ ಕೂಡ ಮಸ್ತ್ ಅಭಿಮಾನಿಗೆ ದಿನಂಚಿನ ಚಂದ್ರನ್ನಿ ಆತ್ಮೀಯ ಮಿತ್ರರಾದ ಈ ಸರ್ತ ಕಂಬಳದ ಗುರ್ಕರ ಗಟ್ಟಿ ಚಪ್ಪಾಲದ ಒಂಜಿ ಚಂದ್ರಣ್ಣ ಒಂಜಿ ಆಶೀರ್ವಾದ ಮಾಡ್ತಾರೆ ನಮ್ಮ ಕರೆಗೆ ಲಿಪ್ಪು ಬೈದಿನಂಚಿನ ಚಂದ್ರಣ್ಣಿ ಬೇರೆ ಒಂಜಿ ಗಟ್ಟಿ ಚಪ್ಪಾಲದ ಹೊಸಬೆಟ್ಟು ಏರಿ ಮಾರು ಬರ್ಕೆ ಚಂದ್ರಾಸ ಸಾಧು ಸನಿಲ್ ಬಂಡ ಕಂಬಳ ಕೂಡ ಮಲ್ಲ ಪುದರ್ ಖಂಡಿತ ಬದ್ಲ ಅದೇ ಒಂಜಿ ಕಲಟ್ಟಿಯರು ಎಂಚ ಬಲ್ಪುಣದು ನಮ್ಮ ಕಾಲಿ ಒಂಜಿ ಆಜಿ ತಿಂಗೋಲ್ ತೂಪ ಅಂಡ ಅವೇನು ತಾಂಕುನಂಚಿನ ವ್ಯವಸ್ಥೆ ಮಲ್ಪುನಕುಲ್ನ ವ್ಯವಸ್ಥಾಪಕರು ಪಂಡ ಆಯ್ತಾ ಓನರ್ ನಕ್ಲೇನು ನಮ್ಮ ತೂಡುಂದಂಡ ಒಂಜಿ ಫಂಕ್ಷನ್ ಮಾತ್ರ ಅದೇ ನಮ್ಮ ಎರುಕುಲೇನು ಪುಗರ್ವ ಅಂಡ ಎರುಕುಲು ಅಂದು ಎರುಕುಲು ಬಲ್ತಿನ ಹತ್ರ ಎಂಕ್ಲೆಗ್ ಪುದರ್ ಅಂಡ ಆ ಪುದರ್ಗ್ ಬರೋಡುಂದಂಡ ಫೋಟೋಗ್ರಾಫರ್ ಅವೇನು ತಾಂಕೊಂದಿಪ್ಪುನಂಚಿನ ನಮ್ಮ ಈ ವರ್ಷದ ಅಧ್ಯಕ್ಷ ಜಿಲ್ಲಾ ಅಧ್ಯಕ್ಷರಾಯನಂಚಿನ ಕಂಬಳ ಸಮಿತಿ ಅಧ್ಯಕ್ಷರಾಯನಂಚಿನ ಚಂದ್ರನ್ನೇ ಅವು ಎರು ತಾಂಕೊಂಡು ಬಂಡ ಏತ ಬಂಗ ನಿನಿತೆ ಬೇರೆ ನಿಮಿತೆ ಈ ತುತ್ತೈ ತೊಡುಪುವ ನಮಗೆ ಕಂಬಳಡು ತುನ್ನಗ ಆರ ತುತ್ತೈತನೆ ಬೇತೆಪ್ಪುವ ತುಲ್ನಾಡ ಅಪ್ಪಟ ಕೃಷಿಗೆ ಅದು ಅಲ್ಲೇ ಬುಡಿಯರ್ವುಲು ಅಲ್ಲೇ ಬಿಡ್ತೇರು ಜೋಕುಲ್ನ ವಿಭಾಗದ ಲಿಂಬೆ ಚಮಚ ಅಯ್ಯಯ್ಯ ಅಮ್ಮಸರ ಬೊಚ್ಚಿ ತಾಳ್ಮೆ ಬೋರ್ಡು ಪನ್ಪುನ ಐಕ್ ಐಕೆ ಜೋಕುಲ ಅಮ್ಮಸರ ಕುಟ್ಟುಂಡ ಕುಡನ್ ಸುತ್ತುಂಡ ಕುಡನ್ ಸುತ್ತು ಸರಿ ಒಂದು ಹಿಟ್ಸ್ ಮೋಲು ಮೆತ್ತ ಚಾವಡೆ ನಮ್ಮ ಚಂದ್ರನಗ ಉಡಲ್ದ ಸೊಲ್ಮದ ಒಟ್ಟುಗು ಈ ಲೇಸ್ಗೆ ಶಾಲ್ದ ಒಟ್ಟುಗು ನಮ್ಮ ತುಳುನಾಡದ ಮಣ್ಣ ಮರ್ಯಾದೆ ಬಚ್ಚರೆ ಬಜ್ಜೆದ ಒಟ್ಟುಗು ಮಾರಾದಿಗಿದ ಒಟ್ಟುಗಾರನ ಮೋಕಡೆ ಎತ್ಕೊಂಡೊಂದಿಲ್ಲ ಶ್ರೀಶಣ್ಣ ಓ ಚಂದ್ರನಿ ಬಾರಿ ಪೊರ್ಲು ಪಾತಿರ್ವೇರು ಓ ಚಂದ್ರನಿ ಬಾರಿ ಪೊರ್ಲು ಪಾತಿರ್ವೇರು ಅಂದಂದು ಗೊತ್ತನು ದೇವನಗ ಒಂಜಿ ಗುರ್ಕಾರ ಏನಲ್ವ ಕೂಟೋ ಪೋಯಿನಲ್ಪ ಮಸ್ತ್ ಅನುಭವ ಉಂಟು ಅವರಿಗೆ ಆ ಅನುಭವವನ್ನು ನಮ್ಮಟ್ಟು ಪಟ ನೋಡು ಒಂಜಿ ರಡ್ಡು ಮಿನಿಟ್ ಅಂಡಲ್ಲ ಒಂದಿತ್ತ ರಡ್ಡೆ ಹಿಡ್ಸ್ ರಡ್ಡೆ ఒక ಫೈನಲ್ ಅರುಣಣ್ಣ ಓ ವಿಚ್ಛೇದನಗೂ ತುಳುಟು ಬೆರ್ಪು ಬಂದಿನ ಶಬ್ದದ ಉತ್ತರ ಬೈತಂದು ವಿಚ್ಛೇದನೆಗೆ ತುಳುಟು ಬೆರ್ಪು ಅತ್ತೆ ಹಾ ಅಣ್ಣ ವಾಲಿಬಾಲ್ದ ರಡ್ಡೆ ಮ್ಯಾಚ್ಗೆ ಲೆಪ್ಪು ಕೊರೊಂದುಲ್ಲೆ ಚಂದಣ್ಣ ಸುರ್ತ ಮ್ಯಾಚ್ ಆಂಡ ಸುರತ ಮ್ಯಾಚ್ ಒನ್ ಸೈಡ್ ಆಂಡ್ ಆ ರಡ್ಡೆ ಮ್ಯಾಚ್ಗೆ ನಿಟ್ಟೋ ಡಿಫರೆನ್ಸ್ NFC ಬಿ ನಿಟ್ಟೋ ಡಿಫರೆನ್ಸ್ NFC ಬಿ ಅಂಚನೆ ಥ್ರೋಬಾಲ್ಗೆ ಮಾಸ್ಟ್ರೆ ಅವಳು ವಿಚರ್ಸ್ ರೆಡಿ ಮಲ್ಪ್ಲೆ ಥ್ರೋಬಾಲ್ದ ಪೊಂಜೋಕ್ಲ ಏತು ಪುದಾರ ಬೈದಿನಿ ನಿಟ್ಟೋ ಡಿಫರೆನ್ಸ್ MFC ಬಿ ಬಲೆ ವಾಲಿಬಾಲ್ಗೆ ಅದೇ ರೀತಿಯ ಫೈನಲ್ ಸುತ್ತತೆ ಎಂದು KFC ಸ್ಪೋರ್ಟ್ಸ್ ಪಕ್ಕ ಗೇಮ್ಸ್ ಕ್ಲಬ್ ಕಲ್ಲಮುಣ್ಕೂರು ನೆತ್ತ ಆಶಯ ನಡಪನಂಚಿನ ಕೆಸರದ ಗಮ್ಮತ್ 2026 ಈ ಒಂಜಿ ಕೆಸರದ ಕಬ್ಬು ಕ್ರೀಡಾಕೂಟಗೂ ಉದ್ಘಾಟನೆ ಅದು ಇದ ಮೊಟ್ಟ ಬೈದಿನ ಮಾತ ವೇದಿಕೆಡು
ಬೈದಿನ ಮಾತರ ಗಣ್ಯರೆಲ್ಲ ಒಂದಿಸ ಒಂದು ಮೂಲು ಸೇರಿದಿನ ಪ್ರೀತಿದ ಕಲ್ಲಮಣ್ಕುರದ ಗ್ರಾಮಸ್ಥರೇನು ಅಂಚನೆ ಕ್ರೀಡಾಭಿಮಾನಿಯಲ್ಲಿನ ಪೂರ ಈ ಸಂದರ್ಭ ವಿಶೇಷವಾದ ಒಂದಿಸ ಒಂದು ಈ ಒಂಜಿ ಕೆಸಡ್ದ ಗೊಬ್ಬು ಕಾರ್ಯಕ್ರಮಡು ಭಾಗವಹಿಸಲು ಭಾಳ ಸಂತೋಷ ಆಪಡು ದಾಯಕೆಂಡ ನಮ್ಮನ ಹಿರಿಯ ಪೂರ 385 ದಿನಲ ಕೆಸರಡೆ ಎತ್ತದು ಕೆಸರಡೆ ಬದುಕು ಮಲ್ತದು ಜೀವನ ನಡಪಡ ಹೊಂದಿತ್ತೇರು ಆಂಡ ಪರಿಸ್ಥಿತಿ ಬದಲಾದ ಇನಿ ಕೆಸರಡು ಒಂಜಿ ದಿನ ಇನಿ ನಮ್ಮ ಮಾತ ಕೆಸರಡು ಒಂಜಿ ದಿನ ಕೆಸರಡು ಇಪ್ಪು ನಂಚಿನ ಪರಿಸ್ಥಿತಿಗೆ ಬೈದ ನಮ್ಮ ಆಂಡ ಈ ಒಂಜಿ ಕಾರ್ಯಕ್ರಮ ದಾಯ ಖುಷಿ ಕೊರ್ಪು ಬಂಡ ಇನಿ 10 ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಕೆಸರು ಇಡೀ ದಿನ ಗೊಬ್ಬುದು ಅಕ್ಕಲು ಸಾಮರಸ್ಯದ ಬದುಕುನಂಚಿನ ಪರಿಸ್ಥಿತಿನ ವ್ಯವಸ್ಥೆ ಮಲ್ತುಕೊರ್ನಿ ಅಕ್ಕಲು ನಮ್ಮನ ಕೆಸರದ ಗಮ್ಮತ್ತು ಮನ್ಪಿನ ಕಾರ್ಯಕ್ರಮ ಮುಖಾಂತರ ಈ ಒಂಜಿ ಗೇಮ್ಸ್ ಕ್ಲಬ್ ದಾಖಲು ಅಕ್ಲೆಗೆ ಶುರುಕಾದ ಅಭಿನಂದನೆ ಸಲ್ಲಿಸವೆ ಅಂಚನೆ ಈ ಒಂಜಿ ಕ್ರೀಡೆದ ಮುಖಾಂತರ ಮಾತ ಜೋಕ್ಲೆಗ್ಲ ದುಮ್ಮುದ ನಮ್ಮ ಕೃಷಿ ಬದುಕದು ನಮ್ಮ ಹಿರಿಯಕ್ಕಳು ವಾ ರೀತಿ ಕೃಷಿ ಮಲ್ತೊಂತೇರು ವಾ ರೀತಿ ಕೃಷಿತ ಬಗ್ಗೆ ಅಕಲು ದಾದ ಬಂಗ ಬೈದೇರು ಅವೇನು ಒಂತಂಡಲ್ಲ ತೆರಿಪವನಂಚಿನ ಕೆಲಸ ಇತ್ತದ ದಿನಕ್ಕೂಡ ಆವೊಂದುಂಡು ಪ್ರಾಯಶಃ ಮುರಣಿ ಒಂಜಿ ಜನ ಪಂಡೇರು ಇನ್ನು ಮುರಣಿ ಒಂಜಿ ಕ್ರೀಡಾಕೂಟ ಪೋನ ಪಂಡೇರು ದಾದ ಪಂಡ ದುಂಬು ಎಂಗುಲು ಪೂರ ದತ್ತದು ಎರ್ಲೇನು ಕಂಡ ಸಾಗೋಲಿ ಮಲ್ತದು ಒವ್ವೆ ಒಂಜಿ ಸೀಕು ಪೂರ ದಾಲ ಇಜ್ಜಾಂಡು ದಾಯಕೇಂಡ ದಾದಾಂಡಲ ಪುರಿಗಜ್ಜ ತೆಂಚಿನಾಂಡಲ ಸೀಕು ಬರ್ಪನ ಇತ್ತನಲ್ಲ ಅವು ಕಂಡೋಡು ದತ್ತಂಡ ಆ ಕೆಸರು ಮುಟ್ಟನ ಮುಖಾಂತರ ಆ ಸೀಕು ಪೂರ ಗುಣ ಅಪ್ಪನ ಪನ್ಪನ ಪಾತ್ರ ಪಣೊಂದಿತ್ತೇರು ಖಂಡಿತ ಒಂದು ಇತ್ತೆ ಪ್ರಸ್ತುತ ದಾಯಕೇಂಡ ದುಂಬುದ ಸೀಕು ಜನಕ್ಕಲು ಎಂಚಿತ್ತೇರು ಇತ್ತೆ ಒಂಜಿ ಅಶ್ಪೇಲ್ಪ ನಗ ಪರಿಸ್ಥಿತಿ ಒಡಮಟ ಎತ್ತುಂಡು ಅವು ನಮ್ಮ ಮಾತ ಕನ್ನಡ ತೂಪ ದಾಯಕೇಂಡ ನಲ್ಪೊಡ್ದು ಪಕ್ಕ ಖಂಡಿತ BP ಶುಗರ್ಲ ಖಂಡಿತ ಬರ್ಪುಂಡು ಆಂಡ ದುಮ್ಮುದಕ್ಕಲು 85 ವರ್ಷ 90 ವರ್ಷ ಅನ್ನಲ್ಲ ದಾಲ ಸೀಕಿಜ್ಜನ್ ನಕಲು ಇತ್ತೆಲ್ಲ ನಮ್ಮ ತೂಪ ದಾಯಕೇಂಡ ಅಕ್ಕಲ ಆ ಕೃಷಿ ಬದುಕುಡು ಅಕ್ಕಲು ಇತ್ತಿನೇಡ್ದವರ ಅಕ್ಕಲು ಆ ಬಂಗ ಬೈದಿನೇಡ್ದವರ ಅಕ್ಕಲೆ ಒವ್ವೇ ಥರದ ಸೀಕು ಇಜ್ಜಿ ಬಂದರೆ ಬಾರ ಸಂತೋಷ ಆಪಡು ಆಂಡ ಈ ಹೊಸ ಜೋಕ್ಲೆಗೆ ನೆತ್ತ ಬಗ್ಗೆ ಅಭಿರುಚಿನ ಪುಟ್ಟವನ ಮುಖಾಂತರ ದುಂಬುದ ದಿನಕ್ಲೆಡು ನನಾತು ಹೆಚ್ಚಿನ ಜನ ಕೃಷಿತ್ತ ಕಡೆ ಆಕರ್ಷಿಸರ ಆವಡು ಪನ್ಪಿನ ನಿಟ್ಟಿಡು ಈ ಒಂದು ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಭಾರಿ ಸಂತೋಷ ಆಪಣು ಎನ್ನ ಆತ್ಮೀಯ ಅಂಚಿತನ ಅನಂತ್ ಭಟ್ರು ಆರು ಎನ್ನ ಕಾಲೇಜ್ ಜೀವನದ ಸಹಪಾಠಿ ಮಾಯರ ಕಾಲೇಜಿಡು ಅಜ್ಜ ಎಂಗಳ ಭಾರಿ ಪ್ರೀತಿದ ಊರು ಪಂಡ ಕಲ್ಲಮಣ್ಕುರದವರು ಮಾತೆರ್ಲ ಭಾರಿ ಜನ ಎನ್ನ ಆತ್ಮೀಯರ ನಕಲು ಬರೋ ಈ ಕಲ್ಲಮಣ್ಕುರು ಇಪ್ಪು ಅಂಚಿನ ಪರಿಸ್ಥಿತಿ ಇನ್ನೊಂದು ಈ ಕ್ರೀಡಾಕೂಟೋಡು ಭಾಗವಹಿಸೋಣ ಎಂಕ ಅವಲ ಜಿಲ್ಲಾ ಕಮಲ ಸಮಿತಿದ ಅಧ್ಯಕ್ಷ ಆದ ಭಾಗವಹಿಸೋಣ ಭಾರಿ ಒಂಜಿ ಯೋಗ ದಯಪಂಡ ನಿಖಲ ಪೂರ ಆಶೀರ್ವಾದೋಡು ಏನಂಕ ಅವು ಜಿಲ್ಲಾ ಸಮಿತಿದ ಅಧ್ಯಕ್ಷ ಅವರ ಯೋಗ ವ್ಯವಸ್ಥೆ ಅಂಡು ಅದಕ್ಕೋಸ್ಕರ ನಿಖಲೆ ಮಾತೆರೆಗ್ಲ ಶುಭವನ್ನು ಹಾರೈಸ ಒಂದು ದುಂಬದ ದಿನಕ್ಲೆಡು ಕಳ್ಳಮುಕ್ಕುರುಡು ವಾವೇ ಕಾರ್ಯಕ್ರಮ ಅಪ್ಪನಲ್ಲ ಎಂಗಳು ಖಂಡಿತವಾದ ನಿಖಲೊಟ್ಟಿಗೆ ಉಲ್ಲಾ ಪನ್ಪುನ ಪಾತ್ರ ಪನೊಂದು ಐತೊಟ್ಟಿಗೆ ಸಂಘಟಕರ ನಕಲ್ಡ ಒಂಜಿ ವಿನಂತಿ ಉಂಡು ಇನಿ ಮಸ್ತ್ ಜೋಕುಲು ಇನಿ ನಮ್ಮನೊಟ್ಟಿಗುಲ್ಲೇರು ಈ ಕಲ್ಲಮುನ್ಕುರದ ಪರಿಸ್ಥಿತಿ ಏರಾಂಡಲ ವಿದ್ಯೆಡು ವಂಚಿತರಾದಿತ್ತೆರಡ ಅಕ್ಲೇನು ಗುರುತಿಸ ಕೆಲಸ ಮಲ್ಪುಗ ದಾಯಕೇಂಡ ದುಂಬುದ ದಿನಟ್ಟು ಮಲ್ಲಯ್ಯನ ಜೋಕ್ಲೆಗೆ ಮಾತ್ರ ಒಂಜಿ ಇಂಜಿನಿಯರ್ ಆಪನ ಅವಕಾಶನ ಆತನ ಡಾಕ್ಟರ್ ಆಪನ ಅವಕಾಶನ ಬೇತೆ ಬೇತೆ ಹುದ್ದೆ ಬೋರ ಅವಕಾಶ ಇತ್ತನು ಆಂಡ ಇನಿ ಪರಿಸ್ಥಿತಿ ಬದಲಾತನು ದಾಯಕೇಂಡ ಸರ್ಕಾರದ ನಿಯಮಡು CET ಮುಖಾಂತರ ಇಂಜಿನಿಯರಿಂಗ್ ಅವಲಿ ಅತ್ತಂಡ ನೀಟ್ದ ಮುಖಾಂತರ ಅಕ್ಲೆಗೆ ಡಾಕ್ಟರ್ ಆಪನ ಅವಕಾಶ ಉಂಟು ಅವೇನು ನಮ್ಮನ ಜೋಕ್ಲೇನು ಸ್ಪರ್ಧಾತ್ಮಕವಾಯಿನ ಪರೀಕ್ಷೆಯನ್ನು ಬರೆಯೋರ ಪ್ರೋತ್ಸಾಹ ಮಲ್ಪನ ಮುಖಾಂತರ ಅಕ್ಲೆಗೆ ಪ್ರೋತ್ಸಾಹ ಕೊರಿಯಾಡ ಖಂಡಿತವಾದಲ ತುಂಬದ ದಿನಕ್ಲೆಡು ನಮ್ಮನ ಊರುಡು ಜೋಕುಲು ಓದುದು ಮಲಮಲ್ಲ ಹುದ್ದೆ ಬೋದು ಈ ಒಂಜಿ ಬತ್ತೆರಡ ಅಕ್ಲು ಮಲಮಲ್ಲ ಹುದ್ದೆ ಬೋದು ನಮ್ಮನ ಊರಿಗೂ ಪುದರ್ಗಂತೆರಡ ಅವು ಐತಾತ್ ಖುಷಿ ನಂಗೆ ಓಲಜ್ಜಿ ಇನಿ ಎನ್ನ ಊರ್ದ ಒಂಜಿ ಪೊಣ್ಣು ಮಗಲು ದೀಶಾ ಪೂಜಾರಿ ಬಂಟ್ನಾಲು ಮುರನ್ ನಡತಿನ ಒಂಜಿ ಕಾಮರ್ಸ್ ವಿಭಾಗ ಆಜಿನೂದ ಅಂಕ ತೆಪ್ಪನ ಮುಖಾಂತರ ಎಂಗಳ ಊರಿಗೆ ಒಂಜಿ ಪುದರ್ ಕಂದೋಲು ಅವು ಈ ಒಂಜಿ ವಿಷಯ ದಾಯ ಉಲ್ಲೇಖ ಮಲ್ಪ ಬಂಡ ಆಲು ಮೂಜಿ ಎಕ್ಸಾಮ್ ಆನಾಗ ಆಲ್ ಅಪ್ಪೆ ಹುಷಾರಿಜ್ಜಂದೆ ತೀರುವಲು ಆಂಡಲ ಆಲು ಆ ಎಕ್ಸಾಮನ್ನು ಮಿಸ್ ಮಲ್ಪಂದೆ ಒರಿದಿನ ಪೂರ ಎಕ್ಸಾಮನ್ನು ಬರೆದು ಇನ್ನು ರಾಜೋಗೆ ಒಂಜಿ ಪ್ರಥಮ ಕನಪಿನಂಚಿನ ಪ್ರಥಮ ಅದು ಬರ್ಪನಂಚಿನ ವ್ಯವಸ್ಥೆ ಆಂಡು ಆಲ್ನ ಧೈರ್ಯಗೂ ಎಂಕಲು ಅಲ್ಲಿಗೆ ಅಭಿನಂದಿಸೋಡು ಅವೇನಿ ದಾಯ ಪನ್ಪವಣ್ಣ ನಮ್ಮ ಜೋಕುಲ್ಲ ದುಂಬದ ನೆನಕ್ಲಾಡು
ಹೆಚ್ಚು ಓದುದು ಮಲ್ಲ ಹುದ್ದೆಗೆ ಆದು ಈ ಒಂಜಿ ನಮನ ಊರು ಪುದರ್ಕಂತೇಡ ಐತಾತ್ ಮಲ್ಲ ಖುಷಿ ಬೇತೆಜ್ಜಿ ಐತೊಟ್ಟಿಗೆ ನಿಗ್ಲೆ ಮಾತೆರೆಗ್ಲ ಈ ಒಂಜಿ ಕ್ರೀಡಾಕೂಟ ಬೈದಿನ ಮಹತ ಕ್ರೀಡಾಭಿಮಾನಿಗಳ ಶುಭನು ಹಾರೈಸ ಒಂದು ಇನ್ನು ರಡ್ ಪಾತ್ರ ಅಂತ ಜೈ ಹಿಂದ್. ಅಣ್ಣ ನಿಡ್ಡೋಡಿ ಫ್ರಾನ್ಸಿ NFCP ವಾಲಿಬಾಲ್ಗೆ ಬಲೇನಾ ಬಾರಿ ಪೊರ್ಲದ ಪಾತ್ರ ಚಂದ ಸಾಧು ನಿನ್ನ ಮೇರನ ಬಾರಿ ಪೊರ್ಲ ಕಂಟೆಡ್ ಕೃಷಿ ಬದುಕು ಎಂಚೆತ್ತಲು ನನ್ನ ದುಂಬುದ ಜೋಕುಲು ಎಂಚ ಉಪ್ಪೋಡು ಪನಿಪಿನ ಪೂರಕ ಮಾಹಿತಿನ ಕೊರನಂಚಿನ ಚಂದ ಸಣ್ಣ ಇರೆಗ್ಲ ಈರ ಪೊಪ್ಪಿನಂಚಿನ ಬರ್ಪಿನಂಚಿನ ಕಾರ್ಯಕ್ಷೇತ್ರೋಡು ನನಾಥ ದೇವರು ಆಯುರಾರೋಗ್ಯ ಐಶ್ವರ್ಯ ಸುಖ ಸಂಪತ್ತನ್ನು ಕೊರಡು ಪಂಪಿನ ಪ್ರಾರ್ಥನೆ ಮತ್ತೊಂದಲ್ಲ ವಾಲಿಬಾಲ್ದ 2ನೇ ಮ್ಯಾಚ್ಗೆ ಲೆತ್ತೊಂದು ನಿಡ್ಡೋಡಿ ಫ್ರಾನ್ಸ್ ಏಲ NFCP ಲ 3ನೇ ಮ್ಯಾಚ್ಗೆ ಸರ್ವೋದಯ ಬಿ ಕುದ್ರಿಪದವ್ ಮುಲ್ ಓಪನ್ ಒಂದುಂಡು ಲಿಮೆಚ ಮೆಚ್ಚದ ಪೊಂಜೊಕ್ಲ ವಿಭಾಗ ಹೀಟ್ಸ್ ಸರ್ವೋದಯ ಕುದ್ರಿಪದವ್ ಬಲ್ಲೆನ ಟಾಸ್ ಬಲೆ ಸರ್ವೋದಯ ಕುದ್ರಿಪವ್ ವಾಲಿಬಾಲ್ದ 3ನೇ ಮ್ಯಾಚ್ಗೆ ಬಲೆ ಅಣ್ಣ ವಾಲಿಬಾಲ್ದ 3ನೇ ಮ್ಯಾಚ್ಗೆ ಅನ್ನದಾದ ಮೂಜ ಸಮಸ್ಯೆ ಸರ್ವೋದಯ ಬಿ ಕುದ್ರಿಪದವ್ ಎ ಈ ಒಂಜಿ ಲೇಸದ ಮಲ್ಲ ಪಾಲ್ಬಣ್ಣಾಗ ಮಲ್ಲ ಪ್ರಾಯೋಜಕರು ಏರು ಬಂಡ ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ರು ಸ್ವಾಮಿ ವಿವೇಕಾನಂದ ಸೇವಾ ಸಂಸ್ಥೆಯನ್ನು ಕಟ್ಟಿದ್ದು ಕಿನ್ನಿಗೋಳಿದ ಊರುಡು ಅವೇತ ನಿರಂತರವಾದ ಸಾಮಾಜಿಕ ಕಾರ್ಯಕ್ರಮ ಮಲ್ತೊಂದು ಪುನರ್ ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ ಶೆಟ್ರು ಇನಿ ಈ ಒಂಜಿ ಲೇಸಕ್ಲ ಮಲ್ಲ ಮಟ್ಟದ ಸಹಾಯ ಕೊಡ್ತಿನಾರು ವನಸದ ವ್ಯವಸ್ಥೆ ಮಲ್ದಿನಾರು ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ರು ಆರು ನಮ್ಮ ಲೇಸದ ಒಟ್ಟಿಗೆ ಪಾಲ್ಪಡೆ ಹೊಂದಿಲ್ಲರು ಅವರೆಲ್ಲ ಮಿತ್ತ ಚಾವಡಿಗೆ ಮೋಕೆಡಿ ಎತ್ಕೊಂಡೊಂದಿಲ್ಲ ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ರು ಸ್ವಾಮಿ ವಿವೇಕಾನಂದ ಸೇವಾ ಸಂಸ್ಥೆದ ಮುಖಾಂತರ ಬಾದ್ ಅವೇತೋ ಪೋಲಿಯೋ ಲಸಿಕೆ ಸಾಮಾಜಿಕವಾದ ಈತೆ ಚಂದ ಸಣ್ಣ ಪನ್ನಲ್ಕ ವಿದ್ಯೆಡಿ ಎಲ್ಲ ಪಿರತಂಡಾಗ್ಲಿಕ್ಕೆ ಪಣವದ ಸಹಾಯ ಇಂಚರ ಬೆತೆ ಬೇತೆ ನಮನದ ಸಹಾಯ ಮಲ್ದಿನಾರು ನಿಟ್ಟೋಡಿ ಚಾವಡಿ ಮನೆ ಇನ್ನಿತ ಈ ಒಂಜಿ 4ನೇ ವರ್ಷದ ಕೆಸರದ ಗಮ್ಮತ್ತ ಲೇಸಕ್ಲ ವಿಶೇಷವಾದ ಮಲ್ಲ ಮಟ್ಟದ ಸಹಾಯ ಅನ್ನದಾತೋ ಸುಖಿ ಭವ ಪನ್ನಲ್ಕ ಇನ್ನಿತ ವನಸದ ವ್ಯವಸ್ಥೆನ ಮಲ್ದಿನಾರು ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ರು ಮಿತ್ತ ಚಾವಡಿ ಡುಲ್ಲರು ಸರ್ವೋದಯ ಬಿ ಅಣ್ಣ ವಾಲಿಬಾಲ್ದಾಗ ಸರ್ವೋದಯ ಬಿ ಅಣ್ಣ ಸರ್ವೋದಯ ಬಿ ಬಲೆ ಟಾಸ್ ಬಲೆ ನಿಗಲೆ ಪೂರಲ್ಲಿ ಎತ್ತಿನ ಒರಿಯಲ್ಲಿ ಎತ್ತಿನ ಟಾಸ್ ಬಲೆ ಅರುಣಣ್ಣ ಓ ಮೂಲ ಒಂಜಿ ಕಂಡೋಡು ಲಿಂಬೆ ಪುಲಿ ಬೂರ್ನ ತೂತ ಇತ ಚಮಚ ಬೂರುಂಡಿಗೆ ಚಮಚೊನ್ನಾಡು ಒಂದುಲ್ಲೇರು ಅಯ್ಯಯ್ಯ ಎಲ್ಲ ನಟ್ಟ್ಯಾರಂಡದಿ ಕಂಡ ಎಲ್ಲ ಕಂಡ ನಟ್ಟ್ಯಾರಂಡದೆ ಅಂದವ್ವೆ ಇನಿ ಅಂಡಲ ಮಲ್ಲೆಜ್ಜಿ ಎಲ್ಲೆಗೂ ನಮಕ್ ಅಂದಂದ ಐತೆ ಬೊಟ್ಟೆ ದಾದಾಂಡಿ ತಿಂಗಳು ವಾಲಿಬಾಲ್ದ 3ನೇ ಮ್ಯಾಚ್ಗೆ ಲೆಪ್ಪು ಕೊಡ್ತಾ ಅಪ್ಪ ಥ್ರೋಬಾಲ್ದ ದಾದಾಂಡಿ ಟೀಮ್ ಬತ್ತನ ಥ್ರೋಬಾಲ್ದ ಮಾಸೆ ಶ್ರೀಸ ಮಾಸ್ರೆ ಥ್ರೋಬಾಲ್ದ ದಾದಾಂಡು ಮಾಸ್ರೆ ಓ ಮಾಸ್ರೆ ಥ್ರೋಬಾಲ್ದ ದಾದಾಂಡು ಥ್ರೋಬಾಲ್ದ ಲಿಸ್ಟ್ ಬೈಜ್ಜಿ ಸರಿ ಎಂಗ್ಲು ಲಿಂಬೆದ ಒಂಜಿ ಸೆಕೆಂಡ್ ಹೀಟ್ಸ್ ಮಲ್ತೊಂದುಲ್ಲ KFC ಸ್ಪೋರ್ಟ್ಸ್ ಅಂಡ್ ಗೇಮ್ಸ್ ಕಲ್ಲಬಡ್ಕೋರು ಕೆಸರದ ಗಮ್ಮತ್ತು 2026 ಥ್ರೋಬಾಲ್ ಬೈದಿನಂಚಿನ ತಂಗಡಿ ಪಲ್ಲಿಯಲ್ಲಿ ಗೌರವಡು ಸ್ವಾಗತ ಮಲ್ತೊಂದು ನಿಗಲಿ ಸುರುತ್ತ ಲೆಪ್ಪು ಕೊರೋದಿಲ್ಲ ಅಕೇರಿದ ಲೆಪ್ಪುಲ ಒಂದುವೆ ದಯಮಲ್ತ ಥ್ರೋಬಾಲ್ಗೆ ಏತು ಜನ ಪುದರ್ಗೊರ್ರೆ ಬಾಕಿತ್ತಿನ ತಂಡದ ಪುದರ್ಗೊರ್ರೆ ಬಾಕಿತ್ತಿನ ದಯಮಲ್ತ ಪುದರ್ಗೊರ್ಲಿ ಥ್ರೋಬಾಲ್ 7 ಜನನ ಆಜಿ ಜನನ ವರ್ಮ ಜನನ ಎಂಜ ಏತ್ ಜನಗ ಅಡ್ಡ ಟೀಚರ್ ಕೇಳಿಗೆ ಟೀಚರ್ ಹೇಳತ್ತೆ ಈ ಒಂಜಿ ಲೇಸಕ ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನರಾದ ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ಟಿ ಬರಂದೊಲ್ಲರು ಸ್ವಾಮಿ ವಿವೇಕಾನಂದ ಸೇವಾ ಸಂಸ್ಥೆದ ಮುಖಾಂತರವಾದ ಅವೇತೋ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಮಲಮಲ್ಲ ಕಜ್ಜನ್ ಮಲ್ತೊಂದು ಪುನರ್ ನಿಟ್ಟೋಡಿ ಚಾವಡಿ ಮನೆ ದೂರದ ಮಂಡಿ ತಂಡಲ್ಲ ಈ ಒಂಜಿ ಮಣ್ಣ ಮೂರಿದ ಮಿತ್ ಅಭಿಮಾನುಡು ಈ ಒಂಜಿ KFC ಕಲ್ಲಮಣ್ಕೂರು ಮಕ್ಕಳನ್ನ ಕೆಸರ್ದ ಗಮ್ಮತ್ತದ ಗೊಬ್ಬುಡು ಅವ್ರ ಮಲ್ಲ ಮಟ್ಟದ ಸಹಾಯವನ್ನು ಕೊಡ್ತಿನಾರು ಕೊಂಬು ತಗೊಳ್ ಕೊಂಬು ಇರಿಪೋರು ಬ್ಯಾಂಡ್ ತಗೊಳ್ ಬ್ಯಾಂಡ್ ಬೊಟ್ಟೋಡು ಆರು ಬಣ್ಣಾಗ ಖಂಡಿತ ಸರಿ ಅವರ ಬ್ಯಾಂಡ್ ಹೊರ ಕೊಂಬು ಅರುಣಣ್ಣ ಓ
ಮಿನಿಮಮ್ 7ಗೆ ಏಳ್ಗೆನಾ ಮ್ಯಾಕ್ಸಿಮಮ್ 1 ಅತ್ತ ಒರ್ಮಲ ಏಳು ಅಂಚೆ ಒಂಜೇ ರೂಲ್ಸ್ ಒಂಜೆ ಏಳಂಡ ಏಲೆ ಗೊಬ್ಬಗ ರಗಳೆ ಟೀಚರ್ ಏಲೆ ಗೊಬ್ಬಟ್ ರೆಡಿ ಸೆಕೆಂಡ್ ಹೀಟ್ಸ್ ಕೊಂಜಕ್ಲ ಲಿಂಬೆ ಉಳಿತ ವಿಭಾಗದ ಡಿಯೋ ಟೀಚರ್ ಬಿಡ್ಕನ ನಿಗ್ಲೆ ಬಚ್ಚು ದೆಪ್ಪಲೆ ಬೊಕ್ಕದಿಲೆ ಮಲ್ಲೆಜ್ ಬತ್ತನ್ ಚಮಚ ಬತ್ತಂಡು ರೆಡಿ ಪೊಂಜೋಕ್ಲ ವಿಭಾಗದ ರಡ್ಡೆ ಹೀಟ್ಸ್ ಲಿಂಬೆ ಚಮಚ ವಿಭಾಗದ ರಡ್ಡೆ ಹೀಟ್ಸ್ ನಮಂಜಿ ಒಂಜಿ ಮಧ್ಯಾಹ್ನದ ನೊಂದ ಬಂದಿಗೆ ಗಂಜಿನ ವ್ಯವಸ್ಥೆ ಬಂದಿನ ಚಾವಡಿ ಮನೆ ಜಗನ್ನಾಥ ಶೆಟ್ರ್ ಈ ಒಂಜಿ ಮಿತ್ತ ಚಾವಡಿಗೆ ಬರದಲ್ಲರು ಉಡಲ್ ದಿಂಜಿನ ಸೊಲ್ಮೆ ದೊಟ್ಟು ಅರಿನಿ ಒಂಜಿ KFC ಸ್ಪೋರ್ಟ್ಸ್ ಅಂಡ್ ಗೇಮ್ಸ್ ಕ್ಲಬ್ ಕಲಮುಕೂರು ನೆತ್ತ ಕೆಸರದ ಗಮ್ಮತ್ 2025 ಮೋಕ್ಕಿಡೆ ಎತ್ಕೊರೊಂದಿಲ್ಲ ಲಿಂಬೆ ಚಮಚ ರಡ್ಡೆ ಹಿಡ್ಸದ ಬತ್ತ ಶುರುವಾಗ್ತದೆ ಬಾರಿ ಪೊರ್ಲುದ ಪೊರ್ತು ಈ ಒಂಜಿ ಶುಭ ಮುಹೂರ್ತಡು ಶುಭ ಗಳಿಗೆಡು 4ನೇ ವರ್ಷದ ಕೆಸರದ ಗಮ್ಮತ್ತ ಐಸರದ ಲೇಸಡು ನಮ್ಮಟಗು ಮಲ್ಲ ಭಿನ್ನರಾದ ದೂರದ ಮಂಡಿಡಿತ್ತಂಡಲ ಈ ಭಾಗವು ಬರ್ತದೆ ಈ ಒಂಜಿ ಮಣ್ಣ ಮುರಿದ ಮತ್ತದ ಮೋಕೆ ಅಭಿಮಾನ ಈ ಮಣ್ಣದ ಕಮ್ಮೆನ ಏನೇ ಮಂಡಿಡಿತ್ತಂಡಲ ಈ ಭಾಗವು ಬರ್ತದೆ ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ರ್ ಇನ್ನು ವಿಶೇಷವಾದ ಈ ಒಂಜಿ ಕೆಸರದ ಗಮ್ಮತ್ತ 4ನೇ ವರ್ಷದ ಕೂಟಗು ಇತ್ತೆ ನಡಸೊಂದು ಪುನಃ ಒಣಸದ ವ್ಯವಸ್ಥೆ ಪಿರೋಡು ಮಲ್ಲ ಮಟ್ಟದ ಕಜ್ಜ ಸಕಾಯ ಮಲ್ದಿನಾರು ಸ್ವಾಮಿ ವಿವೇಕಾನಂದ ಸೇವಾ ಸಂಸ್ಥೆದ ಬಗ್ಗೆ ಪನ್ಪುಡ್ದಂಡ ಆರು ಕಿನ್ನಿಗೊಳ್ಳಿದ ಒಂದು ಪೇಂಟೆಡ್ ಸುರಮಂದಿರಂಚಿನ ಸಂಸ್ಥೆ ಆ ಸಂಸ್ಥೆದ ಮುಖಾಂತರವಾದ ಪೋಲಿಯೋ ಲಸಿಕೆ ಪರ್ಯಾವು ವಿದ್ಯಾರ್ಥಿಗಳಿಗೆ ಸಕಾಯ ಪರ್ಯಾವು ಊರ್ದಗಳಿಗೆ ಸಕಾಯ ವೈದ್ಯಕೀಯ ನೆರವು ಪರ್ಯಾವು ಅಂಚನೆ ಉಂದುವೆ ನಮ್ಮ ಕೈತಿದ್ದ ನಿಡ್ಡೋಡಿಡು ಭಾರಿ ಮಲ್ಲ ಮಟ್ಟದ ಒಂದು ಕ್ರಿಕೆಟ್ ಮ್ಯಾಚ್ ಮಲ್ಪಾದು ಅಂತರ್ಜಿಲ್ಲಾ ಮಟ್ಟದ ಕ್ರಿಕೆಟ್ ಮ್ಯಾಚ್ ಮಲ್ಪಾದಿನಾರು ಅಂಚನೆ ಕರಿನ ವರ್ಷದ ಸುರುಟು ಈ ವರ್ಷದ ಸುರುಟು ರೆಡ್ ಫ್ಲವರ್ ಶಾಲೆಡ್ಲ ಕಬಡ್ಡಿ ಪಂದ್ಯಾಟಲ್ಲ ಮಲ್ದಿನಾರು ಅಂಚಿನ ಮಲ್ಲ ಸಾಧಕೆ ಇನ್ನು ನಮ್ಮಟ್ಟು ಗುಲ್ಲೇರು ಅವೇ ನಂಗೆ ಮಲ್ಲ ಪೆರ್ಮೆ ನಿಟ್ಟೊಡ್ದ ಮಣ್ಣದ ಒಟ್ಟಿಗೂ ಕಲ್ಲ ಮುಣ್ಕೊಡ್ದ ಮಣ್ಣದ ಕೊಲ್ಲ ಒಟ್ಟಿಗೂ ಬುಲ್ಲೆ ಉಡು ಪನ್ಪಿರ ನೆರಟು ಆರು ಇನ್ನು ನಮ್ಮಟ್ಟು ಗುಲ್ಲೇರು ಅರೆಗ್ಲ ಉಡುದ ಸ್ವಾಗತನ ಮಲ್ತಂದು ಅರೆಗೆ ಬಚ್ಚಿರ ಬಚ್ಚೆ ಇದ್ದ ಮಾನಾದ್ಗೆ ತುಳು ಮಣ್ಣದ ಪರಂಪರೆ ತುಳುವ ಸಂಸ್ಕೃತಿದ ಆಚಾರ ವಿಚಾರದ ಒಟ್ಟಿಗೂ ಶಾಲ ಬದ್ದದ ಬಚ್ಚಿರ ಬಜ್ಜದ ಮಾನಾತಿಗೆ ಒಟ್ಟಿಗೂ ಅವರನ್ನು ಮೋಕೆಡೆ ಎತ್ಕೊಂಡೊಂದಿಲ್ಲ ಲಿಂಬೆ ಚಮಚ ಫೈನಲ್ ಸುತ್ತು ನಡೆದೊಂದುಂಡು ಲಿಂಬೆ ಓಟದ ಫೈನಲ್ ಸುತ್ತು ಬಯ್ಯದ ಲೇಸಡ್ಲ ಮಲ್ಲ ಭಿನ್ನರಾದ ನಮ್ಮಟ್ಟು ಗುಲ್ಲೇರು ಬಯ್ಯದ ಲೇಸಡ್ 5 ಸಾಧಕರಿಗೆ ತಮ್ಮನ ಲೇಸ ನಡಪರಂಡು ಆ ಒಂದು ಲೇಸದ ಮಲ್ಲ ಭಿನ್ನರಾದ ನಮ್ಮಟಕು ಜಗನ್ನಾಥ್ ಶೆಟ್ಲ ಬಯ್ಯದ ಲೇಸಡ್ಲ ನಮ್ಮಟಕು ಉಪ್ಪರೆ ಇತದ ಸಹಕಾರ ಕೊರ್ರರು ಸರ್ವೋದಯ ಕುದ್ರಿ ಬದಾವ್ ಅಣ್ಣ ಟಾಸ್ ಬಲಿ ಅಣ್ಣ ವಾಲಿಬಾಲ್ ತಗೊಳ್ಳಿ ಟಾಸ್ಗೆ ಬೋಲೆನ ಕುದ್ರಿ ಬದಾವ್ ಅಣ್ಣ ಕುದ್ರಿ ಬದಾವ್ ಅವೆ ತೊಟ್ಟಗು ಪೊಂಜೋಕ್ಲೆನ ಹಿಮ್ಮುಖ ಹೋಟೆಲ್ ನಡ ಬರಂಡು ನಟ ಅರುಣಣ್ಣ ಅವಳು ವಾಲಿಬಾಲ್ಗೆ ಕರೆ ಕೊಡ್ತಾರದೆ ವಾಲಿಬಾಲ್ 4ನೇ ಮ್ಯಾಚ್ ಆವೊಂದುಂಡು 4ನೇ ಮ್ಯಾಚ್ ಅಲ್ಲಿ ಕೊಡ್ತಾ ಸರ್ವೋದಯ ಕುದ್ರಿ ಪದವು ಮ್ಯಾಚ್ ಆವೊಂದುಂಡು ಆಯ್ತಾ ಬೊಕ್ಕದ ಮ್ಯಾಚ್ಗೆ ಶಿವಣ್ಣ ಪಂತ ಸ್ಪರ್ಧೆಡ್ ಪಾಲ್ಪಡಿನಗ್ಲಿ ಇನಾಮ್ ಕೊರ್ಪಿನ ಕ್ರಮ ಉಂಡತೆ ಮಿತ್ತ ಚಾವಡಿ ಮಲ್ಲ ಮಲ್ಲ ಭಿನ್ನಗ್ಲೊಲ್ಲೇರು ಈ ಪೊರ್ತಡು ಕೊರ್ ನಾವು ಎಡ್ಡೆ ಇತ್ತೆ ಪನ್ಪೆ ಕೇಳಿ ಲಿಂಬೆ ಚಮಚದ ಅತ್ತ ಮೂಲು ಬೈದಿನ ಪಟ್ಟಿನವರ ಬಹುದು ಮ್ಯಾಚ್ ಸರ್ವೋದಯ ಬೀಲ ಕುದ್ರಿ ಅವೆ ತೊಟ್ಟು ಉನ್ನೆಲ್ಲೊಂಜಿ ಆಡು ಮಲ್ಪಲೆ ಹಲೋ ಲಿಂಬೆ ಚಮಚಡ್
ಒಂದು ನಿಮಿಷ ಶಿವಣ್ಣ ಓ ಪಲ್ಲೆ ಪಲ್ಲೆ 4ನೇ ಮ್ಯಾಚ್ಗೆ ವಾಲಿಬಾಲ್ ಲವ್ಲಿ ಬಿ ಲ ಕುದ್ರಿ ಪದವ್ ಸಿ ಆ. ಲವ್ಲಿ ಬಿ ಕುದ್ರಿ ಪದವ್ ಸಿ ಅನ್ನ ಟಾಸ್ ಬಲೆ ಅನ್ನ ಪೋಲೆನ ಬಲೆ ಬಲೆ ಲವ್ಲಿ ಬಿ ಕುದ್ರಿ ಪದವ್ ಲಿಂಬೆ ಚಮಚಡ್ ಜೋಕುಲ ವಿಭಾಗಡ್ ಗಾನವಿ ಸುರುತೈ ನಾಮು ಧನ್ಯ ರಡ್ನೆ ನಾಮು ಸುರುತೈ ನಾಮು ಗಾನವಿ ರಡ್ನೆ ನಾಮು ಧನ್ಯ ಬೊಕ್ಕ ಆನುಲ್ಲ ವಿಭಾಗಡ್ ಕೃತಿಕ್ ಸುರುತೈ ನಾಮು ರಡ್ಡನೆ ನಾಮು ರಿಸ್ಟನ್ ಅವೆರ್ದು ಬೊಕ್ಕ 14 ವರ್ಷದ್ದು ಮಿತ್ತದ ಪೊಂಜೋಗ್ಲ ವಿಭಾಗಡ್ ಸುರುತೈ ನಾಮು ಪೃಥ್ವಿ ರಡ್ನೆ ನಾಮು ಕೃತಿಕಾ ಆಡತೆ ನನ್ನ ದುಂಬುದ ಗೊಬ್ಬುಗು ಲೆಪ್ಪಲೆ ಕೊರಂದುಲೆ ಒಯ್ಕ್ ಹಿಮ್ಮುಖ ಓಟ ಪೊಂಜೋಕ್ಲ ವಿಭಾಗದ ಪೊಂಜೋಕ್ಲ ವಿಭಾಗದ ಹಿಮ್ಮುಖ ಓಟಕ್ಕೆ ದಯಮಲ್ತದ ಇಡೆ ಬರುಡು ಅಣ್ಣ ಸರ್ವೋದಯ ಕುದ್ರಿ ಪದವ್ ಅಣ್ಣ ಬಲೆ ನಿಖಲಿಗೆ ಲೇಟ್ ಆವೊಂದುಂಡು ಪೊರ್ತು ಕಡಿಸೊಂದುಂಡು నీకు లేట్ మల్తాడ 15 తడి 10 కిలో మల్పు ఎంకుల్ ಇನಾಮ ತಿಗದಗಳು ಪುದರ್ ಕೂಡ್ಲ ಬರೋಡು ಪಾಲವೈಪನ ಸ್ಪರ್ಧೆಡು ಪಾಲವೈಪನ ಪಂತೋಡು ಸುರುತ ಇನಾಮು ದುರ್ಗಾ ಬಕ್ಕ ತಂಡದಕ್ಲಿಗೆ ರಡ್ಡನೆ ಇನಾಮು ಸುಜಿತ್ ಬಕ್ಕ ತಂಡದಗಳು ದಯದಿದ್ದು ಬರೋಡು ಇನಾಮನು ಚಂದ್ರ ಸನಿಲ್ ಮೇರ್ ಕೊರ್ದು ಅಗ್ಲಿಗೆ ಗೌರವ ಮಲ್ಪಟ್ಟು ಬಂದ್ಕೇನಂದುಲ್ಲೆ ದುರ್ಗಾ ಅಣ್ಣ 4ನೇ ಮ್ಯಾಚ್ಗೆ ವಾಲಿಬಾಲ್ ಲೆಪ್ಪು ಕೊರೊಂದುಲ್ಲೆ ಅನ್ವಿತಾ ಬಕ್ಕ ಸಾತ್ವಿಕ ಅನ್ವಿತಾ ಆ್ಯಂಡ್ ಟೀಮ್ ಸಾತ್ವಿಕ ಆ್ಯಂಡ್ ಟೀಮ್ ಬಲೆ ಲವ್ಲಿ ಬತ್ತೀರ್ ಅಣ್ಣ ಕುದ್ರಿ ಪದವ್ ಸಿ ಅಣ್ಣ ವಾಲಿಬಾಲ್ ಟಾಸ್ ಬಲೆ ವಾಲಿಬಾಲ್ ದ ಟಾಸ್ ಬಲೆ ಲವ್ಲಿ ಕುದ್ರಿ ಪದವ್ ಅಣ್ಣ ಕುದ್ರಿ ಪದವ್ ಸಿ ಕುದ್ರಿ ಪದವ್ ಸಿ ಬಲೆ ಬಲೆ ಟಾಸ್ ಬಲೆ ಒಂಜಿ ಟಾಸ್ ಪಾಲವೈಪನ ಇನಾಮದ ಪಾಲವೈಪನ ಪಂತೋಡು ಪಂಜೋಕುಲ ವಿಭಾಗಡು ಅನ್ವಿತಾ ಬಕ್ಕ ತಂಡದಗಳು ಅನ್ವಿತಾ ಬಕ್ಕ ಕೃತಿಕ ಇನಾಮನು ಚಂದ ಸಣ್ಣ ಕೊರಡು ಜಿಲ್ಲಾ ಕಂಬಳ ಸಮಿತಿಯ ಗುರ್ಕಾರೆ ಚಂದ್ರ ಸನಿಲ್ ಕಂಬಳ ಕ್ಷೇತ್ರದ ಯಜಮಾನೆ ಕಂಬಳ ಕೊಟ್ಟೋಡು ಮಲ್ಲ ಪುಕರ್ತಿದ್ದ ಸಾತಕ್ಕೆ ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ಲ ಇನಾಮದ ಒಟ್ಟಿಗೂ ಅಂಚನೆ ರಡ್ಡನೆ ಇನಾಮ್ ಸಾತ್ವಿಕ ಬಕ್ಕ ತಂಡದಗಳು ಅಣ್ಣ ಕುದ್ರಿ ಪದ ಬಲೆ ಅಣ್ಣ ಲವ್ಲಿದಾರ್ ಬೈದೇರ್ ಅಂಚನೆ ರಿಲೇ ಸ್ಪರ್ಧೆಡು ದುರ್ಗಾ ಬಕ್ಕ ತಂಡದ ಅಂಚನೆ ಭಾಗೇಶ್ ಬಕ್ಕ ತಂಡ ಮಾಷೆ ಓ ಒಂಜಿ ಅವಳು ನಮ್ಮ ಸ್ಲ್ಯಾಪದ ಮಿತ್ತ ಕ್ಯಾಮರಾ ದೀತಂಡು ಒಂಜಿ ಕೊಡೆತ್ತ ವ್ಯವಸ್ಥಾಪಕರಿಡ ಓಲು ನಮ್ಮ ಪೋಯರ್ಷ ಐದು ದುಮ್ಮದ ವರ್ಷ ನೆನಪಾಲ್ತಂಡ ಕ್ಯಾಮರಾ ಮ್ಯಾನ್ ಒಟ್ಟಿಗೆ ತಿರ್ತು ಬಿಡ್ದಿತ್ತೇರು ದೇವರ ದಯಟು ದಯವಿಟ್ಟು ಮಣ್ಣು ದಾಲ ಆತಿಸಿ ಅಂಚ ಒಂಜಿ ಕೊಡೆ ದೇಪನಗ ಮೂಲದಾಲ ಅಂಚಿನ ಆಪತ್ತು ಅವಗಡ ಆಪಜಿ ದೇಪನಗ ಒಂದು ಕಾರಣಕ್ಕೆ ಮಣ್ಣು ಸಿರಿನಕಲು ನಲ್ದಿನ ಮಣ್ಣು ಪುಣ್ಯ ಭೂಮಿ ಎಂದು ಪುಣ್ಯದ ಮಣ್ಣಡು ಒವೇ ರೀತಿದ ಅವಗಡ ಆಪಜಿ ಪಂಪಿನ ನಂಬಿಕೆ ಈ ಕಾಲಗಳು ಒರಿದ ಬೈದು ನತೆ ಖಂಡಿತವಲ್ಲ ಅಲ್ಪ ದಾದ ಒಂದು ಶಿವಣ್ಣ ದುರ್ಗಾ ಆ್ಯಂಡ್ ಟೀಮ್ ದಯತೀದ ಬಲ್ಲೆ ಅವರ ಪುದರ್ ಲೆತ್ತರಗಳು ಬಲ್ಲೆ ಒಯ್ಕ್ ದುರ್ಗಾ ಬೊಕ್ಕ ರಿಲೇಟ್ ಮೂಲು ಇನಾಮ್ ಕೊರೊಂದುಲ್ಲ ದುರ್ಗಾ ಆ್ಯಂಡ್ ಟೀಮ್ ಅಂಚನೆ ಭಾಗೇಶ್ ಬೊಕ್ಕ ಟೀಮ್ ಪಾಲವೈಪು ನೆಟ್ ಸುರುತ ಇನಾಮ್ ದುರ್ಗಾ ರಡ್ಡ ಇನಾಮ್ ಸುಜಿತ್ ಆ್ಯಂಡ್ ಟೀಮ್ ಬಲ್ಲೆ ಪಾಲೆಡ್ ಸುಜಿತ್ ಬಗ ದುರ್ಗಾ ಆ್ಯಂಡ್ ಟೀಮ್ ಸುರುತ ಸುಜಿತ್ ಆ್ಯಂಡ್ ಟೀಮ್ ದುರ್ಗಾ ಬಕ್ಕ ತಂಡದಗಳು ಭಾಗೇಶ್ ಬಕ್ಕ ತಂಡ ಭಾಗೇಶ್ ವಿದ್ಯಾ ಬಕ್ಕ ಟೀಮ್ ಸಾತ್ವಿಕ ಬಕ್ಕ ಟೀಮ್ ಸುರುತ ಇನಾಮ್ ವಿದ್ಯಾ ರಡ್ಡನ ಇನಾಮ್ ಸಾತ್ವಿಕ ಅನೇತ ಮೂಲು ಹಿಮ್ಮುಖ ಓಟ ಶುರು ಮಲ್ಪುವ 4ನೇ ಮ್ಯಾಚ್ ಇಲ್ಲತ್ತ ವಾಲಿಬಾಲ್ 5ನೇ ಮ್ಯಾಚ್ ಅಂಡರ್ 16 ಐನು ಕಾರ್ದ ರೇಸ್ಡ್ ಅಕ್ಷಯ್ ಬಕ್ಕ ಟೀಮ್ ಯಶನ್ ಬಕ್ಕ ಟೀಮ್
ಅಂಚನೆ ಪೊಂಜೋಕುಲ ವಿಭಾಗಡು ಸಾತ್ವಿಕ ಬಕ್ಕ ಹರ್ಷಿತ ಪುದರ್ ಹಲೋ ಹಲೋ ಶ್ರೀಶಣ್ಣ ಓ ಶ್ರೀಶಣ್ಣ ಹಲೋ ಓ ದಾದೆ ಪನ್ಲೆ ಕೆಮರದಾರೆ ಕೊಂಚ ಕೊಡೆ ಓಡು ಬಂದಿರ್ಗೆ ನಂದು ಕೊಡೆ ನಮ್ಮ ಕೈಟು ಕೆಮರದಾರ ಒಲ್ಲೇರು ಆರು ಮೂಲುಲ್ಲೇರು ಒಲ್ಲೇರು ನಮ್ಮ ಮಿತ್ತ ಚವಡಿದಲ್ಲಿ ಪೊಲ್ಲೇರು ಅದು ಕುಡೊಂಜಿ ಮೂಲು ಸುರತಾಯ ನಮ್ದ ವಿದ್ಯಾ ಬಕ್ಕ ಟೀಮ್ ತಗ್ಲು ಒಲ್ಲೇರು ವಿದ್ಯಾ ಬಕ್ಕ ಟೀಮ್ ಬಲೆ ನಿಕ್ಲು ದಾದ ಮಲ್ಪನು ಈತ ಪೊರ್ತಲು ಎತ್ತೊಂದು ಅನ್ನ ಗಂತು ಲೈನ್ ಇಡುಂತ್ಲೆ ಮುಲ್ ಗಂತು ಇಡುಂತು ದಿನಕಲು ನಿಕ್ಲ ಲೈನ್ ಸಮಜ್ಜಿ ಅಪ್ಪೆ ಬಾಲೆ ಚೂರು ಬರೀಕ್ ಬೋಲೆಮ್ಮ ಅವಳು ಕೆಮರದ ಎದುರುಡುಂತು ನಕಲು ಭಾಗೇಶ್ ಬಕ್ಕ ಟೀಮ್ ತಗ್ಲು ಬಲೆ ಮುಲಿತೆ ಜೋಕ್ಲೆ ಬರೀಕ್ ಬೋಲೆ ಅಕ್ಲು ಹಿಮ್ಮುಕ ಓಟ ಮಲ್ ತಂದಿ ಪುನ್ನಿಗಳು ಅಕ್ಲೆ ತೋಜು ನಿಕಲು ಉಲ್ಲಾರಿಂದು ಅಲ್ಲೇ ಬೋಲು ಹಿಮ್ಮುಕ ಓಟಕ್ಕೆ ಚಾಲೆ ತೆಗೆದು ಮೈಕ ಮೈಕ ವಾನ್ ಮಲ್ತದ ಪತ್ತದಾರ ಬಾಕ್ಸ್ ಎದುರು ಮಿಂಗ ಒಂದುಂಡು 16 ವರ್ಮ 12-9 ಜೋಕಲೆ ಅಕುಲು ಪಿರ್ರ ಬಲ್ ತೊಂದಿಪ್ಪು ನಿಕ್ಲೆಗೆ ಅಂತೂ ತೋಜು ಅಕ್ಲೆಗೆ ತೋಜುಜಿ ಬಲ್ ಪುನಗ ಬರೀಟು ಅಂತಲೇ ನಿಕುಲು 10-16 ಸೆಕೆಂಡ್ ಹೀಟ್ಸ್ ಹಿಮ್ಮುಕ ಓಟದ ಅಕ್ಷಯ್ ಅಂಟಿ ಐನ್ ಕಾರ್ದ ಓಟ ಐನ್ ಕಾರ್ದ ರೇಸಡ್ ಸುರತ ಇನಾಮ ಅಕ್ಷಯ್ ರಡ್ಡನ ಇನಾಮ ಯಶ್ವನ್ ಬಕ್ಕ ತಂಡದಕ್ಕಳು ಅಂಚನೆ ಪಂಜೋಕುಲ ವಿಭಾಗದ ಬೆಲೆ ಸಾತ್ವಿಕ ಬಕ್ಕ ಹರ್ಷಿತ 13-10 ಸೆಕೆಂಡ್ ಹೀಟ್ಸ್ ಬಿಡ್ತಾರೆ ಪಂಜಾಕ್ಲ ವಿಭಾಗದ ಹಿಮ್ಮುಕ ಓಟ 14 ವರ್ಷದ ಮೆತ್ತದಗಟ್ಟೆ ಸುರತ ಇನಾಮ ಪ್ರಿನ್ಸ್ ಬಕ್ಕ ತಂಡ ರಡ್ಡನ ಇನಾಮ್ ಸಂಕೇತ್ ಬಕ್ಕ ತಂಡದಗಲು ಅಂಚನೆ ಪಂಜೋಕುಲಟ್ಟೆ ತೃಪ್ತಿ ಬಕ್ಕ ತಂಡ ನಿಶಾ ಬಕ್ಕ ತಂಡ ದಯದಿದ್ದು ಬೇಗ ಬೇಗ ಬಲ್ಲೆ ಐನು ಕಾಲಿನ ಓಟ ಹಿಮ್ಮುಕ ಓಟಾಡು ಮತ್ತೆ ಹಿಮ್ಮುಕ ಓಟಾಡು ಫೈನಲ್ ಪ್ರವೇಶ ಮಲ್ದಿನ ಪೊಣ್ಣಲ ವಿಭಾಗಡು ಅನ್ವಿತಾ ದಿವ್ಯಾ ದಿಯಾ ಕಾರ್ತಿಕ ಕೃತಿಕಾ ಹರ್ಷಿತಾ ಸರ್ಪಾಟ್ ಲವ್ಲಿ ಬಿ ಕುದ್ರಿ ಪದೌಸಿ ಬಲೆನ ಲವ್ಲಿ ಅಣ್ಣ ಲವ್ಲಿ ಬಲೆ ಕುದ್ರಿ ಪದಾವ್ ಆಮೇಲೆ ಬಲೆ ಮೈ ಕಮ್ಮಿಂಗ ಒಂದು ಅಲ್ಪ ತಂಡದಕ್ಕಳು ಎಸ್ ಎನ್ ಬಗ್ಗೆ ಪ್ರಿನ್ಸನ್ ಎಬವ್ 16 ಬಲೆ ಪ್ರಿನ್ಸನ್ ಬಕ್ಕ ತಂಡದಕ್ಕಳು ಅಂಚನೆ ಸಂಕೇತ್ ಬಕ್ಕ ಹಿಮ್ಮುಕ ಓಟ ತಂಡದಕ್ಕಳು ಹಿಮ್ಮುಕ ಓಟ ಫೈನಲ್ ವಿಭಾಗ ಬಲೆ ಕುದ್ರಿ ಪದಾವ್ ಓ ಕುದ್ರಿ ಪದಾವ್ ಓಲ್ಲ ರೀ ಕುದ್ರಿ ಪದಾವ್ ಹಿಮ್ಮುಕ ಓಟ ಫೈನಲ್ ವಿಭಾಗ ಚಾಲನೆ ತೆಗೆದ ಶಿವಣ್ಣ ಓ ನಮ್ಮೊಟ್ಟಿಗೆ ಗೊತ್ತಿಂಜಿ ಲವ್ಲಿ ನಿಡ್ಡೋಡಿ ಬಂಟೊಂಜಿ ತಂಡ ಉಂಡು ಕ್ರೀಡಾ ಕ್ಷೇತ್ರದ ಒಂಜಿ ತಂಡ 10 ವರ್ಷ 5 ವರ್ಷ 15 ವರ್ಷ ಉಪ್ಪುಂಡು ಖಂಡಿತ ಆಂಡ ಲವ್ಲಿ ನಿಡ್ಡೋಡಿ ಬಂಡು ಎಂಕ್ ತೆರಿದಿನ ಮಟ್ಟಿಗೆ ಯಾನೊಂಜಿ ಆ ತಂಡ 20 ವರ್ಷ ಹೊರತು ಒಂದಿಲ್ಲ ಕ್ರಿಕೆಟ್ ಆದುಪ್ಪು ವಾಲಿಬಾಲ್ ಆದುಪ್ಪು ಬೇತೆ ಬೇತೆ ಕ್ರೀಡೆ ಸಾಧಾರಣ ಒಂಜಿ 35 ವರ್ಷದ ಮಿತ್ತು ಒಂಜಿ ತಂಡ ಇತ್ತು ನಂಡ ಅವು ಲವ್ಲಿ ನಿಡ್ಡೋಡಿ ಲವ್ಲಿ ನಿಡ್ಡೋಡಿದಾಗೆಲ್ಲ ವಿಶೇಷತೆ ದಾದ ಬಂದಾಗ ಅಕುಲು ಮ್ಯಾಚ್ ಮಾತ ಮಲ್ಪೆ ಮ್ಯಾಚ್ ಮಾತ ಮಲ್ತದ ಒರಿನ ಕಾಸನೆ ಅಕುಲು ಸ್ವಂತಗೂ ಒರಿಪಂದೆ ಬಂಜಿಗೆ ನುಪ್ಪು ಮಾನಗು ಗುಂಟು ಸೀಕಿಗೆ ಮಾರ್ದು ಕಲ್ಪು ಜೋಗುಲಿಗೆ ಬೆರೆಸಕಾಯದು ಅಂತಿನಂಚಿನ ಲವ್ಲಿ ನಿಡ್ಡೋಡಿ ತಂಡ ತೃಪ್ತಿ ಬಕ್ಕ ತಂಡ ನಿಶಾ ಬಕ್ಕ ತಂಡ ಟೀಮ್ ದಾಗ ಒಂಜಂಜೆ ಪ್ರೈಸ್ ಗೆತ್ತಲ್ಲ ಅಣ್ಣ ಸುರು ಮಲ್ಪಿ ವಾಲ್ಮಾ ಪುಜ್ಜಿ ಐತೆ ಮಾಸ್ಟ್ರೆ ಹಿಮ್ಮುಕ ಓಟಾಡು ಜವನ ಹಿಮ್ಮುಕ ಓಟಾಡು ಪಂಜೋಕ್ಲ ವಿಭಾಗಡು ಫೈನಲ್ ಸುರುತ ಇನಾಮುನು ಅನ್ವಿತಾ ರಡ್ಡನೆ ಇನಾಮು ದಿಯಾ ಫಸ್ಟ್ ಇಡ್ಸಿಡ್ ಫಸ್ಟ್ ವೈದಿಲ್ಲ ಕುಲೆ ಫೈನಲ್ ಫಸ್ಟ್ ವೈದಿಲ್ಲ ಕುಲೆ ಹಲೋ ವಾಲಿಬಾಲ್ 5ನೇ ಮ್ಯಾಚ್ NFCA ಓಂಕಾರ್ ಎ ಅಣ್ಣ ಬಲೆ ಟಾಸ್ ಬಲೆ ಅಣ್ಣ ಟಾಸ್ ಬಲೆ ಓಂಕಾರ್ ಎ NFCA ದಯಮಲ್ತ್ ಬಲೆ ಓ ಅಣ್ಣ ದಯಮಲ್ತ್ ಬಲೆ ಅಣ್ಣ ಈ ತಂಡದ ಅಣ್ಣ NFCA ಓಂಕಾರ್ ಎ ವಾಲಿಬಾಲ್ಗೆ NFC
ಬಲೆ ಬಲೆ ಟಾಸ್ ಬಲೆ ಲವ್ಲಿ ನಿಂಟೋಡಿ ತಗಲಿಲ್ಲ ಕುದ್ರಿ ಬತ್ತ ತಗಲಿಲ್ಲ ಮಂಜಿ ಮಾತಾಡಿ ಅವಳು ದೇಪಂಡಾಕಲು ಒಂಜೇ ಲೆಪ್ಪು ರಪ್ಪ ಬೈದೇರು ಟಾಸ್ಗೆ ಬಲೆ ನಮ್ಮ ಅಕಲಿರ್ದು ಕಮ್ಮಿ ಆರೆ ಬಲ್ಲಿ ಬಲೆ ದೇಪಂಡ ಒಂಜಿ 35 ವರ್ಷದ ಇತಿಹಾಸ ಇಸಿನಂಚಿನ ತಂಡ ಲವ್ಲಿ ನಿಂಟೋಡಿ ಪೊರ್ಲುಗು ಒಂಜಿ ಕ್ರೀಡಾಕೂಟ ಮಲ್ಪಾರೆ ಬಂಗ ಏತುಂಡು ಏತು ಬಂಗ ಉಂಡು ತಗಲಿ ಗೊತ್ತಿತ್ತಿನ ರಪ್ಪ ಬತ್ತೇರು ಲೆಪ್ಪುನ ಬಲೆ ತೃಪ್ತಿ ಬಕ್ಕ ತಂಡ NFC ಓಂಕಾರ್ ಎ ತಂಡದಗಳು ಓಂಕಾರ್ ಬಲೆನಾ ಒಟ್ಟ ಬಲೆ ಟಾಸ್ ಬಲೆ ನಿಕುಲು ರಡ್ಡು ಟೀಮ್ ಉಂಡು 14 ಜನ ಉಲ್ಲಾರ ಒರಿ ಬಲೆ ಟಾಸ್ ಇಡೀ ಸಭೆಯಲ್ಲಿ ಎತ್ತಿನತ್ಯಾನು ಬಲೆ ಅಣ್ಣ ಅಂಡರ್ 16 ಹರ್ಷಿತಾ ಅಂಡ್ ಟೀಮ್ ಸಾತ್ವಿಕ್ ಅಂಡ್ ಟೀಮ್ ಓಂಕಾರ್ ಆ ಎತ್ತರಡು ಕುಲೊಂದು ದೊಂಬುಡು ತೀರ್ಪುಗಾರೊಂದಿಲ್ಲ ನಮ್ಮ ಜನ ತೀರ್ಪುಗಾರ ಅಕಲೇ ಸಹಕಾರ ಮಲ್ಪಡು ಬಲೆ ಟೀಚರ್ ಮ್ಯಾಮ್ ಒಂದು 14 ವರ್ಷದ ಮಿತ್ತದ ಪೊಂಜೋಲೆಗೆ ಪೊಂಜೋಕಲು ಪೊಂಜೋಲೆಗೆ ಶಾರ್ಟ್ ಪುಟ್ಟು ಪಂಡ ತಾರೆಯಿಂದ ಅಕ್ಕರೆ ಅಂಚನೆ ಲಿಂಬೆಚ್ಚ ಮಚ್ಚ ಓಟೋಡು ಸುರತ ಇನಾಮ ಗಾನವಿ ರಡ್ಡನ ಇನಾಮ ಧನ್ಯ ಪಂಜವಲ ಜೋಕಲ್ನ ವಿಭಾಗಡು ಸುರತ ಇನಾಮ ಗಾನವಿ ರಡ್ಡನ ಇನಾಮ ಧನ್ಯ ಬೆಲೆ ಜೋಕಲ್ ಬೆಲೆ ಇನಾಮ್ ಗೆತ್ತನ್ಲೆ ಆ ಒಂಜಿ ಶಿಸ್ತು ಬೋಡು ದೇಪನಗ ಈ ಗಾನವಿ ಪನ್ಪಿನ ಬಾಲೆ ಪುದರ್ಲೆ ಪನಗಡೆ ಬತ್ತ ಕುಲ್ತೋಲು ಒಂದು ಶಿಸ್ತು ಜೋಗ್ಲೆಗ ನಮ್ಮ ಶಿಸ್ತನ್ನು ಕಲ್ಪ ಓಂಕಾರ್ ಅಣ್ಣ ಓಂಕಾರ್ ಅಂಚನೆ ಧನ್ಯ ಅಣ್ಣ ಓಂಕಾರ್ ಐದೋಲು ಗಾನ ನಟು ಕಾರ್ಲ ಎತ್ತೋಲು ಟಾಸ್ ಪ್ಲೀಸ್ ಒಂದು ನಿಕಲ ಮೈಕ್ ಅಂತ ಕಾರ್ ಬಲೆ ಸುರತೈ ನಾಮ ಆಂಜೋಕುಲ ವಿಭಾಗಡು ಕೃತಿಕಾ ಬಕ್ಕರಿಸ್ಟಾನ್ ಬೆಲೆ ಈ ಒಂಜಿ ನಮ್ಮೊಟ್ಟಿಗೆ ಪಾಲ್ಗೆ ತಂದು ಈತ ಬರ್ತ ಮುಟ್ಟ ಈತದ್ದು ನಂಗೆ ಬಾತ್ಯರಗಳ ಬೆರಿತಾಂಗದ ಪಾತ್ಯರ ಬಂತಿನ ಅಂತ ಮಲ್ಲಮಟ್ಟದ ಸಕಾಯ ಕೊಡ್ತೀನಿ ಅಂಚಿನ ಜಿಲ್ಲಾ ಕಂಬಳ ಸಮಿತಿಯ ಗುರುಕಾರೆ ಚಂದ್ರಾಸ್ ಸನಿಲ್ ಮೇರೆಗೆ ಉಡದ ಸ್ವಲ್ಪ ಸಂದೇತ ಮಾತೊಂದಿಲ್ಲ ಮಾಸ್ಟರ್ ಅವೊಂಜಿ ಕೃತಿಕಾತ್ ఒక పొండు ಒಂದು ಒತ್ತು ಜಡೆ ಓ ಅವು ಕೃತಿಕ್ ಬಕ್ಕರಿಸ್ಟನ್ ಯಾಲ ಕೃತಿಕ್ ಅಂದೆ ಬನ್ನಿ ಕೃತಿಕ್ ಬಕ್ಕರಿಸ್ಟನ್ ಜೋಕಲ್ನ ವಿಭಾಗ ಆಂಜೋಕಲ್ನ ವಿಭಾಗ ಅತ್ತಾಕುಲು ఒక ಮೂಲ ಫಂಡೇರ್ ಅವು ಕೃತಿಕಾತ್ ಅವು ಆನ್ಯಾನ್ ಕೃತಿಕ್ ಅವು ಗಾಲಿ ಬನ್ನ ಒಂಜಿ ಕಾ ಬೋಡ ಅಂದು ಅಂಚನೆ 14 ವರ್ಷ ಮಿತ್ತಿದಟ್ಟು ಪೃಥ್ವಿ ಬಕ್ಕ ಕೃತಿಕ ಮಾಸೆ ಓ ಕುಡಂಜಿ ಲೆಪ್ಪೋಲೆ ಕೊರಂದುಲ್ಲ ಪೊಂಜೋಕ್ಲ ವಿಭಾಗ 14 ವರ್ಷದ ಮಿತ್ತದ ಪೊಂಜೋಕ್ಲ ವಿಭಾಗ ಶಾರ್ಟ್ ಪುಟ್ ಪಂಡ ತಾರೆಗೆ ತಾರಾಯ್ದ ಕಾರಣ ಅವಕ್ಕೆ ಇತ್ತಿನಕುಲು ಮಿತ್ತ ಚಾವಡಿದ ಎದುರುಗು ಬರಡು ಅಂತ ಕೇಳೋದಿಲ್ಲ ಬರಡು ಪೃಥ್ವಿ ಬಕ್ಕ ಕೃತಿಕ ಬಲೆ ಸುರತೈ ನಾಮ ಜಗನ್ನಾಥ್ ಶೆಟ್ಟಿ ಕೊರಡು ಕೃತಿಕ ರಡ್ನೈ ನಾಮ ಸುರತೈ ನಾಮದ ಪೃಥ್ವಿ ಮೂಲಲು ಸುರತೈ ನಾಮ ಅಂಚನೆ ಹಿಮ್ಮುಖ ಓಟೋಡು ಅನ್ವಿತಾ ಬಕದೀಯ ಸುರತೈ ನಾಮ ಅನ್ವಿತಾ ಬಕದೀಯ 6-8 ಅಣ್ಣ ಚೂರು ಪಿರಂತೋಡು ಅಣ್ಣ ಆ ಸೈಡ್ದಲ್ಲಿ ಅಣ್ಣ ಕಪ್ಪಂಗಿದೆ ಅಮೂಲ್ ಬಾಯ್ ಚೂರು ಪಿರಬಲ್ ಶಿವಣ್ಣ ನಮ್ಮ ಜೀವನೋಡು ದುಂಬು ಬರೋಡು ಅನ್ವಿತಾ ಬಕದೀಯ ಚೆನ್ನ ಬಣತ ಗೋಪಂದ್ ಬನ್ನಗ ಒರಿಯೋನ ಒಂಜಿ ಕಾಯಿಗೆ ಅಪ್ಪೆ ಬಾಸೆಡ್ ಒಂಜಿ ಪುದರ್ ಉಂಟು ಆ ಪುದರ್ ದಾದ ಪನ್ಪಿನ
ಪ್ರಶ್ನೆಗೆ ಉತ್ತರ ಬೈಜಿ ಅಂಡ ಒಂಜಿ ಬಾಲೆ ಒಂಜಿ ಕಿನ್ನೆ ಬಾಲೆ ಪ್ರಯತ್ನ ಮಾಡಿದ್ರೆ ಕೂಂಕೆ ಪನ್ಪಿನ ಶಬ್ದ ಶಿವಣ್ಣ ಕೂಂಕೆ ಹೋಯ್ತವ್ ಚೆನ್ನಮಣ್ಣೆ ಗೊಬ್ಬಂದು ಒರಿಯುನ ಒಂಜಿ ಕಾಯಿಗೆ ಕೂಂಕೆ ಪನ್ಪಿನ ಉತ್ತರ ಉಂಟು ಆ ಉತ್ತರನ ಒಂದೇ ಪ್ರಯತ್ನ ಮಾಡ್ತಾರೆ ಒಂಜಿ ಬಾಲೆ ಅದೇ ಅಂಡ ಆ ಬಾಲೆ ಇತ್ತ ತೋಜೊಂದು ಬರಡು ಈ ನಮ್ಗೆ ತನಡು ಯಾಕೆ ಉತ್ತರ ಪೂಂಕೆ ಸರಿ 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 ಪಾಯಿಂಟ್ ಅಣ್ಣ 7-10 7-10 ಅಣ್ಣ ಶಿವಣ್ಣ ಓ ಶಿವಣ್ಣ ಇನಾಮ್ ಕೊರ್ಲೆ ಶಿವಣ್ಣ ಓ ಶಿವಣ್ಣ ಮನಸ್ಸು ಪೋಯರಾ ಮುಲ್ಲ ನೆಕ್ಸ್ಟ್ ದಾದ ಅವಳು ಥ್ರೋ ಬಾಲ್ ದಾದಾನ್ರಿ ಥ್ರೋ ಬಾಲ್ ದಾಖಲೆ ನಲ್ಲ ಪಿಕ್ಚರ್ ಸಾತೆಜಿಗೆ ಏತ್ ಟೀಮ್ ಬೈದನ್ಗೆ ಮಾಸ್ಟ್ರೆ ಥ್ರೋ ಬಾಲ್ ದ ಏತ್ ಟೀಮ್ ಬೈದನ್ ಆ ಜಾಂದ್ ಅದೇ ಆ ಜಾಂದ ಅಗ್ಲಿತೆ ಅಕ್ಕನಗಳು ಒನಸಿಗೆ ಹೋಗ್ತಿರ್ಗೆ ಅದತ್ತೆ ಅಕ್ಕನ ಮನಸ್ಸು ಬೋಪಿನ ಪ್ರಶ್ನೆ ಇರುತ್ತೆ ಯಾಪಂಡ ರಪ್ಪ ಅವರ ವಾಲಿ ಥ್ರೋ ಬಾಲ್ ಮುಗಿಪ ವಾಲಿಬಾಲ್ ಇಂಗ್ಲ ಐನೇ ಮ್ಯಾಚ್ ಇಲ್ಲ ನನ್ನ ಗೂಟ ಸುತ್ತು ಓಟಾರಂಡದ ಅನ್ನನ್ ಅಂಚ ದೇಪನ ಕಂಡ ಕಾಲಿದಿಯರಲ್ಲಿ ಒನಸೈನಕುಲು ಬರಡು ಮೂಲಿತ ಥ್ರೋ ಬಾಲ್ ಉಂದಕ್ಕೆ ಶಾರ್ಟ್ ಬುಟ್ಟುಗಳೇ ಇದೆ ಬೈಜಿರಲ್ಲ ಸರಿ ಅಕುಲದ ಒನಸು ಮಲ್ತೊಂದುಲ್ಲ ತೋಜೋಡು ದೇಪನ ಒನಸು ಮಲ್ಪಲೆ ಗೊತ್ತಿರ ಕಾರಣ ಕೊರ್ರಿಜಿ ದಯಮಲ್ತ ಲೆಪ್ಪುಗು ಬರೋಡು ಅಲ್ಲಿ ಅಕುಲು ವೈದ್ಯರು ಬಂದು ಶಾರ್ಟ್ ಬಿಟ್ಟು ಕ್ಯಾನ್ಸಲ್ ಬಾಟ್ಲಿಗೆ ನೀರು ಜಿಂಚ ಅವನಿಗೆತ್ತೆ ಓ ಅರುಣಣ್ಣ ಅರುಣ್ ಕುಮಾರ್ ಅರುಣೇರು ಓ ದಾದ ಗೊತ್ತಂಡೆ ಇತ್ತದ ಜೋಕ್ಲೆಗ್ ಬೋಡಾದೊಂಜಿ ಪ್ರಶ್ನೆಗೆ ಅನ್ಕನಮ್ಮ ದೇಪನಗ ದುಮ್ಮದನ್ ಕೆಂಡ ಇತ್ತದ ಜೋಕ್ಲೆಗ್ ಮಂಡ ಖರ್ಚು ಮಲ್ಪುತ್ತೇರು ದೊಡ್ಡ ಅಂಡ ಕೆಲವರು ಮಾತ್ರ ಇಟ್ಟ ಪ್ರಯತ್ನ ಬಲ್ದೇರು ದೇಪನಗ ದೊಡ್ಡಡಕ್ಕೆ ಅಂತ ಇಲ್ಲದಕ್ಕೆ ಅಂತ ಬೈದೇರ ಇತ್ತದ ಒಂಜಿ ಜನರೇಷನ್ ಉಕ್ಕಿನ ನಂಚಿನ ಪ್ರಶ್ನೆ ದಾದ ಬಂಡ ನಮ್ಮ ಶಿವಣ್ಣೆ ಅಭಿನಯ ಮಾಡಿನ ಒಂಜಿ ಸಿನಿಮಾದ ಪುದರ್ ಬೋರ್ಡೆಂಕ್ ಶಿವರಾಜ್ ಸಂಪಿಗೆ ಅಭಿನಯ ಮಾಡಿನ ಆಟಿ ಕಳಂಜನ ಕತೆ ಇತ್ತಿನ ಒಂಜಿ ಸಿನಿಮಾ ಆ ಪುದರ್ ಬನ್ನಕ್ಲ ಒಂಜಿ ಇನಾಮ್ ಉಂಟು ಐದನೇ ಮ್ಯಾಚ್ ಕನ್ನ ಟಾಸ್ ಬಾರ್ದು ಪೋತಿನಕುಲು ಒಲ್ಲರು NFC ಬಕ್ಕ ಓಂಕಾರ್ ಒಲ್ಪಲ್ಲರು NFC ಓಂಕಾರ್ ಎಸ್ ಬಲೆ ತಯಾರಲ್ಲ ಈರ್ ದಾಯಕ ಪ್ರಶ್ನೆಗೆ ಎಂಡರ್ ಮಾಸ್ಟ್ರೆ ಅಕುಲು ಮತ್ತೆ ಎನ್ನ ಮಂಡೆ ತಿರೊಂದಿಲ್ಲ ಓ ಪಲ್ಲೆ ಎಂಗ್ಲು ಫನ್ ಪೂಜೆ ಎರಡಲ್ಲ ಏರ್ ತತ್ತದಿಲ್ಲ ಬಂದ್ರೆ ಬಲ್ಲಿ ದೇಪನಗ ಒಂಜಿ ಮಜಾ ಭಾರತದ ವೇದಿಕೆ ಇತ್ತದು ಏನೇ ಅವೇತೋ ತುಳು ಪಿಕ್ಚರ್ ತುಳು ಸಿನಿಮಾಲು ಕನ್ನಡ ಸಿನಿಮಾಡ್ಲ ಅಭಿನಯ ಮಲ್ತೊಂದು ಪುನಾರು ನಮ್ಮ ಊರ್ದ KFC ದ ಒಂಜಿ ಸಂಸದ ಬೇರೆ ಉಡುಪುನ ಮಲ್ಲ ಬೇರೆ ಆಟಿ ಕಳಂಜ ಇತ್ತಿನ ಕತೆ ಅವಡವು ಆರು ಮಸ್ತ್ ಸಿನಿಮಾಡುಲ್ಲೇರು ಅಂಡ್ ಆಟಿ ಕಳಂಜನ ಕತೆಟ್ಟು ಶಿವರಾಜ್ ಅಭಿನಯ ಮಲ್ತಿನ ಸಿನಿಮಾ ಮೂಲೊಂಜನ ಬೊಂಡ ಪತ್ತೊಂಬತ್ತದು ಬೊಂಡ ಕೊರ್ಪೆ ಪಲ್ಲೆ ಬನ ಒಂಜಿ ಉತ್ತರ ಬಂಡೇರು ಅವು ಈರೇ ಪಣಕಡ ಪಡಿದ ನಾನು ತೋಜನೆಂಕ್ ಇಜ್ಜ ದಸ್ಕತ್ ಸರಿಯೇ ಸರಿಯಾನ ಉತ್ತರ ದಸ್ಕತ್ ಈ ಒಂಜಿ ಉತ್ತರ ಕೊರ್ನ್ಯಾರು ಭವ್ಯ ಮೇರೆ ಇನಾಮನ್ ಗೆತ್ತ ನೋಡು ಈ ಇನಾಮನ್ನು ನಮ್ಮ ನಿಡ್ಡೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ಟಿ ಕೊರೋಡು ಬಂತ ಏನಂದ್ರೆ ದಸ್ಕತ್ ಸಿನಿಮಾಡು ಬಹುಶಃ ಆಟಿಕಳ ಜನ ಕತೆ ಇತ್ತಿನ ದಸ್ಕತ್ ಸಿನಿಮಾ ಅಣ್ಣ ಆಜಿನ ಮ್ಯಾಚ್ಗೆ ಓಂಕಾರ್ ಏಲ ಓಂಕಾರ್ ಬೀಲ ಅಯ್ಯಯ್ಯ ಇತ್ಲ ಬಾಟಿಗೆ ಫ್ರೆಂಡ್ಸ್ ಎ ಓಂಕಾರ್ ಬಿ ಅಕ್ಕರಗಳು ಪೂರ ಬಂಜಿ ಜಿಂಜ ದಾಂಡ ದಯಮಲ್ತಿದ ಬಲೆ ಬಾಟ್ಲಿಗೆ ನೀರು ಜಿಂಜವನ ಪಂತ ಅಣ್ಣ ಓ ಅಮುಲ್ ಬಾಯ್ ಕೂಂಕೆ ನೆಟ್ ನೇಲೋರ್ಚಿ ದೇಪಣ್ಣ ಒಂದು ಕೆಸರದ ಕಂಬೋಡ್ ಬಾರ್ನ ನೆಟ್ ನಮ್ಮ ಬೇತೆ ನೆಟ್ ಅನ್ನ ಲೆಕ್ಕ ಬೇತೆ ಅಣ್ಣ ಆಜಿನ ಮ್ಯಾಚ್ಗೆ ಲೆಪ್ಪುಗೋರೊಂದುಲ್ಲ ಓಂ ಫ್ರೆಂಡ್ಸ್ ಎ ಓಂಕಾರ್ ಬಿ ಅಣ್ಣ ಬಲೆ ಅಣ್ಣ ರೆಡ್ ಟೀಮ್ ದಗ್ಲ ಬೇಕಡೆ ಬಲೆ ಓಂಕಾರ್ ಬಿ ಅವೇ ಓಂ ಫ್ರೆಂಡ್ಸ್ ಎ ಓಂಕಾರ್ ಬಿ ಅಟ್ಲ ಓಂಬೆ ಒಂಜಿ ಓಂಕಾರ್ ಒಂಜಿ ಓಂ ಫ್ರೆಂಡ್ಸ್ ಬಲೆ ಆಜಿನ ಮ್ಯಾಚ್ಗೆ ಬಲೆ ಒಂಜಿ ನಮ್ಮ ಬಾಯಿಡು ಓ ಮುಂದು ಪನ್ಕ ಬೊಕ್ಕೊಂಜಿ ಓಂ ಫ್ರೆಂಡ್ಸ್ ಲೇರ್ ಓಂಕಾರ ಮಡಿಪಡು ಓಂಕಾರ್ ತಗೊಳ್ಳಣ್ಣ ಓಂಕಾರ್ ಬಲೆ ಟಾಸ್ ಬಲೆ 15 ವರ್ಷದ ವಿತ್ತದ ಬಂಡ ಬಂಜವಲು ಬಲೆಕ ಬಾಟ್ಲಿಗೆ ನೀರು ಜಿಂಜವನ ಬಂತ ಎಲ್ಲ ಬಲೆ ಒರಿ ಟಾಸ್ ಬಲೆ ಅರ ಟಾಸ್ ತಾರು ಒಲ್ಲೇರು ಅಣ್ಣ ಅಂಚನೆ ಸಿನಿಮಾ ಕ್ಷೇತ್ರಕ್ಕೆ ಏನೋ ನಡ ಕೊಡೊಂಜಿ
ಸುಲಭದ ಪ್ರಶ್ನೆ. ಸಿನಿಮಾ ಕ್ಷೇತ್ರಡು ಜ್ಞಾನಪೀಠ ಪ್ರಶಸ್ತಿ ವಿಜೇತೆ ನಮ್ಮ ಕೋಟದ ಬಣ್ಣದ ಮಲ್ಲ ಪುಗರ್ತಿದ್ದ ಸಾಹಿತಿ ಡಾಕ್ಟರ್ ಶಿವರಾಮ್ ಕಾರಂತರ ಅಭಿನಯ ಮಲ್ತಿನ ತುಳುತ ಕಡೆತ ಸಿನಿಮಾ ಓ. ಡಾಕ್ಟರ್ ಶಿವರಾಮ್ ಕಾರಂತರ ಅಭಿನಯ ಮಲ್ತಿನ ತುಳುತ ಕಡೆತ ಸಿನಿಮಾ ಓ. ಪನೋಡೆ ಉತ್ತರ ಪನೋಡು ಈರ್ ಬಂಡ್ರಜ್ಜಿ. ಡಾಕ್ಟರ್ ಶಿವರಾಮ್ ಕಾರಂತರ ಅಭಿನಯ ಮಲ್ತಿನ ತುಳುತ ಕಡೆತ ಸಿನಿಮಾ ಓ. ಅಕ್ಕ ಪೊಂಡು ಮುಂಚೋಲು ಬಲಕ್ಕ ಬಾಟ್ಲಿಗೆ ನೀರು ಜಿಂಜಾರೆ ದಾಲು ಉಮ್ಮೆದಿಜ್ಜಾ. ಐತೊಟ್ಟು ವಾಲಂಟಿಯರ್ಸ್ ಪಾಸಿಂಗ್ ದ ಬಾಲ್ ಇಗ್ಲ ರೆಡಿ ಮಲ್ಪಡು. ಸಂಗೀತ ಕುರ್ಚಿಲುಂಡು ಮಲ್ಲಕ್ಲೆಗೆ ಪಾಸಿಂಗ್ ದ ಬಾಲ್ ಉಂಡುಗೆ ವ್ಯವಸ್ಥಾಪಕರು ಪನ್ನೊಂದುಲ್ಲೇರು ಮಾಸ್ಟೆ 14 ವರ್ಷದ ಮಿತ್ತದ ಕೊಂಡು ಮುಂಜೋಲೆಗೆ ಪಾಸಿಂಗ್ ದ ಬಾಲ್ ಬರಡು ಮಿತ್ತ ಚವಡದ ಎದುರುಡು ಬಲೆ ಪಂತೋಡು ಪಾಲು ಬರ್ತೇನೆ ಮಗಳು ಆಯ್ನದು ಬೇಗ ಪಂತೋಗು ಬರಡು ಅಂದು ಬಲೆ ಪೂರ ಮೇದರ ಪಾಲ್ ಪಾಟೆ ಉಳ್ಳೆ. ಹಲೋ ಹಲೋ ಮಿತ್ತುಗುಲ್ದಿನ ಅಕ್ಕ ನಕಲು ತಂಗಡಿ ನಕಲು ದಯಮಲ್ತ ಬಲೆಯಕ್ಕ ಆಯ್ನಾತ್ ಬೇಗ ಲೇಸಿನ ಮುಗಿತಲ ಮಲ್ಪಡು. ನನ್ನ ಥ್ರೋಬಾಲ್ ಅವರುಂಡು, ಸಂಗೀತ ಕುರ್ಚಿ ಅವರುಂಡು, ಹಗ್ಗ ಜಗ್ಗಟ ಅವರುಂಡು. ಐಕೋಸ್ಕರ ಇತ್ತ ಪಾಸಿಂಗ್ ದ ಬಾಲ್ ಮಲ್ತೊಂದುಲ್ಲ ಮಸ್ತ್ ಬರ್ತು ಕಾಬುಜ. 2 ಗಂಟೆಗೆ 1 ನಿಮಿಷ ಉಂಡು ಬರ್ತಿ 2 ಗಂಟೆಗೆ ಶುರು ಮಲ್ಪ ಮೂರು ಇತ್ತಿನ ಕುಲು ದಯಮಲ್ತದ ಬಲೆ 14 ವರ್ಷದ ಮಿತ್ತು ಪೊಂಡು ಮಂಜೋಲು. ಹಲೋ ಶಿವಣ್ಣ, ಯಾನು ಪ್ರಶ್ನೆ ಬಾರ್ದೆ ಕಾಡು ಒಂದು ಡೈವರ್ಸ್ ದಾದ ಅನ್ಪಿನಿ ಬೊಕ್ಕೊಂದು ತಟಪಟ ಇರ ಗೂಡು ಗುರ್ಮೆದ ಕಾಯಿ ಏಕನಾಯಕನ ಬೇರೆ ಲಾಡಿ ಪೆತ್ತದ ನೀ ಒಂದು ಬಾರಿ ಇಟ್ಟಲ ವೇದಿಕೆ ಇಡು ಪತ್ತೊಂದುಲೇರ ಸೊತ್ತುಲೇನು ದಾದಂದ ಪನೋಡ ಯಾನೆ ಪನೋಡ ಒಂದು ಡೈವರ್ಸ್ಗೆ ಪನ ಏರಿಯರ್ಲ ಅದ ಡೈವರ್ಸ್ ಗತ್ತು ತಟಪಟ ಇರೆ ಗೂಡು ಗುರ್ಮೆದ ಕಾಯಿ ಏಕನಾಯಕನ ಬೇರೆ ಲಾಡಿ ಪೆತ್ತದ ನೀ ಪಲ್ಲೆ ಪಲ್ಲೆ ಈರೆ ಪಲ್ಲೆನ ಬಚ್ಚಿರೆ ಬಜ್ಜೈ ಸುನ್ನ ಪುಗೆರೆ ಬಚ್ಚಿರೆ ಬಜ್ಜೈ ಸುನ್ನ ಪುಗೆರೆ ತಟಪಟ ಇರೆ ಬಚ್ಚಿರೆ ಗೂಡು ಗುರ್ಮೆದ ಕಾಯಿ ಬಜ್ಜೈ ಏಕನಾಯಕನ ಬೇರೆ ಪುಗೆರೆ ಲಾಡಿ ಪೆತ್ತದ ನೀ ಸುನ್ನ ಅಣ್ಣ. ನೆಕ್ಸ್ಟ್ ಮ್ಯಾಚ್ಗೆ ಟಾಸ್ ಆಂಡ್ ಅಲೆ ಮೂಲು ಡೈವರ್ಸ್ಗೆ ಫಂಡ್ ಬೈದೇರು ಜನ ಓ ಡಿವೋರ್ಸ್ಗು ತುಳುಟೈ ನನ್ನ ಫಂಡ್ರ ಬೈದೇರು ಒಯ್ಕೊಯ್ಕೆ ಡಿವೋರ್ಸ್ಗು ಡೈವರ್ಸ್ಗ ಬರ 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 ಐಟ್ ಬರ ಬರನೇ ಐಟ್ ದಾದ ಡೈವರ್ಸ್ಗೆ ತುಳುಟು ಬರ ಅಂದೆ ಉಂಡು ಉತ್ತರ ಐಟ್ ಬರಟು ಎದುರ್ಕೊನು ಬೊಕ್ಕ ದಾದ ಬರ ಕೊರ್ಪುನ ಬರ ಕೊರ್ಪುನ ಸರಿ ಆಯ್ನ ಉತ್ತರ ಡೈವರ್ಸ್ಗೆ ಬರ ಕೊರ್ಪುನ ಮನ್ಪಿನ ಸರಿ. ವಿಶಾಲ್ ಇರು ಪಂತೀನಿ ಮಾಷೆ ವಿಶಾಲ್ ಇರು ಡಿವೋರ್ಸ್ಗು ಬರ ಅಂತೀರು ವಿಶಾಲ್ ಬರಪಾಟ್ ನೋ ಬನ್ಪೇರು ವಿಶಾಲ್ ಕೊರ್ಪಿನಿ ಗ್ಲೆನ್ ವಿಶಾಲ್ ಡಿಸಿಲ್ವಾ ವಿಶಾಲ್ ಡಿಸಿಲ್ವಾ ದಯವಿಟ್ಟು ಮಿತ್ತ ಬತ್ತದ ಇನಾಮನ್ ಗೆತ್ತ ನೋಡು ಶ್ರೀಶಣ್ಣ. ಓ ಬರ ಪಾಡುನು ಬೇತೆ ಬರ ಕೊರ್ಪಿನಿ ಬೇತೆ ಕೊರ್ಪಿನಿ ಬರ ಕೊರ್ಪಿನಿ ಬನ್ಪಿನಿ ಒಂದು ಬರ ಕೊರ್ಪಿನಿ ಬರ ಕೊರ್ಪಿನಿ ಬರ ಪಾಡುನು ಬಂಡ ನಮ್ಮ ಮುದ್ರೆ ದೀಪಿನಿ ಬನ್ಪೇರ ಅದೇ ಅಂದಂದು ಸರಿ ಅಂಚ ಸಿರಿನ ನೋಡು ಆ ಒಂಜಿ ಉಲ್ಲೇಖ ಬರ್ಪೋಡು. ಹಲೋ ಇರೆಗ ಉತ್ತರ ಪನ್ನೀರ್ ಮೂಲೇರ್ ಮುಂಚೆ ಬಲಿ ದಂಬೆ ಅಲ್ಲಿ ಮೂಲು ಮಾಷೆ ಇರೆಗ ಉತ್ತರ ಬಂದುಗೋರಿ ನೀರು ದಂಬೆ ಸಾರದ ಪ್ರತಿಮಕ್ಕ ಕಾಲಿ ಟ್ರೋಫಿ ಬತ್ತೊಂದು ಕುಲ್ದಿರ್ಗೆ ಜೋಕಲ್ನ ಆರು ಕಲಕ್ ಜಪ್ಪೋಡು ಬಂದು ಆರ್ನ ಅಭಿಮಾನಿ ಸಂಘದ ಕುಲು ಪನೊಂದುಲ್ಲೇರು ದಂಬೆ ಸಾರದ ಪ್ರತಿಮಕ್ಕ ಆರ್ನ ಅಭಿಮಾನಿ ಸಂಘದ ಕುಲು ಪನೊಂದುಲ್ಲೇರು ಪ್ರತಿಮಕ್ಕ ಇರ್ ಜಪ್ಪೋಡು ಒಂದು. ಓ ಶ್ರೀಶಣ್ಣ ಪಲ್ಲೆ ಒಂದೊಂದು ಪ್ರಕಟಣೆ ಗ್ಲೆನ್ ವಿಶಾಲ್ ಡಿಸಿಲ್ವಾ ಬಂದಿನ ಇತ್ತೆ ಉತ್ತರ ಕೊರಿನಾರ್ ವೆನ್ನೆ ವಿಶಾಲ್ ಡಿಸಿಲ್ವಾ ಆರ್ನ ಬಗ್ಗೆ ಒಂಚೂರು ಇಲ್ಲೇ ಪನೋಡು ನಂಡ ತುಳು ಎನ್ಮನೆ ಪರಿಚಯದ ಸೇರೋಡು ನಮ್ಮ ಅಪ್ಪೆ ಭಾಷೆ ಒರಿಯೋಡು ಪಂಪಿನ ನಿಲೆಟ್ ನಿರಂತರ ನೆತ್ತೆರಿನ ಬೆಗರಾದ ಕುಡ್ಲದ ಪೇಂಟೆಡ್ ಹೋರಾಟ ಮಲ್ಪನಂಚಿ ನೀವು ಒಂದು ಅಪ್ರತಿಮ ಸಾಧಕೆ ಈ ಸಾಧಕ ಕೊಂಚ ಗಟ್ಟಿ ಚಪ್ಪಾಳದ ಒಂದು ಆಶೀರ್ವಾದ ಮಲ್ತಾರ ಮಲ್ತಿನ ಸೇವೆ ಕೊಂಚ ಸಲ್ಮಾನ್ ತನ ಲೆಕ್ಕ ಅನ್ನದ ಲೆಕ್ಕ ಆ
ನಮ್ಮ ಅಪ್ಪ ಭಾಷೆ ಒರಿಯೋಡು ಪನ್ಪೆನ ಅವತ್ತಂದ ಜಿಲ್ಲೆನು ಮಂಗಳೂರು ಜಿಲ್ಲೆ ಮಲ್ಪಡ್ ಪಂಡ ಬಸ್ತ್ ಹೋರಾಟ ಮಲ್ಪಡ ನಮ್ಮ ಊರ್ದ ಸಾಧಕ ಕೊಂಚ ಮೂಲ ಸೇರಿ ಅಕ್ಕ ನಿನ್ನ ಕಣ್ಣನಕಲು ಒಂಜಿ ಗಟ್ಟಿ ಚಪ್ಪಾಲ ಆಶೀರ್ವಾದ ಮಾಡ್ತಾರೆ ಒಂಜಿತ್ತು ಜೋರ್ದ ತಾಟಿದ ಒರುವ ಏರು ಮತ ಪುರ್ಸೋತುಲ್ಲಾರ ಅರೆ ಒಂಜಿ ಗಟ್ಟಿ ಚಪ್ಪಾಲ ಆಶೀರ್ವಾದ ಮಲ್ಪಲೆ ದಯಪನ್ನಗ ತುಳು ಭಾಷೆ ಒರಿಯೋಡು ಅವು ಎಡಮನೆ ಪರಿಚಯದಕ್ಕೂ ಸೇರೋಡು ಪನ್ಪಿನ ನೆಲೆಟ್ ಅವೇತೋ ಜನ ನಿರಂತರ ಹೋರಾಟ ಮಲ್ತೊಂದಿಲ್ಲೇರು ನಿರಂತರವಾದ ಸ್ವಲ್ಪ ಮಾತ್ರ ಅವಕಾಶ ತಿಕ್ಕೊಂಡು ಅಲ್ಪ ಪಾತ್ರಂಚಿನ ಪ್ರಯತ್ನ ಮಲ್ತೊಂದಿಲ್ಲೇರು ಆಯ್ತಾ ನೆಲೆಟ್ ನಮ್ಮ ಕಲ್ಲಮುಂಡ ಕೂಡಿದ ಮಣ್ಣು ಮಲ್ಲಾದ ವಿಶಾಲ್ ಡಿಸಿಲ್ವಾ ಮೇರ್ಲ ತುಳುತ ಬಗ್ಗೆ ಮಲ್ಲ ಕಜ್ಜ ಮಲ್ತೊಂದಿಲ್ಲೇರು ಈ ಕಡೆ ಅರುಣಣ್ಣೆ ಪನ್ನೆಲ್ಕ ನಮ್ಮ ಕ್ಯಾಮರಾಮನ್ ಬಾರಿ ಮಲ್ಲ ತುಳುತ ಬಗ್ಗೆ ಕಜ್ಜ ಮಲ್ತೊಂದಿಲ್ಲೇರು ತುಳುಲುಪಿನ ಕಲ್ಪನಂಚಿನ ಪ್ರಯತ್ನ ಮಲ್ತೊಂದಿಲ್ಲೇರು ನಮ್ಮ ಅಪ್ಪ ಭಾಷೆ ಒರಿಯೋಡು ನಮ್ಮ ಅಪ್ಪ ಭಾಷೆ ಒರಿಯೋಡು ಅಂದಂಡ ನಮ್ಮ ಮಾತೆರ್ಲ ಒಂಜೇ ಮನಸ್ಸು ತುಳು ಅಪ್ಪನ ಮೋಕೆನ ಮಲ್ಪಡು ನಮ್ಮ ಅಪ್ಪನ ಮೋಕೆ ಮಲ್ಪಡು ನಮ್ಮ ಅಪ್ಪನ ಮೋಕೆನ ಮಲ್ಪಿನ ಜೋಕುಲು ಆವಡು ಪನ್ಪಿನ ನೆಲೆಟ್ ಈ ಒಂಜಿ ದಿನೋಟು ನಮ್ಮ ಪ್ರಾರ್ಥನೆ ಮಲ್ತೊಂದಿಲ್ಲ ಅತ್ತೆ ಮುಲು ಪಾಸಿಂಗ್ ದ ಬಾಲಿಗೆ ಚಾಲನೆ ಕೊರೊಂದುಲ್ಲ ನನ್ನ ಬರ್ಪುನಕುಲು ಏರ್ಲಂಡ್ ಇತ್ತಂಡ ದಯಮಲ್ತದ ಉಲ್ಲಾಂದ್ ಒಂಜಿ ಕೈದೇರ್ತು ಪಲ್ಲೆ ಒಯ್ಕನ್ನ ಪಾಸಿಂಗ್ ದ ಬಾಲ್ ಪೊಂಜೋಲ್ನಕ್ಲ 14 ವರ್ಷದ ಮಿತ್ತದ 14 ವರ್ಷದ 14 ವರ್ಷದ ಮಿತ್ತದ 14 ವರ್ಷ ಮಿತ್ತದ ಒಯ್ಕ ಪಾಸಿಂಗ್ ದ ಬಾಲ್ ಐಕ ಒಂದು ಪಾಡು ಚಾವೆ ಓ ಮ್ಯೂಸಿಕ್ ಪಾಡುಜ ವಿಸಿಲ್ ಲೇಪಣ್ಣ ಮೂಲು ಮ್ಯೂಸಿಕ್ ವಾಲಿಬಾಲ್ ತಗಲೆ ಕೇನುಚಿ ಮ್ಯೂಸಿಕ್ ಪಾಡುಜ ಕಾಲಿ ಬಿಗಿಲ್ ಆಡತೆ ಸುರುಮಲ್ಪ ಮಲ್ಪಿ ಪಾಸಿಂಗ್ ದ ಬಾಲ್ ಶಿವಣ್ಣ ಓ ಶಿವರಾಮ್ ಕಾರಂತೇರು ಅಭಿನಯ ಮಲ್ದಿನ ಕಡೆಯತ್ತ ತುಳು ಸಿನಿಮಾ ನೆಕ್ಕೆಲ್ಲ ಉತ್ತರ ಕೊರಪಿನ ಪ್ರಯತ್ನ ಮಲ್ದಿಚೇರು ಮಲ್ಪೇರು ಒಂಜಿ ಮಲ್ಲ ಮಟ್ಟದ ಸಾಧಕ್ಕೆ ಮಲ್ಲ ಮಟ್ಟದ ಸಾಹಿತಿ ನಮ್ಮ ತುಳು ಭಾಷೆನ ಬಹುಶಃ ಶುರುಕಾದ ಡೊಮೆಂಗೋ ಭೂತರಾಜ್ಯ ಪಂಪಿನ ಮೂಕಿ ಚಿತ್ರ ದ ಮೂಲಕವಾದ ಅಮೆರಿಕ ದೂರದ ವಿದೇಶಗಳ ಕೊರತಿನಾರು ಶಿವರಾಮ್ ಕಾರಂತೇರು ಇನ್ನು ಯಾರನ್ನ ಸಾಧನೆ ನಂಕ ಮಲ್ಲ ಯಾರ ಆದರ್ಶಗಳು ನಂಕ ಮಲ್ಲ ಆರು ಅಭಿನಯ ಮಂದಿನ ಕಡೆಯತ್ತ ತುಳು ಸಿನಿಮಾ ಓವು ದಕ್ಕರೆಜ್ಜಿ ಕೈ ಇಟ್ಟು ಕೊರೋಡು ನಿಗುಲು ಅಂಚನೆ ಮಾಸ್ಟ್ರೆ ತುಳುಟು ಶಿವರಾಮ ಕಾಂತೇರ್ನ ಸಹಕಾರಡು ಒಂಜಿ ಸಿನಿಮಾ 14 ಗಂಟೆ ಶೂಟಿಂಗ್ ಆತಂಡ ನಮ್ಮ ತುಳುಟು ದಾಖಲೆ ಮಲ್ದಿಂಡು 24 ಗಂಟೆ ಸುಗ್ರೀವ ಫಿಲ್ಮ್ 24 ಗಂಟೆ ಸುಗ್ರೀವ 14 ಗಂಟೆ ಓಕೆ ಸಾರಿ ಒಂದು 24 ಗಂಟೆ ಐಟ್ ಸುಧಾರಾಣಿ ಹೀರೋಯಿನ್ ಅಂದದೆ ಅವು ಒಂಜಿ ಫಿಲ್ಮ್ ಪಲ್ಲೆಗೆ ಗೊತ್ತುಂಡು ಪೋಯ ವರ್ಷಕ್ಕೆ ಏನ್ ದರೀರ್ ಅರ್ಧ ಕ್ಲೂ ಕೊರಿಯರ್ ಮಾತ್ರ ಅರ್ಧ ಕ್ಲೂ ಕೊರಿಯರ್ 7ನೇ ಮ್ಯಾಚ್ಗೆ ಎಂಗುಲು ಎಪ್ಪು ಕೊರೊಂದಿಲ್ಲ ಮಾಸ್ಟರ್ ಮೂಲ ಉತ್ತರ ಅಲ್ಲ 7ನೇ ಮ್ಯಾಚ್ಗೆ ಎಂಗುಲು ಎಪ್ಪು ಕೊರೊಂದಿಲ್ಲ ಲವ್ಲಿ ಸಿ ಓಂಕಾರ್ ಫ್ರೆಂಡ್ಸ್ ಬಿ ಬಲೆನಾ ಅಕ್ಕ ದಕ್ಕರಿಜ್ಜಿಂದ ಕಡೆ ಬಂತನು ಕೂಡ ನಿಗುಲ್ ದಕ್ಕುಂದ ಅದಕ್ಕೆ ಕೈತಲ್ ಒಂತೆ ಓಂಕಾರ್ ಫ್ರೆಂಡ್ಸ್ ಏಳ ಓಂಕಾರ್ ಬೀಲ ಅಣ್ಣ ಬಲೆ ಟೋಸ ಹತ್ರ ಬೋತೇರು ಪೊಲೆ ಪೊಲೆ ಟೋಸ ಹತ್ರ ಬೋತ ಆತನು ಲೈ ಪೊಲೆ ಅಣ್ಣ ಟೋಸ್ ಬಾರ್ದಾರು ಮಾಸ್ಟರ್ ಥ್ರೋ ಬಾಲ್ ದೊಂಜಿ ರೆಡಿ ಶಿವರಾಮ ಕಾರಂತೇರು ಅಭಿನಯ ಮಲ್ದಿನ ಕಡೆತ ತುಳು ಸಿನಿಮಾಲ ಸೆಪ್ಟೆಂಬರ್ 2 ಉತ್ತರ ಕೊಡ್ತೇರು ಮೇರೆ ಮೂರು ಮಿತ್ತ ಚಾವಡಿತ್ತಿನಾರು ಅಣ್ಣ ಟಾಸ್ ಬಲೆ ಓಂಕಾರ್ ನಿಗಲು ಓಂ ಫ್ರೆಂಡ್ಸ್ ಅವೀರ್ ಪನ್ನಿ ಅಣ್ಣ ಪಂಡ್ರ ಓಂ ಫ್ರೆಂಡ್ಸ್ ಬಲೆ ಓಲ್ಲ ಇನ್ನೊಂದು ಗೆತ್ತಲೆ ಓಂ ಫ್ರೆಂಡ್ಸ್ 10 ವರ್ಮ ದೈಮಲ್ತ ಎನ್ಮ ವನಸ್ ಮಲ್ಪರ ಬಾಕಿ ತಿನ್ನಕಲು 7 ವಾಸಿ ಮೂಲಕ 5 4 ಮಾತೆರಗ್ಲ ವನಸ್ಸದ ವ್ಯವಸ್ಥೆ ಮಲ್ದನೆ KFC ಕಲಮುಡ್ಕೂರು 4ನೇ ವರ್ಷದ ಈ ಒಂಜಿ ಕೆಸರದ ಗಮ್ಮತ್ ಲೇಸಿಡು ನೇಲೋರ್ಚಿ ನಟ್ ವನಸ್ಸದ ವ್ಯವಸ್ಥೆ ಮಲ್ದನೆ ದೈಮಲ್ ವನಸ್ಸು ಮಲ್ಪರ ಬಾಕಿ ಪುನಃ ಮಾತೆರ್ಲ ಅವಳು ಮಿತ್ತು ಚಾವಡಿದ ಪಿರತ ಮರ್ಗಿಲ್ಡ್ ವನಸ್ಸದ ವ್ಯವಸ್ಥೆ ಮಲ್ದನೆ ದೈಮಲ್ತದ ಮಾತೆರ್ಲ ವನಸ್ಸದ ವ್ಯವಸ್ಥೆ ಮಲ್ಪಡ ಪಂಡಕ್ಕೆ ಏನೊಂದಿಲ್ಲ ಶಿವರಾಮ್ ಕಾರಂತರ ಅಭಿನಯ ಮಲ್ದಿನ ಕಡೆತ ತುಳು ಸಿನಿಮಾ ಸೆಪ್ಟೆಂಬರ್ 2 ಆ ಉತ್ತರ ಕೊಡ್ತಿನಾರು ಚೈತನ್ಯ ಮೇರ್ ನಮ್ಮಟ್ಟುಗುಲೇರು ಅರೆಗ್ಲ ಇನಾಮನ್ ಕೊರೊಂದಿಲ್ಲ ಅವೀರ್ ಯಾಕಡೆ ಪಂಡ್ರ ಬಲ್ಲಿತ್ತು ಮಾಸ್ಟರ್ ಈರ ಪನ್ಯವ್ ಅರ್ಥ ನೋಚೆ ನೀರು ಈರ್ ಪಂಡರತೆ ಎಲ್ಲ ಪ್ರಶ್ನೆಗಳ ಕ್ಲೂ ಕೊರಿಯರ್ ಅಂದು ಗೊತ್ತಾಂಡ್ ಹಲೋ ಅಣ್ಣ ನಾರಾಯಣ್ ಮೋಕೆ ಮೇರೆ ಅರೆಗೆ ಇನಾಮನ್ ಕೊರೊಂದಿಲ್ಲೇರು ಮೋಕೆ ನಾರಾಯಣ್ ಕುಂದರ್
ಓಂ ಫ್ರೆಂಡ್ಸ್ ಬೀಲಾ ಲವ್ಲಿ ಸೀಲಾ ನೆಕ್ಸ್ಟ್ ಮ್ಯಾಚ್ ಓಂ ಫ್ರೆಂಡ್ಸ್ ಬಿ ಓಂ ಫ್ರೆಂಡ್ಸ್ ಬಿ ಓಂ ಫ್ರೆಂಡ್ಸ್ ಅಲ್ಪ ಚೂರು ಇಂಚು ಎಲ್ಲ ಮ್ಯಾಚ್ ಅಣ್ಣ ಕ್ಯಾಮರಾ ಗಡ್ಡಾಫು ಅಣ್ಣ ಓಂ ಫ್ರೆಂಡ್ಸ್ ಅವ್ಳು ಮಿತ್ತ ಚಾವಡಿದ ಬರಿಟು ತಿನ್ನಕಲು ಓಂ ಫ್ರೆಂಡ್ಸ್ ಅಕ್ಕ ಅಣ್ಣ ಓಂ ಫ್ರೆಂಡ್ಸ್ ಬಿ ಚೂರು ಇಂಚು ಅಕ್ಕ ಸೆಪ್ಟೆಂಬರ್ 2 ಬಗ್ಗೆ ಪನ್ಪುಂಡ ಪುಲ್ಯಕಾಂಡ 6 ಗಂಟೆ ರಾತ್ರಿ 11:55 ಉಲಾಯ್ 24 ಗಂಟೆ ಉಲಾಯ್ ಶೂಟಿಂಗ್ ಆತಿನ ಫಿಲ್ಮ್ ಲಿಮ್ಕಾ ಬುಕ್ ಆಫ್ ವರ್ಲ್ಡ್ ರೆಕಾರ್ಡ್ ದಾಖಲೆ ಮಾಡ್ತಾನೆ ಇಟ್ಟು ಬೊಕ್ಕ 12 ಗಂಟೆ ಶಿವರಾಜ್ ಕುಮಾರ್ ಅಭಿನಯದ ಸುಗ್ರೀವ ಪಿಕ್ಚರ್ಲ ದಾಖಲೆ ಮಾಡ್ತಾರೆ 12 ಗಂಟೆ ಶೂಟಿಂಗ್ ಆತಿನ ಸಿನಿಮಾ ಸುಗ್ರೀವ ತುಳು ಪಿಕ್ಚರ್ ಪರ್ತಂಡ ಸೆಪ್ಟೆಂಬರ್ 2 ಅಕೇರಿದ ರೆಡಿ ಜನ ಬರಿದ್ದಾರೆ ಮಾಸ್ಟರ್ ಓಂ ಫ್ರೆಂಡ್ಸ್ ಬಿ ಅಣ್ಣ ವಾಲಿಬಾಲ್ ತಗೊಳ್ಳು ಓಂ ಫ್ರೆಂಡ್ಸ್ ಬಿ ಐಟ್ ಶ್ರುತಿ ಅಭಿನಯ ಮಾಡ್ತೀನಿ ಶ್ರುತಿ ಹೀರೋಯಿನಿ ಕಥಾನಾಯಕಿ ಅದು ವಾಲಿಬಾಲ್ ಗೊಬ್ಬರ ಹೆಚ್ಚಿಂದು ಪಾಸಿಂಗ್ ಅಣ್ಣ ಏಳನೇ ಮ್ಯಾಚ್ ಅಣ್ಣ ಚೂರು ಶಿವಣ್ಣ ಓ ಏಳನೇ ಮ್ಯಾಚ್ ಅಣ್ಣ ಲವ್ಲಿ ಸೀಲಾ ಓಂ ಫ್ರೆಂಡ್ಸ್ ಬೀಲಾ ಲವ್ಲಿ ತಗೊಳ್ಳು ಲೇರು ಓಂ ಫ್ರೆಂಡ್ಸ್ ತಗೊಳ್ಳು ಬಿ ಬರೋಡಣ್ಣ ಬತ್ತಡ್ಡೆ ಎಟ್ಟೆ ಬಚ್ಚಡ್ಡ ಐದು ಎಟ್ಟೆ ಬೇಗ ಮ್ಯಾಚ್ ಮುಗಿಯುಡು ಅದೇ ಹಾ ಎ ಬಿ ಸಿ ಕೊಡ್ತೀನಿ ಯಾಕಂದ್ರೆ ನಮ್ಮ ಬಂತ ಅಂದ್. ಎ ಬಿ ಸಿ ಕೊಡ್ತು ಟೀಮ್ ಒಂಜಿ ಟೀಮ್ ಜಿಲ್ಲ ಮೂಜಿ ಟೀಮ್ ಗೊಬ್ಬರ ಹೆಚ್ಚಿಂದು ಅಂಚ ಲವ್ಲಿ ತಗೊಳ್ಳು ಲೇರು ಓಂ ಫ್ರೆಂಡ್ಸ್ ಬಿ ತಗೊಳ್ಳು ಬರೋಡು ಅಂದ್ ಓಂ ಫ್ರೆಂಡ್ಸ್ ಬಿ ಬಾಹುಬಲಿ ಪಲ್ಲಕ ನಾ ಮಾಟೆ ಶಾಸನ ಹಾ ಓಂ ಫ್ರೆಂಡ್ಸ್ ಬಿ ಆ, ಒಂಜಿ ಮೇಟ್ ಎನ್ಮ ಆಂಡ್ ಒಂದ್ ಸೈಡ್ ದ ಮ್ಯಾಚ್ ಅವ ಮತ್ತನು ಆಜಿನ ಮ್ಯಾಚ್ ದ ಏಳನೇ ಮ್ಯಾಚ್ ಲೆಪ್ಪುಗೋರೊಂದಿಲ್ಲ ಓಂ ಫ್ರೆಂಡ್ಸ್ ಬಿ 10 ದಯಮಲ್ತ ವ್ಯವಸ್ಥಾಪಕರು ಮೂಲ ಮ್ಯೂಸಿಕಲ್ ಚೇರ್ಗೆ ಚೇರ್ ಸಟ್ ಮಲ್ಪುಡಿತ್ತೆ ಪೊಂಜೊಲ್ಲ ವಿಭಾಗದ ಮ್ಯೂಸಿಕಲ್ ಚೇರ್ ನಡಪರುಂಡು ಐಕೆ ಚೇರ್ ಒಂದು ಸೆಟ್ ಮಲ್ಪಲೆನಾ ಅರುಣಣ್ಣ ಅಣ್ಣ ಏಳನೇ ಮ್ಯಾಚ್ ದಾಂಡು ಎನ್ಮನೆ ಮ್ಯಾಚ್ಗೂ ಶಿವರಾಜಣ್ಣ ಪಲ್ಲೆ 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 ಸರ್ ಕರಿನ ವರ್ಷೋಡ್ಲಿಕ್ಕೆ ಏನು ನನ್ನ ಪ್ರಶ್ನೆ ಏನು ಆ, ಸಾಧಾರಣ 45 ವರ್ಷದ ಆ ಟೈಮುಡು ಆ, ಆಟಿ ತಿಂಗೋಲ್ಡು ಮಲ್ತಿನಂಚಿನ ತಿನಸು ತಿನ್ ಪುನಃ ತಿನಸದ ಅನ್ನನ್ ಇತ್ತೆದ ಇತ್ತೆ ಮೂರ ತಿನ್ ಬೇರೆ ಅಂದ್ 40 ವರ್ಷದ ಪಿರವು ಆ, ಆಟಿ ತಿಂಗಳು ದಾದ ಮತ್ತ ತಿನಸು ತಿನ್ನೊಂದು ತಿರುವನ್ಪಿನ ಲೀಸ್ಟ್ ಮಲ್ತುಗೋರ್ನ ಐಕ್ಲು ಒಂಜಿ ಬಹುಮಾನ ಉಂಡು ಅನ್ ಆ, ಆ. ಒಯ್ಕನ್ನ 40 ವರ್ಷದ ಪಿರವು ಆ ಆಟಿ ತಿಂಗಳು ಎಂಚಿನ ಮತ್ತ ತಿನಸು ತಿನ್ನೊಂದು ತಿರುವನ್ಪಿನ ಐತೊಂಜಿ ಲೀಸ್ಟ್ ಮಲ್ತುಗೋರ್ನ ಐಕ್ಲು ಒಂಜಿ ಬಹುಮಾನ ಉಂಡು ತಿನಸು ಮಾತ್ರ ಅದೇ ನೀಂಜಿನ ಮತ್ತ ತಿನ್ನೊಂದು ಇತ್ತೇರು ಅದೇ ಅದೇ ಇತ್ತದೆಲ್ಲ ಬರಂದ್ರ ನೂಡಲ್ಸ್ ಫ್ರೈಡ್ ರೈಸ್ ಕಬಾಬು ಬರ್ಗರ್ ಆ ಕೋಡೆ ಪೊಯ್ಸರ್ಲ ಬೈದು ನಂಜನ ಕೆಲವ ಹಿಂಗ ಅದೇ ಅಂಚಾದ ಒಂಜಿ ಹಿರಿಯ ಕಡೆಗೆ ಏನೊಂದು ಅಲ್ಲ ಲೀಸ್ಟ್ ಮಲ್ಪಲೆ ಸರಿ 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 ಲೀಸ್ಟ್ ಮಾಡ್ಕೊಂಡು ಬರ್ಚಿ ಪ್ರಾಯದಕ್ಕೂ ಪಂಡೆಟಲ್ಲಿ ಹೆಂಗ್ ಬರ್ತಾರೆ ಮೈಕ ಪತ್ತ ಪೋಪ ಕನ್ನಡಿಗೆ ಅದು ಪೊಯ್ಸರ್ ಲೀಸ್ಟ್ ಬೈದು 100 ಚಿಲ್ಲರ್ ಇತ್ತೇನೆ ಹಿಂಗ ಅವಾಗ ಅದೇ ಅದೇ ಅಂಚಾದ 110 ಚಿಲ್ಲರ್ ಇಟ್ಟು 25 ಮಾತ್ರ ಸರಿ ಇತ್ತೇನೆ ಸರಿ ಸರಿ ಅಂಚೆ ಲೀಸ್ಟ್ ಮಲ್ತನ ಬಾರಿ ಹೊರಲವು ಒಂದೇ ಒಂದು ಬಾರಿ ಶೋಕ ಒಂದುಂಡು ಅನ್ನ ಒಂಜಿ ಕೋಟುಡು ಆಜಿ ಜನ ಗೊಬ್ಬುಂಡು ಹಾ. ಆಯ್ತಾ ಪಿರಾವು ಒಂಜಿ ಇರುವ ಜನ ಅಂದೆ ಅದೇ ಒಂದು ಟ್ರೈನ್ ಬೋ ಒಂದುಂಡು ಅಂಚಿ ಪೋವೊಂದುಂಡು ಒಯ್ಟೊಯ್ಟೆ ಬಂಡ ಬಲ್ ಬಂಗ ನಂದು ಮೂಲಿತೆ 14 ವರ್ಷದ ಮಿತ್ತದ ಸಂಗೀತ ಕುರ್ಚಿಗೆ ಕರೆ ಕೊಡ್ತಾ ಅಣ್ಣ ಏಳ ಮ್ಯಾಚ್ ದ ಟಾಸ್ ಆಂಡಿ ಆ. ಎನ್ಮೆನ್ ಮ್ಯಾಚ್ ಲೆಪ್ಪುಗೋರೊಂದಿಲ್ಲ ಆ. ಸರ್ವೋದ ಏಲ ಕುದ್ರಿ ಪದವು ಏಲ ಆ. ಸರ್ವೋದ ಎ ಕುದ್ರಿ ಪದವು ಎ ಅನ್ನ ರೆಡ್ ಟೀಮ್ ದಕ್ಲ ಕುದ್ರಿ ಪದವು ಬಿ ಆ ಸರ್ವೋದ ಎ ಕುದ್ರಿ ಪದವು ಬಿ ಆ ರೆಡ್ ಟೀಮ್ ದಕ್ಲ ದಯಮಲ್ತನ ಅಡಿ ವಾಲಿಬಾಲ್ ದ ಕೊಡ್ತಾಡೆ ಬೋಲೆ ಏಳನೇ ಮ್ಯಾಚ್ ದ ಟಾಸ್ ಆನ್ ಎನ್ಮೆನ್ ಮ್ಯಾಚ್ ಗೆ ಲೆಪ್ಪು ಕೊರ್ನಿ ಆ ಈ ಮರ್ಗಿಲ್ಡ್ ಅರುಣನ ಈ ಮರ್ಗಿಲ್ಡ್ ಎಂಗುಲು ಸಂಗೀತ ಕುರ್ಚಿ ಮಲ್ತೊಂದುಲ್ಲ ಆ ಇತ ಸಂಗೀತ ಕುರ್ಚಿ ಇಲ್ದ ವಿಸಿಲ್ ಪಾಡು ಮ್ಯೂಸಿಕ್ ಪಾಡುಜಾ ಸರಿ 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 ದೇಪಣ್ಣ ಮೂಲು ನಿಕ ಅಂದ್ ಮಿಸಿಲ್ ಪಾಡಿ ಅಡ್ಡ ಅಂದ್ ವಾಲಿಬಾಲ್ ಸುಲಭ ಆಪುಂಡು ಅವಂದ್ ಅವಂದ್ ಆ ದೇಪಣ್ಣ ಮ್ಯೂಸಿಕ್ ಪಾಡಿ ಅಡ್ಡ ಮೂಲು ವಾಲಿಬಾಲ್ ದ ಅಂಪೈರ್ ಗೆ ಬಾರಿ ಸಮಸ್ಯೆ ಆಪುಂಡು ಅವಂದ್ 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 ಶಿವಣ್ಣ ಓ ಆರ್ ಅನ್ನೆ ಆಟಿದ ತಿನ್ನೊಂಜಿ ತಿನಸದ ಪ್ರಶ್ನೆ ಕೇಂದ್ರ ಆ ನಮ್ಮ ಮಸ್ತ್ ಜನ ತುಳುನಾಡದಕ್ಕೂ ದೈವಸೇನಕು ದೇವಸ್ಥಾನ ಒಪ್ಪೋಪಿನಕುಲು ಆ ನೇಮದ ಕಾಲಕ್ಕೆ ಪೋಂಡ ಆ ಈ ನೇಮ ಅರದಲ ಪಾಡು ಇರತ್ತೆ ಅನ್ನನ್ ಆ ನೇಮ ಕಟ್ನಕುಲು ಆ ಅಕಲೆಗೆ ಒಂಜಿ ಮೂಜಿ ತಕ್ಕಂಡದ ಎಣ್ಣೆ ಕೊರ್ಪೇರ್ ಅನ್ನನ್ ಒಂಜಿ ಆಯುಷ್ಯಗು ಎಣ್ಣೆ ಒಂಜಿ ಭೂಮಿ ಅಪ್ಪನ ಮಟ್ಟೆಲಿಗೆ ಎಣ್ಣೆ ಅಂದ್ ಬೊಕ್ಕೊಂಜಕುಲು ಅರದಲ ಪಾಡ್ನಗ ಆ ಆಯ್ತಾ ಎದುರು ಒಂಜಿ ದೀಪ ದೀಪೇರ್ ಆ
ಆ ದೀಪ ಗೊಂಜಿ ತುಳುಟು ಒಂಜಿ ಬಾರಿ ಪೊರ್ಲುದ ಪುದರುಂಡು ಎಂಕ್ ಈ ಪ್ರಶ್ನೆಗೆ ಎನ್ನಾಗ ಮಾಸ್ಟ್ರೆ ಆ ಯಾನಿರೇನು ಓಲ್ ಸೂತೆ ಅಂತ ಪಂಡತೆ ಆ ಅವಲ್ಲ ಇರುವುದು ಪ್ರಶ್ನೆಗೆ ಎಂದಿತ್ತಾರ ಆ ಈಗ ಇತ್ತೇನು ಓದ್ತಂಡು ಈ ದೀಪ ಗೊಂಜಿ ಬಾರಿ ಪೊರ್ಲುದೊಂಜಿ ಪುದರುಂಡು ಆ ದೀಪದ ಪುದರ್ದಾದಂತ ಬನೋಡು ಸರಿ ಆ ನೇಮಗ್ ಅವು ಪಣ್ಣ ಪಂಡ ಮೂಜಿ ತಕ್ಕನದ ಎಣ್ಣೆ ತರಕ್ ಆಯುಷ್ಯಗೆ ಎಣ್ಣೆ ಭೂಮಿ ಅಪ್ಪನ ಮಟ್ಟೆಲಿಗೆ ಎಣ್ಣೆ ಬೊಕ್ಕೊಂಜಿ ದೀಪಕ್ಕೆ ಎಣ್ಣೆ ಆ ದೀಪ ಗೊಂಜಿ ಬಾರಿ ಪೊರ್ಲುದ ಪುದರುಂಡು ದೀಪ ಆ ದೀಪ ಗೊಂಜಿ ಆ ಅರದಲ ಪಾಡ್ನಾಗ ಆ ದೀಪೇರು ಆ ದೀಪದ ಪುದರ್ದ ಅದ ಒಂದು ಮತ್ತ ದಯಕೋಡ್ನು ಗೊತ್ತುಂಡಿ ಶಿವಣ್ಣ ಓ ಶಿವಣ್ಣ ಬಲ್ಲೆ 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 ನಮಕ್ ಗೊತ್ತುಂಡು ಮಲ್ಲಾದಿಗೆಲತ್ ಮೊಕ್ಕಲೆ ಗೊತ್ತುಚ್ಚಿಂది ಎಲ್ಲೇ ಮಲ್ಪುಲ್ಲತ್ ಅತ್ತು ನಮ್ಮ ಎಂಜಿನ ಮತ ಜ್ಞಾನೋಡುಂಡ ಒಂಚಿ ಪಟೊನ್ನಂಚಿನ ಬೇಲೆ ಮಲ್ತೊಂದುಲ್ಲ ಅವಂದು ಆ ಪ್ರಶ್ನೆಗೆ ಒಂಜಿ ಉತ್ತರ ಪಂಡ ಬಾರಿ ಒಂಜಿ ಖುಷಿತ ವಿಷಯ ಪಂಡ ಇತ್ತದ ಕುಲ್ ನೇಮೋ ಬುಪ್ಪಿನಿ ಐಸ್ ಕ್ರೀಮ್ ತಿನ್ಪಿನಿ ಕಬಾಬ್ ತಿನ್ಪಿನಿ ನೂಡಲ್ಸ್ ತಿನ್ಪಿನಿ ಅತ್ ಒಂದು ಮತ ತೆರಿಯೋಡು ಬಂದ್ಬಿಡಿ ಒಂಜಿ ಎಡ್ಯ ಪ್ರಯತ್ನೋಡು ನಮ್ಮ ಈ ಪ್ರಶ್ನೆ ಮತ ಪಾಡ್ನು ಕುಡುಂಜಿ ಬುಡಿಯಾರಿ ಇರು ಓ ಇತ್ತ ಕಬಾಬ್ ನೂಡಲ್ಸ್ ಇರುತ್ತಲ್ಲ ಜಾಸ್ತಿ ರೀಲ್ಸ್ ಮಲ್ಪುನ ರೀಲ್ಸ್ ಮಲ್ಪುಣ ಇತ್ತೊಂಜಿ ಏರಿ ಅಬಿಗಿಲಿ ಗೌಲೆ ಬೊಕ್ಕೊಂಜಿ ಇತ್ತಂಜಿ ಬಸತ್ತು ಬೈದನು ಇತ್ತಂಜಿ ಕುಡುಂಜಿ 20 ವರ್ಷದ ತುಂಬುದ ಪಟಲ ಇತ್ತ 20 ವರ್ಷದ ಬಕ್ಕದಲ್ಲ ಪಟಲ ಅಂಚ ಮತ ವಾವಾನ ಮುಂದ ಓ ಎಂಗು ಅಂಪೇರ್ ವಾಲಿಬಾಲ್ ಬೋರ್ಡು ಶಿವೋಲೆ ಶಿವ ಪಾತಿರೊಂದಲ್ಲಿ ಶಿವ ಕಾಣೆ ಆಗಿದ್ದಾನೆ ಶಿವ ಒಂಜಿ ವನಸಮ ಬರಲು ಬಿಡು ಪೂಜಾರಿ ಮಾರಿ ಸರಿ ಸರಿ ಅರುಣಣ್ಣ ಓ ಈರಂಜಿ ಬಾರಿ ಪೊರ್ಲದ ಪ್ರಶ್ನೆ ಕೇಂಡಾರು ನೇಮಗೂ ಸಂಬಂಧಪಟ್ಟಿನ ಅಂದ್ ದೀಪಗೂ ದಾದಪದರು ತರಟೆ ಎಣ್ಣೆ ಇದು ಪೂರ ಎರಡು ಜನ ಒಳ್ಳೆರಾ ಭೂಮಿ ಗೊಂಜಿ ಎಣ್ಣೆ ಬೊಕ್ಕೊಂಜಿ ಎಣ್ಣೆದ ಪುದರ್ ದಾದ ಕೆಂಡರು ಅದೇ ಉತ್ತರ ಒಂಜಿ ಬೈತನು ದಾದಗೆ ಆರ ಪುದರ್ಗೆ ಹೆಸರು ಕಕ್ಕೆ ತೊಡಾರ ಬಂದ್ರೆ ಆರ ಪುದರ್ ಕಕ್ಕೆ ತೊಡಾರ ಆರ ಪುದರ್ ದಾದಕ್ಕೆ ಎಲ್ಲಿಗೆ ಉತ್ತರ ಬಂದ್ರೆ ಬಾರಿ ಪೊಂಜೋಗ್ಲೇಟ್ ಕಡಲ್ಲಿ ಇರಾರು ಇತ್ತ ಮಿತ್ತು ಕುಲ್ದಿರ ನಾಚಿಕದೆ ಅರುಣಣ್ಣ ಸರಿಯ ತಪ್ಪ ಈರೆ ಪನೋಡು ಓ ಸರಿಯ ತಪ್ಪಂದು ಈರೆ ಪನೋಡು ದಾದಗೆ ಉತ್ತರ ದಾದೆ ಕಕ್ಕೆ ತೊಡಾರು ಸರಿಯಾದ ಉತ್ತರ ಕಕ್ಕೆ ತೊಡಾರಂದು ಅಂದೆ ಕಕ್ಕೆ ತೊಡರು ಸರಿಯಾದ ಉತ್ತರ ನಮ್ಗೆ ಗೊತ್ತಿಲ್ಲ ಬೆಲೆ ಆರ ಪುದರ್ಗೆ ಎಲ್ಲಿ ಸುರು ಆರ್ ಪುದರ್ ಬನ್ಪುಜರ್ ಪುದರ್ ಬನ್ಪುಜರ್ ಆರ್ ಎತ್ತರ ಎತ್ತಲೆ ರಾತೆ ನಾಚಿಕಲುಂಡಾರಿಗೆ ಬಾಲು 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 ಅರುಣಣ್ಣ ಬಾಲು ಮೇರೆ ಅಣ್ಣ ಪನ್ನೆ ಆರು ಯಾ ಪ್ರಶ್ನೆಗೆ ನಾಗ ಮೊಬೈಲ್ ಬತ್ತಂ ಫೋನ್ ತೀರ್ ಅಂದೆ ಏರೆಗ ಫೋನ್ ಮಲ್ತಿರ್ಕೆ ನೋಡು ತೋಜು ಇತ್ತದಲ್ಕ ಯಾಕಡೆ ಸುರುಟ್ ಬನ್ನೆಲ್ಕ ಚಾಟ್ ಜಿಪಿಟಿ ಬೊಕ್ಕ ಗೂಗಲ್ ಪುರ ತಿಕ್ಕಂದಿನ ಪ್ರಶ್ನೆಗೆ ನೊಂದುಲ್ಲಾರು ಅದೇ ನಮಲಂಚನೆ ದೇಪನಕ ಒಂಜಿ ಅನುಭವದ ಜ್ಞಾನ ಎಂಚಿನ ಉಂಡ ಅವೇನೋ ಪಟೋನ್ನ ಕೆಲಸ ನಮ್ಮ ಮಲ್ತೊಂದುಲ್ಲಾತೆ ನಂಗೆ ತೆರೆದಿನೇನು ನನದ ಜೋಕುಲು ತೆರೆಯೋಡು ಪನ್ಪಿನ ನೆಲೆಟ್ ಒಂಜಿ ಪ್ರಯತ್ನ ಆತೆ ಶ್ರೀಸಣ್ಣ ಓ ವಾಲಿಬಾಲ್ಗೆ ಇರುವ ತಂಡಲು ಭಾಗವಹಿಸದ ಇರುವ ತಂಡ ಪಂಡೊಂಜಿ ನೂತ್ತಿರುವ ಜವನೇರ್ ಇರುವ ತಂಡೋಡು ಅತಿಯಲ್ಲಿಯ ಒಂಜಿ ಕ್ಯಾಪ್ಟನ್ ಬಂಡ ಇತ್ತ ಗೊಬ್ಬನಂಚಿನ ಎಲ್ಲಿಯ ಉಡುಗೆ ಆಗೊಂಜಿ ಗಟ್ಟಿ ಚಪ್ಪಾಲದ ಒಂಜಿ ಆಶೀರ್ವಾದ ಮಲ್ಪಲಿ ಪುದರ್ ఆయన ಪುದರ್ದ ಲಾರ್ವಿನ್ ಮಾರ್ವಿನ್ ಮಾರ್ವಿನಾ ಮಾರ್ವಿನ್ ನಾರ್ವಿನ್ ಹಲೋ ಮಾಷ ನಾರ್ವಿಲ್ಗೆ ಅರುಣಣ್ಣ ಮೂಲ ಚೂರು ರೂಲ್ಸ್ ಚೇಂಜ್ ಮಲ್ತಾ ಸರಿ ಸರಿ ಮೂಲ ಈ ಸತಿ ಈ ಗೊಬ್ಬುಗು ಪೊನ್ನು ಪೊಂಜೋಲು ಮಸ್ತ್ ಬತ್ತೀರ ಅಂಚಾದ 17 ಮುಪ್ಪ ಮುಟ ಸಂಗೀತ ಕುರ್ಚಿ ಸುರು 30 ಬೊಕ್ಕ ತಕೊಲು ಬೊಕ್ಕ ಪಂತ ನಿಕ್ಲಿಗೆ ಇತ್ತೆ 17 ಮುಪ್ಪ ಅಣ್ಣ ವಾಲಿಬಾಲ್ಗೆ ಎನ್ಮನೆ ಮ್ಯಾಚ್ಗೆ ಸರ್ವೋದಯ ಎ ಕುದ್ರಿಪದ ಬಿ ಬಲೆ ಅಣ್ಣ ಟಾಸ್ಗೆ ಬಲೆ 16 to 30 ಅವಲೊಂದು ಚೇರ್ ಉಂಡು ಸರ್ವೋದಯ ಬಿ ಕುದ್ರಿಪದವ್ ಸರ್ವೋದಯ ಉಂಟು ಕುದ್ರಿಪದವ್ ಅಕ್ಕನಕಲು ಕುಲ್ದಿನಕಲು ಒಂಜಿ ಚೇರ್ ಕೊರ್ಲೆ ಶಿವಣ್ಣ ಓ ಐತೆ ವಾಲಿಬಾಲ್ಗೂ ಬಂದಿಲ್ಲ ಎಲ್ಲೇ ಕ್ಯಾಪ್ಟನ್ ಪಂಡ ನಮ್ಮ ಅಂದು 1958 ವಿಸ್ವಿಡೆ ಅಮೆರಿಕದ ವಿಲಿಯಂ ಜಿಮುಖೇನವಾಗಿ ಪುಟಿನಂಚಿನ ವಾಲಿಬಾಲ್ ಭಾರತ ದೇಶಕ್ಕೆ ಬಸ್ತು ವರ್ಷ ಅಂಡ್ ಭಾರತಡು 24 ಅರ್ಜುನ ಪ್ರಶಸ್ತಿ ಬೈದನ್ ವಾಲಿಬಾಲ್ ಅಂಡ್ ಮಸ್ತ್ ಅರ್ಜುನ ಪ್ರಶಸ್ತಿ ರಾಜ್ಯ ಹೋಗ್ಕೊಂಡೆ ಕೇರಳ ರಡ್ನೆ ರಾಜ್ಯ ಹೋಗ್ತುಂಡ ತಮಿಳುನಾಡು ಮೂಜಿನ ರಾಜ್ಯ ಹೋಗ್ತುಂಡ ಪಂಜಾಬ್ ಅಂಡ ಬಾರಿ ಬೇಜಾರದ ಸಂಗತಿ ಹೋಗ್ಪಂಡ ಕರ್ನಾಟಕ ಗಿದಮುಟ ವಾಲಿಬಾಲ್ ಒಂಜಿ ಅರ್ಜುನ ಪ್ರಶಸ್ತಿ ಬೈಜಿ ಏಷ್ಯಾ ಕನ್ನಡ ಎಡ್ಡೆ ಬ್ಲಾಕರ್ ಏರ್ಪಂಡ ಅಶ್ವಾಲ್ ಹೈಯೆಸ್ಟ್ ಜಂಪ್ ಆಗದ ಹಾಕುಣಿಯರ್ಕೆಯನ್ನ ನಮ್ಮ ಕಾರ್ಕ ಉಡುಪಿದಾರ್
ಅಂಚ ಅತಿಯಲ್ಲಿಯ ಕ್ಯಾಪ್ಟನ್ ಅದು ಲಾರ್ವಿನ್ ಈ ಕೆಸರದ ಗೊಬ್ಬುಡು ಅತಿಯಲ್ಲಿಯ ಕ್ಯಾಪ್ಟನ್ ಅಂಚಿನ ದಂಡಲ ನನ್ನ ದುಮ್ಮು ಗಂಡಲ ನಮ್ಮ ಒಂಜಿ ಕರ್ನಾಟಕ ಅರ್ಜುನ ತಿಕ್ಕಡ ಬಂದ ಆಶಯದ ಒಟ್ಟಿಗೂ ಹಾಗೊಂಜಿ ಗಟ್ಟಿ ಚಪ್ಪಾಳದ ಒಂಜಿ ಆಶೀರ್ವಾದ ಎಲ್ಲ ವಾಲಿಬಾಲ್ ಕ್ಯಾಪ್ಟನ್ಗೆ ಜೋರಾಯಿನ ತಾಟಿದ ಸ್ವರ ಬರಡು ಈ ಒಂಜಿ ಕೆಸರದ ಕಲಟ್ಟು ಗೊಬ್ಬೊಂದಿ ಪುನಂಚಿನ ಬಾಲೆ ನನ್ನ ದುಂಬಗ ರಾಷ್ಟ್ರ ಮಟ್ಟ ಅಂತಾರಾಷ್ಟ್ರೀಯ ಮಟ್ಟದ ಗೊಬ್ಬು ನಂಚಿನ ಪ್ರತಿಭೆ ಅವಾರ್ಡ್ ಪನ್ಪಿನ ಆಶಯಡು ಜೋರಾಯಿನ ತಾಟಿದ ಸ್ವರ ಬರಡು ಬಾಲೆಗೆ ರೆಡಿ ಎಂಗುಲು ಮೂಲು ಸುರು ಮಲ್ಪುಗ ಇರಿತ ಈ ಒಂಜಿ ನನೊಂಜಿ ಚೈರ ಅವಡ ಐದು ನಂಚಿನ ಮಾತೆರೆಗ್ಲ ಮೂಲು ಗೊಬ್ಬು ನಕ್ಲ ಓಕೆ ಓಕೆ ತೂವರ ಬೈದ್ ನಕ್ಲ ಅವಡು ಮಕ್ಕಳಿಗೆ ಮಾತೆರೆಗ್ಲ ಬಂಜಿದ ಬಡ ಉಪ್ಪರ ಬಲ್ಲಿ ಪನ್ಪಿನ ನೆಲ್ಲಿಟ್ಟು ಬಾರಿ ಮಲ್ಲ ಕಜ್ಜ ಮಂಜನಾರು ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ರು ಇನ್ನು ಬಯ್ಯದಲ್ಲೇ ಸಿಡ್ಲ ನಮ್ಮೊಟ್ಟಿಗೆ ಸೇರಲೇರು ಆರ್ನ ಈ ಒಂಜಿ ಸೇವೆಗೆ ಆರು ನಮ್ಮದಿನ ದೇವರು ದೀರ್ಘಾಯುಷ್ಯ ಸಕಲ ಸಂಪತ್ತನ್ನು ಕೊರಡು ಪನ್ಪಿನ ಪ್ರಾರ್ಥನೆ ಮಾಡ್ತಂದುಲ್ಲ ಇನ್ನಿತ ಅನ್ನದಾತಿಯರು ಶ್ರೀಯುತ ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ರು ಅನ್ನದಾತು ಸುಖಿ ಭವ ಪಂಪಿನ ಪಾತ್ರನು ಈ ಪೊರ್ತೋಡಿ ಎಂಗ್ಳು ವೇದಿಕೆ ಮಾಡ್ತಂದುಲ್ಲ ಹಲೋ ಎನ್ಮನೆ ಮ್ಯಾಚ್ ದಾಂಡು ಒರ್ಮನೆ ಮ್ಯಾಚ್ಗೆ ವಾಲಿಬಾಲ್ ಲೆಪ್ಪು ಕೊರೊಂದುಲ್ಲ SBC ಏಲ ಲವ್ಲಿಲ ಕೈತಲ್ ತಕುಲೆ ಲವ್ಲಿ ತಕುಲು SBC ತಕುಲು ಬರೋಡನ್ನ ಅವಳು ಪುಂಜೋಕುಲು ಮಾತ ಕುಲೊಂದೇರ್ ದಾದ ಅಕುಲು ಗೊಬ್ಬರ ಬೈದಿನ ಕುಲೊಂಡ್ರೆ ಬೈದಿನ ಒಂದಾ ಅವು ನಿಕ್ಲ ಪೂರ ಫಾತಿರ್ದು ಮುಗಿಯಾಡು ಮಕ್ಳ ವಿಸಿಲ್ ಕೇನುಜಿಗೆ ಅದೇ ಒಂದು ಸ್ವಯಂವರ ಬೈದಿನ ಅತ್ತ ತಂಗಡಿಯಲ್ಲೇ ಗೊಬ್ಬರ ಬೈದಿನ ಲಕ್ಕಲಿ ಚೈರ್ ಇರ್ತಿ ಒತ್ಲೆ ವರ ಚೈರ್ ಸಟ್ ಮಲ್ಪ ಚೈರ್ ಕಮ್ಮಿ ಉಂಟು ಅಲ್ಲಿ ಅದೇ ಒಂದು ಸ್ವಯಂವರ ಬೈದಿ ಲೆಕ್ಕ ಮಾತ ಮನೆ ಬಂದೆ ಮೋನೆ ಮನೆ ತು ಒಂದು ನೆಕ್ಸ್ಟ್ ಮ್ಯಾಚ್ ಗನ್ನ ವಾಲಿಬಾಲ್ಗೆ SBC ಲ ಸ್ಟಾರ್ಟ್ ಬಿಗಿಲೂರ್ ಪ್ಲಾನ್ ಬಿಗಿಲ್ ದಾರ್ವಲ್ಲಿರ್ ಬಿಗಿಲು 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 ಆರ್ ನಡುಟು ತೂಬುಜೇರ ಶ್ರೀಶಣ್ಣ ಓ ಶ್ರೀಶಣ್ಣ ಉತ್ತರ ಕೊಡ್ತಾ ಸೆಪ್ಟೆಂಬರ್ ಸುರುತ ರೌಂಡುಡು ಮೂಜಿ ಚೈರ್ ದೆಪ್ಪು ಮೂಜಿ ಚೈರ್ ದೆಪ್ಪು ಇತ್ತೆ ಸುರುತ ರೌಂಡುಡು ಶ್ರೀಶಣ್ಣ ಇವ್ರ ಮನಸ್ಸು ಶಿವಣ್ಣ ಓ ಇವ್ರ ಮನಸ್ಸು ಮಾಡ್ತಾರ ಇಜ್ಜನ್ನ ಇರ್ಬೋದು ಬಲೆ ಸರಿ ಅಣ್ಣ ಲವ್ಲಿ ತಕುಲ್ ಬಲೆ SBC ತಕುಲು ಲೇರ್ ಬಲೆ ಬಲೆ ಅಕ್ಕರಗುಲೆ ವಿಸಿಲ್ ಎಂಡ್ ಆಗಿ ಕೂಡ್ಲೆ ನಿಗುಲಿತ್ತೆ ಪೋಲೆ ರನ್ನಿಂಗ್ ಪೋಲೆ ಆರ್ ಮೇಡಮ್ ಅವಳು ವಿಸಿಲ್ ಎಂಡ್ ಮಲ್ಪ ನಿಗುಲ ಕುಲ್ಲೋಡು ಚೈರ್ ಪಾತಂ ಬಲ್ಪೊಡ್ಚಿ ನಾನು ಪಿರವರ್ರೆಜ್ಜಿ ತೂವಲ್ಲೆ ವಾಲಂಟಿಯರ್ಸ್ ತೂವಲ್ಲೆ ಪಿರವರ್ರೆಜ್ಜಿ ಚೈರ್ನ ಕೈತಲ್ ಕಲ್ಲೆ ಮೇಡಮ್ ಒಂಚೂರು ಅಕಲು ಪೋಪನಂತೆ ಜಾಸ್ತಿ ಸುತ್ತದೆ ತೊಲ್ಲೆ ಚೈರ್ ಅಂತ ಕೈತಲ್ ಕನಪೇರ ದೆಪ್ಪನ್ ಚೈರಿನ ಸಟ್ ಬಲ್ಪ್ಲೆ ನಿಗ್ಲು ಪೋಲೆ ಅಕ್ಕ ಅಣ್ಣ ಏಳನೇ ಮ್ಯಾಚ್ ದಕ್ಕಲೆ ಲೆಪ್ಪು ಗೋರಿಯ ಓಲರ್ ಎನ್ಮನೆ ಮ್ಯಾಚಿಗೆ ರಡ್ಲಾನ್ ಸರ್ವೋದಯಲ ಕುದ್ರಿಪದವಲಕಲನ್ನ ನೆಕ್ಸ್ಟ್ ಮ್ಯಾಚ್ಗೆ ತಯಾರಾಲಿ ಪ್ರಾರ್ಥನೆ ಕೇಂದುವರತೆ ಮತ್ತೆ ಕೇಂದುಲಿ 8-6 ರಡ್ಡು ದೆಪ್ಲೆ ಚೈರ್ ಕೈತಲ್ ಕಲ್ಲೆ ದಾದ ನಟ್ಟು ಬಿಟ್ರೆ ಐಟ್ ಎಂಜಿನ ಒಂದು ಜೇನು ತುಪ್ಪಂಡ ಒಂತೆ ತಿರ್ಗಾಡು ಚೈರ್ ಸಟ್ಟ ಒಂದುಂಡು ಅಣ್ಣ ಆಜಿನ ಮ್ಯಾಚ್ ಗೊಬ್ಬಂದು ಏಳನೇ ಮ್ಯಾಚ್ ತಗೊಳ್ ತಯಾರಲ್ಲೇನಾ ಟಾಸ್ ಬಾರ್ದು ಬೋತಾರ ನಡಪುನ ಮುರ್ಚಿ ಬಲ್ಪರೆ ದೀಕ ನಾನು ರಗಲೆಜ್ಜಿ ಬಲ್ಪರೆ ಅಣ್ಣ ಎನ್ಮನೆ ಮ್ಯಾಚ್ ಟಾಸ್ ಬಾರ್ದು ಬೋತಾರೆ ಓಲ್ಪಲ್ಲರು ಅಣ್ಣ ಎನ್ಮನೆ ಮ್ಯಾಚ್ ಸರ್ವೋದಯ ಕುದ್ರಿಪದಾವ್ ಬಲೆ ಬಲೆ ರೆಡಿ ರೆಡಿ ಸರ್ವೋದಯ ನಿಖಲು
ಅಕ್ಕನಗಳು ಬಲ್ಪೋಡು ನಡಪರ ಇಜ್ಜಿ ಬಲ್ಪರೆತ್ತೆ ಸೀದಾ ಡ್ಯಾನ್ಸ್ ಮಲ್ಪರೆ ಬನ್ನಿ ಅಂತ ಬಲ್ಪರೆ ಬನ್ನಿ ಬಲ್ಪರೆ ಬಲ್ಪರೆ ಅಣ್ಣ ಒಂದು ನಿಮಿಷ ನೆಕ್ಸ್ಟ್ ಮ್ಯಾಚ್ ನಿಕುಲ್ ಪೊಲೆ ಅವು ಬೇತೆ ಅವು ವಾಲಿಬಾಲ್ ದಕ್ಲೆ ಅಣ್ಣ ಒಂದು ನಿಮಿಷ 11-9 ಸರ್ವೋದಯ ಎ ಕುದ್ರಿಪದ ಬಿ ಅಣ್ಣ ನೆಕ್ಸ್ಟ್ ಮ್ಯಾಚ್ ರೆಡಿ ಅಲ್ಲಿ ಸರ್ವೋದಯ ಎ ಕುದ್ರಿಪದ ಬಿ 5 ಪಕ್ಕದ ಮ್ಯಾಚ್ ಲವ್ಲಿಗಳ ಅಕ್ಕರಗಳು ಬಲ್ಪ್ಲೆ ಶಿವಣ್ಣ ಪಲ್ಲೆನ ಐತೆ ಮಸ್ತ್ ಪ್ರಚಾರ ಬರ್ತಡೆ ಒಂದು ಗೂಗಲ್ ತಿಕ್ಕನ್ ಏರ್ನೆಲ್ಲ ಬರ್ತಡೆ ಆರೈತಿ ಸ್ಟೇಟಸ್ ಪಾಡ್ನುದಾನೆ ಪಾರ್ಟಿ ಪುಣ್ದಾನೆ ಈ ಬರ್ತ್ಡೇಗೆ ಸಂಬಂಧಪಟ್ಟ ಪ್ರಶ್ನೆ ಫೆಬ್ರವರಿ 26ನೇ ತಾರೀಕಿಗೆ ಪುಟ್ಟಿನ ವ್ಯಕ್ತಿಗೆ ఆయన ವರ್ಷ 46 ಮಾನಗ ಏತು ಸಲ ಪುಟ್ಟಿನ ದಿನ ಬರ್ಪುಂಡು ಫೆಬ್ರವರಿ 26ನೇ ತಾರೀಕಿಗೆ ಪುಟ್ಟಿನಂಚಿನ ವ್ಯಕ್ತಿಗೆ ఆయన ವರ್ಷ 41 ಆನಗ ಏತು ಸಲ ಪುಟ್ಟಿನ ದಿನ ಬರ್ಪುಂಡು ಅಣ್ಣ ಹೆಸರು ತಕೋರ್ಚಿ ಕನ್ನಡವರು ಬನ್ಪೆ ಬೋರ್ದಂಡ ಫೆಬ್ರವರಿ 29ನೇ ತಾರೀಕಿದಂತ ಹುಟ್ಟಿದಂತ ವ್ಯಕ್ತಿಗೆ ಅವನ ವಯಸ್ಸು 49 ಆಗುವಾಗ ಎಷ್ಟು ಸಲ ಹುಟ್ಟಿದ ದಿನ ಬರುತ್ತದೆ ಭಯಂಕರ ಆಲೋಚನೆ ಮಾಡ್ಬೋಡಪ್ಪು ಈ ಪ್ರಶ್ನೆಗವೇ ಅಂದು ಖಂಡಿತವಾದ್ಲ ಗೊತ್ತಿತ್ತಿನಾಗ ಆಲೋಚನೆ ಮಲ್ಪೊಡಿಜ್ಜಿ ಗೊತ್ತಿತ್ತಿನಾಗ ಆಲೋಚನೆ ಮಲ್ಪೊಡಿಜ್ಜಿ ಹಲೋ ಓ ಮೂಲವರ್ತಿ ಪಂಡ ದಾಂಡತೆ ಓ ಅಂಡೇರೆ ಉತ್ತರ ಫೆಬ್ರವರಿ 26 ಬಂಡರತೀರು ಬರ್ಪಣತೆ ಏರ್ ಬನ್ನಿ ಬರ್ಪುಜಿ ಫೆಬ್ರವರಿ 26 ಬರ್ಪುಜಿ ವಾ ಕ್ಯಾಲೆಂಡರ್ ಬರ ನಿನ್ ಮಲ್ಲಿ ಅಲ್ಲಿ ಮೂಲ ಸರ್ತಿ ಬರ್ಪುನ್ ಬಂಡೇರು ಏತ್ 12 ಸರಿ ಮಾತ್ರ ಬರ್ಪುನು ತಪ್ಪು ಫೆಬ್ರವರಿ 26ನೇ ತಾರೀಕಿಗೆ ಪುಟ್ಟಿನ ವ್ಯಕ್ತಿಗೆ ఆయన ವರ್ಷ 46 ಮನೆಗೆ ಏತು ಸಲ ಪುಟ್ಟಿನ ದಿನ ಬರ್ಪುಂಡು 12 ತಪ್ಪು ಮೊಕ್ಕುಲು ಬಂದ್ಪುನ ಅಲ್ಲೇ ಮೂಲೋರಿ ಬಂಡೇರು ಓ ಮೂಲೋರಿ ಸಂಕೇತ ಬಂಡೇರು 41 ಸತಿ ಬರ್ಪುಂಡು ತಪ್ಪು ಉತ್ತರ ಬತ್ತು ಪಂಡೆ 4 ವರ್ಷ ವರ ಬರ್ಪುಂಡಿಗೆ 4 ವರ್ಷ ಬರತ್ತೆ ಕರೆಕ್ಟ್ ಪ್ರಶ್ನೆ ಅರ್ಥ ಮಲ್ತೊಂದು ಬಾರಿ ಆಲೋಚನೆ ಮಲ್ತದ್ದು ಪಂಡೆ ಉತ್ತರ ಪುಟ್ಟಿನ ದಿನ ಬರ್ಪಿನ ಹೊರಣೆ ಬೊಕ್ಕ ಪೂರ ಹುಟ್ಟಿದ ದಿನಾಚರಣೆ ಅಲ್ಲ ಸರಿಯಾದ ಉತ್ತರ ಬಂಡಿ ದಕ್ಷ 8ನೇ ಕ್ಲಾಸ್ ಇತ್ತ ಡಿಪ್ಲೊಮಾ ಓಪಿನ ದಯಾಬಂಡ ಡಿಪ್ಲೊಮಾ ಓಪಿನ ಬಾರಿ ಚಾಣಕ್ಯ ದಯಾಬಂಡ ಡಿಪ್ಲೊಮೋಡು ಪಾಯಿಂಟ್ ಪೈತಲ ಲೆಕ್ಕ ತೆಪ್ಪೋಡಾಪುಣ ಅಂಚ ಬಾರಿ ಲೆಕ್ಕಾಚಾರದ ಹುಡುಗಿ ಹಲೋ ಅಣ್ಣ ಫೆಬ್ರವರಿ 26ನೇ ತಾರೀಕು ಪುಟ್ಟಿನಂಚಿನ ವ್ಯಕ್ತಿಗೆ ಬರ್ಪಿನಿ ಬರ್ತ್ಡೇ ಹೊರಣಿ ಬೊಕ್ಕ ಪೂರ ಬರ್ತ್ಡೇ ಡೇ ಬರ್ತ್ ನಮ್ಮ ವೈಟ್ ಅಂಡ್ ಅಲ್ತುಲೆ ಆಧಾರ್ ಕಾರ್ಡ್ ಹಿಡ್ತುಲೆ ಡೇಟ್ ಆಫ್ ಬರ್ತ್ ಬೊಕ್ಕ ಪೂರ ಬರ್ತ್ಡೇ ಅಣ್ಣ ಓ ಮೂಲ ಕೆಲವರು ಬಂದ್ಪು ನಾವು 22 ಮಾತ್ರ ಬರ್ಮ 24 ಬಲ್ತು ಸ್ವಲ್ಪ ಬರ್ತೀನಿ ಓ 24 ದಿನ ಇಂಚೆ ಬರ್ತೀನಿ ಫೆಬ್ರವರಿ 26ನೇ ತಾರೀಕು ಬರ್ಪುಣದೆ ಬರ್ಪುಣಿಗೆ ಕೆಲವು ಬರ್ಪುಣಿ 26 ಐಕ್ಯಗೆ ಎನ್ನಿ ಅವೇ 4 ವರ್ಷ ವರ ಬರ್ಪು ಅನ್ಪು ಅಣ್ಣ ನಮಗೆ ಏನಿನಿ ಬರ್ತ್ಡೇ ಬರ್ಪಿನಿ ವರ ಬೊಕ್ಕ ಪೂರ ಬರ್ತ್ಡೇ ನಮ್ಮ ಕೆಲ ನಡುತ್ತಲೆ ಸ್ವಾತಂತ್ರ್ಯ ದಿನಾಚರಣೆ ಮಕ್ಕಳ ದಿನಾಚರಣೆ ಪ್ರಜಾಪ್ರಭುತ್ವ ದಿನಾಚರಣೆ ಒಂದು ಬರ್ತ್ ವರ ಅಣ್ಣ ಓ ಇತ್ತಿನ ಬರ್ತ್ಡೇನೆ ಸರಿ ಇಜ್ಜಿ ದೇ ಒಂಜಿ ಮಲ್ಲ ಕೇಕ್ ಕಟ್ ಮಲ್ಪುನು ದೇವಸ್ಥಾನ ಪೋಪುಂಜಿ ದೇವರ ನಟ್ಟು ಲಚ್ಚಿ ಅವಚ್ ಬಯ್ಯ ಅಣ್ಣ ಒಂಜಿ ದಕ್ಷಿಗೆ ಉತ್ತರ ಸರಿಯಾದ ಉತ್ತರ ದಕ್ಷ ಕೇಕ್ ಪುದಾರ್ ಬರೆಯಪ್ಪುನು ಬಕ್ಕ ಬಿಸ ತಿಳಿ ಕಟ್ ಮಲ್ಪುನು ನಿಜವಾದ ಬರ್ತ್ಡೇಗೆ ಕ್ಯಾನ್ಲಿ ತೆಕ್ಕಾರ ಬಲ್ಲಿ ನಮ್ಮ ಪ್ರಕಾರ ಕ್ಯಾನ್ಲಿ ಬೊತ್ತವಳು ಯಾನ್ ದೀಪ ಬತ್ತವನು ಅದೇ ದೀಪ ಬತ್ತವಳು ನಮ್ಮ ತೆಕ್ಕವ ಮಾಷೆ ಓ ಮೂಲತ ಸಂಗೀತ ಕುರ್ಚಿದ 14-30 ವರ್ಷದ ಸುರುತ ಇನಾಮು ಅಕ್ಷಿತಾ ರಡ್ನೆ ಇನಾಮು ಪೃಥ್ವಿ ಹಲೋ ಅಣ್ಣ ಅವ್ರ ಪ್ರೈಸ್ ಉಂಡದೆ ಉಂಡು ఆయన పుదారు దక్ష పో ప్రైజ్ దేతాను పో పో అన్నజి కొంచెం కల్ దక్కినగే పాప ఇరు నెరొడ్చి ఆగి ఓలేరారు బత్తే బత్తే అన్న నెక్స్ట్ మ్యాచ్ బన్ని
ಇತ್ತೆ 30 ವರ್ಷದ್ದು ಮಿತ್ತದ ಅಕ್ಕನಕ್ಲೆಗ್ ಸಂಗೀತ ಗುರ್ಚಿ 30 ವರ್ಷದ್ದು ಮಿತ್ತದ. ಹಲೋ ಆ ಶಿವಣ್ಣ ಆ ಏತೆ ಮ್ಯಾಚ್ ಆಪಿನ್ ಅವು ಫಿಕ್ಸರ್ ಗುರು ಏಲೆ ಮ್ಯಾಚ್ ಆಪಿನ್ ಅದ ಅಣ್ಣ 5 ಗಂಟೆ ಮುಗ್ಗಿ ಹೊಡ್ಗೆತ್ತ ಪೂರ ಅಂದಿತ್ತ ರಡ್ಡ ರ್ಯಾಂಡ್ ಅಕ್ಕನಗಳು ಮಿತ್ತುದಿನಕಲು 30 ವರ್ಷದ್ದು ಮಿತ್ತದ ದಯಮಲ್ತದ ಮ್ಯೂಸಿಕ್ ಚೇರಿಗೆ ಬಲೆ ವರ್ಮನೆ ಮ್ಯಾಚ್ ಅಣ್ಣ ಶಿವಣ್ಣ ವರ್ಮನೆ ಮ್ಯಾಚ್ SPC ಏಲ ಲವ್ಲಿ ಏಲ ಲಕ್ಷ್ಮೀಶ ಮಾಸ್ಟರ್ ಥ್ರೋ ಬಾಲ್ ದ ಫೀಚರ್ಸ್ ಥ್ರೋ ಬಾಲ್ ದ ಮ್ಯಾಚ್ SPC ಅಣ್ಣ ಒಂದು ನಿಮಿಷ ಯಾನೆ ಲೆಪ್ಪು ಕೊರೊಂದು ಶಿವಣ್ಣ ವರ್ಮನೆ ಮ್ಯಾಚಿಗೆ SPC ಏಲ ಲವ್ಲಿ ಏಲ ಟಾಸ್ ಆಂಡ್ ವರ್ಮನೆ ಮ್ಯಾಚಿಗೆ 10ನೇ ಮ್ಯಾಚಿಗೆ SPC ಬಿ ಲ ಓಂಕಾರ್ ಸಿ ಲ ಬಲೆನ್ನ SPC ಬಿ ಓಂಕಾರ್ ಸಿ 10ನೇ ಮ್ಯಾಚಿಗೆ ತಯಾರಾದ ಪ್ಲೇ 10ನೇ ಮ್ಯಾಚಿಗೆ ಅಲ್ತಕ ಸೆಕೆಂಡ್ ರೌಂಡ್ ಮ್ಯಾಚ್ ಶುರು ಸರಿ ಅಲ್ಪ ಥ್ರೋ ಬಾಲ್ ದಾದ ಥ್ರೋ ಬಾಲ್ ದ ಫೀಚರ್ಸ್ ಮಾಸ್ಟರ್ ಓ ಶ್ರೀಶ ಮಾಸ್ಟರ್ ಥ್ರೋ ಬಾಲ್ ದ ಫೀಚರ್ಸ್ ಥ್ರೋ ಬಾಲ್ ಐತೆ ಇತ ಸಂಗೀತ ಕುರ್ಚಿ ಮುಗಿ ಕೂಡಲೇ ಶುರು ಮಾಡ್ಬಿಟ್ಟಿಲ್ಲ ಅಂಚಿ ಪಡ್ಡಾಯ್ಡು ಮೋಡಲ ಬೈದನು ಶ್ರೀಶನ್ ಎವಲ್ಲೇರು ವನಸು ಬೋಯರ ಅಂದು ತೋಜ್ಜರು ಎಂಕ ಕುಸಿಯೈನ ಮಲ್ತ ಸಂಘಟಕ ಮಿತ್ರೇಟ ಶಿವಣ್ಣ ಇದಮುಟ ದೇಪಂಡ ನಂಗೆ ಹೂ ಬೋರ್ಡು ಪಂಡ ಸಲಕರಣೆ ಮಸ್ತ್ ಕಂತು ಕೊರ್ಪಿನ ಸಂಘಟಕ ಮಿತ್ರೇರು ಆ ಮಂಜಲಂಗಿ ಪಾಡೊಂದು ಇತ್ತಿನಕುಲು ಚೇರ್ ಬಂಡ ಈರು ಗೊಬ್ಬು ನಗಲಿಗೆ ಏತು ಪೊರ್ಲದೊಂಜಿ ಸಹಕಾರ ಮಲ್ಪನ ಸಂಘಟಕ ಮಿತ್ರೇರು ಕೆಸರದ ಗೊಬ್ಬು ರಡ್ಡು ಸರತ್ತ ಇರತ್ತಾಜಿ ಬಾರ್ದು ಅಂಗಿ ತುತ್ತೈತದಕುಲು ಐಟ್ಲೊಂಜಿ ನೀತೊಂಜಿ ಅಂಗಿ ಬಾರ್ದಿಜಿ KFC ಕಿಂಗ್ಸ್ ಬಾರ್ದೆ ಅಂಗಿ ಅಂಚ ಆ ಸಂಘಟಕ ಮಿತ್ರರ ಸೇವೆ ಬಾರಿ ಪೊರ್ಲದ ಸೇವೆ ಇದಮುಟ ಇದಮುಟತ್ತು ನಿರ್ದುಂಬುಲ ಈ ಒಂಜಿ ಕಂಡ ವ್ಯವಸ್ಥಿತವಾದ ರೆಡಿ ಅವಡಂಡ ಅಕ್ಲನ ಬೇನೆ ಬೆಗರ್ ಏತು ಈ ಕಂಡೋಗ್ ಬೂರ್ದು ನಮಗ್ ಗೊತ್ತು ಅಕ್ಲೇ ಗೊತ್ತಿಪ್ಪು ಅತ್ತಿಪ್ಪಡಿಪ್ಪಡು ಅಣ್ಣ ಅವಳು ಉಡ್ಡೊಂದುಲ್ಲಾರ್ ನಿಗುಲ್ ಅಲೆ ಹಲೋ ಶಿವಣ್ಣ ಓ ಶಿವಣ್ಣ ಬಲ್ಲೆ ಬಲ್ಲೆ ಮೂಲು ಅರ್ಜನ ಉಡ್ಡೊಂದುಲ್ಲೇರು ಒಂಜಿ ಸಸ್ಯರಿಗೆ ಸಸ್ಯರ್ ಬಂಡ ರಂಗಭೂಮಿ ಕಲಾವಿದೆ ಆರ್ಲ ಉಡ್ಡೊಂದುಲ್ಲೇರ ಅಲೆ ಆರು ಕುಸಿಟ್ಟಿನಿ ಸಸನ ಬಲೆ ಇರೇನು ಮಸ್ತ್ ಬಲೆ ಬಲೆ ಸಸನ ರಂಗಭೂಮಿ ಕಲಾವಿದೆ ಅದು ಇನಿ ತುಳ್ನಾರ್ದ ತುತ್ತಾಯ್ತೋಡು ಬಲೆ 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 ಬೊಲ್ದಂಗಿ ಕೆಂಪಂಡು ಬಲೆ ಸಸನ ಬಲೆ ಕೆಸರದ ಮ್ಯಾಚದ ಬಗ್ಗೆ ರಡ್ಡಿ ಇರಿನ ಮನದಲ್ಲದ ಮಾತು ಬಲೆ ವೇತೋ ವೇದಿಕೆ ಇರು ರಂಗಭೂಮಿ ಕಲಾವಿದೆ ಅದು ಮಸ್ತ್ ಜನ ತಿಳಿಪಾದಾರು ಅರುಣನ ಓ ಆರ್ ಪಾತೆರ್ನಗ ಆರ್ ಹಿಟ್ಟಾಯಿ ನಾಕಿ ಒಂಜಿ ಕ್ಯಾರೆಕ್ಟರ್ ಉಂಡು ಆ ಕ್ಯಾರೆಕ್ಟರ್ ಡೇ ಪಾತೆರೋಡಾರ್ ಅದ ಆರೊಂಜಿ ಬಲೆ ಓ ಕ್ಯಾರೆಕ್ಟರ್ ಪಲ್ಲೆಗೆ ಬಲೆ ಆರ್ ಮಲ್ತಿನ ಒಂಜಿ ಕ್ಯಾರೆಕ್ಟರ್ ಉಂಡು ಒಂಜಿ ಬಾರಿ ಯಾರಿಗೆ ಪೆರ್ಮೆದ ಫುಗರ್ದೇನು ಕಂತು ಕೊಡ್ತೀನಿ ಅಂಚಿನ ಕ್ಯಾರೆಕ್ಟರ್ ದೇಪಂಡ ರಂಗಭೂಮಿ ಕಲಾವಿದೆ ಅದು ಅವೇತೋ ವೇದಿಕೆ ಅವೇತೋ ಕಲಾಭಿಮಾನಗಳಿಗೆ ತಿಳಿಪಾದಿನಾರು ಇನಿ ನಮ್ಮೊಟ್ಟು ಗುಲ್ಲೇರೆ ಈ ಊರ್ದ ಒಂಜಿ ಬಾರಿ ಬೇಡಿಕೆದ ಕಲಾವಿದೆ ನೆಂಚಿನ ಸತೀಸನ್ನೆ ಈ ಕೆಸರದ ಮ್ಯಾಚದ ಬಗ್ಗೆ ರಡ್ಡು ಪೊರ್ಲುದ ಪಾತೆರು ನೀರು ಪಟ್ಟು ನೋಡಣ್ಣ ಅವು ಕ್ಯಾರೆಕ್ಟರ್ದ ಮಿತ್ತಿದೆ ಪಾತೆರಡಾರ್ ಸತ್ಸನ್ನ ಇರ್ನ ಕ್ಯಾರೆಕ್ಟರ್ದ ಮುಂದೆಟ್ಟೆ ಪಾತಿರ್ಲಿ ಸ್ಟೈಲ್ ಪಾತೆರ ಬಂಡ ಇತ್ತೆ ಒಂಜಿ ಗಂಟೆದ ಪೊರ್ತು ಬಕ್ಕಂಡ ಪಾತಿರ್ದು ಅಲ್ಲಿ ಅಂಡಲ ಹಿಂಗ ಪಾತೆರ ಜಾಸ್ತಿ ಗೊತ್ತುಜ್ಜಿ ಆರೊಂಜಿ ಮೈಕೆ ಕೋರ್ನೆಟ್ ಒಂಜಿ ರಡ್ಡು ಪಾತೆರ ಪಾತೆರು ಅಲ್ಲಿಂದ ಬಾರೆಡ್ಡೆ ಕಾರ್ಯಕ್ರಮ ಐತೆ ಒಂಜಿ ಎಲ್ಲೇ ಬರ್ಸೋಲು ಎಡ್ಡೆ ಕಾರ್ಯಕ್ರಮ ಮಾತೆರ್ಲ ಇಂಚನೆ ವರ್ಷ ಕಾರ್ಯಕ್ರಮ ಆವಾಡು ಐತೊಟ್ಟು ಎಂಕುಲು ಅಂತ ಕೆಸರಡು ನಲಿಪು ಆವಂಡು ಇನ್ನು ರೆಡೇ ಪಾತಾರ ರಡ್ಡು ಬಂದು ಸುಮಾರು ಪಾತೇರಿ ಅತ್ತ ಆರು ಬೊಕ್ಕ ಪಾತಿರ್ವೇರು ದೇವನಾರ ವಾಲಿಬಾಲ್ದ ಟೀಮ್ ಕಣ್ಣೊಡುಂಡು ಆರ ಬಯ್ಯದಲ್ಲೇ ಸಿದ್ಧ ಗುರ್ಕಾರೆ ಬಯ್ಯದಲ್ಲೇ ಸಿಡ್ಡಾರ ಮಲ್ಲ ಬಿನ್ನೆ ಅದೇ ಸತೀಶ್ ಶಾಮಿನ್ ತೊಡಂಕಿಲ್ಲ ಕಲಮಕೂರು ಸಹಕಾರಿ ಬ್ಯಾಂಕದ ನಿರ್ದೇಶಕರಾದ ರಂಗಭೂಮಿದ ಮಲ್ಲ ಸೇವೆ ಮಲ್ತೊಂದುಪ್ಪನ ಕಲ್ಲಮುನ್ಕೋರ್ದ ಪೆರ್ಮೆದ ಬಾಲೆ ಪೆರ್ಮೆದ ಸತೀಶಣ್ಣನ
ಕೆವಿಕ್ ನಮ್ಮ ಪಾತ್ರಗೂ ಕೆಬಿಯಾರಂಡು ಕೊಂಡವರಂಡು ಬಯ್ಯದ ಪೊರ್ತದ ಲೇಸಡಾರ್ ನಮ್ಮಟ್ಟುಗೂ ಉಳ್ಳೇರು ಆ ಬಯ್ಯದ ಲೇಸಡು 5 ಜನ ಸಾಧಕರಿಗೆ ತಮ್ಮರ ಬೊಮ್ಮನದ ಲೇಸುಂಡು ಇತ್ತಾರು ರಡೇ ಶಬ್ದ ಪಾತ್ಯನಿ ದೇವನಗ ಅವೇ ಉದ್ದೇಶ ದೇವನಗ ಬಯ್ಯಡಾರು ಮಸ್ತ್ ಪಾತ್ಯರು ಶ್ರೀಸಣ್ಣ ಓ ಒನಸ್ ಮಲ್ತಾರ ಯಾ ಮಲ್ತೆ ಈರ್ ಪೋರ್ಲಿಂದ ಎಕಡೆ ಬಂತೀರಿ ಶಿವಣ್ಣ ಈರ್ ಪೋತು ಜನ ನನ್ನಲ್ಲ ಯಾನ್ ಬಂಡ ಮೂಲ ವಾಲಿಬಾಲ್ ಒಂಜಿ ಸುರುತ್ತ ಸುತ್ತನು ಮುಗಿಪೋ ಹಾ ಬೊಕ್ಕೆಂಗಲು ಪಾಪ ಶಿವಣ್ಣೆಲ್ಲ ಉನಾಡು ಏರಂಡಲ್ಲ ಶಿವನೇ ಉನಾಡು ಮೂಲಿತ ಸಂಗೀತ ಕುರ್ಚಿ ಹಿಡ್ದಲ್ಲ ಬೋಡುಂದಿಜ್ಜಿ ಸಂಗೀತ ಒನಸ್ಪಲ್ ತರ್ಪೆ ಪೋಲೆ ನಂಗೆ ಒನಸರ್ದು ಮಲ್ಲ ಬಂಗ ಈ ಜವಾಬ್ದಾರಿ ಮುಗಿಪುನ ಅಂಚೆ ಬಾರಿ ಮಲ್ಲ ಬೇಲೆ ನಮ್ಮ ಖಂಡಿತ ದೇವನಗ ಆ ನಂಬಿಕೆ ನಮ್ಮಲ್ಲಿ ಅವಳು ಆ ಜವಾಬ್ದಾರಿ ನಮ್ಮ ಪರ್ಲು ಮಲ್ಪೊಡದೆ ಅದೇ ಮಾಷೆ ಒಂಜಿ ತುರ್ತು ಪರಿಸ್ಥಿತಿ ಬರ್ಸ ಪನಿ ಕುಟ್ಟೊಂದುಂಡು ಅಲ್ಲಿ ಕ್ಯಾಮರಾಮ್ಯಾನ್ಗೆ ಕೊಡೆ ಕುರ್ತು ಜೀರಿಗೆ ನಲ್ಲ ಐತೆ ಥ್ರೋಬಾಲ್ ದಾದನಲ್ಪ ಸಂಘಟಕರು ಒಂಜಿ ಕೊಡೆ ಕೊರ್ಲಣ್ಣ ಏರೆಗೆ ಸ್ಲ್ಯಾಪದ ಮಿತ್ತುಲ್ ಇರ್ತಲ್ಲ ವಾಲಿಬಾಲ್ ಕೊಡೆಕಂತ ದೀತುಂಡು ಕೊಡೆಕನ್ನಾಗ ಆರಿಜಾನ್ ಕೆಮರಗ ಆಧಾರ ಕೆಮರಗ ಒಂದು ಗೊತ್ತಾಬಜ್ಜಿ ಇತ್ತಾರಲ್ಲೇರು ಕೊಂಚ ಕೊಡೆ ಮುಟ್ಟವಾಡು ಕ್ಯಾಮರಾದ ರೋಲೆ ಉಂತ್ಲೆ ಕೊಡೆ ಅಡೇನೆ ದಕ್ವೇರಿ ಇರಗೆ ಮಿತ್ತಿ ಉಂತ್ಲೇರು ಅಡೇನೆ ಬರ್ಪುಂಡು ಅಂದನು ಕೆಮರಾ ಆರೆಗ ಕೆಮರಾ ಆಧಾರ ಒಂದು ಗೊತ್ತಾಬಜ್ಜಿ ಕ್ಯಾಮರಾದಾರೆ ಈರ್ ತೀರ್ಥ ಬತ್ತಡ ಜೋರ್ ಬರ್ಸ ಬತ್ತನ ಕ್ಯಾಮರಾಗ ಏರ್ಲ ಇಜ್ಜೇರು ಅವೇ ಬತ್ತೇನೆ ಆರೆಗೆ ವ್ಯವಸ್ಥೆ ಮಲ್ತೀರಿ ಮೂರು ಕ್ಯಾಮರಾ ಇನ್ನಿತ ಡಟ್ಟು ವ್ಯವಸ್ಥೆ ಮಲ್ತೀರಿ ಪ್ರತಿ ಒಂಜಿ ಚಿತ್ರದ ನೇರ ಪ್ರಸಾರ ಮಲ್ಪ ಒಂದುಲ್ಲೇರು ಈ ನೇರ ಪ್ರಸಾರದ ವಿಶೇಷ ಪ್ರಾಯೋಜಕರು ರಾಘವೇಂದ್ರ ಅಂಚನ್ ಒಂಜಿ ಕುಡೊಂಜಿ ಕೊಡೆ ಬೋರ್ಡು ಎಂಗಲ್ನ ಬರೆಪಿನ್ನಾಗ ನೀತುಗು ಅಂಚನೆ ತೀರ್ಪುಗಾರರಾದ ನಮ್ಮೊಟ್ಟಿಗೂ ಮಮತಾ ಬಕ್ಕ ದಿವ್ಯ ಅಂಚನೆಗೆ ಅರುಣ್ ಕಿಂಜಾರು ಬಕ್ಕ ಶಿವರಾಜ್ ಸಂಪೆಗೆ ಕಂಡದ ನಡುಟ್ಟು ಗೊಬ್ಬದ ಕಲಟು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಿರೂಪಣೆ SPCA ಲವ್ಲಿಯೇ ಅಣ್ಣ ಟಾಸ್ ಬಾರ್ದು పోతారు ಟಾಸನ್ ಅಕುಲ್ಲೊಲ್ಲೇರು ಮಕ್ಕುಲ್ಲೊಲ್ಲೇರು ರೆಡಿ ಉಲ್ಲೇರು ಶಿವಣ್ಣ ಮನಸ್ಸು ಬೈರದೆ ಪೋಯರು ಶ್ರೀಸಣ್ಣ ಓ ನಮ್ಮ ಒಂಜಿ ಪ್ರಶ್ನೆ ಪಾಡ್ದ ಯಾಕಡೆ ಅವು ಬರಪಾಡ್ನೆಕ್ ಬೈದ ಇತ್ತೆ ಒಂಜಿ ಕುಡೊಂಜಿ ಪ್ರಶ್ನೆ ಪಾಡುಲ್ಯಾ KFCದ ಮನೀಶ್ ಬಕ್ಕ ಅರುಣ್ ಇತ್ತ ನಾಲ್ಪ ಕಡಪಡ್ಲ ಅರುಣ್ ಅಣ್ಣ ಏರೆ ಮನೀಶ್ ಬಕ್ಕ ಅರುಣ್ ಒಯ್ಕ್ KFCದ ರಡ್ಡು ಜವಣೇರು KFCದ ಅರುಣ್ ಬಕ್ಕ ಮನೀಶ್ ಓಲಿ ಇತ್ತಟಲ ಮಿತ್ತ ಚಾವಡಿ ಪೊರೋಡು ಬಂದು ನಿಕಲಿಗೆ ಲೆಪ್ಪು ಕೊರೋದಲ್ಲ ಅಣ್ಣ ಅಕಲ ತುರ್ತು ಅಗತ್ಯ ಉಂಟು ಮುಲ್ಲು ತುರ್ತು ಆಗತ್ತೆ ಅನಿಶಿಲ ಮನೀಶಿಲ ಅರುಣ್ ಬಕ್ಕ ಮನೀಶ್ ಅಣ್ಣ ಕೆಸಟ್ ದಕ್ಕೊರ್ಚಿ ಆ ಜೋಕಲಿನ ಮಾತ ಅಣ್ಣ ಅಂಚಿ ಬೋಡ್ ನಿಕಲ್ನ ದಾದ ಎತ್ತಿನಲ್ಲ ಉಪದ್ರಂಚಿ ಶ್ರೀಸಣ್ಣ ಓ ಒಂಜಿ ಪ್ರಶ್ನೆ ಪಾಡುಲ್ಯಾ ಪಾಡ್ಲೆ ಅಕ್ಕನಕುಲು ಅಪ್ಪೆನಕುಲು ಬಣ್ಣಗ ಬಾರಿ ಮೇಕಪ್ ಆದ ಬೈದೇರು ಮೇಕಪ್ ಆದ ಬಣ್ಣ ಪೌಡರ್ ಬಾರ್ದು ಬೈದೇರು ಪೌಡರ್ಗೆ ತುಳುಟು ದಾದ ಬನ್ಪಿನ್ ಒಂದು ಪ್ರಶ್ನೆ ಮಾರಣಿ ಕೊಂಚ ಫೋನ್ ಮಲ್ತಕ್ಕೆ ಅಂದನು ಪೌಡರ್ಗೆ ತುಳುಟು ದಾದ ಬನ್ಪುಡು ಪೌಡರ್ಗೆ ತುಳುಟು ದಾದ ಬನ್ಪಿನಿ ಬೊಕ್ಕೊಂಜಿ ಪ್ರಶ್ನೆ ನಮ್ಮ ಜನವರಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಇಂದ 16 ತಿಂಗಳು ಇಂಗ್ಲಿಷ್ ಬನ್ಪ ಐಕ್ ತುಳುತ್ತ 16 ತಿಂಗಳದ ಪುದರೆ ಐತ ನಡುಟು ಕುಡೊಂಜಿ ಪ್ರಶ್ನೆ ಐತೆ ತುಳುನಾಡದ ಕಟ್ಟ ಪ್ರಕಾರ ತಿಂಗೋಲು ಅಕೇರಿಯಪ್ಪ ತಿಂಗೋಲು ಸುರುಯಪ್ಪ ತಿಂಗೋಲು ನಮ್ಮ 31ಕ್ಕೆ 30ಗೂ ಡೇಟ್ ಚೇಂಜ್ ಅನಕ ಮಂತ್ ಚೇಂಜ್ ಆಪುಂಡು ತುಳುನಾಡು ಬೇತೆನೆ ಚೇಂಜ್ ಆಪಿನಿ ಮಂತ್ ಅವು ಲೆಕ್ಕಾಚಾರನೇ ಬೇತೆ ಅವು ಅಕೇರಿಯಪ್ಪ ಸುರುಯಪ್ಪ 16 ತಿಂಗಳದ ಪುದರ್ ಆಯ್ತಾ ಒಟ್ಟಿಗೂ ಪೌಡರ್ಗೆ ತುಳುಟದಾದ ಬನ್ನಿ ಒಂದು ಪ್ರಶ್ನೆ ಪೋಯ್ಸರಿ ಕೇಂದ್ರನು ಅಂಡ ಉತ್ತರ ಕೊಡ್ತೇರು ಈ ಸರಿ ಅವೇ ಏನ ತುಳು ಕ್ಯಾಲೆಂಡರ್ದ ಪ್ರಶ್ನೆ ಪೋಯ್ಸರಿ ಕೇಂದಿತ್ತಾನು ಒಯ್ಕ್ 16 ತಿಂಗಳದನ 16 ತಿಂಗಳದ ಅಂಚ ನಾನು ಬರ್ಚಿ ಮೈನಸ್ ಸ್ವಲ್ಪಗ ಬರ್ತಿ ಉಪ್ಪಾಡು ಈ ಸರಿ ತಬ್ಬಿ ಸರಿ ಏರು ತೂಕ ಅದೇ ಅಂದಂದು ಅಂಜನ ಕುಡೊಂಜಿ ಪ್ರಶ್ನೆ ಪಾಡುಗ ಪೌಡರ್ಗೆ ತುಳುಟದಾದ ಬನ್ಪಿನಿ ಬೊಕ್ಕೊಂಜಿ ಒಗ್ಗಟ್ಟು ಕೇದಾಯಿ ಮರ ಕೆರ್ಪಾಯಿ ಮರ ಊರ ಜನಕಲಿನ ಮಿಂಚಾಯಿನ ಮರ ಕೇದಾಯಿ ಮರ ಕೆಂಪಾಯಿ ಮರ ಕೇದಾಯಿ ಮರ ಕೆರ್ಪಾಯಿ ಮರ ಊರ ಜನಕಲಿನ ಮಿಂಚಾಯಿನ ಮರ ಈ ಒಗ್ಗಟ್ಟು ಗೊಂಜಿ ಉತ್ತರದಾದ ಬೊಕ್ಕೊಂಜಿ ಪೌಡರ್ಗೆ ತುಳುಟದಾದ ಪೌಡರ್ ಏನ್ ಬನ್ನೋಡೆ ಏನ್ ಪಂಡ್ಗೋರಲ್ಯ ಒಯ್ಕ್ ಪೌಡರ್ಗೆ ಇರ್ ಪನೋರ್ಚಿ ಬರ್ಚಿ ಪೌಡರ್ಗೆ ತುಳುಟದಾದ ಬನ್ಪಿನಿ ತುಳು ಲಿಪಿತ ಬಗ್ಗೆ ಈ ಕಡೆ ಪಂಡರು ಅಕ್ಷಯ್ ಬಾರಿ ಪರ್ಲದ ಕಚ್ಚ ಮಂತೊಂದುಲ್ಲೇರು ಅಂಚನೆ ತುಳುನಾಡು ಜೈ ತುಳುನಾಡು ಪನ್ಪಿನ ಹೆಗ್ಗೆ ಕಾರ್ಲಾಡು ಕುಡ್ಲಾಡು ಕಿನ್ನಿಗೋಲಿಡು ಬಾರಿ ಮನಮಲ್ಲ ಕಜ್ಜನ ಮಲ್ತೊಂದುಲ್ಲೇರು ತುಳುತ ಬಗ್ಗೆ ಒರಿಯೋಡು ಪನ್ಪಿನ ನೆಲೆಟ್ಟು ಅಂಚನ ತುಳು ಕಜ್ಜದ ಒಟ್ಟುಗು ನಮ್ಮಲ ಒಂಜಿ ಇಲ್ಲ ಕಜ್ಜ ಮಲ್ತೊಂದುಲ್ಲತೆ ಹಲೋ ಒಂಜಿ ನಿಮಿಷ ವಾಲಿಬಾಲ್ದ SBCB ಓಂಕಾರ್ ಸಿ
ಅಣ್ಣ ವಾಲಿಬಾಲ್ಗೆ ಸುತ್ತದ ಅಗೇರಿದ ಮ್ಯಾಚ್ಗೆ SBC ಅರುಣಣ್ಣ ಓ ಪೌಡರ್ಗೆ ಉತ್ತರ ಬೈದನು ದಾದಗೆ ತೂಸಿಲೆ ಬಂದಿನ ಉತ್ತರ ಬೈದನು ಎಂಜಗೆ ತೂ SBC ಮೂಲುಂಡು ಓಂಕಾರ್ ಅಣ್ಣ ಓಂಕಾರ್ ಮೂಲಲ್ಲಿ ಬಲೆ ಟಾಸ್ ಬಲೆ ತೂಸೆಲೆ ಸರಿಯಾದ ಉತ್ತರ ಅತ್ತೆ ಸರಿ ಸರಿ ದೂಸೆಲಾಲಿ ಉತ್ತರ ಪನ್ನೀರ್ ಗೆಲ್ಗೆ ಉತ್ತರ ಏರ್ ಬನ್ನಿ ಅವಳೊಂದು ಅಕ್ಕ ಬಂಡಿರ್ಗೆ ಅವು ದೂಸೆಯಲ್ಲಿ ಬಂದ್ಬಿಟ್ಟಿದೆ ಯಾಕೆ ದೂಸೆಯಲ್ಲಿ ಬಂದ್ಬಿಟ್ಟಿದೆ ಯಾಕೆ ಇಲ್ಲಿಗೆ ದ್ಯಾಗಿಂದ ಗೊತ್ತಜ್ಜಿ ಅಂಡ ಅಕ್ಕ ಪಣ ಕಡಪಟ್ಟು ನೆನ್ ಬರ್ತದ ಅಕ್ಕ ಬಂದ್ಕೊಂಡು ಅಕ್ಕಲ್ಲಿ ಎತ್ತದ ಕೇಳಿ ದೂಸೆಯಲ್ಲಿ ದೇ ಬಂದ್ಪಿನ್ ತೂಸೆಲ್ ಆ ಪೌಡರ್ ಪುಣಂಚ ತೂಸೆಲ್ ಬಂದ್ಪಿನಿಂದ ಅಲ್ನ ವಿವರಣೆ ಪುದರಿನ ತೃಪ್ತಿ ಬಂದಿರ ರಕ್ಷಿತಾ ಬೊಕ್ಕ ತೃಪ್ತಿ ಒಟ್ಟುಗ ಅದು ಉತ್ತರ ಕೊಡ್ತೀರೊಂದು ಮಗ್ಲ ಇನಾಮ್ ಕೊರ್ಕತೆ ಇನಮ್ಮ ಕೊರಲಿ ದೂಸೆಯಲ್ಲಿ ದೇ ಬಂದ್ಪಿನ್ ಗೊತ್ತುಂಡೆ ಶ್ರೀಸನ್ನ ಗಟ್ಟಿದ ಸೊತ್ತನ್ನು ಪೊಡಿ ಮಲ್ಪಾರೆ ಪುಣ್ பொடி அது பொடிக்கு பண்பேது நம்ம துளுட்டொஞ்சு பண்பேது தூள் தூசிலான மாற அந்த பொடிக்கு ஒய்க்கல கடையராடு மிக்சிராடு தூளு ತಿಕ್ಕಂದಿನಕ್ಕೆ ದೂಸೆಲ್ ಇಂದ ಪೌಡರ್ಗೆ ತುಳುಟು ದೂಸೆಲ್ ಇಂದ ಬನ್ಪಿನ್ ದೂಸೆಲ್ ಐತ ನಡು ನಾನು ಪ್ರಶ್ನೆ ಬರ್ದೆ ಕೇದಾಯಿ ಮರ ಕೆರ್ಪಾಯಿ ಮರ ಊರ ಜನಕಲಿನ ಮಿಂಚೈನ ಮರ ಒಂದು ವಸ್ತುದ ಮೈಯಷ್ಟು ಅಕ್ಕನಕಲು ಬಲಸು ನಂಚಿನ ಸೊತ್ತು ಕೇದಾಯಿ ಮರ ಕೆರ್ಪಾಯಿ ಮರ ಊರ ಜನಕಲಿನ ಮಿಂಚೈನ ಮರ ಮರ ಊರದ ಜನಕಲಿನ ಮೆಚ್ಚಾಯಿ ಮರ ಕರ್ನೆಬುಲು ಎತ್ತು ದೇಪನಗ ತುಳುತ ದುಮ್ಮದ ಹಿರಿಯಕಲು ದಾದ ಬಣ್ಣಗ ತುಳು ತಿಂಗಳು ಆಟಿದ ಪೊರ್ತುಡು ಇಲ್ಲಡ್ಕೊಳ್ಳೊಂದು ಪೊರ್ತುಕರಿಯರ ಬಡದು ಚೆನ್ನಮನೆಗೆ ಬಂದಿತ್ತೇರು ಇಂಚಿನ ಒಗಟ್ಟು ಗಾದೆದ ಮುಖಾಂತರವಾದ ಅಕಲ್ನ ಜ್ಞಾನ ಭಂಡಾರವನ್ನು ನಂಗೆ ಪಡೆದೇರು ದುಮ್ಮದಕಲು ಅಂಡ ಆ ಪ್ರಯತ್ನ ದೇ ನಮ್ಮ ಮಲ್ತೊಂದುಲ್ಲ ಬನ್ನಗ ನನದ ಜೋಕ್ಲಿಗೆ ಗೊತ್ತಾವಡು ಇಂಚ ಬದುಕಿರ್ತಿನ ಪರಿಬಿನ ನೆಲೆಟ್ಟು ಈ ಒಂದು ಪೊಲಬನ್ನು ನಮ್ಮ ಮಲ್ತೊಂದುಲ್ಲ ಅದೇ ಅಂದಂದು ಶಿವನ ಅಕೇರಿದೆ ಮ್ಯಾಚ್ಗೆ ಲೆತ್ತೆ SBC ಲ ಓಂಕಾರ್ಲ ಟಾಸ್ ಅದು ಬೋನ್ ಥ್ರೋಬಾಲ್ಗೆ ಖಾಲಿ ಐನ್ ಪುದಾರ್ ಮಾತ್ರ ಬೈತನು ಫಿಕ್ಸರ್ ಮಲ್ಪ್ಲೆ ಮಲ್ಪನಾ ತಯಾರು ಮಲ್ಪ್ಲೆ ಗಂಟೆ ರಡ್ಡರಾಂಡು ಎಂಗಲಂದು ವಾಲಿಬಾಲ್ 10 ಮ್ಯಾಚ್ ನನ್ನ ವರ್ಮ ಮ್ಯಾಚ್ ಉಪ್ಪುನ್ ಖಾಲಿ ಐದ ನಡುಟು ಕೆಲವು ಗೇಮ್ ಬಾಕಿಂಡು ಗೂಟ ಸುತ್ತು ಶಿವನ್ನೇ ಅಣ್ಣ ಸಂಘಟಕರ ಮ್ಯೂಸಿಕಲ್ ಚೇರ್ ಆಂಜೋಕಲಿಗುಂಡ ಮೂಲ ಪಾಸಿಂಗ್ ದ ಬಾಲ್ ದ ಇನಾಮ್ ಕೊರೊಂದುಲ್ಲ ದೀಕ್ಷಿತ ಬಕ್ಕ ಭವ್ಯ ಅತ ಅವು ಇತ್ತ ಬಕ್ಕ ಕೊರ ಕಾಣದ ಪ್ರೈಸ್ ಅಕುಲಿತ ವನಸು ಪುದರ್ಲೆತ್ತ ಬನ್ಲೆ ಬೊಕ್ಕ ನನ್ನ ಮುಗಿತಲ ನನಗ ಜೋಕಲಿ ಪ್ರೈಸ್ ಕೊರ್ಕ 14-30 ವಿಭಾಗಗಳು ಅಕ್ಷಿತಾ ಬಕ್ಕ ಮ್ಯೂಸಿಕಲ್ ಚೇರ್ ನನ್ನ 15 ಮಿತ್ರದ ಪ್ರೈಸ್ ಉನ್ನತೆ ಬೊಕ್ಕನೆ ಕೊರ್ಕ ದೇ ಗೊತ್ತ ನಿತ್ಯ ನನ್ನ ಅಕಲು ಥ್ರೋಬಾಲ್ ಮತ ಪೋಪೇರ್ ಉಷಾ ಬಕ್ಕ ಕುಸುಮ ಏ ಬ್ರೋ ಓ ಒಗಟ್ಟುಗೊಂದು ಕೇದಾಯ ಮರ ಕೆರ್ಪಾಯಿ ಮರ ಅವ ಕೇದಾಯ ಮರ ಕೆರ್ಪಾಯಿ ಮರ ಊರ ಜನಕಲಿನ ಮಿಂಚೈನ ಮರ ಮೂಲಂಜಿ ರಡ್ಡು ಉತ್ತರ ಬೈತಾನೆ ಏನ ಬರ್ತಾನೆ ಬರ್ಚಾನೆ ಅಂದ ಉತ್ತರ ಸರಿಯೇ ಮೈಕದ ವ್ಯವಸ್ಥೆ ತಗೊಳ್ಳು ಸೂರ್ಯ ಸೌಂಡ್ ತಗೊಳ್ಳು ಅಲ್ಪ ಅರುಣ್ಯರ್ನ ಮೈಕ್ ಒಂಚೂರು ಕೈ ಕೊಡ್ತಾನು ಬರ್ತೇನೆ ಕೇದಾಯಿ ಮರ ಕೆರ್ಪಾಯಿ ಮರ ಊರ ಜನಕಲಿನ ಮಿಂಚೈನ ಮರ ಆ ಪ್ರಶ್ನೆ ಅಲ್ಲ ಕೊರ್ಲಿಕ್ಕೆ ಪ್ರಶ್ನೆ ಮನಡಿಗೆ ಆ ಪೊಣ್ಣು ಬಾಲೆ ಪ್ರಶ್ನೆ ಮನಡಿ ಖಾಲಿ ತಿಳ್ತಂದುಲ್ಲೇರಾರು ಪ್ರಶ್ನೆ ಬಂದು ಉತ್ತರ ಬನಡು ಬರ್ಚನೆ ಸರಿ ಪ್ರಶ್ನೆ ಬಂದು ಉತ್ತರ ಬನಡು ದೇ ಗೊತ್ತುಂಡೆ ಶ್ರೀಸನ್ನ ನನ್ನ ಒಂಜಿ ಕಡೆಗೆ ಪೋಣ ಆಲೊಂಜಿ ನಮರ್ದ ಮಲ್ಲ ನಿರೂಪಕ್ಕೆ ಯಾವಡು ಖಂಡಿತ ನಿರೂಪಕ್ಕೆ ನನಗೆ ಆಲೊಂಜಿ ನಿರೂಪಣೆ ಮಲ್ಪ ಅಲ್ಪ ಖಾಲಿ ಉತ್ತರ ಪತ್ರ ನತ್ತು ಗೊತ್ತಬೋಡು ಪ್ರಶ್ನೆ ಆ ಪಣ್ಣನ ಒಂಜಿ ಪ್ರಯತ್ನ ಮಲ್ಪಡ ಆ ಪೊಣ್ಣತೇವ್ ಅನ್ನಂದು ಪುದರೇನ ಮಂಗಳ ಪಂಪಿನ ಪೊಣ್ಣು ಪ್ರಶ್ನೆ ಬನ್ನಡಿಗೆ ಮೈಕ ಕೊರ್ಲಿ ಬರ್ಚನೆ ಸರಿಯಾಯಿನ ಉತ್ತರ ಕೇದಾಯಿ ಮರ ಕೆರ್ಪಾಯಿ ಮರ ಊರ ಜನಕಲಿನ
ಮಂಗಳ ಮೇರೆಗೆ ನಮ್ಮ ಮೇಗಣ್ಣೆ KFC ದ ಗುರ್ಕಾರೆ ಇನಾಮ್ ಕೊರೊಂದುಲ್ಲೇರು ಎಡ್ಡೆ ಪ್ರಯತ್ನ ದೆಪಂಡ ಶ್ರೀಶಣ್ಣ ನಮ್ಮಲ್ಲದಲ್ಲ ಕಲ್ತದ ನಿರೂಪಕ್ಕೆ ಆತಿನತ್ ಎಲ್ಲೆ ಮಟ್ಟದ ದೇಪನಗ ನಮ್ಮಲ ಪೋಯ್ನಲ್ಪ ಉಂಚೆನೆ ಅನುಭವ ತಿಗತನ ಅವೇನ್ ಪತ್ರನ ಪ್ರಯತ್ನನು ಬೇತ ಕಟ್ಟಿಟ್ಟು ಮಲ್ತೊಂದಿಲ್ಲ ಅತ್ತೆ ಅದೇ ಇತ್ತೆ ನಮ್ಮರ್ದು ಹೆಚ್ಚ ಪ್ರಶ್ನೆ ಉಂಡತೆ ಶ್ರೀಶಣ್ಣ ಅಕ್ಷಯ್ ಗೊತ್ತುಂಡು ಅಕ್ಷಯದ ಎಂಕೊಂಜಿ 50% ಗೊತ್ತಿತ್ತಂದ ಆ ಅಕ್ಷಯಗೆ 100% ಗೊತ್ತಿತ್ತಿನ ಆತ ಒಂಜಿ ಜ್ಞಾನ ಭಂಡಾರ ಲೇ ಆಯ್ತ ನಡು ಕುಡೊಂಜಿ ಪ್ರಶ್ನೆ ಅಪಾರ್ದೆ ಪಿಲಿನಲ್ಕೆ ಗೊಂಜಿ ಇನಾಮುಂಡು ಎಂಗಲ ಪಿಲಿನಲ್ಕೆಗೆ ಅಂಪೇರ್ನಗಲಿದಲ್ಲ ಸಮಸ್ಯೆ ಉಂಡ ಪಿಲಿನಲ್ಕೆ ಗೊಂಜಿ ಇನಾಮುಂಡು ಹಲೋ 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 ಅಣ್ಣ ಅಣ್ಣ ಹಲೋ DJ ದಾರೆ ಶ್ರೀಸಣ್ಣ ಎಂಗಲ ಒಂಜಿ ಮ್ಯಾಚ್ ಮಲ್ತಾಯ ಬೊಕ್ಕ 10 ನಿಮಿಷ ವಿಶ್ರಾಂತಿ ಕೊರ್ಪ ಎಂಗಲ್ 10 ನಿಮಿಷ ವಿಶ್ರಾಂತಿ ಕೊರ್ಪ ದೇಪನ ಸುರುತ್ತ ಸುತ್ತದೊಂಜಿ ಮ್ಯಾಚ್ ಎಂಗಲ್ ಮುಗಿಪುವ ಒಂಜಿ 10 ನಿಮಿಷ ಥ್ರೋಬಾಲ್ ಲಾರ್ಡ್ಸ್ ಲ ಆವೊಂದುಂಡು ಅಂದ 10 ನಿಮಿಷದೊಂಜಿ ಕಾಲಾವಕಾಶ ಕೊರ್ಲಿ 43 ನಿಮಿಷ ಆತನು ಅಂದ ಗಡಿಯಾರದ ಮುಳ್ಳು ಉಂತುಜಿ ಬಲ್ತಂದೆ ಪುಣತೆ ಅಂದ ಐಕೊಂಜಿ ಅವು ನಮನ್ ಕಾಪುಜಿ ಮ್ಯಾಚ್ ಪಾಯಿಂಟ್ ಯಾನಂಜಿ ಒಕ್ಕಟಕ್ಕೇನುವೆ ಅಣ್ಣೆ ಲಪಿದ್ದಾಡಿಯೇ ಮೆಗ್ಗೆ ಲಪಿದ್ದಾಡಿಯೇ ಒಂಜಿ ನಿಮಿಷ ಒಂಜಿ ನಿಮಿಷ ಒಂದು ಮ್ಯಾಚ್ ಆಯ್ನ ಬೆರಿಕ್ ಸುರುತ್ತ ಸುತ್ತದ ಅಕೇರಿದ ಮ್ಯಾಚ್ ಅಲ್ತಿರ್ದಕ್ಕೆ ಎಂಗುಲು ಒಂಜಿ ವನಸ ಮಲ್ತವಾರ ಪಂಪೇರ್ನಗುಲು ಎಂಗುಲು ಒಟ್ಟುಗು ಎನ್ನಂಜಿ ಒಗಟದ ಪ್ರಶ್ನೆ ದಾದ ಮಣ್ಣಗ ಅಣ್ಣೆ ಲಪಿದ್ದಾಡಿಯೇ ಮೆಗ್ಗೆ ಲಪಿದ್ದಾಡಿಯೇ ಅಣ್ಣೆ ತಪ್ಪ ಉಂಡೆ ಮೆಗ್ಗೆ ತಿಕ್ಕೊಂಡೆ ಅಣ್ಣೆ ಲಪಿದಾಡಿಯಲ್ಲಿ ಮೆಗ್ಗೆ ಲಪಿದಾಡಿ ಅಣ್ಣೆ ತಪ್ಪ ಉಂಡೆ ಮೆಗ್ಗೆ ತಿಕ್ಕೊಂಡೆ ಅಣ್ಣೆ ತಪ್ಪ ಉಂಟೆ ಮೆಗ್ಗೆ ತಿಕ್ಕೊಂಡೆ ಸರಿ ನೆಕ್ ಉತ್ತರದ ಅಂದು ಹಲೋ ಸುರುತ್ತ ಸುತ್ತದ ಅಕೇರಿದ ಮ್ಯಾಚ್ SBC ಬೀಲ ಓಂಕಾರ್ ಸೀಲ 2ನೇ ರೌಂಡ್ ಸುರುತ್ತ ಮ್ಯಾಚ್ಗೆ ಲೆಪ್ತದಲ್ಲ ಸರ್ವೋದಯ B NFC A 11ನೇ ಮ್ಯಾಚ್ 16ನೇ ಮ್ಯಾಚ್ಗೆ ನಿಡ್ಡೋಡಿ ಫ್ರೆಂಡ್ಸ್ ಏಲ ಲವ್ಲಿ ಬೀಲ 13ನೇ ಮ್ಯಾಚ್ಗೆ SBC ಅಣ್ಣ ಅರುಣಣ್ಣ ಓ ಮೂಲೊಂಜಿ ತುಳು ತಿಂಗೊಲ್ದ ಕ್ಯಾಲೆಂಡರ್ ಪತ್ತ ಬೈದಿರ್ರಿ ಏನ ಬದಾರ ಶಕುಂತಲಕ್ಕ ಉತ್ತರ ಕೊರ್ರೆ ಪ್ರಯತ್ನ ಬರಂದಿಲ್ಲೇರಿ ಪಗ್ಗು ಬೇಷ ಕಾರ್ತೆಲ್ ಆಟಿ ಸೋನಾ ಕನ್ಯೆ ಬೊಂತೆಲ್ ಪೊಯಿಂತೆಲ್ ಮಾಯಿ ಸುಗ್ಗಿ ಪಗ್ಗು ಸರಿಯೇ ಸರಿಯಾದುಪ್ಪು 2 ಸರ್ತಿ ಬಂದಿರ ಅಂದ್ ಕೆಲವು ಜನ ನಿರ್ನಾಲ್ ಬಂದ್ಪೇರ ಅದೇ ನಿರ್ನಾಲ್ ಬಂದ್ಪೇರು ಪಗ್ಗುಡ್ದು ಶುರುವಾಪಿನ ಸುರುತ ತಿಂಗಳು ನಿರ್ನಾಳ್ ಕೈದಾಪಿನತೆ ಅಂದ್ ನಮ್ಮ ತಿಂಗಳು ಸುರಿಯಪ್ಪ ಅಕೇರಿಯಪ್ಪ ಆಯ್ತ ಒಂಜಿ ಕೂಡ ಪ್ರಶ್ನೆ ಬಾರ್ದೆ ತುಳುನಾಡು ತಿಂಗಳು ಸುರುಯಪ್ಪ ತಿಂಗಳು ಅಕೇರಿಯಪ್ಪ ಪಗ್ವತ್ತು ಪಗ್ಗು ಸಮ ಇರ್ಪಣ್ಯ ತಿಂಗಳು ಸುರು ಅಕ್ಕ ಇರೇಗ ಅರ್ಥ ಆಯ್ತು ಪ್ರಶ್ನೆ ಆರ್ಕೆನ್ನು ತಿಂಗೊಲ್ದ ಸುರು ಯಪ್ಪ ಅಕೇರಿಯಪ್ಪ ಅಕೇನು ತುಳುನಾಡು ಸಂಕ್ರಾಂತಿದ್ದು ಸುರು ಅತ್ತು ಅಕೇರಿಯಪ್ಪಿನಿ ಸುಗ್ಗಿಡ ಅಕೇರಿಯಪ್ಪಿನಿ ಮೆಂಪಿನಾರು ಅತ್ತತ್ತು ನಮ್ಮನೆ ಪನ್ಕಾರಿಗೆ ಅರ್ಥ ಆಯ್ತು ತಿಂಗಳು ಸುರು ಆಪಿನಿ ಸಿಂಗೋಡೆಗ್ ಸಿಂಗೋಡೆಡು ಶುರುವಾಪಿನಿ ಸಂಕ್ರಾಂತಿಗೆ ಅಕೇರಿ ಸಂಕ್ರಾಂತಿಗೆ ಅಕೇರಿ ಅಕೇರಿ ತುಳುನಾಡದ ಕಟ್ಟು ಪ್ರಕಾರ ಈ ಪ್ರಾಯದ ಕಲೆ ಗೊತ್ತುಂಡು ಬರ್ತುಂಡ ಕೇಳಿದೇರ ಆಟಿಡಿ ಏತು ಪೋಂಡು 15 ಪೋಂಡು 14 ಪೋಂಡು ಪಕ್ಕುಡಿ ಪ್ರಾಯ ಆತಜ್ಜಿ ಅತಿ ಅನ್ ಮೂಲ ಪ್ರಾಯದ ಕಲೆ ಯಾರು ಎನ್ನ ಕೈತಲೆ ಉಂಚಿದಿರ್ಗಾದೆ ಅಪ್ಪೆಲ್ಲಂಚಿ ಹಲೋ ಥ್ರೋಬಾಲ್ ದ ಲಾರ್ಡ್ಸ್ ಸರ್ವೋದಯ ಬಕ್ಕ ಆದ್ಯ ಕಲ್ಲಮಣ್ಕೋರು ಬಕ್ಕ ನಲ್ಕೆ ಮಾರು ಐಟ್ ಬಕ್ಕ ಫ್ರೆಂಡ್ಸ್ ಕೂತಿರ್ಬತ್ತಾವ್ ಸುರುತ ಮ್ಯಾಚ್ಗೆ ಸರ್ವೋದಯ ಅಂಚಿನ ಆದ್ಯ ಬಕ್ಕ ಅಡ್ನೆ ಆದ್ಯ ಟೀಮ್ ದಗಳು ತಯಾರಪ್ಪಳೆ ಕಲ್ಲಮಣ್ಕೂರು ಅಂಚಿನ ನಲ್ಕೆ ಬಾರ ದಗಳು 2ನೇ ಮ್ಯಾಚ್ಗೆ ತಯಾರದಪ್ಪೋಡು 5 ಟೀಮ್ ಮಾತ್ರ ಅಪ್ಪನ್ ಥ್ರೋಬಾಲ್ ಶ್ರೀಸಣ್ಣ ಹಲೋ ವಾಲಿಬಾಲ್ದ
ಅಣ್ಣೆಲ್ಲ ತಪ್ಪ ಉಂಡೆ ಮೆಗ್ಗೆಲ್ಲ ತಪ್ಪ ಉಂಡೆ ಪನ್ಪಿರಂಜಿ ಒಗಟ್ಟು ಅಣ್ಣೆಲ್ಲ ಬಿದ್ದಡಿ ಮೆಗ್ಗೆಲ್ಲ ಬಿದ್ದಡಿ ಅಣ್ಣೆ ತಪ್ಪ ಉಂಡೆ ಮೆಗ್ಗೆ ತಿಕ್ಕೊಂಡೆ ಮುಂದಕ್ಕೆ ಉತ್ತರ ಒಂಜಿ ಬೈದನು ಬೀಗ ಬಕ್ಕ ಕೀ ಪನ್ಪಿನ ಉತ್ತರ ಅವ್ರು ರಾಂಗ್ ತಪ್ಪದೆ ದೇಪನಗಾರ ಮೊಬೈಲ್ ಪತ್ತೊಂದು ನಾಡ್ದಲ್ಲಿ ತಿಕ್ಕದಿದ್ದೆವು. ಸರಿ ಅಣ್ಣೆಲ್ಲ ಪಿದಾಡಿಯಲ್ಲಿ ಮೆಗ್ಗೆಲ್ಲ ಪಿದಾಡಿ ಅಣ್ಣೆ ತಪ್ಪ ಉಂಡೆ ಮೆಗ್ಗೆ ತಿಕ್ಕೊಂಡೆ ಮುಂದಕ್ಕೆ ಸರಿ ಉತ್ತರ ಬೋಡೆಂಕ್ ಸರಿ. ಮೇರೆಗೆ ಅವಕಾಶ ಇದ್ದದ ವಿನ್ಸೆಂಟ್ ಪಿಂಡುಗೆ ಅವಕಾಶ ಇದ್ದದ ಅಣ್ಣ ಅಂಚನೆ ಬಲ್ಲು ಇಪ್ಪನ ಬಂತೋಗ್ಲ ಪುದರ್ ಕೊರ್ರೆ ಏರ್ಲ ಇತ್ತಂಡ ಉಮೇದ್ ಇತ್ತಿನಕ್ಲು ಕುರೋಲಿ ಪುದರ್ ಒಂದೇ ಯಾನೊಂದು ಪ್ರಕಟಣೆ ಮಲ್ಪೆ ಶ್ರೀಶಣ್ಣ ಪಲ್ಲೆ ಪಲ್ಲೆ ವಾಲಿಬಾಲ್ದ ಅಕೇರಿದ ಮ್ಯಾಚ್ SBC ಬೀಲ ಓಂಕಾರ ಸೀಲ ಅಲ್ತರದಕ್ಕ 10 ನಿಮಿಷದ ರೆಸ್ಟ್ 3 ಗಂಟೆಗೆ 2ನೇ ಸುತ್ತದ ಮ್ಯಾಚ್ ಶುರು. ಸರ್ವೋದಯ ಬೀಲ NFC ಏಲ ಸರ್ವೋದಯ ಬಿ NFC ಎ ದಯಮಲ್ತಿ ಗಮನಿಸಲಿ. 18ನೇ ಮ್ಯಾಚ್ಗೆ ನಿಡ್ಡೋ ಡಿಫರೆನ್ಸ್ಲ ಲವ್ಲಿ ಬೀಲ 18ನೇ ಮ್ಯಾಚ್ಗೆ ಇತ್ತೆ 10ನೇ ಮ್ಯಾಚ್ಗೆ ಲೆತ್ತೆ 11ನೇ ಮ್ಯಾಚ್ ಲೆತ್ತೆ 18ನೇ ಮ್ಯಾಚ್ಗೆ ಲೆತ್ತೆ ಬತ್ತಡ ಎಡ್ಡೆ ಬತ್ತ ಜಡ್ಡ ಹಿಡಿದು ಎಡ್ಡೆ ಬಲ್ಲುಲ್ಲ ಕೊಡಪಣ್ಣಲ್ಲ ಒಂಜಿ ಉತ್ತರ ಬೈದ್ರ ಸರಿಯತ್ತು ಆಡ ಪ್ರಯತ್ನ ಡೊಲ್ಲೇರು ಮುಟ್ಟ ಬೈದೇರ ಮೂಲಂಜನ ಬೀಜ ಲತ್ತು ಅಣ್ಣೆಲ್ಲ ಪಿದ್ದಡಿ ಮೆಗ್ಗೆಲ್ಲ ಪಿದ್ದಡಿ ಅಣ್ಣೆ ತಿಕ್ಕೊಂಡೆ ಮೆಗ್ಗೆ ತಪ್ಪ ಉಂಡೆ ಬಜ್ಜೆ ಬೊಕ್ಕ ಪಿಂಗಾರ ನಿಧಿ ಹತ್ತು ರಾಂಗ್. ಅವಳು ಒಂಜಿ ನೀರು ಬುಡ್ಪಿನ ಹಾಕೊಳ್ಳೋಣ ಒಂಜಿ ನೀರ್ದ ಬುಡ್ಪಿನ ವ್ಯವಸ್ಥೆ ಮಲ್ಪಲಿ ಪೈಪ್ ಗೊಂಜಿ ನೀರು ಅಲ್ಲ ಬರ್ತೀನಿ ಬರ್ತೀನಿ.
ಬಾರಿ ಪೊರ್ಲಕಂಡದ ತುಳುವ ಜನಪದ ಕಲೆ ಪಿಲಿನಲಿಕೆ ಈ ಒಂಜಿ ಕೆಸರ್ದ ಗಮ್ಮತದ 4ನೇ ವರ್ಷದ ಆಟನೆ ಬಾರಿ ಪೊರ್ಲಕಂಡ ಪದ್ಯ ಪಡಂದಿಲ್ಲ ಜೋಕಲು ಅರುಣಣ್ಣೆಚ್ಚರು ಒರಸು போயற வந்து சரி ಇರ್ನಾಡ ಆಂಡ್ ಯಾನಂಜಿ ಒಗಟಕ್ಕೆಂದೆ ಶಿವಣ್ಣ ಪಲ್ಲೆಣ್ಣ ಅಣ್ಣೆಲ್ಲ ಬಿದ್ದಡಿಯೇ ಮೆಕ್ಕೆಲ್ಲ ಬಿದ್ದಡಿಯೇ ಅಣ್ಣೆತ್ತಿಕೊಂಡೆ ಮೆಕ್ಕೆ ತಪ್ಪ ಉಂಡೆ ಸುಮಾರು ಉತ್ತರ ಬತ್ತನು ನೀತ ಕೊಡಪಣ ರಾಟೆ ಬಲ್ಲು ಇಂಚಿನ ಬತ್ತ ಸರಿ ಉತ್ತರ ನನ್ನೆಲ್ಲ ಬೈಜ್ಜಿ ಬೈಜಾ ಐ ಕೊಂಚ ಇಲ್ಲೇ ಕ್ಲೂ ಕೊರ್ಪೆ ದೇವನಗ ಒಂಜತ್ತು ಒಂಜಿ ಬರ್ತೋಡ ಉಪಯೋಗ ಬರ್ಪಣು ಮಾತೆರೆಗ್ಲ ಹೆಚ್ಚಾದ ಪೊಂಜೋಗ್ಲೆಗ್ ಪ್ರತಿ ದಿನಾಂಪನೆ ಅಣ್ಣ ಒಂಜತ್ತು ಒಂಜಿ ಪೊರ್ತುಡ ಉಪಯೋಗ ಬರ್ಪಣು ಅಣ್ಣೆಲ್ಲ ಪಿದಡಿಯೇ ಮೆಗ್ಗೆಲ್ಲ ಪಿದಡಿಯೇ ಅಣ್ಣೆ ತಪ್ಪಕೊಂಡೆ ಮೆಗ್ಗೆ ತಿಕ್ಕೊಂಡೆ ಉತ್ತರದಾದಂದು ಪನೋಡು ಸರಿ 6-1 ಓಲ್ದ ಥ್ರೋ ಓಲ್ದ ಸರ್ವೋದಯ 6 ಆದ್ಯ 1 ಓಲ್ದ ಜೋಕಲ ಥ್ರೋ ಬಾಲ್ ದ ಪಂತ ನಡ್ತೊಂದುಂಡು ಐನು ತಂಡೋಲು ಸ್ಪರ್ಧೆಡು ಪಂತೋಡ ಐನು ತಂಡೋಲು ಸ್ಪರ್ಧೆಡುಲ್ಲ ಸರ್ವೋದಯ ಆದ್ಯ ಕಲ್ಲಮಣ್ಕೋರು ನಾಲ್ಕೆಮಾರು ಬೊಕ್ಕ ಫ್ರೆಂಡ್ಸ್ ಕುದುರೆಪದವು ಇತ್ತ ಸರ್ವೋದಯ ಆದ್ಯ ಅವೊಂದುಂಡು ಸರ್ವೋದಯ ಬೊಕ್ಕ ಆದ್ಯ ಸುರುತ ತಂಡ ರಡ್ನೆ ಪಂತ ಕಲ್ಲಮಣ್ಕೋರು ಬೊಕ್ಕ ನಾಲ್ಕೆಮಾರು ಅಕುಲ್ ರೆಡಿ ಪೋಡು ಮಾಸ್ಟರ್ ಅಕುಲ್ ರೆಡಿ ಪೋಡು ಉಲ್ಲೇರು ಇತ್ತ ಬೋಲು ಸರ್ವೋದಯ ಮಿತಗೈಟುಂಡು 2-7 ಉಂಡು 3-7 ಅಲ್ಪ ವಾಲಿಬಾಲ್ ದಾಯ್ತಾಂಡ್ ಮಾಸ್ಟರ್ ವಾಲಿಬಾಲ್ ಬರ್ಪೇರಿತ್ತೆ ಅಲ್ಪ ದೇವನ ತೀರ್ಪುಗಾರನಾಗಲು ಒಣಸ ಬತ್ತೀರಿ ಸರಿ ಫೋರ್ 8 ಆದ್ಯ 4 ಸರ್ವೋದಯ 8 ಸರಿ ಉತ್ತರ ಬೈದಲು ನಾರ್ವೆನ್ ಸರಿ ಉತ್ತರ ಕೊಡ್ತೀರಿ ಸೂಜಿ ಪಕ್ಕ ನೂಲು ಸರಿಯಾದ ಉತ್ತರ ಇನ್ನೊಂದು ಗೆತನ ಪ್ರೈಸ್ ಕೊಡ್ಲೆ 5-8 ಸರಿಯಾದ ಉತ್ತರ ಸೂಜಿ ಪಕ್ಕ ನೂಲು ಅಣ್ಣೆಲ್ಲ ಪಿದಡಿಯೇ ಮೆಗ್ಗೆಲ್ಲ ಪಿದಡಿಯೇ ಅಣ್ಣೆ ತಿಕ್ಕೊಂಡೆ ಮೆಗ್ಗೆ ತಪ್ಪ ಉಂಡೆ ಸೂಜಿ ನೂಲು ಮುಲ್ತುಲೆ ಒಂಚೂರು ಪಿಲಿಕುಲು ನಲ್ ಜೈದ ಕಂಡಾಗ ಪಿಲಿಕುಲು ಗೊಬ್ಬಾಡು ಅಲೆ ನನ್ನ ಒಂಟೆಗೆ ನಾನಾಗ ಮಾರನೇ ಶುರು ಹಾಕೊಂಡು ತುಳು ತಿಂಗಳದ ಸುರುತ ಪರ್ಬ ಕೊಡಂಡ ಲೆಕ್ಕಾಚಾರದ ಪ್ರಕಾರ ನಾಗರ ಪಂಚಮಿದ ಬಗ್ಗೆ ಪ್ರಶ್ನೆಗೆ ನೋಡಿದಂಡ ನಾಗಗ ತುಳುಟು ದಾದ ಬಂತೇರು ಉಚ್ಚುಗು
ದಯದಿದ್ದು ಪಲ್ಟಿ ಪಾಡಚ್ಚಿ ದಂಡೆ ಗಟ್ಟಿಜ್ಜಿ ನಿಕುಲ್ ಗಟ್ಟಿಪ್ಪರ್ ಅಂಡ ದಂಡೆ ಗಟ್ಟಿಜ್ಜಿ ಇನ್ನಿತ ಒಂಜಿ ತಿಂತ ಗೊಬ್ಬುಗು ಬೋಡಾದ ಮಲ್ದಿನ ಕಲ ಉಂದು ನೆಟ್ಟು ದಾದಾಂಡಲ ಅವಗಡ ಅವರ ಬಲ್ಲಿ ಪರಿಬಲ ನೆಲೆಟ್ಟಿ ಎಂಗುಲ್ಲ ಅವಗಡ ಆಂದಾಂಡಲ ನಮ್ಮ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರಗಳು ನಮ್ಮಟ್ಟು ಕೊಲ್ಲೇರು ಅಲ್ಲ ಮಾಸ್ಟ್ರೆ ಇರ್ನ ಪ್ರಶ್ನೆಗೆ ಒಂಜಿ ಉತ್ತರ ಬೈದನು ಮರಿಗೆ ಅವ ಆಣತೆ ಸೂಜಿ ನೂಲು ಪಂಡತೆ ಉತ್ತರ ಬೈದ ಅವತ್ತು ಉಚ್ಚುಗು ಹತ್ತು ಹತ್ತಿಗೆ ಮೂಲಂಜಿ ಉತ್ತರ ಬೈದನು ಎಡ್ಡಂತಿನ ಅಲ್ಲತ್ತೆ ಎಡ್ಡಂತಿನ ಅಂತ ಪನ್ಪ ವಾಡಿಕೆ ದಾಂಡ ತುಳು ಶಬ್ದ ಉಂಡು ಉಚ್ಚುಂದತ್ತು ಒಟ್ಟರೆ ಸ್ವಲ್ಪ ಸಂತತಿಗೆ ಒಂಜಿ ಪುದರ್ ಉಂಡು ಅಲ್ಲೇ ಮಾಸ್ಟ್ರೆ ಮೂಲೊಂಜನ ಪಂಡೇರು ಎಡ್ಡಂತಿನ ಹತ್ತುಂಡ ಹಾಲ ಅಂತಿನಾಗೆ ಇನ್ನೊಂದು ವಿಶೇಷತೆ ಕೆಸರು ತಗೋಬಿಡ್ಲ ಟೈಮ್ ಔಟ್ಗೆ ತೊಂದ್ರೆ ಅವು ಖುಷಿ ಅಂಡ್ ಐಡ್ದಲ್ಲ ಆಗಿದ ಪ್ರಶ್ನೆಗೆ ಉತ್ತರ ಮೂಲ ಒಂಜಿ ಬೈದನು ಪಾರಿ ಮಾಡಲ್ಗೆ ಕಾರುಣ್ಯ ತುಳು ಅತ್ತವು ಕನ್ನಡ ನಮ್ಮ ಕೆಸರು ತಗೋಬಿಟ್ಟು ಟೈಮ್ ಔಟ್ ಇಜ್ಜಿ ತುಳುಟು ಬಾರಿ ಪೊರ್ಲದ ಶಬ್ದಲ್ಲ ನಂಗೆ ಮಾತ್ರ ಗೊತ್ತುಜಿ 8-10 8 ಸರ್ವೋದಯ 10 ಅಂಚನೆ ನಮ್ಮ ಮೋಕೆದ ಕಲಾವಿದೆ ರಂಗಭೂಮಿಡ್ಲ ಮಲ್ಲ ಸಾಧಕೆ ಬಾರಿ ಮಲ್ಲ ನಾಟಕ ತಂಡಗೂ ನಿರಂತರವಾದ ಸಂಗೀತ ಕೊರಪಿನಾರು ಈ ಸರ್ತಿದಾರನ ಸಂಗೀತ ನಿರ್ದೇಶನದ ಗೊಬ್ಬವನೆಲ್ಲ ಬಾರಿ ಪುಗರ್ತೆದ ನಾಟಕ ಆ ನಾರಾಯಣ್ ಕುದ್ದಾರ್ ಒಂದು ಪುಸ್ತಕ ಬರೀತಾರೆ ಆ ಪುಸ್ತಕದ ಉಲಾಯ್ಡ್ ಒಂದು ಯಾರ ಕಥೆ ಉಂಟು ಆರು ಆಟಿದ ಬಗ್ಗೆ ಕೆಲವೊಂದು ಪ್ರಶ್ನೆ ಕೇಂದ್ರ ಕಡೆ ಆಟಿ ತಿಂಗಳು ಮಲ್ಪನ ತಿಂಡಿ ತಿನಸು ಆಟಿ ತಿಂಗಳು ಮಲ್ದಿನ ಮಾತ್ರ ಅವಡು ಬೇತೆ ಓಲ ಅವರ ಬಲ್ಲಿ ಆಟಿ ತಿಂಗಳು ಮಲ್ಪನ ತಿಂಡಿ ತಿನಸದ ಪಟ್ಟಿ ಬೋರ್ಡ್ ಅಂಕ್ಲಿಗೆ ಏತು ಜನ ಬರೆಯೊಂದಲ್ಲರು ಗೊತ್ತುಜ್ಜಿ ಪೇಪರ್ ಪೆನ್ ಮೂಲುಂಡು ಕೂತೊಂದು ಬರೆಯಲೆ ಇನಾಮ್ ಉಂಟಾಯ್ತು ಬಾರಿ ಮಲ್ಲ ಇನಾಮ್ ಉಂಟು ಸರ್ಪೆ ಟೆನ್ನಿಚ್ ಉಂಡು ಒಂಜಿ ಬರ್ತುಗು ಮಗಲು ಟೆನ್ನಿಚ್ ಇಡುಲೇರು ಪ್ರತಿಮಾ ಮೇಲೆ ಸರಿಯಾದ ಉತ್ತರ ಕೊಡ್ತಾರೆ ಕಾಡ್ಯ ನಿಜವಾದ ನಾಗರ ಬತ್ತು ಕಾಳಿಂಗ ಸರ್ಪಗೂ ಕಾಡ್ಯ ಬಂತೀನಿ ಇನಾಮ್ ಕೊರ್ಲೆ ಪ್ರತಿಮಾ ಮೇರೆಗೆ ಇನಾಮ್ ಕೊರ್ಲೆ ಕಾಡ್ಯ ಮಾಸ್ಟ್ರೆ ಹೆಬ್ರಿ ದಂಚಿ ಪೂರ ಬೋಂಡ ಅವಳು ಕಾಡ್ಯನಾಗ ಅಂದ್ ದೈವಸ್ಥಾನ ಪೂರ ಉಂಡು ಗೊತ್ತುಂಡತೆ ಕಾಡ್ಯನಾಗ ನಂದು ಅವಳು ಮಡಕೇಡು ಮಣ್ಣು ಜಿಂಚಾದ ದೀಪೇರು ಆ ಮಣ್ಣು ಪುಂಚಾದ ಪರಿವರ್ತನೆ ಆಪು ದುಮ್ಮದ ಕಾಲಡ್ ನಮ್ಮ ನಾಗನ ಪೂಜೆ ಮಲ್ತೊಂತೀನಿ ಮಡಕೇಡು ಪೇರ್ ದೀಪುನ್ ಖಾಲಿ ಕಾಲೋಡಿ ಏನ ಪಂಡ ಕಾಂಕ್ರೀಟೀಕರಣ ಕಾಂಕ್ರೀಟಿಗೆ ನೀರು ಮೈತೊಂದು ನಮ್ಮ ಪೇರು ನೀರು ಪೂರ ಮೈಪುನ್ ಅವನಿ ಬಾರಿ ಬೇಜಾದ ವಿಷಯ ಅಪ್ಪನಗ ನಾಗನ ಬನ ಎಡ್ಡೆ ಮಲ್ಪನ ನೆಲೆಟ್ ಒಂಜಾತ ಎಡ್ಡೆ ಕೆಲಸ ಮಲ್ತಿರಡಲ್ಲ ಐತ ಸುತ್ತಲ ದೈನಡೋಡು ಪನ್ಪಿನ ಕ್ರಮ ಐತೆ ಬುಲೆ ಒಂದುಂಡು ಬನ ಮಲ್ತನಲ್ಲ ಬನತ ರೂಪಡೆ ಉಪ್ಪೋಡು ಅಂತಿತ್ತನೇ ಪೊರ್ಲು ಇತ್ತ ಆಚರಣೆ ಬೋದು ಆಡಂಬರ ಆತೆ ಖಂಡಿತ 11-14 ಆದ್ಯ ಟೀಮ್ ಗೇಮ್ ಪಾಯಿಂಟ್ ಉಂಡು 11-14 Score changer.
ಮಾಸ್ಟರ್ ಪಲ್ಲೆ ಶಿವಣ್ಣ ನಮ್ಮ ಹಗ್ಗ ಜಗ್ಗಟ್ಟಕ್ಕೆ ಬುದರ್ ಗ್ರೂಪ್ನ ಟೀಮಲ್ಲಿ ಕೊರ್ತುಂಡ ಈ ತೋರ್ತು ಬೈಜ ಅಂದು ಬೈಕ್ ಜೊತೆ ಅವು ಒಂಜಿ ಲೆಪ್ಪಲೆ ಕೊಡ್ತಾನ ವೈಪನ ಪಂತಕು ಆಂಜೋಲು ಅಂಚನೆ ಪಂಜೋಲು ಪುದರ್ ಕೊರ್ಲೆ ಏನದು ಬೇಕ ತಡ ಮಲ್ಪಚ್ಚಿ ದೇವನಗ ತಡ ಮಲ್ತಿನಾತ್ ಪೊರ್ತು ಕರಿತಿನಾತ್ ನಂಗೆ ಬಂಗಾಪಿನಿ ಅನ್ನ ಜೋಕಲೆ ಮೂಲು ಥ್ರೋಬಾಲ್ ದ ಕೋರ್ಟ್ ಕೈ ತಳ್ಳಿ ಗೊಬ್ಬುನಕಲು ಒಂಚೂರು ರಂಚಿಬೋದು ಗೊಬ್ಬಲೆ ಮಸ್ತ್ ಜಾಗೊಂಡು ನಿಧಿ ಶೋಧನೆ ಆಂಡ ಮಾಸ್ಟರ್ ತಿಕಡ ಇಜ್ಜಿ ತಿಗದಿಜ್ಜಿ ಅಂಚನೆ ಒಂಜಿ ಕ್ಲೂ ಕೊರ್ಕನ ಕ್ಲೂ ಕೊರ್ಲೆ ಕಂಡದ ನಡುಟುಂಡುಗೆ ಕಂಡದ ನಡುಟುಂಡುಗೆ ದಿಕ್ಕದಲ ಗೊತ್ತಪನ್ಪರ ಓ ದಿಕ್ಕದಲ ಪನ್ಪರ ದಿಕ್ಕದ ಅಲವಂತಿಸಿ ಕಂಡದ ನಡು ಅವು ಬಲತ ಮರಿಗಿಲ್ಲ ಅವು ದತ್ತ ಮರಿಗಿಲ್ಲ ಅವು ಮೂಡಾಯಿ ಪಡ್ಡೆ ಅಂಚ ದಲ ಪನ್ಪ ಕ್ರಮಚ್ಚ ನಮಕ ಕಂಡದ ನಡು ಪಂಡೈತೆ ಮೂಡೈ ಪಡ್ಡೆ ಇಜ್ಜಿ ತೆನ್ಕಾಯಿ ಬಡ್ಕಾಯಿ ಮಾತ್ರ ಹಾ ತೆನ್ಕಾಯಿ ಬಡ್ಕಾಯಿ ತೆನ್ಕಾಯಿ ಬಡ್ಕಾಯಿ ಹಾ ಅವಿತ ದೀತಿನಾರ್ ಫನೊಂದುಲ್ಲೇರು ಹಾ ಅವು ಮಿನಿ ಮೊಗಲು ದೊಂಕು ದೊಂಕುದು ಅಡಿಕ್ ಬೋದಿಪ್ಪರ್ಲ ಅವು ಆ ಒಂಜಿ ಸಾಧ್ಯತೆ ಎಲ್ಲ ಉಂಡು ಐಟ್ ಬಂಗಾರುಂಡು ಮನ್ನನ್ ದಕ್ಕೊಚ್ಚಿ ಗಗನ್ ಮನ್ನ ದಕ್ಕರೆಜ್ಜಿ ಕಾಂಡೆನೆ ಬಂತನು ಏನನ ಮಂಡೆಗ್ ಮೋನೆಗ್ ಕೆಸರ್ದ ಕಂಡದ ಮಣ್ಣನ್ ದಕ್ಕೊಚ್ಚಿತ ಇದು ಕೆಲವೊಂಜಿ ಸೊತ್ತುಲೆಗೆ ತುಳುತ್ತಗಲು ಒಗಟ್ಟದ ಪಾತೆರಡು ಉತ್ತರ ತೂತಿನಗಲು ಶಿವಣ್ಣ ಹಲೋ ಪಲ್ಲೆ ಮಾಸ್ಟರ್ ಕೆಲವೊಂಜಿ ಸೊತ್ತುಲೆಗುಂಡತೆ ಆ ಒಗಟೊಗಟಾದ ಪಾತ್ಯದ ಉತ್ತರ ತೂತಿನಗಳು ನಮ್ಮ ತುಳುವಪ್ಪೆ ಜೋಕಲು ಅಂದ್ ನಮ್ಮ ಹಿರಿಯಕಲು ಆ ಇತ್ತಂಜಿ ಒಗಟಿಗೆ ಏನದಿಲ್ಲ ಈಗ ಉತ್ತರ ಬೋಡು ಆ ಎದುರೆದುರು ಅಂಗಡಿ ಆ ಬೆದ್ರಡಿ ಚಾವಡಿ ಆ ಉಲೈ ಪೋರೆ ಹಾಪಡು ಆ ಪಿದೆ ಬರ್ರೆ ಹಾಪಜ್ಜಿ ಆ ದಾದ ಬಲ್ಲೆ ಆ ಎದುರೆದುರು ಅಂಗಡಿ ಬೆದ್ರಡಿ ಚಾವಡಿ ಉಲೈ ಪೋರೆ ಹಾಪಡು ಪಿದೆ ಬರ್ರೆ ಹಾಪಜ್ಜಿ ಒಂಜಿ ಸೊತ್ತೊಂದು ತುಳು ಎರ್ನ ಸೊತ್ತು ಆ ಪ್ರಶ್ನೆಗೆ ಉತ್ತರ ಕೊರಡು ಮಾಸ್ಟರ್ ಈರ್ಬಡ್ಚಿ ಅತ್ತತ್ತು ಅವುಗಳು ಯೋಚನೆ ಮಲ್ಪಾಡು ಯೋಚನೆ ಮಲ್ಪಾಡು ಯೋಚನೆ ಮಲ್ಪಾಡು ನಮ್ಮ ವಾಲಿಬಾಲ್ ದ ರೆಫ್ರಿನಗಳು ಬತ್ತೇರು ಸುರು ಮಲ್ಪಾಡು ಪೊರ್ತುಗು ಸರಿಯಾದ ಬೋತೇರು ಪೊರ್ತುಗು ಸರಿಯಾದ ಬೈದೇರು ಅಂಚೆ ನಮ್ಮೊಟ್ಟು ನೀತು ಬೋರ್ಡು ನೀತುಲ ಬರ್ಪೇರು ಮೀನು ಪತ್ತ ನಾವು ಕೂರಿ ಸರಿಯಾನ ಉತ್ತರ ಕೊಡ್ತಿನಾರು ಚಂದ್ರಹಾಸ್ ಮೇರೆ ಬಾರಿ ಪೊರ್ಲ ಕಂಟಡು ಎದುರೆದುರು ಅಂಗಡಿ ಬೆದ್ರಡಿ ಚಾವಡಿ ಉಲೈ ಪೋರಾಪಡು ಪಿತಾಯಿ ಬರ್ರಾಪತಿ ಅವನ್ ಮೀನ್ ಪತ್ತನ ಸೊತ್ತು ಕೂರಿ ನೆಕ್ ಸರಿಯಾನ ಉತ್ತರ ಕೊಡ್ತೀನಿ ಚಂದ್ರಹಾಸರಿಗೆ ಮೇಗಣ್ಣೆ ಇನಾಮ್ ಕೊರೊಂದುಲ್ಲೇರು ಶ್ರೀಶಣ್ಣ ಓ ಅರೆ ನೊಂತಲೆ ಚೂರು ಮೀನು ಪತ್ತನ ಕೂರಿ ಸರಿ ಆ ಕೂರಿ ವೈಟ್ ಮಲ್ಪೇರಿಗೆ ಎಲ್ಲಿಗೆ ಬೆದ್ರಡೆ ಮಲ್ಪನು ಬೆದ್ರಡೆ ಸಿಂಕಿರಿ ಮಲ್ಪನು ಸಿಂಕಿರಿ ಮಲ್ಪನು ತಿಗಿತದ ಮಲ್ಪನ ಬೆದ್ರದ ಹುಟ್ಟಗ ಸಿಂತ್ರಿ ಪಾಡ್ದು ಅವು ಕೂರಿದ ಒಂಜಿ ಸಾಧನ ಮಲ್ತೇರು ತುಳುವಪ್ಪೆ ಜೋಕುಲು ದೇಬನಾಗ ಅವು ಬೊಕ್ಕ ಮಾತೆಗ್ಲ ಉಪಯೋಗ ಅವಂತುಂಡು ಕಾಲಿಕ್ಕೆ ಮೀನ್ ಪತ್ತನ ಉದ್ದೇಶಕ್ಕೆ ಮಾತ್ರ ಅತ್ತೆ ಬೇತೆ ಉದ್ದೇಶಗಳ ಬಳಕೆ ಮಲ್ತಂತೇರು ಗಲಸಂತೇರು ನಮ್ಮ ತುಳುವಪ್ಪೆ ಜೋಕುಲು ಇರ್ನ ಉತ್ತರಗೂ ತರದಗ್ಗಾವ ಶ್ರೀಸಣ್ಣ ಓ ನಮ್ಮ ಕಂಡದ ಸುತ್ತ ತಾರೆ ಉಂಡು ತಾರೆಡು ನಂಗೆ ದಿನನಿಚ್ಚಾರೆ ಗಲಸರೆ ಸಾಧಾರಣ 20-25 ಸೊತ್ತುಲು ಒಂಜಿ ತಾರೆಡು ದಿಕ್ಕುಂಡು ದುಂಬುದ ಕಾಲಡು ಬಣ್ಣ ಕಲ್ಪವೃಕ್ಷ ಅಂತ ಬನ್ಪೇರು ಅದೇ ಅಂಚ ಆ ತಾರೆಡು ಸಿತ್ತು ನಂಚಿನ ಸೊತ್ತುಲು ಏತು ಮಾತ ಸೊತ್ತುಲು ದಿಕ್ಕುಂಡು ಒಂಜಿ ವಿಶೇಷ ಬೈನ ಪಟ್ಟಿ ಮಲ್ಪೋಡು ಸಾಧಾರಣ ಒಂಜಿ 20-25 ಸೊತ್ತುಲು ಒಂಜಿ ತಾರೆಡು ದಿಕ್ಕುಂಡು ಆ 25 ಸೊತ್ತುದು ಒಂಜಿ ಪಟ್ಟಿ ಮಲ್ಪೋಡು ಅದೇ ಪುದರೆ ಉಂಡತೆ ಕಲ್ಪವೃಕ್ಷ ಅಂಚ ವಾಲಿಬಾಲ್ ದ ಎಂಗು ಲೆಪ್ಪುಗೊರೊಂದಲ್ಲ ಆಯ್ತಾ ನಡು ಕುಣಂಜಿ ಪ್ರಶ್ನೆ ಪಾಡಲೇದೆ ಶ್ರೀಸಣ್ಣ ಅಣ್ಣ ದಯಮಲ್ತದ್ದು ಸರ್ವೋದಯ ಬಿ NFCA ವಾಲಿಬಾಲ್ ಓ ಶ್ರೀಸಣ್ಣ ಸರ್ವೋದಯ ಬಿ NFCA ನನ್ನ ವೈಯಕ್ತಿಕ ಓಟವು ಬಾಕಿಂಡು ವೈಯಕ್ತಿಕ ಸ್ಪರ್ಧೆ ಪಿಲ್ಲಿನಲ್ಕೆ ಮಾತ್ರ ನಂದು ಪಿಲ್ಲಿನಲ್ಕೆ ಗೂಟ ಸುತ್ತು ಓಟ ಉಂಟಾ ಗೂಟ ಸುತ್ತು ಓಟ ಇಜ್ಜಿ ಕಂಬ ಸುತ್ತ ಓಟ ಉಂಡು ಜೋಕುಲ ಓಟ ಉಂಡು ಗೂಟ ಸುತ್ತ ಓಟ ಉಂಡು ಅದೇ ಅನ್ನ ಡಿಜೆದಾರ್ ಒಂಜಿ ನಿಮಿಷ ಈತು ಬರ್ತು ನಿಧಿ ನಾಡು ಅಂತಾರ ಇತ್ತ ಯಾನ್ ಉಂತುತ್ತೆ ಜಾಗ
ಯಾನ್ ಉಂತು ದಿನ ಜಾಗ ತೋಜುನ ನಾಡರೆ ಬಂಗೊಂಡುಗೆ ಎನ್ನ ಕೈತಲ್ ಬರೋರ್ಚಿ ನಾಡರೆ ಬಂಗೊಂಡು ಯಾನ್ ಉಂತು ದಿನ ಜಾಗದ ಸುತ್ತಮುತ್ತಡು ಉಂಟು ಸರ್ವೋದಯ ಬಿ ಎನ್ಎಫ್ಸಿ ಅಂಚಿಜ್ಜಿ ಇಂಚಿ ಈ ತೆಟ್ಟುಂಡು ನಾಡು ಸರ್ವೋದಯ ಎನ್ಎಫ್ಸಿ ವಾಲಿಬಾಲ್ಗೆ ಬರೋಣ ಎನ್ಎಫ್ಸಿ ಸರ್ವೋದಯ ಅಣ್ಣ ಒಂದು ಟೀಮ್ ಅಣ್ಣ ಸರ್ವೋದಯ ಎನ್ಎಫ್ಸಿ ಪತ್ತೆ ವರ್ಮ ಅಂಚನೆ ಈ ಒಂದು ಲೇಸಕ ಮಲ್ಲ ಬಿನ್ನೆರಾದು ನಮ್ಮಟುಗು ಕಂದಾಯ ಇಲಾಖೆ ಕೆಲಸ ಮಾಡ್ತದಪ್ಪನ ನಮ್ಮ ಊರ್ದಾರು ನಮ್ಮ ಊರ್ದ ಮಲ್ಲ ಸಾಧಕ್ಕೆ ಶ್ರೀ ಥಾಮಸ್ ಕರ್ಡೋಸ ಅಂಚನೆ ವಾಸುದೇವ್ ಸುವರ್ಣ ತಾರಂಗಡಿ ದೈದೀದ ಮಿತ್ತ ಚಾವಡಿ ಬೆಲೆ ನಮ್ಮ ಕೊರ್ಪೆನಂಚಿನ 4 ವರ್ಷದ ಈ ಒಂದು ಲೇಸದ ಮಿತ್ತ ಚಾವಡಿ ಮಲ್ಪನ ಮಾನದಿಗೆ ಸ್ವೀಕಾರ ಮಲ್ಪಲೆ ಬಂದಕ್ಕೆ ಅನ್ನೋದಿಲ್ಲ. ಹಲೋ ವಾಲಿಬಾಲ್ದ ನಿಡ್ಡೋಡಿ ಫ್ರೆಂಡ್ಸ್ ಎ ಲವ್ಲಿ ಬಿ ನಿಡ್ಡೋಡಿ ಅಣ್ಣ ನೆಕ್ಸ್ಟ್ ಭದ್ರಾಟೆ ಮ್ಯಾಚ್ಗೆ ಬಲೆಣ್ಣ ಆತದ್ದು ಒಂದು ಫಸ್ಟ್ದ ಮ್ಯಾಚ್ ಅಣ್ಣ ಸೆಕೆಂಡ್ ರೌಂಡ್ ಸೆಕೆಂಡ್ ಮ್ಯಾಚ್ಗೆ ಲವ್ಲಿ ನಿಡ್ಡೋಡಿ ಥಾಮಸ್ ಕರ್ಡೋಸ ಬಕ್ಕ ವಾಸುದೇವ್ ಸುವರ್ಣ ತಾರಂಗಡಿ ದೈದೀದ ಮಿತ್ತ ಚಾವಡಿ ಬೆಲೆ ನಮ್ಮ ಸಂಸದ ಗುರ್ಕಾರೆ ಮೇಘನಾಥ್ ಕೋಟೆಯನ್ ಮೇರ್ ಮಲ್ಪಲ ಮಾನದಿಗೆ ದೈದೀದ ನೀರಟ್ಟ ಅವರ ಬೆಲ್ಲೆ ಕಾಂಡೆಟ್ ದಿಂಚಿ ಬನಂದುಲ್ಲ ಅಣ್ಣ KFC ವಿನ್ಸೆಂಟ್ ಅಣ್ಣ ಲೀಸ್ಟ್ ಕಲ್ಲೇವ್ರ ಲೀಸ್ಟ್ ಬಂದ್ರೆ ಗೊತ್ತಂದರೆ ಮೆನು ಇದು ಪಾಶ್ಚಾತ್ಯ ದುನಿಯೋಡುಲ್ಲ ಶಿವಣ್ಣ ಮೆನು ಸುತ್ತು ಉತ್ತಮ ಗುಂಟಗ ತಿರ್ಗದ ಬಲ್ಪುನ ಸ್ಪರ್ಧೆ ರೆಡಿ ಮಲ್ಪೊಡ್ಗೆ ಒಂದೇ ಜಾಗ್ರತೆ ಗೊಬ್ಬಡ ಏನ ಗೊಪ್ಪತೆ ಬೊಕ್ಕದ ಟೈಮ್ ಆತ 2016 ಮಾಡು ನಂಗೆ ಮಾತಿರಗಳು ಒಂಜಿ ಮಹಾಮಾರಿ ಬತ್ತನು ಕೊರೋನಾ ಅತೆ ಅರುಣರೇ ಕೊರೋನಾ ಬೈದಿನ ವಿಷಯ ನಂಗೆ ಮಾತಾ ಗೊತ್ತುಂಡು ಅದಕ್ಕೆ ಮಾತೆರ್ನ ಮೋನೆಡ್ಲ ಒಂಜಿ ಮಾಸ್ಕ್ ಇತ್ತನು ಮಾಸ್ಕ್ ಕಡ್ಡಾಯ ಮಾಸ್ಕ್ ತುಳುಟು ದಾದ ಬನ್ಪಿನಿ ಮುಂದೇನ ಪ್ರಶ್ನೆ ಅದೇ ಮಾಸ್ಕ್ ತುಳುಟು ದಾದ ಬನ್ಪಿನಿ ಆಯ್ತಾ ಯಾನೊಂಜಿ ಪ್ರಶ್ನೆ ಪಾಡೋದಲ್ಲೇ ಪಲ್ಲೆ ನಮ್ಮ ಪುಲ್ಯಕಾಣ ಒಂಜಿ ಪೊಟ್ಟುನೊಂಜಿ ಬೊಲ್ಲಿಂಡು ಅವು ದುಂಬುದ ಕಲೆ ಗೊತ್ತುಂಡು ಆ ತಿಂಗೊಲ್ದ ಪುಲ್ಯಕಾಣೆ ಬೊಟ್ಟುನ ಬೊಲ್ಲಿಗೊಂಜಿ ಬಾರಿ ಪೊರುಳುದ ಪುದರುಂಡು ಆ ಅಜ್ಜಿಯಲ್ಲೇ ಕಲೆ ಮತ ಗೊತ್ತು ಅಪ್ಪೆಲ್ಲೇ ಮತ ಗೊತ್ತು ಇತ್ಯದ ಜೋಗುಲೆ ಗೊತ್ತುಪ್ಪ ಪುಲ್ಯಕಾಣೆ ಪುಟ್ಟುನಂಚಿನ ಬೊಲ್ಲಿಗೆ ತುಳುಟೊಂಜಿ ಬಾರಿ ಪೊರುಳುದ ಪುದರುಂಡು ಆಯ್ತಾ ಪುದರ್ದಾದಂದು ಪನೋಡು ಆಯ್ತಾ ಒಟ್ಟುಗು ಮಾಸ್ಕ್ ಐಕ್ ತುಳುಟುದಾದ ಅನ್ಪಿನಿ ಕೊರೋನಾ ತುಳುಟುದಾದ ಬನ್ಪಿನಿ ಅದೇ ಶ್ರೀಸಣ್ಣ ಕಾಂಡೆ ಮೂಡ್ದು ಬರ್ಪಿನ ಬೊಲ್ಲಿಗೆ ದಾದ ಬುದಾರು ಮಾಸ್ಕ್ ತುಳುಟು ದಾದ ಅನ್ಪಿನ್ ಕೊರೋನಾ ಅವೇನ್ ತಿರ್ಕಾಂಡ ನರಕ ಅದೇ ಶ್ರೀಸಣ್ಣ ಕೊರೋನಾ ಸೀಕನ್ನು ತಿರ್ಕಾಂಡ ನರಕ ಆ ನರಕ ಇಡೀ ಜೀವನನೇ ನರಕ ಮಲ್ತು ಬೋತುಂಡು ಅಂಚ ಆ ಕೊರೋನನ್ನು ತಿರ್ಗಾನಾಗ ನರಕ ಆ ನರಕ ಬರ್ರೆ ಬಲ್ಲಿ ಬಂದು ನಂಗೊಂಜಿ ಮಾಸ್ಕ್ ಬಾಡು ಅಂತ ಆ ಮಾಸ್ಕದ ತುಳುಟು ದಾದಂದು ಬನ್ಪಿನಿ ಬಕ್ಕೊಂಜಿ ಪುಲ್ಯಕಾಂಡೆ ಪುಟ್ಟುನ ಬೊಲ್ಲಿಗೆ ದಾದ ಬನ್ಪಿನಿ ರಡ್ಡೆ ಪ್ರಶ್ನೆ ರಡ್ಡೆ ಜನಗೆ ಅಂತ ನಮ್ಮ ನಂಗೆ ಗೊತ್ತುಂಡು ಶಿವಣ್ಣ ಶ್ರೀಸಣ್ಣ ಶಿವಣ್ಣ ನಂಗೆ ಗೊತ್ತುಂಡು ಮಲ್ಲಾದಿ ಗೆಲತ್ ಮುಲ್ತಕಲೆ ಗೊತ್ತು ನಮ್ಮ ಎಲ್ಲೇ ಮಲ್ಪುಲ್ನತ್ ನಮ್ಮ ಒಂಜಿ ದೇಪಂಡ ಕೆಸರದ ಮ್ಯಾಚ್ ಇನಿ ಆಜಿ ವರ್ಷದ ಜೋಕುಲಿರ್ದು 25 ವರ್ಷದ ಪ್ರಾಯದಗಳು ಗೊಬ್ಬು ನಂಚಿನ ತೂಪಿ ನಂಚಿನ ಕ್ರೀಡೆ ಮೈತ ಉಲ್ಲಾಸಕ್ಕೆ ಬಾಡದು ಮೈತ ಕಟ್ಟದ ನಮ್ಮ ಪಲ್ಲೆಕನೆ ಅಪ್ಪೆ ಮಟ್ಟೆಯಲ್ಲಿ ತುಂಕಿ ತೊಟ್ಟಿಲ್ಲಿ ಬಲ ತಿಚ್ಚೋಕುಲು ನಮ್ಮ ತುಳುವೇರಿ ಬಲಕ್ಕೆ ನಡಕೆ ಒಂದು ಮೈತ ಮೈಕಟ್ಟು ಒರುವರ ಪೊರ್ಲು ಬಾಡದು ತುಳುನಾಡದ ಮಸ್ತ್ ಗೊಬ್ಬನ ಗುಪ್ಯ ಇನಿ ವಾಲಿಬಾಲ್ ಮಲ್ತನ ವಾಲಿಬಾಲ್ ಗೊಬ್ಬನಗಳು ಮಾತ್ರ ಬರ್ಪಿನಿ ಥ್ರೋಬಾಲ್ ಮಲ್ತ ಥ್ರೋಬಾಲ್ ತಗೊಳ್ ಮಾತ್ರ ಬರ್ಪಿನಿ ಕ್ರಿಕೆಟ್ ಮಲ್ತನ ಕ್ರಿಕೆಟ್ ಮಾತ್ರ ಗೊಬ್ಬನಗಳು ಬರ್ಪಿನಿ ಇನಿ ಕಂಡೋಡು ಆಜಿ ವರ್ಷದ ಜೋಕುಲು ಇರ್ದು 25 ವರ್ಷದ ಜಕ್ಕರ್ ಜವನಿರ್ಲ ಗೊಬ್ಬಂದುಲ್ಲೇರು ಒಂದು ಕೆಸರದ ವಿಶೇಷತೆ ಅಂಚ ನಮಕ್ ಆಯ್ತ ಒಟ್ಟುಗು ಮಿತ್ತುಕುಲೊಂದ ಕಲೆಗೆ ಮನಿ ಪಂದ್ಯ ಕುಲ್ರೆ ಬಲ್ಲಿ ಅಕುಲ್ಲ ಅಕಲಿಲ್ಲದ ಬೇಲೆ ಬುರ್ದು ಅಕಲೆಗಳ ಒಂಜಿ ನ್ಯಾಯ ಕೊರಡು ಬನ್ಪೇಣ ಹಿನ್ನೆಲೆಡು ನಮ್ಮ ಉಂಚಿನ ಮತ ಒಗ್ಗಟ್ಟು ಪ್ರಶ್ನೆ ಮತ ಪಾಡೋದಿಲ್ಲ ಮಾಸ್ಕ್ಗೆ ತುಳುಟುದಾದ ಬನ್ಪಿನಿ ಪುಲ್ಯಕಾಣೆ ಪುಟ್ಟುನ ಬೊಲ್ಲಿಗೆ ದಾದ ಅಂದು ಪುದರ್ ಬನ್ಪಿನಿಗೆ ಎಂದ ರಡ್ಡೆ ಉತ್ತರ ರಡ್ಡೆ ಜನ ಕೊಡ್ತೇವೆ ಅದೇ ಮಾಸ್ಕ್ ಮುಸುಕುಗೆ ಬಕ್ಕ ಪುಲ್ಯಕಾಂಡೆ ಪುಟ್ಟುನ ಬೊಲ್ಲಿಗೆ ಸೂರ್ಯಗೆ ಮಾಸ್ಕ್ ಮುಸುಕು ಕನ್ನಡ ಬನ್ಪುನದೆ ಅಂದಂದು ತುಳುಟುಗೆ ಎಂದಿನ ತುಳುಟು ಒಂದಿತ್ತ ಮೂಲಿತ ಕಂಬ ಸುತ್ತು ಓಟು 17 ಮಿತ್ತದ ಆ ಕಂಬ ಸುತ್ತು ಓಟು ಶಿವಣ್ಣ ಅಣುಲೆಗೆ ಶಿವಣ್ಣ
ಕಂಬಸೋತ ಓಟು ನುಂಚಿದ್ ಮಲ್ಪಗ ಪಟ್ಟ ಹಿಡ್ದು ಮುಡ ಹಿಡ್ದು ಪಟ್ಟಾಯಿ ಮಲ್ಪಗ ದಯಪಂಡ ವೇದಿಕೆ ಎದುರ್ದು ವಾಡು ಈ ಮೇರ್ದು ಸಂಘಟಕ ನಿದ್ರೆ ಸಂಘಟಕರ ಕಂಬ ಅಂಚು ಮಲ್ಪಗ ಇರ್ ಪನ್ನೆಲ್ಲ ಕರೆಕ್ಟ್ ಅಂಡ್ ದಯಪಂಡ ಲೈವ್ ದ ಕ್ಯಾಮರಾ ಎಡ್ಡೆಡ್ ತೋಜು ಎಡ್ಡೆ ಅಕಲ್ನ ಬಿರ್ತಿ ಬಿರ್ತಾಲಿ ಬಾತಾರ ಪೂರ ಗೊತ್ತಾಪು ಎದುರು ಇತ್ತೆ ನಿಧಿ ನಾಡುನ ಜೋಕುಲ್ ಮಾತ್ರ ಒಂಚೂರು ಬರೀಕ್ ಪೋಲೆ ಸರಿ ಸರಿ ಅಣ್ಣ ಆ ಸಂಘಟಕರ್ ಏರು ಕೂಟ ಮಲ್ದಾರ ಆ ಕೋಲು ಸುತ್ತಿನ ಓಟಗು ಆಂಜೋಕುಲು ಪುಂಜೋಕುಲು ಬಲೆ ಕಮ್ಮ ಸುತ್ತು ಓಟ ಆಂಜೋಕ್ಲೆ ಮಲ್ಪಗ ಪೊಂಜೋಕ್ಲ ಥ್ರೋಬಾಲ್ ಒಂದುಂಡು ಆಂಜೋಕುಲಕುಲು ವಾಲಿಬಾಲ್ ದಕುಲು ಮಾತ್ರ ದಯಪಂಡ ಕಾಂಡೇರ್ ದಿಂಚಾಕುಲು ವಾಲಿಬಾಲ್ಗೋಸ್ಕರ ಕಾತ್ಕುಲ್ ದಿನಕುಲು ಲವ್ಲಿ ಬಿ ತಕುಲು ಲೇರ್ ನಿಟ್ಟೋಡಿ ಫ್ರೆಂಡ್ಸ್ ತಕುಲು ನಿಟ್ಟೋಡಿ ಫ್ರೆಂಡ್ಸ್ ನಿಟ್ಟೋಡಿ 14 ಮಿತ್ತದ ಪೊಂಜೋಕುಲು ನಿಟ್ಟೋಡಿ ಫ್ರೆಂಡ್ಸ್ ಏ ಬಲೆ ಬಲೆ ಟಾಸ್ ಬಲೆ ನಿಕುಲು ಅವಲು ತಂದು ವೈಪರ್ ಬಾಡ್ರೆ ಬಲ್ಯನ್ನ ಬರೋಡು ಆಮರ್ಗಿಲ್ಗೆ ಬೋಲೆವಾ ದಾಗಂಚ ಮಲ್ಪ ಬಲೆ ನಿಟ್ಟೋಡಿ ಬಾರಿ ಪುಗಾಡ್ತದ ಪಡೆ ನಕುಲು ಲೇರ್ ಎಂಗಲೆ ಮಸ್ಯನ ಗುರ್ತಾನ್ ಅಣ್ಣ ವಾಲಿಬಾಲ್ ಒಂಜಿ ರೂಲ್ಸ್ ಉಂಟು ವಾಲಿಬಾಲ್ ನೆಟ್ಟದ ಅಡ್ಡಿಟ್ಟು ಬರ್ರೆ ಬಲ್ಲಿ ನಿಜವಾದ ವಾಲಿಬಾಲ್ ನೆಟ್ಟದ ಅಡ್ಡಿಟ್ಟು ಬರ್ರೆ ಬಲ್ಲಿ ದಯಮಲ್ತದ ಗಮನಿಸಲಿ ವಾಲಿಬಾಲ್ ಒಂಜಿ ಶಾಸ್ತ್ರ ಉಂಟು ಗೊಬ್ಬುನ ನೆಟ್ಟದ ಅಡಿಟ್ಟು ಬರ್ರೆ ಬಲ್ಲಿ ಸುತ್ತ ಬರೋಡು ಒಂದು ಮಾತ ನಮ್ಮ ಕ್ರೀಡಾಪಟುಗಳು ಒಂಜಿ ಗಮನಿಸೋಡು ತೀರ್ಪುಗಾರೆಲ್ಲ ಪಂಡೇರು ಎಕಡೋರ ಅಂಚಿನ ಬಲೆ ಐಕ್ಯತೆ ತೀರ್ಪುಗಾರರು ದತ್ತ ಕೈನು ಬಲತ ಮರ್ಗಿಲ್ ತಿರ್ಗವನು ಬಲತ ಕೈನು ದತ್ತ ಮರ್ಗಿಲ್ಗೆ ತಿರ್ಗವನು ಅರುಣ ಓ ಒಂಜಿ ಚೇಂಜ್ ಮಲ್ಪ ಮುಲ್ತುರ್ದು ಸ್ಟಾರ್ಟ್ ಮಲ್ತದ ಅಡೆಗೆ ಎಂಡು ಕೊರ್ಪ ಅವು ಜೋಕುಲೆಗ ಅವೇ ಜೋಕ್ಲೆ ಮುಲ್ತುರ್ದು ಪಿರಬುಡ್ಲಿ ಅತ್ತ ಅಲ್ಪ ವಾಲಿಬಾಲ್ ದಕ್ಲ ಒಂಚೂರು ನಾಲ ಸಮಸ್ಯೆ ಬಾಲ್ ಮೀನಿ ಕೈ ಹಿಡ್ದು ಎಜ್ಜಿಚ್ಚಿ ನೆರೆದು ಪಿರಬಾರ್ದು ಒಂತೆ ಬರಾಡು ದೇಬಣ್ಣಗ ಶಿವಣ್ಣ ಇತ್ತೆ ಮನುಷ್ಯಗ್ ಚರ್ಮದ ಸೀಕ್ ಬರ್ಪಿನಕ್ಕೆ ಬಡದು ನಮ್ಮ ದೇಶದ ಪರದೇಶ ಕೆಸರು ಪುಂಚಿದು ಕೆಸರು ಒರೆಂಕ ಅದು ಜಪ್ಪು ನಂಚಿನ ಕಾಲ ಬೈದನ್ ನಮ್ಮ ಊರ್ದ ಈತಪುರದ ಕೆಸರದ ಮ್ಯಾಚ್ ಇಡ್ಲ ಜೋಕುಲ್ ಗೊಬ್ಬಡು ಅಣ್ಣ ಒಂಚೂರು ಪಿರಬಲೆ KFC ಕಿಂಗ್ಸ್ ಹಂಗ 45 ನಂಬರ್ದ ಹಂಗಿದಾರ ಒಂತೆ ಪಿರಬಲೆ ಮುಲ್ತು ಬಿಡ್ಲಿ ಅಡಿತ್ತೆ ಇತ್ತದ ಕಾಲಗಟ್ಟ ಹೆಂಚಾತ್ರನ್ ಪಂಡ ಇಲ್ಲಡ ಅಪ್ಪೆಮ್ಮನೆ ಬಂದ್ಪೇರು ಈ ಕೆಸರ್ ಗೋಬೋಚಿ ಮಂಡ ಸಮಾಜ ಜನಿಕ್ ಎಲ್ಲ ಸೀತ ಜನ ಬತ್ತಂಡ ಅಂಡ ನಿಜವಾದ ದುಮ್ಮದಕುಲು ಕೆಸರಿಡಿತದೆ ಜಾಸ್ತಿ ಸಮಯ ಬದುಕದಿನಕುಲು ಅದೇ ನಮ್ಮೊಂಜಿ ರಡ್ಡು ಪ್ರಶ್ನೆ ಬಾರ್ದ ಶಿವಣ್ಣ ಮೇರ ಶ್ರೀಶನ್ನ ಬೊಕ್ಕ ಜ್ಞಾನೊಂಜಿ ಪ್ರಶ್ನೆ ಬಾರ್ದೆ ತುಳುಟ್ಟು ಮಾಸ್ಕಕ್ಕೆ ದಾದ ಬನ್ಪಿನಿ ಬೊಕ್ಕ ಪುಲ್ಯಕಾಂಡೆ ಪುಟ್ಟು ನಂಚಿನ ಬೊಲ್ಲಿಗೆ ದಾದ ಅಂದು ಅದೇ ಶ್ರೀಶನ್ನ ಅಂದಂದು ಉತ್ತರ ಬತ್ತನಾ ಹೆಜ್ಜಿ ಬೈಜ್ಜಿ ಬರು ಉತ್ತರ ಏರ್ ಬನ್ನಿ ನಿಕ್ಕೆ ಸತ್ಯ ಬನ್ನು ಆಂಟಿ ಏರ್ ಆಂಟಿ ಉದರೇನ ನಿನ್ನ ಉದರೇನ ತನುಷ ಬನ್ಬಿರ ಒಂಜಿ ಎಲ್ಲೇ ಬಾಲ ಅರುಣಣ್ಣ ಪಲ್ಲೆ ಮಾಸ್ಕ್ ಉತ್ತರ ಬತ್ತ ಬೈದೋಳು ದಾದೆಗೆ ಉತ್ತರ ಕೊಡ್ತೀನಿ ಆಂಟಿ ಮದಪನೆ ಮಾಸ್ಕ್ ಮದಪನೆ ಬನ್ಬಿರ ಸರಿಯಾದ ಉತ್ತರ ಕೊಡ್ತೀರಿ ಮದಪನೆ ಬಲ ಇನಾಮ್ಗೆ ತನೋಡು ಈ ಬಾಲಕಂಜಿ ಇನಾಮ್ ಕೊರ್ಲೆ ಹಲೋ ಮಾಸ್ಕ್ ಮದಪನೆ ಬನ್ಪಿನಿ ಅವೇನು ಬಲ್ಲೆ ಬಾಲೆಡ ಆ ಮದಪನೆ ನನ್ನ ಮದ ಪೋರ್ಚಿನ್ ಈರ್ನ ಪ್ರಶ್ನೆಗೆ ಉತ್ತರ ಬೈತನು ದಾದೆಗೆ ಸರಿಯ ತಪ್ಪಂದ ನಿರ್ಣಯ ಈರ್ ಕೊರಡು ಧ್ರುವ ಬಳ್ಳಿಗೆ ಧ್ರುವ ಬಳ್ಳಿ ಹತ್ತು ಧ್ರುವ ತಾರೆ ಪಂಡ ಕನ್ನಡ ಉಂಡತ್ತೆ ಅವೇ ನಡೆಗೆ ತಿರ್ಗದಿನ ತುಳು ಧ್ರುವ ತಾರೆ ದುಮ್ಮದ ಪಿಕ್ಚರ್ ಅತ್ತದ ಧ್ರುವ ತಾರೆ ಬಂದಾಗ ಒಂಜಿ ಕಥೆನೆ ಉಂಡತೆ ಧ್ರುವನ ಬಗ್ಗೆ ಅಂದ್ ನಾನು ಪುಲ್ಯಕಾಂಡೆ ಪುಟ್ಟುನ ತಿಂಗೋಲ್ದ ಬಲ್ಲಿಗೆ ದಾದ ಅಂದ ಪುದಾರಿಗೆ ಎಂದಿನಿ ಅಂದಂದು ಅದೇ ಪುಲ್ಯ ಬಳ್ಳಿಗೆ ಕುಡಂಜಿ ಪುದಾರು ಕುಡಂಜಿ ಉತ್ತರ ಪುಲ್ಯ ಬಳ್ಳಿಗೆ ಪುಲ್ಯನ ಪುಟ್ಟನಿಗೆ ಬಾರಿ ದಾದ ಪನ್ಪಿನಿ ಬಂದ ತುಳುಟುಗೆ ಎಂದಿನಾರು ಅವೇನ ಅಂತ ಈರ್ನೇ ಪತ್ತೊಂದು ಹಾಕಲು ಅಂತೆ ಪ್ರಯತ್ನ ಬೈದಿರ ಆ ಪ್ರಯತ್ನಕ್ಕೂ ಮೆಚ್ಚೋಡೇನ ನಮ್ಮ ಜೋಕುಲು ಮುಲ್ತುರ್ಲಕ್ಲೇನು ಅಕ್ಷಯ ಶ್ರೀಸನ್ನ ಬರಿಟುಗುಲ್ದೆ ಅಕ್ಷಯ ಆಡಕ್ಕೆ ಅಂದ್ರೆ ಬೋರ್ಚಿ ಅಕ್ಷಯ ಇರುತ್ತೆ ಒಂದ ಜೋಗ್ಲಕ್ಕಂತೆ ಪಣಗೋರೊಂದು ಮೆಲ್ಲ ಲೆತ್ತದು ದಾದೆ ಗೊತ್ತುಂಡೆ ಶ್ರೀಸನ್ನ ಎನ್ನ ಉತ್ತರ ತಪ್ಪಂಡಲ ಯಾನು ಅಲ್ಲ ಕೇಂಜಿನ ಅವಳ ಅಕ್ಷಯಕ್ಕೆ ಎನ್ನ ಗೊತ್ತಾಗ್ಬಿಟ್ಟು
ತುಳುತ ಜ್ಞಾನ ಭಂಡಾರ ಎತ್ತಿಲಕ ಜ್ಞಾನಕೋಶ ಅಂದ ಐಕ್ಯ ಪಂಡಿ ಯಾನು ಒಲ್ಲ ಪನ್ನಗ ಒಲ್ಲ ಒಂದು ಆಯ್ತಿಲ್ಲ ಆಯಡಕ್ಕೆ ಅಂಡಲ್ಲ ಆಪುಂಡು ರಡ್ಡು ಮಾಸೈತೆ ಮೂಲಪತಿ ಎನ್ನಡಕ್ಕೆ ಏನಂದ್ರೆ ನಿಧಿ ಓಲುಂಡು ನಿಧಿ ಆ ಸೈಡ್ ಉಂಡು ನಿಧಿ ಸಾಲೆ ಬೋತಲ್ ಬಲ್ಲೆ ನಾನು ಕಂಡದ ನಡುಟುಂಡುಗೆ ಆತ ಕ್ಲೂ ಕೊಡ್ತೇನೆ ಅಂಚಿ ಸೈಡ್ ಉಂಡು ಕೂಡ ಕ್ಲೂ ಕೊರ್ಪೆ ಅಂಚಿ ಸೈಡ್ ಉಂಡು ಕಂಡದ ನಡುಟು ಇಜಿನ ಮುಲು ಗೂಟ ಓಟ ಸ್ಪರ್ಧೆ ಮಲ್ಪರೆ ಪೂಜಿ ನಿಟ್ಟೋಡಿ ಫ್ರೆಂಡ್ಸ್ ಲವ್ಲಿ ನಿಟ್ಟೋಡಿ ಐದು ಪಕ್ಕದ ಮ್ಯಾಚಿಗೆ SBC A ನಿಟ್ಟೋಡಿ B SBC ತಗೊಳ್ ಬೈದೇರಣ್ಣ ಬರಡು ಒಂದು ಗೂಟ ಓಟ ಸ್ಪರ್ಧೆಗೆ SBC ಅಣ್ಣ ನಿಟ್ಟೋಡಿ B ನಿಟ್ಟೋಡಿ ಶ್ರೀಶಣ್ಣ ಓ ಶ್ರೀಶಣ್ಣ ಪದ್ನಾಚಿರ್ತ ಮಿತ್ತದ ಬೊಂಡು ಮಂಜೋಲು ಅಕ್ಕರಗುಲೆ ದಯಮಲ್ತದ ಮೂಲು ಗೂಟ ಸುತ್ತು ಓಟಗು ಬರಡು ಬಂದಿಗೆ ಏನೊಂದಿಲ್ಲ ಕಂಬ ಸುತ್ತನ ಸ್ಪರ್ಧೆ ಕಂಬ ಸುತ್ತು ಓಟ ಗೂಟ ಸುತ್ತು ಬಾರಿ ಪೊರ್ಲದೆ ವ್ಯವಸ್ಥೆ ಮಲ್ತೊಂದಿಲ್ಲ ಅಣ್ಣ ನಕಲು ಅದೇ ಶ್ರೀಸಣ್ಣ ಓ ತಿಂಗಳದ ಬಲ್ಪ ಬತ್ತು ಜೊತೆ ಉತ್ತರ ಬೈಜಿ ಕುಡೊಂಜಿ ತುಳು ಶಬ್ದಗಳು ಮದತ್ತು ಬೋತಿ ನಂಚಿನ ಶಬ್ದ ಒಂದು ಮಸ್ತ್ ಜನ ಕೇಂದ್ರ ತಿಳಿಪೇರು ಅಡ ತಿಳಿಪು ನಂಚಿನ ವಿಷಯ ಹತ್ತು ನಮ್ಮ ಐತೆ ಬಂಜಿ ಹಾಲನ್ನ ಲೂಸ್ ಮೋಷನ್ ಮನ್ಪ ಐಕ ತುಳುಟು ದಾದ ಅನ್ಪಿ ಲೂಸ್ ಮೋಷನ್ಗೆ ಅದೇ ಬಂಜಿ ಸಾರಿಜ್ಜಿಗೆ ಅನ್ನ ಐಕೆ ತುಳುಟು ಒಂಜಿ ಬಾರಿ ಪೊರ್ಲುಡು ತುಳುಟು ಒಂಜಿ ಮನೊಂತೇರು ನಿನ್ನ ಬಾಲ್ಯದಾದ ಎನ್ನ ಬಾಲೆಗೆ ಲೂಸು ಮೋಸನకు ತುಳುಟು ಬೋಪಿನ ಮನೊಂತೇರು ಜಿಲ ಬತ್ತು ಮೋಲು ಆಟಿದ ತಿಂಡಿ ತಿನಿಸದ ಬಗ್ಗೆ ನಾರಾಯಣ ಒಂಜಿ ಪ್ರಶ್ನೆ ಕೇಂದಿತ್ತೇರು ಅದೇ ಆಯ್ತಾ ಪಟ್ಟಿ ಬೋರ್ಡ್ ಬಂತೇರು ಒಂಜಿ ಪ್ರಯತ್ನ ಬೈದನು 30 ಒಂಜಿ ಉತ್ತರ ಬೈದು ನಾವು ಸರಿಯ ತಪ್ಪ ಅಂದ ನಿರ್ಣಯ ನಾರಾಯಣ ಮಲ್ತೊಂದುಲ್ಲೇರು ಆರೇ ಮಲ್ಪಡ್ದೆ ಬಂಡ ಅಂದ ಅಥವಾ ಜವಾಬ್ದಾರಿ ಅರೆಗೆ ಕೊಡ್ತೀನಿ ನಾನು ಕರಿ ಪ್ರತಿ ವರ್ಷ ಅಲ್ಲ ಅದೇ ಅವ್ಳು ಥ್ರೋಬಾಲ್ ದಿಪ್ಪನಪ್ಪ ಪೊಂಜೋಲು ಅಕರಕಲು ದಯಮಲ್ತದ ಇಂಚಿ ಬಲೆ ಅಕರಕ ಬೋಲು ಗೂಟ ಸುತ್ತು ಓಟ ಉಂಡು ನಿಕ್ಲೆಗೆ ವಾಲಿಬಾಲ್ ಎತ್ತ ಅಕರಕಲು ಮೂಲಂಜಿ ಉತ್ತರ ಬೈತನು ಅರುಣ ನೀರಿನ ಪ್ರಶ್ನೆಗೆ ಓ ತಂಜನ ಬಳ್ಳಿಗೆ ಅಂದ ತಂಜನ ಬಳ್ಳಿ ಅಕ್ಷಯ್ ಸರಿ ಅದ ಸರಿ ತಂಜನ ಬಳ್ಳಿ ಉತ್ತರ ಕೊಡ್ತೀನಿ ಪ್ರಣೀತ್ ಪನ್ಪಿನವರ ಉತ್ತರ ಕೊಡ್ತೇವೆ ತಂಜನ ಬಳ್ಳಿ ಸರಿಯಾದ ಉತ್ತರ ಆಯ್ತಾ ನಡುಟು ಎನ್ನ ಒಂಜಿ ಪ್ರಶ್ನೆ ಕಾಲ್ ಪೋಜಿದ ಇತ್ತದ ಜನಕಲು ಜೋಕುಲು ಮಸ್ತ್ ಜನ ಮೆಸೇಜ್ ಮಲ್ತೊಂದು ಉಪ್ಪೇರು ಇಡೀ ದಿನ ಮೆಸೇಜ್ ಮಲ್ತೊಂದು ಮೊಬೈಲ್ ಕೈ ಇಟ್ಟು ಬತ್ತೊಂದು ಮೆಸೇಜ್ ಮಲ್ತೊಂದು ಉಪ್ಪೇರು ಮೆಸೇಜಿಗೆ ತುಳುಟು ದಾದ ಬನ್ಪಿನಿ ಮೆಸೇಜ್ ಮಲ್ಪನಕ್ಕೆ ಮೆಸೇಜಿಗೆ ತುಳುಟು ದಾದ ಬನ್ಪಿನಿ ಮಾಸ್ಟರ್ ಒಂದು ನಿಮಿಷ ಪಲ್ಲೆ ಇದು ಮೂಲು ಗೂಟ ಸುತ್ತು ಓಟಾಗ ಪೊಂಜೋಗುಲು ಬರ್ಪುಜಾರ ಲೆತ್ತೊಂದುಲ್ಲ ರತೆ ಇರು ಯಾಕಾಂಚಿ ಲೆತ್ತೊಂದುಲ್ಲ ಎಲ್ಲ ಬರೊಂದು ವಜ್ಜರು ಅಲ್ಲೇ ಮಾಸ್ಟ್ರೆ ಮೂಲ್ ಮೆಸೇಜಿಗೆ ದಾಟಂದು ಇತ್ತದ ಆನ್ಸರ್ ಬರ್ತೇನೆ ದುಮ್ಮುದತ್ತು ಇತ್ತದ ಒಣಸು ಮಲ್ಪ ಇತ್ತರಿಂದಂಡ ಆಯ್ನ ಬೇಕು ಒಣಸು ಮಲ್ಪಲೆ ಪೊರ್ತು ಮಸ್ತ್ ಕರೀದನು ಒಣಸು ಅವರ ಒಣಸು ಮಲ್ಪರೆ ಬಾಕಿ ಇತ್ತಂಡ ಆಯ್ನ ಬೇಕು ಒಣಸು ಮಲ್ಪಲೆ ಮಾಸ್ಟ್ರೆ ಮೂಲ ಉತ್ತರ ಬೈದನು ಮೆಸೇಜಿಗೆ ಏನಂತ ಇತ್ತದ ಜೋಕಲ್ನ ಕರೆಕ್ಟ್ ಆನ್ಸರ್ ಬೈದಿನ್ ಏನೇ ಪುಂಡಿಗೆ ಮೂಲ ನಲ್ಲಿಂಚಿ ಪಂಪಿನ ಉತ್ತರ ಬೈದು ನೀರಿನ ಪ್ರಶ್ನೆಗೆ ಅರುಣಣ್ಣ ನನ್ನ ಕಂಡೋಡು ಬೆತ್ತ ಬೇತೆ ನಮ್ಮದ ಗೊಬ್ಬ ನಡಪುಂಡು ನನ್ನ ಗೊಬ್ಬ ತಪ್ಪಿರೋಡು ನಮ್ಮ ಉಪ್ಪಡು ಹಾಪುಂಡು ಬುದ್ಧಿಗೆ ಕೊರ್ಪಿನ ಕೆಲಸ ಕಮ್ಮಿ ಹಾಪುಂಡು ಓ ಶಿವ ದಾದೆ ಶ್ರೀಸಣ್ಣ ನಲಿಂಚಿ ಪಂಪಿನ ಉತ್ತರ ಬೈದನು ಸರಿ ಉತ್ತರ ಪನ್ಯ ಗುಲಿಯರು ಅವು ದೇವದಾಸ್ ಮಾಡ್ದೆ ದೇವದಾಸ್ ಕಾಮತ್ ನಮ್ಮ ಒಣಸದ ಒಟ್ಟಿಗೂ ಬಾರಿ ಮಲ್ಲ ಕಜ್ಜ ಮಲ್ದಿನಾರು ನಲ್ಲೆಂಚಿ ಸಮ ನಲ್ಲೆಂಚಿ ಪೋಪಿನಕ್ಕೆ ಮರ್ದೇಂಜ ಕೊರ್ಪಿನಿಗೆ ನಲಂಚಿಗೆ ಮರ್ದಲ್ಲ ಉಂಡು ಒಂಜಿ ಮರ್ದಲ್ಲ ಉಂಡು ನಡುಮೂಜಿನ ಮಣ್ಣದ ಮರ್ದುಂಡು ಕನ್ನಚ ಮೂಲ ಅರುಣೆ ಬಂಡೆ ಕನ್ನಚ ಬೊಕ್ಕರಿ ಬಂಡೆ ಪೆರಂಗಾಯ್ದ ಕೊಡಿನಿ ಕೊದ್ದಿಯಾದ ಕೊರ್ಪಿನಿ ಸರಿ ಸರಿ ಅವಮದ ದುಮ್ಮದ ಮರ್ದುಲ್ ಅದೇ ಓಮಸತ್ವ ಒಲ ಕೊರ್ಪೇರು ಓಮಸತ್ವ ಕೊರ್ಪೇರು ಅಂಚ ನಲ್ಲೆಂಚಿ ಪೋಪಿನಿ
ಸರಿಯಾನ ಉತ್ತರ ಈ ಒಂಜಿ ಪ್ರೈಸನ್ನು ಯಾರಿಗೆ ಇನಾಮನ್ನು ಕೊರೋಡು ದೇವದಾಸಿಯರಿಗೆ. ಶ್ರೀಶಣ್ಣ ಓ ಮೆಸೇಜಿಗೆ ತುಳುಟು ದಾದ ಪನ್ಪಿನಿಕೆ ಎಂದಾರ ನಮ್ಮ ಮಾತ ಶಾಲೆ ಪೋಪ ಶಾಲೆಗೆ ಶಿಕ್ಷಣ ಕ್ಷೇತ್ರ ವಿದ್ಯಾಮಂಡಲ ಇದು ಮನ್ಪ ಅಂಡ ತುಳುಟು ಶಾಲೆಗೆ ದಾದ ಪನ್ಪಿನಿ ತುಳುಟು ಶಾಲೆ ಗೊಂಜಿ ಬಾರಿ ಪೊರ್ಲು ಪುದರುಂಡು ನೆನಪೋರಿ ಅನ್ನಕ್ಕೆ ಶಾಲೆ ಪೋಪಿನಿ ಅವಂದು ತುಳುಟು ಶಾಲೆ ಗೊಂಜಿ ಬಾರಿ ಪೊರ್ಲು ಪುದರುಂಡು ನಿಕುಲು ಏರ್ಲ ಅಪ್ಪೆಲ್ಲ ಪನ್ಪಾರ್ ನನ್ನ ಕೈ ತೆರ್ಪುಲೆ ನಮ್ಮ ಬೇತೆ ಕೆಲಸ ದೇವನಗ ಕಂಡೋಡು ಬೇತೆ ಬೇತೆ ನಮ್ಮನದ ಗೊಬ್ಬು ನಡಪರೆಂಡು ಆಯ್ತಾ ಒಟ್ಟಿಗೂ ಬ್ಯಾಂಡ್ ತಗೊಲ್ಲ ಅಕ್ಕನ ಕೆಲಸ ಮಾಡ್ತೊಂದಿಲ್ಲೇರಿ. ಸರಿ ನನ್ನ ಗೂಟ ಸುತ್ತು ಓಟಕ್ಕೆ ಬಲೆ ಜೋಗುಲೆ ಒಂದತಿ ಏಜುನ್ನ ಮಿತ್ತಿರ್ತು ಶ್ರೀಶಣ್ಣ ಪಲ್ಲೆ ಗೂಟ ಸುತ್ತು ಓಟ ಪೂರ ಗುಂಟ ಬರ್ದ ರೆಡಿ ಆತದೆ ನಿಕ್ಕದಲ್ಲ ಏಜುನ್ನ 14 ನಿಮಿತ್ತ 14 ಇರ್ತಿ ಮುಕ್ತ ಬಲೆ ಬಲೆ ಗೂಟ ಸುತ್ತು ಓಟಕ್ಕೆ ಸ್ಪರ್ಧೆಗೆ ಆಂಜೋಗುಲೆ ಪುಂಜಗುಲೆಗೆ ಸುರುತ್ತಲೆ ಪುಗರುನ್ನಲ್ಲೇ ದಯಮಲ್ತ ಬಲೆ ಮಿತ್ತದಾಗಲೇ ಮಾತ್ರ ಅವಕಾಶ 15 ಮಿತ್ತದಾಗಲೇ 15 ಮಿತ್ತು ಬಲೆ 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 ಪುಂಜೋಗುಲ್ ರಡ್ಡ ಪುಂಜೋಗುಲ್ ತ್ರೋಬಾಲ್ಗೋ ಬಂದಿಲ್ಲ ಆಂಜೋಗುಲ್ ಬಲೆ ಬ್ಯಾಂಡ್ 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 ಅಣ್ಣ ಬ್ಯಾಂಡ್ ತಗೋ ಬ್ಯಾಂಡ್ ಬ್ಯಾಂಡ್ ಹಲೋ ತ್ರೋಬಾಲ್ ದಯಮಾಲ್ತಿ ಗಮನಿಸಲೆ ಪೊರ್ತು ಕಡೆಸೊಂದುಂಡು ಎಂಗುಲು ಗೂಟ ಸೊತ್ತು ಓಟುಗುಲಿ ಪುಗುರಿಯ 14 ತಿರ್ತದ ಜೋಗುಲು ಹಲೋ ಮಾಸ್ಟರ್ ಒಂಜಿ ಫಿಕ್ಚರ್ಸ್ ಬರ್ಲಿಕ್ಕೆ ತ್ರೋಬಾಲ್ ಸರ್ವೋದಯ ಬಕ್ಕ ಆದ್ಯ ಟೀಮ್ ಕಲ್ಲಮಣ್ಕೂರು ಬಕ್ಕ ನಲ್ಕೆಮಾರು ಬಕ್ಕ ಫ್ರೆಂಡ್ಸ್ ಕುದಿರ್ಬದಾವು ಐನು ತಂಡೋಲ್ಲ ಥ್ರೋಬಾಲ್ಡ್ ಅಂಚನೆ ನಮ್ಮಟುಕು ಐತೆ ಬಯ್ಯದಲ್ಲೇ ಸಿಡುಪ್ಪನಂಚಿನ ಬಿನ್ನರ್ ನೋವೆಲ್ ದಾಂತೀಸ್ ಕಲ್ಲಮಣ್ಕೂರ್ದ ಸಿವಿಲ್ ಕಾಂಟ್ರಾಕ್ಟರ್ ಮೇರ್ ನಮ್ಮಟುಕುಲರ್ ಅರೆಲ್ಲ ಈ ಪರ್ತೋಡು ಮೋಕೆಡ್ ಎತ್ಕೊಂಡೊಂದಿಲ್ಲ ಶ್ವೇತ ನೋವೆಲ್ ದಾಂತೀಸ್
ಹಲೋ ಒಂಜಿ ಥ್ರೋ ಬಾಲ್ ಒಂಜಿ ಫಿಕ್ಸರ್ ಬಲ್ಲೆಗೆ ಶ್ರೀಶರ್ ಸೆಕೆಂಡ್ ಮ್ಯಾಚ್ ಏರಿಗೆ ಕಲ್ಲಮಣ್ ಕೊರ್ಬಕ್ಕ ನಲ್ಕೆ ಮಾರ ಕಲ್ಲಮಣ್ಣು ಬರಕ ನಾಲ್ಕ ಮಾರ್ ಬಲೆ ಬಲೆ 18 ಒಂಜಿ ಸಟ್ ಬಲೆ ಮೂಲು ಬಾರಿ ಸಮಸ್ಯೆ ಉಂಡಿ ಅಣ್ಣ 14 ವರ್ಷದ ತಿತ್ತದ ಆಂಜೋಕುಲೆಗ್ ಗೂಟ ಸುತ್ತು ಓಟ ಸ್ಪರ್ಧೆ 14 ವರ್ಷ ತಿರ್ತದ ಆಂಜೋಕುಲೆಗ್ ದಯಮಲ್ತದ ಬಲೆ 14 ವರ್ಷ ತಿರ್ತದ ಆಂಜೋಕುಲು ಗೂಟ ಸುತ್ತು ಓಟಗ ಸ್ಪರ್ಧೆ ಬಲೆ ಬಲೆ 14 ವರ್ಷ ತಿರ್ತದ ಆಂಜೋಕುಲ್ಲ ಪೊಂಜೋಕುಲ್ಲ ಬಲೆ ಪದ್ನಾಜಿ ವರ್ಷದ ಮಿತ್ತದ ಆಂಜೋಕುಲು ವಾಲಿಬಾಲ್ ದಗಲಿಗೆ ಅಣ್ಣ ಒಂಜ್ಮೇಟ್ ವಾಲಿಬಾಲ್ ಚಾಲಾತಂಡು ಒಂಜ್ಮೇಟ್ ಪೊಂಜೋಕುಲ ಥ್ರೋಬಾಲ್ ಗೊಬಂದುಲ್ಲೇರು 14 ವರ್ಷದ ಮಿತ್ತದ ಆಂಜೋಕುಲು ಗೂಟ ಸುತ್ತು ಓಟೋ ಬಲೆ ಬಲೆ ಉಳ್ಳೇರು ಐಕ್ ರೆಡಿ ಉಳ್ಳೇರು 14 ವರ್ಷದ ಮಿತ್ತದ ಎಬೋ ಆಂಜೋಕುಲು ಹಾ ಉಳ್ಳೇರು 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 ಹಾ 14 ವರ್ಷದ ಮಿತ್ತದ ಆಂಜೋಕುಲು ಗೂಟ ಸುತ್ತು ಓಟೋಕೆ ಬಲೆ ಕೆಲವು ಐಕಂದು ಇಲ್ಲೇರು ಶಿವಣ್ಣ ಕೆಲವು ಗೂಟ ಸುತ್ತು ಓಟಗೊಂದು ಉಳ್ಳ ಬರೇ ನಂಗೆ ಗೊತ್ತುಂಟು ನಮ್ಮ ಭೂತದ ಕಾರ್ಯಕ್ಕೆ ನಂಗೆ ಗೊತ್ತುಂಟು ಬಲೆ 14 ವರ್ಷದ ಮಿತ್ತದ ಆಂಜೋಕುಲು ಗೂಟ ಸುತ್ತು ಓಟೋಗು ಬಲೆ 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 ಬನ್ನಿ ಮೇಡಮ್ ಅವಳು ಫೈನಲ್ ಮಲ್ಪ್ಲೆ 15 ಒಂಜಿ ಸಟ್ ಸರ್ವೋದಯ ಮೇಡಮ್ ದಿವ್ಯ ಮ್ಯಾಮ್ SPC ಬಿ ವಾಲಿಬಾಲ್ಗೆ ಬಲೆನ ಸರ್ವೋದಯ ಎ SPC ಬಿ SPC ಬಿ ಸರ್ವೋದಯ SPC ತಗುಲ್ಲೇರು ಸರ್ವೋದಯ ತಗುಲು ಅಣ್ಣ ಸರ್ವೋದಯ ಬಾರಿ ಮಲ್ಲ ಕೂಟ ತಗುಲು ಮಸ್ತ್ ಪುಗಾರ್ದ ಬಡೆಂಚಿನ ಕೂಟ ಸರ್ವೋದಯ ಎಲ್ಲ ಉಳ್ಳೇರು ಬಲೆ ಈ ತಂಡದ ಕಲ್ನ ಎಡ್ಡೆ ಇಂಕ ಪರಿಚಯ ಉಂಡು ಕೆಲವು ಜಂತವಾದ ಬಲೆ ಅರುಣಣ್ಣ ಓ ಓ ಮೊಲ ಥ್ರೋ ಬಾಲ್ಡ್ 15 ಒಂಜೇ ಸಟ್ 15 ಒಂಜೇ ಸಟ್ 10 ಸುತ್ತು ತಿರ್ಕರೆ ದಯಮಾಡ್ತಿದ್ದವಳು ಗೂಟ ತಿರುಗುನಗ್ಲ ಪಿರ ಮರ್ಗಿಲ್ಡು ಅಂತಂದು 10 ಸುತ್ತು ಕೌಂಟ್ ಮಲ್ಪೋಡು ಅಗಲು 10 ಸಿತ್ತು ತಿರ್ಗದೆರ ಇಜ್ಜ ಅಂದ್ ಒಂಜೋಳಗಲು 10 ಸುತ್ತು ತಿರ್ಗಂದ ಮಲ್ತೆರಂದಾಂಡ ಅವು ಫೌಲ್ ಆಪುಂಡು ಒಂಜೆ ಹಿಡ್ಸ ಇದೇ ಜನನ ಜನ ಒಲ್ಲೇರಾ ಇದೇ ಜನತ ಒಂಜಿ ಇವನ್ನ ಬಾರಿ ಮಲ್ಲ ಸಮಸ್ಯೆ ಇರು ನಿಧಿನ ಆರ್ಡ್ರೆ ಬಿದ್ದಾರ್ದಾರ್ ಎಂಗಲ ಕಾಯಿನ್ ಬೋರ್ಡ್ ಒಂಜಿತ 1 ರೂಪಾಯಿದ ಪಾವಲಿ ಔಟ್ ಈರ್ 1 ರೂಪಾಯಿದ ಕಾಯಿನ್ ಪೋತಾರ ಮುಲ್ ನಿಧಿ ಉಲೈ ಪೋತುಂಡಿಗೆ ನಿಧಿ ಅಂಡಲ್ ತಿಕ್ಕೋಲೆ ಎಂಗಲಿಗೆ ಏರ್ಲ 1 ರೂಪಾಯಿದ ಒಂಜಿ ಕಾಯಿನ್ ಕೊರು ಅಕ್ಷಯ್ ಒಂಜಿ ಕಾಯಿನ್ ಉಂಡ ಕಾಯಿನ್ ಅವ ಅಕ್ಷಯ್ ಉಂಡು ಒಂಜಿ ಕಾಯಿನ್ ಬೋರ್ಡ್ ದಮ್ಮಯ ಅಣ್ಣ ಓ ಗೂಟ ಸುತ್ತುಕು ಬರ್ಪಡೋಗ್ಲಿತ್ತಾರಡ ಬೇಗ ಬಲೆ ಏತು ಸುತ್ತು 10 ಸುತ್ತು 10 ಸುತ್ತು ಕಮ್ಮಿ ಆಪುಂಡು ಕಮ್ಮಿ ಆಪುಂಡ ದೇಬಂಡ 14 ವರ್ಷದ ಮಿತ್ತದ ಆಂಜೋಕುಲ್ ಮಕ್ಕಳು ವಾವ ಪುದೇಲು ವಾವ ಬೇಲಿ ಮತಲಾಗಿದಿನ ಚಕ್ರ ಜವನೇರು ಮಕ್ಕಳು ಇರೋದಿಕ್ಕನ 15 ಸುತ್ತು 15 ಸುತ್ತು ಅರುಣಂಡೆ ಬಲ್ಲಕ 15 ಸುತ್ತು ತಿರ್ಗೋಡು ಪಿರೌಡು ಲೆಕ್ಕ ಮಲ್ಪನಗುಲು ಸರಿಪುಲೆ ನಿಗುಲ್ದಾಲ ಟೈಅಪ್ ಮಲ್ತ ನೋಡ್ಚಿ ಅಣ್ಣ ಹಲೋ ಓ ಏರ್ಲ ಬಂಜದ ಬಡಾವು ಬಾಕಿ ಬರಿದ ನಕಲುಲ್ಲೇರ ದಯದೀದ ಏರ್ಲ ವನಸು ಬಾಕಿ ತಿನ್ನಂಡ ಪೋದು ರಡ್ಡು ವನಸು ಮಲ್ಪಡ್ ಬಂದಕ್ಕೆ ಏನೋನುಲ್ಲ ದಯದೀದ್ ಬಕ್ಕವಲು ಬಲಸನಾಗಲೇ ಎಲ್ಲ ಪುರ್ಸೊತ್ತು ಒಂದು ಹಾಕಲೇ ಎಲ್ಲ ಕೈಕರ್ ಬಚ್ಚಂಡು ದಯದೀದ್ ಬರ್ತದೆ ಏರ್ಲ ಬಾಕಿ ತಿನ್ನಗಲು ಒಂದುದು ವನಸು ಮಲ್ತು ಬೋಡ್ ಬಂಡಿಗಳು ನಂದು ಮಲ್ತೊಂದುಲ್ಲ ಅಣ್ಣ ಜೋಕುಲೆ ನಿಗುಲ್ ಬರಿಕ್ ಬಲೆ ಒಂಚೂರು
ಅಕುಲು ತರ ತಿರ್ಗಿದು ನಿಕ್ಲ ಮಿತ್ತು ಬರ್ರಾವ್ ಬರಿಕ್ ಬಲೆ ಅಣ್ಣ ಬಾಲೆ ಅಲ್ಲ ಉಲ್ ಪಿರೋಡು कैमरामैन जल्दी फोकस करो। ಹಲೋ ಶ್ರೀಶಣ್ಣ, ಓ ಶ್ರೀಶಣ್ಣ, ಅಣ್ಣ ಅಣ್ಣ ಏರ್ಲಾವ್ ಪಾತಿರ್ಲೆ ಪಾತಿರ್ಲೆ ಬಲ್ಲೆ ಬಲ್ಲೆ ಬಯ್ಯನಗ ಚಾಂತದಾಲ ವ್ಯವಸ್ಥೆ ಉಂದಾಗ ಉಂಡು ಉಂಡು ಉಂಡಿಗೆ ವ್ಯವಸ್ಥೆದ ಮಟ್ಟಕ್ಕೆ ದಾಲ ಪಾತೆರಜ್ಜಿ ದಯಪನಗ KFC ದ ಸಂಘ ಸಂಸ್ಥೆದ ಪ್ರತಿ ಒಂಜಿ ಕಾರ್ಯಕ್ರಮಲ್ಲ ಬಾರಿ ಕೈತಳ್ಳು ತೂತಿನ KFC ದ ಒಗ್ಗಟ್ಟು ಪುಂಡಿತ್ತಿನಲ್ಪ ಭಾಗ್ಯಮಾನಿಲ್ಲ ಬರ್ಪಜೆಗೆ ಅಂಚಿನ ಒಗ್ಗಟ್ಟದ ಒಂಜಿ ಸಂಸ್ಥೆ ಇತ್ತಿನ ದಂಡ KFC ಬಾರಿ ಪೊರ್ಲ ಕಂಠದ ಕಚ್ಚನು ಕರಿನ 4 ವರ್ಷ ಮಾತ್ರ 4 ವರ್ಷ ತಿಂಚಿ ಕೆಸತ ಕಂಠದ ಗೊಪ್ಪನ ಮಲ್ತಂದ ಕರಿನ 10 ವರ್ಷ ತಿಂಚಿ ಬಾರಿ ಮಲ್ಲ ಕಜ್ಜ ಮಲ್ತಂದಪ್ಪನ ಸಂಸ್ಥೆ KFC ಕಲ್ಲಮಣ್ಕರು ವರ್ಷ ಮೂಲ ಸೂರು ಮಲ್ತಂದಲ್ಲ ದಯದಿದ್ದು ಜೋಕುಲು ಮೂಲು ನೀರಟ್ಟ ವಚ್ಚಿ ಮೂಲು ಜೋಕುಲು ಬರಿ ಚಾವಡಿದ ದಾಲ ತೊಂದರೆ ಅವರ ಬಲ್ಲಿ ನಿಕ್ಲರ್ದ ದಾಲ ತೊಂದರೆ ಅವರ ಬಲ್ಲಿ ದೇಪನಗ ಮೂಲು ಬರೆಪಿನಗಳು ನೀರಟ್ಟ ವಚ್ಚಿ ದಯದಿದ್ದು 15 ಸುತ್ತು 15 ಸುತ್ತು 10 15 ಅನ್ನ ಪಿರೋಡು ನಗಳು ಸರಿ ಲೆಕ್ಕ ಮಲ್ಪ್ಲೆ 15 ಸುತ್ತು ರೆಡಿ 3 2 1 ಹಲೋ KFC ಕಲ್ಲಮಣ್ಕೂರು ಸರ್ವೋದಯ ಬಿ ನೆಕ್ಸ್ಟ್ ಮ್ಯಾಚ್ ಬಲ್ಲೆಣ್ಣ ವಾಲಿಬಾಲ್ಗೆ ಸರ್ವೋದಯ ಪಕ್ಕ KFC ಬಲ್ಲೆ ಕಾಯಿನ್ ಟಿಕೆಟ್ ಪೂರ ಬೂರ್ದೇರು ಬಲ್ ಪ್ಲೇ ಪೂರ ಬೂರ್ದೇರು ಅಲ್ಲಿ ಬೂರ್ದೇರು ನಲ್ಲ ಉಂಡು ಚಾನ್ಸ್ ಉಂಡು ಬಲ್ ಪ್ಲೇ ಚಾನ್ಸ್ ಉಂಡು ಬಲ್ ಪ್ಲೇ ಅನ್ನೋದು ಸತ್ಯಮಲ್ಲ ಅಗಳು ರಡ್ಜನ ಬಲ್ದೇರ 15 ಸುತ್ತು ಬಲ್ದೇರ 15 ಸುತ್ತು ತಿರುಗಿದೇರ ರೆಡ್ ಹಿಟ್ಸ್ ಇವಾಗಡು ಬಹುಶಃ ಕಲ್ಲಮಣ್ಕೊಳ್ತ ನೆಟ್ಟೋಡಿ ಪರಿಸರಡು ಸುರುಕಾದ ಕೆಸರು ಗದ್ದೆದ ಕೂಟನು ನಡಪಾದಿನಾರು ಕೀರ್ತಿ ಶೇಷ ಗಂಗಾಧರ್ ಶೆಟ್ರು ಆರಿನಿ ನಮ್ಮಟುಕು ಇಜ್ಜರು ಅಂಡ್ ಆರ ನೆನಪು ಶಾಶ್ವತ ಆರ ನಮಗೆ ಹರ್ಷಲ್ ಶೆಟ್ಟಿ ನಮ್ಮಟುಗುಲೇರು ಆರ ದಯದಿದ್ದು ಮಿತ್ತ ಚಾವಡಿ ಬತ್ತದು ನಮ್ಮ ಕೊರ್ಪಿನ ಮಾನಾದಿಗನು ಸ್ವೀಕಾರ ಮಲ್ಪಡ್ಬಂದ್ಕೇನಂದುಲ್ಲ ಹರ್ಷಲ್ ಶೆಟ್ಟಿ ಕಲ್ಲಮಣ್ಕೂರು ರಡ್ನೇ ಸಾಲ್ದಕುಲು ಬಲೆ ಶಿವಣ್ಣ ನಮ್ಮ 15 ಸುತ್ತು ಪಂಡ ಒಂದೇ ತುರ್ಗು ತುಲ್ಲೇರು ಸುತ್ತು ಆಯ್ಕೆ ಪಿರ ಸುತ್ತು ಗೊತ್ತಾದ ಅನ್ಪಿನ್ ಪಿರ ತಿರ್ಗದು ಸುತ್ತು ಇರದ ಅವ್ವೇ ಪತ್ತೆಟ್ಟ ಆತಂಡಿಗೆ ಪತ್ತೆಟ್ಟ ಆತ ಸಿಗೇನ 10 ತಿರ್ಗದು ಬಲ್ದಿನಿಗೆ ಅವು ಪತ್ತೆತ್ತ 15 ಬಂತಿನತ ಅವೇ ಟಿಕೆಟ್ ಆತ ಜಾ ಫಸ್ಟ್ ಸೆಕೆಂಡ್ ಥರ್ಡ್ ಬರ್ತಿರತ್ತೆ ಆ ಥರ್ಡ್ ದರ ಏನ್ಲೆ ಇದು ಕುಡಂಜಿ ಬ್ಯಾಚಾ ಕುಡಂಜಿ ಬ್ಯಾಚ್ ಸಬ್ಬಸ್ ಕಂಬ ಏತು ನೆಟ್ಟಿದ್ದೆ ಓ ಏತು ಕಂಬಂಡು 1 2 3 4 5 6 1 2 3 4 5 6 7 ಕಂಬಂಡದೆ ಕುಡಂಜಿ ಬ್ಯಾಚ್ ರೆಡಿ ಆಡ್ರಿ ಕುಡಂಜಿ ಬ್ಯಾಚ್ ಅನ್ನ ಪಿರೌಡ್ ಉಂಟು ನಕಲು ಅನ್ನ ಸರಿ ಲೆಕ್ಕ ಮಲ್ಪ್ಲೆ ಅಕಲು 10 ಸೂತೂರ್ ತಿರ್ಗಿದ್ದು ಬಲ್ತಿರಂದ ಡಿಸ್ಕ್ವಾಲಿಫೈ ಮಲ್ಪ್ಲೆಕ್ಲೇನ್ ಶ್ರೀಸಣ್ಣ ಪ್ರಶ್ನೆ ಪಾಡೋಲ್ಯಾ ಸರಿ ಬಲೆ ಅಣ್ಣ ಬಲೆ ಅಣ್ಣ ಕುಡಂಜಿ ಬ್ಯಾಚ್ಗೆ ಬಲೆ ಅನ್ನ ಏತು ಜನ ಅಂಡಲ್ಲ ಇತ್ತ 14 ವರ್ಷದ ತೀರ್ಥಕಲ್ಲಿ ಸೇರಲೆ ಅವ್ಲು ಏಳು ಕಮ್ಮಂಡು ಏಳಿಗೆ ಬಲೆ ಏಳು ಕಾಲಿ ಎಕಡದ ರಡ್ಜನ ಮಲ್ಲ ಬಿನ್ನರಾದ ಶ್ರೀಯುತ ಹರ್ಷಲ್ ಶೆಟ್ಟಿ ನಮ್ಮಟುಗೊಲ್ಲೇರಿ ಅವರಿಗೆ ನಮ್ಮ ಸಂಸ್ಥೆದ ಪರವಾದ ಈ ಒಂಜಿ ಲೇಸದ ಪರವಾದ ಉಡುಲ್ದ ಸ್ವಾಗತ ಮಲ್ತೊಂದು ಅವರಿಗೆ ನೆಂಪುದ ಕಣ್ಣಿಗೆ ಬೊಕ್ಕ ದುನ್ನ ಬಣ್ಣದ ಈ ಒಂದು ಮಿತ್ತ ಚಾವಡಿ ಪೊರ್ಲದ ಮಾನದಿಗದ ಗೌರವ ಮಲ್ತೊಂದುಲ್ಲ
ಅಣ್ಣ ಪಿರವುಡು ಸರಿ ಲೆಕ್ಕ ಮಲ್ಪಲೆ 15 ಸುತ್ತು 15 ಸುತ್ತು 15 15 15 ದುರ್ಗಣ್ಣ 15 ರೆಡಿ 3 2 1 ಬಿಡ್ತೇನೆ ಸರಿ ರೆಕಾರ್ಡ್ ಮಂಡೆ ಫಸ್ಟ್ ಜೋಕ್ಲೆ ಬರೀಕ್ ಬಲೆ ಜೋಕ್ಲೆ ಅಣ್ಣ ಓ ಇರೆಗೆ ಬರೀಕ್ ಬಲೆ ಬರೀಕ್ ಬಲೆ ಅಣ್ಣ ಬರೀಕ್ ಬಲೆ ರಡ್ ಫೈನಲ್ ಒಯ್ದಿನ ರಡ್ ಸುರ್ತ ಸಾಲಡ್ ಫೈನಲ್ ಒಯ್ದಿನ ರಡ್ ಇದ್ದದ ಸಾಲಡ್ ಫೈನಲ್ ಒಯ್ದಿನ ರಡ್ ಒಟ್ಟು 4 KFC ಕಲ್ಲಮುನ್ಕೂರು ಸರ್ವೋದಯ ಬಿ ವಾಲಿಬಾಲ್ ಗಣ್ಣ ಅಣ್ಣ ಡಿಜೆ ಎಂಗುಲೊಂಜಿ ಲೆಪ್ಪುನ ಗೊಂಚೂರು ಪಾಡ್ರೆ ಬಲ್ಲಿ ಡಿಜೆ ದಕ್ಕಲು ಎಂಗುಲೊಂಜಿ ಟೀಮು ಲೆಪ್ಪುನ ಗೊಂಜಿ ಪಾಡು ಚಂದೆ ಸರ್ವೋದಯ ಬಿ KFC ಕಲ್ಲಮುನ್ಕೂರು ವಾಲಿಬಾಲ್ ಬಲೆಣ್ಣ ಸರ್ವೋದಯ ಬಿ ಕಲ್ಲಮುನ್ಕೂರು ಬಲೆ ವಾಲಿಬಾಲ್ಗೆ ಬಲೆ ಟಾಸ್ ಬಲೆ ಸರ್ವೋದಯ ಕಲ್ಲಮುನ್ಕೂರು ಬಲೆ ವಾಲಿಬಾಲ್ ಮಾಸ್ಟರ್ ಹಗ್ಗ ಜಗ್ಗಾಟಗದು ಒಂಜಿ ಫೈನಲ್ ಮಲ್ಪಲೆ ಬಲ್ಲದ ಪಂತకు ಪುತರ್ ಕೊರ್ರೆತ್ತಿನಗಳು ಆಯ್ನದು ಬೇಗ ಪುತರ್ ಕೊರ್ಲೆ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಬಲ್ಲು ಇಪ್ಪನ ಪಂತ ಪುತರ್ ಕೊರ್ರೆತ್ತಿನಗಳು ಆಯ್ನದು ಬೇಗ ಪುತರ್ ಕೊರ್ಲೆ ಗಂಟೆ ಇತ್ತನೆ 3 ಗಂಟೆ 40 ನಿಮಿಷ ಆತನು ಶ್ರೀಸಣ್ಣ ಓ ವಾಲಿಬಾಲ್ ನನಗೆ ಆಜಿ ಮ್ಯಾಚ್ ಇಪ್ಪುನು ಐಡ್ದುಂಬು ಬಲ್ಲು ವೈಪರೆ ಬಂತು ಬೈದಿನಂಚಿನಕಲಿ ಗೌರವಡು ಸ್ವಾಗತ ಮಲ್ತೊಂದು ಏರೆ ಮತ ಬಲ್ಲು ವೈಪರೆ ಗೊತ್ತುಂಡ ಏರೆ ಮತ ಬಲ್ಲು ವೈಪನ ಗೊಬ್ಬರ ಮನಸ್ಸು ಉಂಡ ದಯಮಲ್ತನಿಗೆಲ್ಲ ಕೂಟದಗಳು ಪುದರ್ ಕೊರ್ಲಿ ಒಂಜಿ ತಂಡೋಡು ಏತು ಜನ ಮನಸ್ಸದ ಒಟ್ಟುಗು ತಾಕತ್ತಲ್ಲ ಬೋಡು ಒಂಜಿ ತಂಡೋಡು ಏತು ಜನ ಬಲ್ಲು ವೈಪರೆ ಒಂಜಿ ತಂಡೋಡು ಏತು ಜನ 7+1 ಅತೆ 7+1 ಹೇ ಅಣ್ಣ ಅಮೂಲ್ ಬಾಯ್ ವರ್ಮ ಜನ ಒಂಜಿ ತಂಡೋಡು ವರ್ಮ ಜನ ಎನ್ಮ ಜನ ವೈಪರೆ ಒಂಜಿ ಜನ ಕೋಚ್ ಅತೆ ವರ್ಮ ಜನತ ಒಂಜಿ ತಂಡ ಮಲ್ತೊಂದು ಬಲೆ ನಿಕಲ ಟೀಮುದ ಪುದರ್ ಕೊರ್ಲಿ ದಯಮಲ್ತು ಸಹಕಾರ ಮಲ್ಪಲಿ 8+1 ಎನ್ಮ ಜನ ವೈಪರೆ ಒಂಜಿ ಕೋಚು ಸರಿ ಅವು ವಾಲಿಬಾಲ್ದನೇ ನಿಯಮ ಎ ಬಿ ಟೀಮ್ ಕೊಡ್ದು ರಟ್ಲ ಗೊಬ್ಬಡು ಒಂಜಿ ಗೊಬ್ಬಂದೆ ಕುಲ್ಲುನು ಒಂಜಿ ಮಿತ್ತು ಕುಲ್ಲೊಂದು ತಾಟಿ ಪಟ್ಟು ಹೌದಲ್ಲ ಅವೇ ನಿಯಮ ಫೈನಲ್ ಸೂತು 4 ಜನತ ಒಂದು ದಾದಾಂಟಿಗೆ ಫೈನಲ್ ಸುತ್ತತ್ತ ಅಣ್ಣ KFC ಅಣ್ಣ ಓ ಅಣ್ಣ ಲಾಸ್ಟ್ ದಾರ್ ತಳ್ಳತ್ತು ಸರ್ವೋದಯ ಮಿಡ್ಲಿಡ್ ಒಂಜಿ ಕನ್ಫ್ಯೂಷನ್ ಆತನ್ ಅವ್ಲು ಏನ ಏತ್ 4 ಜನ ಬುದರ್ ಬಲ್ಲೆಗೆ ಬಲೆ ಸರ್ವೋದಯ ಅಣ್ಣ ಬಲೆ ಫೈನಲ್ಗೆ 4 ಜನ ಆತ ಫಸ್ಟ್ ದ ಸಾಲಡ್ ಆರ್ ಲಾಸ್ಟ್ ದಾರ್ ಸೆಕೆಂಡ್ ಬತ್ತಿನಾರ್ 10 ಸುತ್ತು ಮಾತ್ರ ತಿರ್ಗದಿ ನಿಗೆ ಸೆಕೆಂಡ್ ಬತ್ತಿನಾರ್ ಮೆಸೇಜ್ ಉತ್ತರ ಬೈಜಿನಲ್ಲ ದಕ್ಷ ಇರು ಮೆಸೇಜ್ ತುಳುಟು ದಾದ 10 ಸುತ್ತು ತಿರ್ಗದಿ ಮಾತ್ರಗೆ 15 ತಿರ್ಗದಿ ಜರ್ಗೆ ಇರು ಹಲೋ ಸರಿ ಅಪಂಡ ಮೂಲಿತ 3 ಜನ ಅವ್ಳು ದಾದಾಂಡು ಸರಿ ಫೈನಲ್ ದ ಸುತ್ತು ಅಕಲಂಜಿ ಪುದರ್ ಬಲ್ಲೆ ಶಿವಣ್ಣ ಬನ್ ಅಕಲೆ ಗುಂಡತೆ ಶಿವಣ್ಣ ಒಂಜಿ ನಿಮಿಷ ಒಂಜಿ ಸುತ್ತು 15 ಸುತ್ತು ತಿರ್ಗ ರಡ್ನೆ ಸುತ್ತು 15 ಸುತ್ತು ತಿರ್ಗ ಫೈನಲ್ ದ ರೌಂಡ್ ಒಂಚೂರು ಟಫ್ ಬೋಡು 20 ಸುತ್ತು ಪಾಡು ಇಪ್ಪಡು ನರಮಣಿಯ ಪೋಯಿನಕ್ಕೆ ತಕ್ಕ ಸುಧಾರಿಡುತ್ತದೆ ಕಮ್ಮಿ ಅರೆ ಬಲ್ಲಿ 20 ಸುತ್ತು ಇರುವ ಪಿರೌಡು ನಗ್ಲು ಒಂಚೂರು ಸರಿ ಪ್ಲೇ
ಲೆಕ್ಕ ಸರಿಪಡು ಇರುವ ಸುತ್ತು ಆಜಿ ಜನ ಮಹೇಶ್ ದಕ್ಷ ಯಶ್ವಿನ್ ಸುದೀಪ್ ಸುದೀಪ್ ಇರ್ ಪುದರ್ ಬಣ್ಣೆ ಕೈತಿರ್ ತಂಪಾಡು ಸರಿ ಇಲ್ಲ ಪುದರ್ ಬಣ್ಣೆ ಮಹೇಶ್ ಮಹೇಶ್ ಏರಿ ದಕ್ಷ ಏರು ಬಚ್ಚು ಯಶ್ವಿನ್ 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 ಸುದೀಪ್ ಸುದೀಪ್ ಪ್ರಿನ್ಸನ್ ರಡ್ಡು ಸುದೀಪ್ ಉಲ್ಲೇರ್ ರಡ್ಡು ಸುದೀಪ್ ಮೂಲು ಸೇರಿನ ಜನ ಬಂದ ಗಟ್ಟಿ ಚಪ್ಪಾಲದ ಮಕ್ಕಳೇ ಆಶೀರ್ವಾದ ಮಲ್ಪಲೆ ದೇವಪಾಂಡನ ಅಷ್ಟು ಇರುವ ಸುತ್ತು ಮಕ್ಕಳೇ ಅಣ್ಣ ಜೋಕುಲೆ ನಿಕುಲ್ ಬರೀಕ್ ಬೋಲೆ ಅವ ಇರುವ ಅಣ್ಣ ಪಿರೋಡು ನಗಲು ಸರಿ ಲೆಕ್ಕ ಮಲ್ಪಲೆ ಇರುವ ಸುತ್ತು ಬೊಕ್ಕ ಚರ್ಚೆ ಹಾಪುಂಡು ಶ್ರೀಶಣ್ಣ ಶಿವಣ್ಣ ಬಲ್ಲು ವೈಪುನೆಕ್ ವರ್ಮ ಪ್ಲಸ್ ಒಂಜಿಗಾವೆ ಎನ್ಮ ಪ್ಲಸ್ ಒಂಜತ್ತು ವರ್ಮ ಪ್ಲಸ್ ಒಂಜಿ ಏಲಾಂಡು ಎಡಮಾಂಡು ವರ್ಮಗ ಆಯ್ತು ವರ್ಮ ಪ್ಲಸ್ ಒಂಜಿಗೆ ದೇಪಣ್ಣಗ ದಶಾವತಾರ ಪಡೊಂದು ಅರ್ಥ ಅಂಕಲ್ ಅಂದ ಅಣ್ಣ ಎದು ಟೀಮ್ KFC ಕಲ್ಲ ಮುನ್ಕೂರು ಅಣ್ಣ 15 ಯಾವ ಪನ್ನೊಂದು ಲೇರು KFC ಕಲ್ಲ ಮುನ್ಕೂರು ವಾಲಿಬಾಲ್ ವ್ಯವಸ್ಥಾಪಕರು 15 ಯಾವ ಪನ್ನೊಂದು ಲೇರು ಅರುಣ ನರಮನಿ ದಿನ ಪೋಯಿನ ಸುಧಾರಿ ಹೆಚ್ಚವ ವ್ಯವಸ್ಥಾಪಕರು ಪನ್ನೊಂದು ಲೇರು ತಾಯ್ತಾ ಪುಣ್ಯ ತಾಕುಲಿ ವ್ಯವಸ್ಥೆ ಪನ್ಬೇಕು ತಾಳಲ್ ಬರಾಪು ಸರಿ 15 ಸರಿ ಅರುಣಣ್ಣ ಓ ಮೂಡಾಡು ಉದಿತಿನ ಬಾಲಭಾಸ್ಕರೆ ಬಯ್ಯದ ಪಡ್ಡಾಯಿ ಕಟ್ಟಾಡು ಮುರ್ಕುನಡ್ ತುಂಬು ನಮ್ಮ ಗೊಬ್ಬದ ಮುಗಿಯೋಡು ಕಾರ್ಯಕ್ರಮ ಮುಗಿಯೋಡು ಸರಿ ಸರಿ ರೆಡಿ ಅಥ್ಲೆಟ್ ರೆಡಿ 3 2 1 ಗೋ ಬಲೆ ಬಲೆ ವಾಲಿಬಾಲ್ಗೆ ಸ್ಕೋರ್ ಮಾಡ್ರೆ ಜನ ಬೋಡ ಅಣ್ಣ ಅಣ್ಣ ಸರ್ವೋದಯ ತಗೊಳ್ಳು ಒಂಜಿ ಜನ ಬಲೆ ಸ್ಕೋರ್ ಮಾಡ್ರೆ ಸರ್ವೋದಯ ಲವ್ಲಿ ಲವ್ಲಿ ನಿಟ್ಟೋಡು ತಗೊಳ್ಳು ಒಂಜಿ ಬಲೆ ಸ್ಕೋರ್ ಮಾಡ್ರೆ ಲವ್ಲಿ ನಿಟ್ಟೋಡಿ ಒಂಜಿ ಸ್ಕೋರ್ ಮಾಡ್ರೆ ಬಲ ಬತ್ತೇರಿ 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 ಸ್ಕೋರರ್ ಒಂಜಿ ಲವ್ಲಿ ಬಲ ಒಂಜಿ ಮ್ಯಾಚ್ ಸ್ಕೋರ್ ಮಾಡ್ರಿ ಬಲ ಸ್ಕೋರ್ ಮಾಡ್ರೆ ಗೊತ್ತುನಾ ಬಲ ರೆಡಿ ಒಂದೊಂಚೂರು ಬಾರಿ ಬಂಗ ಎತ್ತಂడి ಅರುಣಣ್ಣ ಓ ಈರೊಂಚು ತೂತೋಡಿತ್ತೆ ಮೂಲ್ ಈರು ತೂತೋಡು ಈತ ಕರೆಕ್ಟ್ 15 ಸುತ್ತು ಬಲ್ತಿರತ್ತ ಅದೇ ಎನ್ನ ಮೇಲೆಗ್ಲ ಬೈದೇರಿ ಬಾಕಿ ದಕ್ಲ ಮೇಲೆಗ್ಲ ಬೈದೇರಿ ನನ್ನ ಮಹಿಳೆಯರ ವಿಭಾಗ ಅಕ್ಕನಕಲು ತಂಗಡಿ ನಕಲು ಬಲೆಕ 14 ವರ್ಷದ ಬಿತ್ತದ ಇತ್ತೆ ನಾರಾಯಣರ ಕೇಂದ್ರ ಪ್ರಶ್ನೆಗೆ ಏತು ಜನ ಒಟ್ಟುಗದು ಬರೆಂಡಲ್ಲ ಮೂಲು ಏರು ಕಂತು ಕೊಡ್ತಾರೆ ಆಗ್ಲಿಕ್ಕೆ ಮಾತ್ರ ಇನಾಮ ನೆಕ್ಸ್ಟ್ ಮ್ಯಾಚಿಗೆ SBC ಬಿ ಸರ್ವೋದಯ ನಮ್ಮ ಈ ಒಂದು ಲೇಸು ನಡಪಡೊಂದಾಂಡ KFC ಸಂಸ್ಥೆ ಪುಟಿನೇರ್ದು ಇನಿ ಮುಟ್ಟಲ್ಲ ಒಟ್ಟುಗಿದ್ದದು ಐಕ ಮಲ್ಲ ಬೆರಿತಾಂಗದ ಅನುಭವ ಸಹಕಾರವನ್ನು ಕೊಡ್ತಿನಾರು ಶ್ರೀತ ಕೃಷ್ಣಮೂರ್ತಿ ಭಟ್ರು ಮೇರ ನಮ್ಮಟುಕುಲ್ಲರು ಅವರಿಗೆ ಉಡುವುಡಲ್ದ ಸ್ವಾಗತ ಮತ್ತೊಂದುಲ್ಲ ಸೋಲೈತ ಸೊಲ್ಮೆ ಮಂತ ಸಂದಾಯತ ಮತ್ತೊಂದು ಈ KFC ಸಂಸ್ಥೆದ ಗೌರವ ಗುರ್ಕಾರ್ಲು ಕೃಷ್ಣಮೂರ್ತಿ ಭಟ್ ಮೇರೆಗೆ ಹಲೋ ಈ ಸಾಲದ ಗುರ್ಕಾರೆ ಮೇಘನಾಥ್ ಕೋಟ್ಯನ್ ಮೇರೆ ಶಾಲು ಪತ್ತಿದ್ದು ಬಚ್ಚಿರ ಬಜ್ಜೆದ ಮಾನಾದಿ ಒಟ್ಟುಗು ಅವರಿಗೆ ಲೇಸುಗೆ ಎತ್ಕೊಂಡೊಂದುಲ್ಲೇರು ಬಾಲಣ್ಣ ಓ ಬಾಲಣ್ಣ ಹಲೋ ನೆಕ್ಸ್ಟ್ ಮ್ಯಾಚ್ ಓಂಕಾರ್ ಬಿ ಲ SBC ಲ ರಾಡ್ ದೆಪ್ಲೆ ದಿನಾಲ ಕಾಂಡಬಯ್ಯ ಮೆಸೇಜ್ ಮಾಡ್ಬಾರ ಗೊತ್ತು ಮೆಸೇಜ್ಗೆ ತುಳುಟಿನ ಬಂದು ತಿಂದಿಯರೆಗ್ಲ ಗೊತ್ತಿಚ್ಚು SBC ಬಿ ಓಂಕಾರ್ ಬಿ SBC ಬಲೆ ವಾಲಿಬಾಲ್ಗೆ ಅಕ್ಷಯ ಅಣ್ಣಲ
ಪನ್ನರ ಬಿಡ್ತು ಜನ ಅಕ್ಷಯ ಅಣ್ಣಗ್ಲ ಇದ್ರಾರು ಬಂತೇರಿ ತೋರ್ತ ಒಯ್ಕ್ ಮೆಸೇಜ್ಗೆ ತುಳುಟು ಕಾನೆಡ್ ಬೈ ಮಟ್ಟ ಮೆಸೇಜ್ ಮಲ್ಪೇರು ಮಾತೇರ್ಲ ಅದೇ ಮೆಸೇಜ್ ಮಲ್ ಬಂದಿನ ಏರ್ಲ ಜಿತ್ತದ ಕಾಲೋಡು ಮೆಸೇಜ್ಗೆ ತುಳುಟು ದಾದ ಬಣ್ಣಗ ಏರ್ಲ ಗೊತ್ತುಜ್ಜಿ ಅವು ಎಂಜಿನೇಕ ಗುಂಟ ಬಾಡ್ನು ಮಡಕೆ ಮಡಕೆ ಶ್ರೀಸಣ್ಣ ಓ ಶ್ರೀಸಣ್ಣ ಓ ಓ అయితే ಕರದರ್ಪಣ ಸ್ಪರ್ಧೆ ಉಂಡು ಒಂದು ದಲ ನಮ್ಮ ಒಗ್ಗಟ್ಟು ಪ್ರಶ್ನೆ ಅತ್ತೆ ದುಂಬು ದರಿದಿನ ಕರಕ ಗಿಟ್ಟ ಪಾಡ್ನ ಕ್ರಮ ಎತ್ತನು ಅಂದ ಏರಗಾಣ್ಲ ಅಪ್ಪೆಲ್ಲ ಕೊಂಚಿ ಗಿಟ್ಟ ಪಾಡ್ನ ಕ್ರಮ ಎತ್ತ ಒಂಜಿ ಪನೋಲಿ ಅದೇ ಅಂದ ಖಂಡಿತ ದೇಪಂಡ ಕಲೆ ಕೊಂಚಿ ನೆಟ್ ಒಗ್ಗಟ್ಟುಲತ್ತು ಒಂಜಿ ಪ್ರಶ್ನೆ ಲತ್ತು ದೇಪಂಡ ಮದತ್ತು ಪೋತ ನಮ್ಮ ಇತ್ತ ಬೆಲ್ಡ್ ಮಲ್ಪ ಅಂದ ಬೆಲ್ಡ್ ಮಲ್ಪಣ ಬದಲಾವಣೆ ಜಗದ ನಿಯಮ ಬಂದ್ಲಕ ಕಾಲ ಬದಲಾತನ ನಮಲ ಬದಲಾತ ಅಂದಂದು ದುಂಬು ಗಿಟ್ಟ ಪಾಡು ಅಂತೇರು ದರಿದಿನ ಭಾಜನಗು ಅಜ್ಜತೆ ಗಿಟ್ಟ ಪಾಡ್ನ ಗೊತ್ತಿತ್ತಂದ್ರೆ ಏರಲ್ಲ ಪಂಡ ಅಪ್ಪೆಲ್ಲ ಲೆತ್ತೇರಂದ ಎಂಗುಲು ಮೈಕ ಬತ್ತನಾಡೆ ಪೋಪ ಮೆಸೇಜ್ ಮೂಲೊಂಜಿ ಉತ್ತರ ಬೈತಂಡು ದಾದೆ ಗೊತ್ತಂಡೆ ದಾದಗೆ ಟೆಲಿಗ್ರಾಮ್ ಟೆಲಿಗ್ರಾಮ್ ಒಂಜಿ ಎಲ್ಲ ಬಾಲೆ ಬತ್ತ ಉತ್ತರ ಕೊರ್ನಿ ಟೆಲಿಗ್ರಾಮ್ ಸರಿಯಾ ಎಂಚಿನ ಟೆಲಿಗ್ರಾಮ್ ಟೆಲಿಗ್ರಾಮ್ ಹಿಡಿತೆ ಪಿಕ್ಚರ್ ಪೂರ ಡೌನ್ಲೋಡ್ ಮಲ್ಪೇರ ಅಂಚ ಆಲ್ಮೋಸ್ಟ್ ಪಿಕ್ಚರ್ ಇತ್ತೆ ವೈರಲ್ ಆಪ್ ನೈಟ್ ಪೈರೈಸ್ ಇನ್ ಒನ್ ಪಾರಿಂಕುಲು ಇಂಡಸ್ಟ್ರಿ ಈ ಸರ್ತಿದ ಮಿತ್ತ ಚಾವಟ್ ಇಡ್ತ ಈ ಒಂಜಿ ಲೇಸಡ್ ಅಕೇರಿತ ಪ್ರಶ್ನೆ ತುಳುನಾಡದ ಭೀಮೆ ಪಂಪಿನ ಪುದರುಂಡು ವೀರಪುರುಷರು ಮಸ್ತ್ ಜನ ಕೋಟಿ ಚೆನ್ನೈ ಪರೆಯವು ಕಾಂತಾಪರೆ ಬುಧವಾರ ಪರೆಯವು ಅಗಳಿ ಮುಂಜಾನೆ ದೇವು ಪೂಂಜೆ ಇಂಚಿನ ಮಲ್ಲ ಗರಡಿ ಸಾಧಕರು ಕಾರಣಕ್ಕೆದ ಪುರುಷರು ತುಳುನಾಡ ಭೀಮೆ ಪಂಪಿನ ಪೂಗರ್ತೆ ಪಡೆಯಿನ ವ್ಯಕ್ತಿಯರು ತುಳುನಾಡ ಭೀಮೆ ಪಂದೊಂಜಿ ಪುದರುಂಡು ಒರಿಯನ್ ಲೆಪ್ಪೋನಾಮ ಉತ್ತರ ಪನ್ನಕ್ಲಿಗೆ ಇನಾಮುಂಟು 14ನೇ ಮ್ಯಾಚಿಗೆ ಓಂಕಾರ್ ಬೀಲಾ SBC ಬಿ SBC ಬಿ ಓಂಕಾರ್ ಬಿ ಐದು ಪಕ್ಕದ ಮ್ಯಾಚಿಗೆ ಲವ್ಲಿ ಸೀಲ SBC ಏಲ ಅಗೊಳಿ ಮಂಜನೆ ಸರಿಯಾನ ಉತ್ತರ ಒಂಜಿ ಇನಾಮ್ ಮೂಲೆ ಕೊರ್ಲೆ ಆಂಡ ಅಗೊಳಿ ಮಂಜನೆ ಒಂಜಿ ಆಸೆ ಪಾಡ್ವೆ ಅವು ಆಸೆ ಏನಂತ ಪನೋಲ್ಯ ಅಗೊಳಿ ಮಂಜನೆ ಒಂಜಿ ಆಸೆ ಇಡು ಪಾರಿ ಬನ್ಪೆ ಆ ಪಾರಿ ಬಂದ್ರೆ ಅವ ಗೊತ್ತುಂಡ ಓಂಕಾರ್ ಬಿ SBC ಬಿ 17ನೇ ಮ್ಯಾಚಿಗೆ ಲವ್ಲಿ ಸಿ SBC ಎ ಬಪ್ಪನಾಡು ದೇವಸ್ಥಾನ ಕೊಂಚ ಹಾಸು ಕಲ್ಕನಪೆ ವಾ ದೇವಸ್ಥಾನ ಕಂದಿರು ಗೊತ್ತುಂಡ ಅಗೊಳಿ ಮಂಜನ ಕತೆ ಬೋಡು ಗೊತ್ತು ಬೋಡು ಬಪ್ಪನಾಡು ದೇವಸ್ಥಾನ ಹಾಸು ಕಲ್ಲನ್ನು ಪತ್ತೊಂದು ಬರ್ಪೆ ಹಾಸು ಕಲ್ಲು ಬಪ್ಪನಾಡು ದೇವಸ್ಥಾನ ನಮಲ ಇತ್ತ ತಗೊಂದಿಲ್ಲ ಅಣ್ಣ 14ನೇ ಮ್ಯಾಚಿಗೆ ಬಲೆ ಓಂಕಾರ್ SBC ಓಂಕಾರ್ ಬಿ SBC ಓಂಕಾರ್ ಮಾತಾ ಪಂತಡ್ಲ ಪಾಲ್ಗೆ ತಂದು ಮಸ್ತ್ ಆಕ್ಟಿವ್ ಪಾರ್ಟಿಸಿಪೇಷನ್ ಬನಲ್ಲಿ ಪ್ರಾಪ್ತಿ ಬಾರಿ ಪೊರ್ಲೋಡು ಒಂದು ಉತ್ತರ ಕೊಡ್ತಾರೆ ಸುದ್ದಿಗೆ ಮೆಸೇಜ್ಗೆ ಸುದ್ದಿ ಬಂದ್ಪೇರಿಗೆ ಅಂದ ಓಂಕಾರ್ ಮೆಸೇಜ್ಗೆ ಸುದ್ದಿ ಬಂದ್ಪೇರು ರಾಂಗ್ ಉತ್ತರ ಸರಿಯತ್ತು ಓಂಕಾರ್ ಸಮಾಚಾರ ಸುದ್ದಿ ಸಮಾಚಾರ ಬಿಡುಗಡೆ ಅಗೊಳಿ ಮಂಜನೆ ಬಪ್ಪನಾಡು ದೇವಸ್ಥಾನಕ್ಕೂ ಬಾರಿ ಮನ ಕಾರಣಿಕ ಪುರುಷ ತುಳುನಾಡ ಭೀಮೆ ಪೈಪಿನ ಪುತ್ತರುಂಡು ಅಗೊಳಿ ಮಂಜನೆ ಬಪ್ಪನಾಡು ದೇವಸ್ಥಾನಕ್ಕೆ ಹಾಸಕಲ್ಲು ಎರ್ಮಾಳದ ದೇವಸ್ಥಾನ ಉಂಟು ಕನಪಿನಿ ಎರ್ಮಾಳದ ದೇವಸ್ಥಾನ ಆಯನ ಆಸೆ ಉಂಟು ದಾದನ್ ಪನ್ಪರ ಆಯನ ಆಸೆ ಪಾರಿಡ್ ಪನ್ಪೆ ಕಾರ್ಲದ ಬಾಕ್ಯಾರ ಕಂಗನಾವಡು ಕೊಡಂಗಿರಿಗಿತ ಕೊಲ್ಲು ಕಲ್ಲು ಉಡರಿಗೆ ಅವಡು ಆನಗಿರತ ನೀರು ಪೇರಾವಡು ಎನ್ನಪ್ಪೆ ದುಗ್ಗು ಬಲಸೋಡು ಯಾನ ಮಗೆ ಮುಂಜಾನೆ ನೋಡೊಂದು ಆಯ್ತಾ ಒಟ್ಟುಗು ಶ್ರೀಶಣ್ಣ ಅಗೊಲಿ ಮಂಜನ ಅಪ್ಪನ ಇರು ಪದರ್ ಪುದರ್ ಬಂಡರ್ ಅಗೊಲಿ ಮಂಜನನ ಅಂಬೇರ್ನ ಪುದರ್ ದಾದ ಓ ಅಗೊಲಿ ಮಂಜನನ ಅಂಬೇರ್ನ ಪುದರ್ ದಾದ ನಮ್ಮ ಕೈತಲ್ದ ಚೆಲರು ಗೊತ್ತದ ಅಗೊಲಿ ಮಂಜನ್ ಅದೇ ಅಂದ ಚೆಲರ ಗೊತ್ತದ ಅಗೊಲಿ ಮಂಜನನ ಅಂಬೇರ್ನ ಪುದರ್ ದಾದ ತುಳುಟು ಮೆಸೇಜ್ಗೆ ದಾದ ಪಂಪಿನ ಕೊಂಚ ಉತ್ತರ ಬೈತನು ದಾದೆಗೆ ಓಲೆ ಕೊರ್ಪಿನ್ಗೆ ಓಲೆ ಹಾ ಅಂತ ತುಂಬು ರಾಜರ ನಕ್ಲು ಮತ್ತೆ ಕೊರೊಂದಿತ್ತೇರಿ ಅವತ್ತು ಸರಿಯತ್ತ ಶ್ರೀಸಣ್ಣ ಓ ಆ ಜೋಕುಲ್ ನಂಜಿ ಪ್ರಯತ್ನ ಖಂಡಿತ ಪ್ರಯತ್ನ ಬಾರಿ ಖುಷಿ ಅಣ್ಣ ದಯಪನಕ ಇಂಚಿನೊಂಜಿ ಸ್ಪಂದನೆ ಇತ್ತಂಡ ನಂಕಲ ಒಂಜಿ ಉಮೇದು ಬರ್ಪುಡು ಅಂದ ಅಂದ ಆಯ್ತಾ ನಡುಟು
14 ಮ್ಯಾಚ್ ಓಂಕಾರ್ ಬೀಕ್ಲ SPC ಲೆತ್ತೆ ಅಷ್ಟೇ ಮಿದ ಗೊಬ್ಬು ಇತ್ತೆ ನನ್ನ ಕೆಲವೇ ಕೆಲ ಬರ್ತು ಈ ಕಂಡದ ನಾಡು ಅವರೆಂಡು ಕರದರ್ಪಣ ಸ್ಪರ್ಧೆ ಅದೇ ಅಷ್ಟೇ ಮಿದ ಪೊರ್ತರು ಮಾತ್ರ ತೋರ್ದಿಕ್ಕುನ ಇತ್ತೆ ಮಾತ ಕಂಡೊಡ್ಲ ಮಾತ ಕೆಸರು ಗದ್ದೆ ಉಪ್ಪರೆಯವು ಬೆತೆ ಬೆತೆ ಕೂಟ ಉಪ್ಪರೆಯವು ಮಾತ ಲೆಸಿಡ್ಲ ವಿಶೇಷವಾದ ಮಾತೆರ್ಲ ಪಾಲ್ಪಡೆಯವನಂಚಿನ ಗೊಬ್ಬು ಕರದರ್ಪಣ ಸ್ಪರ್ಧೆ ಆಯ್ತಾ ನಡುಟು ನನ್ನ ವಾಲಿಬಾಲ್ ಕೊಂಚ ಮೂಜಿ ಮ್ಯಾಚ್ ಉಂಡು ಅಡಗೆಂಕುಲು ವಾಲಿಬಾಲ್ದ ಗೊಬ್ಬುಗು ಮುಗಿತಲ್ಲದ ಚುಕ್ಕಿ ದೀಪ 14ನೇ ಮ್ಯಾಚ್ ಲೆತ್ತ 17ನೇ ಮ್ಯಾಚ್ ಲೆತ್ತ ಪನ್ಪ ನಮ್ಮ KFC ಸಂಸ್ಥೆದ ಒಟ್ಟುಗು ಇತ್ತದು KFC ಸಂಸ್ಥೆದ ಎಡ್ಡೆಪದ ಒಟ್ಟುಗು ಮಲ್ಲ ಸಾಧಕೆ ಆದಿತ್ಯನಾರು ನಮ್ಮ ಪಂಚಾಯತರ ಕೆಲಸ ಮಲ್ತೊಂದು ಇತ್ತೆ ನಮ್ಮೊಟ್ಟಿಗೆ ಇಚ್ಚೇರು ಚಂದ್ರಾಸೇರು ಅವ್ರನ್ನ ಫೋಟೋ ನಲ್ಪ ಬಾಳ್ದಿರು ಅವ್ರನ್ನ ನೆನಪುರ ನಮ್ಮ ಏಪಲ ಮಲ್ತೊಂದುಲ್ಲ ಅವ್ರನ್ನ ಪಲೈ ಸಂತೋಷ ನಮ್ಮೊಟ್ಟಿಗೆಲ್ಲರು ಅರೆಗ್ಲ KFC ದ ಪರವಾದ ಉಡುದ ಸ್ವಾಗತ ಕೊರೊಂದುಲ್ಲ ಇನ್ನಿತ ಬಯ್ಯದ ಲೈಸಡ್ ಓಂಕಾರ್ SPC ನೆಕ್ಸ್ಟ್ ಮ್ಯಾಚ್ ಸಂತೋಷ ಮಿತ ಚಾವಡಿ ಬತ್ತದ ನಮ್ಮ ಕೊರಪಿನ ಮಾನದಿಗೆ ಕೊರಡು ಮೋಕೆಡ್ ಕೊರಪಿನಂಚಿನ ಮಾನದಿಗೆ ಗೌರವದ ಮಾನದಿಗೆ ಸ್ವೀಕಾರ ಮಲ್ಪಡ್ಬಂತೇನೊಂದಿಲ್ಲ. ಹಲೋ 17ನೇ ಮ್ಯಾಚ್ಗೆ ಲವ್ಲಿ ಸಿ SPCA ದಯಮಲ್ತ ಬಲೆನ್ನ ಲವ್ಲಿ ಸಿ SPCA ಲವ್ಲಿ ದಕುಲ್ಲೇರಿ SPC ಅಣ್ಣ SPC ನೆಕ್ಸ್ಟ್ ಮ್ಯಾಚ್ 17ನೇ ಮ್ಯಾಚ್ಗೆ SPCA ಲವ್ಲಿ ಅಲ್ಲ SPC ಮತ್ತೆ ಹಲೋ ಆಟಿ ತಿಂಗಳದ 40 ವರ್ಷದ ತಿರೋದ ಆಟಿ ತಿಂಗಳು ತಿನ್ಪುನ ಕಾಜಿಪುದ ತಿನ್ಪುನ ತಿನಸದ ಬಗ್ಗೆ ಆನೆ ಕಡೆ ಕ್ವಶನ್ ಕೇಂದಿತ್ತೆ ಜನಕುಲು ನಲ್ಲ ದುಮ್ಮು ಬಜ್ಜೇರು ಬಾರಿ ಪಿರೋವರಿದೇರು ಹಿರಿಯ ಕಳ್ಳ ಕೇನ್ ಬರೆಯಲೆ ಬಂಡೇನು ಒಂದು ಎಡ್ಡೆ ಬರೀತೇರು ಒಂಜಿ ಗೊಡ್ಡು ಎಟ್ಟಿದ ಚಟ್ನಿಗೆ ಆಟಿ ತಿಂಗಳು ಇಂಜಿನ ತಿನ್ಪುಂಡು ಅವೇನು ಮಾತ್ರ ಅನ್ಕೇಂದಿನಿ ಆಟಿ ತಿಂಗಳು ತಿನ್ಪುನ ಮಾತ್ರ ಅಪ್ಪಂಡ ಜೋಕುಲೆ ಗೊತ್ತಾವಂದು ಅಂಡ ದುಮ್ಮುದ ಹಿರಿಯ ಕಡೆ ಕೇಂಡ ಗೊತ್ತಾಪುಂಡು ಅಂಚೆಂಕ್ 4 ಜನತ್ತ ಪುದರ್ ಬೈದುಂಡು ಆ 4 ಜನತ ಪುದರ್ಡು ಸುರುಟ್ಟಾದೊಂಜಿ 30 ಆಜಿ ಬರೆಯಿನಂಚಿನ 30 ಆಜೆಟ್ 24 ಸರಿ ಉಂಡು ಬೊಕ್ಕೊಂಜಿ 5 ಬರುತ್ತೆ ರೈಟ್ ಒಂಜಿ 23 ಸರಿ ಉಂಡು ನನ್ನೊಂಜಿ 31 ಬರುತ್ತೆ ರೈಟ್ 15 ಸರಿ ಉಂಡು 42 21 ಸಮ ಉಂಡು ತಾರೈದ ಮಿಲ್ಲದ ದನಿ ಐನಂಚಿನ ರಾಜೇಶ್ ಶೆಟ್ರ್ ನಮ್ಮ ವೇದಿಕೆ ಬರೋಂದುಲ್ಲೇರು ದೈದಿದಾರ ವೇದಿಕೆ ಬತ್ತದ ಆಸೀನ ರೋಡ್ಬಂಡ್ಕೆ ಅನ್ನೋದಿಲ್ಲ ಕೂಟದ ಗುರುಕರು ಅರೆನೆಂಜಿ ನೆನಪದ ಕಾಣಿಕೆ ಕೊಡ್ತಾರೇನು ಸ್ವಾಗತ ಮಾಡ್ಕೊಡ್ಕೆ ಅನ್ನೋದಿಲ್ಲ ಇತ್ತೆ ತಿನಸದ 4 ಜನ ಬರೀತಿನ ಇಟ್ಟು ಪ್ರಥಮ ಅದು 24 ಸರಿ ಕೊರಿನಂಚಿನ 24 ಸರಿ ಕೊರಿನಂಚಿನ ಶಕುಂತಲ ಮೇರು 30 ಆಜೆಟ್ 24 ಸರಿ ಕೊರ್ತೇರು ಅಂಚರಿ ಪುನಾಗ ಪ್ರಥಮ ಬಹುಮಾನ ಮಾತ್ರ ಇಪ್ಪುನು 2ನೇ ಬಹುಮಾನ ಇಜ್ಜಿ ಧೈರ್ಯದ ಶಕುಂತಲಕ್ಕಾಗ ಈ ಬಹುಮಾನ ಬಹುನುಂಡು
ಅಂಚ ಮಿತ್ತು ಮಾತೇರ್ಲ ಕೊರಿನಾಕಲಿ ಮಾತಾರ ಧನ್ಯವಾದ ಕೊರಂದಿಲ್ಲ ಹಿರಿಯ ಕಡದ ಕೇನ್ಲೆ ಆಟಿ ತಿಂಗಳು ಮಲ್ಪುನ ಅಂಚನೆ ಕಜಿಬುದಾದ ತಿನ್ಪೋನು ಅವಿನ ಮಲ್ತು ತಿನ್ಲೆ ಆಟಿನ ಒರಿಪುಲೆ ಬಂಡು ಕೇನಂದುಲ್ಲ ಶಿವಣ್ಣ ಓ ಶಿವನೇ ಶಿವಣ್ಣ ಓ ಶಿವ ಶಿವಣ್ಣನೇ ಒಂಜಿ ಥ್ರೋಬಾಲ್ ದಾದನ್ ಥ್ರೋಬಾಲ್ ಥ್ರೋಬಾಲ್ ದಾವೊಂದುಂಡು ಉಂತ್ಲೆ ಅವು ಎಕಡೆ ಒಂಚೂರು ಐಕ್ಯ ಬನ್ನಿ ಥ್ರೋಬಾಲ್ ಎಕಡೆ ಉಂತಾಗ ಅಂಚಿ ಕಡ ಪುರ್ಗನ್ ಇತ್ತೆ ದಾದನ್ ಇತ್ತ ಅವೊಂದುಂಡು ಮಲ್ಲಾಜಿ ಏತ್ ಮ್ಯಾಚ್ ಅನ್ ದಯಪಂಡೆಂಗಲ ವಾಲಿಬಾಲ್ ನನ್ನ ಮೂಜೆ ಮ್ಯಾಚ್ ಮಾತ್ರ ಬಾಕಿ ಪುರ್ ಯಾನ ಐಕ್ಯ ಬನ್ನಿ ದಯಪಂಡಿತ ಮೂಲ ಬಾಕಿದ ಗೊಬ್ಬು ಗೊಬ್ಬ ಜನ ಇಜ್ಜೇರು ಒಯ್ಕ್ ಬಾಕಿಂದು ಕರದರ್ಪನುಂಡು ಹಿಮ್ಮುಖ ಓಟ ಉಂಡು ಐಕ್ ಥ್ರೋಬಾಲ್ ನೆಕಡೆ ಉಂತಾದ್ ವಡ ನಮ್ಮ ಹಿಮ್ಮುಖ ಓಟ ಲೇಡೀಸ್ ದಾಕ್ಲ ಮಲ್ತದು ಸೀದಾಕ್ಲೇನು ಇಂಚಿ ಥ್ರೋಬಾಲ್ ಕಡ ಪುರ್ನುಂಡ ಅವಳು ವಾಲಿಬಾಲ್ ದಾಕ್ಲು ಇಂಚಿ ಬೈದ್ವೇರು ಓಲ್ ಸಮಸ್ಯೆ ಅನ್ ನಂಗೆ ಹಾ ಸಮಸ್ಯೆ ಓಲ ಅನ್ ಥ್ರೋಬಾಲ್ ಏತ್ ಮ್ಯಾಚ್ ಬಾಕಿ ಇದ್ದೂಲೆಗೆ ಥ್ರೋಬಾಲ್ ಏತ್ ಮ್ಯಾಚ್ ಬಾಕಿ ನಿಗಲ್ಲೆ ಥ್ರೋಬಾಲ್ ಏತುಂಡು ಬಾಕಿ ಆಟಿ ತಿಂಗೊಳ್ದ ತಿಂಡಿ ತಿನಸಿದ ಬಗ್ಗೆ ಬರಿತಿನಾರು ಶಕುಂತಲ ಮೇರೆಗೆ ಸುರುತ ಇನಾಮು ಒಂದೇ ಇನಾಮು ಒಪ್ಪನು ಥ್ರೋಬಾಲ್ ಏತ್ ಮ್ಯಾಚ್ ಬಾಕಿ ಶಕುಂತಲಕ್ಕ ದಯದಿದ್ದು ಮಿತ್ತ ಚಾವಡಿ ಬಂದತೆ ಲಾಸ್ಟ್ ಮ್ಯಾಚ್ ಫೈನಲ್ ಒಂದು ಫೈನಲಾ ಆ ಜೋಕಲೆ ನೀತಿ ಇತ್ತೆ ಐವನನ್ನೇ ಉಂತುದೆರತ ಆರ್ನ ಸುತ್ತೊಡು 10 ಫೀಟ್ ಉಂಡು ಒಂಜಿ 10 ಫೀಟ್ ಹಾಗೆಲ್ಲ ಸರೌಂಡಿಂಗ್ ರೌಂಡ್ ಉಂಡು ನಾಡಿಲೆ ಆ 10 ಫೀಟ್ ಬಂದ ಏತ್ ಕೇಳಲೆಗ ಕಳ್ಳ ಅಕ್ಲೆ ಗೇನ ಬನ್ಕ 10 ಗೇನ ಐವನನ್ನೇ ಉಂತಿನ ಸುತ್ತ ನಿಕ್ಲೆಗೆ ಎಂಚ ಅನ್ಕೊಂಡು ಅಣ್ಣ ಡಿಜೆ KFC ಸ್ಪೋರ್ಟ್ಸ್ ಅಂಡ್ ಗೇಮ್ಸ್ ನೆತ್ತ ಮುತಾಲಿಕೆ ನಡೆದ್ರೆ ಕೆಸರದ ಗಮ್ಮತ್ತು 2025 ನೆತ್ತ ಥ್ರೋ ಬಾಲ್ ದ ಫೈನಲ್ ದ ಸ್ಪರ್ಧೆಡುಲ್ಲ ಎಸ್ ಸರ್ವೋದಯ ಬಕ್ಕ ಕುದ್ರಿ ಪದಾವ್ ರಡ್ 14 ಅಲ್ಲೇ ಒಂದು ಐವನ್ ಮಲ್ದಿನ ಮಲ್ಲ ಕೆಲಸ ಆಗಿ ಒಂಜಿ ಪ್ರತಿಫಲ ತಿಕ್ಕೊಂದುಂಡು ಪೂರೆಲ್ಲ ಸೇರ್ದು ಐವನ್ನ ಕಾರ್ದಡಿಗೆ ಬೂರೊಂದುಲ್ಲೇರು ಹಲೋ ಭಾಗವಹಿಸಿನ ಐನ ತಂಡದ ಥ್ರೋ ಬಾಲ್ ಭಾಗವಹಿಸಿ ಐನೆಟ್ ಇಂತ ಕೂಟದ ಒಂಜನೇ ಬಹುಮಾನ ಕುದ್ರಿ ಪದಾವದ ಕಲೆಗೆ ಥ್ರೋ ಬಾಲ್ ಒಂಜನೇ ಬಹುಮಾನ ಭಾಗವಹಿಸಿ ಐನ್ ತಂಡದ ಕೊಡೋಜಿ 2ನೇ ಬಹುಮಾನ ಸರ್ವೋದಯದ ಸೆಕೆಂಡ್ ಗೊರ್ಲೆ ಸೆಕೆಂಡ್ ಗೊರ್ಲೆ ಬೋಲೆ ವಿನ್ನೈನ ಕಲೆಗೆ ಒಂದು ಸೆಕೆಂಡ್ ಗೊರ್ಲೆ ಸ್ಪೋರ್ಟ್ಸ್ ಒಂಜಿ ಸೆಕೆಂಡ್ ಗೊರ್ಪೆ ಕ್ರಮ ಉಂಟು ಗೊಬ್ಬಿನ ಬಕ್ಕ ಸೆಕೆಂಡ್ ಗೊರ್ಪೆ ಓ ನಿಧಿ ತಿಕ್ಕನ್ ಮೂಲ ಥ್ರೋ ಬಾಲ್ ದಲ್ಲ ಫೈನಲ್ ನನ್ನ ಈರೆಗೆ ಬುರ್ದು ಗೊರ್ಪಕಲ್ಲ ಒಂಜಿ ಗೆಂದಿನ ಕುಲಾಡು ಸೋತಿನ ಕಲಾಡು ಗೊಬ್ಬು ನೆರ್ದು ಬಕ್ಕ ಮಿಗ್ದಿ ಬಲಿಯಲ್ಲ ಕತ್ತಿನ ಗೊಬ್ಬುಣದ ಕಲತೊಲೆ ಮಾತ್ರ ನಮ್ಮ ಗೊಬ್ಬುನ ಕಲೆ ಗೊಪ್ಪೋಡು ಐಕ ಬೋಡದು ನಿಕಲೆಗೆ ಒಂಜಿ ಸೆಕೆಂಡ್ ಗೊರ್ಪಿನ ಅಂಚಿನ ಅಸ್ತಲಾಗೋ ಮಲ್ಪಂಚಿ ಕ್ರಮ ಕೊರಿಯ ಈ ಮೇಟಿ ಎಂಗಲ ವಾಲಿಬಾಲ್ ದಲ್ಲ ಸೆಮಿಫೈನಲ್ ದ ಸ್ಪರ್ಧೆ ಇರುಲ್ಲ ನನ್ನ ಐತೆ ಇಂಚಿನ ನಿಧಿಶೋಧ ಮಲ್ಪಾಡ ಸರಿ ಆಂಡ್ ನಿಧಿಶೋಧಲ ಆಂಡ್ ನನ್ನ ಐತೆ ಗೂಟ ಸುತ್ತು ಓಟ ಪುಂಜೋಗಲ ಕರಧರ್ಮಣ ಸ್ಪರ್ಧಾ ಉಂಡು ರಡ್ಡು ಉಂಡು ಸರಿ ಇತ್ತೆ ನಿಧಿ ತಿಕ್ಕಿನ ಪೊಣ್ಣು ನಿಧಿ ತಿಕ್ಕಿನ ಪೊಣ್ಣು ನಿಧಿಯ ಸಾತ್ವಿಕ ನಿಧಿ ತಿಕ್ಕದನ ಬಾರಿ ಮಲ್ಲ ನಿಧಿ ಮಾತ್ರ ಶಿವಣ್ಣನ ಕೈಟ್ ಬತ್ತಂಡ್ರೆ ಜಾತ್ ಮಲ್ಲ ನಿಧಿಯ ಕೆಂಪು ಉಂಡು ಅಂದಂದು ಒಂದು ಪ್ರತಿಮಕ್ಕನ ಕಡೆಕ್ ರಡ್ಡನೆ ನಾಮ ಅಂದ ಐನೈ ನಾಮುಗೆ ಲವ್ಲಿ ಸಿ SPCA ಐನೈ ನಾಮುಗೆ ಒಂದು ಲವ್ಲಿ ಸಿ SPCA ಲವ್ಲಿ ಸಿ SPC ಬಲೆ ಬನ್ನಿ SPC ನವೀನ ಶಿವಣ್ಣ ಸರಿ ಶಿವಣ್ಣ ಅಂಜನೆ ಅರುಣಣ್ಣ ಓ ದಾದೇವತ್ತಂಡೆ ಗೊತ್ತುಜಿ ಬಲ್ಲೋ ಇಪ್ಪನ ಬಂತ ತಯಾರು ಮಾಡ್ಕೊಡ್ಲಮ್ಮ ಅಂದ ಕರೆ ಕೊಡ್ತಜ್ಜಿ ಟೀಮ್ ಬತ್ತಂಡ
ಪಲ್ಲೆ ಪಲ್ಲೆ ಮಸ್ತ್ ಜನ ಮೆಸೇಜ್ಗೆ ದಾದ ಪನ್ಪಿನಿ ಪನ್ಪನ ಪ್ರಯತ್ನ ಮಸ್ತ್ ಜನ ಉತ್ತರ ಕೊರಿಯರು ಅಂಡ್ ಏರ್ನೆಲ್ಲ ಉತ್ತರ ಸರಿಜಿ ಮಸ್ತ್ ಬಂದ ಮಸ್ತ್ ಜನ ಸರಿ ಸಾಧಾರಣ 30 ಜನ ಮಿತ್ತ ಜನ ಉತ್ತರ ಕೊರಿಯರು ಅಂಡ್ ಮೆಸೇಜ್ಗೆ ತುಳುಟು ದಾದ ಪನ್ಪಿನಿ ಪಂಡ ಯಾನೆ ಪನೋಡತ್ ಕಾಪಡ ಈರೆ ಪಲ್ಲೆ ಸೊಲ್ಲಂಜೆ ಪನ್ಪೇರು ಸೊಲ್ಲಂಜೆ ಮೆಸೇಜ್ ಪಂಡ ಸೊಲ್ಲಂಜೆ ತುಳು ಶಬ್ದ ಸೊಲ್ಲಂಜೆ ಸುರುತ ಸೆಮಿಯರೆ ನೆಕ್ಸ್ಟ್ ಬಕ್ಕೊಂಜಿ ಸುರುತ ಸೆಮಿಫೈನಲ್ ಲೆಪ್ಪಗೊರೊಂದುಲೆ ಅಣ್ಣ ಲವ್ಲಿ ಬಿ ಓಂಕಾರ್ ಬಿ ಅಣ್ಣ ಸೆಮಿಫೈನಲ್ಗೆ ಓಂಕಾರ್ ಬಿ ಲವ್ಲಿ ಬಿ ಅಣ್ಣ ಬಲೆ ಸೆಮಿಫೈನಲ್ಗೆ ಬಲೆ ಟಾಸ್ ಬಲೆ ವಶತೆ ನಿಧಿ ಏನು ಉಂಡು ತೂವೊಂದುಲ್ಲೇರು ನಿಧಿನ ಓಪನ್ ಮಲ್ತೊಂದುಲ್ಲೇರು ಏನುಂಡು ಲವ್ಲಿ ಅಣ್ಣ ಲವ್ಲಿ ದಕ್ಕಲು ಬಲೆ ಟಾಸ್ಗೆ ಮೂಲು ಬಲ್ಲು ಇಪ್ಪನ ಪಂತಕು ಆಂಜೋಲ ವಿಭಾಗಡು ಒಟ್ಟು 4 ಐನು ಆಜಿಯಲ್ಲಿ ಎಡಮಪ್ಪು ತರಬೈತನು ಯಶೋಧರನ್ ಟೀಮ್ ಎಂಪಿಪಿ ಸ್ಟ್ರೈಕರ್ಸ್ ಕಳಸ ಎ ಎಂಪಿಪಿ ಸ್ಟ್ರೈಕರ್ಸ್ ಕಳಸ ಬಿ ಕುದುರೆಪದ ಫ್ರೆಂಡ್ಸ್ ಲವ್ಲಿ ಎ ಲವ್ಲಿ ಬಿ KFC ಬಿ ಎ ಬಿ ಪುದರ್ ಕೊಡ್ತೇರು ಅರುಣಣ್ಣ ಅವೇ ನಿಯಮ ಮತ್ತೆ ಎ ಬಿ ಕೊರ್ತಿನ ಕಲಿಗೆ ನಾನು ಅವೇ ನಿಯಮ ಅಂಚನೆ ಪಂಜೋಲ ವಿಭಾಗ ಮೂಜೆ ತಂಡೊಲುಪ್ಪ ದೈಲ ಬೆಟ್ಟು ಕಲ್ಲಮಣ್ಕೋರು ಬಕ್ಕ ಎಂಪಿಪಿ ಸ್ಟ್ರೈಕರ್ಸ್ ಕಲಸ ಮೂಜಿ ತಂಡೋಲು ಮಾತ್ರ ಪಾಲ್ಪಡೆ ಹೊಂದುಲ್ಲೇರು ಪಂಜೋಲು ಬೇತೆ ಒವೇ ಕ್ಷೇತ್ರ ತೂಲೆ ಮಹಿಳಾ ವಿಭಾಗ ದುಂಬುಡುಪ್ಪುಣು ಮಹಿಳೆಯರಿಗೆ ಮೊದಲ ಪ್ರಾಶಸ್ತ್ಯ ಅಂಡ ಬಂತೋಡು ಮುಜೆ ಟೀಮು ಬಸ್ 14 ಮಿತ್ತದ ಪಂಜೋಲು ಕರದರ್ಪಾರೆ ದಯಮಲ್ತಿ ಕರದರ್ಪ ನಡೆ ಬರಡು ಕರದರ್ಪಾರೆ ಬಲ್ಲೆ ಈಗ ಸುರುತ ಸೆಮಿಫೈನಲ್ಗೆ ಟಾಸ್ ಆಂಡ್ ಲವ್ಲಿಗಳ SBCಗಳ ಲವ್ಲಿ ಬಿಗಳ ಓಂಕಾರ್ಗಳ ಸುರುತ ಸೆಮಿಫೈನಲ್ ಸ್ಪರ್ಧೆ 2ನೇ ಸೆಮಿಫೈನಲ್ಗೆ ಸರ್ವೋದಯ ಸೆಕೆಂಡ್ ಸೆಮಿಫೈನಲ್ಗೆ ಎಂಟ್ರಿ ಆಗ್ತದೆ ನೆತ್ತ ಏರ್ ವಿನ್ ಪೇರ್ ಹಾಕಲು ಸೆಕೆಂಡ್ ಸೆಮಿಫೈನಲ್ಗೆ ಸರ್ವೋದಯದ ಎದುರು ಗೊಬ್ಬರ ಅಲ್ಲ ಬಂದಾಗ ಬಂಗಾರದ ಕಾಯಿನ್ ತೆಗೆದುಂಡು ಭಾರಿ ಸೊಕ್ಕದ ಬಂಗಾರದ ಕಾಯಿನ್ ಇತ್ತೆ ಓ ಸ್ಪರ್ಧೆ ಬಾಕಿ ಉಂಟು ಶಿವಣ್ಣ ಕರದರ್ಪುನ ಕರದರ್ಪುನ ಗೂಟ ತಿರ್ಕುನ ಓ ಗೂಟ ತಿರ್ಕುನ ಪಂಜೋಕುಲ್ನ ಬೊಕ್ಕ ಅವು ಒಂಚೂರು ಕರನ್ ತಿರ್ತು ಮಲ್ಪೋರ ಅಂದದೆ ಅಂದಂದು ತೀರ್ಥ ಮಲ್ಪಡ ಹೋಯ್ತೆ ತಿರ್ತು ಮಲ್ಪೋಡ ಹಾಪುಂಡು ಯಾನೊಂಜಿ ಪ್ರಶ್ನೆ ಬಾರ್ದೆ ಕಡೆ ಕರ ಕಟ್ಟದಿನ ಕರನ ದರ್ಪರೆ ದುಂಬು ಇತ್ತೆ ಕರ್ಬೋನ್ ವೆಲ್ಡ್ ಮಲ್ಪುಯರು ಅಂಡ ಗಿಟ್ಟಬಾಡ್ನ ಒಂಜಿ ಕ್ರಮ ಇತ್ತನು ಆ ಗಿಟ್ಟಬಾಡ್ನ ಕ್ರಮ ಏರಿಗಿಲ್ಲ ಗೊತ್ತುಂಡಾ ಹಲೋ ಹಲೋ ಓ ಅವು ಎಂಕುಲ್ ಗಿಟ್ಟೆ ವಾಡೋಲೆ ಗಿಟ್ಟ ಬಾಡ್ನ ಕ್ರಮಕ್ಕೆ ನೀರಿಗೆಲ್ಲ ಪಾಡೋಲ್ಲ ಎಂಗಲ ಕೊಂಚ ನೀರ್ದ ವ್ಯವಸ್ಥೆ ಮಲ್ತುಕೊರುಡು ಅಣ್ಣ ಗಿಟ್ಟೆ ಬಾಡ್ನ ಕ್ರಮ ಬಂಡ ಅಣ್ಣ ಒಂಜಿ ನೀರ್ದ ವ್ಯವಸ್ಥೆ ಬೋಡ್ ಪರ್ರೆನ ಕಂಡೋಗ ಬರ್ರೆ ಸರಿ ಬರ್ತೇನೆ ಎಂಗಲ ಕೊಂಚಿ ಅಂಪೇರ್ನ ಕಲೆಗೆಲ್ಲ ಮೈಕದಾರಿಗಳ ನೀರು ಬೋಡ್ ಗಿಟ್ಟೆ ಬಾಡ್ನ ಕ್ರಮ ಗೊತ್ತು ಜಿನ್ನಂಡೆ ಅನಿ ಮನ್ಪೆ ಅದು ಅಕ್ಕನಕಲು ಗೊತ್ತುಂಡು ಕೇಳಿ ಎರೆಗಲ್ಲ ಗೊತ್ತಿನ ಬಲ್ಲೆ ಬಕ್ಕ ಲಾಸ್ಟಿಗೆ ಅನ್ಬಂತ ಅಂದು ಅಕ್ಕನಕುಲು ದಯಮಲ್ತಿ ದಿಂಚಿ ಮಲೆ ಒಂಜಿ ಮರ್ಗಿಲ್ಡ್ ಕರದರ್ಪಣ ಸ್ಪರ್ಧೆ ಆಪುಂಡು ಈ ಮರ್ಗಿಲ್ಗೆ ಗೂಟ ಸುತ್ತನ ಆಪುಂಡು ರಂಟ್ಲ ಒಟ್ಟೊಟ್ಟಿಗೆ ಒಂದುಂಡು కరదర్పునల గూట సుత్తుల రెడ్ల ఒట్టొట్టిಗೆ ఆపుండు దబడ గూట సుత్తుడు హీట్స్ ఇప్పుడు ಅಂಚದ ಅಂಚೆಡು ಕರದರ್ತ್ ಬತ್ತಿನ ಕೊಲು ಇಂಚೆಡು ಗೂಟ ಸುತ್ತುಗು ಬರೋಲಿ ಶ್ರೀಶರ ಶಿವರೇ ಪಲ್ಲೆ ಪಲ್ಲೆನ
ಮೂಲೊಂಜಿ ವಾಲಿಬಾಲ್ ಒಂಜಿ ಲಕ್ಷ್ಮೀ ಸೇರೊಂದೊಂಜಿ ವಾಲಿಬಾಲ್ ಗೊಬ್ಬಂದುಲ್ಲೇರು SPC ದಾರ್ ಎಸ್ ಪಿ ಸಿರು ಮೇರ್ನ ಗೊತ್ತುಂಡ ಜಂದು ಗೊತ್ತುಜ್ಜಿ ಗೊತ್ತುಂಡು ಮೇರೊಂಜಿ ಒಂಜಿ ಟೈಮ್ ಬಾರಿ ಮಲ್ಲ ಖೋಖೋ ಪ್ಲೇಯರ್ ಬಜಿಪೇರು ಅಂದು ಅವತ್ತಂದೆ ಎಡ್ಡೆ ಒಂಜಿ ಕಬಡ್ಡಿ ಆಟಗಾರಿ ಆ ಅವತ್ತಂದೆ ಎಡ್ಡೆ ಕ್ರಿಕೆಟ್ ಪ್ಲೇಯರ್ಲ ಅಂದು ಕ್ರಿಕೆಟ್ ಇಡ್ಲ ಕಬಡ್ಡಿ ಗೊಬ್ಬುರಾರ್ ಅತ್ ಕ್ರಿಕೆಟ್ ಪ್ಲೇಯರ್ ಕಬಡ್ಡಿ ಪ್ಲೇಯರ್ ಅಂದತ್ ಕ್ರಿಕೆಟ್ ಇಡ್ಲ ಕಬಡ್ಡಿ ಗೊಬ್ಬುರಾರ್ ಅವ ವಿಶೇಷ ದ್ಯಾಪನ್ ಬಿಟ್ಟು ಬಣ್ಣಗ ಕಬಡ್ಡಿ ಆಟಗಾರಿಂದ ಅರ್ನ ಕೈತ ಒಂಜಿ ಎಲ್ಲಿಯ ಸಮಸ್ಯೆ ಇರ್ತದೆ ಅದು ರಡ್ಡು ಒಂಜಿ ಕೈಟ್ ಗರ್ನಲ್ ಪುಡದು ಅರ್ನ ಕೈತ ರಡ್ಡು ಬಿರೇಲಿಚ್ಚಿ ಆ ಬಿರೇಲದಂತಿನ ಪೊರ್ತುಲ್ಲ ಬಾರಿ ಮಲ್ಲ ಕಬಡ್ಡಿ ಒಂಜಿ ಕಾರ್ನರ್ ಬಾರಿ ಮಲ್ಲ ಕ್ಯಾಚರ್ ಒಂಜಿ ದ್ಯಾಪನ್ ಬಿಟ್ಟು ಬಣ್ಣಗ ಅರೆ ನಾ ಬಿರೇಲಿಚ್ಚಿಂದ ಎಲ್ಲೇ ಮಲ್ಪಣತ ಕಾರ್ನರ್ ಕ್ಯಾಚ್ ಏತ್ ಸ್ಪೀಡ್ ಮಾಡು ಅಂತ ಪಂಪಿಂಗ್ ನಮ್ಮ ತೂತ ಬಾರಿ ಸ್ಪೀಡ್ ದ ಕಾರ್ನರ್ ಕ್ಯಾಚರ್ ಲಕ್ಷ್ಮೀಶೆ ಅಂದು ಅಲ್ಲ 14 ವರ್ಷದ ಬಿದ್ದದ ಕರದರ್ಪುನೇಕ ಬಲಕ ನಾನು ನಿಕ್ಲ ಅಲ್ಪ ಕುಲೊಂದು ಜಕ್ಕೆ ಬಾ ತೆರನತ್ತು ಸೀದ ಬಲೆ ಬೇಗ ಬಲೆ ಇಂಚಿಡ್ದು ಅಂಚಿ ಕೊರ್ಕ ಅಂಚಿಡ್ದು ಇಂಚಿ ಬಿಡ್ಕ ಅಂಚಿಡ್ದು ಅಲ್ಲಿ ಕ್ಯಾಮರಾ ಹೋಗ್ಲ ತಿಕ್ಕೊಂಡು ಲೈವ್ ತಗ್ಲ ವಾಲಿಬಾಲ್ ದ ಸುರುತ್ತ ಸೆಮಿಫೈನಲ್ ಎತ್ತದು ಒಂಜಿ ಮೇಟ್ ಲವ್ಲೀಲಾ ಬೊಕ್ಕೊಂಜಿ ಎಸ್ ಪಿ ಸಿ ಅದ ಸೆಮಿ ಓಂಕಾರ್ ನೆಕ್ಸ್ಟ್ ಸರ್ವೋದಯದ ಕಲೆಗೆಲ್ಲ ನೆತ್ತ ವಿನ್ನರ್ಸ್ನ ಕಲೆಗೆಲ್ಲ ಸೆಕೆಂಡ್ ಸೆಮಿ ಅಲ್ಲಿ ತಕ್ಕ ಒಂಜಿ ಫೈನಲ್ ಅಡೆಗೂ ವಾಲಿಬಾಲ್ಗೆ ಮುಗಿತಲ್ಲದ ಚುಕ್ಕಿ ಆಟಿ ತಿಂಗೊಲ್ದ ತಿನಸಡು ಎಡ್ಡೆ ಬರೆದು ಮಸ್ತ್ ಕೊರಿನ ಸಕುಂದಲಕ್ಕ ಮೇರೆಗೆ ಒಂಜಿ ಎಡ್ಡೆ ಬಹುಮಾನ ಕೊರೊಂದುಂಡು ದಯವಿಟ್ಟು ಅದು ಸ್ವೀಕಾರ ಮಾಡ್ಬಿಡು ಬಂಡಿಗೆ ಏನೊಂದಿಲ್ಲ ಒಂಜಿ ಕಥಾ ಸಂಕಲನ ಇತ್ತಿನ ಪುಸ್ತಕ ಕುತ್ಕ ಬಚ್ಚಿರೆ ಈ ರೀತ ಇನಾಮ್ ಪಡ್ಡ ಇನ್ನಕ್ಲೆಗೆ ಒಂಜಿ ಮಲ್ಲ ಬಟ್ಟಿದ ಪುಸ್ತಕ ಇತ್ತಂಡ ಅಡ ಮಾಸ್ಟರ್ ಅಲ್ಪ ವ್ಯವಸ್ಥಾಪಕರ ಒಂಜಿ ವಿನಂತಿ ಕಣ್ಣಿಗೆ ಕಟ್ಟರೆ ವೈರಸ್ ಗೊರ್ಲೆಂಜಿ ಕಣ್ಣಿಗೆ ಕಟ್ಟರೆ ರಡ್ಡು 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 ಶ್ರೀಶಣ್ಣ ನಮ್ಮಂಜಿ ತುಳುಟು ಪ್ರಶ್ನೆಗೆ ಅಂದ ಶಾಲೆಗೆ ತುಳುಟು ದಾದ ಬಂದ್ಬಿಟ್ಟಿಂದ ಬೈದನ ಉತ್ತರ ಬೈಜಿ ಸಾಲೆ ಬಂಡರ್ ಕೆಲವು ಸಾಲೆ ಖಾಲಿ ತುಳುಟು ಸಾಲೆ ಗುರುಕುಲ ಪಂಪಿನ ಉತ್ತರ ಪತ್ರ ಊಲ ಸರಿಯಾತ ತಿರಗಡ ಬಿಡ್ದೆ ಅಂದೆ ಶಾಲೆಗೆ ಒಂಜಿ ಬಾರಿ ಪೊರ್ಲದ ತುಳುಟು ಒಂಜಿ ಪುತ್ತರ ಉಂಡು ಅದೇ ಉತ್ತರ ಈರೆ ಪನೋಡವು ತೇಪನಗ ಪ್ರಯತ್ನ ಅಕಲ್ನ ಅಕಲ್ನ ಏನ್ನಲ ಧರ್ಮ ಈರ್ನಲ ಎನ್ನಲ ಅಂದಂದು ಪನ್ಪಿನ ಧರ್ಮ ಅಕಲ್ನ ಸರಿಯಂಡ ಉತ್ತರ ಕೊರಂಡ ಇನಾಮ ಗೊರ್ಪಿನ ಧರ್ಮ ಕೂಟದಕಲ್ನ ಅವು ಉತ್ತರ ಅಕಲು ನೆನಪದಿ ಎರಡ ನಮ್ಮ ಮಲ್ತಿನ ಪ್ರಯತ್ನಕ್ಕೂ ಸಾರ್ಥಕ ನೆನಪು ದಿ ಎಡ್ಡ ಎಡ್ಡೆ ಆತೆ ದಿ ಜಡ್ಡ ಕೊಡೋರ ನಮ್ಮ ಪ್ರಶ್ನೆ ಓದಲಿಕ್ಕೆ ಎನ್ನಗ ಕೂಡ ನಿಮ್ಮ ಪೊಡಪ್ಪ ಕುಲಿ ಆತೆ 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 ಅದೇ ಒಂಜಿ ಉತ್ತರ ಬೈತನು ಸರಿಯಾ ತಪ್ಪ ಬೊಕ್ಕ ಪನ್ಪೆ ಬಂತೆ ಕರ್ತಲ ಪಂಪಿನ ಉತ್ತರ ಬೈತನು ಕರ್ತಲ ಅತ್ತತೆ ಅತ್ತೆ ಅಕ್ಷಯ್ ಕರ್ತಲ ಅತ್ತದ ಅತ್ತು ನಮ್ಮ ಮಿತ್ತ ಚಾವಡಿಡುಪ್ಪನಂಚಿನ ಮಲ್ಲ ಬಿನ್ನರ್ ಚಂದ್ರಹಾಸ್ ನಮ್ಮ KFCದ ಸಕ್ರಿಯ ಸದಸ್ಯರಾಗಿದ್ದದೆ ಕಲ್ಲಮಣ್ಕರು ಗ್ರಾಮ ಪಂಚಾಯತ್ಲ ಮಲ್ಲ ಮಟ್ಟದ ಸೇವೆ ಮಂದಿನಾರು ಚಂದ್ರಹಾಸ್ ಇನಿ ಆರು ಇಜ್ಜೆರ್ಡಲ್ಲ ಆರ ನೆನಪು ನಮ್ಮೊಟ್ಟುಗುಂಡು ಆರ್ನ ಆದರ್ಶ ನಂಕ ತಾಜಿದ ಬೊಲ್ಪಾದುಂಡು ಆರ್ನ ಪಲಯೆ ಸಂತೋಷ್ ಕಲ್ಲಮಣ್ಕರು ಮೇರೆ ನಮ್ಮೊಟ್ಟುಗೊಳ್ಳರು ಅವರಿಗೆ ನೆಂಪುದ ಕಾಣಿಕೆದ ಗೌರವ ತಂದುಲ್ಲ ಯಾ ಉಂತಲ್ಲ ಅಡೆಗೆ ಅಕ್ಲ ಅಂಚಿ ಪೋರೆಡ್ರಪ್ಪ ಉಂತಲ್ಲ ಹೋದ್ ಮಂಡೆಗೆ ಹಾಕುನು ಬಿಡ್ಚೇರಿನಲ್ಲ ಎನ್ನ ಕೊಡಂಗಿ ಪ್ರಶ್ನೆ ಉಂಟು ಅರುಣೇರ ಕೇಶವ ಭಟ್ರು ಮಂದಾರ ಕೇಶವ ಭಟ್ರು ತುಳು ರಾಮಾಯಣ ಬರೆತಿನಾರು ತುಳು ಮಹಾಭಾರತ ಬರೆತೀನಿ ಏರು ಓವನ್ನ ತುಳು ಮಹಾಭಾರತ ಬರೆತೀನಿ ಏರು ಅದೇ
ಮಾಸ್ಟರ್ ಬೋಲ್ ಕತ್ತಲೆದ ಸಾಧ್ಯತೆ ನಡಿಗೆ ಅವನುಂಡು ಇತ್ತೆ ಎಕಡಂಜೇರ ಕೇಂಡೇರು ಅರುಣರೇ ಓ ಓ ಓ ಈರೆಗೆ ಅಂದತೆ ದಾದೆ ಚಾತ ವ್ಯವಸ್ಥೆ ಉಂಡ ಅಂದು ಚಾತ ವ್ಯವಸ್ಥೆ ಆತನು ಆ ಸಾಲಡ್ ಬತ್ತದು ದಾಲ ಒಂಜಿ ಗೌಜಿ ಓಂಕಾರ ನೋಡ್ ಬತ್ತದು ಚಾತ ಅಣ್ಣ ಸೆಮಿ, ವ್ಯವಸ್ಥೆ ಅಣ್ಣ, ಪಟ್ಟೆ ಹುಡು ಲವ್ಲಿ. ಮಾತೆರ್ಲ ಅಣ್ಣ ಲವ್ಲಿ ದಾರೆ. ಮಾತೆರಗ್ಲ ಬಲೆ, ನಿಖಿಲ್ ಬಲೆ. ಉಪಾರ ಲವ್ಲಿ. ವ್ಯವಸ್ಥೆ ಮಂದಿನಾರು ಬಲೆ, ಬಲೆ. ವಿಲಯ ಸೆಕೆಂಡ್ ಸೆಮಿ ವಿನಯ್ ನೀಲಯ ಕೊಟ್ಯಾನ್ ಮೇರೆ ಇಂಥ ಉಪಾರ ವ್ಯವಸ್ಥೆ ಮಂದಿನಾರು ವಿನಯ್ ನೀಲಯ ಕೊಟ್ಯಾನ್ ಸೆಕೆಂಡ್ ಸೆಮಿ ಸರ್ವೋದಯ SPC ಲ ಅಣ್ಣ ಲವ್ಲಿ ತಗುಲ್ ಬರ್ತೇರಿ ಫಸ್ಟ್ ಸೆಮಿಕ್ ಎದುರು ತಗುಲ್ ಅಲ್ಲರಿ ಬಲೆ ಅಣ್ಣ ಓಂಕಾರ ತಗುಲ್ ಅಣ್ಣ ಸೆಕೆಂಡ್ ಸೆಮಿಕ್ ಸರ್ವೋದಯ ಅಲ್ಲೇ ಮಾಸ್ಟರ್ ಎದುರು ಮೂಲೊಂಜಿ ಆನ್ಸರ್ ಬೈದ್ರನ್ ಬೋಟದ ರವಿಯನ್ನೆಗೆ ಅಲ್ಲೋ ಶಿವಣ್ಣ ಸುರುತ್ತ ಅಲ್ಲೋ ಒಂಜಿ ನಿಮಿಷ ಬಲೆ. ಸುರುತ್ತ ಸೆಮಿಫೈನಲ್ ಸ್ಪರ್ಧೆ ಇಡಲ್ಲ ಓಂಕಾರ್ಲ ಮೂಲ ತುಳು ಮಹಾಭಾರತ ಬರೀತೀನಿ ಏರೆ ಪನ್ಪಿರ ಪ್ರಶ್ನೆಗೆ ಉತ್ತರ ಬೈತಾನೆ ಉತ್ತರ ಕೊಡ್ತೀನಾರು ಶ್ರೇಯಸ್ ಬಂದು ಶ್ರೇಯಸ್ ಸರಿಯಾದ ಉತ್ತರ ಕೊಡ್ತೇವೆ ದಾದ ಏರ್ ಬರೀತೀನಿ ತುಳು ಮಹಾಭಾರತ ಬರೀತೀನಿ ಅರುಣಾಬ್ಜ ಏರ್ ಅರುಣಾಬ್ಜ ಅರುಣಾಬ್ಜ ಪನ್ಪಿನ ಕವಿ ತುಳು ಕವಿ ತುಳು ಮಹಾಭಾರತ ಬರೀತಿನಾರು ಮೇರೆ ಗಂಜಿ ಇನಾಮ್ ಕೊರಡು ಗುಡಂಜಿ ಇಂಗುಲು ಲೆಪ್ಪೊಂದುಲ್ಲ ಸುರುತ್ತ ಸೆಮಿಫೈನಲ್ ಸ್ಪರ್ಧೆ ಉಂಡು ಲವ್ಲಿಲ ಓಂಕಾರ್ ಬೀಲ ಎರಡನೇ ಸೆಮಿಫೈನಲ್ ಸರ್ವೋದಯ ಬೀಲ SPC ಲ ಅಣ್ಣ ಸರ್ವೋದಯ ಪ್ರಸನ್ನ ಕ್ರಿಕೆಟ್ ಕಂಡ ಶ್ರೇಷ್ಠ ಆಟಗಾರೆ ಪ್ರಸನ್ನ ಇನ್ನ ಟೀಮನ್ ಕರಪುರ್ಲಿ ಟಾಸ್ ಬಲೆ ಬಲೆ ಪ್ರಸನ್ನ ಅಕ್ಕಡ ಪಿರೌಡು ಬಂಡ್ರಜ್ಜಿ ನಿಗುಲು ಪಿರೌಡು ಒಂದೊಂಚ ಬೊಬ್ಬೆ ಪಾಡ್ಲ ಕಣ್ಣಿಗೆ ಕುಡ್ಡದೆ ಕಟ್ಟುನು ಸೀದಾ ಬೋದ ಅಕ್ಕರ ಪೂಜ ಬಕ ಸ್ಪರ್ಧೆ ಬಂಡದಾತವು ಅಂತ ಎಂಜ ಒಂದು ಜೋಕುಲಾಟಿಕೆನ ಅದೇ ಅಂಚನೆ ಅರುಣಣ್ಣ ಮಾಸ್ಟರ್ ಬಲ್ಲದ ಬಂತಾಗ ಬಲ್ಲು ಇಬ್ರು ಬಂತಾಗ ಪುದರ್ ಕೊರ್ಪನಗ್ಲ ಫೈನಲ್ ಆಂಡ ಪುದರ್ ಗೊತ್ತುಜ್ಜಿ ಕೋರಿ ಎಡ್ಡೆ ಎಡ್ಡೆ ಮಂಗಳ ಮೇರೆಗೆ ಏಕಡೆ ಒಂಜಿ ಪ್ರಶ್ನೆಗೆ ಉತ್ತರ ಕೊಡ್ತಾರೆ ಅರೆ ಗಂಜಿ ಕೃಷ್ಣಮೂರ್ತಿ ಭಟ್ ಮೇರೆ ಇನಾಮನ್ ಕೊರೊಂದೊಲ್ಲೇರಿ ಇಡೇ ನನ್ನ ಬುದ್ಧಿಗೂ ಕೊರ್ಪಿನ ಕೆಲಸ ಉಂಟಾಗ ಬುದ್ಧಿಗೂ ಕೆಲಸ ಕೊರ್ಪಿನ ಪ್ರಯತ್ನ ಉಂಟಾಗ ನನ್ನ ಇಂಚಿನತನಲ್ಲ ಗೊಬ್ಬುದ ಕಲಟ್ಟು ಅಂದಂದು ಅಂಚ ಸಂಗೀತರ ಬರಿಕ ಉಂಟಲ್ಲ ಒಂಜಿ ನಿಮಿಷ ಅಣ್ಣ ಸರ್ವೋದಯ ಕುಡಂಜು ಸರ್ವೋದಯ ಬಿ SPC ಅಣ್ಣ ವಾಲಿಬಾಲ್ ದ ಎರಡನೇ ಸೆಮಿಫೈನಲ್ ಗೀರಿರ್ ಸರ್ವೋದಯ SPC ಅಣ್ಣ ಕೈತಲ್ തന്നെ രണ്ട് ಟೀಮ್ ಅವು ಸರ್ವೋದಯ SPC ಲ ಓಲರ್ ಬಲ ಡಟ್ಟು ಬಾರಿ ಪೊರ್ಲದ ಜವನಿ ಚಾಕ್ಲೇಟ್ ಬಾಯ್ SPC ಬಲ ಸುರುತ್ತ ಸೆಮಿಫೈನಲ್ ಸ್ಪರ್ಧೆ ಒಂಜಿ ಮೇಟ್ ಲವ್ಲಿದ ಗುಲ್ಲ ಬಕ್ಕೊಂಜಿ ಮೇಟ್ಲ ಶಾಲೆಗೆ ಉತ್ತರ ಬೈದನ ಪಳ್ಳಿಕೂಟ ಸರಿಯೇ ತಪ್ಪೇ ತಪ್ಪು ಉತ್ತರ ಈರೆ ಪಣದ ಬಿಡ್ಲೆ ಶ್ರೀಶಣ್ಣ ಯಾನು ಕೇಂದಿನ ಪ್ರಶ್ನೆಗೆ ಉತ್ತರ ಯಾನು ಪಂಜಿರ್ಲಣ್ಣ ಅವ್ಳು ಎಂಡ ಯಾನು ಚೂರು ಬೇಲೆ ಇಡ್ತಂದಲ್ಲ ಅವರು ಅಕ್ಷಯ ಕೇಳಿ ಸರಿ ಸರಿ ಅವ್ಳು ಅಕ್ಷಯ್ ಇಚ್ಚೇರ್ ಅಕ್ಷರ ಪಂದು ಬೈದೇನ್ ಪನೋಡ್ಚಿನ್ ಅಕ್ಕ ಕಮ್ಮ ಮಗರ್ ಪೋಡ್ಚಿ ಹಲೋ ತೀರ್ಪುಗಾರ ಹಲೋ ಅಣ್ಣ ತೀರ್ಪುಗಾರ ಲೆಪ್ಪಲೆ ಅಣ್ಣ ಅರೆ ತೀರ್ಪು ಚಾಬೋಡ ಅಣ್ಣ ವ್ಯವಸ್ಥಾಪಕ ರೆಡಿ ವಿನಂತಿ ದಯಮಲ್ತದ ಅಲ್ಪ ಗೂಟ ಸುತ್ತ ರೆಡಿ ಮಲ್ತಿಲೆ ಪೊಂಜೋಕ್ಲನ ಗೂಟ ಸುತ್ತದ ಶಾಲೆಗೆ ಅಕ್ಷಯ್ ಶಾಲೆಗೆ ಉತ್ತರ ಬರ್ತನೆ ಇಜ್ಜದ ಪನೋಡೆ ಶ್ರೀಶಣ್ಣ ಯಾರು ಬಂಡೆ ಎನ್ನ ಬಂಡೆಗೆ ದರ್ಪರೆ ಬತ್ತೀರ್ ಮರೆ ಪಲ್ಲೆ ಏರೆ ಪಂದು ಬಿಡ್ಲೆ ಬರವುದ ಬಂಡಸಾಲೆ ಅಕ್ಷಯ್ ಬಂಡಸಾಲೆ ಶಾಲೆಗೆ ತುಳುಟು ಬರವುದ ಬಂಡಸಾಲೆವನ್ ಪೇರು ಮೂಲು ಸುರುತ ಸೆಮಿಫೈನಲ್ ಸ್ಪರ್ಧೆ ಚಾಪರ್ ಎತ್ತಿನಗಳು ಚಾಪರ್ಲೆ ಆಯ್ನದ್ ಬೇಗ ಸರಿ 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 ಕೆಲವರು ಬೈಯದ ಬರ್ತು ಚಾಪರ್ಪಿನ ಅಭ್ಯಾಸ ಹೆಚ್ಚಿ ಕೆಲವರಿಗೆ ಅದೇ ಅಂಡ್ ಇನ್ನೊಂದು ಬರ್ಲೆ ಅದೇ ಚಾತ ವ್ಯವಸ್ಥೆ ಮಾಡ್ತಾರೆ ಬಾರಿ ಪೊರ್ಲಗಂಟದ ವ್ಯವಸ್ಥೆ ಒವೇ ಒಂಜಿ ವ್ಯವಸ್ಥೆ ಡಾವಡ್ 27 ಸಿದ್ಧತೆ ಡಾವಡ್ ಇರುತ್ತಿದ್ದ ಲೋಪದೋಷ ಬರಂದ್ ಲೆಕ್ಕ ಬಾರಿ ಪೊರ್ಲಗಂಟದ ಅಟ್ಟಣೆ ಮಲ್ದಿನ KFC ಸಂಸ್ಥೆಗೆ ಕುಡೋರ ಆ ಬಾರಿ ಆ ಒಂದು ಇತ್ತೆ ತಿರಿನಾಲ್ಕದ ಸ್ಪರ್ಧೆ ಎಲ್ಲ ಉಂಟು ಕರದರ್ಪಣ ಸ್ಪರ್ಧೆ ಉಂಟು ವಾಲಿಬಾಲ್ದ ಅಖೇರ್ದ
ಪಂತೋಡು ನಮ್ಮ ಉಲ್ಲ ರಟ್ಟು ಮ್ಯಾಚ್ ಅಂದ ಒಂದು ಸುರುತ್ತ ಸೆಮಿಫೈನಲ್ ಮಾಸ್ಟರ್. ಒಂಜಿ ಸೆಮಿಫೈನಲ್ ಅಡಕ್ ಮಂಗಲ ಬೊಕ್ಕ ಮಂಗಳ ಅದು ಸಕ್ಕ ಎಂಕುಲು ಅಕೇರಿದ ಸೆಮಿಫೈನಲ್ ದ ರಡ್ಡೆ ಮ್ಯಾಚ್ ಅನ್ನಗಲ್ಲ ಕಾಲ್ ಕೊರ್ಪ ನಿಕುಲು ಒಂಜಿ ಪಿಕ್ಚರ್ ಮಲ್ತಡ್ಡ ಅಂದ್ ಮಾಸ್ಟರ್ ಹಗ್ಗ ಜಗ್ಗಟ್ಟದು ಎನ್ಮರಟ್ ಬಲ್ಲ ಪುದರ್ಲೆತ್ತ ಬಂತಾನೆ ಆ ಕಡೆ ಪಲ್ಲೆಗೆ ಮಾಸ್ಟರ್ ಶ್ರೀಶ ಮಾಸ್ಟರ್ ಮಾಸ್ಟರ್ ಓ ಸುರುಕು ಆಂಜೋಗ್ಲ ಇವಾಗ ಮಲ್ಪಗ ಹಗ್ಗ ಜಗ್ಗಟ ಪೊಂಜೋಗ್ಲ ಗೂಟ ಸುತ್ತು ಹೋಟೆಲ್ ಉಂಡು ಅಂಚಿಡ್ ಮಲ್ಪಗವಲು ಕೊಂಚ ಖಾಲಿ ಮುಜೆ ತಂಡಪ್ಪನು ದೇಲ ಬೆಟ್ಟು ಕಲ್ಲಮಣ್ಕೋರು ಬಕ್ಕ MPP ಮುಜೆ ತಂಡಲು ಮಾತ್ರ ಉಲ್ಲ ಪೋಯಿಸತ್ತಿದ್ದೇನೆ ಆಂಜೋಲ ವಿಭಾಗಡು ಯಶೋಧರ ಟೀಮ್ MPP ಸೈಕಸ್ ಕಳಸ ಕುದುರೆಪದ ಫ್ರೆಂಡ್ಸ್ ಲವ್ಲಿ ಎ ಲವ್ಲಿ ಬಿ KFC A KFC B ಓಂಕಾರ್ ಬಿ ಒಟ್ಟು ವರ್ಮ ತಂಡಲ್ಲ ವರ್ಮ ತಂಡ ಉಂಡೆ ವರ್ಮ ನನ್ನೊಂಜಿ 5 ನಿಮಿಷದ ಕಾಲಾವಕಾಶ ಕೊರ್ಲೆ ದೇಪಣ್ಣ ಕುಡೊಂಜಿ ತಂಡ ಆಪಿನ ಟುಂಡು ದೇಪಂಡ ಒಂಜಿ ನಮ್ಮತ್ತೆ ವಾಲಿಬಾಲ್ ದ ಫೈನಲ್ ಅನಗ ನಿಕುಲು ಪಿಕ್ಚರ್ ಮಲ್ತು ಕೊರಿ ಅಡ್ಡಾನ್ ಐದು ತುಂಬ ಗೂಟ ಸುತ್ತನ ಓಟ ಕರದೊರಪಿನ ಓಟ ಪೂರ ಮುಗಿತಾವು ಅಂತ ನಡುಟು ಉಂತಾರೆ ಮತಾಪುಜಿ ಬಲ್ಲದ ಮ್ಯಾಚ್ ಶುರು ಬಿಗಿಲು ಪಾಡ್ನ ಮಾತ್ರ ಡಿಜೆ ಲೈಜಿ ಸರಿ ಐದು ಮೂರು ನಲಿಪಾರತ್ತಿನ ಜೋಗುಲಿ ಪಿಲಿ ನಲಿಪಾಲೆ ತೇಲ್ ಬಗ್ಗಲಿ ನೋಟು ದೆಪ್ಪಾರತ್ತಿನ ನೋಟು ದೆಪ್ಪಾರೆ ಎಂಚಿನ ಕಾರ್ಯಕ್ರಮ ಬಲ್ಲ ಮ್ಯಾಚ್ ಶುರು ಓಡು ತುಂಬು ಉಂತಲೆ ಯಾವ ಹಾಕೊತ್ತಿ ವೇದಿಕೆ ಎದುರುತ್ತಲೆ ಬಾರಿ ಸೋಕದ ಪಿಲಿಕುಲು పొన్ను పిలికులు పొన్ను పిలికులు మండ్ರೆ సాధ్య జితే పొన్నుల పిలికుల బారి జోరుల్ల ఇతే ఆ జోకుల పూర ఉగురుదెత్తిలే పిలిత ಓ ಡಿಜೆ ದಾರೆ ನಮ್ಮ ಸೆಮಿಫೈನಲ್ದ ಸ್ಪರ್ಧೆ ಉಲ್ಲ ಇರು ಡಿಜೆ ಪಾಡಿ ಅಡ್ಡ ಮುಗಿಲು ಬಿಗಿಲಿಕೆ ಏನು ವಾಲಿಬಾಲ್ ದಕ್ಕಲ್ಲ ದಯಮಲ್ತ ಒಂಜಿ ಸಹಕಾರ ಮಲ್ಪಲಿ ಈತ ಪೊರ್ಲು ಸಹಕಾರ ಮಲ್ದಾರು ಆ ರಡ್ಡು ಕಲ್ಲಟ್ಟು 16 ಜವನ ಇರಲೇರು 24 ಕೈ ಉಂಡು ಎಂಗುಲುಪ್ಪು 4 ಜನ ಒಂಜಿ ಜಾಗ್ರತೆ ಅಲ್ವ ಎಂಗಲ ಮಾನ ಮರ್ಯಾದ ಪ್ರಶ್ನೆ ಚಾತ ಪೊರ್ಲಗಂಡಿತ ವ್ಯವಸ್ಥೆ ಆತನ ದಯದು ಚಾಪರ್ ಬೇಗ ಚಾಪರ್ಲೆ ಅಣ್ಣ ಬಲೆ ಸುರುತ್ತ ಸೆಮಿಫೈನಲ್ ಭಾಗವಹಿಸನ ಇರುವ ತಂಡಡು ಸುರುತ್ತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದರೆ ಲವ್ಲಿ ನಿಡ್ಡೋಡಿದಕಲು ಅಣ್ಣ ರಡ್ಡೆ ಸೆಮಿಫೈನಲ್ ಬಲೆ ಬಲೆ ಅಣ್ಣ ಬಲೆ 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 ಫೈನಲ್ ಪ್ರವೇಶ ಮಲ್ದಿನ ತಂಡ ಗೊಂಜಿ ಜೋರೈನ ತಾಟಿದ ಸ್ವರ ಬರ್ಚಾ ಅನ್ನಂದು ಕೊರಡು ಸುದಿಯನ್ನ ಎಲ್ಲರ ಕೊಮ್ಮುದ ಸ್ವರಕ್ಕೆ ಬಲೆ ಅರುಣಣ್ಣ ಓ ಸುದಿಯನ್ನ ಎಲ್ಲರ ಕೊಮ್ಮುದ ಸ್ವರಕ್ಕೆ ಓ ಸುದಿಯನ್ನೇ ಕೊಮ್ಮುದ ಸ್ವರ ಸುದಿಯನ್ನ ಇಜ್ಜೇರ್ದೋ ಜೋಡ್ ಇದ್ದಾರಾ ಫೈನಲ್ ಪ್ರವೇಶ ಮಲ್ದಿನ ಓ ತಂಡ ಬಂಡಾರು ಶ್ರೀಸನ್ನ ಶಿವಣ್ಣ ಭಾಗವಹಿಸೇನೆ ಇರುವ ತಂಡಲೋಡು ಸುರುತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿನ ಮಂಡಲ ಲವ್ಲಿ ನಿಡ್ಡೋಡಿ ಎಂಕ ಗೊತ್ತಿತ್ತಿನ ಪಟಾರ ಒಂಜಿ ಸಾಧಾರಣ ಒಂಜಿ 30-35 ವರ್ಷ ಎತ್ತಿನ ತಂಡ ಎತ್ತಿನ ನಾವು ಲವ್ಲಿ ನಿಡ್ಡೋಡಿ ಮಕ್ಕಳು ಒಂಜಿ ವರ್ಷೋಗರ ಮ್ಯಾಚ್ ಬಕ್ಕ ಬೇತೆ ಬೇತೆ ಕ್ರೀಡೋತ್ಸವ ಅಂತ ಮಲ್ಪೇರು ನೆಟ್ಟು ಒರಿನ ಕಾಸು ನುಂಡೆ ಅಕಲು ಸ್ವಂತಗೂ ಉಪಯೋಗ ಮಲ್ಪಂದೆ ಬಂಜಿಗೆ ನುಪ್ಪು ಮಾನುಗು ಗುಂಟು ಸೀಕಿಗೆ ಮರ್ದು ಕಲ್ಪು ಜೋಗುಲಿಗೆ ಬೆರಿಸಕಾಯ ಮುಂತಿನಂಚಿನ ಒಂದು ಎಡ್ಡೆ ಕೂಟ ನಮ್ಮ ಲವ್ಲಿ ನಿಡ್ಡೋಡಿ
ಖಂಡಿತವಾದ್ಲ ಆ ಲವ್ಲಿ ನಿಟ್ಟೋಡ್ದಕ್ಕಲು ಒಂಜಿ ಗಟ್ಟಿ ಚಪ್ಪಾಳದ ಒಂಜಿ ಆಶೀರ್ವಾದ ಮಲ್ಪೆ ಅಂದು ಕೇನೊಂದಿಲ್ಲ ದೇಪಂಡ ಒಂಜಿ 10 ಒಂಜಿ 25 ವರ್ಷ ಒಂಜಿ ಜವನೇರುಳ್ಳಿರ ಒಂಜಿ 10-25 ಜವನೇರುಳ್ಳಿರ ಆ ತಂಡೋಡು ಖಂಡಿತ ಖಂಡಿತ ಐತೆ ಕಡೆಟ್ ಕುಡೊಂಜಿ ತಂಡೊಂಡು ಒಂಜಿ ಬೇಟ್ ಸರ್ವೋದಯ ಬಕ್ಕೊಂಜಿ ಬೇಟ್ SBC ಓಂಕಾರ್ ಕಲಮಣ್ಕೂರು KFC ಕಲಮಣ್ಕೂರು ಕಲಮಣ್ಕೂರದ ಗ್ರಾಮ ಪಂಚಾಯತ್ ವ್ಯಾಪ್ತಿಡ್ ಬರ್ಪುನಂಚಿನ ಮಾಮಲ್ಲ ತಂಡೋಲು ಬಂಡ KFC ಕಲಮಣ್ಕೂರು ಓಂಕಾರ್ ಕಲಮಣ್ಕೂರು ಸರ್ವೋದಯ ಕಲಮಣ್ಕೂರು SBC ನಿಡ್ಡೋಡಿ ಲವ್ಲಿ ನಿಡ್ಡೋಡಿ ಈ ಒಂಜಿ ಐನ್ ತಂಡಲು ಖಾಲಿ ಕ್ರೀಡಾ ಕ್ಷೇತ್ರ ಮಾತ್ರ ಸಾಮಾಜಿಕ ಧಾರ್ಮಿಕ ಪ್ರತಿ ಒಂಜಿ ಕ್ಷೇತ್ರಡ್ಲ ತನ್ನ ಒಂಜಿ ಸಹಾಯಸ್ತನ ಕೊರ್ನೆಂಚಿನ ಕೂಟೋಲು ಅಂದ್ ಐಟ್ ಒಂಜಿತ್ತೆ ಸರ್ವೋದಯ ಗೊಬ್ಬುನಂಚಿನ ಆಟಗಾರೆ ಪ್ರಸನ್ನೆ ಅಂಚನೆ ಮಾಪಲ್ಪ್ಲೆ ಕುಡಂಜಿ ಮಹಾಮಾಯಿ ಕಳಸ ಉಂಡು MPP ಮಹಾಮಾಯಿ ಕಳಸ ಅವು ಒಂಜಿ ತಂಡಲ ಭಜನೆ ಅವಾರ್ಡ್ ಕ್ರೀಡಾ ಕ್ಷೇತ್ರ ಅವಾರ್ಡ್ ಧಾರ್ಮಿಕ ಪ್ರತಿ ಒಂಜಿ ಕ್ಷೇತ್ರಡ್ಲ ಸಾಮಾಜಿಕವಾದ್ಲ ತನ್ನ ಸಹಾಯಸ್ತನ ಕೊರಂದು ಬೈದಿನಂಚಿನ ತಂಡ ಶಿವಣ್ಣ ಪಲ್ಲೆನ ಐತೆ ಇದೇಟ್ ಇತ್ತಂಜಿ ಸರ್ವೋದಯ ಒಂಜಿ ಪ್ರಸನ್ನೆ ಪನ್ಪಿನ ಆಟಗಾರ ಎತ್ತುತ್ತಾರ ಗೊತ್ತುಂಡಪ್ಪ ಮಂಗಳೂರು ಮೂಡಬಿದ್ರೆ ಕಂಡಂತಹ ಓರ್ವ ಶ್ರೇಷ್ಠ ಮಟ್ಟದ ಆಟಗಾರ ಚೆಂಡು ಮತ್ತು ದಾಂಡುಗಳ ಸಮರದ ಆಟಗಾರ ಕೆಲಸದ ಒತ್ತಡದ ಹತ್ರ ಕುಡ್ಲದ ಬೇತೆ ಬೇತೆ ಟೀಮಲ್ಲಿ ಗುಂಪು ಸೇರಿ ಭಾರಿ ಬೇಡಿಕೆ ಅದೊಂಜಿ ಆಟಗಾರಿ ಅಂದ್ ತನ್ನ ಎತ್ತರದ ದೇಹ ಸೌಮ್ಯ ಸ್ವಭಾವದ ಉಡುಗೆ ಕ್ರಿಕೆಟ್ ಜುವೋ ತಕ್ಕಂತಿನ ಪೆಟ್ಟು ಅಂದ್ ಕೆಂಪುದ ಸ್ವಿಫ್ಟ್ ದ ಕಾರ್ ಕೆಂಪುದ ಸ್ವಿಫ್ಟ್ ದ ಕಾರ್ ಅವೇ ಜುವೋ ತಕ್ಕಂತಿನ ಪೆಟ್ಟು ಎತ್ತರದ ಅಭಿಮಾನಿ ಸೌಮ್ಯ ಸ್ವಭಾವದ ಉಡುಗೆ ನಮ್ಮ ಪ್ರಸನ್ನ ಆರ್ನ ಬರಿಟ್ಟು ಕುಡೊಂಜನ ಒಲ್ಲೇರು ಏರು ನಾನೊಂಜಿ ಮಲ್ಲ ಜೀವದ ಜವನ್ನಿ ಏರು ಜವನ್ನೇನ್ ಪನ್ನೋಡ್ದು ಪ್ರಾಯದಾರಲ್ಲ ಪನ್ನುಲಿ ಸನಾತೇರ್ ಏರು ಸನಾತ್ ಶೆಟ್ರ್ ಓಲೇರ ಅಲ್ಲಿ ಬರೀಟ್ ಒಂಜಿ ಕೆಂಪುದ ಅಂಗಿ ತೋಜೊಂದುಂಡೆ ಅದೇ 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 ಸನತೇರ್ ಜೋಕ್ಲೆ ಓ ಜೋಕ್ಲೆ ಮೂಲು ಮೂಲು ಮಡಕೆ ಜರ್ತೊಂದಿಲ್ಲ ಕಬಡ್ಡಿಗೆ ಬಂದಿಲ್ಲ ಗೊತ್ತಾ ಒಂದಿಜ್ಜಿ ಈ ಮೆಟ್ಟು ಸರ್ವೋದಯದ ಒಂಜಿ ಪೆಟ್ಟುಬಾಡಿ ವಾಲಿಬಾಲ್ಗೆ ನಮ್ಮ ವಾಲಿಬಾಲ್ ಪನ್ಪುಂಡು ಮಾಡದ ಆ ಪೆಟ್ಟು ನಡತೆ ಬಂಜಿನ ಪೊಂಜೋಲ್ ತುವರೆ ಬಲ್ಲಿ ಆ ಬಂಜಿಡಿತಿನ ಬಾಲೆಲ್ಲ ಒಂಜಿ ಅಜಕ್ಯಾಪಿನಂಚಿನ ಪೆಟ್ಟು ಲಕ್ಷ್ಮೀ ಸಾ ಅತಿ ಮೂಲು ಮಡಕೆ ದರ್ತೊಂದಿಜ್ಜಾರ ತಮಕಲು ದಾನೆವು ಶಿವಣ್ಣ ಓ ಇಲ್ಲಡೆ ಕರದರ್ಪರೆ ಅಪ್ಪಮ್ಮನ ಪೋಡಿಗೆ ಉಂಡು ಮೂಲು ಕಟ್ಟಿದಿನ ಕರದರ್ಪರೆ ಮುಕ್ತ ಅವಕಾಶ ಉಂಡು ಅಂದು ಅವು ದರ್ಪುಜೇರ್ ಬಂಡ ದಾನೆವು ಅತಿತ್ತ ಕರದರ್ಪರ ಅವಕಾಶ ನಿಜ್ಜತಿ ಇಲ್ಲ ಡಕ್ಲೆಗ್ ಇಜ್ಜಿ ಎಲ್ಮಿಂದಲ್ಲ ಸ್ಟೀಲ್ದಲ್ಲ ಆತೆ ಆತೆ ಕರೆಕ್ಟ್ ಒಂದು ಬಿಸಲೆಡ್ ಕಜಿಪ್ ಮಲ್ಪಲೆ ಬಂಡ ಅವು ಎಂಚ ಅವಿನ್ ಬೈಪೋಡ ಬಿಸಲೆಡ್ ಕೇನ್ ಬೇರಿತ್ತೆ ಬಿಸಲೆಡ್ ಕಜಿಪ್ ಮಲ್ಪಲೆ ಪನ್ಪಿನ ವಿಷಯ ಅತ್ತೆ ಬಿಸಲೆ ಕೊಂಚ ಬೊಳ್ಳು ಕಲ್ಲದ ಒಗರ್ನ ಕೊರ್ಲೆ ಬಂಡ ಗೋವಿಂದ ಬಿಸಲೆ ಅವು ದಿಸಿನಲ್ಲ ಅದೇ ಬೊಕ್ಕ ಪೊಂಜೋಗುಲು ಸಾಧಾರಣ ಏರ್ನಲ ಪಾತೆರ ಕೇನು ಜೇರಿ ಪೊಂಜೋಲು ಪಾತೆರ ಕೇನು ಬಂಡ ಮುಜೇಜ್ ಅಂತ ಏರ್ನ ಮತ್ತೆ ಗೊತ್ತುಂಡೆ ಸತ್ಯ ಹೆಂಗ್ ಗೊತ್ತು ಜಂಗ್ ಪಂಡ ಐತೆ ಅನುಭವ ಇಜ್ಜಿ ಒಂಜಿ ಬ್ಯೂಟಿ ಪಾರ್ಲರ್ ತಕಲ್ನ ಬೊಕ್ಕೊಂಜಿ ಫೋಟೋ ತಯನ ಬೊಕ್ಕೊಂಜಿ ಟೈಲರ್ನ ಇಜ್ಜಿ ಇತ್ತ ಟೈಲರ್ಗ್ಲ ಒಂಜೋಲೆ ಬಂದ್ಪುನು ಅವು ಸ್ಟಿಚ್ ಸರಿ ಐಜೆ ಸರಿ ಮಲ್ತವೆ ಒಂಜಿ ಟೈಲರ್ನ ಪಾತೆರ ಕೇನು ಬೊಕ್ಕೊಂಜಿ ಬ್ಯೂಟಿ ಪಾರ್ಲರ್ ದಲ್ನ ಬೊಕ್ಕೊಂಜಿ ಫೋಟೋ ತಯನ ಬ್ಯೂಟಿ ಪಾರ್ಲರ್ ದಂಡ ಕೇನ್ ಬೇರೆ ಪಕ್ಕವು ಅಂದು ಅಂಚ ಅದು ಪೊಂಜೋಲೆ ನಮ್ಮ ಎಲ್ಲೇ ಮಲ್ಪುಣತ್ತು ಅತ್ತಪ್ಪ ಎಲ್ಲಿ ಅಲ್ಪರೆ ಜಕ್ಲು ಮಲ್ಲನೆ ಅದೇ ಶಿವಣ್ಣ ಶಿವಣ್ಣ ಬೊಕ್ಕೊಂಜಿ ಜನ ಮಾರಿ ಜನ ಮೊಬೈಲ್ ಮೆಸೇಜ್ ಮಾತ ಮಲ್ತೊಂದುಲ್ಲೇರು ಏರ್ಲ ಬೇಜಾರು ಎನ್ನೋರ್ಚಿ ಅಕ್ಕನ ಕುಲಾವಡ ಅಣ್ಣನ ಕುಲಾವಡ ಇತ್ತೆ ಪೈಜಿದ್ದು ನೀಡುಲ್ಲ ಶಿವಣ್ಣ ಅಂದ್ ಬಂಜಿರುತ್ತಿನ ಬಾಲೆ ಆನಾ ಪುಡ್ನ ಪನ್ಪಿನ ತೂಪಿನ ಪರಿಸ್ಥಿತಿ ನಮ್ಮ ಉಲ್ಲ ಅಂದ್ ಒಂಜಿ ಮೆಸೇಜ್ ಮಲ್ಪನಕುಲು ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಮಲ್ತದು ಫೇಕ್ ID ಮಲ್ತದು ಮೆಸೇಜ್ ಮಲ್ಪನಕು ಆನಾ ಪುಡ್ನ ಪನ್ಪಿನ ಗೊತ್ತ ಒಂದೇ ಸ್ಥಿತಿ ನಮ್ಮ ಉಲ್ಲ ಅವಂದು ಒಂಜಿ ಫೇಕ್ ID ಮಲ್ತದು ಒಂಜಿ ಆನನ ಹತ್ತಂದ ಒಂಜಿ ಪೊನ್ನನ ಜೀವನ ಹಾಲ್ ಮಲ್ತಿತ್ತಟ ನಿಕುಲೊಂಜಿ ಕೆಸರದ ವೇದಿಕೆ ಮಿತ್ತು ಬಲಿ ನಿಕಲೆಗಳು ಒಂಜಿ ಸನ್ಮಾನ ಮಲ್ಪುಗ ಅದೇ ಈರ್ನ ಕೈತಲ್ಲಿ ಕೆಲವೇರು ಬರ್ಪೇರು ಫೇಕ್ ID ಮಲ್ತದು ಒಂಜಿ ಪೊನ್ನನ ಹತ್ತಂದ ಜೀವನ ಆನನ ಜೀವನ ಹಾಲ್ ಮಲ್ತಿತ್ತು ಒಂಜಿ ದಯಮಲ್ತ ನಿಕುಲಗಳು ಒಂಜಿ ಸನ್ಮಾನ ಮಲ್ಪುಗ ಅರುಣಣ್ಣ ಓ ಇತ್ತ ಈರ್ನ ಕೈತಲ್ಲಿ ಕೆಲವು ಜನ ಬರ್ವೇರು ಆಯೆ ಅಂಚ ಮಲ್ದೆ ಇಮೆ ಅಂಚ ಮಲ್ದೆ
ಅದೇ ಅಕ್ಲ ಪುದರ್ ಪಂಡ್ಯಕ್ಲೆಗ್ಲ ಒಂಜಿ ಸನ್ಮಾನ ಕೊರ್ಕ ಅದೇ ಅಲ್ಲೇ ಕೆಸರದ ಮ್ಯಾಚ್ ಇರ್ಲ ಒಂಜಿ ಟೈಮ್ ಔಟ್ ಮಲ್ತೀರ್ ಏತ್ ಐನು ವರ್ಂಬ ಐನು ಬಲೆ ಲೆಕ್ಕಾಚಾರ ಬಾಲ್ ಅಂಚಿపోతుంది ಕಡಪ್ತುపోతుంది ಶಿವನ ಕರ ಧರ್ತೀರಾ ಕರ ಧರ್ತೊಂದಿಜ್ಜೇರು ಹೌದಾ ಅಂಚ ಬಾರಿ ಮಲ್ಲ ಪ್ರಯತ್ನ ನೋಡಲೇರು ಕರ ದರ್ಪಣ ಆಂಡ ಅದೇ ದಿಕ್ಕು ತತ್ತೊಂದುಂಡಕನ್ನ ಯಾನೊಂಜಿ ಎಕಡೆ ಪ್ರಶ್ನೆ ಬಾರ್ದೆ ಗಿಟ್ಟ ಬಾರ್ನ ಕ್ರಮ ಗೊತ್ತು ನಂದು ಆ ರನ್ನಿಗೇಂಡಿರು ಪನೋಡ ಅಂದು ಅಕ್ಕನ ಕಲೆ ಗಿಟ್ಟ ಬಾರ್ರೆ ಗೊತ್ತು ಜಾಲಿ ಕೊಡದೆ ಗೊತ್ತುಂಡು ಆಂಡ ಇತ್ತು ಕೆಲವು ಮತ್ತ ವಿಷಯ ಮದತ್ತು ಗೊತ್ತುಂಡು ಅದೇ ಅವೇನು ನೆನೆಪುಟ್ಟವನ ಕಜ್ಜನ ಮಾತ್ರ ನಮ್ಮ ಮಲ್ತೊಂದಿಲ್ಲ ನನ್ನ ಈರೆಗೆ ಅವಕಾಶ ಮಾತೇರ್ಲ ದೇವನಾಗ ಪತ್ತೆತ್ತಿನಲ್ಪ ಮುತ್ತುಗೆ ಅಂದು ಮಾತೆಲ್ಲ ಸೇರೋಂಡ ಮಾತ್ರ ಪೊರ್ಲು ಅತೆ ಅಂದಂದ ಆಯ್ತಾ ನಡುಟೆಂಗಲಿ ಚಾ ಕಣ್ಪೆ ಬಂದು ಬೋತಿರು ñanni ಚಾಲ ಇಜ್ಜಿ ಬರ್ವೇರು ಪ್ರಸನ್ನ ಒರಿ ಬಂಪಿನ ಆ ಕಾಡು ಒರಿ ಬಂಪಿನ ಬುಡು ಒಂದು ಪ್ರಸನ್ನಗೆ ಸಂಕಲಪ್ಪು ಮೂಲು ನೂಲು ದ ಡಿಫ್ರೆನ್ಸ್ ಇಡು ಒಂಚಿ ಬೋರ್ಡ್ ಇತ್ತಂತೆ ಒಂಜಿ ರೌಂಡ್ ಆಂಡ್ ನನ್ನ ಕೈತಲ್ ಕನಕ ಟೀಚರ್ ಒಂದ ಮಿಡ್ಲ್ ಹಿಡಿದೆ ಬಿಡ್ಕ 7-10 7-10 ಮೂಜಿ ಏರಾಂಡಲ ಒಂಜಿ ಕರ ದರ್ಪಡ್ ಬಂದು ಒಂತ ಎತ್ತರ ಹೊಡಿತಿನ ಕರ ನಂಚೂರು ತೀರ್ಥ ಜಪಡವನ ಕೆಲಸ ಮಲ್ತಂದುಲ್ಲೇರು ಅಂದ ಕುಡೊಂಚೂರು ಎದುರ್ಲ ಕಂತ ಮಾಸ್ಟರ್ ಕರ್ನಾನ್ನೆ ಎದುರ್ಕಂತ ಪಾರಿಜ್ಜಿ ಅತ್ತು ಬೇಗ ದರ್ಪಡ್ ಬೊಕ್ಕ ಕುಡ ಉಂಡು ಅಕ್ಲೆ ಕೃಷ್ಣನ ಮನಸಾರೆ ಪ್ರಾರ್ಥನೆ ಮಾಡ್ತದ್ದು ಬತ್ತನವಲ್ಲ ದರ್ಪರ ದಿಕ್ಕು ಕೃಷ್ಣದೇವರ ನೆನಪೋಡು ಮಡಕೆ ಕಳ್ಳ ಮೊಸರು ಕಳ್ಳ ಇಂಚರ ಮಾತ ನವನೀತ ಚೋರ ಇಂಚರ ಮಾತ ಬುದ್ಧರುಂಡು ಅಣ್ಣ ಮೋನೆ ತೂರ್ಚಿ ಒಂದು ಸ್ವಯಂವರತ್ ಒಂದು ವಾಲಿಬಾಲ್ ನಮ್ಮ 2 ಜನ ಟೀಚರ್ ನಕ್ಲು ಮಮತಕ್ಕ ಬಕ್ಕ ದಿವ್ಯಕ್ಕ ಬಾರಿ ಪೊರ್ಲದ ಕಜ್ಜ ಇನ್ನು ಕಾಂಡೆಡ್ದು ಬಯ್ಯ ಮಟ್ಟಲ್ಲ ನಿರಂತರವಾದ ಬಾರಿ ಪೊರ್ಲ ಕಂಟಿಡು ನಮ್ಮ ಈ ಒಂಜಿ ಕೂಟಗೂ ರಂಗು ಕೊರೊಂದುಲ್ಲೇರು ಕೂಟದ ಎಡ್ಡೆಪಗು ಬಡದು 2 ಜನ ಟೀಚರ್ ನಕ್ಲು ಮಸ್ತ್ ಭಂಗಮೈತೇರು ಏರ್ ಮತ ದಿವ್ಯಕ್ಕ ಬಕ್ಕ ಮಮತಕ್ಕ ಅಲ್ಲ ಒಂಜಿ ಆನೆ ಕಡೆ ಪಂಡೆನ ಒರ್ತಿ ಫಿಸಿಕಲ್ ಡೈರೆಕ್ಟ್ ಪಂಡ ಪಿಟಿ ಟೀಚರ್ 2 ಜನ ಟ್ರೈನರ್ 2 ಜನ ಅಲ್ಲ ನಂಗೆ ಬುಕ್ ಕೊಡ್ತಿ ಅಕ್ಕನ ಗುರ್ತಜ್ಜಿ ಒಂಜಿ ಕುಟುಂಬಿ ಸಮಾಜ ಕಣ್ಣಿನಂಚಿನ ಎಡ್ಡೆ ಒಂಜಿ ಆಟಗಾರ್ತಿ ಕಬಡ್ಡಿ ಆಟ ಅವತ್ತಂದೆ ಕಿನಿಗೋಲಿದೊಂಜಿ ಶಾಲೆದ ದೈಹಿಕ ಶಿಕ್ಷಕಿ ಅಂದಂದು ಅಣ್ಣ ಫೈನಲ್ ಪ್ರವೇಶ ಮಲ್ದಿನಕುಲು ಲವ್ಲಿ ಅಣ್ಣ ಲವ್ಲಿ ನಕುಲು ಬಲೆ ಅಣ್ಣ ಲವ್ಲಿ ನಿಟ್ಟೋಲಿ ಬಲೆ ಬಲೆ ಕರದರ್ಪನಕಲು ಒಂಜಿ ಅಂದಾಜು ಮಲ್ಪಡು ನಿಟ್ಟೊಟ್ಟಿದ್ದು ಕಲ್ಲಮಂಡೆ ನಿಟ್ಟೊಡಿ ಬೋಡು ಒಂದು ನಿಟ್ಟೊಡಿ ಬಡ್ದು ಕಲ್ಲಮಂಡೆ ಬಡ್ದು ಓಲೋಲು ಬಂದುಲ್ಲೇರು ಹೌದಾ ನಂಚ ತೂಲೆ ಈರಂತೆ ಮಂಡೆ ಜಾಗ್ರತೆ ಮಾಡ್ತಾನೆ ರಷ್ಟಿಜಿ ಉಂತುಲಂತ್ರಿ ಬಲೆ ಲವ್ಲಿ ನಿಟ್ಟೋಡಿ ಬಲೆ ಈರ್ನ ಮಂಡೆ ಚೂರು ಜಾಗ್ರತೆ ಮಾಡ್ತಾನೆ ದೇವನಗ ಮತ್ತೇನದ ಒಂಜೆ ಮೇನೊಂಜಿ ಕೂಡ ಪೆದಮ್ಮ ಮಾರ ಮೂಜಿ ಸುತ್ತು ತಿರ್ಗಾ ಬಿಡೊಂದು ಶ್ರೀಸಣ್ಣ ಓ 15 ಒಂಜಿ 14 ಮ್ಯಾಚ್ 15 ಮ್ಯಾಚ್ ಆಯ್ತು ಹಿಡಟು ಮೇನೊಂಜಿ ಪೆದಮ್ಮ 25 ಒಂಜಿ ನಮ್ಮ ಪುಲ್ಯ ಮುಟ್ಟಲ್ಲ ಮೂಲೆ ಉಪ್ಪುನು ಲೈಟ್ ವ್ಯವಸ್ಥೆ ಇಚ್ಚಿ ಬಂದ್ಲೆ ಎರಡ ಅಂದ್ ಆಯನೆಲ್ಲ ಕೂಡ ಅಲೆ ದಾರಿಂಡು ಅಂತೂ ಅಕೇರಿಗೆ ಕರದರಿಂಡು ಅತೆ ಮಾಸ್ಟರ್ ಇರು ಎಂಚ ಬಂಡರ್ ಎನ್ನ ಮಂಡೆ ದರಿ ಉಂದು ಅಂಡ ಕರದರಿಂಡು ಎನ್ನ ಮಂಡೆ ಒರಿಂಡು ಪುದರ್ ಕರದರ್ತಿನಾರ ಪುದರ್ ಇನ್ನೆ ಒಂದೇ ಸ್ಪರ್ಧೆ ಆಂಜೋಗ್ಲೆಗಳ ಉಂಡತೆ ಅನ್ವಿತ ಕರದರ್ತಿನ ಪವನ ಪುದರ್ ಅನ್ವಿತ ಇಲ್ಲದಕ್ಲೊಂತೆ ಜಾಗೃತೆ ಮಲ್ತೊಲ್ಲೆ ಇಲ್ಲಡೆ ಮಂಡೆಲ ದರ್ಪಲ್ ಅಂಚನ ಬಣ್ಣತ್ತವು ಹಲೋ ಏಕಲ್ಲ ಸುಕನ್ಯಾಕನ ಮಗಲಿಗೆ ಒಂಜಿ ನಿಮಿಷ KFC ಸ್ಪೋರ್ಟ್ಸ್ ಅಂಡ್ ಗೇಮ್ಸ್ ಕಪ್ ಕಲ್ಲ ಮುನ್ಕೂರ್ ನೆತ್ತ ಮುತಾಲಿಕೆಟ್ ನಂತಿನ ಕೆಸರದ ಗೋಪ್ ಮತ್ತೆ 2025 20 ತಂಡಲು ಭಾಗವಹಿಸದ ನನ್ನ ವಾಲಿಬಾಲ್ ಭಾಗವಹಿಸಿನ 20 ತಂಡಲು ಒಂಜನೇ ಬೊಕ್ಕ 2ನೇ ಬಹುಮಾನ ಸ್ಪರ್ಧೆಗೆ ಫೈನಲ್ ಪ್ರವೇಶ ಮಲ್ದಿರು ಒಂಜಿ ಮೇಟ್ ಲವ್ಲಿ ನಿಟ್ಟೋಡಿ ಬೊಕ್ಕೊಂಜೇಟ್ ಸರ್ವೋದಯ ಕಲ್ಲ ಮುನ್ಕೂರು 2 ಕಲ 16 ಜವನೇರು 24 ನೂತಿರುವ ಬಿರಲು ಒಂಜಿ ಮನುಷ್ಯನ ಹಾಟದ ತುಗ ಏತು ದುನ್ನ ಉಂಡ ಆತೆ ದುನ್ನದ ಗಾಲಿಡ್ ಬರ್ಪಿನ ಬಾಲ್ಗೆ ತಟಪಟ ಆಕುನಂಚಿನ ಶಬ್ದನೇ ವಾಲಿಬಾಲ್ ಈ ವಾಲಿಬಾಲ್ ಸ್ಪರ್ಧೆ 1853 ಇಸ್ವಿಡ್ ಅಮೆರಿಕದ ವಿಲಿಯಂ ಜಿ ಪುಟ್ಟಿನಂಚಿನ ವಾಲಿಬಾಲ್
ಭಾರತಕ್ಕೆ ಬತ್ತದ ಸುಮಾರು ವರ್ಷ ಅಂಡ್ ಇದ ಮುಟ 24 ಅರ್ಜುನ ವಾಲಿಬಾಲ್ ತಿಕ್ಕದಿಂಡು ಅಂಡ ಅತಿ ಹೆಚ್ಚು ಅರ್ಜುನ ಪ್ರಶಸ್ತಿನ ಆಟಗಾರತಿನ ಕೇರಳ, ದ್ವಿತೀಯ ರಾಜ್ಯತ್ತಿನ ತಮಿಳುನಾಡು, ಮೂರನೇ ರಾಜ್ಯತ್ತಿನ ಪಂಜಾಬ್ ಅಂಡ ಬಾರಿ ಬೇಜಾರದ ಸಂಗತಿ ಪಂಡ ಕರ್ನಾಟಕಕ್ಕೆ ಇದ ಮುಟ ಒಂಜಿ ವಾಲಿಬಾಲ್ದ ಅರ್ಜುನ ತಿಕ್ಕಿಜ್ಜಿ ಈ ಪುಣ್ಯದ ಮಣ್ಣು ನಡತಿನ ವಾಲಿಬಾಲ್ ಆಡಂಡ ದುಮ್ಮದ ಒಂಜಿ ಅರ್ಜುನ ತಿಕ್ಕಡ ಆಶಯದ ಒಟ್ಟಿಗೂ ಫೈನಲ್ ಪ್ರವೇಶ ಮಲ್ದಿನಂಚಿನ 2 ತಂಡಗಳಿಗೆ ಶುಭಾಶಯ ಪಟ್ಟದಲ್ಲ. ಖಾತೆ ಶುರುವಾತಂದು ಅಂಕ ಬತ್ತಾತನ್ 1-0. ಶ್ರೀಸಣ್ಣ ಶಿವಣ್ಣ ಓಲೇರ್ ಬಲ್ಲೆನ ನನ್ನ ದಾದ ಬಾಕಿಂದಲ್ಪ ನನ್ನ ಒಂಜಿ ಪೊಂಜೋಲ್ನ ವಿಭಾಗದ ಗೂಟ ಸುತ್ತುನ ಅವನ ರಪ್ಪ ಮುಗಿದು ಕೊರಡು ದೇಪಂಡೆಂಗುಲು ಬಲ್ಲಗ್ ತಯಾರಾಪತ್ತ ಫೈನಲ್ ಸ್ಪರ್ಧೆ ಇಡಲ್ಲ ಅಂದು ಫೈನಲ್ ಇದೊಂದು ಬಲ್ಲದ ಇಂಚ ಮಲ್ಪೇರ್ಗೆ ಅಡ್ಡ ಅಂದು ಫೈನಲ್ ದ ಎಂಗುಲು ಬಲ್ಲದ ಮ್ಯಾಚ್ ಶುರುವಾರೆ ಇತ ಫಿಕ್ಸರ್ ಮಲ್ಪುಲೆ ಎಂಗುಲು ಈ ಮೇಟ್ ಇತ್ತೆ ಆಂಜೋಕ್ನ ಫೈನಲ್ ದ ಸ್ಪರ್ಧೆ ಇಡಲ್ಲ ಅವು ಫಿಕ್ಸರ್ಗೆ ಮಾಸ್ಟರ್ಗೆ ಜವಾಬ್ದಾರಿ ಕೊಡ್ತಾ ಏರ್ಲ ಫಿಕ್ಸರ್ ಮಲ್ತ ರೆಡಿ ಮಲ್ತಾಟ ಮಲ್ತೊಂದೊಲ್ಲೇರು ಫಿಕ್ಸರ್ ಮಲ್ಪುನಾಗ ಜೋಕುಲೆ ಗೊಂಜಿ 5 ನಿಮಿಷದ ಡ್ಯಾನ್ಸ್ ಗೊಂಜಿ ಅವಕಾಶ ಕೊರ್ಕ ಬರ್ತುಂಡ ಖಂಡಿತ ಖಂಡಿತ ಸರಿ ಸರಿ ದೇಬಂಡ ನಲಿಪೋಡು ಮೇನಿಲ್ಕೆ ಕೆಸರವಡು ಕೆಸರದ ಗಮ್ಮತ್ತಿಗೆ ತಕ್ಕನ ಕೆಸರದ ಗಮ್ಮತ್ತವಡು ಅವು ಒತ್ತಂದೆ ಬೇತೆ ಬೇತೆ ನಮೂನಿದ ತಿಂಡಿ ತಿನ್ನಸು ಬೈದು ಚರ್ಮುರಿ ಐಸ್ ಕ್ರೀಮು ಅವು ಇಂಜಿನ ಟ್ವಿಸ್ಟರ್ ಶ್ರೀಸಣ್ಣ ಓ ಪಲ್ಲೆ ಟ್ವಿಸ್ಟರ್ ಉಂಡದ ಉಂಡು ಟ್ವಿಸ್ಟರ್ ದಕ್ಕುಲು ಟ್ವಿಸ್ಟರ್ ದಕ್ಕುಲು ಆ ಕೋಲು ನೊಂಜಿ ಇಲ್ಲಡ ಬಟಾಟದ ಕೈ ಪಾಂತರ ತಿನ್ಪುಜರ ಅಂಡ ಉಂದೆನ ಬಡ್ಡ ಎತ್ಲ ತಿನ್ಪೀರ ಓ ಇಲ್ಲಡ ಬಟಾಟದ ಕೈ ಪಾಂತರ ಏರ್ಲ ತಿನ್ಪುಜರ ಅಂಡ ಉಂದೆನ ಮಾತ್ರ ಬಾರಿ ಬೇಗ ತಿನ್ಪೀರ ಅವು ಕಾಸು ಕೊಡ್ ತಿನ್ಪಿನದೆ ಟ್ವಿಸ್ಟರ್ ಮೂಲೊಂಜಿ ಪ್ರಕಟಣೆ ಇನ್ನಿತ ಬಯ್ಯದ ಲೇಸಡ್ ಮಾನದಿಗದ ಗೌರವ ಪಡಿತನ್ನ ಜಾನಪಜಾರ್ಲು ಉಳ್ಳೊಟ್ಟು ಜಾನಪಜಾರ್ಲು ಕೃಷಿ ಪಕ್ಕ ಕಲಾಕಾರ್ಯರಾದ ಮಲ್ಲ ಸಾಧನ ಮಲ್ತಿನಾರು ನಮ್ಮ KFCದ ಗೌರವಾಧ್ಯಕ್ಷೆ ಕರುಣಾಕರ್ ಮೇರ್ನ ಪಪ್ಪ ಆ ರೀತಿ ನಮ್ಮಟ್ಟ ಗುರ್ಲೇರು ಬಯ್ಯದ ಲೇಸಡ್ ಅರೆಗೆ ಮಲ್ಲ ಮಟ್ಟದ ಮಾನಾದಿಗೆ ಮಲ್ಪರಂಡು ಅದೇ ಅರೆಲ್ಲ ಈ ಪಡ್ತೊಡು ನಮ್ಮ ಎತ್ಕೊನೊಂದುಲ್ಲ ಅಂಜನೆ ಡೆನಿಸ್ ಡಿ ಸಿಲ್ವಾ ನಮ್ಮ ಮಾತಿನೆಲ್ಲ ಮಾರ್ಗದರ್ಶಿ ಹಿತಚಿಂತಕರು ಶ್ರೀಯುತ ಡೆನಿಸ್ ಡಿ ಸಿಲ್ವಾ ದಯದಿದ್ದು ಮಿತ್ತ ಚಾವಡಿಗೆ ಬರ್ತದೆ ಡೆನಿಸ್ ಡಿ ಸಿಲ್ವಾ ಕರಿನ ವರ್ಷಲ ಈ ಒಂದು ಚಾವಡಿ ಬರ್ತದ ಮಲ್ಲ ಮಟ್ಟದ ಸಹಾಯ ಕೊಡ್ತಿನಾರು ಇನ್ನಿತರ ನಮ್ಮಟ್ಟು ಗುರ್ಲೇರು ದಯದಿದ್ದು ಮಿತ್ತ ಚಾವಡಿ ಬರ್ತದೆ ನಮ್ಮ ಗೌರವವನ್ನು ಸ್ವೀಕಾರ ಮಾಡ್ಬಿಟ್ಟು ಬಂದ್ಕೇನೊಂದಿಲ್ಲ ಬಾರಿ ಗರ್ದು ಬಿರ್ದು ನಡತುಂಡು ವಾಲಿಬಾಲ್ ಅಕುಲ್ಲ ಬುಡ್ಪೂಜೆರು ಮೊಕ್ಕುಲ್ಲ ಬುಡ್ಪೂಜೆ ಅವರು ಕೊಡುವುದಿಲ್ಲ ಇವರು ಬಿಡುವುದಿಲ್ಲ ಅಲ್ಲೇ ಮೂಲಂಜಿ ಸರ್ವಿಸ್ ಬಾಡಿ ನಡುತ್ತ ಬಲಿಕ್ ಬರದಾಂತಿನ ಸರ್ವಿಸ್ ಆಯನ ಎಸ್ ನಡುಟಿತ್ತಿನ ಬಲೆಯನ್ನು ಮುಟ್ಟಿ ನಮ್ಮ ಕನ್ನಡ ಮೇಲೆ ಜಾಲಿಯ ಸ್ಪರ್ಶ ಅದರಲ್ಲಿ ಜೇನುತುಪ್ಪವಿದೆಯೋ ನಮ್ಮ ಪ್ರಸನ್ನ ದೇರ್ಪುನೇದು ಮಿಸ್ಟೇಕ್ ಎತ್ತಿಗೆಯಲ್ಲಿ ವಿಫಲತೆ ಆಜಿ 4 6-4 ಇತ ಫೈನಲ್ ದ ಬಂತಾತೆ ಓ ಅರಣ್ಣ ಫೈನಲ್ ದ ಬಂತಾತೆ ಒಂದು ಫೈನಲ್ ದ ಸ್ಪರ್ಧ 7-4 7-4 ಅಕುಲ್ಲ ಬುಡ್ಪೂಜೇರ್ ಮೊಕುಲ್ಲ ಬುಡ್ಪೂಜೇರ್ ಕರ್ಣ 7-4 ಇಂಚಿಡ ಹಗ್ಗ ಜಗಟಗಳ ರೆಡಿ ಮಲ್ತಿಕ ಹಗ್ಗ ಜಗ್ಗಾಟೋಡು ತುಂಬು ಫಿಕ್ಸರ್ ಅವಡು ಒಂದು 5 ನಿಮಿಷ ಜೋಗುಲಿಗೆ ನಲಿಪರ ಕೊರ್ಕ ಅಂದಂದ ಅತ್ತು ನಮ್ಮ ವ್ಯವಸ್ಥೆ ರೆಡಿ ಮಲ್ತಿಕ ಸರಿ 5-7 5-7 2 ಪಾಯಿಂಟ್ ದುಂಬುಪಿರ 5-7 ಈ ಒಂಜಿ ಕೂಟಕ್ಕೂ ನಮ್ಮಟ್ಟಕ್ಕೂ ಮಲ್ಲ ಸಹಾಯ ಕೊಡ್ತಿನಾರು ಶ್ರೀಯುತ ದೀಪಕ್ ಬಂಗೇರ 6-7 6-7 ಆಜಿ 7 1 ಪಾಯಿಂಟ್ ದುಂಬು ಪಿರೋಟು ಲೇರು ದೀಪಕ್ ಮೇರಿನ ಈ ಒಂಜಿ ಸಹಕಾರಕ್ಕೂ ಸಹಾಯಕ್ಕೂ 7 ದೇವರು ಆಯುರಾರೋಗ್ಯ ಐಶ್ವರ್ಯ ಸುಖ ಸಂಪತ್ತನ್ನು ಕೊರಡ ಪಂಪಿನ ಪ್ರಾರ್ಥನೆ ಮಾಡ್ತಂದಿಲ್ಲ ನಲಿಪುನ ಜೋಗುಲೆ ನಿಗುಲು ಜಂತುಪುರ ನಾವು ಪೋಲೆ ರೆಡಿ ಅಲ್ಲೇ ನಲಿಪರೆ 7-8 ಏರೇರ ಜಾಲು ಪಾಡೋಡ್ಚು ಮೇ ಬಾಲ್
87 87 ಅಣ್ಣ ನಲಿಪರೆ ಜೋಗುಲು ರೆಡಿಯಾಲೆ ಪೋಲೆ ನಲಿಪನ ಜೋಗುಲು ಅವಳು ಗೂಟ ಸುತ್ತು ಓಟಕ್ಕೆ ಅಕ್ಕನಕುಲು ಬಲೆ ಶಿವಣ್ಣ ಒಲ್ಲೆ ಶಿವಣ್ಣ ಶ್ರೀಶಣ್ಣ ಬಲ್ಲೆ ಬಲ್ಲೆ ಒಂದಿತ್ತೆ ಗೂಟ ಸುತ್ತು ಓಟ 15 ಮಿತ್ತದ ಪುಂಜೋಗುಲ್ನತೆ ರೆಡಿ ಔಟ್ ರೆಡಿಯಾಲೆ ಪೋಲೆ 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 ಅಣ್ಣ ನಿಗಿಲ್ ಪೋಲೆ ಸೇತೆ ಎದುರು ಪೋಲೆ ನಲಿಪರೆ ಮೂಲ್ಯಾವ್ ಎಡೀಚ್ ಎನ್ಮ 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 ನಮ್ಮ ಮಿತ್ತ ಚಾವಡಿ ಉಡುಪನ ಮಲ್ಲ ಬಿನ್ನರು ಡೆನಿಸ್ ಡಿಸಿಲ್ವಾ ಕಲಿನ ವರ್ಷಲ ಈ ಒಂಜಿ ಲೇಸು ಬತ್ತು ನಮಕ್ ಬಾರಿ ಮಲ್ಲ ಸಹಾಯ ಕೊಡ್ತಿನಾರು ಈ ವರ್ಷಲ ಅಭಿಮಾನ ದೀದು ಡೆನಿಸ್ ಡಿಸಿಲ್ವಾ ಮೇರೆಗೆ ಮೇಗಣ್ಣೆ ಮೇರೆ ಬಚ್ಚರ ಬಚ್ಚ ಮಾನಾದಿಗಿದ ಒಟ್ಟುಗೂ ಅವರನ್ನು ಈ ಒಂಜಿ ಲೇಸುಗೂ ಎತ್ಕೊಂಡೊಂದಿಲ್ಲ 10 ಎನ್ಮ 10-8 10-8 ದಯಮಲ್ದೇವ್ 14 ವರ್ಷದ ಮಿತ್ತ ನಕ್ಕರಕುಲ್ ದಯಮಲ್ತಾನೆ ಬಲೆ 11-8 ಆ ಮಾರ್ಗಿಲ್ಲಿ ದಿಂಚಿ ಬಿಡ್ಪುನು 11 ಎನ್ಮ ಅಣ್ಣ ಅಣ್ಣ ಚೂರು ಜಾಗ್ರತೆ ಎಂತದು ಆತ ಅಕಲು ಗೊಬ್ಬರ ಬರಿ ತಗ್ಲೆನ್ ತೂಪೂಜೆ ರಾತೆ 9-11 ಒರ್ಮ 15 9-11 14 ವರ್ಷದ ಮಿತ್ತದ ಆ ಪೊಂಡು ಮಂಜೋಲು ಆ ದಯಮಲ್ತದಿರ ಗೂಟ ಸುತ್ತುಕು ಬಲೆ ಅವು ಅವು ಪೊಂಡು ಮಂಜೋಲು ಬರಾಡು ಏರ್ ಬರ್ಚು ಬನ್ನಿ ಅದೇ ಶಿವರೇ ಶಿವಣ್ಣ ಬರಾಡು ಏರ್ ಬರ್ಚು ಬನ್ನಿ ಅಂದು ಪೊಂಡು ಮಂಜೋಲ್ ಅಣ್ಣ ಅವು ಪೊಂಡು ಮಂಜೋಲ್ನ ಗೇಮ್ ನಿಗಲು ಆನ ಅಂಜೋಲು ನನ್ನ ಬರಿಕುಂತುಲೆ ಈ ಒಂಜಿ ಲೇಸುಕು 14 ವರ್ಷದ ಮಿತ್ತದ ಬಾರಿ ಮಲ್ಲ ಬೆರಿತಾಂಗದ ಸಹಕಾರ ನಂಗೆ ವಿಶೇಷವಾದ ಮಲ್ಲ ಮಾರ್ಗದರ್ಶನ ಕೊಡ್ತಿನಾರು ಅಕ್ಷಯ್ ಶೆಟ್ಟಿ ಕಲ್ಲಮಣ್ಕೂರು ದಯದೀದ ಮಿತ್ತ ಚಾವಡಿ ಅಕ್ಷಯ್ ಶೆಟ್ಟಿ ಕಲ್ಲಮಣ್ಕೂರು 13-10 ಕೆಸರ್ಗದ್ದೆದ ಕೂಟದ ಪರಿಕಲ್ಪನೆಯನ್ನು ಮಲ್ದಿನಂಚಿನ ಗಂಗಾಧರ್ ಶೆಟ್ಟಿ ಮೇರ್ನ ಅರ್ವದೆ ಶ್ರೀಯುತ ಅಕ್ಷಯ್ ಶೆಟ್ಟಿ ದಯದೀದ ಮಿತ್ತ ಚಾವಡಿ ಬೆಲೆ ಆಂಜೋಗುಲೆ ಅಣ್ಣೋ ಅವಳು ಆಂಜೋಗುಲು ಆ ಪುಂಜೋಗುಲ ಗೇಮ್ ಚೂರು ಬರಿಕೆ ಬಲೆ ಅಮ್ಮ ಚೂರು ಬರಿಕೆ ಬಲೆ ಅಂಚನೆ ಪಿರೌಡು ಇತ್ತ ಮೂಲ ಏತು ಕೂಟ ಉಂಡು ಏತು ಜನ ಉಲ್ಲೆಡ್ತುಲೆ ಮೂಜಿ ಬ್ಯಾಚ್ ಅನ್ನ ಮೂಜಿ ಬ್ಯಾಚ್ ಐನು ಕೂಟ ಐನಾ ಯಾಕಡೆ ವರ್ಮತ್ತನು ಯಾಕಡೆ ಏಲಿತ್ತಂಡು ಇತ್ತ ರಡ್ಡು ಓಡೆ ಕೊನು ತೆರೆದು ಗೊತ್ತುಜಿ ಚೆಕ್ ಕಲ್ಲರ್ ಇದ್ದಾರೆ ಇತ್ತ ಹಿಡ್ಸದಲ್ಕನೆ ಗೊಬ್ಬ ಅವನು ನಿಕುಲ್ ಇತ್ತ ಪಿರೌಡು ಉಂಟ್ಲೆ ಲೆಕ್ಕ ಮಲ್ಪಿಲ್ಲ ಕುಲ್ ದಾದಬೆ ಮೊಗ್ಲಿಗಿತ್ತ 10 ಸುತ್ತು ದಿಕ್ಕನ 15 ಸುತ್ತಿ ಸರ್ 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 ಚೂರು ಚೂರು ಹಲೋ ಅಣ್ಣ ಚೂರು ಪಿರಬಲ್ಲೆ ಅಣ್ಣ ಚೂರು ಪಿರಬಲ್ಲೆ ಅಣ್ಣ ಮಂಜಲಂಗಿದೆ ಚೂರು ಪಿರಬಲ್ಲೆ ಅಣ್ಣ ಈ ಮಂಜಲಂಗಿ ಈಯತ ಅಲ್ಲೋ ಅಲ್ಲೋ ಹೆಂಗ್ ಬಾಯ್ ಮಂಜಲಂಗಿ ಈಯತ ಚೂರು ಪಿರಬಲ್ಲ ಮಾರೆ ಅಕಲ ಪಿರೌಡು ಉಂಟ್ಲೆ ರಿಜಿಸ್ಟಾರ್ ಲವರ್ ಬಾಯ್ ಪಿರಬಲ್ಲ ಚೂರು ಅಕಲು 10 ಸುತ್ತು ತಿರ್ಗ್ವೆ ರೈಜ ಅಂದು ಸುರುಕು ತುಲೆ ಸರಿ ನಿಕುಲನ ಗುರ್ತದ ಅಕ್ಕ ಮೆಗ್ದಿ ಎಡ್ಮ ಸುತ್ತಾಯಿ ಕುಡ್ಲೆ ಬಲ್ಪು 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 ಅಂತ ಬಂದೋಡ್ಚಿ ಅವಳು ಬಲ್ಲು ಬತ್ರ ಹೋಗಲು ನಮ್ಮ ಮಂಜುಟಿಡು ಫೈನಲ್ದ ಸ್ಪರ್ಧೆ ಇರಲ್ಲ ಡಿಜೆ ತಗೊಳ್ ರೆಡಿಯಾಲಿ ಒಂದ್ ಮೇಲೆ ಬಲಿಪುನಗಳು ತಯಾರಾಂದಿಲ್ಲೇರು ಎಸ್ ಸರ್ ಪಾಯಿಂಟ್ 12-14 14 ಒಂದು ಫೈನಲ್ ಏತ್ ಸೆಟ್ ಮಾಸ್ಟರ್ ಓ ಫೈನಲ್ ಏತ್ ಸೆಟ್ ಲಾಸ್ಟ್ ಒಂಜಿ 14 ಇಟ್ಟುಂಡು ಅತ್ತ ಒಂದೇ ಸೆಟ್ ಅದೇ ಒಂದೇ ಸೆಟ್ ಎಸ್ ಭಾಗವಹಿಸಿನ ಇರುವ ತಂಡಗಳು
ಒಂದನೇ ಬಹುಮಾನ ಲವ್ಲಿ ನಿಟ್ಟೋಲಿ, ಎರಡನೇ ಬಹುಮಾನ ಸರ್ವ ಅಣ್ಣ ಸೆಕೆಂಡ್ ಅಣ್ಣ ಸೆಕೆಂಡ್ ಓ ಲವ್ಲಿ ನಿಟ್ಟೋಲಿ. ಮಾನವೀಯತೆ ಇಂಪಾರ್ಟೆಂಟ್. ಸೆಕೆಂಡ್ ಗುರ್ಲಿ ಸುರು ಮಾನವೀಯತೆ ಇಂಪಾರ್ಟೆಂಟ್. ಸ್ಫೂರ್ತಿ ಸೆಕೆಂಡ್ ಗುರು ಇನ್ನು ಬಯ್ಯದಲ್ಲಿ ಸಿದ್ಧ ರೆಡಿ ಆತಾ ದೂರದ ಫೈನಲ್ ಪ್ರವೇಶ ಮತ್ತು ಒಂದನೇ ಬಹುಮಾನ ಲವ್ಲಿ ನಿಟ್ಟೋಲಿ ಭಾಗವಹಿಸಿ ಇರುವ ತಂಡದ ಕೂಟದ ಎರಡನೇ ಬಹುಮಾನ ಸರ್ವದೆ ಅಣ್ಣ ಡಿಜೆ ಬಾಡ್ಲಿ ಪಾಡುವಟ ಒಂದು 5 ನಿಮಿಷ ರೆಸ್ಟ್ ಕೊರ್ಕ ಬೇಪಂಡ ಒಂದು ಚಾಪರ್ದ ವರ್ಕ ರೆಡ್ ಬಲೆ ಅಂಪೇರ್ ಅಶೋಕ್ ಜೈನ್ ಮಂಗಳೂರು ಬೆಸ್ಟ್ ಆಫ್ 2. ಅಶೋಕ್ ಜೈನ್ ಮಂಗಳೂರು ನಮ್ಮ ಬಯ್ಯದಲ್ಲಿ ಸಿದ್ಧ ಮಲ್ಲ ಬಿನ್ನರು ದೈದಿದು ಮಿತ್ತ ಚಾವಡಿ ಬೆಲೆ 10 ಸುತ್ತು ತಿರ್ಗಾರೆ. ಬಸ್ಸಬತ್ತಿಂದ ಪೋಡಿಯರ್ಚಿ ಕುರಂಬು ಪತ್ತನುಗ ರೆಕ್ಕಪಾಲದಿ ದೂರ ತಂಡು ಗುಜ ಪೂಗ ಬಸ್ಸಬತ್ತಿಂದ ಪೋಡಿಯರ್ಚಿ ಕುರಂಬು ಪತ್ತನುಗ ಪಚ್ಚ ಪಚ್ಚ ನೇಜಿ ತುಲೆ ಏತ್ತು ಪೊರ್ಲು ಏ ನಮ್ಮ ಹಳ್ಳಿ ನಮ್ಮ ಪೆರ್ಮೆ ಹೊರ ತುಲೆ ಪಚ್ಚ ಪಚ್ಚ ನೇಜಿ ತುಲೆ ಏತ್ತು ಪೊರ್ಲು ಏ ನಮ್ಮ ಹಳ್ಳಿ ನಮ್ಮ ಪೆರ್ಮೆ ಮೂಲೊಂಜಿ ಬಾರಿ ಹೋಗ್ತದೆ ಪಾಪ ಸುತ್ತು ಬಲ್ಪರ ಆಗ್ತದೆ ಅಲ್ಪನೆ ಮಗರಿ ಪಾಪ ಅಕ್ಕ ತರತಿರ್ಗುಳ್ಳ ನೀರು ಕೊರ್ಲೇರಿಗೆ ಸುರುತ ಹಿಡ್ಸಿಟ್ರೆ ನಡ್ಜನ ವಿನ್ಸೆಂಟ್ ಸುರುತ ಹಿಡ್ಸಿಟ್ರೆ ನಡ್ಜನ ರಡ್ ಕೂಡ ಮೂಜಿ ಇಡ್ಸುಂಡ ಶ್ರೀಯುತ ಅಶೋಕ್ ಜೈನ್ ದೂರದ ಕುಟ್ಲಾಡು ನಮ್ಮ ಮಿತ್ತದ ಮೋಕೆ ಅಭಿಮಾನಡು ಈ ಒಂಜಿ 4ನೇ ವರ್ಷದ ಕೆಸದ ಗಮ್ಮತ್ತದ ಲೇಸದ ಕೂಟೋಡು ನಮ್ಮಟ್ಟುಗುಲ್ಲೇರಿ ಅರೆಗೆ ಸೌಸದ ಗುರ್ಕಾರೆ ಮೇಘನಾಥ್ ಕೋಟೆಯನ್ ಮೇರೆ ಬಚ್ಚಿರ ಬಜ್ಜೆದ ಮಾನಾದಿಗದ ಒಟ್ಟುಗಾರನ್ನು ಮೋಕೆಡಿ ಎತ್ಕೊಂಡು ಬಂದ್ಕೇನೋದಿಲ್ಲ ಅಂಚನೆ ವಾಲಿಬಾಲ್ದ ಕೋಟುಡು ಬಕ ಥ್ರೋಬಾಲ್ದ ಕೋಟುಡು ವಿಶೇಷವಾದ ತೀರ್ಪುಗಾರರಾದ ಮಲ್ಲ ಕಜ್ಜನು ಕರಿನ 4 ವರ್ಷ ಜಿಂಚಿಲ್ಲ ಮತ್ತೊಂದುಪ್ಪನ ವಿಲ್ಫ್ರೆಡ್ ಅರಾನ ಬಕ ಸತೀಶ್ ಮೊದಲಿಗ್ಲ ಸೋಲೈತ ಸೊಲ್ಮೆ ಸಂದೈತ ಮತ್ತೊಂದಿಲ್ಲ ರಡ್ಡು ನೀಡ್ಸ ಶುರುವಾತ್ರ ಅವ್ರು ಲಾಸ್ಟ್ ಸತ್ಯ ಬಂದು 10 ಸುತ್ತು ತಿರುಗಿದಿರ ಮೂಜಿ నేడ్చుండా ಉಲ್ಲೆರಾ ಇಜಿನ ಫೈನಲ್ ಮಲ್ಪ ರಪ್ಪ ಬಲೆ ರಡ್ಡಿ ಇಡ್ಸಿದ 4 ಜನ ಬಲೆ ರಪ್ಪ ಅಕೌಲು ಪಿರೋಡು ಮೂಜನ ಬಲ್ಪರ ಬಲ್ತ ಆತನಂತೆ ನಿಕ್ಲ ಅಕ್ಕಲ ಪಾಲದಿ ದುವರ ಕಂಡು ಗುಜ ಪೂಗ ಬಸ್ಸ ಬತ್ತಂದ ಪೋಡಿ ಎಚ್ಚಿ ಕುರಂಬು ಪತ್ತನುಗ ಬಸ್ಸ ಬತ್ತಂದ ಪೋಡಿ ಎಚ್ಚಿ ಕುರಂಬು ಪತ್ತನುಗ ಬಸ್ಸ ಬತ್ತಂದ ಪೋಡಿ ಎಚ್ಚಿ ಕುರಂಬು ಪತ್ತನುಗ ಪಾಲದಿ ದೂರ ಕಂಡು ಗುಜ ಪೂಗ ಬಸ್ಸ ಬತ್ತಿಂದ ಪೋಡಿ ಎರ್ಚಿ ಕುರಂಬು ಪತ್ತನುಗ ಪಾಲದಿ ದೂರ ಕಂಡು ಗುಜ ಪೂಗ ಬಸ್ಸ
ಬತ್ತಿಂದ ಪೋಡಿ ಎರ್ಚಿ ಕುರಂಬು ಪತ್ತುನುಗ ಪಚ್ಚ ಪಚ್ಚ ನೇಜಿ ತುಲೆ ಚೂರು ಮ್ಯೂಸಿಕ್ ಕರೋಕ್ಲ ನಿಕ್ಲೆ ಕೊಂಚ ಪನ್ಪುಡು ನಿಕ್ಲ ತರೆ ಆ ಕ್ಯಾಪ್ಗೆ ತಾಗೋಡು ಆ ಕ್ಯಾಪ್ಗೆ ತಿರ್ಗಿನ ನಿಕ್ಲು ಪಕ್ಕ ಸುತ್ತು ತಿರ್ಗೋಡು ಅವ್ರದ್ದು ಸರ್ತ ತಿರ್ಗುನ ರಡ್ಡು ಬಕ್ಕರ್ದಿಂದ ತಿರ್ಗು ನಮ್ಮ ಸರಿ ಒಂದು ಫೈನಲ್ ದ ಬಂತ ಅಣ್ಣ ಅವಳು ಹಗ್ಗ ಜಾಗಟ್ಟೋಗ ರೆಡಿ ಮಲ್ಪ್ಲೆ ಗೂಟ ರೆಡಿ ಮಲ್ಪ್ಲೆ ಫೈನಲ್ 15 ಸುತ್ತು ದಿಕ್ಕನ ಫೈನಲ್ 15 ಸುತ್ತು ದಿಕ್ಕ ನಾನು 15 ಸುತ್ತು ದಿಕ್ಕ ಫೈನಲ್ 15 ಸುತ್ತು ಫೈನಲ್ ಇತ್ತೆ 15 ಸುತ್ತು ತರಕಂತ ಇಪ್ಪೋಡು ತರಕಂತ ಬಂಡ ಫುಲ್ಲು ತಿರ್ತತ್ತ ಐಕ್ ಐತ ಮಿತ್ ಗೂಟದ ಮಿತ್ತಿಗೆ ಇನ್ನಿತ ಈ ಒಂಜಿ ಲೇಸುಡ್ ತೂಪಿನಂಚಿನ ಈ ಒಂಜಿ ಗೊಬ್ಬದ ಒಂಜಿ ಮುತುವರ್ಜಿನ ಬಾರಿ ಪೊರ್ಲುಡು ಮಲ್ದಿನಾರು KFC ದ ನಿತಿನ್ ಮೇರ್ ಅಕೇರಿದ ಪಂತೋಡು ನಮ್ಮಲ್ಲ ಬಲ್ಲೋಯ್ಪನ ಪಂತ ಪಿಲಿನಾಲ್ಕೆ ಐದು ಪಕ್ಕ ಮಿತ್ತ ಚಾವಡಿಡು ಫೈನಲ್ ಸುತ್ತು ಸರಿ ಹತ್ರ ತರಕಂತ ಮಾಡ್ಲೆ ಇತ್ತೆ ಬಲ್ಪರಿಪುಡು ಇತ್ತೆ ಭಾಷೆ ಮೂಲೆ ವಾರಿಸ್ ಹೋಗ್ಕೊಂಡಿತ್ತೆ ಬಲ್ಪುಡು ಸ್ಪರ್ಧೆ ರಡ್ಡಿನ ಅಮುಮತ್ತಿಡು ಅವಳು ಲಾಸ್ಟ್ ಹಾಕಿರಿದ್ದಾರೆ ರಡ್ಡನಿ ನಾಮುದಾರು ಮಾಸ್ಟರ್ ಗುಡ್ಡ ಸುತ್ತ ಬಲ್ಪನ ಸ್ಪರ್ಧೆ ಫೈನಲ್ ಸುರುತೈ ನಮ್ಮ ಪಡೆಯಾರು ಸಾತ್ವಿಕ ರಡ್ಡನೆ ನಾಮು ಖುಷಿ ಅಡೆಗೆ ನನ್ನ ಓರಿದಿ ನಮಕ್ ಬಲ್ಲದ ಬಂತ ಹಲೋ ಇಂಥ ಬಲ್ಲದ ತಂಡಲು ಯಶೋಧರ ಅಂಡ್ ಟೀಮ್ MPP ಸ್ಟ್ರೈಕರ್ಸ್ ಕಲಶ ಓಂಕಾರ್ ಎ ಕುದ್ರಿಪದ ಫ್ರೆಂಡ್ಸ್ ಲವ್ಲಿ ಎ ಲವ್ಲಿ ಬಿ KFC ಎ KFC ಬಿ ಓಂಕಾರ್ ಬಿ ಕುದ್ರಿಪದ ಬಿ ನನ್ನೊಂಜಿ 1 ನಿಮಿಷದ ಕಾಲಾವಕಾಶ ಉಂಡು ಏರನಲ ಆಂಜೋಕಲ್ನ ಬಲ್ಲುವೈಪುನ ಪಂತಕು ಪುದರ್ ಕೊರ್ರೆ ಬಾಕಿತ್ತು ನಾಕೇರಿದ 1 ನಿಮಿಷ ಕಾಲಾವಕಾಶ ಉಂಡು ದಯಮಲ್ತದ ಕೊರ್ರೆ ಎತ್ತನ ಕೊರ್ಲೆ ಇಜಿರೆಂಕುಲು ತಲುಪು ಪಟ್ಟಿ ಅರ್ಥಾತ್ ಫಿಕ್ಸರ್ ಮಲ್ತೊಂದುಲ್ಲ ಲಟ್ಟೆ ಗಟ್ಟಿ ದಿಗಲೆ ಗಟ್ಟಿ ಬೆಚ್ಚನೆತ್ತಿರದ ತಂಕ ತರ್ಪದ ಲಟ್ಟೆ ಚವನೆಲ್ಲ ಲಟ್ಟದ ಬಲದ ಜಪಾನಂಚಿನ ಪಲ್ಲುವೈಪುನ ಪಂತ ಅಕೇರಿದ 1 ನಿಮಿಷದ ಕಾಲಾವಕಾಶ ಉಂಡು ಏರಲ್ಲ ಪುದರ್ ಕೊರ್ರೆ ಬಾಕಿತ್ತು ದಯಮಲ್ತದ 1 ನಿಮಿಷಡು ಕಾಲಾವಕಾಶ ಕೊರ್ಪ ದಯಮಲ್ತು ಬಲೆ ಮಸ್ತ್ ಇರು ಪಲ್ಲಕನ ಕಡು 5 ನಿಮಿಷದ ಒಂಜಿ ನೃತ್ಯ ಡ್ಯಾನ್ಸ್ DJ वाले बाबू मेरा गाना सुना दे ಪಿಲಿ ನಾಲ್ಕೆದ ಸ್ಪರ್ಧೆ ನೆಟ್ ಒಂಜಿ ಆಣ ಒಂಜಿ ಪಣ್ಣು ಪಿಲಿ ಇನಾಮಗು ಏರು ಪಂಡು ನಿರ್ಣಯ ಆಪಣು ಸಿಂಗಾರಿ ಪೊನ್ನೆ ಮಸ್ತಿರಿ ಮಲ್ಪಡ ಪಾರು ನಾನು ಅತ್ತು ಯಯಾನು ಚಿಕ್ಕಲ ಈ ಎಲ್ಲ ಪಾರು ನಾನು ಅತ್ತು ಯಯಾನು ಚಿಕ್ಕಲ ಈ ಎಲ್ಲ ನಮ್ಮಟಗೂ ಈತ ಬರ್ತ ಮುಟ್ಟ ಮಿತ್ತ ಚಾವಡಿ ಹಿಡಿತದ ನಂಗೆ ಬಾರಿ ಮಲ್ಲ ಸಕಾಯ ಕೊಡ್ತಿನಾರು ಶ್ರೀ ಹರ್ಷಲ್ ಗಂಗಾಧರ್ ಶೆಟ್ಟಿ ಮೇರ್ನ ಸಕಾಯಗೂ ತರದಗ್ಗಾದ
ಆರ ಮಲ್ಪನಂಚಿನ ಕಾರ್ಯಕ್ಷೇತ್ರ ನಾನಾತ್ ಉತ್ತರೋತ್ತರ ಅಭಿವೃದ್ಧಿ ಆಡು ದೇವರ ಅನುಗ್ರಹ ಸದಾಕಾಲ ಆರ ನಮಿತ್ತ ಉಪ್ಪಡ ಪನ್ಪಿನ ಪಾತ್ರ ಪನಂದು ಅವ್ರಿಗೆ ನೆಂಪುತ ಕಾಣಿಕೆಯನ್ನು ಕೊರೊಂದುಲ್ಲ ಅಂಚನೆ ಕುಡೋರಿ ಬಿನ್ನೆ ಅದು ಈ ಒಂಜಿ ಚಾವಡಿಡ್ ನಮ್ಮಟುಗು ಹಿರಿಯರ ನಂಚಿನ ಮೈಕಲ್ ಡಿಸೋದ ನಿಟ್ಟೋಡಿ ಮೇರ್ಲ ಉಲ್ಲೇರು ಮೆರೆಗ್ಲ ಉಡುವುಡಲ್ದ ಸೊಲೈತ ಸ್ವಾಗತ ಮಲ್ತೊಂದು ಅವ್ರಿಗೆ ಬಚ್ಚರೆ ಬಚ್ಚೆ ಇದ್ದ ಮಾನಾದಿಗದ ಒಟ್ಟುಗು ಈ ಲೇಸಗ್ ಅರೇನ ಮೌಕ್ಯಾಡಿ ಎತ್ಕೊಂಡೊಂದುಲ್ಲ ದಯಮಲ್ತು ಎ ಬಿ ತಂಡ ಕೊಡ್ತಿನಕುಲು ದಯಮಲ್ತು ಗಮನಿಸಲೇನ ಅಂಚನೆ ನೆಂಪುದ ಕಾಣಿಕೆಲ್ಲ ಕೊರ್ದು ಅವರಿಗೆ ಗೌರವ ಸಂದಾಯ್ತ ಮಲ್ತೊಂದುಲ್ಲ ಅಣ್ಣ ಬೆಂಡ್ ಒಂದು ನಿಮಿಷ ಅಲ್ಲೇಲು ಎ ಬಿ ತಂಡ ಕೊಡ್ತಿನಕುಲು ದಯಮಲ್ತು ಗಮನಿಸಲೆ ಒಂಜಿ ತಂಡ ಗೊಬ್ಬುದು ಒಂಜಿ ತಂಡ ಇಜ್ಜಿಂದ ಪಂಡ್ರೆ ಇಜ್ಜಿ ಯಾಕಂದ್ರೆ ವಾಲಿಬಾಲ್ದನೆ ಸಾಸರ ನೆಟ್ಲ ರಡ್ಡು ತಂಡಲ ಗೊಬ್ಬುಡು ಎ ಬಿ ಕೊಡ್ತಿನಕುಲು ದಯಮಲ್ತು ಗಮನಿಸಲೆ ಇತ್ತಂಡಲ ಇಜ್ಜಿರ್ಲಿ ಇತ್ತೇನೆ ಬನ್ನೋಡು ಫಿಕ್ಸರ್ ಆಯ್ಬೇಕು ಎಂಗುಲು ಉಂಡು ಎಂಗುಲು ಇಜ್ಜಿ ಬಂದು ಚರ್ಚೆಗೆ ಕಾರಣ ಇಜ್ಜಿ ದಯಮಲ್ತು ಸಹಕಾರ ಮಲ್ಪಲಿ ಈ ಒಂಜಿ ಕೂಟಗೂ ಬಹುಶಃ ನಂಗೆ ಮಾತಾಡಲ್ಲ ಗೊತ್ತಿತ್ತಿಲ್ಲಕನೆ ಈ ಬಾಗೋಡು ಸರ್ವೋದಯ ಪನ್ಪಿನ ಸಂಸ್ಥೆನ ಕಟ್ಟದು ಸರ್ವೋದಯದ ಪಿರೋಡು ಮಸ್ತ್ ಬೇನೆ ಬೆಸರನ್ನು ತಿಂದಿದ್ದು ಆ ಬೇನೆ ಬೆಸರದ ಒಟ್ಟಿಗೂ ಖುಷಿನ ಒಂದು ಈ ಭಾಗಕ್ಕೂ ಬೋಡಾಯಿನಂಚಿನ ಜನಪರ ಕಾಳಜಿ ಬೇತಕಲ್ನ ಕಣ್ಣೀರಿನ ತೂಪಿನಲ್ಪ ಕಣ್ಣೀರಿನ ಒಚ್ಚಿನಂಚಿನ ಕಾಯಕನು ನಿರಂತರ ಮಾಡಿದ್ದು ನಮ್ಮ ಕಲ್ಲಮಣ್ಕುದ ಸರ್ವೋದಯ ಪ್ರೌಢಶಾಲೆಗಳ ನಿರಂತರವಾದ ಜೋಕಲಿಗೆ ಕಲ್ಪನೆ ಬೋಡಾದ ಬಿರಿತಾಂಗದ ಸಹಕಾರ ಕೊಲ್ಪಿನ ಮಲ್ಲ ಸಂಸ್ಥೆ ಸರ್ವೋದಯ ಕಲ್ಲಮಣ್ಕೂರು ನೆತ್ತ ಗುರ್ಕಾರೆ ಶ್ರೀಯುತ ಸುಕುಮಾರ್ ದೈದೀದ ಮಿತ್ತ ಚಾವಡಿ ಬರಡು ಸುಕುಮಾರಣ್ಣ ದೈದೀದ ಮಿತ್ತ ಚಾವಡಿ ಬೆಲೆ ಶ್ರೀಶಣ್ಣ ಅಕ್ಕನಕಲ್ನ ಬಲ್ಲು ಇಪ್ಪನ ಪಂತಕ್ಕೂ ಇದ ಮುಟ್ಟ ಮೂಜಿ ತಂಡಲು ಪುದರ್ ಕೊಡ್ತೀರಿ ದೈಲ ಬಿಟ್ಟು ಕಲ್ಲಮಣ್ಕೂರು MPC ಸ್ಟ್ರೈಕರ್ಸ್ MP ಸ್ಟ್ರೈಕರ್ಸ್ ಕಲಶ ಈತ ಪುದರ್ ಕೊಡ್ತಾರೆ ಅಕ್ಕನಗಳು ಏರಲ್ಲ ಪುದರ್ ಕೊರ್ರೆ ಬಾಕಿತ್ತನ್ನ ದಯಮಲ್ತದು ಅಕೇರಿದ 1 ನಿಮಿಷದ ಕಾಲಾವಕಾಶ ಉಂಡು ಅಕ್ಕನಗಲಿ ಬಲ್ಲು ಇಪ್ಪನ ಪಂತೋಗಿ ಏರಗನ್ನ 1 ನಿಮಿಷದ ಕಾಲಾವಕಾಶ ಉಂಡು ದಯಮಲ್ತದು ಬಲೆ ಸರ್ವೋದಯ ಸಂಸ್ಥೆದ ಗುರ್ಕಾರೆ ಅಂಚನೆ ಅಕ್ಷಯ್ ಶೆಟ್ರು ನಮ್ಮಟ ಕೊಲ್ಲೇರು ಅಗ್ಲಾಗ 2 ಜನಕ್ಲ ಮಿತ್ತ ಚಾವಡಿ ಮೋಕೆಡು ಎತ್ಕೊಂಡೊಂದಿಲ್ಲ ಪುದರ್ ಕೊಡ್ತಿನ ಮೂಜಿ ತಂಡದ ತಂಗಡಿಯಲ್ಲಿ ಬಲೆ ದೈಲಬೆಟ್ಟು ಕಲ್ಲಮಣ್ಕೂರು MPC ಸ್ಟ್ರೈಕರ್ಸ್ ಕಲಸ ದಯಮಲ್ತದ ಬಲೆ ಮೂಜಿ ತಂಡದ ಪುದರ್ ಕೊಡ್ತಿನ ಕ್ಯಾಪ್ಟನ್ ನಗಲು ಗುರ್ಕಾರ್ ದಿನಗಳು ಬಲೆ ದೈಲಬೆಟ್ಟು ಕಲ್ಲಮಣ್ಕೂರು MPP ಸ್ಟ್ರೈಕರ್ಸ್ ಕಲಸ
ಸೊಲ್ಮೇಲು ಬ್ಯಾಂಡ್ ದಾಖಲೆಗೆ ಅಂಚೆನೆ ಭಾರಿ ಶೋಕದ DJ ಸೌಂಡ್ಸ್ ನೆತ್ತ ವ್ಯವಸ್ಥೆ ಇಡುಪನ ಸೂರ್ಯ ಸೌಂಡ್ಸ್ ದಾಖಲೆಗೆ ಮಿತ್ತ ಚವಡೆಡು ನಂಗೆ ಮಾತೆರಗಳ ಗೊತ್ತಿದ್ದ ಲೆಕ್ಕನೆ ಬಹುಶಃ ನಿಡ್ಡೋಡಿ ಬಾಗೋಡು ಸುರೂತ ಸರ್ತಿ ಒಂಜಿ ಕೆಸರು ಗದ್ದೆನ ಪರಿಚಯ ಮಲ್ದಿನಾರು ಕೀರ್ತಿ ಶಿಷ್ಯ ಗಂಗಾಧರ್ ಶೆಟ್ಟಿ ಗುರು ಎಂಟರ್ಪ್ರೈಸಸ್ ನೆತ್ತ ಗುರ್ಕಾರೆ ಆರ್ನ ಅರುವದೆ ಅಕ್ಷಯ್ ಶೆಟ್ಟಿ ನಮ್ಮಂಟು ಕೊಲ್ಲಿರು ಅರೆಗೆ ಇವಜಿ ಮಿತ್ತ ಚಾವಡೆಡು ಮೋಕೆದಲ್ಲಿ ಲೆಪ್ಪೋಲೆ ಕೊಡ್ದು ಇವಜಿ ಕೂಟದ ಮರ್ಯಾದ ಪ್ರಕಾರ ಬಚ್ಚರೆ ಬಜ್ಜೆದ ಮಾನಾತಿಗೆ ಒಟ್ಟುಗು ನಮ್ಮ KFCದ ಗುರ್ಕಾರೆ ಮೇಘನಾಥ್ ಕೋಟಿಯನ್ ಮೇರೆ ಶಾಲು ಬೊಕ್ಕ ಬಚ್ಚರೆ ಬಜ್ಜೆದ ಮಾನಾತಿಗೆ ಮಲ್ತೊಂದುಲ್ಲೇರು ಅಂಚನೆ ಕರಿನ ಐನಾಜಿ ವರ್ಷಿಂಚಿ ಈ ಭಾಗಡು ಮಲ್ಲ ಮಟ್ಟದ ಪುಗರ್ತದ ಸಂಸ್ಥೆ ಒಂದು ಕೆಂಡ ಸರ್ವೋದಯ ಪಂಪಿನ ಪುದರ್ಗ ಅನ್ವರ್ಥವಾದ ಮಾತೆರಲ್ಲ ಉದಯಗು ಬೋಡಾದ ಕಾತೊಂದು ಪುನಾರು ಸುಕುಮಾರಣ್ಣೆ ಅವ್ರನ್ನ ಒಟ್ಟಿಗೂ ಸಂಘದ ಸನ ಶೆಟ್ರು ಅವ್ರನ್ನ ತಂಡಲು ಮಲ್ಲ ಕಜ್ಜನ ಮಲ್ತೊಂದುಂಡು ನಿರಂತರವಾದ ಸಾಮಾಜಿಕವಾದ ಕ್ರೀಡಾ ಕ್ಷೇತ್ರನ ಮಾಧ್ಯಮ ಮಲ್ತದ ಐತ ಮುಖೇಂತರವಾದ ಸಾಮಾಜಿಕವಾದ ಮಲ್ಲ ಮಟ್ಟದ ಕಜ್ಜ ಮಲ್ತೊಂದು ಪುನಾರು ಬರೋದ ಬಂಡಸಾಲೆಗೆ ಬೋಡಾದ ಮಲ್ಲ ಮಟ್ಟದ ಸಕಾಯನ ಕೊಡ್ತಿನಾರು ಸುಕುಮಾರಣ್ಣೆ ಅರೆಗ್ಲ ಈ ಒಂಜಿ ಕೂಟಗು ಮೋಕೆಡಿ ಎತ್ಕೊಂಡು ಅರೆಗೆ ಬಚ್ಚರೆ ಬಜ್ಜೆದ ಮಾನಾದಿಗದ ಒಟ್ಟಿಗೂ ಶಾಲದ ಗೌರವ ಓವರ್ ಟು ಅರುಣರೇ ಈರ್ನ ಕಾರ್ಯಕ್ರಮ ಶುರು ಮಲ್ಪಳೆ. ಈ ಒಂಜಿ ಕೂಟೋಡು ಪಿನಿ ನಲಿಕೆದ ಪಂತೋಡು ಜೋಕುಲ ವಿಭಾಗಡು ಆನ್ ಜೋಕುಲ ವಿಭಾಗಡು ಇನಾಮು ಮಾತ ಜೋಕುಲ ಎಡ್ಡೆ ಬಾರಿ ಪೊರ್ಲಕಂತ ಪದ್ಯ ಬಾರ್ದಿರು ಆಂಡ ಬಹುಮಾನದ ನೆಲೆ ಪಂಪಿನ ಒಂಜಿ ನೆಲೆಟ್ ತೂಪುಣಂದಾಂಡ ಒರಿಯಾಗ ಮಾತ್ರ ಇನಾಮ್ ಕೊರ್ರಾಪಿನಿ ಹತ್ರ ಒರ್ತಿಗೆ ಮಾತ್ರ ಇನಾಮ್ ಕೊರ್ರಾಪಿನಿ ಪಿನಿ ನಲಿಕೆದ ಇನಾಮು ಇನಿತ್ತ ಕೂಟೋಡು ಜೋರನ ಚಪ್ಪಾಳೆ ಬರಡು ಗಗನ್ ಮೇರೆಗೆ ತಿಕ್ಕೊಂದು ಗಗನ್ ದಯದಿದ್ದು ಮಿತ್ತ ಚಾವಡಿ ಬೆಲೆ ಗಗನ್ ಅಕ್ಷಯ್ ಮೇರೆ ಅರೆಗೆ ಇನಾಮನ್ನು ಕೊಡ್ದು ಗೌರವವನ್ನು ಕೊಡು. ಹಲೋ ಅನ್ನ ಸೌಂಡು ಗಗನ್ ಮೇರೆ ನಮ್ಮ ಕೂಟದ ಗೌರವ ಗುರ್ಕಾರೆ ಕರುಣಾಕರ್ ಮೇರ್ನ ಮಗೆ ಗಗನ್ ಅಂಚನೆ ಪುಂಜವನ್ನ ವಿಭಾಗಡು ಪಿಲಿನಲ್ಲಿ ಕೆಡೆ ಸುರೂತ ಇನಾಮು ಬಾರಿ ಕಿನ್ಯ ಬಾಲ್ಯಾಂಡಲ ಬಾರಿ ಪೊರ್ಲಕಂಡದ ಸಾಂಪ್ರದಾಯಿಕ ಶೈಲಿ ಪನಕ ಪಿಲಿ ವಿಷೋಡ್ಲ ಒಂಜಿ ಸಂಪ್ರದಾಯ ಉಂಡು ಆ ಕಟ್ಟುಕಟ್ಟದ ಪ್ರಕಾರ ಬಾರಿ ಪೊರ್ಲುಡು ಪದ್ಯ ಬಾರ್ದು ಇನಾಮನ್ನು ಪಡೆಯೊಂದಿನಾರು ಗಾನವಿ ಮಿತುವಲೆ ಗಾನವಿ ಕಾಂಡೇಡ್ ಬಯ್ಯ ಮೊಟ್ಟದ ಪಿಲಿನಲ್ಲಿಕೆನ ಪೆಜಿದ ಬತ್ತದ ಈ ಒಂಜಿ ಇನಾಮನ್ನು ಕೊಡ್ತಾ ಏರ್ಲ ಸಂಧಿ ಬತ್ತೊಚ್ಚಿ ಮನಸ್ಸಲ್ಲಿ ಬೇಜಾರ್ದಿ వచ్చి ನನ್ನ ದುಂಬುದ ಕಾಲೋಗು ಪಿಲಿನಲ್ಗೆ ಮಾತ್ರ ನಿಖಲ್ ಪೋಪಿನ ಪ್ರತಿ ಒಂಜಿ ಕಾರ್ಯಕ್ಷೇತ್ರದಲ್ಲಿ ನಿಖಲಿಗೆ ದೇವನ ಅನುಗ್ರಹ ಪಡೆ ಕೈಕಾರಕ ಸುಖ ಕೊರಡ ಪಂಪಿನ ಪ್ರಾರ್ಥನೆಯನ್ನು ಈ ಪಡ್ತು ಮಾಡ್ತಂದ್ರಲ್ಲ. ಹಲೋ ಬಲ್ಲೋಯ್ ಪರ ಜನ ಏತು ಪುಂಜೋಲ್ ನೆಟ್ ಏತು ಅಂಜೋಲ್ ನೆಟ್ ಏತು ಪುಂಜೋಲ್ ನೆಟ್ ಏತು ಅಂಜೋಲ್ ನೆಟ್ ದಯಪಂಡ ಪಕ್ಕ ಚರ್ಚೆ ಕಾರಣ ರಜಿ ಕೆಲವು ಪುಂಜೋಲ್ ಎಲ್ಲ ಸಾಲೆ ಜೋಕುಲುಗು ಪಾರಂಡು ಬೊರಿಯರಂಡು ಒಂದು ಪೋಪಿನ ಕ್ರಮ ಉಂಡು ಅಂಚ ಸರಿ ವರ್ಮ ಪ್ಲಸ್ ಒಂಜಿ ವರ್ಮ ಜನ ಒಯ್ಪರೆ ಒಂಜಿ ಕೋಚ್ ದಯಮಾಲ್ತಿ ಗಮನಿಸಲೆ ಒಂಜಿ ತಂಡೋಡು ವರ್ಮ ಜನ ಬಲ್ಲು ಒಯ್ಪರೆ ಒಂಜಿ ಕೋಚ್ ಮೂಜಿ ತಂಡಲು ಭಾಗವಹಿಸದನ್ನು ಪುಂಜೋಲ್ ನೆಟ್
ನನ್ನ ಡಿಜೆ ದಾರಿಗೆ ರೆಸ್ಟ್ ಇರಿಗೆ ವಿಶ್ರಾಂತಿ ಬ್ರೇಕ್ ನನ್ನ ಭಾಗವಹಿಸಿನ ಮೂಜಿ ತಂಡೋಲಡು ಬಲ್ಲೋಯಿಪನ ತಂಡೋಳು ಮೂಜಿ ತಂಡೋಳು ಭಾಗವಹಿಸಿದ ಸುರುತ್ತ ಮ್ಯಾಚಿಗೆ ಕಲ್ಲಮುಣ್ಕೂರು ಫ್ರೆಂಡ್ಸ್ ಏಲ ಕಲ್ಲಮುಣ್ಕೂರ್ಲ MPP ಸ್ಟ್ರೈಕರ್ಸ್ ಕಲಸ ಐಟು ವಿನ್ನಯನಕುಲು ಭಾಗವಹಿಸಿ ಮೂಜಿ ತಂಡದ ಜದ್ರ ಲೆಕ್ಕಾಚಾರ ಪ್ರಕಾರ ಒಂಜಿ ದೈಲಬೆಟ್ಟು ಟೀಮ್ ಫೈನಲ್ ಪ್ರವೇಶ ಮಲ್ದೇನೆ ನೆಟ್ಟಿ ಗೆಂದಿನಕುಲು ದೈಲಬೆಟ್ಟದ ಎದುರು ಫೈನಲ್ ಗೊಬ್ಬರೆ ಆನುಲ್ಲ ಫಿಕ್ಸರ್ ತೆತ್ತೊಂದುಲ್ಲ ನೆಟ್ಟಿ ಕ್ಯಾಪ್ಟನ್ ನಕುಲು ಬರಡುಂದಿಜ್ಜಿ ಮೂಲ ತೀರ್ಪುಗಾರರು ತೆತ್ತೊಂದುಲೇರು ಒರಿ ಬಲೆ ಅಂಪೇರ್ ಪೈ ಸುರುತ್ತ ಬಲ್ಲದ ಮ್ಯಾಚ್ದ ಅಕ್ಕನಕುಲು ಬಲೆ ಪುಂಜೋಲು ದಯಮಲ್ತದ ತುತ್ತೇತ ಪಾರ್ದ ತಯಾರಾಲಿ ಈ ಒಂಜಿ ಲೇಸಕ ನಮ್ಮಟ್ಟಕ್ಕೆ ಮಲ್ಲ ಬಿನ್ನೆರಾದ ಶ್ರೀಯುತ ಸುಧಾಕರ್ ಪೂಜಾರಿ ಮಲ್ದಟ್ಟು ಕಲ್ಲಮಣ್ಕೂರು ಸಹಕಾರಿ ಬ್ಯಾಂಕದ ಉಪಾಧ್ಯಕ್ಷರು ಒತ್ತು ಗುರ್ಕರ್ಲು ದಯದೀದ ಮಿತ್ತ ಚಾವಡಿ ಬೆಲೆ ಸುರುತ ಬಲ್ಲದ ಮ್ಯಾಚದ ಪಂತಗು ಸುರುತ ಟೀಮು ಕಲಕ ಉಲೈ ಬಲೆ ಕಲ್ಲಮಣ್ಕೂರು ಏಲೆ MPPC ಸ್ಟ್ರೈಕರ್ ಶಿವಣ್ಣ ಒಡೆಯರು ಸ್ಟ್ರೈಕರ್ಸ್ ಕಲಸ ಶಿವಣ್ಣ ದೂರ ಬರ್ತಾರೆ ಮ್ಯೂಸಿಕಲ್ ಚೇರ್ದ ಪ್ರೈಸ್ ಲಿಸ್ಟ್ ಇತ್ತನ ಕೊರ್ಲೆ ಅವ ಇತ್ತೆ ಪ್ರೈಸ್ ಗೋರ್ಬಿನ್ ಬುರ್ಚಿ ಅಂದದೆ ಅತ್ತು ವರ್ತಿನ ಮಾತ್ರ ದೇಪನಗ ಮ್ಯೂಸಿಕಲ್ ಚೇರ್ ಅಲೆಗ್ ಎಲ್ಲ ಕುಡ್ಲಕ್ ಬೋರ್ಡ್ಗೆ ಬಲೆ ಬಲೆ ಅಣ್ಣ ಅಕ್ಕನಕಲು ಕಲ್ಲಮಣ್ಕೂರು MPP ಸ್ಟ್ರೈಕರ್ಸ್ ಕಲಸ ಪೃಥ್ವಿ ಸಂಗೀತ ಕುರ್ಚಿ ಮ್ಯೂಸಿಕಲ್ ಚೇರ್ಡ್ ರಡ್ಡನೇ ಇನಾಮು ಪೃಥ್ವಿ ದಯದಿದ ಮಿತ್ತ ಚಾವಡಿ ಬರ್ತದ ಅಕ್ಷಯ್ ಮೆರಡ ಇನಾಮನ್ ಗೆತ್ತೊನ್ಲೆ ಬಲೆ ಬಲೆ ಕಲ್ಲಮಣ್ಕೂರು MPP ಸ್ಟ್ರೈಕರ್ಸ್ ಕಲಸ ಬಣ್ಣ ಮೂಲೆನ ತಂಚಿದ ಏನಲ್ಲ ಕಲಸ ಬಣ್ಣ ಹಂಚಿ ಉತ್ತರ ಕನ್ನಡದ ಕುಲನ್ ಬಲೆ ಕಲ್ಲಮಣ್ಕೂರು MPP ಉಂಡು ಕಲ್ಲಮಣ್ಕೂರ್ದ ಕುಲುಲ್ಲೇರು MPP ಸ್ಟ್ರೈಕರ್ಸ್ ಕಲಸ ಒರ್ಮ ಜನ ಒಯ್ಪರೆ ಒಂಜಿ ಅಕ್ಕ ಪತ್ತಾರೆ ಬಲೆ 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 ಕಲ್ಲಮಣ್ಕೂರು MPP ಸ್ಟ್ರೈಕರ್ಸ್ ಅಂಚೆ ಬಲೆ MPP ಸ್ಟ್ರೈಕರ್ಸ್ ಗೂಟ ಸುತ್ತು ಓಟದ ಪುರುಷರ ವಿಭಾಗಡು ಪ್ರಥಮ ಮಹೇಶ್ ರಡ್ಡನೇ ಇನಾಮು ಸುದೀಪ್ ಪಂಜೋಲ ವಿಭಾಗಡು ಸುರುತ ಇನಾಮ್ ಸಾತ್ವಿಕ ರಡ್ಡನೇ ಇನಾಮ್ ಖುಷಿ ಕರದರ್ಪನೆಟ್ ಇನಾಮ್ ತಿಕ್ಕಿದಿನಿ ಅನ್ವಿತಾ ಮೇರೆಗೆ ಅಂಚನೆ ಮ್ಯೂಸಿಕಲ್ ಪಾಸಿಂಗ್ ದ ಬಾಲ್ಡ್ ದೀಕ್ಷಿತ ಬೊಕ್ಕ ಭವ್ಯ ಮ್ಯೂಸಿಕಲ್ ಚೇರ್ಡ್ ಸುರುತ ಇನಾಮು ಅಕ್ಷಿತ ದಯದೀದ ಮಿತ್ತದ ಬೆಲೆ ಮುಪ್ಪ ವರ್ಷದ ಮಿತ್ತದ ವಿಭಾಗದ ಸುರುತ ಇನಾಮು ಉಷಾ ರಡ್ಡನೇ ಇನಾಮು ಕುಸುಮ ಮ್ಯೂಸಿಕಲ್ ಚೇರ್ ಸಂಗೀತ ಕೊಡ್ತಿ ದಯದೀದು ಪುದರ್ ಲೆತ್ನಗಳು ಮಿತ್ತ ಚಾವಡಿ ಬರ್ತದ ಇನಾಮನ್ನು ಸ್ವೀಕಾರ ಮಲ್ಪಳೆ ಹಲೋ ಕಲ್ಲಮಣ್ಕೂರು ಉಳ್ಳೇರು MPP ಸ್ಟ್ರೈಕರ್ಸ್ ಕಲಸ ಬಲೆ MP ಸ್ಟ್ರೈಕರ್ಸ್ ಕಲಸ 10 ಒರ್ಮ ಕಲಸ ಎನ್ಮ 7 ಆಜಿ ಕಲಸ ದಯಮಲ್ತದ ಸಪೋರ್ಟ್ ಹಾಕೊಳ್ಳು ಇಂಜಿನ್ ಇತ್ತು ವಾಪಸ್ ಈತ್ ಬರ್ತವೆ ನಮ್ಮೊಟ್ಟಿಗೆ ಇತ್ತದೇರು ಬಾರಿ ಮಲ್ಲ ಸಕಾಯನು ಕೊಡ್ತೇರು ಅರೆಗ್ಲ ಉಡುಳದ ಸ್ವಲ್ಪ ಸಂದೇತ ಮಲ್ತಂದು ಅರೆಗೆ ನೆಂಪದ ಕಾಣಿಕೆದ ಒಟ್ಟಿಗೂ ಗೌರವ ಮಲ್ತಂದುಲ್ಲ ಬಲೆ ಮಹೇಶ್ ಬಕ್ಕ ಸುದೀಪ್ ಬಲೆ ಸಾತ್ವಿಕ ಬಕ್ಕ ಖುಷಿ ಬಲೆ ಕರದರ್ಪನೆಟ್ ಅನ್ವಿತ ಕಂಬಸುತ್ತನ ಸ್ಪರ್ಧೆ ಆಂಜೋಲ ವಿಭಾಗದ ಮಹೇಶ್ ಬಕ್ಕ ಸುದೀಪ್ ಪಂಜೋಲ್ ನೆಟ್ ಸಾತ್ವಿಕ ಬಕ್ಕ ಖುಷಿ ಸಾತ್ವಿಕ ಬಕ್ಕ ಖುಷಿ
ಸಾತ್ವಿಕ ಬಕ್ಕ ಖುಷಿ ಸುರುತ ಇನಾಮ್ ಸಾತ್ವಿಕ ರಡ್ಡನೆ ಇನಾಮ್ ಖುಷಿ. ಖುಷಿ ಬೆಲೆ ಅಂಚನೆ ಕರದರ್ಪ ನೆಟ್ ಅನ್ವಿತ ಬೆಲೆ ಮಾಸ್ಟ್ರೆ ಒಂದೇ ನಿಮಿಷ ಲಾರ್ಡ್ಸ್ ಹೋದ್ವೆ. ಎ ವಿಭಾಗಡ್ KFC ಎ ಬೊಕ್ಕ ಕುದ್ರಿಪದವ್ ಬಿ ಸುರುತ್ತ ಮ್ಯಾಚ್ ರಟ್ಟನೆ ಮ್ಯಾಚ್ ಪಾಸಿಂಗ್ ದ ಬಾಲ್ ದೀಕ್ಷಿತ ಬಕ್ಕ ಭವ್ಯ ಅನ್ವಿತ ಬೆಲೆ. ಹಲೋ ಕರದರ್ಪ ನೆಟ್ ಅನ್ವಿತ ಏ ಜೋಕುಲೆ ಬಲ್ಲು ಬಿಡ್ಲೆ ಜೋಕುಲೆ ಪೂರ ಪೆಚ್ಚಿಗೊಲ್ ನೆಂಚಿ ಅರುಣಣ್ಣ ಓ ಬಲ್ಲು ವೈಪುನಗ ಮಿತ್ತ ಚಾವಡಿದ ಬಾಗಡು ಉಂಟು ದಿನ ಪ್ರೇಕ್ಷಕರ ಎಲ್ಲ ಬರ್ಚಲ್ಪ ಅಂದ ಪಾಸಿಂಗ್ ದ ಬಾಲ್ ದೀಕ್ಷಿತ ಬಕ್ಕ ಭವ್ಯ ದೀಕ್ಷಿತ ಸುರುತ ಇನಾಮ್ ಭವ್ಯ ರಡ್ನೆ ಇನಾಮ್ ಭವ್ಯ. ಇತ್ತ ಸುರುತ ಮ್ಯಾಚ್ KFC ಎ ಕುದ್ರಿಪದವ್ ಬಿ ಅಂಚನೆ ರಡ್ಡನೆ ಮ್ಯಾಚ್ KFC ಬಿ ಓಂಕಾರ್ ಎ. ಮೂಜಿನೆ ಮ್ಯಾಚ್ MPP ಸ್ಟ್ರೈಕರ್ಸ್ ಕಳಸ ಲವ್ಲಿ ಬಿ. ನಾಲ್ಕನೇ ಮ್ಯಾಚ್ ಕುದ್ರಿಪದವ್ ಎ ಲವ್ಲಿ ಎ. ಅಂಚನೆ ಐದನೇ ಮ್ಯಾಚ್ ಅವು ರಡ್ಡನೆ ಸುತ್ತದ ಮ್ಯಾಚ್ ಆದಿಪ್ಪುಂಡು ದಯಪಂಡ ಓಂಕಾರ್ ಬಿ ಬೈ ತಿಕ್ಕದುಂಡು. MPP ಸ್ಟ್ರೈಕರ್ಸ್ ಕಳಸ ಬೊಕ್ಕ ಲವ್ಲಿ ಬಿ ನೆಟ್ ಏರ್ ಗೆಂದಿರ ಅಗಲನ ವಿರುದ್ಧ ಓಂಕಾರ್ ಬಿ. ಮಿತ್ತ ಚಾವಡಿಡ್ ನಮ್ಮಟುಗು NYB ಸ್ಪೋರ್ಟ್ಸ್ ಕ್ಲಬ್ ನಿಟ್ಟೋಡಿ ನೆತ್ತ ಗುರ್ಕಾರೆ ಬಿಲ್ಲವ್ ಸಮಾಜದ ಮುಂದಾಳು ಶ್ರೀಯುತ ಸದಾನಂದ SP ಮೇರ ನಮ್ಮಟುಗುಲ್ಲೇರು ಅರೆಗ್ಲ ಉಡಲ್ದ ಸ್ವಾಗತ ಮಲ್ತೊಂದುಲ್ಲ KFC ದ ಪರವಾದ ಮ್ಯೂಸಿಕಲ್ ಚೇರ್ ಸುರುತ ಇನಾಮ್ ಅಕ್ಷಿತ ಶ್ರೀಶನ್ನ ಓ ಒಂಜಿ ಬಲ್ಲದ ಮ್ಯಾಚ್ ಮುಗಿ ಬಾಲ್ತಕ ಪ್ರೈಸ್ ಕೊರ್ಕ ದೇಪಂಡ ಕೊರೊಂದುಲ್ಲ ನಾನು ಕಡೆತ ಮೂಜಿ ಪ್ರೈಸ್ ಮಾತ್ರ ಅಪ್ಪನು ಅಲ್ಲಿ ಮೊಗಲ್ನ ಟೀಮ್ ದಕ್ಕುಲ ಉಲ್ಲುಲ್ಲೇರ್ಗೆ ಮೊಗ್ಗುಲ್ ಬಲ್ಲು ಬತ್ತಾರಿಗೆ ನಿಜರಾಕುಲ್ ಬರೋಡು ಬತ್ತ ನಾನು ಖಾಲಿ 2 ಮಿನಿಟ್ ಪುರ್ಸೊತ್ತು ಕೊಡ್ಲೆ. ಸುರುತ ಇನಾಮ್ ಮಹೇಶ್ ಬಕ್ಕ ಸುದೀಪ್ ದೈದಿದ್ ಬೆಲೆ ಮಹೇಶ್ ಬಕ್ಕ ಸುದೀಪ್ ಸುರುತ ಇನಾಮ್ ಮಹೇಶ್ ರಡ್ಡನೆ ಇನಾಮ್ ಸುದೀಪ್. ನಿತಿನ್ ಅಣ್ಣ ನಿತಿನ್ ಇರ್ಬಲೆ ಬಲೆ ಸರಿ ಎಸ್ ಕ್ಯಾಪ್ಟನ್ ರೆಡಿ ಪಿಕ್ ಅಪ್ ದ ರೋಪ್ ದಯಮಲ್ತದೆ ಅವಳು ಮಂಜೊಟ್ಟಿದ ಎದುರುಡುತ್ತಂದಿನ ಪೊಂಜೋಲು ಅಕ್ಕ ನಿಕುಲು ಅಂಚಿ ಸೈಡ್ ಬೋಲೆ ಅಂಚಿದ ಮರ್ಕಿಲ್ ಬೋಲೆ ದಯಪಂಡ ಎಲ್ಲ ಕೂಡ ನಿಕುಲು ಯೂಟ್ಯೂಬ್ ತೋಡು ನಿಕಲ ಮೊಬೈಲ್ ತೋಡು ಉಷಾ ಬಕ್ಕ ಕುಸುಮ ದೈದಿದ್ ಬೆಲೆ ದಯಮಲ್ತ ನಿಕುಲು ಅಂಚಿ ಸೈಡ್ ಅಂಚಿದ ಮರ್ಕಿಲ್ ಉಷಾ ರಡ್ಡನೆ ಇನಾಮ್ ಕುಸುಮ ಅಂಚನೆ ಮಿತ್ತ ಚಾವಡೆ ಸದಾನಂದ್ SP ಮೇರ್ ಇನಾಮ್ ಕೋರ್ರೋಡು ಕ್ಯಾಪ್ಟನ್ ರೆಡಿ ಅರೆಗೆ ಕ್ಯಾಪ್ಟನ್ ರೆಡಿ ಅಣ್ಣ ಒಂಜಿ ಕೋಚು ಒಂದು ಪೊಂಜೋಲ್ನ ಮ್ಯಾಚ್ ಅಂಜೋಲ್ ಅಂದ ಏನಕುಲು ಪಿರಪೋಡು ಒಂಜಿ ಅಂಜಿ ಸದಾನಂದ್ SP ಒರಿ ಕೋಚ್ NYB ಸ್ಪೋರ್ಟ್ಸ್ ಕ್ಲಬ್ ಗುರ್ಕಾರೆ ರೆಡಿ ಕೂಟದ ಲೇಸದ ಬರಬರಿ ಕೂಟದ ಗುರ್ಕಾರೆ ಪೂರ ದಯಮಲ್ತ ಮೇಘನಾಥ್ ಕೋಟ್ಯನ್ ಮೇರ್ ಮೂಲ ಕಲಾ ಪಿಯರ್ಲಿ ಪರಬಲ್ಲಿ ಸುರುತ್ತ ಸುತ್ತನ್ನು ಕಲ್ಲ ಮುನ್ಕೂಡ ದಕ್ಕಲು ಹೋಯ್ತೇರು 2ನೇ ಸುತ್ತಕ್ಕೂ ಮರ್ಗಿಲ್ ಪಕ್ಕ ಬರೋಡು ಅಣ್ಣ ಬ್ಯಾಂಡ್ ದಕ್ಕಲು ಒಂಜಿ ಗಮನಿಸೋಡು ದಯಮಲ್ತದ್ದು ಗಮನಿಸಲಿ ಎಂಕುಲು ಬಿಗಿಲು ಪಾಡ್ನಾಗ ನಿಕುಲು ಒಂಜಿ ಉರಿಪರ್ಚವೆ ಬಿಗಿಲು ಪಾಡ್ದಾಯ ಬೊಕ್ಕ ನಿಕುಲು ಉರಿಪುಲೆ ಸಹಕಾರ ಮಲ್ಪಲವೆ ದೆಪಂಡ ಖಾಲಿ ಬಲ್ಲದೆ ಮ್ಯಾಚ್ ಇಪ್ಪು ಖಾಲಿ ಒಂಜಿ ಬಿಗಿಲ್ದು ಅವೇ ಸಹಕಾರ ಮಲ್ಪಲೆ ಎಂಗುಲು ಟೈಟ್ ಬನ್ನಾಗ ನಿಕುಲು ಬೊಕ್ಕ ಉರಿಪುಲೆ ಎಂಗುಲು ಬಿಗಿಲು ಪಾಡ್ದಾಯ ಬೊಕ್ಕ ನಿಕುಲು ಉರಿಪುಲೆ ಇಜರ ಖಾಲಿ ಒಂಜೇ ಬಿಗಿಲು ಇಡುಪುನಿ ಇಡೀ ಬಲ್ಲದ ಮ್ಯಾಚ್ ಅಣ್ಣ ನೆಕ್ಸ್ಟ್ ಬಲ್ಲು ಇಬ್ನ ಬಂತೋಗ ರೆಡಿ ಆದಿ ಪ್ಲೇ KFC ಎ ಬೊಕ್ಕ ಕುದ್ರಿಪದವ್ ಬಿ ಬಲೆ ಫಿಕ್ಸರ್ ಗಲ್ಲಿ ನಿಂಚಗಲ್ಲೆ ನೀತು ಬಲೆ ಇಂಚು ಬಲೆ ಪೆನ್ನುಂಡದ KFC ಸ್ಪೋರ್ಟ್ಸ್ ಅಂಡ್ ಗೇಮ್ಸ್ ಕ್ಲಬ್ ಕಲ್ಲ ಮುನ್ಕೂರ್ ನೆತ್ತ ಮುತಾಲಿಕೆ ನಡಪನಂಚಿನ ಲಟ್ಟದ ಗಟ್ಟಿದ ತಿಗಲಗಟ್ಟಿ ಬೆಚ್ಚೆನ್ನೆತ್ತಿರದ ತಂಕ ತರಪದ ಲಟ್ಟ ಚವರಿನ ಪಂತ ಬಲ್ಲು ವೈಪಿನ ಪಂತ ಈ ಬಲ್ಲು ವೈಪಿನ ಪಂತకు ಇನ್ನಿತ ಕುಟುಗು 10 ತಂಡದಗಳು ಕುದರ್ ಕೊಡ್ತಿನ ತಲುಪು ಪಟ್ಟಿ ಪ್ರಕಾರ ಕೂಟದ ಸುರುತ ಮ್ಯಾಚ್ಗೆ KFC ಏಲ ಕುದ್ರಿಪದ ಬಿ 2ನೇ ಮ್ಯಾಚ್ಗೆ KFC ಬೀಲ ಓಂಕಾರ್ ಎ ಕೂಟದ ಮೂಜಿನ ಮ್ಯಾಚ್ಗೆ MPP ಸ್ಟ್ರೈಕರ್ಸ್ ಕಲಸ ಲವ್ಲಿ ಬಿ 4ನೇ ಮ್ಯಾಚ್ಗೆ ಕುದ್ರಿಪದ ಎ ಲವ್ಲಿ ಎ ದಯಮಲ್ತದೆ 4 ತಂಡದ ಕುಲ ತಯಾರಳೆ ಎಸ್ ಕ್ಯಾಪ್ಟನ್ ರೆಡಿ ಜಗನ್ನಾಥ್ ಶೆಟ್ಟಿ ನೆಟ್ಟೋಡಿ ಚೌಡೆ ಮನೆ
ಸ್ವಾಮಿ ವಿವೇಕಾನಂದ ಸೇವಾ ಸಂಸ್ಥೆ ನೆತ್ತ ಗುರ್ಕಾರ್ಲು ನಮ್ಮಟ್ಟು ಕೊಲ್ಲೇರು ಬೈಯದ ಲೇಸಡು ಮಲ್ಲ ಬಿನ್ನರಾದು ಇಂಥ ಕೂಟಗಳ ಮಲ್ಲ ಮಟ್ಟ ಕೊಡ್ತಿನಾರು ಚಾವಡಿ ಮನೆ ಶೆಟ್ಟಿಗೆ ಕುಡೋರ ಮೋಕಡಿ ಎತ್ಕೊಂಡೊಂದಿಲ್ಲ ಸುರುತ್ತ ಸುತ್ತನು ಕಲ್ಲ ಮುನ್ಕೊಡ್ದಾಗಲು ಒಯ್ತೇರಿನ ರಡ್ನೆ ಸುತ್ತನು ಅಕಲು ಬಿಡ್ಪೇರ ಮಕ್ಕಳು ಬಿಡ್ಪೇರ ಒಂಜಿ ಬರ್ಗೇಳ್ಡೆ ಕಲ್ಲ ಬಿಡ್ಕೊಂಡು ಬಿಡ್ತು ಬರೋದುಂಡು ಅಂಚೆ ಈಚೆ ಕಲ್ಲ ಮುಣ್ಕೂರು ಭಾಗವಹಿಸಿನ ಮೂಜಿ ತಂಡಗಳು ಸುರುತ್ತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೇರಿ ಕಲ್ಲ ಮುನ್ಕೂರು ಆಂಜೋಕಲ್ ಬಲೆ ನೆಕ್ಸ್ಟ್ ದೆಂಚ ಅಕ್ಲೆಗ್ಲು ಫೈನಲ್ ಗೆತೆ ಫೈನಲ್ ಅಕಲೆ ಕೊಂಚ 10 ನಿಮಿಷದ ಪೈ ಚಿಕ್ಕಿನಗ್ಲು ಫೈನಲ್ ಗೆತವು ಏ ವಾ ಜೋಕುಲಿಯ ಪರದಂತಿನ ಅಣ್ಣ ಅಣ್ಣ KFC ತಗುಲು ಅಂಚನೆ ಕುದ್ರಿ ಪದ ಒಬಿ KFC ಎಲ್ಲ ಕುದ್ರಿ ಪದ ಒಬಿಲ KFC ಕುದ್ರಿ ಪದವು ಬಲೆ ಬಲೆ ಓಲರಣ್ಣ ನಮ್ಮನೆ ತಂಡ KFC ಈ ಒಂಜಿ ಕೂಟದ ಗುರ್ಕರ್ಮೇನ್ ವಯಸ್ಸಿನಂಚಿನ ತಂಡ KFC ಸ್ಪೋರ್ಟ್ಸ್ ಅಂಡ್ ಗೇಮ್ಸ್ ಕ್ಲಬ್ ಏ ದಯಮಲ್ತ ಬಲಣ್ಣ ಬಲೆ ಬಲೆ KFC ಕುದ್ರಿ ಪದವು ಬಿ ಪತ್ತೆ ವರ್ಮ ಎನ್ಮ ಉಂಡು KFC ಕುದ್ರಿ ಪದವು ಏಳು ನಿಕಲು ಮಿತ್ತುಂತ ಒಂದು ವೈಪಾರ್ ಪಾಡೋಡ್ಚಿ ಬರ್ಬಲೆ ಬಲೆ ಈ ಏರು ದಾದಂದು ಪೂರ ನಿನ್ನ ಇನ್ನಲ್ಲ ಗೊತ್ತು ನಿಂಗೆ ಬಲ ಅರುಣಣ್ಣ ಓ ಅವಳು ಕುಡೊಂಜಿ ಕಂಡದ ಆಮರ್ ಗಿಲ್ಡ್ ಮೂಡೈಡ್ ನಿಧಿ ದೀತರಿಗೆ ಅವು ಇತ್ತ ಲಾಸ್ಟ್ ದೇಪಗ ಅಂದ್ ಬಂತೇರು ಸರಿ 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 ಅವೇನೊಂಜಿ ನಾಡುನ ಬಂತದಿಕ್ಕನ ಜೋಕ್ಲೆಗೆ ಸರಿ ಸರಿ ಅವಳು ನಿಧಿ ಉಂಡುಗೆ ಶಿವರೇ ಕಂಡದ ಆ ಎಂಡ್ ನಿಧಿ ಉಂಡುಗೆ ಅವನ್ ಹೋದ್ರು ನಾಡ್ಲೆ ಕುದ್ರಿ ಪದವು ತಂಡ ಬಲ್ಲೋಯ್ಪುರ ತಂಡೋರ್ಲ ಮಸ್ತ್ ಜನ ತುಳುನಾಡದ ಪೆರ್ಮೆದ ಕಂಬಳ ಕೂಟೋಡು ಭಾಗವಹಿಸಿನ ಮಸ್ತ್ ಜಕ್ಕರ್ ಜವನ್ ಇರುಳ್ಳೇರು ಐಕಲ್ಲ ಪಟ್ಟೆ ಸಿನೋರ ರೋಸನ್ ಡಿಸೋಸರ್ ಅದಪ್ಪು ಅಲ್ಪಕ್ಕದೊಂಜಿ ರಡಮೂಜಿ ಕಂಬಳದ ಇರ್ತ ಯಜಮಾನರ ಕುಳ್ಳುಳ್ಳೇರು ಆ ತಂಡೋಡು ನಿರಂತರ ಬೆನ್ಪಿನಂಚಿನ ಮಸ್ತ್ ಜವನ್ ಇರುಳ್ಳೇರು ಅಂಚ ಅಕಲೇನು ದಟ್ಟಿದ ಲೆತ್ತಿನಾಗಲಿ ದಾಲ ಬೇಜಾರಿಜ್ಜಿ ಐಕೆ ಅನ್ ಮನ್ಪಿನಿ ಬಲೆ ನಿಕಲ ಹಿನ್ನಲೆ ಮುನ್ನಲೆ ಪೂರ ಗೊತ್ತುಂಡು ಒಂದು ಅಕ್ಕನಕಲು ಅಕ್ಕ ಅವಳು ಮಂಜಲಂಗಿದ ಅಕ್ಕ ಒಂಚೂರು ಬರಿಕುಂತಲೆ ದಯಮಲ್ತದೆ ಅವಳು ಎದುರಿತ್ತಿನಗಳು ಒಂಜ ಕುಲ್ಲೋಡು ಅಂದ್ ಇಜಿರ ಪಿರಬೋಡು ಒಂಜಿ ಉಪಕಾರ ಮಲ್ಪಲೆ ಉಪದ್ರ ಮಲ್ಪೊರ್ಚಿ ಎಕಡೆ ಬಂಡ ಅಕ್ಕನಗಳು ಕನ್ನನಗಳು ಅಲ್ವಾ ಜೋಗುಲು ಪಿರಬೋಡು ದಯಮಲ್ತ ದಿಸಿ ಬಲೆ ಇಜಿನ ಇಂಚಿ ಬಲೆ ಅವಳು ಕ್ಯಾಮರಾಗಳು ಅಡ್ಡ ಒಂದುಂಡು ಪ್ಲಸ್ ಒಂಜಿ ವರ್ಮ ಪ್ಲಸ್ ತೂಪುನ ಒಂಜಿ ನಮ್ಮ ಗುರ್ಕರ್ರ ನಕ್ಲೆಗ್ಲೆ ಅಡ್ಡ ಒಂದುಂಡು ಅಂದ್ ದಯಮಲ್ತದ ನಿಗುಲು ಮಿತ್ತ ಚಾವಡಿ ಎದುರುಡುತ್ತು ದಿನಗಳು ದಯಮಲ್ ತಿಂಚಿ ಬಲೆ ವರ್ಮ ಪ್ಲಸ್ ಒಂಜಿ ಅದೇ ವರ್ಮ ಪ್ಲಸ್ ಒಂಜಿ ಅವು ಎಂಗಲೆ ಗೊತ್ತುಜ್ಜಿ ಕೇಳ್ನೆ ಅಲ್ಲ ಅಣ್ಣ KFC ದ ಗುರ್ಕರ್ಲು ಅಂದ್ ವರ್ಮ ಜನ ವೈಪರದ ಅವಕ್ಕೆ ಎಕಡೆ ಕೇರ್ನಾಗ ಬಂಡೇನೆ ಏಳು ಬಂಡು ಎಡಮಾಂಡು ಲಾಸ್ಟಿಗೆ ವರ್ಮ ಗುಂತುಂಡು ಏರ್ ಬನ್ನಿ ಏಳು ಬಂತೀನಿ 9+1 ಬಂತೀನಿ ಅಣ್ಣ ಅನಿಲಣ್ಣ ಸಸಿಯರ್ 9+1 ಬನ್ನಿ 9+1 ಅಕ್ಕ ಅವಳು ತಂಗಡಿಯಲು ಹಲೋ ಒಂದು ನಿಮಿಷ KFC ಚೂರು ಬರಿಕುಂತಲೆ ನಿಕಲೆಗಿ ನೀ ಕುಸಿಕ್ ಈ ಮರ್ಗಿಲ್ಗೆ ಬಲೆ ನಿಕುಲು ಸಪೋರ್ಟ್ ಕೊರ್ಪನಕುಲು ಈ ಮರ್ಗಿಲ್ಗೆ ಬಲೆ ಸಪೋರ್ಟ್ ದಾದತ್ತನೆಲ್ಲ ಕೊರಲಿ ಬಯ್ಯದ ಪೊರ್ತುಗು ಮೇಯ್ಬೇನೆಗೆ ಬೆಚ್ಚ ನೀರು ಪೂರಲ್ಲ ಕೊರಲಿ ಬಲೆ ಅಣ್ಣ ವಾಲಂಟಿಯರ್ ನಕುಲು ಬಂಜಿಗೆ ಬೆಚ್ಚ ನೀರು ಬೈಕ್ ಬೆಚ್ಚ ನೀರು ಕೊರ್ಪಿನಕುಲು ಕೊರಲಿ ಬಲೆ ಎಸ್ ಕ್ಯಾಪ್ಟನ್ ರೆಡಿ ವಾಲಂಟಿಯರ್ ನಕುಲು ಆ ಮರ್ಗಿಲ್ ಈ ಮರ್ಗಿಲ್ ರಡ್ಡು ಕೋಡಿ ಜನ ಉಂಟೊಲ್ಲೆ ಶಿವರ್ ಎಸ್ ಕ್ಯಾಪ್ಟನ್ ರೆಡಿ ಬೋತ್ ಕ್ಯಾಪ್ಟನ್ ರೆಡಿ ರೋಪ್ ಟೈಟ್ ಒಂಜಿವರೆಗೆ KFC ಕುಡಂಜಿ ಕೋಡಿಡ ಕುದ್ರಿ ಪದಾವ್ ಯಾನ ಈಯ ಸುರುತ್ತ ಸುತ್ತುನು KFC ತಗಲು ಬೈತೇವೆ ರಡ್ನೆ ಸುತ್ತಕ್ಕೆ ಮರ್ಗಿಲ್ ಪಗರು ರಡ್ನೆ ಸುತ್ತಕ್ಕೆ ಬೆಲೆ KFC ಬಿ ಓಂಕಾರ್ ಎ KFC ಬಿ ಓಂಕಾರ್ ಎ ಅಣ್ಣ ಬಲೆ ರಡ್ನೆ ಮ್ಯಾಚಿಗೆ
ಎರಡನೇ ಮ್ಯಾಚಿಗೆ KFC B ಓಂಕಾರ್ A KFC B ಓಂಕಾರ್ A. Captain, pick up the rope. Captain, bate. ಅನ್ನ ಪೊಸಿಷನ್ ಇವಲೆ ಅಣ್ಣ ಕುತ್ರಿ ಬಾತಾಕಲು ಗಂತಡಿ ಏರ್ಲೆ ದೊಡ್ಡ ಪೊರ್ಮುಣಕಲು ಎಂಚೆಂಚಿನ ತಾಡ್ಲೆ ಏರ್ಲೇನು ಉಂತಾವಣಕಲು ಅಂದು ಬಲ್ಲು ಪತದು ಉಂತಾವಣ ಕ್ಯಾಪ್ಟನ್ ರೆಡಿ ಬೋತ್ ಟೀಮ್ ರೋಪ್ ಟೈಟ್ ಅಲ್ಲ ಎದುಡು ತೂಲ ಲ್ಯಾಂಬ್ ರೆಡಿ ಇಲ್ಲರ ಇತ ಎಲೆಕ್ಟ್ರಿಕ್ ರಿಕ್ಷಾ ರೆಡಿ ಅಕ್ಕ ಬೋತ್ ಟೀಮ್ ರೆಡಿ ರೆಡ್ ಟೀಮ್ ರೆಡಿ ರೋಪ್ ಟೈಟ್ ರೆಡಿ ರೋಪ್ ಟೈಟ್ ರೆಡಿ ಅದ ಆರಂಭವಾಗಿದೆ ದ್ವಿತೀಯ ಸುತ್ತಿನ ಸ್ಪರ್ಧೆ. ಪ್ರಥಮ ಸುತ್ತನ್ನು ತನ್ನದಾಗಿಸಿದ KFC ಈಗ ದ್ವಿತೀಯ ಸುತ್ತಿನ ಸ್ಪರ್ಧೆಯಲ್ಲಿ ಅವರು ಬಿಡಲ್ಲ. ಇವರು KFC ಬಲೆನಾ ಎರಡನೇ ಸುತ್ತಿಗೂ ಎರಡನೇ ಮ್ಯಾಚಿಗೆ KFC B ಓಂಕಾರ್ A KFC ಓಂಕಾರ್ ಮುಲ್ತಗುಲೆ ಕೈ ತಲ್ದ ನಮ್ಮನೆ ನೆಲತ ನಮ್ಮನೆ ಮನದ KFC ಬೊಕ್ಕ ಓಂಕಾರ್ B KFC B ಓಂಕಾರ್ KFC ಬಲೆನಾ 10 ವರ್ಮ రెడ్ టీం జిల్లా రెడ్ల వాక్వర్ రాపుడు ఏలే ఓంకార్ బత్తడు ఆజీ ఓంకార్ KFC ఓంకార్ ದ ಕ್ಯಾಪ್ಟನ್ ಬತ್ತಿರ್ ಓಂಕಾರ್ ಅರುಣ್ ಅಂಗಸ್ ಮೂಜಿನ ಮ್ಯಾಚ್ಗೆ MPP ಸ್ಟ್ರೈಕರ್ಸ್ ಕಲಸ ಲವ್ಲಿ ಬಿ ಮೂಜಿನ ಮ್ಯಾಚ್ಗೆ MPP ಸ್ಟ್ರೈಕರ್ಸ್ ಕಲಸ ಲವ್ಲಿ ಬಿ ಅರುಣಣ್ಣ ಅಣ್ಣ ರೋಪ್ ಟೈಟ್ ಬನಿ ಬೊಕ್ಕ ರೋಪ್ ಟೈಟ್ ಬೋಲ್ತೊಲ್ಲೆ ಒಂಜಿ ಸೂಚನೆ ಉಂಡು ದಾದ ಬನ್ನಗ ಮೂಲು ಬಲ್ಲು ವೈಪುನ ಪಂತನು ತೂಪಿನ ಮಸ್ತ್ ಜನ ಬಿನ್ನೇರು ಮಿತ್ತ ಚಾವಡ್ಡುಲ್ಲೇರು ಶ್ರೀಶಣ್ಣ ಅಕಲಗೆ ತೂಪಿನ ಅವಕಾಶ ವೇದಿಕೆ ಎದುರು ಕುಲ್ದು ನಿಕುಲು ಈ ಮೇಟ್ ಎಂಚಿನ ಎತ್ತನಲ್ಲ ಮೇಟನ್ ತೋಡು ಪನ್ಲೆ ಬಂತ ವೇದಿಕೆ ಗೌರವ ಬಿನ್ನೇರಲೇರಿ ದೂರದ ಮಂಡ್ಯಡ್ದು ನಮ್ಮ ಇನಿತ ಮಹಾಪೋಷಕರು ಶ್ರೀಯುತ ನಿಟ್ಟೋಡಿ ಚಾವಡೆ ಮನೆ ಜಗನ್ನಾಥ್ ಶೆಟ್ಟರ್ಲೇರು ಮಸ್ತ್ ಜನ ಬಿನ್ನೇರು ಬಲ್ಲೈಪನ ಪಂತರು ತೂವೊಂದುಲ್ಲೇರು ಶ್ರೀಶಣ್ಣ ವೇದಿಕೆ ಮುಂಭಾಗ ದಯದಿ ಆಮೆ ಕುಂತೋಡು ಅಲ್ಲ ಅಕುಲು ಪೋಯ್ಜೇರ್ನಂಡ ಅಕುಲು ಅಲ್ಪನೆ ಉಂಟಾಡ ಎಂಗುಲು ಬಲ್ಲು ವೈಪನ ಎದುರು ಮಲ್ಪ ಆತೆ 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 ಅಕುಲು ಪಜಾತರಿ ನೂರಿಯ ಎಂಗುಲು ರಂಗೋಲ್ ದಟ್ಲ ನೂರುವ ಆತೆ ಆತೆ ನಮ್ಮ ಒಂಜಿ ಪೊರ್ಲುಡು ಪನ್ಪಿನಿ ಅಂಚಿ ಬೋಲೆಂದು ಸಮಾಧಾನೋಡು ಪನ್ಪಿನಿ ಬೊಕ್ಕ ಉಂಡದೆ ಭೇದ ದಂಡ ಅತ್ತೆ ಎಕಡೆ ಪನ್ಯಕುಲು ಕೇಂಡೇರ್ ಎಕಡೆ ಪನ್ಯ ಅಕ್ಕನಕುಲು ಬರಿಕ್ ಪೋಯೇರ್ ಅಂಡ್ ಇತ್ತೆ ನಮ್ಮ ಜವಾನಿಯರಿಗೆ ಒಂಚೂರು ಗಡ್ಸಿ ಆಸೆ ಆತ ಕ್ಯಾಪ್ಟನ್ ರೆಡಿ ರೆಡಿ ಫೋರ್ ಟೀಮ್ಸ್ ರೆಡಿ ರೋಪ್ ಟೈಟ್ ಕ್ಯಾಪ್ಟನ್ ರೆಡಿ ಒಂದು ನಿಮಿಷ ಜನ ಏತುಂಡು ಸಮುದ್ರ ವರ್ಮಜನ್ ವರ್ಮ ಅಣ್ಣ ಚೂರು ಪಿರಂತುಲೆ ಅಣ್ಣ 9+1 ವರಿ ಮಾತ್ರ ಸಪೋರ್ಟ್ ಚೂರು ಪಿರಂತುಲೆ 1 2 ಅಣ್ಣ ಒಂದು ನಿಮಿಷ ಕ್ಯಾಪ್ಟನ್ ರೆಡಿ ಟಚ್ ಆಂಡ ಪ್ರಜ್ವಲನ ಟಚ್ ಆಂಡ ನಿಗುಲು ಪಾಸ್ ಆಯ್ಲಕ ಟಚ್ ಆಂಡ ಪಾಸ್ ಆಯ್ಲಕನೆ ಫೌಲು ಎಸ್ ಕ್ಯಾಪ್ಟನ್ ರೆಡಿ ಒಂದು ನಿಮಿಷ ಅಣ್ಣ ನಿಕಲ್ನ ಜನ ಸುರು ಉಂತುಲೆ ಅವಳು ರಡ್ಡು ಮರ್ಗಿಲಿಗಲ ರಡ್ಡು ವಾಲಂಟಿಯರ್ ನಕಲು ಉಂತ್ಲ ಅಣ್ಣ ದಯಮಲ್ತದು ಎಸ್ ಕ್ಯಾಪ್ಟನ್ ರೆಡಿ ಅಣ್ಣ ಒಂಜಿ ನಿಮಿಷ ಬೋತ್ ಟೀಮ್ಸ್ ರೋಪ್ ಒಂಜಿ ಏರ್ ನಿಕಲ್ನ ಕೋಚ್ ಏರ್ ನಿಕಲ್ನ ಕೋಚ್ ಏರ್ ಅಲ್ಲ ಪೂರ ಬಿರವಲೆ ಸುರು ಕೋಚ್ ಏರ್ ನಿಕಲ್ನ ಒಂದಿದ್ದಿ ಕೋಚ್ ಏರ್ ನಿಕಲ್ನ ನಿಗಲೆಟ್ ಒಂಜಿ ಸಪೋರ್ಟರ್ ಏರ್ ನಿಕಲ್ನ ಒಂಜಿ ಕೋಚ್ ಏರ್ ಬಲ್ಲೆ ಏರ್ ಕೋಚು ಈ ಬಲ ಇಡೀ ಸಭೆ ಬಂದು ಕೇನುಜ ಇಡೀ ಸಭೆ ಬಂದು ಕೇನುಜ ಕೋಚ್ ಎಸ್ ಕ್ಯಾಪ್ಟನ್ ರೆಡಿ ರಾಜಣ್ಣ ರೆಡಿ ಬಿರೋಂತ್ಲೆ ರಾಜಣ್ಣ ಒಂತಿ
ಎಲೆಕ್ಟ್ರಿಷಿಯನ್ ಲಕ್ಕಲ್ಲ ಉಳ್ಳೇರು ಲೈಟ್ ದಲ್ಲ ಬಸ್ ನಿಕಲ ಆನ ಬಲ್ಲೆ ಪ್ರಜಲನ ನಿಕಲ ಆನಗ ಬಲ್ಲೆ ನಿಕಲ ವರ್ಮ ಜನಕಲ ಆಪುಚಿದ್ದ ನಿಕಲ ಆನ ಬಲ್ಲೆ ನೆಕ್ಸ್ಟ್ ಮ್ಯಾಚ್ ಬಲ್ಲೆ ನಿಕಲ ಆನ ನಿಕಲ್ನ ಪುರ್ಸೊತ್ತು ಬಲ್ಲೆ ಎಸ್ ಕ್ಯಾಪ್ಟನ್ ರೆಡಿ ರೆಡಿ ಬೋತ್ ಟೀಮ್ಸ್ ರೆಡಿ ರೋಟೇಟ್ ಬಾರಿ ಒಂಜಿ ಬೈ ಓಡಿದ ಬಂತ ಒಂಜಿ ಮರ್ಗೆಲ್ಡು ಓಂಕಾರ್ ಕೊಡದಿ ಮರ್ಗೆಲ್ಡು ಹೋಯ್ತಲ್ಲರು ಬುಡ್ಪೂಜಿ ಬಲ್ಬರಂಚಿನ ಒಂಜಿ ನಿರ್ಧಾರ ಓಂಕಾರ್ ಒಂಜಿ ಮರ್ಗೆಲ್ಡು ಓಂಕಾರ್ ಓಂಕಾರ್ ಅಣ್ಣ ಗುಂಟಾಗ ಒಂಜೊಂದು ಪಡ್ಲೆ ಪೈಪದೊಂದು ಪಡ್ಲೆ ಅಣ್ಣ ವ್ಯವಸ್ಥಾಪಕರು ದಯಮಲ್ತದ ಗುಂಟಾಗ ಒಂಜಿ ಪೈಪ್ ಪಡ್ಲೆ ಅಣ್ಣ ಮೂಜಿನ ಮ್ಯಾಚ್ಗೆ ಬಲೆ ಎಂಪಿಪಿ ಸ್ಟ್ರೈಕರ್ಸ್ ಕಲಸಲ ಲವ್ಲಿ ಬೀಲ ಬಲೆ ನಾ ಟಾಸ್ ಬಲೆ ನಿಗಲೆ ಟಾಸ್ ಕಿಂದೆ ಜನ ರೆಡಿ ಉಂಟು ಬಲೆ ಎಂಪಿಪಿ ಸ್ಟ್ರೈಕರ್ಸ್ ಕಲಸ ಓ ಒಂಜಿ ರಡ್ಡು ಸರ್ತಿ ಪೊರ್ಲುಡು ಪಂಡನಮ ದೇವನಗ ಮೂಲು ನೇರ ಪ್ರಸಾರ ಉಂಡು ಅಂದು ಕೇನುಜೇರ್ ದೂರ ಇತ್ತಿನಗಳು ಕೈತಲ ಬತ್ತ ತೂಪಿನಂಚಿನ ವ್ಯವಸ್ಥೆ ಅಂದ್ ನಮ್ಮ ಇದು ಲೈವ್ ಅವಕಾಶ ಮಲ್ತು ಕೊರ್ಲೆ ಅಂಚನೆ ಮಿತ್ತ ಚಾವಡು ಪನ ಬಿನ್ನೆರೆಗ್ಲ ತೂಪಿನಂಚಿನ ಅವಕಾಶ ಮಲ್ತು ಕೊರ್ಲೆ ನಮ್ಮ ಭಾಷೆ ಪನ್ನ ಅರ್ಥಾಪಣ ಪನ್ನ ನೆಲೆಟ್ ಬಾರಿ ಸಮಾಧಾನ ಪನಂದುಲ್ಲ ಶ್ರೀಸನ್ನ ಓ ನಮ್ಮ ಐಕ್ಯ ಬನ್ನಿ ವರ್ಮ ಸರ್ತಿ ಆಪುಜಿ ಪಂಡೇಟಲ್ಲ ಬಾರಿ ನಂಗೆ ಬಂಗ ಆಪುಂಡು ಖಂಡಿತ ಎಂಕುಲ ಐಕ್ಯಕ್ಕೆ ಕೋಚ್ ಏರಿಂದು ಕೋಚಿನ ಮಾತ್ರ ಎಂಕಲ್ ಲೆಕ್ಕ ಐಟ್ ವರ್ಮ ಜನ ఆయన ಅಭಿಮಾನ ನಕುಲರು ಅಡೆ 18 ಮಾಪುಂಡು 18 ಈ ಮೇಟ 18 ಮಾಮೇಟ 36 ಜನ 34 ಜನ 20 ಜನ ಕೋಚು 40 ಜನ ಆತಜಿ ಬಂಡೆಟ ನಮ್ಮ ಅಗತ್ಯಜ್ಜಿ ಒರಿ ಏರ್ಲ ಮಂಡೆ ಮಾತ್ರ ಲೆಕ್ಕಂಗಲಿ ಬೊಕ್ಕ ಇಡೀ ಸಭೆ ಆತಜಿ ಬಂಡೆ ಈತ ಮಲ್ಲ ಮ್ಯಾಚ್ ಮಲ್ಪಾರ ಮಕ್ಕಳ ಆತಜಿ ಬಂಡ ಮುಗಿಯಂದು ಐಕ್ ನಮ್ಮ ಟಾಸ್ ಬರ್ಲ ಮ್ಯಾಚ್ ಮುಗಿ ಬರ್ಲ ಗೊತ್ತುಂಡು ಅರುಣ ಒಂಜಿ ಕೆಲಸ ಅಲ್ಪಗ ಮೂಲು ವರ್ಮ ಪ್ಲಸ್ ಒಂಜಿ ಅಕ್ಲೆನ್ ಮುಡ್ದು ಪ್ರೇಕ್ಷಕರು ಲಿಪ್ಪರೆ ಬಲ್ಲಿ ಕಂಡಾಡು ಏರು ಪನ್ಪಿನೀರು ಇದ ಫೋಡಿ ಪೂರ ಪೋಡು ಪಿರ ಗಟ್ಟಿ ಪ್ರೇಕ್ಷಕರನ್ನು ಮುಡ್ದು ಕ್ಯಾಪ್ಟನ್ ರೆಡಿ ಪತ್ತೆ ಕ್ಯಾಪ್ಟನ್ ಪೂರ ಬೋಲಿ ಪೂರ ದಾದತ್ತಿನಲ್ಲ ಉಂಚಿ ಬಲಿ ಪೂರ ಇಚ್ಚಿ ಕಲ್ಲಡ್ದು ಬಿದೆ ಕಲ್ಲ ಮುರ್ದು ಅಂಚಿಡೆಪ್ಪ ಒಂದು ನಿಮಿಷ ಅಣ್ಣ ವೈಪೋಚಿ ಮೂಜಿನ ಮ್ಯಾಚ್ಗೆ ಎಂಪಿಪಿ ಸ್ಟ್ರೈಕರ್ಸ್ ಕಲಸಲ ಲವ್ಲಿ ಬೀಲ ಅಣ್ಣ ಜೋಕುಲು ಎಂಪಿಸಿ ಸ್ಟ್ರೈಕರ್ಸ್ ಕಲಸ ಲವ್ಲಿ ಬಿ ಅಣ್ಣ ಲವ್ಲಿ ಎಂಪಿಪಿ ಸ್ಟ್ರೈಕರ್ಸ್ ಇತ್ತ ಎಂಪಿಪಿ ಬಲೆ ಟಾಸ್ ಬಲೆ ಎಂಪಿಪಿ ದಾರ ಮೂಲುಲ್ಲೇರು ಅಲೆ ಅರಳೆ ಲವ್ಲಿ ದಕ್ಕಲು ಬರ್ಪೇರು ಲವ್ಲಿ ದಕ್ಕಲು ಮತ್ತೆ ನಂಗೆ ಗೆಡ್ಡೆ ಬಲೆ ರೆಡಿ ಬಲೆ ಟಾಸ್ ಬಲೆ ಕ್ಯಾಪ್ಟನ್ ರೆಡಿ ಟೀಮ್ ರೋಪ್ ಟೈಟ್ ಕಲ್ಲ ಮಾಡ್ಕೊರು ರೋಪ್ ಟೈಟ್ ಏನದ ರೆಡಿ ಸಹಕಾರಿ ಬ್ಯಾಂಕ್ ಒತ್ತುಕೊರ್ಕರ್ಲು ಶ್ರೀತ ಪೂಜಾರಿ ಉಡುವುಡಲ್ದ ಸ್ವಾಗತ ಕೊರೊಂದುಲ್ಲ ಪೂಜಾರಿ ಮಾಲ್ದೊಟ್ಟು ಒಂಜಿ ನಿಮಿಷ ಎಂಗುಲ ಬಿಗಿಲು ಬಾರ್ ನಮ್ಮಟ ಜೋರು ಪಾತೆ ದೇವನ ಕೇನು ಜಿಂದು ಕ್ಯಾಪ್ಟನ್ ರೆಡಿ ಒಂದು ನಿಮಿಷ ಆತ ಜಾತಿ ಉಂತಲೆ ಕ್ಯಾಪ್ಟನ್ ರೆಡಿ ಒಂದು ನಿಮಿಷ ಅವಿತ್ತ ಪಾಡೊಚ್ಚಿ ಮಶ ಪಾಡೊಚ್ಚಿ ಅವ್ರು ರೋಪ್ ಟೈಟ್ ಆಗ್ಬೇಕ ಪಾಡ್ಲೆ ಕ್ಯಾಪ್ಟನ್ ರೆಡಿ ರೋಪ್ ಟೈಟ್ ಆಗ್ಬೇಕ ಪಾಡ್ಲೆ ಶ್ರೀತ ಸ್ಟ್ಯಾನಿ ಪಿಂಟು ಸಮಾಜ ಸೇವಕರು ಕಟೀಲು ಮೇರೆ ನಮ್ಮ ಟುಕುಲರು ದೈದಿದ ಮಿತ್ತ ಚಾವಡಿ ಬಲೆ ಕರಿನ ವರ್ಷ ನಮ್ಮ ಲೇಸದ ಒಟ್ಟು ಕೊಯ್ತದ ಬಾರಿ ಮಲ್ಲ ಬೇರೆ ತಾಂಗದ ಸಹಕಾರ ಕೊಡ್ತಿನಾರು
ಬಲ್ಲು ಇಪ್ಪನ ಪಂತೊಡ್ಲ ಬಲ್ಲ ಮಟ್ಟದ ಪುದರ್ ಮಲ್ದಿನಾರು ಸ್ಟ್ಯಾನಿ ಪಿಂಟು ಜೋಕಲ ಕಮಲ ಪಟ್ಟೆ ನೆತ್ತ ಸಕ್ರಿಯ ಸದಸ್ಯ ಅದು ಮರಣಿ ಕಿನ್ನಿಗೋಳಿ ನಡತಿನಂಚಿನ ಸ್ಪರ್ಧೆ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ಟಿ ನೇತೃತ್ವ ಪ್ರಮುಖ ಪಾತ್ರ ಮಲ್ದಿನಾರು ಸ್ಟ್ಯಾನಿ ಪಿಂಟು ಮೇರೆ ಬಲ್ಲು ಇಪ್ಪನೆಟ್ಟು ಮಸ್ತನ್ನ ಮಣದ ಬಲ್ಲು ಇಪ್ಪನೆಂಡು ಶ್ರೀಶನ್ನ ಕೆಸರಾದುಪ್ಪು ಗ್ರಿಪ್ ಆದುಪ್ಪು ಪೊಯ್ಯಾದುಪ್ಪು ಸಿಂಗಲ್ ಗ್ರಿಪ್ ಆದುಪ್ಪು ಕಾಂಕ್ರೀಟ್ ಆದುಪ್ಪು ಇತ್ತೆ ಅಂಚಿ ಸೈಡಿಗೆ ಕೊಂಡ್ಪಾರ ಬಲ್ಲ ಅಂಚಿ ಸೈಡಿಗೆ ಕೊಂಡ್ಪಾರ ಅಂಚಾದುಪ್ಪು ನಗ ಮೂಲು ಕೆಸರದ ಮ್ಯಾಚ್ ಉಲ್ಲ ಈ ಊರುಡು ಜೋಕುಲ ಕಮ್ಮಲ ಪಟ್ಟೆ ಬಂದು ತಂಡ ಕೆಸರಡು ಬಕ್ಕ ಗ್ರಿಪ್ಪುಡು ತಿರ್ತು ಬಿಡ್ಲೆ ಬಲ್ಲ ತಿರ್ತು ಬಿಡ್ಲೆ ಕೈದು ಬಿಡ್ಲೆ ಬಲ್ಲ ಕೈದು ಬಿಡ್ಲೆ ಶ್ರೀಯುತ ಸುಧಾಕರ್ ಪೂಜಾರಿ ಮಾಲ್ದೊಟ್ಟು ಕಲ್ಲಮಣ್ಕರು ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕದ ಒತ್ತುಕೂರು ಕಲ್ಲು ನಮ್ಮ ಟೂರ್ಲೆ ಮೇಗಣ್ಣೆ ನಮ್ಮ ಕೂಟದ ಗುರ್ಕಾರೆ KFC ತಂಡದ ಗುರ್ಕಾರೆ ಮೇಘನಾಥ್ ಕೋಟೆಯ ಮೇರೆ ಶಾಲ ಬದಿ ಎತ್ತದ ಬಚ್ಚರ ಬಜೆ ಮಾನಾದಿಗೆ ಒಟ್ಟುಕು ಅರೇನು ಮೋಕೆಡ್ ಎತ್ಕೊಂಡೊಂದುಲ್ಲೇರು ಅನ್ನ ಬಲ್ ಹೋಯ್ಪೋಚನ್ನ ಪನ್ನೆರಡು ತಾಪ್ಸೆ ಅವ್ಳು ಎಂಚಿನ ನೀವು ಕಂಡರ್ದು ತಿರ್ತು ಚಪ್ಪೋರ ಬಲ್ ಬತ್ತೊಂದು ಅಂಚನೆ ಶ್ರೀಯುತ ಸ್ಟ್ಯಾನಿ ಪಿಂಟು ಸಮಾಜ ಸೇವಕರು ನಿರಂತರವಾದ ಪ್ರತಿಭಟನೆ ಸಮಾಜ ಸೇವಕ್ಕೆ ಬಲ್ ಪತೊಲ್ನೆ ಬನ್ನಿ ಖಾಲಿ ವೈಪರ್ಚಿ ಬಲ್ ಪತೊಲ್ನೆ ಬನ್ನಿ ರೋಪೈಟ್ ಬಂತಿಸಿ ಕಲಸ ಬಲ್ಲೆ ಟಾಸ್ ಕಲಸ ಮೂಲೆ ಅಂಜತ್ತದ ಉತ್ತರ ಕನ್ನಡ ರೆಡಿ ರೆಡಿ ರೈಟ್ ರೈಟ್ ಸುರುತ್ತ ಸುತ್ತು ರಡ್ನೆ ಸುತ್ತು ಅಕಲಿಗ ಮೊಕಲಿಗ ಬಂಡ ಸ್ಪರ್ಧೆ ಕಲಮುಣ್ಕೂರು ಓಂಕಾರ್ ಕಲಮುಣ್ಕೂರು ಸರಿ ಅಣ್ಣ ಕಲಸ ಓ ಕೋಟೋಣ ಏರ್ ವಿನೈನ್ ಲವ್ಲಿ ಮೂಜಿನ ಮ್ಯಾಚ್ ಬಲೆ ಅಣ್ಣ ಟಾಸ್ಗೆ ಬಲೆ ಟಾಸ್ ಆಂಡ್ ಟಾಸ್ಗೆ ಎಂದ್ಯಾರು ಎಕಡೆ ಬಂಡ ವಾಸ ಬಲ್ಲ ವೈಪು ನಕ್ಲೇನು ಬೊಕ್ಕಾಗ್ಲ ಕೋಚ್ ನಕ್ಲೇನು ಮುಡ್ದು ಏರ್ಲ ಕಂಡು ಹೊಡಿಪಾರೆ ಬಲಿ ಉಪ್ಪೋಲಿ ಇಪ್ಪೋಲಿ ಅಬುಲು ಸ್ಟೇಜ್ ಎದುರು ಅಂತಾರೆ ಬಲಿ ಆಮೇಲೆ ಪಿರತ್ತ ಮರ್ಗಿಲ್ಡಿ ಏತ್ಲ ಗೊಬ್ಬಲಿ ಲವ್ಲಿ ಒಂದು ಲವ್ಲಿ ಆತ ಅಣ್ಣ ನಾಲ್ನೇ ಮ್ಯಾಚ್ಗೆ ಕುದ್ರಿ ಪದವು ಏಲ ಲವ್ಲಿ ಏಲ ಕುದ್ರಿ ಪದವು ಏ ಲವ್ಲಿ ಏ ಉಂದಿತ MPP ಲ ಲವ್ಲಿ ಬಿ ಕ್ಯಾಪ್ಟನ್ ರೆಡಿ ಬಲೆ ಇರ್ ಬಲೆ ಅಣ್ಣ ಚೂರು ದೂರ ಅಂತಲಿಕ್ಕೆ ಅಣ್ಣ ಅವಳು ಚೂರು ಪಿರ ಬಲೆ ಅಣ್ಣ ಚೂರು ನಿಗಲ ಜನ ಬೋಟ್ ಹೆಂಗಲಿ ಜನ ಏರುದ್ಲಿ ಜನ ಎಂದು ಗೊತ್ತವಳು ಅವಳು ಕಲ್ಲ ಮುನ್ಕೂರು ಬಂಡ ಊರು ಮಲ್ಲ ಜನಸಂಖ್ಯೆ ಮಲ್ಲ ಉಂಡು ಬಲ್ಲು ಇಬ್ಬರು ವರ್ಮ ಜನ ಅಂಡ ಇಡೀ ವರ್ಮರ್ದು 15 ಜನ ಹೋಯ್ತಾಡ ಭಾರಿ ಸಮಸ್ಯೆ ಬೊಕ್ಕದಾಲಜಿ ಬಲ್ಲು ತುಂಡಾಪುಣ ಅಂತ ಪೋಡಿಗೆ ಅಪ್ಪು ಅಣ್ಣ ಚೂರು ಪಿರ ಬಲೆ ಚೂರು ಪಿರ ಇರ್ ಕೋಚಾ ಚೂರು ಪಿರ ಬಲೆ ಅಣ್ಣ ಚೂರು ಪಿರ ಅಣ್ಣ ಐಕ್ಯ ಬನ್ನಿ ಕಂಡಡಿ ಏರ್ಲ ಬರ್ಚಿ ಕಲ್ಲಟ್ಟು ಬರ್ಚಿ ಅಕುಲು ಪಿರ ಬಾಡು ಅಲ್ಲ ಅವಡದೆ ಒಂದು ಅಕುಲ್ ತುಲೆ ಏತು ಪಿರ ಅಂತಿದ್ದಾರೆ ಎಸ್ ಕ್ಯಾಪ್ಟನ್ ರೆಡಿ ಲವ್ಲಿ ರೆಡಿ ಕ್ಯಾಪ್ಟನ್ ರೆಡಿ ರೋಪ್ ರೈಟ್ ರೆಡಿ ಬಾರಿ ಒಂಜಿ ಬೈ ಬಡಿದ ಬಂತ ಒಂಜಿ ಬರ್ಗೆಲ್ಡ್ MPP ಕಳಸ ಕುಡಂಜಿ ಬರ್ಗೆಲ್ಡ್ ಲವ್ಲಿ ಬಿ MPP ಲವ್ಲಿ MPP ಒಂಜಿ ರೆಡ್ಡ ರಿಂಚಿ ದಾತಲ MPP ದಂಚಿಟ್ಟು ಒರ MPP ಗುಂಡು ಲವ್ಲಿ ಗುಂಡು ಕೂಟದ ಮೂಚಿನ ಪಂತೋಡುಲ್ಲ ಒಂಜಿ ಮೇಟು ತೀರ್ಪುಗಾರನ ದತ್ತ ಮೇಟೆ MPP ಕಲಸ ನನ್ನ ದತ್ತ ಮೇಟುಲ್ಲೇರಿ ಲವ್ಲಿ ಬಿ ಲಟ್ಟೆ ಗಟ್ಟಿ ತಿಗಲೆ ಗಟ್ಟಿ ಬೆಚ್ಚನೆತ್ತಿರದ ತಂಕದರ್ಪದ ಲಟ್ಟೆ ಚವನಿನ ಲಟ್ಟದ ಬಲದ ಜಿಪ್ಪನಂಚಿನ ಪಂತ ಲವ್ಲಿ ಬಲ್ಲು ವೈಪುನ ಪಂತ ಒಂಜಿ 4 ಇಂಚಿದಾತು ಬಲ್ಲು ನಿಡ್ಡೋಡದ ಮೇಟುಂಡು ಆ ಬಡಕೈದ ಮೇಯ್ದು ಮುಡೈದ ಮೇಯ್ಕು ಬಲ್ಲು ಪೋದುಂಡು
ಬಲ್ಲು ಅಂಚಿಲತ್ತು ಉಂಚಿಲತ್ತು ಬಲ್ಲು ವೈಪುನ ಪಂಪಿನ ಎಲ್ಲೇ ಬೇಲ 30 ಸೆಕೆಂಡ್ ಆಡು 30 ಸೆಕೆಂಡ್ ಇಡು ಅಣ್ಣ ಚೂರು ಪಿರಬಲೆ ಏರಗಣ್ಣಲ ಕಾರ್ದಿ ಸಪೋರ್ಟ್ ಬಾಲ್ ಬೇಕು ಟೈಮ್ ಆಯ್ತು ಪಿರಬೋಲೆ ಡಿಸ್ಕ್ವಾಲಿಫೈ ಮಲ್ಪೋಲಣ್ಣ ಅಣ್ಣ ವಾಲಂಟಿಯರ್ ನಕಲು ಒಂಚೂರು ತೂಲೆ ಅಲ್ಪ ಏರ್ಲ ಕಾರ್ ದಿಯರ್ ನನ್ನ ಗೊತ್ತಣ್ಣ ಟೀಮನ್ನು ಬಿದೈ ದಯಮಾಡಿ ಗಮನಿಸಲಿ ರಡ್ಡು ತಂಡದ ಮಲ್ಲ ತಂಡ ಕುದ್ರಿ ಬಣ್ಣವ್ ಲವ್ಲಿ ಯಾಂ ಪಲ್ಲೆಕನೆ ಒಂಜಿ ಎಲ್ಲಿಯ ತಂಡ ಅನ್ನ ಸಂಘಟಕ ಮಿತ್ರರು ಬಲ್ಲು ವೈಪುನ ಪಂಪಿನ ಎಲ್ಲಿಯ ಬೇಲತ್ತು ಸ್ಟ್ಯಾನಿಯಮ್ ಗೊತ್ತುಂಡು ಬಲ್ಲು ವೈಪುನ ಪಂಡ ಒಂಜಿ ಕರ್ಮನು ಜ್ಯೂಸು ಕೊರ್ಲೆಕ್ಕ ಕರ್ಮ ಕೊಜೆಂಟೆ ಆದಿನದ್ದು ಪೊಡಿ ಆಪಿನಂತಿನ ಸ್ಪರ್ಧೆ ಬಲ್ಲು ವೈಪುನ ಅಂಚಾದುಪ್ಪನಾಗ ಸಂಘಟಕೇರು ಆ ತಂಡದಗಳು ಹೆಚ್ಚಿನಗಳು ಇತ್ತಾರಂದಂಡ ಆ ಬಲ್ಲು ವೈಪುನಗಳು ನೀರ್ದ ವ್ಯವಸ್ಥೆ ಮಲ್ತುಕೊರ್ಲಿ ಅಣ್ಣ ಕಲ ಚೇಂಜ್ ಮಲ್ಪಕ ಬಲ್ಲ ಬದ್ರ ಚೇಂಜ್ ಮಲ್ಪಕ ಅಣ್ಣ ಲವ್ಲಿ ತಗೊಳ್ ಬಲೆ ಬಲೆ ಅಣ್ಣ ಈ ಬರ್ಗಿಲ್ಗೆ ಬಲೆ ನಾಲ್ನೇ ಮ್ಯಾಚ್ ಕುದ್ರಿ ಪದವ್ ಏ ಲವ್ಲಿ ಏ ಅಣ್ಣ ಬಲೆ ಕುದ್ರಿ ಪದವ್ ಏ ಲವ್ಲಿದ ಟೀಮ್ ಒಂಜಿ ಜನನ ಮಾತ್ರ ನಮ್ಮ ಖಂಡಿತ ವಾತ್ಲ ಗುರುತಿಸವಡು ಶಶಿ ಅಣ್ಣೆ ಇರು ಶಶಿ ಅಣ್ಣೆ ನಮ್ಮ ಒಂಜಿ ಕ್ರೀಡಾ ಜಗತ್ತಿನ ಅವಾರ್ಡ್ ಕ್ರಿಕೆಟ್ ಅವಾರ್ಡ್ ಕ್ರಿಕೆಟ್ ಜಾಸ್ತಿ ಅದು ಕ್ರಿಕೆಟ್ ಗುರ್ತ ಮಾತ್ರೆಗಳುಂಡು ಅಂಡ ಆ ಬ್ಯಾಟ್ ರೆಡಿ ಮಲ್ಪುನ ಅಪ್ರತಿಮ ಸಾಧಕೆ ಖಾಲಿ ನಮ್ಮ ಅಂಡರ್ ಆರ್ಮ್ ಮ್ಯಾಚ್ ಬ್ಯಾಟ್ ಹತ್ತು ಓವರ್ ಮ್ಯಾಚ್ ಟ್ಯಾಪ್ ಮಲ್ತು ಕೊರ್ಪುನಂಚಿನ ವ್ಯವಸ್ಥೆ ಮಲ್ಪುನಾರು ಐತ ಬಾರಿ ಪ್ರಚಾರ ಪುನ ಬ್ಯಾಟ್ ಹೋಗಿ ಅಂಡ ಮಲೇಷಿಯನ್ ಉಡ್ಡು ಶ್ರೀಲಂಕನ್ ಉಡ್ಡು ಈ ಮಲೇಷಿಯನ್ ಉಡ್ಡುಗು ಮಲೇಷಿಯಾ ಸೇಪು ದಾಂತಿನ ಬ್ಯಾಟ್ಗೆ ಸೇಪು ಕೊರ್ಪಿನ ಸಸಿಯನ್ನೇ ಓ ಬ್ಯಾಟ್ಸ್ಮನ್ ಎಂಚ ಬ್ಯಾಟ್ ಬೋರ್ಡ್ ಮಲ್ತು ಒಂಜಿ ಕುಸುರಿದ ಬೇಲೆ ಬಾರಿ ತಾಳ್ಮೆದ ಬೇಲೆ ಮಲ್ತು ಸಸಿಯನ್ನ ಅವೇತೋ ಈರ್ನ ಬ್ಯಾಟ್ ಗೊಬ್ಬದಿನ ಪ್ಲೇಯರ್ ನಗಲು ಸಸಿಯನ್ನ ಒಂಜಿ ಸೇವೆಗೆ ಒಂಜಿ ಗಟ್ಟಿ ಚಪ್ಪಾಲದ ಒಂಜಿ ಆಶೀರ್ವಾದ ಮಲ್ತಾರ ನನ್ನ ಆರ್ಮಲ್ ದಿನ ಬೇಲೆಗೆ ಒಂಜಿ ತೃಪ್ತಿ ಆನಂದ ಲೆಕ್ಕ ಅಣ್ಣ ಪತಿ ಕ್ಯಾಪ್ಟನ್ ಪತಿ ಈಗಲ ಸ್ಯಾಂಡಲ್ವುಡ್ ಮ್ಯಾಚ್ಗೆ ಟ್ಯಾಪಿಂಗ್ ಮಲ್ತು ಕೊಡ್ತಿನಾರು ಶಶಿ ಅಣ್ಣೆ ಅಣ್ಣ ಕುದ್ರಿ ಪದ ಉಂಡು ಲವ್ಲಿ ಏ ಅಣ್ಣ ಲವ್ಲಿ ಕುದ್ರಿ ಪದ ತಗೊಳ್ಳಿ ಲವ್ಲಿ ಕ್ರೀಡೆ ಗೊಂಜಿ ಬಿ ಎ ಬಿ ಟೀಮ್ ಉಂಡು ಅಣ್ಣ ಕುದ್ರಿ ಪದವು ಉಂಡೆ ಲವ್ಲಿ ತಗೊಳ್ ಬಲೆ ಟಾಸ್ಗೆ ಕುದ್ರಿ ಪದ ತಗೊಳ್ಳೇರೆ ಲವ್ಲಿ ತಗೊಳ್ಳಿ ಅಣ್ಣ ಲವ್ಲಿ ತಗೊಳ್ಳಿಲ್ಲ ಪುಣಿ ಕೈದೇರ್ಪೋ ಮಾರ ಏನ್ ಏನನ್ನ ಬುಡ್ದು ಪೋಪಿನ ಬಾಯಿ ಮಲ್ತು ಬೈಲಕ ಲವ್ಲಿ ಪೂರ ಕುದ್ರಿ ಪದವು ತಗೊಳ್ಳಿ ಬರೋದಿಲ್ಲ ಅರ್ಥ ಲವ್ಲಿ ಬಲ ಒಂಜಿ ಟಾಸ್ ಬಲ ಕೂಡ ನಿಗಲಿಗೆ ನೆಕ್ಸ್ಟ್ ಮ್ಯಾಚ್ ಬಲ ಅಣ್ಣ ನಿನ್ನ ಕಾಸಿಗೆ ಅನ್ನದು ಖಾಲಿ ಟಾಸ್ ಬಲ ದಲ್ಲ ಹಿಂಗೆ ಸಾಲ ಗುರುಚಿ ಅಣ್ಣ ಸುರುಕ್ಕೆ ಪನ್ಪುನು ನಿಗುಲು ಐನಾತ್ ಗ್ಯಾಪ್ ಮೇಂಟೈನ್ ಮಲ್ಪಲೆ ಅಕ್ಕ ಇರ್ಲ ಅಣ್ಣ ಅರೆಗೆ ಒಂಚೂರು ಗ್ಯಾಪ್ ಮೇಂಟೈನ್ ಮಲ್ಪಲೆ ನಿಗ್ಲ ಇಟ್ಟು ಕೋಚ್ ಏರನ್ಲ ಗೊತ್ತಾ ಒಂದಿಚ್ಚೆಂಗ್ಲೆ ಅಣ್ಣ ನೀವು ಕನ್ನಡದವರಂತೆ ನಿಮ್ಗೆ ಇಲ್ಲಿ ಕೋಚ್ ಯಾರಂತ ಗೊತ್ತಾಗೋದಿಲ್ಲ ಯಾರು ಕನ್ನಡದವರು ಯಾರು ಅವರೊಬ್ರು ಇದ್ದಾರೆ ನಮ್ದು ಚೆಕ್ ಕ್ಯಾಪ್ಟನ್ ರೆಡಿ ಪತಿ ಕ್ಯಾಪ್ಟನ್ ರೆಡಿ ರೋಪ್ ಟೈಟ್ ದಾದಾ ತೂಪುರ್ನವಳು ರೋಪ್ ಟೈಟ್ ರೆಡಿ ಒಂದು ನಿಮಿಷ ರೆಡಿ ಒಂದು ನಿಮಿಷ ಬಯ್ಯ ಮುಟ್ಟಲ್ಲ ಮ್ಯಾಚ್ ಬಂದು ಪತಿ ಕ್ಯಾಪ್ಟನ್ ರೋಪ್ ಟೈಟ್ ಬೋಲ್ತೋಲೆ ರೋಪ್ ಟೈಟ್ ಅಣ್ಣ ರೋಪ್ ಟೈಟ್ ಮಲ್ಪರ ಬನ್ನಿ ವೈಪರ್ ಬನ್ನಿ ಅತ್ತು ಸುರುತ್ತ ಸುತ್ತನ್ನು ಲವ್ಲಿ ತಗುಲು ವೈದ್ಯರನ್ನ ರಡ್ಡೆ ಸುತ್ತು ಮರ್ಗಿಲ್ ಬಗರ್ದಿತ್ತು ಎಂಪಿಬಿ ಕಲಸ ಒಂಜಿ ಸೈಡ್ ಒಂಜಿ ಮರ್ಗಿಲ್ ಎಂಪಿಬಿ ಕಲಸ ಹೋಯ್ತೊಂದುಂಡು ಕಲಸ ಎಂಪಿಬಿ ಸಮ ಬಲೆ ಟಾಸ್ ಬಲೆ ಅಣ್ಣ ಕ್ಯಾಪ್ಟನ್ ನಗಲು ಟಾಸ್ ಬಲೆ ಸಶನ್ನ ಟಾಸ್ ಬಲೆ ಅಣ್ಣ ಟಾಸ್ಗೆ ಬಲೆ ಒರಿ ಕಲಸ ಬನ್ನಿ ಕಲಸ ಅಣ್ಣ ನೀರ್ದ ಒಂಜಿ ವ್ಯವಸ್ಥೆ ಅಲ್ಪ ನೀರು ಅಂಕದ ಜವನ ತಂಕ ಕೊಡ್ಕೊ ಬಂದಿಲ್ಲೇರು ಐಟು ನಮ್ಮ ಪ್ರಾಯದ ಕುಲ್ಲರು
ಅಕ್ಲೆ ಒಂಜಿ ನೀರ್ದ ಅರುಣ, ಒಂಜಿ ಬಾಟ್ಲಿಡ್ toss ನೀರು ಬಾ. ಒಂಜಿ ಮೂಲ್ಕಂತೇಲಿ ಟಾಸ್ ಕೆಲಸ. ಈ ಒಂಜಿ 4ನೇ ವರ್ಷದ ಕೆಸದ ಗಮ್ಮತ್ತದ ಲೇಸಡ್ ಮಲ್ಲ ಬಿನ್ನೆರಾದು ನಮ್ಮೊಟ್ಟಗೂ ಶ್ರೀಯುತ ರೊನಾಲ್ಡ್ ಡಿಸೋಜ ಲಿಟಲ್ ಫ್ಲವರ್ ಕ್ಯಾಟ್ರಿಂಗ್ ನೆತ್ತ ಗುರ್ಕಾರೆ ನಮ್ಮೊಟ್ಟಗೊಲ್ಲರು ಐತ ಒಟ್ಟುಗು ಇನ್ನಿತ ಬಯ್ಯದ ಲೇಸದ ಮಲ್ಲ ಬಿನ್ನೆರಾದಪ್ಪನಂಚಿನ ಶ್ರೀಯುತ ದಿನೇಶ್ ಪೂಜಾರಿ ಕಲ್ಲಮಣ್ಕರು ಮೇರ್ಲ ನಮ್ಮೊಟ್ಟಗೊಲ್ಲರು ದಯದೀದ ಮಿತ್ತ ಚಾವಡಿ ಬತ್ತದ KFC ತಂಡದ ಕೊರ್ಪಿನಂಚಿನ ಮೋಕೆದ ಗೌರವವನ್ನು ಸ್ವೀಕಾರ ಮಲ್ಪಡೋದಕ್ಕೆ ಅನ್ನೋದಿಲ್ಲ. ರೊನಾಲ್ಡ್ ಡಿಸೋಜ ಲಿಟಲ್ ಫ್ಲವರ್ ಕ್ಯಾಟ್ರಿಂಗ್ ದ ಗುರ್ಕಾರೆ ಅಂಚನೆ ದಿನೇಶ್ ಉದ್ಯಮೇಲು ಕಲ್ಲಮಣ್ಕೂರು. ಈ ಒಂಜಿ ಲೇಸದ ಗುರ್ಕಾರ್ಮ ವಹಿಸುವಂತಿನ ಕೊಪ್ಪಳ ಅನ್ನಪೂರ್ಣೇಶ್ವರಿ ಕನ್ಸ್ಟ್ರಕ್ಷನ್ ಕಲ್ಲಮಣ್ಕೂರು ನೆತ್ತ ಗುರ್ಕಾರ್ಲು ಶ್ರೀಯುತ ಅರುಣ್ ಭಟ್ ಇನ್ನಿತ ಲೇಸದ ಗುರ್ಕಾರೆ ಆರ್ಲ ನಮ್ಮಟುಕುಲೇರು ದಯದೀದ ಮಿತ್ತ ಚಾವಡಿ ಬರಡು ಬೈಯದ ಲೇಸಡ್ ಬಾರಿ ಪೊರ್ಲ ಕಂಠದ ಕಾರ್ಯಕ್ರಮ ಮುಗಿತಲದ ಲೇಸ್ ದುಮ್ಮದ ದಂಡ 4ನೇ ವರ್ಷದ ಮುಗಿತಲದ ಲೇಸಡ್ 5 ಜನ ಸಾಧಕರಿಗೆ ತಮ್ಮನ ಬಮ್ಮನದ ಮಾನಾದಿಗೆಲ್ಲ ನಡಪರೆ ಉಂಡು. ಕುದ್ರಿ ಪದವು ಏ ಬೊಕ್ಕ ಲವ್ಲಿಯೇ ಅಣ್ಣ ರೆಡಿ ಪ್ಲೇ ಕುದ್ರಿ ಪದವು ಬೊಕ್ಕ ಲವ್ಲಿಯೇ ಅಣ್ಣ ರೆಡಿ ಪ್ಲೇ ಕ್ಯಾಪ್ಟನ್ ರೆಡಿ ಕ್ಯಾಪ್ಟನ್ ರೆಡಿ ರೆಡಿ ಅಣ್ಣ ಒಂದು ನಿಮಿಷ ಅಣ್ಣ ಪೂರಣಿಗಳು ಬರಿಗುಂದ್ಲ ಅಣ್ಣ ಏತ್ ಸತಿ ಬಂದ್ಬುನು ಶಿವಣ್ಣ ಒಂದು ಎಂಕ್ಲೆ ಗಂಟಲ ಮರ್ಯಾದೆ ಇಚ್ಚಿ ಆರ್ಗನೈಸ್ ಮಾಡ್ತೀನಿ ಎಂಕ್ಲೆ ಗಂಟಲ ಮರ್ಯಾದೆ ಕೊಡ್ಲಿ. ಶಿವಣ್ಣ ನರಮನಿ ನಿದ್ರೆ ಕಜ್ಜೆರಡು ಬಂಗಬರಡು ಎಡ್ಡೆ ಬೇಲೆ ಸೇರಿದ ಮಲ್ತದೆ ಜೀವನಡು ತುಂಬ ಬರಡು ಬಲ ಸಮಂಡು ಜೀವನಡು ತುಂಬ ಬರಡು ಬಿಡ್ಲೆ ಆಂಡ ಗುಪ್ಪಣಗಾರದ ಒಂಚೂರು ಪಿರಬರು ಚೂರು ಪಿರಬಲೆ ಚೂರು ಪಿರಬಲೆ ರೋಪ್ ಟೈಟ್ ಒಂಜಿಮ್ ಸರಿ ಒಂದು ನಿಕಲ್ನ ಮೈಕಾರಿ ಎನ್ನೊರ್ಚಿ ನಿಕಲ್ನ ಕಾರು ಎನ್ನಲೆ ದಯಮಲ್ತ ಪಿರಬಲ್ ಈ ಮರ್ಗಿಲ್ಡು ಉಂತರಿಜ್ಜಿ ಬಂತಣ್ಣ ಆ ಮರ್ಗಿಲಿಗೆ ಬೋಲೆ ನಿಗುಲು ಅಕ್ಕ ಅಕ್ಕ ಇರ್ಲ ಪಿರೋಂತ್ಲೆ ಅಕ್ಕ ರೆಡಿ ನಿಗುಲು ಪಿರೋಂತ್ಲೆ ಪೂರ ಪಿರೋಂತ್ಲೆ ರೆಡಿ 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 ಬತ್ತೆ ಅವಳು ತೋಲೆ ಏತ್ ಕ್ಲೀನ್ ಉಂಡು ತೋಲೆ ಅಣ್ಣ ಚೂರು ಪಿರಬಲೆ ಒಂದು ನಿಮಿಷ ಚೂರು ಪಿರಬಲೆ ರೋಪ್ ಟೈಟ್ ಮಲ್ತು ರುಚಿ ತೋಲೆ ಅವಳು ಏತ್ ಕ್ಲೀನ್ ಉಂಡು ತೋಲೆ ಮೊಗಲ್ ಮೂಲಿ ಏತ್ ಮುನ್ಮಲ್ ತಂದು ತೋಲೆ ರೆಡಿ ಕ್ಯಾಪ್ಟನ್ ರೆಡಿ ಒಂದು ನಿಮಿಷ ಒಯ್ಪುಚಿ ಪತಿನತಿ ಅವ್ರು ರೆಡಿ ಪತಿ ಎಸ್ ಲವ್ಲಿ ಐಕೆ ಬನ್ನಿ ಒಂದ್ ನಿಮಿಷ ನೋಡಣ್ಣ ದಾದ ಬಂಡ ತೋಲೆ ಅವಳು ಏತ್ ಕ್ಲೀನ್ ಇತ್ತಂಡು ತೋಲೆ ಅವಳು ಆ ಮರ್ಗಿಲ್ಡ್ ಏತ್ ಕ್ಲೀನ್ ಇತ್ತಂಡು ಈ ಮರ್ಗಿಲ್ಡ್ ಏತ್ ಜನ ಇತ್ತಿರು ತೋಲೆ ಐಕೆ ಬನ್ನಿ ಒಂದ್ ನಿಮಿಷ ಉಂತಲ್ಲ ಸಂಘಟಕರು ಮಲ್ಲ ಬೇಲೆ ಇತ್ತೇನಿಗಲ್ಲ ಸಂಘಟಕಟ ಗೊಬ್ಬುಣಕ್ಕಳು ನಮ್ಮ ಮಕ್ಕಳು ಗೊಬ್ಬವನ ನಕ್ಕಳು ನಮ್ಮ ಮಾತೆರ ನಮ್ಮ ಮಕ್ಕಳು ಆಯ್ನ ಒಂಜಿ ಭಾವನೆಡ ಪನ್ಪಿನಿ ನಿಕುಲು ಎಂಕುಲು ಒಂಜಿ ಪೊರ್ಲುಡು ಸಾಕಾರ ಮಲ್ಪಾರ್ ಪನ್ಪಿನ ಒಂಜಿ ಆಶಯ ಡ್ಯಾಪನ್ನ ಒಂಜಿ ಮೇಟ್ ಲೈವ್ ಮ್ಯಾಚ್ ಆವೊಂದುಂಡು ಒಂಜಿ KFC ಸ್ಪೋರ್ಟ್ಸ್ ಅನಿಗೆ ನಿರಂತರ ಒಂಜಾರು ತಿಂಗಳು ನೆತ್ತೇರಿನ ಬೆಗರಾದ ಬೆಂತೇರು ಆ ಮುಗಿತಲ್ಲದ ಚಿಕ್ಕಿದಿನ ಅಕೇರಿಗಳನ್ನ ನಮ್ಮ ಒಂಜಿ ಹಾಳು ಮಲ್ಪರೆ ಬಲ್ಲಿ ನಮ್ಮ ಜೀವನೋಡು ಉಪಕಾರ ಮಲ್ಪಡತಂದು ಉಪದ್ರ ಮಲ್ಪರೆ ಬಲ್ಲಿ ದಯಮಲ್ತದೆ ಅಣ್ಣ ಅವಳು ಏರ್ ದಯಮಲ್ತದೆ ಪಿರಬೋಡು ಎಂಕುಲೊಂಜಿ ಎಂಕುಲು ಪಾತಿಯರ್ನ ಕೇಂದ್ರ ವಾಹನ ಪಾನಿಗೆ ಬಾರಿ ಅಬ್ಬರದ ಸ್ವರಕ್ಕೆ ಬೋಡದು ಸೌಂಡ್ ವ್ಯವಸ್ಥೆ ಮಲ್ತ ಅಣ್ಣ ನಿಗಲೆ ಬೊಕ್ಕಲಕ್ಕೆ ಏನು ನಮ್ಮ ದಾಲ್ ಮಲ್ಪರೆ ಆಪುಜಿ ನಿಕುಲು ಉಪದ್ರ ಕೊರಿಯರ್ನ ಅಂಡ ಮ್ಯಾಚಿನ ಟಾಸರ್ಲ ಮುಗಿಪರೆ ಆಪುಡು ಮುಗಿಪರೆ ಗೊತ್ತುಂಡು ಅಂಚ ಎಂಗಲೆ ಗೊತ್ತುದ ಅಂತ ಅತ್ತು ಒಂಜಿ ಊರ್ದ ಮ್ಯಾಚ್ ಊರ್ದಲು ಪ್ರತಿಭೆಲು ಪಿದೇ ಬರ ನಿಲೆಟ್ ಎಂಗುಲು ಪನ್ಪಿನಿ ಬೊಕ್ಕಲ ನಿಕುಲು ಚತಿ ಮಲ್ಪರ್ನ ನಿಗಲಿಗೆ ಎಲ್ಲಿಯಪ್ಪನ ಚಿನ್ನದ ಮಾತ್ರ ಕೊರ್ತು ಸೇರಿನ ಅದುಪ್ಪು ಚಿನ್ನದ ಕೊರ್ತು ಸೇರ್ ನನ್ನ ಆಟಿ ತಮಸೆದ ಮರ್ದೆ ಕೊರೋಡ ಅಂಚ ಚಿನ್ನದ ಮಾತ್ರ ಕೊರನ ಜೋಕುಲು ಹೆಚ್ಚ ಚದಿ ಕಟ್ಟುಂಡು
ಅತ್ತಿತ್ತ ಆಟಿ ತಮಸೆದ ಮರ್ದು ಕೊರಂಡ ಎಡ್ಡೆ ಅಂದು ಆಟದಾಮ ಸೇರಿದ ಮಾಡ್ದೆ ನಿಗಲೆ ದಾದತ್ತನಲ್ಲ ಸಪೋರ್ಟ್ ಇತ್ತನ್ನ ಚಪ್ಪಾಲೆ ಬಯ್ಯದ ಬೋರ್ತಿಗೆ ಬೆಚ್ಚ ನೀರ್ದ ವ್ಯವಸ್ಥೆ ಮಲ್ತು ಕೊರ್ಲಿ ಮೀ ಯಾರಲ್ಲ ಬಂಜಿಗಿಲ್ಲ ನಿಗಲ್ ಪಕ್ಕಡೆ ಅನವಶ್ಯ ಉಪದ್ರ ಮಲ್ಪೊರ್ಚಿ ಪತಿ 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 ಹಾ ಯಾವ ಒಕ್ಕಿನ ಯಾವ ನಿಧಿ ನಿಗದಾತನ್ ಲವ್ಲಿ ಬಿ ಲಾ ಓಂಕಾರ್ ಬಿ ನೆಕ್ಸ್ಟ್ ಮ್ಯಾಚ್ ಲವ್ಲಿ ಬಿ ಓಂಕಾರ್ ಬಿ ಕ್ಯಾಪ್ಟನ್ ರೆಡಿ ರೆಡಿ ರೋಪ್ ಟೈಟ್ ದುಮ್ಮದ ಮ್ಯಾಚ್ಗೆ ಲವ್ಲಿ ಬಿ ಓಂಕಾರ್ ಬಿ ಲವ್ಲಿ ಬಿ ಅಲ್ಲ ಕೂಡವೇ ರಾಗ ಅಣ್ಣ ಕುದ್ರಿ ಪದವಿಯೇ ಬಲೆ ಲವ್ಲಿ ಬಿ ಓಂಕಾರ್ ಲವ್ಲಿ ಬಿ ಓಂಕಾರ್ ಅಣ್ಣ ಲವ್ಲಿ ದ ಗ್ಲೋಲರ್ ಸಸ್ಯಣ್ಣ ಬಲೆ ಓಂಕಾರ್ ಬಿ ಓಂಕಾರ್ ಓಂಕಾರ ಓಂಕಾರ್ ಬಿ ಓಂಕಾರ್ ಬಿ ಕುದ್ರಿ ಪದವಿ ಏಲ ಲವ್ಲಿ ಏಲ ಮ್ಯಾಚ್ ಒಂದುಂಡು ಐದನೇ ಮ್ಯಾಚಿಗೆ ಲವ್ಲಿ ಬೀಲ ಓಂಕಾರ್ ಬೀಲ ಒಂದು ದಾದ ಅಣ್ಣ ಐತೆ ಡಟೋ ಐತೆ ಎಲೆಕ್ಟ್ರಿಕ್ ರಿಕ್ಷಾ ಬೈದನು ಲ್ಯಾಂಬಿ ರಿಕ್ಷಾ ಬೋತನು ಕಾಲ ದಾಯಿ ನಮ್ಮನೆ ತುರ್ಪಾರು ನಮ್ಮ ಕಡೆಗಾರ ಬೇನವು ಗ್ರಿಪ್ಪುಗಂದು ಕಂಡನು ತೊರ್ತೊಂದುಲ್ಲೇರು ಅವು ಮತ್ತೆ ಒಂಜಿ ಟ್ಯಾಲೆಂಟ್ ಉಕ್ಕುನ ತೊರ್ಪುನ ಕಡೆಗಾರಡು ತೊರ್ಪುನ ಇಂಚ ತೊರ್ಪೇರ್ನು ಗೊತ್ತಿತ್ತಂಡ ನಮಗೆ ಟ್ರ್ಯಾಕ್ಟರ್ ಜಪ್ಪನ ಬಿಡ್ದು ಮೊಕ್ಲೇನು ಜಪ್ಪಡ ಬರ್ಪೇರ್ ಸಹ ಅದೇ ರಡ್ ಸರ್ತಿ ಬಲ್ಲದ ಮ್ಯಾಚ್ ಮಾಡಿ ಬರ ಸುರುಕು ವರ ಬೊಕ್ಕ ರಾಕೇರಿಗೆ ತೊರ್ತುದು ಪೂರ ಕಣ್ಣ ಪೊಡಿ ಅಂತ ಎಸ್ ಕ್ಯಾಪ್ಟನ್ ರೆಡಿ ರೆಡಿ ಬೋತ್ ಟೀಮ್ ಟೈಟ್ ರೋಪ್ ಟೈಟ್ ನಮ್ಮ ಬಣ್ಣಗ ಅಲ್ಲ ಫಿರೋಂತ ನಿಗಳು ಕುದ್ರಿ ಬಜಾವ್ ಕುದ್ರಿ ಬಜಾವ್ ಕುದ್ರಿ ಬಜಾವ್ ಕುದ್ರಿ ಬಜಾವ್ ಹಲೋ ಲವ್ಲಿ ಬಿ ಓಂಕಾರ್ ಓಲರ್ ಟಾಸ್ ಆತಂದು ಬೋತೂರ್ ಬಲೆ ಲವ್ಲಿ ಬಿ ಓಂಕಾರ ಅದೇ ನೆಟ್ಟಿ ಗೆಂದಿನ ಕುಲ್ KFC ಎದುರು ಸುರುತ್ತ ಸೆಮಿಫೈನಲ್ ಗೊಪ್ಪರೆ ಸೆಮಿಫೈನಲ್ ಐದು ಪಕ್ಕ ಕುದ್ರಿ ಪದವ್ ಏಲ ಯಶೋಧರ ಅಂಡ್ ಟೀಮ್ ನೆಕ್ಸ್ಟ್ ದ ಮ್ಯಾಚ್ಗೆ ಕುದ್ರಿ ಪದವ್ ಏ ಯಶೋಧರ ಯೋ ಯೋ ಯಶೋಧರ ಎಲ್ಲಿದ್ಯಪ್ಪ ಯಶೋಧರ ಎಲ್ಲಿದ್ಯಪ್ಪ ಓಲ್ಲ ಯಶೋಧರಿ ಅಣ್ಣ ಲವ್ಲಿ ತಗೊಳ್ಳೋಲ್ಲೇರು ಸಸ್ಯನ್ನ ಇರ್ನ ಜಕ್ಕರ್ ಜವನ ರೋಲ್ಲೇರು ಬಲೆ ದಿನೇಶ ಅಯ್ಯೋ ದೇವರೇ ಸಸ್ಯನ್ನ ದುಂಬದ ಕಾಲೋಡು ₹2 ₹3 ಪಾರ್ದು ಬಾಲ್ ಕಂಡ್ರೆ ಮಸ್ತ್ ಜನ ಎತ್ತ ಇತ್ತೆ ಬಾಲ್ ಕಂಡ್ಬಿಣೆ ಊರಿಲ್ಲಿ ಗೊಬ್ಬರ ಜನಜ್ಜಿ ಅಂಚ ರಡ್ಡ ಟೀಮ್ ಕೊಡ್ತಾರೆ ಲೆಪ್ಪುನ ಪರಿಸ್ಥಿತಿ ಬೈದನು ಇಲ್ಲರ್ದು ಬಂದು ಬೈದಾರ ಕಲ್ಲ ಮುನ್ಕೂರ್ಗು ಕೆಸರದ ಮ್ಯಾಚ್ ಗೊಬ್ಬರ ಬಂದು ಈ ಊರುಡು ಇತ್ತಾರೆ ನನ್ನ ಬಲ ಯಶೋಧರ ಟೀಮ್ ಬತ್ತಡ ಎಡ್ಡೆ ಜಡ ಹಿಡ್ದು ಎಡ್ಡೆ ಒಂದಿತ್ತ ಸುರುತ್ತ ಸೆಮಿಫೈನಲ್ ಅದೇ ಅದತ್ತು ನೆಟ್ಟಿ ಗೆಂದಿನಕಲು ಗೆಂದಿನಕಲು KFC ಎದುರು ಸೆಮಿಫೈನಲ್ ಗೊಬ್ಬರ ಮತ್ತೆ ಅಣ್ಣ ಪತಿ ಪತಿ ಕ್ಯಾಪ್ಟನ್ ಅಣ್ಣ ಒಂದಿತ್ತ ಒಂಜಿ ಮರಿಗಿಲ್ಡ್ ಲವ್ಲಿ ಒಂಜಿ ಮೇಟ್ ಲವ್ಲಿ ಬಕ್ಕೊಂಜಿ ಮೇಟ್ ಓಂಕಾರ್ ಓಂಕಾರ್ ಅಣ್ಣ ಒಂಜಿ ನಿಮಿಷ ಜನ ಸರಿ ಉಂಟತೆ ಜನ ಸರಿ ಉಂಟದ ಅಣ್ಣ ಅವಳು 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 ಅಲ್ಪ ಅಣ್ಣ ನಿಗುಳು ಬರೀ ಕುಂತ್ಲಣ್ಣ ಅಶ್ವಿತಣ್ಣ ಅಸಿತಣ್ಣ ಅಣ್ಣ ರೆಡಿ ಜನ ಸರಿ ಉಂಟದ ರೆಡಿ ರೆಡಿ ಬೋತ್ ಟೀಮ್ಸ್ ರೋಪ್ ಟೈಟ್ ಏನೈತ ಲೇಸದ ಗುರುಕಾರ ಮೇನ ವಯಸ್ಸೊಂದರ ತಿನ್ನಂಚಿನ ಕೊಪ್ಪಳ ಅನ್ನಪಣ್ಣೇಶ್ವರಿ ಕೊರ್ನೆತ್ತ ಗುರುಕಾರ ಶ್ರೀತ ಅರುಣ್ ಭಟ್ ನಮ್ಮ ಒಂಜಿ ಮರಿಗಿಲ್ಡ್ ಮೂಚಿದಾತೆ ಲವ್ಲಿಗೆ ಲೇಸದ ಲೇಸದ ಗುರುಕಾರೆ ಲವ್ಲಿ ಲವ್ಲಿ ನಿಡ್ಡೋಡಿ ಬಾರ್ಸೋಕಾತು ಕೊಪ್ಪಳ ಅನ್ನಪೂರ್ಣೇಶ್ವರಿ ಕನ್ಸ್ಟ್ರಕ್ಷನ್ ನೆತ್ತ ಗುರುಕಾರೆ ಇನ್ನಿತ ಯಶೋಧರ ಟೀಮ್ ಅರುಣ್ ಭಟ್ರು ಮೇರೆ ಮಿತ ಚೌವಡ್ಡುಲ್ಲೇರಿ ಅಣ್ಣ
ಅಣ್ಣ ಯಶೋಧರ ಅಂಡ್ ಟೀಮ್ ಓಲರ್ ಯಶೋಧರ ಅಂಡ್ ಟೀಮ್ ಒಂದು ಯಶೋಧರ ಅಂಡ್ ಟೀಮಾ ಒಂದ್ಲೆಂದು ಈ ಸೈಡ್ ಬೇಲಿ ಈ ಸೈಡ್ ಅಡೆಗೆ ಬಲ್ಲ ಬಿಡ್ಲಿ ಬಲ್ಲ ಬಿಡ್ಲಿ ಬಲ್ಲ ಬಿಡ್ಲಿ ಬಲ್ಲ ಬಿಡ್ಲಿ ಬಲ್ಲೆನೆಲ್ಲ ಟೆಪ್ಪಾಡು ಬಲ್ ಬಿಡ್ಲಿ ಬಲ್ ಬಿಡ್ಲಿ ಬರ ಬಲ್ಲ ಬಿಡ್ಲಿ ಬಲೆ ಬಲ್ ಬಿಡ್ಲಿ ಫುಲ್ ಬಿಡ್ಲಿ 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 ಯಶೋಧರ ಅಂಡ್ ಟೀಮ್ ಏರಿ ಯಶೋಧರ ಈ ಒಂಜಿ 4ನೇ ಬಿಡ್ಲಿ ವರ್ಷದ ಬಿಡ್ಲಿ ಒಯ್ಪೊಚ್ಚಿ ಬಲ್ ಒಯ್ಪೊಚ್ಚಿ ಕೆಸರ್ತ ಗಮ್ಮತ್ತದ ಲೇಸಡ್ ಬಹುಶಃ ಮಿತ್ತ ಚಾವಡಿದ ಬಲ್ತಮೇಟ್ ಬಾರಿ ಮಲ್ಲ ಕಜ್ಜ ಮಲ್ತೊಂದು ಕುಮಾರಿ ಪ್ರತೀಕ್ಷಾ ಮೇರು ಕುದುರೆ ಬದವ್ ಏ ಬರವಣಿಗೆದ ವಿಷಯ ಅವಡು ಬೆತೆ ಬೆತೆ ಸಾಕಾರ ಕುದುರೆ ಬದವ್ ಏ ಕುಮಾರಿ ಪ್ರತೀಕ್ಷಾ ಅಣ್ಣ ಬಲ್ ಒಯ್ಪೊಚ್ಚಿ ಸೇವೆಂದ ಈ ಪರ್ತುಡ್ ನೆನಪಂತಂದುಲ್ಲ ಕುದುರೆ ಬದವ್ ಏ ಅಣ್ಣ ಟಾಸ್ ಬಲೆ ಕುದುರೆ ಬದವ್ ಏ ಯಶೋಧರ ಅಂಡ್ ಟೀಮ್ ಎಸ್ ಕ್ಯಾಪ್ಟನ್ ರೆಡಿ ರೆಡಿ ಬೋತ್ ಟೀಮ್ಸ್ ರೆಡಿ ರೋಟೇಟ್ ಅದು ಜಾ ಒಂದು ಒಂದ್ಲೆ ನಾನು ಒಯ್ಪೊಚ್ಚಿ ಕ್ರೀಡಾ ಕ್ಷೇತ್ರಡು ಭಾರಿ ಅಡ್ಡೆ ಪುದರಿತಿನ ತಂಡ ಅಣ್ಣ ರೆಡಿ ಲವ್ಲಿ ಎಸ್ ಕ್ಯಾಪ್ಟನ್ ರೆಡಿ ರೋಟೇಟ್ ಓಂಕಾರ್ ಓಂಕಾರ್ ಓಂಕಾರದ ಬರಗೆಲ್ರುಂಡು ಒಂಚಾರ 2 ಫೀಟ್ 3 ಫೀಟ್ ಓಂಕಾರ್ ಅಂಚಿಂಡು ಓಂಕಾರ್ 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 ಸಮ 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 ಅರುಣ ಬಲ್ಲೆತ್ತೆ ಟಾಸ್ ಸಮ ಟಾಸ್ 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 ಬಲೆ ಬಲ್ಲೆನ ಬಲೆ ಟಾಸ್ ಬಲೆನ ಟಾಸ್ ಬಲೆ ಕ್ಯಾಪ್ಟನ್ ನಿಗಲೆ ಬೊಕ್ಕ ಇತ್ತು ಟಾಸ್ ಮಾಡ್ರಿ ಪಿರ ಬಲೆ ಚೂರು ಅಣ್ಣ ಟಾಸ್ಗೆ ಬಲೆ ಬತ್ತೆರ್ ಅಣ್ಣ ಲವ್ಲಿ ತಗೊಳ್ಳಿ ಬಲ್ಲೆನ ಟಾಸ್ ವಿನ್ ಆತಿನಿ ಲವ್ಲಿ ತಗೊಳ್ಳು ಲವ್ಲಿ ದಕ್ಕಲು ಚಾವಡಿದ ಎದುರ್ದ ಮೇಟ್ ಸರಿ ಸರಿ ಆವ ಆರೆ ಗೊಂಜಿ ಕೊರೋಡಾಪುನ್ ಸಸ್ಯನ್ನ ಈರೆಗೆ 1 ನಿಮಿಷ ಆಯ್ತು ಕೊರೋಡಾಪುನ್ ದಪಂಡ ಈರಿನ ಕ್ರೀಡಾ ಕ್ಷೇತ್ರದ ಬಗ್ಗೆ ಗೊತ್ತುಂಟು 19 ವರ್ಷದ ಜೋಕುಲು 14 ವರ್ಷದ ಈರು ಗೊಬ್ಬುನ ಪೊರ್ತರು ಕೆಲವು ಜೋಕುಲು ಪುಟ್ಟು ದೆಪ್ಪನ್ ಲವ್ಲಿ ನಿಟ್ಟೋಡಿ ಎಕಡೋರ ಪಂಡ್ಯಾನ್ ಒಂಜಿ 35 ವರ್ಷದ ಇಚ್ಛೆ ಇತಿಹಾಸ ತಿನ್ನತ ತಂಡ ಒಂಜಿ ಲವ್ಲಿ ನಿಟ್ಟೋಡಿ ಒಂಜಿ ಆದುಪ್ಪು ಅಂಚಿ ಪಂಚಪದಂಚಿಲ್ಲ ಬಾರಿ ಪುಗಾರ್ತೆ ಪಡೆ ನಿಂಚಿನ ತಂಡ ಲವ್ಲಿ ನಿಟ್ಟೋಡಿ ಅಕಲ ವಿಶೇಷತೆ ಪಂಡ ಅಕಲು ಗೊಬ್ಬುದು ಇನಾಮಗೆ ನೆಂಚಿನ ಪಣವನ್ನು ಅಕಲೆ ಸೊಂತ ಕಲಸಂದೆ ಬಂಜಿಗೆ ನುಪ್ಪು ಮಾನಗು ಕುಂಟು ಸೀಕಿಗೆ ಮಾರ್ದು ಕಲ್ಪು ಜೋಗುಲಿಗೆ ಬೆರಿಸಕಾಯ ನೆಂಚಿನ ತಂಡ ಇತ್ತಂಡ ಲವ್ಲಿ ನಿಟ್ಟೋಡಿ ಐಟ್ ಮಸ್ತ್ ಜನ ಕ್ರಿಕೆಟ್ ಪ್ಲೇಯರ್ ನಕಲು ಕ್ರಿಕೆಟ್ ಆಟಗಾರರಲ್ಲಿ ನಮ್ಮಂಚಿ ಬಜ್ಪೇದಂಚಿಲ್ಲ ಬರುವಂತಿರು ಲವ್ಲಿ ನಿಟ್ಟೋಡಿ ಪಂಡ ವಿಶೇಷ ಒಂಜಿ ಗೌರವ ಕೊರ್ಪಿನ ಎಂಕುಲು ಒಂಜಿ ಪ್ರೀತಿ ಮಲ್ಪನ ತಂಡ ಲವ್ಲಿ ನಿಟ್ಟೋಡಿ ಯಾನು ಮಸ್ತ್ ಕಡೆಗೆ ಉದ್ಘೋಷಕ್ಕೆ ಅದು ಕ್ರಿಕೆಟ್ ಪಂಡ ಲವ್ಲಿ ನಿಟ್ಟೋಡಿ ತಕಲಿಗೆ ಮಸ್ತ್ ಕ್ರೀಡೆಗೆ ಒಂಜಿ ಎಡ್ಡೆ ಸಪೋರ್ಟ್ ಕೊರ್ಪಿನ ತಂಡ ಐತೊಟ್ಟು ಒಂಜಿ ಓಲ್ಲ ಒಂಜಿ ದಾಲ ಚೊರೆ ಇತ್ತೆ ಮಸ್ತ್ ಚೊರೆ ಮಲ್ಪನಕುಲಿ ಮಸ್ತ್ ಅಂಚೆ ಕ್ರೀಡಾ ಸ್ಫೂರ್ತಿ ತಂಡ ಲವ್ಲಿ ನಿಟ್ಟೋಡಿ 9+1 ಇರುವರಿ ಅಂತಲೇ ತೊಂದ್ರೆ ಏರ್ಲ ಒರಿ ಕೋಚು ಆಗ್ಲಿಲ್ಲ ಅಕ್ಕಲೆ ಬಲ್ಲು ತುಂಡ ಅಣ್ಣ ನಿಕುಲೆ ಕಾರಣ ಮಸ್ತ್ ಜನ ಹೋಯ್ತಾರೆ ಒರಿ ಉಂಟ್ಲೆ ಅಕ್ಕಲೆ ಎಸ್ ಕ್ಯಾಪ್ಟನ್ ರೆಡಿ ಕರಿನ ವರ್ಷ ಒಂದೇ ಒಂಜಿ ವೇದಿಕೆಡು ಮಾನವಿಕತೆ ಗೌರವ ಪಡೆತಿನಾರು ಈ ಒಂಜಿ ವೇದಿಕೆಡು ನಮ್ಮಟುಕು ಇನಿತ ಕೂಟೋದು 4ನೇ ವರ್ಷದ ಕೂಟೋಡು ನಮ್ಮ ಕೈತಲ್ದ ನಮ್ಮ ಮಾತೇನಲ್ಲ ಕ್ಯಾಪ್ಟನ್ ಅಣ್ಣನ ಜಾಗಡುಪ್ಪು ನಂಚಿನಾರು ಶ್ರೀಯುತ ಸುರೇಶ್ ಶೆಟ್ಟಿ ಅಂಗರಮಜಲು ಬಾಳಿಕೆ ದಯದೀದೆ ಮಿತ್ತ ಚಾವಡಿ ಬೆಲೆ ಕ್ಯಾಪ್ಟನ್ ರೆಡಿ ಅಂಗರಮಜಲು ರೆಡಿ ಸುರೇಶ್ ಶೆಟ್ರು ಮಿತ್ತ ಚಾವಡಿ ಓಲಗಾವಡ್ ಪಂಚೇನಂದುಲ್ಲ ಬಲೆ ನೆಕ್ಸ್ಟ್ ಮ್ಯಾಚ್ ಕುದ್ರಿ ಪದವ್ ಎ ಯಶೋಧರ ಅಂಡ್ ಟೀಮ್ ಫಸ್ಟ್ ಸೆಮಿಕ್ KFC ಏಲ ಓಂಕಾರ ಬೀಲ
ಅಣ್ಣ ಯಶೋಧರ್ ಆ್ಯಂಡ್ ಟೀಮ್ ಓಲ್ ಎರರ್. ಯಶೋಧರ್ ಆ್ಯಂಡ್ ಟೀಮ್ ಓಲ್ ಎರರ್. ಯಶೋಧರ್ ಆ್ಯಂಡ್ ಟೀಮ್. ಯಶೋಧರ್ ಆ್ಯಂಡ್ ಟೀಮ್ ಬಲೆ ಟಾಸು ಬಲೆ ಒರಿ ಯಶೋಧರ್. ಓಂಕಾರ್ಲ KFC ಏಲ ಸುರುತ ಸೆಮಿಕ್ ನೆಟ್ಟಿಗೆ ಎಂದಿನ ಕುಲು ಓಂಕಾರ ಏತ್ ಎದುರು 2ನೇ ಸೆಮಿಕ್. ಹಲೋ ಪತಿ ಯಶೋಧರನ್ ಟೀಮ್ ನಿಕುಲು ಒರಿನಕುಲು ಬರಿಕುದ್ಲಿ ಯಶೋಧರನ ಹೊಸ ಟೀಮ್ ಇತ್ತೆ ಸುರು ಜಪ್ಪನ ಟೀಮ್ ಬರಿಕು ಒರಿನಕುಲು ಜಪ್ಪಲಿ ಡಟೋ ಹಂಗ ಅಶ್ವಿತಣ್ಣ ಇರು ಹೋರಾಟ ಮಾಡ್ದು ಮಸ್ತ್ ಮಲ್ದಾರು ಅಗಲ್ ಒಂಚೂರು ಪಿರಗಡ ಬರ್ಲಿ ಅಣ್ಣ ಇರು ಉಪದ್ರ ಅಣ್ಣ ಅಣ್ಣ ಈರ್ನ ಕುಸಿಕಿ ನೀ ಗೊತ್ತುಂಡು ನೀರಟ್ಟ ಅವ್ರು ಚಂದೆ ಯಾವ ಮೇರೆ ಒಂಚೂರು ಬರಿಕುಂತಲೆ ಮೇರೆ ನೀರಟ್ಟ ಶ್ವೇತ ಅಶೋಕ್ ಜೈನ್ ಈ ವಜೆ ಬೈಯ ತಲೆಸಿದ ಉದಯನ್ನೇ ಬಿನ್ನೆರಾದ ನಮ್ಮಟಕು ಕುಡೋರ ಅವತ್ತು ಸೇರಂದೋಯ್ರೆ ಅದರಿಂದ ಕುಡೋರ ಅರ್ತಿ ಪೆಟ್ಟಿದ ಮೋಕೆಡ್ ಸ್ವಾಗತ ಮತ್ತೊಂದುಲ್ಲ ಎಸ್ ಕ್ಯಾಪ್ಟನ್ ಅಣ್ಣ ಯಶೋಧರನ್ ಟೀಮ್ ಉಂಟಂತೆ ಜನ ಹೆಚ್ಚದು ಒಂದುಂಡು ಹೊರ ಲೆಕ್ಕ ಪ್ಲೇ ಅರುಣಣ್ಣ ಅಣ್ಣ ಒಂಜಿ ಲೆಕ್ಕ ಪ್ಲೇಗೆ ಒಂಜಿ ಏರ್ಲ ಒಂಜಿ ಲೆಕ್ಕ ಪ್ಲೇ ಕರೆಕ್ಟ್ ಲೆಕ್ಕ ಗೊತ್ತಿತ್ತು ನೇಮಲ್ ಪ್ಲೇ ಇಜ್ಜೆ ಜೋಕ್ಲಿ ಪೊಂಜಿ ಜೋಕ್ಲಿ ಆ ಟೀಮ್ ಏಜ್ ಜನ ಬಲ್ವದ ಲೆಕ್ಕ ಅಂತ ಬಲೆ ಒಂಜಿ ಪೋಲೆ ಪೋ ಕೈತಲ್ ಬೋಡಿರ್ಚಿ ವರ್ಮಾಣ ಬಚ್ಚವ್ ಅಣ್ಣ ಪತ್ತಾಣ ಅಂದು 1 2 ಅಣ್ಣ ಏಜ್ ಜನ ಉಲ್ಲಾರ ತೂಕ ಪೂರ ಬಲ್ಲೆ 1 2 3 4 5 6 7 ಮುನ್ನ ಎಸ್ ಕ್ಯಾಪ್ಟನ್ ರೆಡಿ ಹೋಯ್ ಸತಿ ಒಲಿಂಪಿಕ್ಸ್ ವಿನ್ ಆತಿನ ಟೀಮ್ ಒಂಜಿ ಕಡೆ ಮುನ್ನಣ್ಣ ಟೀಮು ಒಲಿಂಪಿಕ್ಸ್ ವಿನ್ ಆತಿನ ಅರುಣಣ್ಣ ಅಯ್ಯಯ್ಯೋ ದಾದ ಆಗ ರೆಡಿ ಇಜ್ಜಿ ಆ ಹೋಯ್ ಸತಿ ಒಲಿಂಪಿಕ್ಸ್ ವಿನ್ ಆತಿನ ಟೀಮ್ ಅಲ್ಲ ಮುನ್ನಣ್ಣ ಎಸ್ ಕ್ಯಾಪ್ಟನ್ ಪತಿ ಟೀಮ್ ರೆಡಿ ರೋಪ್ ಟೈಟ್ ಬೋತ್ ಟೀಮ್ಸ್ ರೋಪ್ ಟೈಟ್ ರೆಡಿ ಈತ ಏನ ಬಂತುಡು ಬಾರಿ ಒಂಜಿ ಬಿಗುವಿನ ಸ್ಪರ್ಧೆ ಎಂದು ಆಗ ಒಂಚೂರು ಫಿರೋಂತ್ಲೆ ಒಂದು ಎನ್ಮಂಚಿ ದಾತ ಬಲ್ಲ ಕುದುರೆ ಪದವದ ಮೇಟುಂಡು ಒಂಜಿ ಫೀಟ್ ಬೋಂಡು ಒಂಜಿ ಫೀಟ್ ಬೋಂಡು 3 ಫೀಟ್ ಬೋಂಡು 4 ಫೀಟ್ ಬೋಂಡು ಕುದ್ರಿ ಪದ ಸುರುತ ಸೆಮಿಫೈನಲ್ಗೆ ಬಲೆಯನ್ನ KFC ಏಲ ಓಂಕಾರ್ ಬೀಲ KFC ಓಂಕಾರ್ ಅಣ್ಣ ಓಂಕಾರ್ BIA ಓಂಕಾರ್ ಬಿ ಓಂಕಾರ್ ಬಿ ಬಲೆ KFC ಸುರುತ ಸೆಮಿ ನೆಕ್ಸ್ಟ್ ಅದು ಇತ್ತೇನೆ ಇದು ಉಂದ ಹೊಡತೆ ಒಂದು ಆಪುಂಡು ಎಂಗುಳು ಟಾಸ್ ಎತ್ತೀನಿ ಅಕಲ್ ಬರ್ರೇನೆ ಪೊರ್ತು ಕಡಿಸಿಂಬಕ ಟಾಸ್ ಅಕಲ್ ಮೂಲೆ ಪಡದೆ ಒಂಜಿ ಮ್ಯಾಚ್ ಗೊಬ್ಬದಿರತ ಓಂಕಾರ್ ಬಲಣ್ಣ ಓಂಕಾರ್ ಕ್ಯಾಪ್ಟನ್ ಓಲೆ ಏರ್ ಪುದರ್ ಏರ್ ಕ್ಯಾಪ್ಟನ್ ಅಶ್ವಿತ್ ಅಣ್ಣ ಪ್ರಜ್ವಲಣ್ಣ
ಓಂಕಾರ್ ಓಂಕಾರ್ ಬಿ ಏರ್ ಲಾವ್ ಮಾರೆ ಒಂಜಿ ಬಲ್ಲೆ ಪ್ರಶಾಂತ್ ಅಣ್ಣ ಪ್ರಶಾಂತ್ ಗುಂಡ್ಯಾರ್ ಓ ಒಂದು ನಮ್ಮ ಕಟ್ಟೆ ಡಿಜೆ ಅರುಣಣ್ಣ ಓ ಕಟ್ಟೆಡ್ ನಮ್ಮ 500 ಕೊಟ್ಟವರು ಒಂದು ಒರೇರಿನ ಪುದರ್ಲೆ ಸೈಕಲ್ ಬ್ಯಾಲೆನ್ಸ್ ಎಲ್ಲ ಕಾಣೊಂದು 500 ಬಲೆ ಓ ಅಣ್ಣ 100 ಕೊಟ್ಟವರು ಓಂಕಾರ್ ದಕಲು ಬಲೆ ಏರಿ ಪುಲಿ ಕಾರಣ ಪುಲಿಗೆ ದಾದಾದ ಪುದರ್ ಬತ್ತೇರು ಮೇರೆ ಅಣ್ಣ ಈ ರಾಮರ್ ಗಿಲ್ಡ್ ಬಲೆ ಓಂಕಾರದ ದನಿ ಬಲ ವಾವಾನಂದ ಪುದರ್ ಬರೋದುಂಡು ಕ್ಯಾಪ್ಟನ್ ರೆಡಿ ಪತೆ ಬೋಟಿಮ್ಸ್ ರೋಪ್ ಟೈ ಏರ್ ರೆಡಿ ನಿಕಲ ಲೆಕ್ಕ ಜಂಗಲಗೆ ಈಜಂತ ಮಾತ್ರ ಲೆಕ್ಕ ನಿಕಲ ವೈಫರಿಂಗ್ ಕೇನುಜ ರೆಡಿ ನಿಮ್ದಲ್ಲ ರೆಡಿ ಬೋಟಿಮ್ ರೆಡಿ ರೋಪ್ ಟೈ ಸಮಸಮಂಡು ಅರ್ಧ ಅಂಚಿ ಸಮಸಮ ಅರ್ಧ ಇಂಚಿದಾತು ಸಮಸಮಟ್ಟುಂಡು 1 ಇಂಚಿದಾತು ಹೋಯ್ತಂದುಲ್ಲರು ಬುಡಂದಿಜ್ಜರು ಕ್ಯಾಮರಾಮನ್ ಕ್ಯಾಮರಾ ತೋಜನ ಕ್ಯಾಮರಾ ಬಲತವರ್ಗೆಲ್ಡುಂಡು ಒಂಜಿ ಆಜಿಂಚಿದಾತ ಬಲ್ಲು ಮಿತ್ತಮ ಇಟ್ಟುಂಡು ವೇದಿಕೆ ದಂಚಿತ್ತಿನ ಬಲ್ಲು ಪಿರಬರುಂಡು ಅಂತರ ಕಡಿಮೆ ಆದುಂಡು ಎನ್ಮಂಚಿದಾತ ಕುದ್ರಿ ಪದವು ಬತ್ತಿನ ಬೋದಿನ ಬಲ್ಲು ಕುದ್ರಿ ಪದವು ಕೆಎಫ್ಸಿ ಓಂಕಾರ್ ಸುರುತ್ತ ಸೆಮಿಫೈನಲ್ದ ಸ್ಪರ್ಧೆಡುಲ್ಲ ಬಲ್ಲೆ ಟಾಸ್ ಬಲ್ಲೆ ಮೇರೆ ಈತು ಬೋರ್ತಾನ್ ಮಾರೆ ಬತ್ತದು ಒಲ್ಲ ಕ್ರಿಕೆಟ್ದವ್ರು ಮಾತಾಡೋದು ತುಂಬ ಉಪ್ಪು ಇರು ಮೇರೆ ಅರುಣಣ್ಣ ಓ ಭಾಗವಹಿಸಿನ ಏತು ಜೊತೆ ಇಟ್ಟು ಒಂದು ಭಾಗವಹಿಸಿನ 10 ತಂಡ ಸುರುತ್ತ ಸೆಮಿಫೈನಲ್ ಅಲ್ಲ ಎರಡನೇ ಸೆಮಿಫೈನಲ್ಗೆ ಓಂಕಾರ್ ಏಲ ಕುದ್ರಿ ಪದವು ಏಲ ತಯಾರಾದ ಪೋಡು ಬೊಕ್ಕದೇವು ಸುರುತ್ತ ಸೆಮಿಫೈನಲ್ ಒಂದು ಸೆಮಿಫೈನಲ್ ಆಯ್ಬಕ್ಕ ಪೊಂಜೋಕಲ್ನ ಫೈನಲ್ ಅಲ್ದಕ್ಕ ಆಂಜೋಕಲ್ನ ಫೈನಲ್ ಅಕ್ಲಿಗೆ ಒಂಜಿ ಗ್ಯಾಪ್ ಇಕ್ಕೊಂಡು ಅಂಚನೆ ಪೂರ ಫೈನಲ್ ಆಯ್ಬಕ್ಕ ಸಮಾರೋಪ ಸಮಾರಂಭಕ್ಕೆ ಮಿತ್ತ ಚಾವಡಿ ರೆಡಿ ಆವಡು ಭಾಗವಹಿಸಿನ 10 ತಂಡ ಸುರುತ್ತ ಸೆಮಿಫೈನಲ್ ಸ್ಪರ್ಧೆ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಒಂಜಿ ಮೇಟಿ KFC ಎ ಅಂದಂಡ ಬೊಕ್ಕೊಂಜಿ ಮೇಟಿ ಓಂಕಾರ್ ಬಿ ಕುಡೊಂಜಿ ಸೆಮಿಫೈನಲ್ಗೆ ತಯಾರಾಲಿ ಓಂಕಾರ್ ಏಲ ಕುದ್ರಿ ಪದವು ಏಲ ಅಣ್ಣ ಕುದ್ರಿ ಪದವಲ ಓಂಕಾರ್ಲ ಟಾಸ್ ಬಲೆ ಎರಡನೇ ಸೆಮಿಫೈನಲ್ಗೆ ಬಲೆ ಕುದ್ರಿ ಪದವು ಓಂಕಾರ್ ಟಾಸ್ಗೆ ಬಲೆ ಒಂದಿದೆ ಸೆಮಿಫೈನಲ್ ಪ್ರವೇಶ ಮಲ್ತಿನಕ್ಲಿಗೆ ಕೊಮ್ಮುದ ವಾದ್ಯದಲ್ಲ ಉಂಡ ಕೊಮ್ಮುದಜ್ಜಿ ಸುದಿಯನ್ನೇ ಪೋಯಿರಾ ಸುದಿಯನ್ನೇ ಪೋದಾನ್ ಸುದಿಯನ್ನೇ ಕಾರ್ಕಲದ ಮಾಲಾವರಿ ಎಸ್ ಕ್ಯಾಪ್ಟನ್ ರೆಡಿ ಪತೆ ಕ್ಯಾಪ್ಟನ್ ಬತ್ಲೆ ಖಾಲಿ ಬಲ್ಲು ಬತ್ಲೆ ಪತೆ ಆತಜಿ ಬಂಡ್ರಜ್ಜಿ ಆಜಿ ಗಂಟೆಗೆ ಮುಗಿತಲ್ಲದ ಚುಕ್ಕಿದಿ ಓಡೋದು ರವಿಯಣ್ಣ ಅನ್ನ ವರದಿಗಳು ಬಲ್ಲು ಒಯ್ತಾರೆ ಕೂಡ ಆ ರವಿಯಣ್ಣ ಬಲೆ ಆರ್ ಮೈನ್ ಅರ್ಥ ರವಿಯಣ್ಣ ಅನ್ನ ಮುಲು ರಡ್ಡ ಅರ್ಥ ಬರ್ಪುಂಡು ಮೈನ್ ಈರ್ ಪಂಡ ಬೇತೆ ಮೈನ್ ಈರ್ ಪಂಡ ಬೇತೆ ತುಳುಟ್ಟು ಭಾರಿ ಭಂಗ ಮೈನ್ ನೀರ್ ಪಂಡ ಬೇತೆ ರವಿ ಕೊಲಂಕಿಲ ಮೈನ್ ಈರ್ ಪಂಡ ಬೇತೆ ರವಿ ತೊಡಂಕಿಲ ಓಲರ್ ಬತ್ತರಿಗೆ ಓಲರ್ ಬತ್ತರಿಗೆ ಅವಳು ಉಲ್ಲಿರ್ಗೆ ಬಲ್ ಬತ್ತೇರಿಗೆ ಪತಿಯರ ಅಣ್ಣ ಕ್ಯಾಪ್ಟನ್ ರೆಡಿ ಆಯ್ತಾ ಅಣ್ಣ ವಾಲಂಟಿಯರ್ ಸೂವಲ್ನ ಜನೆಯತುಲ್ಲಿருந்து ಒಂಜನ ಲೆಕ್ಕಲ್ಪು ವಾಲಂಟಿಯರ್ ಸೂವಲ್ನೆ ಜನೆಯತುಲ್ಲಿருந்து ಅವಳು ಜನ ಲೆಕ್ಕಲ್ಪು ವರ್ಮ ಎಸ್ ಸರಿ ಕ್ಯಾಪ್ಟನ್ ರೆಡಿ ಈ ಮಾರ್ಗಿಲ್ಡ್ ಸರಿ ಉಂಟದೆ ಕ್ಯಾಪ್ಟನ್ ರೆಡಿ ಬೋಟಿಮ್ಸ್ ಟೀಮ್ ಕ್ಯಾಪ್ಟನ್ ರೆಡಿ ರೋಪ್ ಟೈಟ್ ಒಂದಿತ್ತು ಎಸ್ ಕ್ಯಾಪ್ಟನ್ ರೆಡಿ ರೋಪ್ ಟೈಟ್ ಓಂಕಾರ್ ಎಸ್ ಸುರುತ್ತ ಸುತ್ತನು ಓಂಕಾರದ ಹೋಯ್ತೇರಿ ಎರಡನೇ ಸುತ್ತಕ್ಕೆ ಮರ್ಗಿಲ್ ಪಕ್ಕೆ ಬಾರೆ ಅಣ್ಣ ಎರಡನೇ ಮ್ಯಾಚ್ಗೆ ಸೆಮಿಫೈನಲ್ಗೆ ಬಲೆ ಓಂಕಾರ್ ಏಲ ಕುದ್ರಿ ಪದವು ಏಲ ಓಂಕಾರ್ ಏಲ ಕುದ್ರಿ ಪದವು ಏಲ ಓಂಕಾರ್ ಎ ಕುದ್ರಿ ಪದವು ಎ
ಓಂಕಾರ ಎ ಕುದ್ರಿ ಪದವಿ ಎರಡನೇ ಸೆಮಿಫೈನಲ್ 5 ಪಕ್ಕ ಅಕ್ಕನಕುಲು ಫೈನಲ್ ಪ್ರವೇಶ ಮಲ್ತಿನ ಅಕ್ಕನಕುಲು ತಯಾರಾಲಿ ಅಕ್ಕನಕುಲು ಬನ್ನಿ ಬನ್ನಿ ಫೈನಲ್ ಪ್ರವೇಶ ಮಲ್ದಿನ ಅಕ್ಕನಕುಲು ಕಲ್ಲ ಮುನ್ಕೂರ್ಲ ಬಕ್ಕು ಬೈಲಬೆಟ್ಟುಲ ಕಲ್ಲ ಮುನ್ಕೂರ್ಲ ನಿಕುಲ ಲೈನ್ ಅಪ್ ಮಲ್ಪಲಿ ಫೈನಲ್ ಪ್ರವೇಶ ಮಲ್ದಿನ ಕಲ್ಲ ಮುನ್ಕೂರ್ಲ ಬೈಲಬೆಟ್ಟುಲ ದಯ ಮಲ್ತಿದ್ದು ಚಾಬರ್ದ ಎದುರು ಬೋಲೆಂಜಿ ಬೈಲಬೆಟ್ಟು ಅತ್ತು ಸೂಂಬಿ ದೈಲಬೆಟ್ಟು ಅಕ್ಕ ಕಲ್ಲ ಮುನ್ಕೂರ್ದ ತಂಗಡಿಯಲ್ಲು ಪೋಲೆ ಎದುರುಗೊಂಜಿ ಪೋಲೆ ಒಂಜಿ ಪುರ್ಲದ ಟೀಮ್ ತೂವಾಡು ಅವಳು ವೇದಿಕೆ ಲಕ್ಕಿ ನಮ್ಮ ಎಕಡೋರ ಪಂತ ಪೊಂಜೋಲ್ ಕೇನ್ನು ಬ್ಯೂಟಿ ಪಾರ್ಲರ್ದಾರ್ನ ಟೈಲರ್ನ 9+1 ಬಂತೀನಿ ಪಕ್ಕ ಫೋಟೋ ದಿಪ್ಪನಕಲ್ಲ ಮಾತ್ರ ಪುದರಿಂದ ಲಕ್ಕಲಿ ಪತಿ ಕ್ಯಾಪ್ಟನ್ ಅಣ್ಣ ಅವಳು ಪಿರೋಂತ್ಲೆ ಅವಳು ಎರಡನೇ ಸೆಮಿಫೈನಲ್ ದಾಗ ಬಲೇನ ಅಕುಲು ಅಣ್ಣ ಚೂರ್ ಪಿರೋಂತ್ಲೆ ಕುದ್ರಿ ಪದವ್ ಏ ಓಂಕಾರ ಕುದ್ರಿ ಪದವ್ ಎರಡನೇ ಫೈನಲ್ ಪ್ರವೇಶ ಮಲ್ದಿನಕುಲು ದಯಮಲ್ತು ಪೋಲೇರ ಎದುರು ಶ್ರೀಶನ್ನ ರೆಡಿ ಬೋತ್ ಟೀಮ್ಸ್ ರೋಪ್ ಟೈಟ್ ರೆಡಿ ಕ್ಯಾಪ್ಟನ್ ರೆಡಿ ಆಯ್ತಾ ಒಂಜಿ ಮರುಗಿಡೆ ಕಳಸ ಒಂಜಿ ಮರುಗಿಡೆ ಓಂಕಾರ ಕಳಸ ಸಮ ಅದು ಸಮಾನ್ ಟಾಸ್ ಬಲೆ ಬಲೆನ 2 ಜನ ಬಲೆ ಟಾಸ್ಗೆ ಬಲೆ ಶ್ರೀಶನ್ನ ಒಲ್ಲೇರು ಶ್ರೀಶನ್ನ ಫೈನಲ್ ಪ್ರವೇಶ ಬಲ್ದಿನ ಪುಂಜೋಗುಲು ಎದುರು ಬರಡದೆ ಬರಡು ಪೋಲೆ ಅಕ್ಕ ಪೋಲೆ ನಿಕುಲೆ ಎದುರು ಸ್ಟೇಜ್ ಎದುರು ಪೋಲೆ ವರ ನೇಸರ ದೇವರು ಪಡ್ಡಾಯಿ ಕಡಲ್ಡು ಮುರ್ಕೊಲ ಪುಡ್ತಾಂಡು ಟಾಸ್ ಬಲೆ ನೇಸರ ದೇವರು ಪಡ್ಡಾಯಿ ಕಡಲ್ಡು ಮುರ್ಕೊನ ಪೊರ್ತೊಟ್ಟು ದುಂಬು ಗೊಬ್ಬನ ಮುಗಿತು ಕೊರೋಡು ಬೈಕಾಕಿ ದೇಪಂಡ ಫೈನಲ್ ಪ್ರವೇಶ ಮಲ್ದಿನ ಪುಂಜೋಕುಲು ಬತ್ತೇರ್ದಂಡ ಕುಡೊಂಜಿ ಆಂಜೋಕುಲ ಸೆಮಿಫೈನಲ್ ಮುಗಿತದೆ ಸುರು ಪುಂಜೋಲ ಫೈನಲ್ ಮಲ್ಪಾಕ ಆಂಜೋಕುಲ ಫೈನಲ್ ಅಡೆ ನಾನು ರಡ್ಡೆ ಸರಿ ಪೂಜೆ ಮ್ಯಾಚ್ ರಪ ಬೋಡು ಪುಂಜೋಲು ಅಂಬೇರ್ ದಿನ ಕಣ್ಣೋಡು ಜಾಲ್ಡು ಬೈಲ ಕೊಬ್ಬಪ್ಪರ್ ನಿಕುಲು ಬೇಗ ಬೋಲೆ ಕಾಣಿರ್ದು ಬಯ್ಯ ಮುಟ್ಟ ಕಣ್ಣೋಡು ಕೆಸಡು ಪುರ್ಮೊಂದುಲ್ಲಾರು ಒಂಜಿ ಪೋಲೆ ಬೇಗ ಲೈನ್ ಅಂತಿಲ್ಲ ಲೈನ್ ಅಪ್ ಮಲ್ಪಲೆ ನಿಕಲ್ಲ ಶಿವಣ್ಣ ಆ ಪುಂಜೋಲು ನಂಜಿ ಪಾತ್ ಅವಳು ಲೈನ್ ಅಪ್ ಮಲ್ಪ ಅಯ್ಯ ದೇವರೇ ಲೈನ್ ಅಪ್ ಸ್ಟೇಜ್ ಇದೆ ಎದುರು ಅಕಲೆ ಪೋಡಿಗೆ ಅಪ್ಪ ನಂದಲ್ಲ ಡೊನೇಷನ್ ಬರೇ ಪೋಯರ್ ಅದೇ ಅಣ್ಣ ಎರಡನೇ ಸೆಮಿಫೈನಲ್ ಓಂಕಾರ್ಗೆ ಕುದ್ರಿ ಪದವ್ ಏ ಓಂಕಾರ್ ఏ బి రెడ్ టీం ఉండన్న ఫిక్సర్ ఎంకల్డండు నికులు గోబందుల్లారు బన్న నికులు ಕ್ಯಾಪ್ಟನ್ ಏರ್ ಬಲೆ ಕ್ಯಾಪ್ಟನ್ ಇದು ಸಭೆಯಲ್ಲೇ ತಿನ್ನತ್ ಬಲೆ ಒಂದು ಕೆಲಸ ಅಲ್ಪಗ ಅರುಣಣ್ಣ ಮೂಲ ಲೈನ್ ಅಪ್ ಇಂಚ ಮಲ್ಪಗ ಸರಿ ಎಂಚಲಾವು ಲೈನ್ ಅಪ್ ಇಂಚ ಉಂಟು ಕುದುರೆ ಪದ ಉಂಟು ಕುದುರೆ ಪದ ಬಲೆ ಬಲೆ ನಿಗುಲ್ ತಿಕ್ಕುಚಾರ ಲೈವ್ ಬಿಡು ಇಂಚ ರೆಡ್ ಒಂಜಿ ಲೈನ್ ಈ ಒಂಜಿ ಟೀಮ್ ಈ ಲೈನ್ ಬಲ್ಲ ಬಿಡ್ಲೆ ಚೂರು ಬಲ್ಲ ಬಿಡ್ಲೆ ವೈಪಿ ಯಾವ ಬರಡು ವೈಪಿ ಮಿಡ್ಲು ಮೂಲುಂಡು ಯಾವ ಅಂಚಿರು ಎಸ್ ಕ್ಯಾಪ್ಟನ್ ರೆಡಿ ಅಣ್ಣ ಲಕ್ ಫೈನಲ್ ಪ್ರವೇಶ ಮಲ್ದಿನ ಪುಂಜೋಲ್ನ ವಿಭಾಗದ ಬಲೆ ಅಕ್ಕ ಇಡೇ ಬಲೆ ಅಕ್ಕ ಎಸ್ ಕ್ಯಾಪ್ಟನ್ ರೆಡಿ ಅಕ್ಕ ಅರುಣರೇ ಓ ಪೊಂಜೋಲ್ನ ಸ್ಪರ್ಧೆ ಮುಗಿನೆಟ್ ಬಕ್ಕ ಮಲ್ಪುನಡ್ಡೆ ಪೊಂಜೋಲ್ನ ಸ್ಪರ್ಧೆ ಮುಗಿಬಕ್ಕ ನನ್ನ ಒಂಜಿ ಸೆಮಿಫೈನಲ್ ಉಂಡು ಆಂಜೋಕುಲ್ನ ಅಣ್ಣ ತೋಜಿಜಿ ಮೂಲ ಮೇರೆ ಕಬಡ್ಡಿ ತೋಜಿಜಿ ಅಕ್ಲ ಸೆಮಿಫೈನಲ್ ಮಲ್ತೆ ಮಲ್ಪುಗ ನಮ್ಮ ಬರ್ತಿ ದೇವ ಒಂದಿನ ಕೂಡ ಸೆಮಿಫೈನಲ್ ಎಂಗುಲ್ದ 5 ನಿಮಿಷ ಮ್ಯಾಚ್ ಮುಗಿತು ಕೊರ್ಪ ಕ್ಯಾಪ್ಟನ್ ರೆಡಿ ಕೋಚೇರ್ ಬಲ್ಲ ದಾಲ ಬಿಡು ಬಲ್ಲ ಸೆಂಟರ್ ಟೆನ್ ರೆಡಿ ದಾದಿ ಏರು ದಾದಾ ಒಂದಿತ ಕಂಡೋಗು ಜಪ್ಪುನ ಗೆಸ್ಟ್ ನಕ್ಲು ಏರು ದಾದಾ ಸಮಸ್ಯೆ ದಾದ ಬಲ್ಲಿ ರಟ್ಟಿ ನಿಮ್ದಕ್ಕಲ್ಲ ಸಮಸ್ಯೆ ದಾದ ಬಲ್ಲಿ ಒಟ್ಟರಾಜಿ ಬೊಪ್ಪೆದಿ ಬರ್ ದಾದಾ ಕಣ್ಣೋದಲ್ಲ ಬಾಂಬ್ ದಿದ್ದು ಸೇರುತ್ತಾ ಇಜ್ಜಿ ಬದಿ ಕ್ಯಾಪ್ಟನ್ ರೆಡಿ ಬೋತ ಟೀಮ್ ಕ್ಯಾಪ್ಟನ್ ರೆಡಿ ಪಂಜಾಲ್ ಬಲೆ ಫೈನಲ್ ಮಲ್ಪುಗ ಅಗಲ ಪಕ್ಕ ಮಲ್ಪುಗ ಟಾಸ್ ಮಾಡ್ದು ಮುಗಿಪುಗ ಮ್ಯಾಚ್ ಬಲೆ ದಾದನ್ನ ಸಾಕಾರ ಮಲ್ಪಲೆ ದ್ಯಾಗ ಪಕ್ಕಡೆ ಚರ ಮಲ್ಪುನು ಪತ್ತದ ಕುಲ್ಲೆ ಜಪ್ಪುಲೆ ದಾಲ ಜಂಗುಲಂಜಿ ಬಿಗಿಲು ಬಾಣ ಮಟ್ಟ ಒಂಚೂರು ಕಾಪುಲೆ ಪಕ್ಕಡ ಬಿಗಿಲು ಬಾರ್ದು ಎಂಚಿನ ಆತು ಜಾತಿ ಚಿಂದು ಒರಿಯಾರ್ಲ ಪಲ್ಲೆ ಪಕ್ಕಡೆ ನಿಕುಲು ಚರ್ಚೆ ಕಾರಣ ಮಲ್ಪೊರ್ಚಿ ಈತು ಬರಲ್ಲ ಮ್ಯಾಚ್ ಎಸ್ ಕ್ಯಾಪ್ಟನ್ ರೆಡಿ ಪತ್ತೆ ರೆಡಿ ಬೋತ ಟೀಮ್ ರೆಡಿ
ಅನಂತರ ಫೈನಲ್ ಪ್ರವೇಶ ಮಾಡಿದ ರೆಡ್ ಟೀಮ್ ತಗೊಳ್ಳ ನಮ್ಮ ಎದುರು ಉಳ್ಳೇರು ಭಾಗವಹಿಸಿನ 10 ತಂಡ ಸುರುತ್ತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದೇರಿ ಓಂಕಾರ್ ರೆಡ್ಡೆ ಸುತ್ತ ಬಲೆ ರೆಡ್ಡೆ ಮಾರ್ಗಲ್ ರೆಡ್ಡೆ ಮ್ಯಾಚ್ಗೆ ಬಲೆ ಬಲೆ ಡ್ಯಾಮಲ್ತದ ಬಲೆ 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 ಪೊಂಜೋಗ್ಲ ಟೀಮ್ ದ 2 ಜನ ಕ್ಯಾಪ್ಟನ್ ನಗಳು ವೇದಿಕೆ ಬರಡು ವೇದಿಕೆ ಟಾಸ್ ಮಾಡ್ಗಂದ ಒಂದು ಸರಿ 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 ಬಲೆ ಬಲೆ ಆಂಜೋಗಲು ಕುದುರೆ ಬದವ್ ಓಂಕಾರ್ ಬಿ ಬಲೆ ಅಣ್ಣ ಓಂಕಾರ್ ಕುದುರೆ ಬದವ್ ಬಲೆ ಪೊನ್ನೊಲ್ಲ ಸ್ಪರ್ಧೆದ ಈ ಒಂದು ಬಲ್ಲು ವಿಪನ ಸ್ಪರ್ಧೆದ ಟಾಸ್ಗೆ ನಿಡ್ಡೋಡಿ ಚಾವಡೆ ಮನೆ ಜಗನ್ನಾಥ್ ಶೆಟ್ರು ಮಿತ್ತ ಚಾವಡೆ ಟಾಸ್ ನಿರ್ಣಯ ಮಲ್ಪೋಡು ಶಿವಣ್ಣ ಕಾಯಿನ್ ಕೊರ್ಲೆ ಕುದುರೆ ಬದವ್ ಓಲರ್ ಅಣ್ಣ ಟಾಸ್ ಅಣ್ಣ ಕುದುರೆ ಬದವ್ ಟಾಸ್ ಬಲೆ ಕುದುರೆ ಬದವ್ ಟಾಸ್ ಕುದುರೆ ಬದವ್ ಓಂಕಾರ್ ಪೊಂಜೋಗ್ಲ ಫೈನಲ್ ವಿಭಾಗದ ಆತನ ನಾನಿ ಶಿಮಿಕೆ ಟಾಸ್ ಆತ ನನ್ನ ಬಲ್ಲು ಬರ್ತಾರೆ ಲೆಪ್ಪುನು ಅತ್ತತ್ ಮುಲ್ ಮಿತ್ತ ಚಾವಡಿ ಒಂಜಿ ಫೈನಲ್ ದ ಒಂದುಂಡು ಎಸ್ ನಮ್ಮ ಈ ಒಂಜಿ ಕೂಟದ ಮಧ್ಯಾಹ್ನದ ನೊಂದ ಬಂಜಿಗೆ ಗಂಜಿದ ವ್ಯವಸ್ಥೆಯನ್ನು ಮಲ್ತಿನಂಚಿನ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ಟರ್ನ ಕೈಟ್ ಈ ಒಂಜಿ ಫೈನಲ್ ದ ನಾಣ್ಯ ಚಿಮಿಕೆದ ಕಾರ್ಯಕ್ರಮ ನಡೆತೊಂದುಂಡು ಪಾವೋಲಿ ರಾಪವನ ಸ್ವರ್ಣ ಮಧ್ಯಂತ ಬತ್ತಿನಂಚಿನ ಬಿನ್ನೆರೆಗೆ ಊರ್ದ ಇಷ್ಟೇರಿ ಪರವರ್ದ ಬಿನ್ನೆರೆಗೆ ಬಂಜಿದ ತನ್ನು ತನಿಪಿನಂಚಿನ ಮಲ್ಲ ದಾನಿ ಆರ್ನ ಮುಖಾಂತರ ಪಾವೋಲಿ ರಾಪವನ್ ಪನ್ನ ಟಾಸ್ ಈ ಟಾಸ್ ರಾಪವನ ಪಾವೋಲ್ ರಾಪವನಂಚಿನ ಪ್ರಕ್ರಿಯೆ ನಡೆತೊಂದುಂಡು ಮೂಲು ಸೇರ್ದಿ ನಕಲು ರಜೆಂಟಲ ಕೇಳಲೆ ದಾದಾ ದಾದ ದಾದ ಎಂಚಿನ ಒಕ್ಕುನು ಎಲ್ಲ ನಟ್ಟಿಯ ಎಲ್ಲ ಪುರ್ಸೋತಿದ್ರೆ ನಟ್ಟಿ ಬಲೆ ಒಂಜಿ 4 ಸಲ ನೇಜಿ ಬತ್ತೊಂದು ಅಕಲೊಲ್ಲ ನಿಧಿ ಉಂಡು ನಿಧಿ ದಿಕ್ಕದಾತ್ನು ಒಂದು ಎಂಜ ಗೊತ್ತುನ್ನೆ ಇಂತ ಪೂರ ಮಿಸಿನ್ ಬೈದಿನ ನೇಜಿ ನಡ್ಪುಣ ಅಂಚನ್ನೆಲ್ಲ ಪುರ್ಸೋತಿತ್ತಿನ ಬಲೆ ನಟ್ಟಿಗೆ ದಾಲ ಬೊರ್ಚಿಂದ ಬನೆ ಬಲೆ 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 ಕ್ಯಾಪ್ಟನ್ ದೈಲ ಬೆಟ್ಟ ತಕ್ಕಲು ಟಾಸ್ ವಿನ್ ಆತೇರೆ ಕ್ಯಾಪ್ಟನ್ ರೆಡಿ ಕಲಂ ಪೋಡು ನಿಕ್ಕೆ ಜನಲ್ಲ ಕ್ಯಾಪ್ಟನ್ ಆಗಲು ಕಲಂ ಜಪ್ಲೆ ఆయన ಬೇಗ ಸ್ಪರ್ಧೆಗೆ ಪಾಲ್ಪಡಲೆ ಬಲೆ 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 ಪುಂಜೋಲ್ ಬಲೆ ಟಾಸ್ ಆಡತೆ ಟಾಸ್ ದೈಲ ಬೆಟ್ಟ ತಕ್ಕಲು ಆತೇರೆ ದೈಲ ಬೆಟ್ಟ ಎಸ್ ಕ್ಯಾಪ್ಟನ್ ರೆಡಿ ಭಾಗವಹಿಸಿನ 10 ತಂಡಗಳು ಕೂಡ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಉಳ್ಳೇರೆ ಒಂಜಿ ಮೇಟ್ ಕುದುರೆ ಪದ ಬಕ್ಕ ಒಂಜಿ ಮೇಟ್ ಓಂಕಾರಿ ಕ್ಯಾಪ್ಟನ್ ರೆಡಿ ಏರ್ ಕ್ಯಾಪ್ಟನ್ ಏರ್ ಕ್ಯಾಪ್ಟನ್ ಏರ್ ಕ್ಯಾಪ್ಟನ್ ಏರ್ ಓಂಕಾರ ಕ್ಯಾಪ್ಟನ್ ಏರ್ ಕೋಚ್ ಏರ್ ಕ್ಯಾಪ್ಟನ್ ಏರ್ ಕೋಚ್ ಏರ್ ಅನ್ನ ಎಕಡೆ ಫಂಡತೆ ಅವಳು ಕ್ಯಾಪ್ಟನ್ ಏರ್ ಕೋಚ್ ಏರ್ ಅಸಿತನ್ನ ಫಂಡತೆ ಅವಳು ಜಾಸ್ತಿ ಅಂತಾರೆ ಬಿಡೊಚ್ಚಿನ್ ಪೂರ ಕ್ಯಾಪ್ಟನ್ ಅಂದ್ರೆ ಬಟ್ಟ ಬಡಿ ಅನಗ ಬಾರಿ ಬಂಗವ್ ಪ್ರಜಲನ್ನ ಫಂಡತೆ ಕಡೆ ಎಸ್ ರೆಡಿ ಅಣ್ಣ ನೀವು ಹಂಚಿಡು ಆ ಮಾರ್ಗಿಡು ತಿರುವುತ್ಲೆ ರೆಡಿ ಬಲೆ ಬಲೆ ಅಕ್ಕನಕುಲ್ ಬಲೆ ಬಲೆ ನಿಕಲಗೆ ನೆಕ್ಸ್ಟ್ ಮ್ಯಾಚ್ ನಿಕಲೋಡೆ ಬೋಪಿನ್ ಬಲೆ ಅವಲಂತ ಬಲೆ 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 ಅವಲಂತ ಹಾ ಕುದ್ರಿ ಪದಾವ್ ಸುರುತ್ತ ಸುತ್ತುಡು ಕುದ್ರಿ ಪದಾವ್ ಆಜೆ ಕಾಲಾತನ ಗಂಟೆ ಆಜೆ ಕಾಲನೆ ಇಂಗಲ ಆಜೆ ಗಂಟೆ ಮುಗಿಪೋಡು ಎಂದ ಮೂಲು ಗೊಪ್ಪುನಗಲ ಹೆಚ್ಚ ಆತಜಿ ಬಂಡ್ನಗಲನೆ ಸಮಸ್ಯೆ ಅಬಿಟ್ಟು ಉಗ್ರನ ಕಾಟ ಅಂಡ ಮೂಲ ಆತಜಿ ಬಂಡ್ನಗಲನೆ ಕಾಟ ಹೆಚ್ಚಾನೆಗಲಿ ಯಾನ ಅಬೇಕೆ ಕಡೆ ಪಂಡೆ ಮಾಸ್ಟರ್ ಖಾಲಿ ಗೊಬ್ಬುನಗಲು ಮೂಲ ಕಲ್ಲಟ್ಟಿಪ್ಪಾಡು ವರ್ಮ ಜನ ಗೊಬ್ಬುನಗಲು 15 ಜನ ಆತಜಿ ಬಂಡ್ನಗಲು ಆರೆಗೆ ಅಂಪೇರಿಗೆ ಸಂಶಯ ಏರ್ನ ಕೇನು ನುಂದು ಉಮೇದು ನನ್ನ ಬರ್ಪೇರ್ಸ ಕಾಪಾಡು 355 ದಿನ ಕಾಪಾಡು ಅನ್ನ ಮೂಲೊಂಜಿ ಅಪವಾದ ಬರೊಂದುಂಡು ದಾದಗೆ ಬರಿಟಿತ್ತಿನಗಲು ಕಾರ್ ಕೊರ್ಪೇರಿಂದ ಗ್ರಿಪ್ಪಿಗೆ ಕಾರು ಕೊರಿಯರ್ ಅಪಗ ನಾ ಟೀಮ್ ಡಿಸ್ಕ್ವಾಲಿಫೈ ಐಕೆ ಬನ್ನಿ ವಾಲಂಟಿಯರ್ ನಕಲು ಅನ್ನ ಬರಿಟಿಪ್ಪುಲೆ ಬೊಕ್ಕ ಸಪೋರ್ಟರ್ಸ್ ಪಿರೆ ಇಪ್ಪಲೆ ಒರಿ ಮಾತ್ರ ಸಪೋರ್ಟರ್ಸ್ ಉಂತಾರೆ ಯಾನ್ ಎಕಡ್ಲ ಬಂತೆ ಒರಿ ಮಾತ್ರ ಸಪೋರ್ಟರ್ಸ್ ಇಪ್ಪರೆ 9+1 ಬಂತೀನಿ ಕಾರ್ ಪ್ಲೇಯರ್ ನಕಲು ಒರಿಯಾಗ ಬಿತ್ತುಂತದನೆ ಕಾರ್ ಅಡ್ಡದಿಯರ್ ಡಿಸ್ಕ್ವಾಲಿಫೈ ಮಲ್ಪ ಸೆಮಿಫೈನಲ್ ಮ್ಯಾಚ್ ಉಲ್ಲ ಪಕ್ಕಡೆ ಒಂಜಿ ನಿಕಲ್ನ ಟೀಮ್ ಕಲೆ ಒಂಚಿನ ಪ್ರಯತ್ನ ಮಲ್ಪೊರ್ಚಿ ಅಂದ್ ಬೇಬಂಡ ನಿಕಲು ದೀತಿಜಿ ಬಂದು ಚೊರೆ ಮಲ್ತಾಡ ಲೈವ್ ಒಂದುಂಡು
ಅವಂದು ಆ ರಡ್ಡು ಮರ್ಗಿಲ್ಲ ಕ್ಯಾಮರಾ ಉಂಡು ಆ ಎದುರು ಬಲ್ಲು ಬಿಡ್ಲೆ. ಬಲ್ಲು ಅಡ್ಡಟ್ಲ ಉಂಡು ಬಲ್ಲು ಬಿಡ್ಲಿ ಬಲ್ಲು ಬೋಡು ಚೂರು ಬಲ್ಲು ಬಿಡ್ಲೆ ಬಲ್ಲು ಬಿಡ್ಲಿ ಅವ್ರು ಸೆಂಟರ್ ಮಾರ್ಕ್ ಬಾರ್ದು ಅಂದ ನಿಕುಲು ಪತಿ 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 ಸೆಂಟರ್ ಯಾವ ಕ್ಯಾಪ್ಟನ್ ರೆಡಿ ಅವ್ಳು ಪಂಜೋಕುಲು ಅಣ್ಣ ಚೂರು ಅಕ್ಕ ಪೂರ ಬಿರಂತ್ಲೆ ಪಿರ. ಒರಿ ಸಪೋರ್ಟರ್ ಏರ್ ನಿಗ್ಲ ಟೀಮ್ ಉಡು ಸಪೋರ್ಟರ್ ಏರ್ 9+1 ಏರ್ ಮೂಲು ಇರ್ಬೇಕು ಹಾಕುಲಿ ನಿಕ್ಕುಲ್ ಒಂದು ಹೆಚ್ಚೆ ಗುರ್ತಂಡಲ ಬಂಗಾಪಿನ ಅಣ್ಣ. ಅಣ್ಣ ಯಾವ ಮೇ ನೇಜಿ ನಡ್ರಿ ಅಣ್ಣ ಕ್ಯಾಪ್ಟನ್ ರೆಡಿ ಯಾವ ಅಣ್ಣ ನೀತು ಅಣ್ಣ ನೀತು ಐಕಲ ಬಟ್ಟೆ ಇರುಬತ್ನ ಸಿನೋರ ರೋಸನ್ ಡಿಸೋಸನ್ ಇರುಬತ್ನ ಈ ಅಮೂಲ್ ಬಾಯ್ ದಿನೇಶ ದಾದಾ ದಿನೇಶ ಪತಿ ಕ್ಯಾಪ್ಟನ್ ರೆಡಿ ಬೋತ್ ಟೀಮ್ ಕ್ಯಾಪ್ಟನ್ ರೆಡಿ ಸಪೋರ್ಟರ್ ಮೂಲುಂಡು ರೆಡಿ ಲಾಸ್ಟ್ ಸಪೋರ್ಟರ್ ರೆಡಿ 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 ಅಣ್ಣ ಬಿರಂತ್ಲೆ పోతిన బల్లు పిరబరనుండు పోతిన బల్లు పిరబరనుండు పోతిన బల్లు పిరబరనుండు ಬಿರಂತ್ಲೆ ಎಸ್ ಭಾಗವಹಿಸೈನ 10 ತಂಡರು ಕುಡಂಜಿ ಫೈನಲ್ ಪ್ರವೇಶ ಮಲ್ದೇರೆ ಕುತ್ತಿರಿ ಪದವದಕಲು ಬಲೆ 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 ಪುಂಜಕಲು ಬಲೆ ಅಣ್ಣ ಬರಿಕುಂಟೆ ಅಕ್ಕನಕಲು ಬಲೆ ಬಲೆ ಪತಿ ಪತಿ ಓಲೇರ್ ದೈಲ ಬೆಟ್ಟುಲ ಕಲ್ಲಮನ್ಕೂರು ಬರಿ ಫೈನಲ್ ಪ್ರವೇಶ ಮಲ್ತಿನ ರಟ್ಟಿಮು ಅರುಣ ಓ ಫೈನಲ್ ಪ್ರವೇಶ ಮಲ್ತಿನ ಫೈನಲ್ ಪ್ರವೇಶ ಮಲ್ತಿನ ಕುತ್ತಿರಿ ಪದವು ಏಲ ಓಂಕಾರ ಬೀಲ ಬಲೆ ಟಾಸ್ ಬಲೆ ಅಕಲು ಬಲೆ ರೆಡಿ ಪ್ಲೇ ಒಂಜಿ ಮೀಟ್ ಇದು ಟಾಸ್ ವಿನ್ ಆದಿನಕಲು ದೈಲಬೆಟ್ಟು ದೈಲಬೆಟ್ಟು ಪಕ್ಕ ಕಲ್ಲಮಣ್ಕೋರು ಐಟ್ ದೈಲಬೆಟ್ಟು ದಕ್ಕಲು ಟಾಸ್ ವಿನ್ ಆತೇರು ಕೋರ್ಟ್ ಚಾಯ್ಸ್ ಮಲ್ತಿನ ನಿಕ್ಲು ಒಂದು ಭಯಂಕರ ಸಮಸ್ಯೆ ಮಾರೆ ಟಾಸ್ ವಿನ್ ಆತಾರೆ ಯಾಕಲೆ ಅವು ಕೋರ್ಟ್ ಬೋರ್ಡ್ ಬಂದ್ರೆ ಗೊಬ್ಬರ ಮಾತ್ರ ಹಾಕು ಕಂಡೋನು ಕೊಂಡು ಪೂಜೆರವಾ ಕಂಡೋನು ಕೊಂಡೋಗ ಪೂಜೆರು ಖಾಲಿ ಗೊಬ್ಬರ ಪತಿ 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 ಬಲೆ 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 ಅರುಣಣ್ಣ ಓ ಮುರಳಂಜಿ ಉಡುಪಿ ಒಂಜಿ ಒಂದೇ ಕೆಸರದ ಗೊಬ್ಬ ಮಲ್ತ ಕಾರ್ಯಕ್ರಮ ಅಲ್ತ ಕಾರ್ಯಕ್ರಮ ಪೂರ ಕಾರ್ಯಕ್ರಮ ಎಡ್ಡೆ ಆತಂಡು ಲಾಸ್ಟ್ ಒಂಜಿ ಅರ್ಥಪೂರ್ಣ ಕಾರ್ಯಕ್ರಮ ಮಲ್ತೇರು ಆ ಕಂಡೋಡು ನೇಜಿ ನಡ್ಪುನ ಅದೇ ಮೂಲ ಪೊರ್ತು ಕಡೆಸುಜಿಂದ ನೇಜಿ ನಡ್ರೆತ್ತೇರು ಮಕ್ಕಳು ಏರ್ಲಜ ಕುದ್ರಿ ಪದವದಕ್ಕಲೆ ನಡ್ತುವೇರು ಆತಲ ಯಾಕೆ ಒಕ್ಕೊಂದಿತ್ತೇರು ಕ್ಯಾಪ್ಟನ್ ರೆಡಿ ಅಣ್ಣ ಒಂದು ಪುಂಜೋಲ್ನ ಮ್ಯಾಚ್ ಅಣ್ಣ ಒಂದು ಪುಂಜೋಲ್ನ ಮ್ಯಾಚ್ ನಿಕಲು ಅಂಜೋಲ ನಂಡ ಪಿರಬೋಲೆ ಸಂಶಯ ಎತ್ತಂದ ಎತ್ತುಂತಲಿ ಕ್ಯಾಪ್ಟನ್ ರೆಡಿ ರೆಡಿ ಒಂಜಿ ಮೇಟ್ ಕಲ್ಲ ಮುನ್ಕೂರು ಒಂಜಿ ಯಾರ್ಲಂತಲೆ ಆಂಜೋಕುಲ್ ಕೋಚು ದೈಲಬೆಟ್ಟು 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 ಸುತ್ತ ಸುತ್ತನು ಕಲ್ಲ ಮುನ್ಕೂರು ದಕ್ಕಲು ಒಯ್ತೇರು ದೈಲಬೆಟ್ಟುರ್ದು ಬಲ್ಲ ಕಲ್ಲ ಮುನ್ಕೂರು ಬತ್ತಂಡು ಅಣ್ಣ ಆಂಜೋಕುಲು ಕುದ್ರಿ ಪದವಲ ಓಂಕಾರಿ ಎಲ್ಲ ಟಾಸ್ ಬಲೆಣ್ಣ ಅಣ್ಣ ಫೈನಲ್ ಸುತ್ತು ಪ್ರವೇಶ ಬಲ್ದಿನ ಅಂಚಿನ ಬೇಗ ಬನ್ನಿ. ಬೊಕ್ಕ ಕಲ್ಲ ಮುಣ್ಕೂರು ಒಂಜೆ ವರನೆ ಯಾವ ಓಂಕಾರ್ ಯಾವ ವರನೆ ಬೇಗ ಬಲೆ ಬಲೆ ಓಂಕಾರ್ ಕಲ್ಲ ಮುಣ್ಕೂರು ಬಲೆನ ರಡ್ಜನಲ್ಲ ಬಲೆ ಓಂಕಾರ್ಲ ಕುದ್ರಿ ಪದವ್ ಅಣ್ಣ ಕುದ್ರಿ ಪದವದ ದಿನೇಶ ಟಾಸ್ ಬಲೆ ಟಾಸ್ಗೆ ನಿಖಿಲ ಕೊಂಚ 2 ನಿಮಿಷ ರೆಸ್ಟ್ ಉಂಡು ಬಲೆ ಓಂಕಾರ ದಕ್ಕಲು ಬತ್ತೇರಿ ಕುದ್ರಿ ಪದವ್ ದಕ್ಕಲು ನಿಖಲು ಇನಿ ಎಂಕ್ ಬಲ್ಲ ದಕ್ಕಲು ಅನ್ನೋ ಸುರು ಅಂಡಲ್ ನಿಖಲ ಇನ್ನಲ್ಲ ಮುನ್ನಲ್ಲ ಹೆಂಗೆ ಗೊತ್ತುಂಡು ನಿಖಲು ಏರು ದಾದ ಅಂದು ಗೊತ್ತುಂಡು ಬಲೆ ಬಲೆ ಪಕ್ಕಡೆ ಎನ್ನ ಒಂದು ನೀರು ಅಯ್ಯೋ ಮಾರ ಈ ದಾದ ನಿಂಗೆ ಗೊತ್ತುಂಡು ಬಲ ಉನ್ನೇ ಚಾವು ದಾದ ಉನ್ನಿಗ್ಲ ನಿಖಲ್ನ ಕುದ್ರಿ ಪದವ್ ದಕ್ಕಲ ಇಡೀ ಪೂರ ಪಾತ್ರ ಪರಿಚಯ ಪೂರ ಗೊತ್ತುಂಡು 375 ನಮ್ಮ ಓಲು ಪನ್ಲ ಗೊತ್ತುಂಡು ಇಡೀ ಕಮ್ಮಲ್ದ ಪುಣಕುಲ್ಲ ನಮ್ಮ ಬಲ ಎಸ್ ಕ್ಯಾಪ್ಟನ್ ರೆಡಿ ಅತ ನಿಕುಲು ಮಲ್ತಿನ ಗೆಸ್ಚರ್ ಏನಂದ ಎಲ್ಲ ಲೈವ್ ಉಡ್ತುಂಡಲ್ಲ ಗೊತ್ತಾಪುಂಡು Ready? ತುರ್ತೇಡಿ ಲೈವ್ ಲಾವೊಂದುಂಡು Ready? ಟೀಮ್ಸ್ ರೋಪ್ ಟೈಟ್ ಕ್ಯಾಪ್ಟನ್ ರೆಡಿ ಸುರತ್ತ ಸುತ್ತನು ಕಲ್ಲ ಮನ್ಕೊಡ್ದಾಗಲು ಹೋಯ್ತಾ ನನ್ನ 2ನೇ ಸುತ್ತು ಮರ್ಕೆಲ ಪಕ್ಕ ಬಿಡ ಆಚಿಂಚಿದಾತ ಬಂದೆ ಬುಡಂದಿಚ್ಚರು ಅಕುಲ ಬುಡುಪುಜೇರು ಮಕ್ಕಳ ಬುಡುಪುಜೇರು ಒಂಜಿ ಬೀಟ್ ಅರ್ಧ ಇಂಚ್ ರಡ್ಡಿ పోతిన బల్లు పిరబరనుండు పోతిన బల్లు పిరబరనుండు ಅಂಚಿ ಉಂಚಿ ಒಂಜಿ ಎನ್ಮಂಚಿ ದಾತು ಬಲ್ಲಿತ ಕಲ್ಲ ಮುನ್ಕುರ್ದ ಮೇಟುಂಡು ಒಂಜಿ ಫೀಟ್ ಪೋಂಡು ಒಂಜಿ ಬಿಟ್ಟು ಪೋ ಕೂಡ ಪಿರವತ್ತನ್ ಅಣ್ಣ ಅದೇ ಬ್ಯಾಂಡ್ದಕ್ಲು ಒಂಚೂರುಂತಲೆ ಇಪ್ಪಡಿ ಪಡಿ ಮೂಲು ಸೇರ್ನ ಜನ ಮೊದಲು ಗಟ್ಟಿ ಚಪ್ಪಾಲದ ಒಂಜಿ ಆಶೀರ್ವಾದ ಮಲ್ಪಲೆ ತಂಗಡಿಯಲ್ಲಿ ನಮ್ಮ ಕಾಡಿಯಲ್ಲಿ ಒಂಚೂರು ಖಾಲಿ ಕುಲೊಂದೇತುದಿನಿ ಒಂಜಿ ಚಪ್ಪಾಲೆಲ್ಲ ಬಟ್ಲೆ ಒಂದು ಫೈನಲ್ ಬ್ಯಾಂಡ್ ಚಪ್ಪಾಲೆ ಅವಡು ನಮ್ಮ ಆರೋಗ್ಯ ಗೆಟ್ಟಿಗೆ ಚಪ್ಪಾಲೆ
ಒಂದು ಫೈನಲ್ ದ ಗೊಬ್ಬು ಪೊಂಜೋಲ್ನ ಮ್ಯಾಚ್ ನಮ್ಮ ಮೆಗ್ದಿಪಲ್ಲಿ ಅಪ್ಪೆಲ್ಲು ಪೇರು ಮಾಮಿ ತಮ್ಮಲೆಲ್ಲು ಪೇರು ಮಾಮಿ ಮರ್ಮಲ್ಲಕುಲು ಗಟ್ಟಿ ಚಪ್ಪಲ್ ದೈಲಬೆಟ್ಟು ಕಲ್ಲ ಮುನ್ಕೂರ್ಗು ಪೋಂದುಂಡು ಮೂಜಿ ತಂಡೋಡು ಇನಿತ ಕೂಟದ ಒಂಜನೇ ಬಹುಮಾನ ಕಲ್ಲ ಮುನ್ಕೂರು ಭಾಗವಹಿಸಿನ ಮೂಜಿ ತಂಡೋಡು ಇಂತ ಕೂಟದ ರಟನೆ ಬಹುಮಾನ ದೈಲಬೆಟ್ಟುದ ಎಸ್ ನಿಗುಲ್ ಕೈ ಕೂರ್ಕೊಳ್ಳಿ ಅಣ್ಣ ಬ್ಯಾಂಡ್ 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 ಈ ಒಂಜಿ ಪೊಣ್ಣು ಪೊಂಜೋಲ ವಿಭಾಗದ ಫೈನಲ್ ಹಂತಡ ಸುರುತ್ತೈನ ಪಡೆಯಿನಕುಲು ದೈಲಬೆಟ್ಟು ಕಲ್ಲಮುನ್ಕೂರು ದೈಲಬೆಟ್ಟದ ಪೊಣ್ಣು ಪೊಂಜೋಲು ರಟನೆ ಬಹುಮಾನ ಅನ್ನ ಸೆಕೆಂಡ್ ಕೊರ್ಲಿ ಪೋಲೆ ಗೊಬ್ಬು ನೀರು ತುಂಬು ಗೊಬ್ಬು ನೀರು ಬಕ್ಕ ನಮ್ಮ ಮೆಗ್ದಿಪಲ್ಲಿ ಎಲ್ಲ ಕತ್ತಿನ ಕೂಟ ಬಲೆ ಸೆಕೆಂಡ್ ಕೊರ್ಲಿ ಆಪುಜಿ ಬಂದ್ರೆ ಕ್ರೀಡೆ ಒಂಜಿ ಸ್ಪೋರ್ಟ್ಸ್ ಒಂಜಿ ನಿಯಮ ಉಂಟು ಗೆಂದಿನ ಕಲಿಗೆ ಸೋತಿನ ಕಲು ಕೈಕೊರ್ಪಿನ ನಿಗುಲು ಸೋತಾಟಲ ಮಲ್ಲಜ್ಜಿ ಇಡೀ ಜನಕಲ್ನ ಮನಸ್ಸು ಗೆಂದಿಯರ್ ಅವು ಬೋಡಾಯ್ನ್ ದೇ ಬಣ್ಣಗ ಸೆಮಿಫೈನಲ್ ಸೋತಿನಕಲ್ನ ಮನಸ್ಸು ಎಂಚ ಬಣ್ಣಗ ಒಂಜಿ ಪೊಣ್ಣನ್ನು ಮದ್ಮೆ ಮಲ್ತದ್ದು ಪೊಣ್ಣೊಚ್ಚಿದ್ದು ಕೊರ್ನಾಗ ಎಂಚ ಕುಟುಂಬದ ಕಲೆಗೆ ಅವೇ ಬೇಜಾರಪ್ಪ ನಾವು ಸೆಮಿಫೈನಲ್ ಗೆಂದಿನ ಕಲೆ ಅಣ್ಣನ ಕಲೆ ಫಸ್ಟ್ ಹತ್ತಲ್ಲ ಸೆಕೆಂಡ್ ಗೆಂದಿರ್ತಾವು ಖುಷಿ ಅಪ್ಪೆಲ್ಲ ಎದುರು ಜೋಕುಲ್ಗೆ ಹೋಯ್ತಿನಿಗೆ ಅವು ಸೋತುಂದೆ ಬಿಟ್ಟು ಅವು ಅಪ್ಪೆನ ಮನಸ್ಸು ನೆಕ್ಸ್ಟ್ ಐತೆ ಅಮ್ಮಲ್ಲನ ಮ್ಯಾಚ್ ಒಂದು ಎಸ್ ಬರಿಕೊಂತಲೆ ಬಲೆ ಫೈನಲ್ ಪ್ರವೇಶ ಮಲ್ದಿನ ಆನ್ ಜೋಕುಲು ಬಲೆ ದಯಮಲ್ತು ಬಲೆ ಆಯ್ತಾ ನಡುಟು ಶಿವಣ್ಣ ಬಾರಿ ಪೊರ್ಲುದ ಮ್ಯಾಚ್ ಮುಗಿತಲ್ಲದ ಚುಕ್ಕಿ ದೀಪಿನ ಚಿನ್ನ ಪೊರ್ತುಲ್ಲ ಎರಡು ಟೀಮ್ ತಗೊಳ್ಳ ಲೈನ್ ಅಪ್ ಮಲ್ಪಲೆ ಕುದಿರಿ ಪದ ಪಕ್ಕ ಓಂಕಾರ ತಗೊಳ್ಳು ಮೂಲೆ ಮಲ್ಪುಗ ದಯಪಂಡ ಇದ ಮುಟ ಪೊರ್ಲು ತೀರ್ಪು ಗೋರಿ ನಂಚಿನ ತೀರ್ಪು ಗರೇರ್ ಒಂಜಿ ವೈಟನ್ನಲ ಆಯುಷ್ಯ ಕಮ್ಮಿತ್ತಿನಕುಲು ಏರು ಕೆಂದಂಡ ತೀರ್ಪು ಗರೇರ್ ದಾದಾಂಡಿಯ ಮ್ಯಾಚ್ ಕೆನ್ನಗ ಬಯ್ಯನಗ ಬಾರಿ ಪೊರ್ಲುದ ಐಕ ಕೆಲವು ಇನ್ನಲೆ ಮುನ್ನಲೆ ಸಂಸ್ಕೃತ ಸುಸಂಸ್ಕೃತ ಶಬ್ದ ಮೇತ ಸೇರ್ದು ಪಂಪಿನಂಚಿನ ಪಾತೆರ ಖಂಡಿತ ಅಂಪೈರ್ ಸೈತೆ ಪೋಯಿ ಖಂಡಿತ ಅಂಡ ಪೊರ್ಲುದ ತೀರ್ಪುಗಾರನಗಳು ತೀರ್ಪುಗಾರರು ಇಂಚಕ್ಕೆ ಸುಪ್ರೀಂ ಕೋರ್ಟ್ ಗೊರ್ಪಿನಂಚಿನ ತೀರ್ಪುಗಾರರ ಲೆಕ್ಕ ನಮ್ಮ ತೀರ್ಪುಗಾರರು ನ್ಯಾಯಾಲಯದ ನ್ಯಾಯ ದೇವತೆ ಲಜ್ಜಿ ಚರ್ಚೆಗೆ ಆಸ್ಪದ ಲಜ್ಜಿ ಕಣ್ಣಿಗೆ ಗುಂಟು ಕಟ್ಟಿದಿನಂಚಿನ ಒಂಜಿ ನ್ಯಾಯ ದೇವತೆ ಲಜ್ಜಿ ಅಂಚಿನ ಪೊರ್ಲು ತೀರ್ಪುಗಾರನಂಚಿನ ತೀರ್ಪುಗಾರರು ನಮ್ಮ ರಾಜ್ಯನ ಅಕ್ಕನ ಕುಲುಲೇರು ಒಂಜ್ಮೇಟ್ ದಿವ್ಯಾ ಮೇರುವೆಲ್ ಕಿನಿಗೋಲಿಡು ಒಂಜಿ ಕ್ರೀಡಾ ಕಲ್ಪವನಂಚಿನ ಗೊಬ್ಬುದ ಕಲ್ಪವನಂಚಿನ ಟೀಚರ್ ಅವತ್ತಂದೆ ಕುಟುಂಬಿ ಸಮಾಜದ ಮಸ್ತ್ ಕಬಡ್ಡಿ ತಂಡಂಡು ಐಟೊಂದು ಎಡ್ಡೆ ಕಬಡ್ಡಿ ಆಟಗಾರ್ತೆ ಹೆಂಚಿನಂಚಿನ ದಿವ್ಯಾ ಮೇರ್ನ ತೀರ್ಪು ಖುಷಿ ಆದ ನಿಗುಲನ್ನು ಚಪ್ಪಾಲೆ ಬಡುದು ಆಶೀರ್ವಾದ ಮಲ್ತಾರೆ ನನ್ನ 6 ಮಲ್ದಿನ ತೀರ್ಪು ಗೊಜ್ಜಿ ಸಲ್ಮಾನ್ ಖಾನ್ ಲೆಕ್ಕ ಐತೊಟ್ಟಿಗೂ ಮಮತಾ ಮೇಡಮ್ ಮೇರೆ ನಾನು ಸುರುದುಪಿನಿ ಮೇರ್ಲ ಕೈ ಎನ್ನ ಕೈತಲ್ದ ಊರ್ದ ಅನ್ಸರ್ ಸ್ಕೂಲ್ದ ಟೀಚರ್ ಮೇರ್ಲ ಒಂಜಿ ಎಡ್ಡೆ ಮೇರ್ನ ತೀರ್ಪು ಕುಚಂದ ಒಂಜಿ ಗಟ್ಟಿ ಚಪ್ಪಾಲದೊಂಜಿ ಆಶೀರ್ವಾದ ಮಲ್ತಾರೆ ನಂಡ ಮೇರ್ ಮಲ್ದಿನಂಚಿನ ತೀರ್ಪು ಗೊಂಜಿ ಸಲ್ಮಾನ್ ತಾಣದ ಲೆಕ್ಕ ಟೀಚರ್ನ ಕಲ್ನ ಬದುಕಿ ಇಂಚ ಪಂಡ ಒಂಜಿ ಕೊಡಪನ ಐತಿ ಲೆಕ್ಕ ಕೊಡಪನ ಜಿಂಜೋಡು ತುಂಬ ಬಗ್ಗುಂಡು ಬಗ್ಗಿ ಬಕ್ಕ ಜಿಂಜಿನು ಜಿಂಜಿ ಬಕ್ಕ ಕೂಡ ಬಗ್ಗುಂಡು ದೇ ಪಂಡ ದಾನ ಮಲ್ಪರೆ ಟೀಚರ್ನ ಕಲ್ನ ಬದುಕಿ ಇಂಚ ಪಂಡ ತನ್ನ ಇಲ್ಲದ ಜೋಕುಲೇನು ಇಲ್ಲಡು ಬುರ್ದು ಬತ್ತು ಎನ್ನ ಶಾಲೆಡಿತ್ತಿನ ಜೋಕುಲಿಗೆ ಬಂಗಾರ ಬಲ್ಲಿ ಅರ್ಧಂಬರ್ಧ ಬಂಜಿಗೆ ತಿಂದದ್ದು ಅರ್ಧಂಬರ್ಧ ಬಂಜಿದ್ದು ಬಸ ತಪ್ಪು ಬಂದ್ಬಿಡ ಬೇಜಾರ್ಡ್ ಬರ್ಪಿನ ಟೀಚರ್ನಗಳ ವೃತ್ತಿ ದುಮ್ಮದ ಟೀಚರ್ ಕ್ರೀಡಾ ಎಡ್ಡೆ ಶಿಕ್ಷಕ ಪ್ರಶಸ್ತಿ ಪಡೆಯ ಬಂದ್ಬಿಡ ಟೀಚರ್ನಗಳಿಗೆ ಚಪ್ಪಾಲೆ ಮಾಲ್ತಾರೆ ನಂಡ ಆಯ್ತಾ ಒಟ್ಟಿಗೂ ಆಂಜೋಕುಲ್ನ ತೀರ್ಪುಗಾರರು ನಮ್ಮೊಟ್ಟಿಗೂ ತೀರ್ಪುಗಾರನವರು ಏರ್ಪಂಡ ಇಲ್ಫ್ರೆಡ್ ಮೆರೊನ್ನ ಮೇರು ವಾಲಿಬಾಲ್ ಆಟಗಾರ ಅದು ಯಾನ್ ತೂತಿನಂಚಿನಾರು ಆಯ್ತಾ ಒಟ್ಟಿಗೂ ವಾಲಿಬಾಲ್ದ ತರಬೇತರು ಆಯ್ತಾ ಒಟ್ಟಿಗೂ ಸತೀಶನ್ನೇ ಎಡ್ಡೆ ತೀರ್ಪುಗಾರರು ಆಯ್ತಾ ಒಟ್ಟಿಗೂ ಇದ ಮುಟ ಪುದರ್ಬನ್ಯಗಳು ಎಂಗುಲು ಪಾತಿರ್ನಗಳು ಬಂಡ ಶ್ರೀಶನ್ಯ ಅದುಪು ಆರ್ನ ಗೊತ್ತಿತ್ತಿನಾರು ಆಯ್ತು ಶಿವನ್ಯ ಅದುಪು ಆರ್ನ ಬಗ್ಗೆ ಎಲ್ಲ ಗೊತ್ತುಂಡು ಏನನು ವೀಕ್ಷಕ ವಿವರಣೆ ಮಲ್ಪರ ಅವಕಾಶ ಮಲ್ತು ಗೊರ್ನಕುಲು ಬಂಡ KFC ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಎನ್ನ ಬುಧರು ಅರುಣ್ ಶೆಟ್ಟಿ ಕೆಂಜರ್ ಬಂದು ಯಾನು ವೃತ್ತಿಡು ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಲ್ಡು ಏರ್ ಸೈಡ್ ಸಿವಿಲ್ ಮೇಂಟೆನೆನ್ಸ್ ಡಿಪಾರ್ಟ್ಮೆಂಟ್ ಏರ್ ಸೈಡ್ ಸೂಪರ್ವೈಸರ್ ಅದು ವರ್ಕ್ ಮಲ್ತೊಂದಲ್ಲೇ ಆಯ್ತಾ ಒಟ್ಟಿಗೂ ವೃತ್ತಿದೊಟ್ಟಿಗೂ ಪ್ರವೃತ್ತಿ ಅದು ಎಲ್ಲೇ ಮಟ್ಟದ ನಿಖಲ್ ಕೊರಿನಂಚೆ ಸಂಘಟಕರು ಕೊರಿನಂಚಿನ ಎಲ್ಲೇ ಮಟ್ಟದ ಕ್ರೀಡಾ ನಿರೂಪಕ್ಕೆ ಅದು ಬೇನೊಂದಲ್ಲೇ ಆಯ್ತಾ ಒಟ್ಟಿಗೂ ತುಳುನಾಡದ ಕಂಬಲಾಡು ಒಂದು ಎರ್ತೊಟ್ಟಿಗೂ ಬರೋದು ಎನ್ನು ಮಲ್ತಿನಂಚಿನ ನಿರೂಪಣೆ ಖುಷಿ ಆದಿತ್ತು ನಂಡ ಮುಕುಲ್ ಮಲ್ತಿನ ನಿರೂಪಣೆ ಖುಷಿ ಆದಿತ್ತಂಡ ನಿಖಲ್ ಚಪ್ಪಾಲೆ ಒಂಜಿ ಗಟ್ಟಿ ಚಪ್ಪಾಲದ ಆಶೀರ್ವಾದ ಮಲ್ತಾರೆ ಕೊರಿಯನ್ ನೆಕ್ಕಂಡ ಎಂಗುಲು ಈತ ಕಾಂಡಿರ್ದು ಬಯ್ಯ ಮುಟ್ಟ ಪಾತ್ರೆ ನೆಕೋಜಿ ಸಲ್ಮಾನ್ ತಾಣದ ಲೆಕ್ಕ ಆಯ್ತಾ ಒಟ್ಟಿಗೂ ಸಂಘಟಕರು ಎಂಗ ಯಾನು ಮಸ್ತ್ ಕಡೆಗೆ ನಿರೂಪಣೆಗೆ ಪೋಪೆ ಮಲ್ಲ ನಿರೂಪಕ್ಕೆ ಎಲ್ಲ ನಿರೂಪಕ್ಕೆ ಅದು ಪೋತೆ ಅಂದಲ್ಲ ಈ ಕೂಟದಾಗ ಹಿಂಗೆ ಮಸ್ತ್ ಖುಷಿ ಏನಿ ಬಂದಾಗ ಒವೇ ಒಂಜಿ ಬೋರ್ಡು ಕೆನ್ನಗಲ ಪಣ್ಯಕ ತುಳುಟು ಪನ್ನೆಡು ಪನ್ಯ ದೊಂಡೆಡ ಅವರ ಲೆಕ್ಕ ಮಸ್ತ್ ರಬಕ್ಕ ಒಂಜಿ ಕಂತು ಕೊರ್ಮಿ ನೀರಾ ದುಪ್ಪಾಡು ಗೊಬ್ಬುಣಕಲೆ ಸಲ್ಲಕರಣ ಮಸ್ತ್ ಕೊರಿನಂಚಿನ ಸಂಘಟಕರು ಕೊಂಜಿ ನಿಕಲು ಗಟ್ಟಿ ಚಪ್ಪಾಳದ ಆಶೀರ್ವಾದ ಮಲ್ತಾರೆ ನಂಡ ಆ ಸಂಘಟಕರು ಬೆನ್ನೆ ಕೊಂಜ ಕಲೆಗೆ ಸಲ್ಮಾನ್ ತಾಣದ ಲೆಕ್ಕ
ಐತ ಒಟ್ಟುಗು ನಮ್ಮ ಪಾತಿಯರ್ನ ನಿಕಲ ಗಟ್ಟಿಡು ಸೊರ ಕೊರಿನಂಚಿನ ಆ ಸೌಂಡ್ ದಕುಲು ಅದಪ್ಪು ಕ್ಯಾಮರಾಮ್ಯಾನ್ ಅದಪ್ಪು ಚಾವಡಿ ದಕುಲು ಅದಪ್ಪು ಒಣಸದ ವ್ಯವಸ್ಥೆ ಮಲ್ತಿನಕುಲು ಬಲಸಿನಕುಲು ಅದಪ್ಪು ನಿರಂತರ ಒಂಜರ ತಿಂಗಳು ಬೆಗರ ಬೆನ್ನೆಂಚಿನ ಕೆಳಗೆ ನನ್ನ ಅಕೇರಿಗೆ ಮುಗಿತಲ ಚುಕ್ಕಿ ದೇಪಿನ ದುಂಬು ರಡ್ಡೆ ತಂಡದ ಕೆಲೆಗಳು ಗಟ್ಟಿ ಚಪ್ಪಳದ ಆಶೀರ್ವಾದ ಮಲ್ಪನೆ ನನ್ನ ಮುನ್ನುತ್ತ ಅಜಿಪತ್ತ ಇಂದಿನ ಕಾಪಾಡು ಎಸ್ ಫೈನಲ್ ಪ್ರವೇಶ ಮಲ್ತಿನ ಕೆಳಗೆ ಈ ಗೋಧುಲಿ ಪುರದ ಶುಭಾಶಯನ ಪಣೊಂದು ಕ್ಯಾಪ್ಟನ್ ರೆಡಿ ಒಂದು ಬರ್ಗಂಡು ಓಂಕಾರ್ ಒಂದು ಬಕೆಟ್ ನಿಟ್ಟೋಡಿ ಒಂಜಿ ಬೇಟೆ ಕುದ್ರಿ ಬಗಾವಲ ಆಯ್ತಾ ಒಟ್ಟು ಬ್ಯಾಂಡ್ ದಕುಲು ಬ್ಯಾಂಡ್ ದಕುಲು ಅಕಲಗಲ ಒಂಜಿ ಬಾರಿ ಪೊರ್ಲದ ಸಾಕಾರ ಡಿಜೆ ದಕುಲು ಅದಪ್ಪು ಓಂಕಾರ್ ಒಂಜಿ ಬೇಟೆ ಓಂಕಾರ ಬಕ್ಕೊಂಜಿ ಬೇಟೆ ಕುದ್ರಿ ಪದವು ಒಂಜಿ ಬೀಟ್ ಒಂಜರೆ ರಡ್ಡು ಬೀಟ್ ಓಂಕಾರ್ ಓಂಕಾರದ ಮರ್ಗೆಲ್ಡುಂಡು ಓಂಕಾರದ ಮರ್ಗೆಲ್ಡುಂಡು ಓಂಕಾರ್ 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 ಸುರುತ್ತ ಸುತ್ತನು ಓಂಕಾರ ದಕುಲು ಹೋಯ್ತಾರ ಆಯ್ತಾ ಒಟ್ಟುಗು ಬಾರಿ ಪೊರ್ಲು ಜನಗಳಿಗೆ ಇಂಪು ಕೋರಿ ನೆಂಚಿನ ಬ್ಯಾಂಡ್ ವಾದನ ದಕುಲು ಅಕಲೆಗೊಂಜಿ ಗಟ್ಟಿ ಚಪ್ಪಾಲದ ಆಶೀರ್ವಾದ ಮಲ್ಪಲೆ ಆಯ್ತಾ ಒಟ್ಟುಗು ಏತೇ ಬೇಜಾರು ಪಡು ಆ ಬಂಜಿಡು ಎಂಜಿನಲ ಬ್ಯಾನ್ ಎತ್ತುಂಡಲ್ಲ ಆ ಬಂಜಿದಲ ಇದು ಒಂದು ನಮ್ಮನ್ನು ಬಾರಿ ಪೊರ್ಲು ಪನ್ಪಿನಕುಲು ಏರಿಕೆಂಡ ಕೆಮರಾಮ್ಯಾನ್ ನಕುಲು ಸ್ಮೈಲ್ ಎಂದು ಪನ್ಪಿಡಿ ಅಜಿನ ಬಾರಿ ಪೊರ್ಲುಡು ಕೆಸರಡು ಬತ್ತದ ಫಟದೆತ್ತಿ ನಂಜಿ ಕೆಮರಾಮ್ಯಾನ್ ಅನ್ನಗೆ ಒಂಜಿ ಗಟ್ಟಿ ಚಪ್ಪಾಲೆದೊಂಜಿ ಆಶೀರ್ವಾದ ಮಲ್ಪಲೆ ಆಯ್ತಾ ಒಟ್ಟುಗು ಲೈವ್ ಮಲ್ತಿನಕಲ ಅದಪ್ಪು ಮಾತೆರಗಿಲ್ಲ ನಮ್ಮ ಶ್ರೀಶನ್ನ ನಮ್ಮಂಜಿ ನೇಮದ ಕಲೆಕ್ಟ್ ಪಂಡು ರಾಸಿಗೆ ಪೋಲಿ ಪಾಡು ಮಾತೆರಗಿಲ್ಲ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಡಿಜೆ ದಾರದಪ್ಪು ಬ್ಯಾಂಡ್ ದಕಲು ಅದಪ್ಪು ಯಾನು ಏರೆಗಂಡಲ ದಟ್ಟಿದು ಪಾತಿರ್ದಿತ್ತಂಡ ಮಾಪ್ ಮಲ್ಪಲೆ ಎಂಗಲೆಗೊಂಜಿ 8 ಗಂಟೆಗೆ ಮ್ಯಾಚ್ ಮುಗಿಯಪೋಡು ಪನ್ಪಿನ ಮ್ಯಾಚ್ ಮುಗಿಯಪೋಡು ಪಣೊಂಜಿ ಎಂಗಲೆಗೊಂಜಿ ಕೊರ್ದುಪ್ಪೇರು ಅಂಚೆ ಏರೆಗಲ ದಟ್ಟಿದು ಪಾತಿರ್ದಿತ್ತಂಡ ನಿಕುಲು ದಯಮಲ್ತದ ಪಲಾಯನ ಸ್ಥಾನ ಹಿಡಿದು ಮಾಪ್ ಮಲ್ಪಲೆ ಯಾನು ಪಾತಿಯರಿನ ಏರೆಗಲ್ನ ಕ್ವಶನ್ ಬಾಕಿ ಇತ್ತಂದ ಕೇಂದಿನ ಕ್ವಶನ್ ಏರೆಗಳ ಉತ್ತರ ಗೊತ್ತಿದ್ದ ಕೇಳಲಿ ಯಾನು ಪನ್ಪೆ ಅವಕಾಶಕ್ಕೆ ಒಂದನೆ ಮಲ್ತದೆ ಸುರುತ್ತ ಸುತ್ತನು ಓಂಕಾರದಕ್ಕಲು ಒಯ್ತೇರು ರಡ್ನೆ ಸುತ್ತಿಗೆ ಮರ್ಗಿಲ್ ಪಗರೊಂದಲ್ಲೇರು ಪತ್ತಿಬಲ್ ಅಂಚನೆ ಚಾವಡಿದ ಬಲ್ತಮೇಟ್ ಒಂಜಿ ಪೊಣ್ಣು ಕಾಂಡೇಟ್ ಬಯ್ಯ ಮಟ್ಟ ಕುಲ್ತೆ ನಲ್ತದ ಲಕ್ಕುಜ್ಜಲು ಅವೇ ಒಂಜಿ ಪೊಣ್ಣು ಬರವಣಿಗೆ ವಿಷಯ ಬಾರಿ ಮಲ್ಲ ಕಜ್ಜೆ ಮಲ್ತಿನಾಲು ಪ್ರತೀಕ್ಷಾ ಒಲೆಗ್ಲ ಒಂಜಿ ಜೋರನ ತಾಟಿ ನಿಕ್ಲು ಮಾತೆಲ್ಲ ಕೊರಡು ದೇಪನಗ ಒಂಜಿ ಪ್ರತಿ ಒಂಜಿ ಒಂದು ನಿಮಿಷ ಮಾಸ್ಟರ್ ಕ್ರ್ಯಾಂಪ್ ಆತನಿಗೆ ಸ್ಪ್ರೇ ಉಂಟು ಕ್ರ್ಯಾಂಪ್ ಆತನ ಸ್ಪ್ರೇ ಬರ್ಚಿ ಉಂತ ಅದನ್ನ ತಿಕ್ಕಲಿ ಆಗ್ಲೇ ಕ್ರ್ಯಾಂಪ್ ಆತನಿಗೆ ಕ್ರ್ಯಾಂಪ್ ಆತನಿಗೆ ದಾಲ ಜೈಕು ಚೂರು ಉಪ್ಪಿನ ನೀರ್ಗೋರ್ಲೆ ಸರಿಯಪ್ಪ ಮಸ್ ಆಯ್ತಾ ಒಟ್ಟುಗು ಕಲ್ಲಮ್ಮನ್ಕುರ್ದ ಜನಕಲ್ದ ಯಾನು ಮೋಕೆರಿಕೆ ನೆಂಜಿನ ಬಂಡ ನಮ್ಮ ಮಾತ ಇಲ್ಲದ ಜೊಕಲೆ ಸಂಸ್ಕಾರ ಬಗ್ಗೆ ಕಲ್ಪೊಂದಿಲ್ಲ ನಿಕಲೆ ಮಾತಾಡಲ್ಲ ಅಪ್ಪೆಲ್ಲಡಕೆಯನ್ನು ಬಂಡ ಸಂಸ್ಕಾರದ ಒಟ್ಟಿಗೂ ಸಂಸಾರದಲ್ಲ ಪರಿಚಯ ಕಲ್ಪೋಡು ಇತ್ತದ ಜೋಕಲಿಗೆ ಉಪ್ಪು ನಲೆ ಶಬ್ದ ಶ್ರೀಶನ್ನ ಬ್ರೋ ಬ್ರೋ ಸಿಸ್ ಆಂಟಿ ಅಂಕಲ್ ಬೊಕ್ಕ ಡ್ಯಾಡಿ ಮಮ್ಮಿ ಪಪ್ಪ ಅಂದಿತ್ತು ಅಲ್ತಕ ಡ್ಯಾಡ್ ಇಂದ ನನ್ನ ಡಾಡಾ ಅಂದಿಗೆ ಏನ ಪರಿಸ್ಥಿತಿ ಬರು ನಿಕುಲು ಇಲ್ಲದ ಜೋಕುಲು ದಯಮಲ್ತದ ಇಲ್ಲದ ಕಲೆಗೆ ಸಂಸಾರದ ದೇಪನ್ಪೆ ಬಣ್ಣಗ ನಿನ್ನ ಅಪ್ಪನ ಪಲಿ ಮಗ ದೊಡ್ಡಮ್ಮ ಅಪ್ಪನ ಮಗ ಚಿಕ್ಕಮ್ಮ ಅಮ್ಮೇರ್ನ ಪಲೆಯ ದೊಡ್ಡಪ್ಪ ಅಮ್ಮೇರ್ನ ಮಗೆ ಚಿಕ್ಕಪ್ಪ ಅಮ್ಮೇರ್ನ ಮೆಗ್ದಿ ಮಗ ಮಾಮಿ ಅಂಚೆ ಮಾತ ಸಂಸಾರದಲ್ಲ ಪರಿಚಯ ಕಲ್ಪಲೆ ಪನ್ನೊಂದು ಇನ್ನು ನಮ್ಮ ಬಲ್ಲದ ಮ್ಯಾಚ್ ಅನ್ನು ಮುಗಿತಲ್ಲದ ಚುಕ್ಕಿ ದೀಪಿನ ಅಂಚಿನ ಪುರ್ತುಡುಲ್ಲ ಒಂಜಿ ಸುತ್ತುನು ಓಂಕಾರದಗಳು ಒಯ್ತೇರು ರಡ್ನೆ ಸುತ್ತುಡುಲ್ಲ ಇತ್ತೆ ಎಂಚಾದ್ರ ಮಣ್ಣ ಶ್ರೀಶನ್ನ ಜೋಕುಲು ಅಪ್ಪೆಮ್ಮನ ಸಾಲ ಮಲ್ತದು ಲೋನ್ ಎತ್ತದು ಕಲ್ಪವೇರು ಜೋಕುಲು ಪರದೇಶ ಬೋಪೇರು ಪರದೇಶಡು ಪೋದು ಒಂಜಿ 5 ನಿಮಿಷಗಳ ಅಪ್ಪೆಮ್ಮಡ ಪಾತಿರ್ನಾಥ ಪುರ್ಸೊತ್ತುಜ್ಜಿ ಜೋಕುಲೆಗೆ ATM ಪೋದು ಕಾಸ್ತೇಪುನಟ್ಲ ತಾಳ್ಮೆಜ್ಜಿ ಗೂಗಲ್ ಪೇ ಫೋನ್ ಪೇ ಉಂಚಿನ ಮತ ಬೈತದೆ ಜೋಕುಲು ಗೇಮುಡು ಪ್ರಾಯದಕುಲು ಪೂರ ಮೊಬೈಲ್ ಮಸ್ತಿಡು ಪುಂಜೋಲ್ನಕುಲು ಪೂರ ಧಾರಾವಾಹಿಡು ಅಂಜೋಕುಲ್ನಕುಲು ಪೂರ ವಿಡಿಯೋ ಗೇಮ್ ಉಡುಲ್ಲೇರು ಲೆಪ್ಪೋಲೆ ನಂಗೆ ಮೆಸೆಂಜರ್ ವಾಟ್ಸಪ್ ಉಡು ದೋಸ್ತಿ ಕತೆ ಮಾತ ಫೇಸ್ಬುಕ್ ಉಡು ಪ್ರಾಯದಕುಲು ಪೂರ ವೃದ್ಧಾಶ್ರಮಡು ರೈತರು ಪುರ ಸಾಲದ ಬದಿಡು ಒಂಜಿ ನರಮನಿ ಆಧಾರ್ ಕಾರ್ಡ್ ಫೋಟೋ ತತ್ ಕೆಟ್ಟ ಜನಲತ್ತು ವಾಟ್ಸಪ್ ಡಿಪಿಟ್ ಇತ್ತಿನತ್ತು ಎಡ್ಡೆ ಜನಲತ್ತು ನಿಗಳು ದಯಮಲ್ತದು ಐಕ್ಯ ಪಂಪಿ ಪ್ರಪಂಚನು ಕರುಣಿಜ್ಜ ಪ್ರಪಂಚ ಅಂತ ದಯಮಲ್ತದು ಮಾತರೆಗಿಲ್ಲ ಈತ ಪುರ್ತು ವೀಕ್ಷಕರನ್ನ ಮಲ್ಪರೆ ಅವಕಾಶ ಮಲ್ತು ಕೊರಿನೆಂಚಿನ KFC ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಕೊಡೋರೇನು ಸೊಲ್ಮೆನು ಸಂದ ಒಂದು ಅಣ್ಣ ಪತ್ತಿ ಪತ್ತಿ ಪೂರ ಬರಿ ಕುಂತ್ಲೆ ಫೈನಲ್ ಅಕ್ಲಿಲ್ಲ ನಿಕುಲ ಬಿರುಂತ್ಲೆ ಅಂಚಿ ಸೈಡ್ ಪೂರ ಬಿರುಂತಲ್ಲ ಇಂಚಿ ಸೈಡ್ ಏನು ಉಂತವೆ ಪೂರ ಬಿರುಂತ್ಲೆ ಓಂಕಾರದಕಲು ಪೂರ ಒರಿ ಸಪೋರ್ಟರ್ ಏರ್ ಒರಿ ಏರ್ ಅವಳು ఒక ಮೂಲೇರ್ ಅನ್ನ ಬಿರುಂತ್ಲೆ ಪತ್ತಿ ಅವಳು ಕ್ಯಾಮರಾ ಉಂಡು ಪತ್ತಿ ಅಡೆಗ್ಲ ಕ್ಯಾಮರಾ ಉಂಡು ಬಿಗಿಲ್ ಬಾಡ್ಲಿ
ಕ್ರಾಂಪ್ ಪತ್ತಿನೇ ಪತ್ತದಾನ್ ಸರ್ತೆ ಅಣ್ಣ అవులు అవులు ఓంకార్ దోల్ల ಅಣ್ಣ ವಾಲಂಟಿಯರ್ ನಕುಲು ಅರುಣ ಆ ಪೂರ ರೆಡಿ ಬರಿ ಕಡ ರೆಡಿ ರೆಡಿ ಪೂರ ಕಡ ಪುಳ್ಳಿ ಬರಿ ಕಡ ನನ್ನ ವೇದಿಕೆ అవును, ప్రకాష్ అన్న. ಬಿನ್ನೀರು ಸೇರುಂದಲ್ಲೇರು ಪತಿ ಕ್ಯಾಪ್ಟನ್ ರೆಡಿ ಪ್ರಕಾಶ್ ಅಣ್ಣ ರೆಡಿ ಪೂರ ಬರಿ ಕುಂತಲೆ ರೆಡಿ ರೆಡಿ ಅಣ್ಣ ಈರೊಂದು ಚೂರು ಪಿರ ಬರೋಣ ಒಂತಿದ್ದಿ ಬಿಗಿಲ್ ಪೂರ ಬಾರು ಪೂರ ಬಿರಿಕ್ ಬಲೆ ಅಣ್ಣ ಪಕ್ಕು ಸುತ್ತು ಪಿರಬಲೆ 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 ಈತ ಹೊರತು ಬಾರಿ పొరలుడు ಆತನ ಫೈನಲ್ ದ ಸುತ್ತುಡು ಪಿರಬಲೆ ಒಂದು ನಿಕಲ ಮೈಕ್ ಅನ್ನು ನೋಡ್ಚಿ ನಿಕಲ ಕಾರ್ ನೆನ್ನಲಿ ದಯಮಲ್ತಿ ಪಿರಬಲೆ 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 ಇರ್ಲ ನಮ್ಮ ಒರಿಯ ಪನ್ಪಿಲಕಾರ ನಮ್ಮಲ್ಲ ಪಿರ ಬರೋಣ ಚೂರು ಪಿರ ಅಂದು ವಾಲಂಟಿಯರ್ಸ್ ಈರು ಬಯಡಾಕುಲ ಪಿರ ಪೇರ್ ಆ ಯಾವ ಆಗಲೇ ಪಿರ ಥ್ಯಾಂಕ್ ಯು ರೆಡಿ ಅಣ್ಣ ಚೂರು ಪಿರ ಬೋಟಿಮ್ ಅಣ್ಣ ಚೂರು ಪಿರ ರೋಪ್ ಟೈಟ್ ರೆಡಿಯಾ ರೆಡಿ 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 ರೋಪ್ ಟೈಟ್ ಕ್ಯಾಪ್ಟನ್ ರೆಡಿ ಸುರತ್ತ ಸುತ್ತನು ಓಂಕಾರದಗಳು ವೈದ್ಯರು ನನ್ನ ರತ್ನ ಸುತ್ತನು ಸಮಾಸ ಪಟ್ಟುಂಡು ಅರ್ಧ ಇಂಚು ಓಂಕಾರ ದಂಚಿ అన్న పిరౌంత్లే నికుల పిరౌంత్లే అన్న ఓంకార్ దల్ప పిరౌంత్లే అన్న అన్న ಬ್ಯಾಂಡ್ ಒಂದು ನಿಮಿಷ ಪ್ರಶಾಂತ್ ಪಿರೌಂತ್ಲೇ ಫೈನಲ್ ದ ಪ್ರಶಾಂತ್ ಸುತ್ತುಡುಲ್ಲ ಪಿರೌಂತ್ಲೇ ಜನಕುಲೊಂಜಿ ಗಟ್ಟಿ ಚಪ್ಪಾಲದ ಒಂಜಿ ಆಶೀರ್ವಾದ ಮಲ್ಪಲೆ ನಮ್ಮ ಊರ್ದ ಜವನೆ ನಮ್ಮ ಊರ್ದ ಮೆಕ್ಕೆಪಲೆ ನಮ್ಮ ಊರ್ದ ಮೆಕ್ಕೆಪಲೆ ಪರ್ಮಂದಿರು ಬಲ್ಲು ವೈಪನ ಬಲ್ಲಿ ಎಲ್ಲೆ ಬೇಲತ್ತು ಒಂಜಿ ಕರ್ಮುನು ಕೊಜಂಟಿ ಕೊರ ಎಂಚ ಕೊಜಂಟಿ ಪೊಡಿ ಅಪ್ಪನ ಅವೇ ರೀತಿ ಬಲ್ಲದ ಪೊಡಿ ಆಪಿನಂಚಿನ ಸ್ಪರ್ಧೆ ಒಂಜಿ ಮೇಟೆ ಓಂಕಾರದ ಕಲೆ ಹೆಚ್ಚಿನ ಬಲ್ಲೆ ಒಂಜಿ ಎನ್ಮಂಚಿದ ಬಲ್ಲೆ ಮುದ್ರಿ ಪದೋದಂಚಿ ಬರೋದುಂಡು ಪೋತಿನ ಬಲ್ಲೆ ಪಿರ ಬರೋದುಂಡು ಎನ್ಮಂಚಿನ ಬಲ್ಲೆ ಒಂಜಿ ಫೀಟ್ ಬತ್ತನು ಅಕುಲ್ಲ ಬುಡ್ಪು ಜೇರು ಮೊಕುಲ್ಲ ಬುಡ್ಪು ಜೇರು ತುಲಟು ಬಂದು ಅಕುಲು ಗುಂಜಿನ ಬುಡ್ಪು ಜೇರು ಮೊಕುಲು ರಚ್ಚೋಡು ಬುಡ್ಪು ಜೇರು ಮಸ್ತ್ ಪಿರೌಂತ್ಲೆ ಒಂಚೂರು ಪಿರೌಂತ್ಲೆ ಅವ್ಳು ಗೊತ್ತಾ ಬುಜಿ ಒಂಜಿ ಎನ್ಮಂಚಿದಾತ ಬಲ್ಲೆ ಮಿತ್ತ ಮೇಟ್ಟುಂಡು ಸೇರಿನ ಜನಕುಲು ಒಂಜಿ ಗಟ್ಟಿ ಚಪ್ಪಾಲದ ಒಂಜಿ ಆಶೀರ್ವಾದ ಮಲ್ಪಲೆ ಪಿರೌಂತ್ಲೆನ ಚಪ್ಪಾಲೆ ಬಟ್ಲೆ ನಮ್ಮ ಉಪಕಾರ ಚಪ್ಪಾಲೆ ಬಟ್ಲೆ ಪಿರೌಂತ್ಲೆ ಪ್ರಕಾಶಣ್ಣ ಪಿರೌಂತ್ಲೆ ಅಲ್ಲೇ ಪಿರ ಬರೋದುಂಡು ಬಲ್ಲೆ ಪಿರ ಬರೋದುಂಡು ಪ್ರಕಾಶಣ್ಣ ಎಸ್ ಪೋತಿನ ಬಲ್ಲೆ ಎಸ್ ಓಂಕಾರ ನಿಂತಗುಡದ ಒಂಜನೇ ಬಹುಮಾನ ಓಂಕಾರೆ ಭಾಗವಹಿಸ 10 ತಂಡ ನಿಂತಗುಡದ 2ನೇ ಬಹುಮಾನ ಕುದ್ರಿ ಪದ ಇದ ಮುಟ್ಟ ಪಾತ್ರ ಅವಕಾಶ ಕೊಲ್ತಿನ ಸಂಘಟನೆ ಮಿತ್ರರಿಗೂ ಸೊಲ್ಮೇನ ಸಂದವೊಂದು ಎನ್ನ ಪಾತ್ರರಿಗೂ ಮುಗಿತಲ್ಲದ ಚುಕ್ಕಿದಿಪ್ಪೆ ಸೊಲ್ಮೇಲು ಈ ಒಂಜಿ ಬಲ್ಲು ವೈಪನ ಪಂದಡ ಸುರತೆ ನಮ್ಮನ್ನು ಪಡೆ ನೆಂಚಿನ ಓಂಕಾರ ತಂದೆ ಸೊಲ್ಮೇನ ಸಂದೇಶ ಮಲ್ತೊಂದು ನಮ್ಮಟ್ಟು ಈತು ಪೊರ್ತುಗು ಕಾಂಡೇರ್ದು ಬಯ್ಯಮುಟ್ಟ ಸ್ವರ ದಿಕ್ಕಿನಂಚಿನ ಅರುಣನ್ ನೆಲಿತ್ತೇರು ಅಂಚೆ ಶೀರ್ಷನ್ ನೆಲಿತ್ತೇರು ಅಕ್ಲೆಗೆ ರಡ್ಜನಕ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ನಮ್ಮ ಮೈಕದ ಚುಕ್ಕಿನ ಬಂದು ಮಲ್ತೊಂದುಲ್ಲ ನನ್ನ ತುಂಬಕ್ಕೆ ಸಮಾರೋಪ ಸಮಾರಂಭ ಎಕಡೆ ತಗೊಂಡು ಯಾವ ಬರ್ಚಿ ಮರ ಅವರ ಬಂಡೆ ತಮರ ಮೂರು ತ್ರೋಬಲ್
ಆತ್ಮೀಯ ಸಹೃದಯ ಬಂಧುಲ ಬಾರಿ ಪೊರ್ಲುದ ಒಂಜಿ ಲೇಸದ ಅಟ್ಟಣ್ಣೆ ದ ಮುಗಿತದ ಪೊರ್ತುಡು ನಮ್ಮ ಉಲ್ಲ ಇನ್ನೆ ಕಾಂಡೆ ನೇಸರ ದೇವರ ಓದಿಪನ ಪೊರ್ತುಡು ಅಮೃತ ಗಳಿಗಡೆ ಶುಭ ಗಳಿಗಡೆ ಮೂರ್ತಾಯನಂಚಿನ 4ನೇ ವರ್ಷದ ಕೆಸರದ ಗಮ್ಮತ್ತು KFC ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಮೊಕಲ್ನ ಅಟ್ಟಣ್ಣೆ ನಡತಿನಂಚಿನ ಈ ಒಂಜಿ ಕೆಸರದ ಗಮ್ಮತ್ತದ ಮುಗಿತಲದ ಲೇಸಡ್ ನಮ್ಮೊಟ್ಟಿಗೂ ದುನ್ನ ಬಣ್ಣದ ಮೆತ್ತ ಚಾವಡೆಡ್ ಲೇಸದ ಗುರ್ಕಾರ್ಮೆನ್ ವಯಸ್ಸಂಡ್ರೆಲ್ಲರ್ ಶ್ರೀಯುತ ಅರುಣ್ ಭಟ್ ಅಂಚನೆ ರೀತ ಮಲ್ಲ ಭಿನ್ನರಾದ ನಮ್ಮಟಕ್ಕೂ ವಿಶೇಷವಾದ ದೂರದ ಮಂಡೋಡಿ ತಂಡಲ್ಲ ನಮ್ಮ ಕೈತಲದ ನಿಡ್ಡೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ಟರ್ ಸ್ವಾಮಿ ವಿವೇಕಾನಂದ ಸೇವಾ ಸಂಸ್ಥೆ ನೆತ್ತ ಗುರ್ಕಾರ್ಲು ಅಂಚನೆ ದೂರದ ಕುಡ್ಲಾಡಿ ತಂಡಲ್ಲ ಈ ಮಣ್ಣದ ಅಭಿಮಾನ ಈ ಮಣ್ಣದ ಮೋಕೆದ ಮೆತ್ತದ ಇದು ನಮ್ಮ ಮಯತನೆಲ್ಲ ಮೆತ್ತದ ಮೋಕೆಡ್ ಬತ್ತಿನ ಅಂಚನ ಶ್ರೀಯುತ ಅಶೋಕ್ ಜೈನ್ ಕುಡ್ಲ ಸಮಾಜ ಸೇವಕರು ಕಣ್ಣೀರಿನ ಒರಸನಂಚಿನ ಕಾರ್ಯಕ್ರಮ ನಿರಂತರ ಮಲ್ತದ ಸ್ಯಾನಿ ಪಿಂಟೋ ಕಟೀಲು ಅಂಚನೆ ನಮ್ಮ KFC ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ನೆತ್ತ ಗುರ್ಕಾರೆ ಶ್ರೀಯುತ ಮೇಘನಾಥ್ ಕೋಟ್ಯಾನ್ ಶ್ರೀಯುತ ಶೇಖರ್ ಎಂ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಇರುವೆಲು ಅಂಚನೆ ರಂಗಭೂಮಿ ಕಲಾವಿದರು ಶ್ರೀಯುತ ಸತೀಶ್ ಅಮೀನ್ ನಮ್ಮ ಕಲ್ಲಮಣ್ಕುರ್ದ ಉದ್ಯಮಿ ಅಂಚಿನ ಶ್ರೀಯುತ ದಿನೇಶ್ ಪೂಜಾರಿ ಅಂಚನೆ ಶ್ರೀಯುತ ಸುರೇಶ್ ಶೆಟ್ಟಿ ಅಂಗರ ಬಜಲ ಬಾಳಿಕೆ ಪಾರ್ಶ್ವನಾಥ ಮಾಲ್ದಬೆಟ್ಟು ಮೇರ್ಲ ನಮ್ಮಟುಕು ಮಲ್ಲಬಿನ್ನರಾದುಲ್ಲರು ಅಂಚನೆ ಸರ್ವೋದಯ ಫ್ರೆಂಡ್ಸ್ ಕ್ಲಬ್ ನೆತ್ತ ಗುರ್ಕಾರೆ ಶ್ರೀಯುತ ಸುಕುಮಾರ್ ಅಮೀನ್ ಮಿತ್ತ ಚಾವಡಿಲ್ಲರು ಮೆತ್ತ ಮೊಗ್ಲಿನ ಮಾತಿರನ್ನ ಮಿತ್ತ ಚಾವಡಿ ಮೋಕೆಡಿ ಎತ್ಕೊಂಡೊಂದು ಬೈದಿನಂಚಿನ ಬೆನ್ನರಿಗೆ KFC ದ ಗುರ್ಕಾರೆ ಅಂಚನೆ ಇನ್ನಿತ ಈ ಒಂದು ಲೇಸಡ್ ತಮ್ಮನ ಬೊಮ್ಮನದ ಮಾನಾಧಿಕೆಯನ್ನು ಪಡೆಯುವ ನಂಚಿನ ಸಾಧನೆ ಮಲ್ತದ ವಿಶಿಷ್ಟವಾದ ಸಾಧನ ಮಂತಿನ ಸಾಧಕ ಭಿನ್ನರಿಗೆ ತಮ್ಮನ ಬೊಮ್ಮನದ ಲೇಸು ಶ್ರೀಯುತ ಸದಾಶಿವ ಕುದ್ರಪದವು ಚಿತ್ರಕಲಾವಿದರು ವಿಗ್ರಹ ಮೂರ್ತಿ ತಯಾರಕರು ಅಂಚನೆ ಶಿಕ್ಷಣ ಬಕ ಸಮಾಜ ಸೇವಾ ಕ್ಷೇತ್ರಡು ಮಲ್ಲಮಟ್ಟದ ಸಾಧನ ಮಂತಿನ ಶ್ರೀಮತಿ ವಿಜಯ ಕಾಮತ್ ಕಲ್ಲಮುಣ್ಕರು ಅಂಚನೆ ಬಿಲಿತ ವೇಷಡು ಬಣ್ಣ ಪಾಡು ನೆಟ್ಟು ಬಾರಿಮಲ್ಲ ಪುಗರ್ತದ ಸಾಧನ ಮಂತಿನ ನಮ್ಮ ನಿಡ್ಡೋಡ್ದ ಜಯ ಸಾಲ್ಯಾನ್ ಅಂಚನೆ ಕೃಷಿ ಬಕ ಕಲಾಕಾರನ ಕ್ಷೇತ್ರಡು ಮಲ್ಲ ಸಾಧನ ಮಂತಿನ ಅಂಚಿನ ಶ್ರೀಯುತ ಜಾನು ಪೂಜಾರಿ ಉಳ್ಳೊಟ್ಟು ಅಂಚನೆ ಇನ್ಸ್ಪೈರ್ ಮಾನಕ್ ರಾಷ್ಟ್ರೀಯ ಪ್ರಶಸ್ತಿನ ತನ್ನ ಮಟ್ಟೆಲಕ ಪಾಡಂಚಿನ ಈ ಊರದ ಪುಗರ್ತದ ಬಾಲೆ ಕುಮಾರಿ ಸುದೀಕ್ಷಾ ನಾಯಕ್ ಮೊಗಲಿಗೆ ತಮ್ಮನ ಬೊಮ್ಮನದ ಲೇಸು ನಡಪರೆಂಡು ಅಂಚನೆ ಮೆತ್ತ ಚಾವಡು ಡೆನಿಸ್ ಡಿಸಿಲ್ವಾ ನಿಡ್ಡೋಡಿ ಮೇರ್ಲ ನಮ್ಮಟುಕು ಓಲಗ ತೆರು ಅರೆಗ್ಲ ಉಡುಡಲ್ದ ಸೊಲೈತ ಸೊಲ್ಮ ಸ್ವಾಗತ ಮಲ್ತೊಂದು ನಂಗೆ ಮಾತಾ ಗೊತ್ತಿತ್ತು ಲೆಕ್ಕನೆ ಕರಿನ 10 ವರ್ಷದ ದುಂಬು ಈ ಭಾಗದ ಪುಟದಿನಂಚಿನ ಸಂಸ್ಥೆ KFC ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಕಲ್ಲಮುಡ್ಕೂರು ಬೇತೆ ಕ್ಷೇತ್ರಡು ಸಾಧನೆ ಮಲ್ದನಲ್ಲ ಕ್ರೀಡಾ ಕ್ಷೇತ್ರನ ಮಾಧ್ಯಮ ಮಲ್ತದ್ದು ಆ ಮುಖೇನವಾದ ಮಸ್ತ್ ಮಲ್ಲ ಮಟ್ಟದ ಬೇನೆ ಮಲ್ಪನ ಒಂದು ಸಂಸ್ಥೆ ಇತ್ತನಂದ ಬಹುಶಃ KFCಲ ಅಗ್ರ ಪಂಕ್ತಿದ ತೂಡಾಯಿನ ವಿಶೇಷವಾದ ಈ ಒಂದು ಕೆಸರುಗದ್ದದ ಪರಿಕಲ್ಪನೆಯನ್ನು ಈ ಊರಿಗೂ ಪರಿಚಯ ಮಾಡಿದವರು ಮೂಲೊಂಜಿ ಮಲ್ಪಡು ಪಂಪಿನ ಆಸನದಿ ಒಂದಿನಾರು ನಮ್ಮ ಆತ್ಮೀಯ ಮಿತ್ರ ಈ ಸಂಸ್ಥೆದ ಮಲ್ಲ ಸದಸ್ಯ ಆದಿತ್ಯನ ಅಂಚಿನ ಶ್ರೀಯುತ ಚಂದ್ರಾಸ್ ಆರೀನಿ ನಮ್ಮಟ್ಟು ಇಜ್ಜರು ಆಂಡಲ ಆರ ನೆನಪು ಶಾಶ್ವತ ಏಪ ಮುಟ್ಟ ಕೆಸರುಗದ್ದೆ ಉಪ್ಪುಂಡ ಆಪ ಮುಟ್ಟಲ ಚಂದ್ರಾಸೇರ ಪುತರು ಉಪ್ಪುಂಡ ಐದು ಬಕ್ಕಲ ಚಂದ್ರಾಸೇರ ಪುತರು KFCದ ಒಟ್ಟಿಗೂ ಉಪ್ಪುಂಡು ಪಂಪಿನ ಪಾತ್ರವನ್ನು ಈ ಪಡ್ತರು ಪನೊಂದಿಲ್ಲ ಬೈದಿನಂಚಿನ ಮಾತಾ ಬಿನ್ನರಿಗೆ ಸ್ವಾಗತ ಮಲ್ತೊಂದು ಮೇಘನಾಥ್ ಕೋಟ್ಯಾನ್ KFC ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ನೆತ್ತ ಗುರ್ಕಾರೆ ಮಾತೆರಗಳ ಬಚ್ಚರ ಬಜ್ಜೆದ ಮಾನಾತಿಗೆ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ ವಿಶೇಷವಾದ ಲೇಸದ ಗುರ್ಕಾರೆ ಅರುಣ್ ಭಟ್ ಮೇರೆಗೆ ಬಚ್ಚರ ಬಜ್ಜೆದ ಮಾನಾತಿಗೆ
ಕರಿನ ವರ್ಷಲ್ಲ ನಮ್ಮ ಒಟ್ಟಿಗೆ ಇದ್ದದು ಭಾರಿ ಪೊರ್ಲಕಂಡಿದ ಪಾತ್ರದ ನುಡಿಸೇಸೆ ಕೊಡ್ತಿನಾರು ಶ್ರೀಯುತ ಅರುಣ್ ಭಟ್ ಮೇರೆಗೆ ಬಚ್ಚರೆ ಬಚ್ಚೆ ಮಾನಾದಿಗನು ಮೇಘನಾಥ್ ಕೋಟೆನ ಮೇರೆ ಮಲ್ಪಟ್ಟು ಬಂದ್ಕೇನಂದಿಲ್ಲ ಶ್ವೇತ ಸದಾಶಿವ ಕುದುರೆ ಪದವ್ ನಂಗೆ ಮಾತಿರಗ್ಲ ಸದಾಶಿವ ಕುದುರೆ ಪದವ್ ಪನ್ಪಿನ ಪುದರ್ಲ ಸುರುಕು ನಂಗೆ ಬಾಯ್ಡ ಬರ್ಪಿನ ಪುದರ್ ಸವಿತಾ ಆರ್ಸ್ ಕುದುರೆ ಪದವ್ ಸವಿತಾ ಆರ್ಸ್ ಗುರ್ಕಾರ್ಲು ಶ್ವೇತ ಸದಾಶಿವಣ್ಣೆ ದಯದು ಇದು ಮಿತ್ತ ಚಾವಡಿ ಬಲೆ ಕಾಂಡೇಡ್ ಬಯ್ಯ ಮಟ್ಟ ನಮ್ಮೊಟ್ಟು ಇತ್ತಿನ ಮಸ್ತ್ ಜನ ಬೆನ್ನರಿಗೆ ಮಾನಾದಿಗ ಮಲ್ದ ಲೇಸದ ಮಲ್ಲ ಬೆನ್ನರು ವಿಶೇಷವಾದ ಇನ್ನಿತ ಮಲ್ಲ ಮಟ್ಟದ ಸಹಾಯ ಕೊಡ್ತಿನಾರು ನಿಟ್ಟೋಡಿ ಚೌಡ ಮನೆ ಜಗನ್ನಾಥ್ ಶೆಟ್ಟರು ಸ್ವಾಮಿ ವಿವೇಕಾನಂದ ಸೇವಾ ಸಂಸ್ಥೆದ ಒಟ್ಟಿಗೆ ಇತ್ತದು ಇನಿ ನಮ್ಮ ಮಾತಿನಲ್ಲ ಬಡವನ್ ತನ್ಪವನ ಅಲ್ಪ ವನಸದ ವ್ಯವಸ್ಥೆದ ಪಿರೋಡು ಮಲ್ಲ ಮಟ್ಟದ ಸಹಾಯ ಕೊಡ್ತಿನಾರು ನಿಟ್ಟೋಡಿ ಚೌಡ ಮನೆ ಜಗನ್ನಾಥ್ ಶೆಟ್ಟರು ನಮ್ಮ ಇನಿ ಕಾಂಡೆ ಯಾನ್ ಎಕಡೆ ಪನ್ನೆಲ್ಕನೆ KFC ಖಾಲಿ ಕ್ರೀಡಾ ಚಟುವಟಿಕೆಯನ್ನು ಮಾತ್ರ ತೊಡಗಿಸಿ ಆಯ್ತಾ ಒಟ್ಟಿಗೂ ಬೆತೆ ಬೇತೆ ನಮ್ಮನದ ಕಣ್ಣೀರು ಒರೆಸನ ಕಜ್ಜನು ನಿರಂತರವಾದ ಕರೆನ 10 ವರ್ಷಗಳ ಮಲ್ತೊಂದುಂಡು ವಿಶೇಷವಾದ ಕೆಸರು ಗದ್ದೆಡುವರೆ ನಂಚಿನ ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ಪನ್ನೆಲ್ಕ ಸಮಾಜ ನಂಗೆ ದಾದ ಕೊಡ್ತಾನ ಅವೇನು ಪಿರ ಕೊರಪಿನಂಚಿನ ಕಾಯಕನು ನಿತ್ಯ ನಿರಂತರವಾದ ಮಲ್ತೊಂದುಪ್ಪನ ಒಂದು ಸಂಸ್ಥೆ ಇತ್ತನಂದಂಡ ಬಹುಶಃ KFC ಹೆಂಗೆ ಗೊತ್ತಿರಲಿ ಕಡು ಬಹುಶಃ ಈ ಭಾಗಡು ಓಂಕಾರ ಪರೆಯವು ಲವ್ಲಿ ಪರೆಯವು ಅಥವಾ SPC ನಿಟ್ಟೋಡಿ ಪರೆಯವು NYB ನಿಟ್ಟೋಡಿ ಪರೆಯವು ಸರ್ವೋದಯ ಪರೆಯವು ಇಂಚ ಬೇತೆ ಬೇತೆ ಸಂಸ್ಥೆಗಳು ಇಂಚಿನ ಕಜ್ಜನು ಈ ಭಾಗಡು ನಿರಂತರ ಮಲ್ತೊಂದು ಅಂಚಾದ ಈ ಭಾಗಡು ಏರೆಗ್ಲ ಬೇನೆ ಬೆಸರು ಪನ್ಪಿನ ಇಜ್ಜಿ ಪನ್ಪಿನ ಒಂದು ನಂಬಿಕೆ ಎಂಕ್ಲೆಗೊಂಡು ಆ ಬೇನೆ ಬೆಸರು ಒಲ್ಪ ಉಂಡ ಅಲ್ಪ KFC ತಗಲು ಏಪಲ್ಲ ಒಟ್ಟುಗಾದು ಒಗ್ಗಟ್ಟಿಡ್ಬೋದು ಕಣ್ಣೀರು ಒರೆಸನಂಚಿನ ಕಾಯಕೊನ ಮಲ್ತೊಂದಿಲ್ಲೇರು ಇನ್ನು ಕಾಂಡೆ ಒಂಜಿ ಬೇಡಿಕೆ ಒಂಜಿ ಮನವಿನ ಮಲ್ತಿತ್ತ ಕಲ್ಲಮಣ್ಗೂರು ಗ್ರಾಮ ಪಂಚಾಯತ್ ಬೆನಂದುಪುರ ಒಂಜಿ ಅಕ್ಕ ಮಮತಕ್ಕ ಆರ್ನ ಕಣನೆ ಏನೇ ಅಸಹಾಯಕ ಸ್ಥಿತಿಡುಲ್ಲೇರು ನಮ್ಮ ಎದುರು ಕೈ ನೀಟು ನಂಚಿನ ಪರಿಸ್ಥಿತಿಡುಲ್ಲೇರು ಪಂಪಿನ ಪಾತ್ರ ಬಂದಿತ್ತೆ ಅರ್ನ ವೈದ್ಯಕೀಯ ನೆರವಿಗೂ ನಮ್ಮ ಈ ಸಂಸ್ಥೆ ಇನಿ ನಿಕ್ಕಳು ಮಾತಿರಲ್ಲ ಎಂಗಲ ಬೇಡಿಕೆಗೂ ಒತ್ತು ಕೊಡ್ದು ಸ್ಪಂದನೆ ಕೊಡ್ದು ಮಸ್ತ್ ಜನ ಸಹಾಯ ಕೊಡ್ತಾರೆ ಆ ಸಹಾಯದ ಒಟ್ಟಿಗೂ KFC ಜವಣೆಲ್ಲ ಮಾತಿರಲ್ಲ ಸೇರಿದು ಸಂಸ್ಥೆದ ಪರವಾದ 20,000 ಒಂಜಿ ರಡ್ಡತ್ತೆ 20,000 ರೂಪಾಯಿ ದುಡ್ಡನ್ನು ಆರ ವೈದ್ಯಕೀಯ ನೆರವು ಕೊರೊಂದಿಲ್ಲ ಮಮತಕ್ಕ ದಯದು ಮಿತ್ತ ಬಲೆ ಎಂಗಲು ಕೊಪ್ಪಿನ ಒಂಜಿ ಕಿನ್ನ ಕಾಣಿಕೆ ಸ್ವೀಕಾರ ಮಲ್ಪಲೆ ಇರ್ನ ಕಣನೆ ಪತಿದ ದೇವರ ಏರುಳ್ಳರ ಆರು ಆಯ್ನಾದ್ ಬೇಗ ಹುಷಾರಾದ ಬರಡ ಪನಿಪಿನ ಪ್ರಾರ್ಥನೆಯನ್ನು ಈ ಪಡ್ತೋಡಿ ಎಂಗಲು ಮಲ್ತೊಂದಿಲ್ಲ ಸಂಸದ ಗುರ್ಕಾರೆ ಅಂಚನೆ ಗೌರವ ಗುರ್ಕಾರೆ ಬೊಕ ಮಾತ ಸರ್ವ ಸದಸ್ಯರು ಒಟ್ಟುಗಾದು ವಿನ್ಸೆಂಟ್ ಒಟ್ಟುಗು ಮಾತ ಪದುಕ್ಯರು ಒಟ್ಟುಗಾದು ಸಂಕೇತ ಪರೆಯವು ಮಾತಿರ್ಲ ಒಟ್ಟುಗಾದು ಈ ಒಂಜಿ ನೆರವದ ದೇಣಿಗೆರು ಕೊರೊಂದುಲ್ಲೇರು ಮನೋಜ್ ದಾಸ್ ಆಯ್ನಾದ ಬೇಗ ಹುಷಾರಾದ ಬರಡು ನಮ್ಮ ಪ್ರಾರ್ಥನೆಗೆ ದೇವರನ್ನ ಬಲಿತಲ ಉಪ್ಪಡ ಪನ್ಪಿನ ಪ್ರಾರ್ಥನೆಯನ್ನು ನಮ್ಮ ಮಾತೆಲ್ಲ ಮಲ್ತೊಂದು ನಿಗಲ ಜೀವನ ಉಜ್ವಲವಾಡು ಪನ್ಪಿನ ಪ್ರಾರ್ಥನೆ ಮಲ್ತೊಂದಿಲ್ಲ ಬೊಕ್ಕೊಂಜಿ ವಿಶೇಷದಾದ ಬನ್ನಗ ನಂಗೆ ಮಾತಿರಗಳು ಗೊತ್ತಡು ಹೊಸದಾದ ಬೈದಿನಗಳಿಗೆ ಒಂದೊಂದು ಪರಿಚಯ ಮಲ್ತೊಂದಿಲ್ಲ ಇನಿ ಈ ಕೆಸರ್ದ ಕಂಡೋಡಾಪಿನಂಚಿನ ಗೊಬ್ಬು ಒಂದಿಡೆಗೆ ಮುಗಿಸಿ ದೇಪನಗ ಇನ್ನು ಒಂಜಿದಿಂತ ಗೊಬ್ಬತ್ತು KFC ತಗೊಂಡು ಮಲ್ಪನ ಕಾರ್ಯಕ್ರಮದ ಪಿರೋಡು ಒಂಜಿ ವೈಶಿಷ್ಟ್ಯತೆ ಉಂಡು ವಿಭಿನ್ನತೆ ಉಂಡು ವೈವಿಧ್ಯತೆ ಉಂಡು ಆ ಒಂಜಿ ವೈವಿಧ್ಯತೆಯನ್ನು ಉಪ್ಪನಂಚಿನ ಈ ಒಂಜಿ ಕಂಡ ಬಹುಶಃ ಮಾಲ್ದ ಬೆಟ್ಟದ ಮಹಾವೀರ್ ಪಟ್ಟಿವಾಳ ಮೇರೆ
ಗೊಬ್ಬಲೇನಿ ಕುಲು ಬಂದು ಕೊಡ್ತೀನಂಚಿನ ಕಂಡೋಡು ಸಾಗೋಳಿ ಮಲ್ಪನ ಕ್ರಮನು ಕರಿನ 4 ವರ್ಷ ಮಲ್ತೊಂದುಲ್ಲೇರು ನೆಟ್ ಎಂಚಿನ ಮಾತ ಉತ್ಪತ್ತಿ ಬರ್ಪಣ ಅವೇನು ಬಡ ಕುಟುಂಬಗಳಿಗೆ ಬೇನಡುಪನ ಕುಟುಂಬಗಳಿಗೆ ಒಂತೆ ಆಧಾರ ಅವಡಪನ ನೆಲೆಟ್ ಅರಿಪಟ್ಟನ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಬಹುಶಃ ಇನಿ ಆಜಿ ಕುಟುಂಬದಗಳಿಗೆ ಸುಲೋಚನಾ ಬಾರಂಗಡಿ ಗಿರಿಜಾ ನೆಲ್ಕೆಮಾರು ವಸಂತಿ ಪೂಜಾರಿ ನಡಿಗುಡ್ಡೆ ಲೀಲಾ ಪೂಜಾರಿ ನಡಿಗುಡ್ಡೆ ಯಮುನಾ ಬೊಕ್ಕ ಗಿರಿಜಾ ನೆಲ್ಕೆಮಾರು ಅಂಚನೆ ದಿವಂಗತ ಚಂದ್ರಹಾಸ್ ಮೇನ ಕುಟುಂಬದಾಗಲಿ ಯಾನ ಕಡೆ ಪನ್ನೆಲ್ಕ ಚಂದ್ರಹಾಸ್ಯರು ಸುರು ಮೂಲೊಂದು ಕೆಸರುಗತ್ತೆ ನಮಲ ಮಲ್ಪೊಡು ಪನ್ಪಿನ ಆಸೆ ದಿದ್ದಿತ್ತರು ಆ ಆಸೆಗೆ ಸ್ಪಂದನೆ ಅದು KFC ತಗೊಳ್ಳು ಮಾತೆಲ್ಲ ಒಟ್ಟದು 4 ವರ್ಷದಿಂಚ ಮಲ್ತೊಂದಲ್ಲ ಬರ್ಬಿನ ವರ್ಷ 5ನೇ ವರ್ಷ ನೆಡ್ದು 4 ವರ್ಷದ ಗೌಜಿದ 10 ಪಾಲು ಗೌಜಿಡು 5ನೇ ವರ್ಷದ ಕಾರ್ಯಕ್ರಮ ನಡಪರೆ ಉಂಡು ಪನ್ಪಿನ ಆತ್ಮವಿಶ್ವಾಸ ಎಂಕಲ್ನ ದಯದಿದ್ದು ಆಜಿ ಕುಟುಂಬದಕ್ಕಲ್ಲ ಮಿತ್ತು ಬತ್ತದು ಸುರುಕಾದ ಚಂದ್ರಾಸೇನ ಕುಟುಂಬದ ಪರವಾದ ಫಲಯ ಸಂತೋಷ್ ದಯದಿದ್ದು ಸುರು ಬತ್ತದು ಒಂದು ನೆಂಪದ ಕಾಣಿಕೆ ತನಕ ಕೊರ್ಪಿನಿ ದೇಪನಗ ಚಂದ್ರಾಸೇನ ನೆಂಪು ಏಪ ಮುಟ್ಟ ಉಪ್ಪುಡ ಅದ ನಟ್ಟ ಒಂದೊಂಜಿ ಎಂಕಲ್ಲ ಪರವಾದ ಕೊರ್ಪಿನ ಒಂಜಿ ನೆಂಪದ ಕಾಣಿಕೆ ಬಂದು ಎನ್ನಲೆ ಸಂತೋಷರು ದಯದಿದ್ದು ಬಲೆ ಚಂದ್ರಾಸೇನ ಒಪ್ಪಪಟ್ಟಿನ ಫಲಯೇ 25 kg ಅರೇನು ಕೊರಂಗಿಲ್ಲ ನನ್ನ ಒರಿಜಿನ 5 ಕುಟುಂಬದಗಳು ದಯದಿದ್ದು ಬೆಲೆ ವಸಂತಿ ಪೂಜಾರ್ತಿ ನಡಿಗುಡ್ಡೆ ಲೀಲಾ ಪೂಜಾರ್ತಿ ನಡಿಗುಡ್ಡೆ ಗಿರಿಜಾ ನಾಲ್ಕೆಮಾರು ಸುಲೋಚನಾ ಬಾನಂಗಡಿ ಯಮುನಾ ಬೊಕ್ಕ ಗಿರಿಜಾ ದಯದಿದ್ದು ಮಿತ್ತ ಬೆಲೆ 5 ಕುಟುಂಬದಗಳು ಒಟ್ಟು 150 ಕಿಲೋ ಆಜಿ ಕುಟುಂಬದಗಳಿಗೆ ಚಂದ್ರಾಸೇನ ಕುಟುಂಬ ಸೇರಿದು ಆಜಿ ಕುಟುಂಬಕ್ಕೂ 150 ಕಿಲೋ ಅರೇನು ಕೊರೊಂದುಲ್ಲೇರು ವೇದಿಕೆ ಮಾತ ಭಿನ್ನರ್ಲ ಒರಿಯರಿಯೇ ಆಜಿ ಕುಟುಂಬದಕ್ಲ ಈ ಒಂಜಿ ದೇಣಿಗೆನ ಕೊರೋಡು ಬಂದಕ್ಕೆ ಏನಂದುಲ್ಲ ಅರುಣ್ ಭಟ್ರು ಸುರುತ ಕುಟುಂಬಗೂ 5 ಪಕ್ಕ ಸ್ಟ್ಯಾನಿ ಪಿಂಟೋ 5 ಪಕ್ಕ ನಿಟ್ಟೋಡಿ ಚೌಡಿ ಮನೆ ಜಗನ್ನಾಥ್ ಶೆಟ್ರು ಸದಾನಂದ್ SB ಸುಕುಮಾರ್ ಇಂಚ ಆಜಿ ಗಣ್ಯರು ಮಿತ್ತ ಚಾವಡಿಡು ಆಜಿ ಕುಟುಂಬಗುಲ ಈ ಒಂಜಿ ಎಂಕಲ್ನ ಕಜ್ಜೆಗೂ ಸಾತ ಕೊರೋಡು ಬಂದಕ್ಕೆ ಏನಂದುಲ್ಲ ಮಾತ ಮಿತ್ತ ಚಾವಡ್ಡ ಮಾತ ಬೆನ್ನೆರು ಒಟ್ಟುಗಾದ ಈ ಒಂಜಿ ಎಂಕಲ್ನ ಪೊರ್ಲದ ಕಜ್ಜೆ ನಿಕಲ್ನ ಸಾತ ಕೊರೋಡು ನಿಕಲ ಬೆರಿತಾಂಗ ದಪ್ಪೋಡು ಪಂಡಕ್ಕೆ ಏನಂದುಲ್ಲ ಒಂದೇನ ಇಲ್ಲಗೆ ಕೊರದು ಮುಟ್ಟವನಂಚನ ಕಜ್ಜೊಲ್ಲ ನಮ್ಮ ಸಂಸ್ಥೆದ ಸದಸ್ಯರು ಮಲ್ಪೇರು ನಿಕ್ಲೆಗೆ ದಾಲ ದುನ್ನಬನ್ನ ಅವರ ಬಲ್ಲಿ ಪನ್ಪರ ನೆಲೆಟ್ ನಮ್ಮ ಸಂಸ್ಥೆದ ಸಕ್ರಿಯ ಸದಸ್ಯರು ನಿಕಲ್ನ ಇಲ್ಲಗೆ ಅರಿನು ಮುಟ್ಟವನಂಚನ ವ್ಯವಸ್ಥೆ ಮಲ್ಪ ಒಂದು ಒಂಜಿ ದಿನಕ್ಕೆ ಮಾತ್ರತ್ ನಿತ್ಯ ನಿರಂತರವಾದ ನೆನಪು ಪಡು ಈ ಒಂಜಿ ಆಜಿ ಕುಟುಂಬ ಮಾತ್ರತ್ ಈ ಊರ್ದ ಪ್ರತಿ ಊರಿಲ ನೆನಪು ದೀಪನಂಚಿನ ಕಜ್ಜನು ಬಹುಶಃ KFC ತಕ್ಕಲು ಮಲ್ತೊಂದುಳ್ಳೇರು ಈತೆ ಈ ಒಂಜಿ ಕೂಟಡು ಮಲ್ಲ ಮಟ್ಟದ ಕಾರ್ಯಕ್ರಮ ಬೇತೆ ಬೇತೆ ರಂಗದ ಕ್ಷೇತ್ರಡು ಮಲ್ಲ ಮಟ್ಟದ ಸಾಧನೆ ಮಲ್ದಿನಂಚಿನ ಮಸ್ತ್ ಜನ ನಮ್ಮಟು ಇತ್ತಡಲ ಐಟ್ 5 ಜನ ಸಾಧಕರನ್ನು ಇನಿತ ದಿನಟು 4ನೇ ವರ್ಷದ ಕೆಸರದ ಗಮ್ಮತ್ತದ ಕೂಟೋಡು
ಮಾನದಿಗೆ ಮಲ್ಪನಂಚಿನ ಕಾರ್ಯಕ್ರಮನು ಈ ಒಂದು ಮಿತ್ತ ಚಾವಟಿ ಮಲ್ತೊಂದುಲ್ಲ ಶ್ರೀಯುತ ಸದಾಶಿವ ಕುದ್ರೆ ಪದವು ಚಿತ್ರಕಲಾವಿದರು ವಿಗ್ರಹ ಮೂರ್ತಿ ತಯಾರಕರು ಶಿಕ್ಷಣ ಮತ್ತು ಸಾಮಾಜಿಕ ಸೇವಾ ಕ್ಷೇತ್ರಗಳು ಮಲ್ಲ ಮಟ್ಟದ ಸಾಧನೆ ಮಂತಿನ ಶ್ರೀಮತಿ ವಿಜಯ ಕಾಮತ್ ಕಲ್ಲಮಣ್ಕರು ಪಿಲಿವೇಶಡು ಬಾರಿಮಲ್ಲ ಪುದರ್ ಮಂದಿರ ಬಣ್ಣದ ಕಲಾವಿದೆ ಜಯ ಸಲ್ಯಾನ್ ಅಂಚನೆ ನಮ್ಮ ಕೂಟದ ಗೌರವ ಗುರ್ಕಾರೆ ಶ್ರೀಯುತ ಕರುಣಾಕರ್ ಪೂಜಾರಿ ಮೇರ್ನ ಪಪ್ಪ ಜಾನು ಪೂಜಾರಿ ಉಳ್ಳೊಟ್ಟು ಕೃಷಿ ಬೊಕ್ಕ ಕಲೆಯನ್ನು ನಂಬುದು ಬದುಕದಿನಾರು ಇನ್ಸ್ಪೈರ್ ಮಾನಕ್ ರಾಷ್ಟ್ರೀಯ ಪ್ರಶಸ್ತಿಗೆ ಆಯ್ಕೆ ಆಯ್ತಿನ ಕುಮಾರಿ ಸುದೀಕ್ಷಾ ನಾಯಕ್ ದಯದೀದು ತಮ್ಮನದ ಪೀಠವನ್ನು ಏರೋಡು ಬಂದು ಕೇಳೋದಿಲ್ಲ ಸದಾಶಿವ ಕುದ್ರೆ ಪದವು ಕಾರಣಾಂತರಡು ಬರ್ರೆ ಆತಜಿ ಶಾವಡೇಡು ವಿಜಯ ಕಾಮತ್ ಕಲ್ಲಮಣ್ಕರು ಜಯ ಸಾಲ್ಯಾನ್ ಜಾನು ಪೂಜಾರಿ ಅಂಚನೆ ಸುದೀಶ ನಾಯಕ ದಯದೀದು ಓಲಗವಡು ನಿಖಲ್ನ ಪೀಠನು ಅಲಂಕಾರ ಮಲ್ಪಡು ಬಂದು ಕೇಳೋದಿಲ್ಲ ಶ್ರೀ ಜಾನು ಪೂಜಾರಿ ಉಲ್ಲೊಟ್ಟು ಇವರಿಗೆ ಗೌರವಪೂರ್ವಕವಾಗಿ ಅರ್ಪಿಸಿದ ಸನ್ಮಾನರೇ. ಕಲ್ಲಮಣ್ಕೂರು ಗ್ರಾಮದ ಉಲ್ಲೊಟ್ಟು ಎಂಬಲ್ಲಿ ಜನ್ಮ ತಾಳಿದ ಇವರು ದಿ ವೆಂಕಪ್ಪ ಪೂಜಾರಿ ಹಾಗೂ ಶ್ರೀಮತಿ ಸನೀಲ್ ದಂಪತಿಗಳ ಸುಪುತ್ರರು. ಕಲೆಯನ್ನು ಉಸಿರಾಗಿಸಿಕೊಂಡ ಇವರು ಹುಲಿವೇಷ ಕುಣಿತದ ಕಲಾಪಯಣ ಆರಂಭವಾಗಿದ್ದು ಬಾಲ್ಯದಲ್ಲೇ ಇವರ ಅಜ್ಜರಾದ ಶ್ರೀ ಈಶ್ವರ ಪೂಜಾರಿ ಅವರಿಂದ ಹುಲಿವೇಷದ ಪ್ರಥಮ ಹೆಜ್ಜೆಗಳ ಕಲಿಕೆ ಲಭಿಸಿತು. ಬಾಲ್ಯದಲ್ಲಿ ಕಲ್ಲಮಣ್ಕೂರು ಸುಬ್ರಾಯ ನಾಯಕ್ ಅವರ ತಮ್ಮಂದಿರಾದ ಶ್ರೀ ಅಣ್ಣು ಶರಿಗಾರ ಅವರೊಂದಿಗೆ ಕೈಜೋಡಿಸಿ ಶಾರ್ದೂಲ ಕುಣಿತದ ಮೂಲಕ ತಮ್ಮ ಕಲಾ ಪ್ರದರ್ಶನವನ್ನು ಪ್ರಾರಂಭಿಸಿದರು. ಮುಂದೆ ಕಲ್ಲಮಣ್ಕೂರು ಗಣಪತಿ ಉತ್ಸವದ ಸಂದರ್ಭದಲ್ಲಿ ಶ್ರೀ ಸುಬ್ರಾಯ ನಾಯಕ್ ಅವರ ತಂಡದೊಂದಿಗೆ ಸತತ 3 ವರ್ಷಗಳ ಕಾಲ ಹುಲಿವೇಷ ಧರಿಸಿ ಜನಮನ ಗೆದ್ದರು. ತದನಂತರದ ವರ್ಷಗಳಲ್ಲಿ ತಮ್ಮದೇ ಸ್ವಂತ ಹುಲಿವೇಷ ತಂಡವನ್ನು ಕಟ್ಟಿ ಬೆಳೆಸಿದ ಕೀರ್ತಿ ಇವರಿಗೆ ಸಲ್ಲುತ್ತದೆ. ದೊಡ್ಡಪ್ಪನ ಮನೆಯಾದ ಕೇಮಾರಿನಲ್ಲಿ ಪ್ರಥಮ ಬಾರಿಗೆ ತಮ್ಮ ಸ್ವಂತ ತಂಡದೊಂದಿಗೆ ಹುಲಿವೇಷ ಹಾಕಿ ಮರುದಿನ ಕಲ್ಲಮಣ್ಕೂರು ಹಾಗೂ ನಿಡ್ಡೋಡಿಪೇಟೆಯಲ್ಲಿ ವೈಭವದ ಕುಣಿತವನ್ನು ಪ್ರದರ್ಶಿಸಿ ಕಲ್ಲಮಣ್ಕೂರಿನ ಗಣಪತಿ ವಿಸರ್ಜನೆ ಪೂಜೆಯಲ್ಲಿ ಸಕ್ರಿಯವಾಗಿ ಪಾಲ್ಗೊಳ್ಳುತ್ತಾ ಬಂದಿದ್ದಾರೆ. ಕಳೆದ 65 ವರ್ಷಗಳಿಂದ ತುಳುನಾಡಿನ ವೈಭವಯುತ ಜನಪದ ಕಲೆಯನ್ನು ಹುಲಿವೇಷವನ್ನು ಸತತವಾಗಿ ಪೋಷಿಸಿಕೊಂಡು ಬಂದಿರುವ ಇವರು ಇದೀಗ 66ನೇ ವರ್ಷಕ್ಕೆ ಪಾದಾರ್ಪಣೆ ಮಾಡುತ್ತಿರುವುದು ನಮ್ಮೆಲ್ಲರಿಗೂ ಅತ್ಯಂತ ಹೆಮ್ಮೆಯ ವಿಷಯ. ತಮ್ಮ ಮುಂದಿನ ಜೀವನದಲ್ಲಿ ಉತ್ತಮ ಆರೋಗ್ಯ, ಆಯುಷ್ಯ, ಸುಖ, ಶಾಂತಿ, ನೆಮ್ಮದಿ ದೊರಕಲಿ ಎಂದು ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನು ತಮಗೆ ಅರ್ಪಿಸುತ್ತಿದ್ದೇವೆ. ಮಿತ್ತ ಚಾವಡಿಡು ಮಾತಾ ಬಿನ್ನೆರೆ ಒಟ್ಟುಗಾದ ಜಾನು ಪೂಜಾರ್ಲೆಗೆ ತಮ್ಮನ ಬಮ್ಮನದ ಮಾನಾದಿಗೆ ಮಲ್ಪಡ್ಬಂತ ಕೇನೊಂದಿಲ್ಲ. ಜಾನು ಪೂಜಾರ್ಲು ಮಂದಿನ ಸಾಧನದ ಅಭಿನಂದನಾ ಪತ್ರನ ಓದಿನಾರು ಚೈತನ್ಯ ಮೇರೆ. ನೆಂಪದ ಕಾಣಿಕೆ ಫಲಪುಷ್ಪ ಬೊಕ್ಕ ಶೌಲದ ಮಾನಾದಿಗೆ ಒಟ್ಟುಗು ಹಿರಿಯರ ನೆಂಚಿನ ಶ್ರೀಯುತ ಜಾನು ಪೂಜಾರಿ ಮಾರನ ಆದರ್ಶ ನಂಗೆ ಮಾತಾಡಗಳ
ತಾತಿದ ಬಲ್ಪಾವಡು ಬಲ್ಪಿನ ನೆಲೆಟ್ ಆರ್ ನಮಗೆ ಗೌರವಾಧ್ಯಕ್ಷರು KFCದ ತಂಡದ ಸಾರಥಿಯಾದ ನಮ್ಮಟ ಗುರ್ಲರು ಅಂಚನೆ ತಂಡದ ಗುರ್ಕಾರೆ ಶ್ರೀಯುತ ಮೇಘನಾಥ್ ಕೋಟೆ ಮಾತ ಬಿನ್ನರು ನನರ್ತಿ ಸಾಧಕಿ ಶಿಕ್ಷಣ ಕ್ಷೇತ್ರದ ಮಲ್ಲಮಟ್ಟದ ಸಾಧನೆ ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಪನ್ಪೆ ಲೆಕ್ಕನೆ ಎಲ್ಲೇ ಬಾಲಂಡಲ ಮಲ್ಲಮಟ್ಟದ ಸಾಧನೆ ಮಲ್ದಿನ ನಮ್ಮ ಬಾಲೆ ಸುದೀಕ್ಷಾ ನಾಯಕ್ ಮೇಯರ್ನ ಸನ್ಮಾನ ಪತ್ರ ಚೈತನ್ಯ. ಕುಮಾರಿ ಸುದೀಕ್ಷಾ ನಾಯಕ್ ಕಲ್ಲಮಣ್ಕೂರು ಇವರಿಗೆ ಗೌರವಪೂರ್ವಕವಾಗಿ ಅರ್ಪಿಸಿದ ಸನ್ಮಾನ ಪತ್ರ. ಸನ್ಮಾನ್ಯರೇ, ಭಾರತ ಸರ್ಕಾರದ ವಿಜ್ಞಾನ ಮತ್ತು ತಂತ್ರಜ್ಞಾನ ಇಲಾಖೆಯ 2025-26ನೇ ಸಾಲಿನ ಪ್ರತಿಷ್ಠಿತ ಇನ್ಸರ್ಫೈರ್ ಮಾನಕ್ ಪ್ರಶಸ್ತಿಗೆ ಆಯ್ಕೆಯಾಗಿ ರೂಪಾಯಿ 10,000 ನಗದು ಪುರಸ್ಕಾರದೊಂದಿಗೆ ಜಿಲ್ಲಾ ಮಟ್ಟದ ವಿಜ್ಞಾನ ಪ್ರದರ್ಶನಕ್ಕೆ ಆಯ್ಕೆಯಾದ ನಮ್ಮ ಊರಿನ ಹೆಮ್ಮೆಯ ವಿದ್ಯಾರ್ಥಿನಿ ಶ್ರೀ ಸುಧಾಕರ್ ನಾಯಕ್ ಮತ್ತು ಶ್ರೀಮತಿ ವಿಜಯಶ್ರೀ ದಂಪತಿಗಳ ದ್ವಿತೀಯ ಪುತ್ರಿ ಸುದೀಕ್ಷಾ ಕಳಸಬೇಲು ಕಲ್ಲಮಣ್ಕೂರು ಗ್ರಾಮ. ಮುಂಬರುವ ಜಿಲ್ಲಾ ಮಟ್ಟದ ಸ್ಪರ್ಧೆಯಲ್ಲೂ ನಿನ್ನ ವಿಜ್ಞಾನ ಮಾದರಿ ಯಶಸ್ವಿಯಾಗಲಿ ಎಂಬ ಹಾರೈಕೆಯೊಂದಿಗೆ ಈ ಸನ್ಮಾನ ಪತ್ರವನ್ನು ತಮಗೆ ಅರ್ಪಿಸುತ್ತಿದ್ದೇವೆ. ಬಾರಿಪುರದ ಒಂಜಿ ಸೈನ್ಸ್ದ ಮಾಡೆಲ್ ಮಲ್ತದ ನಂಕ ಮಾತೆರಗಳ ಮಾಡೆಲ್ ಅದಪ್ಪನ ಸುದೀಕ್ಷಾ ನಾಯಕ್ ಮೇರೆಗೆ ಮಾತ ಬೆನ್ನೆರೆ ಒಟ್ಟುಗಾದ ಶಾಲದ ಮಾನಾದಿಗೆ ಮತ್ತೊಂದೆಲ್ಲರೆ ನಮ್ಮಟ್ಟಕು ಸದಾಶಿವ ಕುದುರೆಪದವು ಸವಿತಾ ಆರ್ಸ್ ಮೇರ್ಲ ಬಸ್ ಸೇರ್ತಾರೆ. ಕುಡರ್ತಿ ಸಾಧಕಿ ಶಿಕ್ಷಣ ಇಲಾಖೆದ ಮಲ್ಲ ಸಾಧಕಿ ಶ್ರೀಮತಿ ವಿಜಯ ಕಾಮತ್ ಕಲ್ಲಮಣ್ಕೂರು ಮೇಯರ್ನ ಅಭಿನಂದನಾ ಪತ್ರ ಚೈತನ್ಯ ಮೇರೆಡ್ದು. ಶ್ರೀಮತಿ ವಿಜಯ ಕಾಮತ್ ಕಲ್ಲಮಣ್ಕೂರು ಇವರಿಗೆ ಗೌರವಪೂರ್ವಕವಾಗಿ ಅರ್ಪಿಸಿದ ಸನ್ಮಾನ ಪತ್ರ. ಸನ್ಮಾನ್ಯರೇ, ತಾವು ಶ್ರೀ ಮುನಿಯಾಲು ಶ್ರೀಧರ ಪೈ ಮತ್ತು ಶ್ರೀಮತಿ ಮೀರಾ ಪೈ ದಂಪತಿಗಳ ದ್ವಿತೀಯ ಪುತ್ರಿಯಾಗಿದ್ದು ದಿನಾಂಕ 9 ಸೆಪ್ಟೆಂಬರ್ 1965ರಂದು ಮುನಿಯಾಲು ಕಾರ್ಕಳದಲ್ಲಿ ಜನಿಸಿದ್ದೀರಿ. ತಮ್ಮ ಪ್ರಾಥಮಿಕ ಶಿಕ್ಷಣವನ್ನು ಮುನಿಯಾಲು ಪ್ರಾಥಮಿಕ ಶಾಲೆಯಲ್ಲಿ ಪೂರ್ಣಗೊಳಿಸಿ ಅಜಕಾರು ಜ್ಯೋತಿ ಹೈಸ್ಕೂಲ್ನಲ್ಲಿ ಪ್ರೌಢ ಶಿಕ್ಷಣವನ್ನು ಪಡೆದುಕೊಂಡಿರುವಿರಿ. ತಮ್ಮ ಶಿಕ್ಷಕ ಜೀವನವನ್ನು 1984ರ ಜನವರಿ 26ರಂದು ಮುನಿಯಾಲು ಅಂಗನವಾಡಿಯಲ್ಲಿ ಪ್ರಾರಂಭಿಸಿ ಮುಂದೆ 1992 ಆಗಸ್ಟ್ 3ರಂದು ಶ್ರೀ ಹರೀಶ್ ಕಾಮತ್ ಕಲ್ಲಮಣ್ಕೂರು ಇವರನ್ನು ವಿವಾಹವಾಗಿ 2 ಮಕ್ಕಳನ್ನು ಪಡೆದು ಸಂತೃಪ್ತ ಜೀವನವನ್ನು ನಡೆಸುತ್ತಿರುವಿರಿ. ತಮ್ಮ ಕಲ್ಲಮಣ್ಕೂರು ಅಂಗನವಾಡಿ ಕೇಂದ್ರದ ಸೇವಾ ಪ್ರಯಾಣ 1992ರ ಆಗಸ್ಟ್ 5ರಂದು ಪ್ರಾರಂಭಗೊಂಡು ಕಳೆದ 33 ವರ್ಷಗಳ ಕಾಲ ಅಸಂಖ್ಯಾತ ಬಾಲ ಪ್ರತಿಭೆಗಳ ಶಿಕ್ಷಣ ಹಾಗೂ ಪ್ರಗತಿಗೆ ಅಳಿಸಲಾಗದ ಕೊಡುಗೆ ನೀಡಿರುವಿರಿ. ಒಟ್ಟಾರೆಯಾಗಿ 41 ವರ್ಷಗಳ ಸುದೀರ್ಘ ಸೇವಾ ಅವಧಿಯಲ್ಲಿ ತಾವು ತಾಳ್ಮೆ, ನಿಷ್ಠೆ ಮತ್ತು ಕರುಣೆಯ ಪ್ರತಿರೂಪವಾಗಿ ಅನೇಕ ಮಕ್ಕಳ ಭವಿಷ್ಯವನ್ನು ರೂಪಿಸಿರುವಿರಿ. ಸಾಮಾಜಿಕ ಕ್ಷೇತ್ರಗಳಲ್ಲಿ ನೀಡಿದ ಅಮೂಲ್ಯ ಸೇವೆಯನ್ನು ಗೌರವಿಸುತ್ತಾ ತಮ್ಮ ನಿಸ್ವಾರ್ಥ ಸೇವಾ ಭಾವನೆಗೆ ಹೃತ್ಪೂರ್ವಕ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತೇವೆ. ಮುಂದಿನ ಪೀಳಿಗೆಗಳಿಗೆ ಪ್ರೇರಣೆಯಾಗಲಿ ಮತ್ತು ತಮ್ಮ ಮುಂದಿನ ವಿಶ್ರಾಂತಿ ಜೀವನ ಸುಖಮಯವಾಗಿರಲಿ ಎಂಬ ಹಾರೈಕೆಯೊಂದಿಗೆ ಈ ಸನ್ಮಾನ ಪತ್ರವನ್ನು ತಮಗೆ ಅರ್ಪಿಸುತ್ತಿದ್ದೇವೆ. ಜೋಕುಲಗೆ ಇಲ್ಲಿ ಸುರುತ ಶಾಲೆಗೆ ಐದು ಪಕ್ಕದ ಶಾಲೆ ಕಲ್ಪನಂಚಿನ ಟೀಚರ್ ನಕಲು ನಂಗೆ ಕುಡಂಜಿ ಅಪ್ಪೆ ಸಮಾನವಾಯಿನಂಚಿನ ವಿಜಯಕ್ಕಾಗಿ ಈ ಒಂಜಿ ಮಿತ್ತ ಚಾವಟಿಡು ದುನ್ನ ಬಣ್ಣದ ಚಾವಟಿಡು ಮಾನಾದಿಗದ ಐಸಿರ ಮಿತ್ತ ಚಾವಟಿಡು 5 ಜನ ವಿಶಿಷ್ಟ ಸಾಧಕರು ಮಿತ್ತ ಚಾವಟರು 2 ಜನ ವಿಶೇಷ ಸಾಧಕರು ಅಪರೂಪದ ಸಾಧಕರು ಉಳ್ಳರು. ಅಕಲ್ನ ಕ್ಷೇತ್ರಡು ಅಕಲ್ ಮಂದಿನ ಪುದರ್ಡು ಅಕಲ್ನ ಸಾಧನಡು ಗುರುತು ಮಾಡ್ತಂದುಲ್ಲ. ಬಹುಶಃ ನಂಗೆ ಮಾತಾಡಕ್ಲ ಜಯಣ್ಣೆ ಪಂಡ ಪಕ್ಕ ಗೊತ್ತಾಬೋಜಿ ಪಿಲಿ ಜಯಣ್ಣೆ ಪಂಡ ಪಕ್ಕ ಮಂಡ್ಯ ಬೋಪುಣು. ಪಿಲಿ ಜಯಣ್ಣೆ ಪಂಡಗ ನಮ್ಮ ತುಳುವ ಸಂಸ್ಕೃತಿದ ಪಿಲಿತ ಒಂಜಿ ಬಣ್ಣ ಬುಡ್ಪವನಟ್ಟು ಆರು ಬಾರಿ ಒಂಜಿ ನಿಸ್ಸೀಮ ಪಂದ್ ಪನೊಲಿ 5 ವರ್ಷದಿಂಚಿ ಈ ಒಂಜಿ ಪಿಲಿ
ರಂಗ್ ಪಾಡ್ನಲ್ಪ ಜಯಣ್ಣನ ಸಾಧನೆ ದಾದಾ ಪನ್ಪಿನ ಚೈತನ್ಯ ಮೇರೆ ಪನೊಂದುಲ್ಲೇರು. ಶ್ರೀ ಜಯಸಾಲಿಯನ್ ಇವರಿಗೆ ಗೌರವಪೂರ್ವಕವಾಗಿ ಅರ್ಪಿಸಿದ ಸನ್ಮಾನ ಪತ್ರ. ಸನ್ಮಾನ್ಯರೇ, ನಿಡ್ಡೋಡಿ ನಿವಾಸಿಯಾಗಿರುವ ತಾವು ಸುಮಾರು 50 ವರ್ಷದಿಂದ ನಮ್ಮ ಸಾಂಸ್ಕೃತಿಕ ಕಲೆಯಾದ ಹುಲಿವೇಷದ ಬಣ್ಣ ವೇಷಧಾರಿಕೆ ಹಾಗೂ ಹುಲಿಯ ಆಕೃತಿಯ ತಯಾರಿಕೆಯಲ್ಲಿ ತುಂಬ ಪ್ರಸಿದ್ಧಿಯನ್ನು ಪಡೆದಿದ್ದು, ಮಂಗಳೂರು ಮತ್ತು ಉಡುಪಿಯ ಪ್ರತಿಷ್ಠಿತ ಹುಲಿವೇಷ ತಂಡದ ಬಣ್ಣ ಮತ್ತು ವೇಷಧಾರಿಕೆಯಲ್ಲಿ ತಾವು ತುಂಬ ನಿಪುಣರಾಗಿ ಹೆಸರುವಾಸಿಯಾಗಿರುವಿರಿ. ನಿಡ್ಡೋಡಿ ಗೆಳೆಯರ ಬಳಗದ ತಂಡವನ್ನು ರಚಿಸಿ ಪ್ರತಿಯೊಂದು ಕಾರ್ಯ ಚಟುವಟಿಕೆಯಲ್ಲಿ ಸಕ್ರಿಯರಾಗಿ ಬೆಂಬಲಿಸುತ್ತಾ ತಂಡದ ಯುವಜನತೆಗೆ ಪ್ರೇರಣೆಯಾಗಿರುವಿರಿ. 70ರ ಇಳಿ ವಯಸ್ಸಿನಲ್ಲಿರುವ ತಾವು ನಮ್ಮೊಂದಿಗೆ ಸದಾ ಸಹಕರಿಸುತ್ತಿದ್ದು, ಇನ್ನು ಮುಂದೆ ಕೂಡ ಈ ಶಕ್ತಿಯನ್ನು ಶ್ರೀ ಭಗವಂತನು ತಮಗೆ ಒದಗಿಸಲಿ. ತಮ್ಮ ಮುಂದಿನ ಜೀವನದಲ್ಲಿ ಉತ್ತಮ ಆರೋಗ್ಯ, ಆಯುಷ್ಯ, ಸುಖ, ಶಾಂತಿ, ನೆಮ್ಮದಿ ದೊರಕಲಿ ಎಂದು ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನು ತಮಗೆ ಅರ್ಪಿಸುತ್ತಿದ್ದೇವೆ. ಮಿತ್ತ ಚಾವಟಿ ಪುನ ಮಾತಾ ಪಿನ್ನೇರು ಒಟ್ಟುಗಾದ ಗೌರವದ ಮಾನಾದಿಗೆ ಮಲ್ಪಡ್ಪಣದಕ್ಕೆ ನಂದುಲ್ಲ ಜಯಣ್ಣಗೆ ಹಿರಿಯರ ನನ್ನ ಜಯಣ್ಣೆ ನಂಗೆ ಮಾತಾಡಲು ಆದರ್ಶ ಆವಡು. ನನ್ನ ಒಂಜಿ ಜನ ಮಿತ್ತ ಚಾವಡಿಡು ತಮ್ಮನದ ಲೇಸುಡು ಪಾಲ್ಪಡೆಯವರೆಲ್ಲರು ಬಹುಶಃ ನಂಗೆ ಮಾತಾಡಲ್ಲ ಗೊತ್ತಿತ್ತು ಲೆಕ್ಕನೆ ಸುರೂಕಾದ ದಾಮಸ್ ಕಟ್ಟಿಡು ಐದು ಬೊಕ್ಕ ನಮ್ಮ ಭಾಗ್ಯ ಅಂತ ನೋಡು ಕುದುರೆ ಬೋದ ಬೈದಿನಾರು ಮೂರ್ತಿ ತಯಾರಿಕೆ ಪಡ ಚಿತ್ರಕಲೆ ಪಡವು ಒವೇ ಒಂದು ವಿಷಯವನ್ನು ಗೆತ್ತನೊಂದಂಡ ಸುರುಟು ನಮ್ಮ ಸದಾಶಿವಣ್ಣೆ ಪಂಡ ಪಕ್ಕ ಗೊತ್ತಾಬುಜಿ ಏರು ಸದಾಶಿವಣ್ಣೆ ಬರ್ಪಿನ ಪ್ರಶ್ನೆ ಬರ್ಪಣು ಅಂಡ ಸವಿತಾ ಸದಾಶಿವಣ್ಣೆ ಪಂಡ ಮಾತಾಡಲ್ಲ ಪಕ್ಕ ಮಂಡ್ಯ ಪೋಪಣು ಅಂಚನ ಸದಾಶಿವಣ್ಣೆ ಸವಿತಾ ಆರ್ಸ್ ಮೇರು ನಮ್ಮಟುಗಳರು ಅರೆಗೆ ಮಾನಾಧಿಕದ ಗೌರವ ಮಾನಾಧಿಕದ ಓಲೇನ ನಮ್ಮ ಚಿನ್ಮಯ ಮೇರು ಓದ ಚೈತನ್ಯ ಮೇರು ಓದರೆಲ್ಲರು. ಶ್ರೀ ಸದಾಶಿವ ಕುದ್ರಿಪದವ್ ಇವರಿಗೆ ಗೌರವಪೂರ್ವಕವಾಗಿ ಅರ್ಪಿಸಿದ ಸನ್ಮಾನ ಪತ್ರ. ಸನ್ಮಾನ್ಯರೇ, ಕಲ್ಲಮುಣ್ಕೂರು ಗ್ರಾಮದ ಕುದ್ರಿಪದವ್ ಎಂಬಲ್ಲಿ ಜನ್ಮ ತಾಳಿದ ಇವರು ತನ್ನ 12ನೇ ವಯಸ್ಸಿನಲ್ಲಿ ಚಿತ್ರಕಲೆ ಬಗ್ಗೆ ವಿಶೇಷ ಆಸಕ್ತಿ ಇದ್ದ ಸದಾಶಿವರಿಗೆ ಶಾಲೆಯ ಚಿತ್ರಕಲಾ ವಿಭಾಗದ ಉಪಾಧ್ಯಾಯರಾದ ಅಚ್ಯುತ್ ಆಚಾರ್ ಎಂಬವರು ಈ ಹುಡುಗನ ಬರಹದ ಶೈಲಿ ಮತ್ತು ಸುಂದರ ಚಿತ್ರಗಳನ್ನು ನೋಡಿ ಪ್ರೋತ್ಸಾಹ ನೀಡಿದರು. ಗುರುಗಳ ಪ್ರೋತ್ಸಾಹ ಮತ್ತು ಆಶೀರ್ವಾದವನ್ನು ಗಟ್ಟಿಯಾಗಿ ಸ್ವೀಕರಿಸಿ ಮುಂದೆ ಬ್ಯಾನರ್, ಬರಹ, ಚಿತ್ರಗಳನ್ನು ಬಿಡಿಸುವ ಹವ್ಯಾಸ ಬೆಳೆಸಿಕೊಳ್ಳುವುದರ ಜೊತೆಗೆ ಮಂಗಳೂರಿನ BGM ಫೈನ್ ಆರ್ಟ್ಸ್ಗಳಲ್ಲಿ 3 ವರ್ಷ ತರಬೇತಿ ಪಡೆದರು. 1985ರಿಂದ ಗಣಪತಿ ವಿಗ್ರಹ, ಶಾರದೆ ವಿಗ್ರಹ ಹಾಗೂ ಇತರ ಮೂರ್ತಿಗಳನ್ನು ಆವೆ ಮಣ್ಣಿನಿಂದ ನಿರ್ಮಿಸಲು ಕಲಿತ ಇವರು ಮೂರ್ತಿ ಇದೇ ರೀತಿಯಲ್ಲಿ ನಿರ್ಮಾಣವಾಗಬೇಕೆಂಬ ಕಲ್ಪನಾ ಶಕ್ತಿಯಿಂದ ಮೊದಲ ಕೈಕಾಲು, ಕಣ್ಣು, ಮುಖ ಇತ್ಯಾದಿ ಅಂಗಗಳ ರೂಪ ಕೊಟ್ಟು ವಿವಿಧ ಮೂರ್ತಿಗಳನ್ನು ನಿರ್ಮಿಸಿ ಯಶಸ್ವಿಯಾಗಿರುವ ಸದಾಶಿವ ಪೂಜಾರಿಯವರ ಕುಂಚದಿಂದ ಮತ್ತಷ್ಟು ಮೂರ್ತಿಗಳು ನಿರ್ಮಾಣಗೊಂಡು ದೇಶ ವಿದೇಶದಲ್ಲೂ ಹೆಸರು ಗಳಿಸುವಂತಹ ಕೀರ್ತಿ ತಮ್ಮದಾಗಲಿ. ತಮ್ಮ ಮುಂದಿನ ಜೀವನದಲ್ಲಿ ಉತ್ತಮ ಆರೋಗ್ಯ, ಆಯುಷ್ಯ, ಸುಖ, ಶಾಂತಿ, ನೆಮ್ಮದಿ ದೊರಕಲಿ ಎಂದು ದೇವರಲ್ಲಿ ಪ್ರಾರ್ಥಿಸುತ್ತಾ ಈ ಸನ್ಮಾನ ಪತ್ರವನ್ನು ತಮಗೆ ಅರ್ಪಿಸುತ್ತಿದ್ದೇವೆ. ಚಾಬಡಿನ ಮಾತ ಬೆನ್ನೆರು ಮಾನಾದಿಗದ ಒಟ್ಟಿಗೂ ಗೌರವ ಸಂದಾಯ ತಮ್ಮ ಕೊಡ್ಬಂದಕ್ಕೆ ಅನ್ನೋದಿಲ್ಲ. ರಂಗಭೂಮಿ ಕಲಾವಿದೆ ಸತೀಶ್ ಮೇರು ಅಂಚನೆ ಸದಾನಂದ ಎಸ್ಬಿ, ಸುಕುಮಾರ ಮೇನ್, ನೆಂಪದ ಕಾಣಿಕೆದ ಒಟ್ಟಿಗೂ ಮಾನಾದಿಗದ ಓಲೆ ಹಿರಿಯರ ನೆಂಚಿನ ಜಾನಪೂಜಾರ್ಲು ಖಾಲಿ ಕೃಷಿ ಮಾತ್ರ ಭಜನಾ ಕ್ಷೇತ್ರದ ಮಲ್ಲ ಮಟ್ಟದ ಸಾಧನೆ ಮಲ್ತಿನಾರು. ಅಂಚನೆ ಬೆತೆ ಬೇತೆ ನಮನದ ಸಾಧನೆ ಮಲ್ತಿನ ಮಸ್ತ್ ಜನ ಸಾಧಕರು ಉಳ್ಳರು. ಈ ಒಂಜಿ ಪಂಚ ಸಾಧಕರಿಗೆ ನಿಕಲ ಮಾತೇನಲ್ಲ ಜೋರಾನ ತಾಟಿದ ಊರೇ ಬರಡು ತಾಟಿದ ಹೊರಟು ಈ ಒಂಜಿ ತಮ್ಮನದ ಲೇಸುಡು ಪಾಲು ಪಡೆದಿನ ನಮ್ಮ ಇನಿತ ಮಾನಾದಿಗೆ ಪಡೆದಿನ 5 ಜನ ಸಾಧಕರಿಗೆ ನಿಕಲ ಮಾತೇನಲ್ಲ ತಾಟಿದ ಶಬ್ದ ಕೇನಾಡು ಪಲ್ಪಿನ ಪ್ರಾರ್ಥನೆ ಮಾಡ್ತಂದ್ರ ಅಕಲ ಕಾರ್ಯಕ್ಷೇತ್ರ ನನಾಥ ದೇವರನ ಅನುಗ್ರಹ ಸದಾಕಾಲ ಉಪ್ಪಡು ಏಪಲ ಅಕಲು ತೆಲ್ತಂದು ನಲ್ತಂದು ಉಪ್ಪಡು ಪನ್ಪಿನ ಪ್ರಾರ್ಥನೆನ ಈ ಪೊಡ್ತು ಮಲ್ತೊಂದಿಲ್ಲ. ಬಹುಶಃ ಗಣಪತಿದ ಮೂರ್ತಿ ಬೋಡುಂದಾಂಡ ಸದಾಶಿವಣ್ಣಡ ಪಾತೆರ್ನಾಂಡು ನಿಗ್ಲೆ ಬೋಡ ನಂಚಿನ ನಿಗ್ಲೆ ಏತು ಬೋಡು ಅವೇ ಲೆಕ್ಕಾಚಾರಡು ಆರೊಂಜಿ ಮೂರ್ತಿ ಮಲ್ತು ಕೊರ್ಪಿನಟ್ಟು ಬಾರಿ ಹುಷಾರ್ದ ಪುಗಳ್ತದ ಒಂಜಿ ಸಾಧಕ್ಕೆ. ಶಿವರಾಜ್
ಈ ಒಂಜಿ 4ನೇ ವರ್ಷದ ಲೇಸ್ ಈ ಒಂಜಿ ಪೊರ್ಲುಡು ಆವಡುಂದಂಡ ಐಕ್ ಮುಖ್ಯ ಕಾರಣದಾದ ಬಂಡ ತೀರ್ಪುಗಾರರು ನ್ಯಾಯಾಧೀಶನ ಸ್ಥಾನ ಉಂಟದು ಒವೇ ಒಂಜಿ ರೀತಿದ ತಪ್ಪು ಒಪ್ಪುಗ ಅವಕಾಶ ಮಲ್ಪಂದೆ ಕೆಸದ ಕಂಡುಡು ಬಾರಿ ಪೊರ್ಲುದ ತೀರ್ಪನ್ನು ಕೊಡ್ತಿನಕಲು ದಿವ್ಯ ಬಕ್ಕ ಮಮತಕ್ಕ ಅಂಚೆನ ವಿಲ್ಫ್ರೆಡ್ ಬಕ್ಕ ಸತೀಶನ್ನೇ ದಯದಿದ್ದು ಮಿತ್ತ ಚಾವಡಿ ಬತ್ತದು ನಮ್ಮ ಕೊರ್ಪಿನ ಮಾನಾದಿಗನ್ನು ಸ್ವೀಕಾರ ಮಲ್ಪಡೋದು ಕೇಳೋದಿಲ್ಲ ದಿವ್ಯ ಬಕ್ಕ ಮಮತಕ್ಕ ಹಿರಿಯರನ ಮಮತ ಅಂಚನೆ ಅರುಣಣ್ಣೆ ಪನ್ಯಾಲ್ಕನೆ ಎಲ್ಲೇ ಪ್ರಾಯೋಡೆ ಮಲ್ಲ ಮಟ್ಟದ ಸಾಧನ ಮಲ್ಪನಂಚಿನ ದಿವ್ಯ ಮಿತ್ತ ಚಾವಡಿ ಬತ್ತದು ನಮ್ಮ ಕೊರ್ಪಿನಂಚಿನ ಮಾನಾದಿಗನ್ನು ಸ್ವೀಕಾರ ಮಲ್ಪಡೋದು ಕೇಳೋದಿಲ್ಲ ದಿವ್ಯ ಬಕ್ಕ ಮಮತ ಇಂಥ ತೀರ್ಪುಗಾರರು ಕಾಂಡೇಡ್ದ ಬಯ್ಯ ಮಟ್ಟ ನಿರಂತರವಾದ ಕಂಡುಹಿಡುತ್ತದೆ ಬಾರಿ ಪೊರ್ಲ ಕಂಡದ ತೀರ್ಮಾನ ಮಾಡಿದಿನಾರುಗಳು ಮಿತ ಚಾವಟಿತ್ತಿನ ಬೆನ್ನೇರು ಸುಕುಮಾರ್ ದಯದಿದ್ದು ದಿವ್ಯ ಮೇರೆಗೆ ನೆಂಪದ ಕಾಣಿಕೆದ ಒಟ್ಟಿಗೂ ಗೌರವಧನ ಕೊರಡು ಅಂಚನೆ ಕುಡೋರ್ತಿ ತೀರ್ಪುಗಾರ್ತಿ ಹಿರಿಯರ ಅಂಚನ ಇಲ್ಲ ಬೇರೆ ಅರ ಮಗೆ ಮಮತಕ್ಕನ ಮಗೆ ಪ್ರಾರ್ಥನ್ ವಾಲಿಬಾಲ್ ಬಾರಿ ಎಡ್ಡೆ ಗೊಬ್ಬನಾರು ವಾಲಿಬಾಲ್ ಮಲ್ಲ ಮತ್ತದ ಸಾಧನ ಮಂಜನಾರು ಪ್ರಾರ್ಥನ್ ಮಮತಕ್ಕನ ಪರವಾದ ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಮುಂದೇನು ಸದಾನಂದ ಎಸ್ ಬೈ ಮೇರೆ ಕುರಿತು ಅವರಿಗೆ ಮಾನಾಧಿಕ ಮಲ್ಪಡ್ಬಾರ್ದು ಏನಂದಿಲ್ಲ ಅಂಚನೆ ಕುಡರಡು ಜನ ತೀರ್ಪುಗಾರರು ಬಾರಿ ಮಲ್ಲ ಕಜ್ಜ ಮಂಜನಾರು ಕರಿನ 4 ವರ್ಷ ಉಳ್ಳ ನಮ್ಮೊಟ್ಟಿಗಿದ್ದು ವಾಲಿಬಾಲ್ ಬಕ್ಕ ಥ್ರೋಬಾಲ್ದ ತೀರ್ಮಾನ ಕೊರಪಿನಂಚಿನ ವಿಲ್ಫ್ರೆಡ್ ಅರಾನ್ನ ಬಕ್ಕ ಸತೀಶ್ ದೈದಿದ ಮಿತ್ತ ಚಾವಡಿ ಬೆಲೆ ಮಕ್ಕಳಿಗೆ ಮಾನಾಧಿಕದ ಗೌರವನು ಸತೀಶ್ ಅಮೀನ್ ತೊಡಂಕಿಲ ವಾಲಿಬಾಲ್ದ ತರಬೇತುದಾರರು ವಾಲಿಬಾಲ್ದ ಕೋಚ್ ವಾಲಿಬಾಲ್ ಆಟಗಾರರಾದ ವಿಲ್ಫ್ರೆಡ್ ಬಾರಿ ಮಲ್ಲ ಸಾಧನ ಮಂಜನಾರು ಅವ್ರನ್ನ ನೆರಳು ಮಲ್ಲ ಮಟ್ಟದ ಸಾಧನ ಮಲ್ಪನ ಹಂಬಲುಡುಪ್ಪನಾರು ಸತೀಶ್ ಮೇರೆಗೆ ಸ್ಟ್ಯಾನಿ ಪಿಂಟೋ ಮೇರೆ ನೆಂಪದ ಕಾಣಿಕೆದ ಒಟ್ಟಿಗೂ ಗೌರವಧನ ಸಂದಾಯಿತ ಮಲ್ಪಡ್ಬಂತಕ್ಕೆ ಏನೊಂದಿಲ್ಲ ಅರಣ್ಯ ಅಂಚನೆ ಇನ್ನೀತ ಈ ಒಂದು 4ನೇ ವರ್ಷದ ಲೇಸಡ್ ನಮ್ಮ ಪಾಲುಗೊಂಜಿ ಆಪದ್ ಬಾಂಧವ್ಯ ಅಂತನಲ್ಲಿ ಪೊರ್ತುಗೂ ಸರಿಯಾದ ಬರ್ತದೆ ಬಾರಿ ಸರ್ಕೆಡ್ ಕಾರ್ಯಕ್ರಮವನ್ನು ಮುಗಿತು ಕೊಡ್ತಿನಾರು ಅರುಣ್ ಶೆಟ್ಟಿ ಕೆಂಜಾರು ಮೇರೆ ಮಿತ್ತ ಚಾವಡಿ ಬರ್ತದೆ ಬಾರಿ ಮೇರ್ನ ನಿರೂಪಣೆ ಬಾರಿ ಎಡ್ಡೆ ಆತನು ಮೇರೆಗೊಂದು ಜೋರಾಯನ ತಾಟಿ ಕೊರ್ಲೆ ದೇಪನ್ನಗ ಬಾರಿ ಪೊರ್ಲ ಕಂಡದ ಒಂಜಿ ಸ್ವಚ್ಛವಾನಂಚಿನ ನಿರ್ದೇಶನ ದೇಪನ್ನಗ ಒಂಜಿ ಗೊಬ್ಬದ ಕಲ ಪೊರ್ಲ ಒಡಂದಂಡ ಅವು ನಿರೂಪಕನ ಕೈಟುಂಡು ಆ ನಿರೂಪಕನ ಜವಾಬ್ದಾರಿಯನ್ನು ಬಾರಿ ಅಚ್ಚಿಕಟ್ಟಡು ಈ ಒಂಜಿ ಆಪತ್ಕಾಲ ದೇಬತ್ತಿನ ಮನಗ ಇನ್ನು ಆರ್ನ ಬದಲಿಗೆ ಬೇತೆ ಜನ ಬರಡಿತಾನೆ ಕರಿನ ವರ್ಷ ಐತಿನ ದುರ್ಗೆ ಬರಡಿತಾನೆ ಆಂಡ ದುರ್ಗನ ಬದಲಿಗೆ 6 ಬತ್ತದ 5 ಎಡ್ಡೆ ಮಲ್ದೇರು ಗ್ಯಾಪನ್ ಪೆರಂಜಿ ಪುಗರ್ತೇನೆ ಈ ಮಣ್ಣು ಮಲ್ದೇರು ಅರೆಗೆ 6 ನಮ್ಮದಿನ ಇಷ್ಟ ದೇವೇರು ಕುಲ ದೇವೇರು 6 ನಮ್ಮದಿನ ಕಟ್ಟಿದ್ದಪ್ಪೆ ಉಲ್ಲಾಲ್ದಿ ನಿರಂತರ ಆರೋಗ್ಯ ಐಶ್ಯ ಸದಾ ಸೌಭಾಗ್ಯನ ಕೊರಡು ಪಂಪಿನ ಪ್ರಾರ್ಥನೆ ಬಂದು ಮೇರೆಗೆ ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ರು ನೆಂಪದ ಕಾಣಿಕೆದ ಒಟ್ಟಿಗೂ ಗೌರವ ಮಲ್ಪಡ್ಬಂದು ಏನಂದಲ್ಲ ಅಂಚನೆ ನಮ್ಮ ಕೂಟದ ಒಟ್ಟುಗಿದ್ದದು ಕೂಟದ ಬೇನೆ ಬೆಸರನ್ನು ಕಣ್ಣಾರೆ ತುಯ್ನಾರು ಮುಟ್ಟೊಡಿತಿನಾರು ಇನಿ ಮಾತ್ರತ್ ಕರಿನ 4 ವರ್ಷ ನೇರ ಪ್ರಸಾರವನ್ನು ಮಲ್ಪವನ್ನು ಅಂಚಿನ ತುಳುನಾಡು ವಾರ್ತೆದ ಒಂಜಿ ಸಕ್ರಿಯ ಸದಸ್ಯರು ಐತ ಒಟ್ಟಿಗೂ ಇನಿತ 4 ವರ್ಷದ ಕೂಟೊಡ್ಲ ಈ ಒಂಜಿ ಕೂಟೋಡು 4 ವರ್ಷ ತಿಂಚಲ ಕೆಸದ ಕಂಡು ಬಾರಿ ಬಂಗಮತ್ತಂಡಲ್ಲ ಏತ ಬಂಗಾಂಡಲ್ಲ ಬೇನೆ ಬೆಸರನ್ನು ಬಂಜಿದಲ್ಲ ದಿಂಗೊಂದು ತೆಲ್ಕೆ ದಮೋನೆಡು ನಮ್ಮನ್ನು ಮಾತಿರ್ನ ತೆಲ್ಪಾಯಿನಾರು ನಮ್ಮನ್ನು ಮಾತಿರ್ನ ಗೊಬ್ಬೈನಾರು ಶಿವರಾಜ್ ಸಂಪಿಗೆ ಮಜಾ ಭಾರತಕ್ಕೆ ಹತ್ತಿದ್ದ ಶಿವರಾಜ್ ಸಂಪಿಗೆ ಮಿತ್ತ ಚಾವಡಿ ಬರ್ತದೆ ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಈ ಒಂಜಿ ಇನಾಮನು ಅರುಣ್ ಜೈನ್ ಮಂಗಳೂರು ಮೇಯರ್ ಕೊರೋಡು ಬಂದಕ್ಕೆ ಏನಂದಿಲ್ಲ ಅಶೋಕ್ ಜೈನ್ ಶಿವರಾಜ್ ಸಂಪಿಗೆ ಮೆರೆಗ್ಲ ಜೋರನ ತಾಟಿಕೊರ್ಲೆ ದೇವನ ಕರೆನ 4 ವರ್ಷ ಲಂಚಿನ ನಿರಂತರವಾದ ವಿಶೇಷವಾದ ಮಜಾ ಭಾರತದ ಒಟ್ಟಿಗೆ ಇದ್ದದ್ದು ದಸ್ಕತ್ ಪಂಪಿನ ಸಿನಿಮಾಡ್ಲ ಅಭಿನಯ ಮಾಡಿದಿನಾರು
ದಸ್ಕತ್ ಮಾತ್ರ ಬೆತೆ ಬೇತೆ ಸಿನಿಮಾಡ್ಲ ಅಭಿನಯ ಮಲ್ಜನಾರು ಶ್ರೀಯುತ ಶಿವರಾಜ್ ಸಂಪಿಗೆ ಮೆರೆಗ್ಲ ಮೇರೆ ಮಲ್ಪನ ವೃತ್ತಿ ಪ್ರವೃತ್ತಿಡು ದೇವರ ಅನುಗ್ರಹ ಸದಾಕಾಲ ಉಪ್ಪಾಡ ಪನ್ಪಿನ ಪ್ರಾರ್ಥನೆ ಈ ಪೊರ್ತೋಡು ಮನಂದುಲ್ಲ. ಬಂದುಲ ಕಾಂಡಿ ಹಿಡಿದು ಬಯ್ಯ ಮುಟ್ಟ ಈ ಒಂಜಿ ವೇದಿಕೆಡು ಪೊರ್ಲ ಗಂಟದ ನಿರೂಪಣೆ ಕಮಲ ಸೇತುರೋಡ್ಲ ಎಡ್ಡು ನಿರೂಪಣೆ ಪಡಿ ನಂಚಿನಾರನ ಎನ್ನ ಪ್ರೀತಿದ ಆಯ್ಕಲ ಶ್ರೀಸ ಸೆಟ್ರು ಇನ್ನು ಕಾಂಡ ಹಿಡಿದಿಂಚ ಬಯ್ಯ ಮುಟ್ಟಲ್ಲ ಒವ್ವೇ ಒಂಜಿ ಒಡಕದಂತೆ ಭಾರಿ ಪೊರ್ಲುದ ನಿರೂಪಣೆ ಮಲ್ತಿನಂಚಿನ ಮೇರೆಲ್ಲ ಕೂಡ ಈ ಸಂದರ್ಭ ಹೆಂಗೆ ಗುರುತಿಸೋನುಲ್ಲ ದಯದಿದು ಶ್ರೀಸೇರೆ ವೇದಿಕೆದ ದುಂಬತ್ತದು ಎಂಗ್ಲು ಕೊರ್ಪು ನಂಚಿನ ಮರಿದಿದ ಮಾನರಿಗೆ ಎದ್ದು ನೋಡು ಬಂಡಿ ಎರಡವಿ ನಂಚಿ ಮಲ್ತೊಂದುಲ್ಲ ಅಧ್ಯಕ್ಷರು ದಯದಿದು ಕೊಪ್ಪಲ ಅರುಣ್ ಭಟ್ರು ಈ ಒಂಜಿ ಪೊರ್ಲ ಗಂಟದ ದೇಬಂಡ ಶ್ರೀಸೇನ ಪುದಾರಿ ಇನ್ನು ಮೂಲ ಪ್ರತಿ ಕಡೆಟ್ಲ ಒವೇ ಒಂಜಿ ಕ್ರಿಕೆಟ್ ಆಡು ಬ್ಯಾತ್ ವಿದೇಟ್ ಆಡಲು ಪ್ರತಿ ಒಂಜಿ ನೆಟ್ಲ ಆರ್ನ ಪುದಾರಿ ತುಂಬ ದಿಪ್ಪುಂಡು ದಯದಿದು ಧನ್ಯವಾದಗಳು. ಸೊಲ್ಮೇಲು ನಾರಾಯಣ್ ಕುದ್ದರ್ ಮೇರೆಗೆ ನಿಕಲ್ನ ಪ್ರೀತಿ ಅಭಿಮಾನ ಎನ್ನ ಉಸುಲುಪು ನೆಟ್ಟ ಇಂಚನೆ ಉಪ್ಪಾಡು ಪನ್ಪಿನ ಪ್ರಾರ್ಥನೆ ಈ ಪೊರ್ತೋಡು ಮಲ್ತಂದು ಈತೆ ನೇರವಾದ ಪಾತ್ಯನ ಬರ್ತು ಖಂಡಿತ ಆಯ್ತು ದೇಪನಗ ಮಸ್ತ್ ಬಚ್ಚಲು ಇತ್ತಿನ ಜೋಕುಲು ಮಾತ ಕಂಡದ ಎದುರುಡುಲ್ಲ ಅಂಚನೆ ನಿಧಿ ಶೋಧ ಕಂಡದ ನಡುಟೊಂಜಿ ನಿಧಿ ಇತ್ತು ಆಂಡ ಮಧ್ಯಾಹ್ನ ಮುಟ್ಟ ನಿಧಿ ತೆಗೆದಿಚ್ಚಿ ದೇವನಗ ಕೈ ಕೆಸರಾದರೆ ಬಾಯಿ ಮೊಸರು ಪಂಪಿನ ಪಾತ್ರೆ ಉಂಡು ಬಂಗಮತ್ತನ ಮಾತ್ರ ನಂಗೆ ಫಲ ತಿಕ್ಕೊಂಡ್ಗೆ ಅಂಚ ಭಾರಿ ಬಂಗಮತ್ತದು ನಿಧಿ ಶೋಧಡು ಇನಾಮ್ ಪಡೆನಾರು ಸಾತ್ವಿಕ ದಯచేసి ಮಿತ್ತ ಚಾವಡಿ ಬೆಲೆ ಇನಾಮನು ನಮ್ಮ ಬಿನ್ನೆರಾಯನಂಚಿನ ಸುಧಾಕರ್ ಪೂಜಾರಿ ಕಲ್ಲಮಣ್ಕರು ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ಟಿ ಕೊರೊಂದುಲ್ಲೇರು ಅಂಚನೆ ಬದಿ ಪನಗ ಡೈವೋರ್ಸ್ಗೂ ವಿಚ್ಛೇದನಗೂ ತುಳುಟು ದಾದ ಪನ್ಪಿನ ಮನ ಪ್ರಶ್ನೆಗೆ ಒಂಜಿ ಉತ್ತರ ಕೊಡ್ತಾರೆ ಆ ಪಣ್ಣು ದಯದೀದ ಮಿತ್ತ ಬೆಲೆ ಇರಾಗ ಇನಾಮ ತಿಕ್ಕದು ಜೀ ಪನ್ಪಿನ ಒಂಜಿ ಕೇಂಡ ದಯದೀದ ಮಿತ್ತ ಬೆಲೆ ಗ್ಲಾನ್ಸಲ್ ವಿಶಾಲ್ ಡಿಸಿಲ್ವಾ ಓಂಕಾರದ ನಮ್ಮ ಎಕಡೆ ಪನ್ನೆಲ್ಕ ತುಳು ಕ್ಷೇತ್ರದ ಮಸ್ತ್ ಮಲ್ಲ ಕಜ್ಜ ಮಂಜನಾರ್ಲ ವಿಶಾಲ್ ಡಿಸಿಲ್ವಾ ದಯದೀದ ಮಿತ್ತ ಚಾವಡಿ ಬೆಲೆ ಬರ ಪಾಡ್ನು ವಿಚ್ಛೇದನ ಡೈವೋರ್ಸ್ಗೂ ಉತ್ತರ ಇವನ್ ಇನಾಮನು ಶ್ರೀಯುತ ಸುಧಾಕರ್ ಮೇರೆ ದಯದೀದು ಕೊರಡು ಕಲ್ಲಮಣ್ಕರು ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕದ ಒತ್ತುಗೊರ್ಕಾರ್ಲು ಪಾತ್ರನ ಬತ್ತು ಖಂಡಿತ ಆತು ಮಿತ್ತ ಚಾವಡಿತ್ತಿನ ಬಿನ್ನೆರೆಗ್ಲ ಗೊತ್ತುಂಡು ಎದುರುಡಿತ್ತಿನಗ್ಲೆಗ್ಲ ಗೊತ್ತುಂಡು ದೇಪನಗ ಪೊರ್ತು ಕರಿಯುಂಡು ಪೊರ್ತು ಉಂತರಿಕೆನುಜಿ ನನ್ನ ಎಲ್ಲದ ದಿನಟ್ಟು ತಯಾರಾವಡಗಳು ಮಸ್ತ್ ಜನ ಬಹುಶಃ ಇನ್ನೇ ಕನ್ನಡ ಗೊಬ್ಬದಿನಗಳು ಎಲ್ಲ ಲಕ್ವರೇಜ ಗೊತ್ತು ಜಂಗ್ಲೆಗೆ ಅಂಡ್ ಅಂಚಿನ ದಾಲ ಆವಂದು ಅವರ ಬರ್ಲಿ ಪನ್ಪಿನ ಉದ್ದೇಶ ದೇಪನ ಕೆಸರ್ದ ಕನ್ನಡ ಪೊರ್ಮಿನ ರೈತಾಪಿ ಜೋಕ್ಲೆಗೆ ದಾಲ ಆಪುಜಿಕೆ ಪನ್ಪಿನ ನಂಬಿಕೆ ಅವೇ ನಂಬಿಕೆ ಬದುಕುದಿನಗಳು ನಮ್ಮ ಇತ್ತೆ ಮಿತ್ತ ಚಾವಡುಡುಪುನ ಮಲ್ಲ ಬಿನ್ನೇರು ಬಿಲ್ಲವ ಸಂಘದ ಶ್ರೀಯುತ ಸದಾನಂದ್ SP ರಡ್ಡ ಪಾತೆರ ಇನ್ನೇ ಈ ಕಲ್ಲಮಣ್ಕುರ್ದ ಗ್ರಾಮಡು ಕೆಸಡ್ ಒಂಜಿ ದಿನ ಪನ್ಪಿನ ಒಂಜಿ ಮಹಾಮಲ್ಲ ಒಂಜಿ ಖುಷಿತ್ತ ಒಂಜಿ ಪ್ರತಿ ಒರಿಯಾಗ್ಲ ಎಲ್ಲೇ ಬಾಲೆಡ್ ಬತ್ತಿನ ಪ್ರಾಯ ಮುಟ್ಟಲ್ಲ ಈ ಕೆಸಡ್ ಗೊಬ್ಬನ ಪನ್ನ ಭಾರಿ ಒಂಜಿ ಖುಷಿ ಮಾತಾಡ ಇಂಚಿನ ಒಂಜಿ ಈ ಒಂಜಿ ಆಟೋಟ ಸ್ಪರ್ಧೆಯನ್ನು ಆಯೋಜನೆ ಮಾಡಿದಿನ KFC ತಂಡದಾಗಲಿಗೆ ನಾನು ಸ್ವರೂಪ ಧನ್ಯವಾದ ಕೊರೋದಿಲ್ಲ ಅಂಚೆನೆ ವೇದಿಕೆ ಇಟ್ಟಿದ್ದ ಮಹತ್ವ ಗಣ್ಯರೇಗ್ಲನ್ನ ಆತ್ಮೀಯನ ಮನಗ ಸಲ್ಲಿಸ ಒಂದು ಈ ಮಣ್ಣು ನಮಕ್ ಈ ಮಣ್ಣು ಬಂಡ ಇನಿ ನಮಕ್ ಜೀವನನೇ ನಮ್ಮ ಮಣ್ಣದು ಎನ್ನೋಲಿ ನಮ್ಮ ಲಾಸ್ಟ್ ಪೋಪಿನ ಮಣ್ಣಿಗೆ ನಮ್ಮ ಪುಟ್ಟದಿನ ಮಣ್ಣಡೆ ಅಂಜದು ಪುನಗ ಈ ಮಣ್ಣದ ಒಂಜಿ ನೆನಪು ಎಲ್ಲೇ ಜೋಕಲಿಗಳ ಬರೋಡು ಈ ಕೆಸರು ನಮ್ಮ ಎಂಚ ಒಂಜಿ ಸಾಗುವಳಿ ಆಡು ಕೃಷಿ ಈ ಮಣ್ಣಜ್ಜಿನ ನಮ್ಮ ದಾಲ್ ಮನ್ಪ ಸಾಧ್ಯ ಪ್ರತಿಯೊಂದಿಲ್ಲ ಈ ಮಣ್ಣೇ ಕಾರಣ ಅಂಜದು ಪುನಗ ಪ್ರತಿಯೊರೆಗ್ಲ ಎಲ್ಲೆಲ್ಲ ಜೋಕಲಿಟ್ ಬರ್ತೀನಿ ಮಲ್ಲಗಲಿಲ್ಲ ಈ ಮಣ್ಣದ ಒಂಜಿ ಬೆಲೆ ದಾದ ಪವಿತ್ರ ದಾದ ಬಂದ ಒಂಜಿ ವಿಚಾರ ತೆರ್ಪಾರಿಗೋಸ್ಕರ ಈ ಕೆಸರಡ್ ಒಂಜಿ ಸಾಗುವಳಿ ಮಲ್ಪನ ಒಂಜಿ ವ್ಯಕ್ತಿಯ ಸಾಗುವಳಿ ಕೆಸರಡ್ ಕಂಡು ಮಲ್ಪನದ್ದು
ಪ್ರತಿವರೆಗ್ಲ ಈ ಕೆಸರು ಬಣ್ಣದಾದ ಈ ಕಂಡದ ಮಣ್ಣು ಬಣ್ಣದಾದ ಪನ್ಪಿನ ತೆರಿಪಾರೆಗೋಸ್ಕರ ಕೆಲವು ವರ್ಷ ಒಂಜಿ ಕೆಸರು ಒಂಜಿ ದಿನ ಪನ್ಪಿನ ಒಂಜಿ ಈ ಆಯೋಜನೆ ಒಂಜಿ ಗೊಬ್ಬರ ಮಲ್ತು ತೋಜಿ ಪೋಗರೆ ಒಂದು ನಿಜವಾದ್ಲ ಒಂಜಿ ಮಸ್ತ್ ಶ್ಲಾಘನೀಯ ಎಡ್ಡೆ ತುಲೆ ಒಂಜಿ ಜೋಗುಲಿ ಏತೊಂಜಿ ಉಮೇದಿಡ್ ಬತ್ತು ಮುಲ್ಪ ಆಟವಾಡ ಸ್ಪರ್ಧೆ ವಹಿಸ್ಯಾರ నేను ತೂನಾಗ ಮಸ್ತ್ ಖುಷಿ ಒಂದುಂಡು ಈ ಮಣ್ಣದ ಬೆಲೆ ನನಾತ್ ನಮ್ಮ ಮಹಾತ್ಯರೆಗ್ಲ ತೆರಿಯಾಡು ಇನಿ ಸಾಗೋಳಿ ಮಲ್ಪನ ಅಕಲೆಗೆ ಅತ್ತು ಪ್ರತಿವರೆಗ್ಲ ಈ ಮಣ್ಣದ ಪವಿತ್ರ ದಾದ ಮಲ್ಪಿನ ವಿಷಯ ತೆರಿಯಾಡು ನಾನು ಮೆತ್ತಗೆ ನೆಡ್ದೆ ಮಲರಿದಿರಿ ಈ ಒಂಜಿ ಆಯೋಜನೆ ಮಲ್ಪಾಡು ನೆಗ್ಲೆ ಆ ದೇವೇರು ಗ್ರಾಮ ದೇವೇರು ಮಾತು ಶಕ್ತಿ ಸುಖ ಶಾಂತಿ ನೆಮ್ಮದಿ ಕೊರಡು ಬಂದು ಏನಾರು ಎರಡು ಪಾತ್ಯಾರ ಬಾರಿ ಪೊರ್ಲಖಂಡಿತ ಪಾತ್ಯರ ಕೃಷಿ ಹಬ್ಬದ ಜೋಕುಲು ಏಪಲ ಸೋಪು ಜೇರು ಪನ್ಪಿನ ಪಾತ್ಯರನ್ನು ಬಾರಿ ಅರ್ಥಪೂರ್ಣವಾದ ಪಾತ್ಯ ನೆಂಚಿನ ಸದಾನಂದ್ ಮೆರೆಗ್ಲ ಉಡುವುಡಲ್ದ ಸೋಲಿತ ಸೊಲ್ಮೆ ಸಂದಾಯಿತ ಮಾತೊಂದುಲ್ಲ ನಮ್ಮ KFC ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ನೆತ್ತ ಪಿರವುಡು ಕರಿನ 10 ವರ್ಷಡ್ಲ ಈ ಒಂದು 4ನೇ ವರ್ಷೋಟು ನಮ್ಮಟುಕು ನಿರಂತರವಾದ ನಂಗೆ ಸಲಹೆ ಸೂಚನೆ ಕೊಡ್ತು ರಂಗಭೂಮಿ ಕಲಾವಿದೆ ಅದು ರಂಗಭೂಮಿದ ಎದುರುಡು ಹಿನ್ನೆಲೆ ಸಂಗೀತ ಕೊಡ್ದು ನಂಗೆ ಮಾತೆರಗಳ ತಿದ್ದು ನಂಚಿನ ನಮ್ಮ ಮಾತೆರಲ ಆತ್ಮೀಯ ಮೋಖ್ಯದ ನಾರಾಯಣ್ ಕುಂದರ್ ಇನ್ನಿತ ಕೂಟೊಡ್ಲ ಪ್ರಾಸ್ತಾವಿಕವಾದ ಪಾತಿದ್ದರು ನನ್ನ ಬಯ್ಯದಲ್ಲೇಸಿದ ಮುಗಿತರದಲ್ಲೇಸಿದ ಧನ್ಯವಾದದ ಚುಕ್ಕಿನ ದೀವರೆಲ್ಲರು ದಯದೀದು ಮಿತ್ತ ಚಾವಡಿ ಬತ್ತದು ನಮ್ಮ ಕೊರ್ಪಿನಂಚಿನ ಉಡಲ್ದ ಗೌರವನು ಸ್ವೀಕಾರ ಮಾಡ್ತಾಡು ಪನ್ಕೇನಂದುಲ್ಲ ನಾರಾಯಣ್ ಕುಂದರ್ ಮೋಕೆ ಕಲ್ಲಮಣ್ಕೂರು ನಮ್ಮ ಮೋಕೆದ ನಾರಾಯಣ್ ಕುಂದರ್ಗೆ ನಿಕಲ ಜೋರಾನೆ ತಾಟಿ ಬರಡು ಮೇರೆಗೆ ಶ್ರೀಯುತ ಸುಧಾಕರ್ ಪೂಜಾರಿ ಮೇರೆ ನೆಂಪದ ಕಾಣಿಕೆದ ಒಟ್ಟುಗ ಅವರೇನು ಮಾನಾದಿಕೆ ಮಲ್ಪಟ್ಟು ಪನ್ಕೇನಂದುಲ್ಲ ಮಿತ್ತ ಚಾವಡಿಡು ಉಪ್ಪನಂಚಿನ ನನಂಜಿ ಪಿನ್ನೆ ಸಮಾಜ ಸೇವೆನೆಯನ್ನು ಉಸಿರು ಪನ್ಪಿನ ಒಂಜಿ ನೆಲೆಟ್ಟು ಒಲ್ಪ ಅನ್ಯಾಯ ಆಪಣಲ ಅಲ್ಪ ಪ್ರತಿಭಟನೆ ಮಲ್ಪುತ್ತದೆ ಸಮಾಜ ಸೇವೆಗೆ ತನ್ನ ಜೀವನವನ್ನು ಮುಡಿಪದು ಬಲ್ಲು ವೈಪ್ನ ಪಂತೊಡ್ಲ ಮಲ್ಲ ಮಟ್ಟದ ಸಾಧನೆ ಮಲ್ದಿನಾರು ಕಟೀಲ್ದ ಸ್ಟ್ಯಾನಿ ಪಿಂಟು ನಮ್ಮೊಟ್ಟಿಗೆ ರಡ್ಡು ಪಾತ್ರೆ ಈ ಪೊರ್ತುಡು ಪಟ ನೋಡಿ ಪಂದ್ಕೇನೊಂದುಲ್ಲ KFC ಸ್ಪೋರ್ಟ್ಸ್ ಕ್ಲಬ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಕಲ್ಲಮುನ್ಕೂರು ಇವರು ಆಯೋಜಿಸಿರುವ ಕೆಸರುಗದ್ದೆಯ ಗ್ರಾಮೀಣ ಕ್ರೀಡಾಕೂಟದ ಸಮಾರೋಪ ಸಮಾರಂಭದ ವೇದಿಕೆಯಲ್ಲಿರುವ ನನ್ನ ಎಲ್ಲ ಆತ್ಮೀಯ ಮಿತ್ರರಿಗೆ ಹಿರಿಯರಿಗೆ ವಂದಿಸುತ್ತಾ ಇವತ್ತು KFC ಕಲ್ಲಮುನ್ಕೂರು ತಂಡದ ಯುವಕರು ಗ್ರಾಮೀಣ ಭಾಗದ ಕ್ರೀಡಾಕೂಟವನ್ನು ಮಾತ್ರವಲ್ಲದೆ ಹಲವಾರು ಕ್ಷೇತ್ರಗಳಲ್ಲಿ ಸಾಧನೆ ಮಾಡಿದ ಸಾಧಕರನ್ನು ಗುರುತಿಸಿ ಹಾಗೂ ಈ ಊರಿನಲ್ಲಿ ಯಾರು ಅಶಕ್ತರಿದ್ದರೆ ಆ ಅಶಕ್ತರಿಗೆ ನೆರವಾಗುವ ಮೂಲಕ ತಮ್ಮ ಸಹಾಯವನ್ನು ನೀಡಿದ KFC ತಂಡದ ಎಲ್ಲ ಸದಸ್ಯರಿಗೂ ಕೂಡ ನಾನು ಆರ್ಥಿಕವಾಗಿ ಅಭಿನಂದನೆಯನ್ನು ಸಲ್ಲಿಸಲಿಕ್ಕೆ ಇಚ್ಛೆಪಡ್ತೇನೆ. ಅಭಿನಂದನೆಗಳು KFC ತಂಡಕ್ಕೆ. ಈಗಾಗಲೇ ಹೇಳಿದರು ಇದು ಮಾತನಾಡುವ ಸಮಯ ಅಲ್ಲ, ಆದರೂ ಕೂಡ ಇವತ್ತು ನಮ್ಮ ಈ ಪುಟಾಣಿ ಮಕ್ಕಳು ಈ ಕೆಸರು ಗದ್ದೆಯಲ್ಲಿ ತನ್ನನ್ನೇ ತಾನು ತೊಡಗಿಸಿಕೊಂಡು ಒಂದು ಅರ್ಥಪೂರ್ಣ ಕ್ರೀಡಾಕೂಟಕ್ಕೆ ಅವರು ಮೆರುಗು ನೀಡಿದ್ದಾರೆ. ಎಲ್ಲ ಪುಟಾಣಿ ಮಕ್ಕಳಿಗೂ ಹಾಗೂ ಯುವಕರಿಗೂ ಹಾಗೂ ಈ ಊರಿನ ಎಲ್ಲ ನಾಗರಿಕ ಬಂಧುಗಳಿಗೂ ಇವತ್ತು ಇಲ್ಲಿ ಭಾಗವಹಿಸಿ ಈ ಕಾರ್ಯಕ್ರಮವನ್ನು ಚಂದಗಣಿಸಿದ ಎಲ್ಲ ಊರಿನ ನಾಗರಿಕರಿಗೂ ನಾನು ಈ ವೇದಿಕೆಯ ಮೇಲಿರುವ ಎಲ್ಲರ ಪರವಾಗಿ ನಾನು ಕೃತಜ್ಞತೆಯನ್ನು ಸಲ್ಲಿಸುತ್ತಾ ಅಭಿನಂದನೆ ಸಲ್ಲಿಸುತ್ತಾ ಈ ವೇದಿಕೆಯಲ್ಲಿ ಇವತ್ತು ನನಗೆ ಅವಕಾಶ ಮಾಡಿ ಮಾತಾಡಲು ಅವಕಾಶ ಕಲ್ಪಿಸಿದ KFC ತಂಡದ ಸದಸ್ಯರಿಗೆ ನಾನು ಧನ್ಯವಾದಗಳನ್ನು ಹೇಳುತ್ತಾ ನಮ್ಮ ಈ KFC ತಂಡದ ಸದಸ್ಯರಿಗೆ ಮುಂದಿನ ದಿನಗಳಲ್ಲಿ ಕೂಡ ಹೆಚ್ಚಿನ ಸಮಾಜಕ್ಕೆ ಕೊಡುಗೆ ನೀಡುವ ಆ ಶಕ್ತಿ ಭಗವಂತ ನೀಡಲಿ, ಅವರ ಬಾಳು ಕೂಡ ಬೆಳಕಾಗಲಿ. KFC ಕಲ್ಲಮುನ್ಕೂರು ತಂಡದ ಸದಸ್ಯರ ಜೀವನವು ಸುಖಮಯವಾಗಲಿ ಎಂದು ದೇವರಲ್ಲಿ ಪ್ರಾರ್ಥಿಸುತ್ತಾ ನನ್ನ ಎರಡು ಮಾತುಗಳಿಗೆ ಪೂರ್ಣ ವಿರಾಮ ಇಡುತ್ತೇನೆ. ಧನ್ಯವಾದಗಳು. ಭಾಳಷ್ಟು ಮಾರ್ಮಿಕವಾದಂಥ ಅರ್ಥಪೂರ್ಣವಾದಂಥ ಮಾತನ್ನು ಆಡಿದಂಥ ಸ್ಟ್ಯಾನಿ ಪಿಂಟೋ ಇವರಿಗೂ ಕೂಡ ದೇವರ ಅನುಗ್ರಹವನ್ನು ಮಾಡಲಿ ಅನ್ನೋಂಥ ಮಾತನ್ನು ಹೇಳುತ್ತಾ ಇತ್ತೆ ಮಿತ್ತ ಚಾವಡಿಡುಪ್ಪನ ನನರೆ ಬೆನ್ನೆ ನಮ್ಮ ಮೋಖ್ಯದ ಸತೀಶ್ ಅಣ್ಣೆ ಎಕಡೆ ಪಂತೆ ಬೈಯಡ ಪಾತೇರು ರೀತಿ ಪಾತೇರು ಜೇರು ಬಂದು ಸತೀಶ್ ಅಮ್ಮೇನು ತೊಡಂಗಿಲ್ಲ ಒಂದು ಪುದರ್ಕೆ ನನ್ನಗಳು ಏರ್ಲ ಇದ್ದೇರು ದಯಪನಗ ರಂಗಭೂಮಿದ ಒಂಜಿ ಮುಂದೆ ಬೇನೆ ಬೆಸರು ದಾದ ಉಂಡ ಅವೇನು ಮಾತ ಬಂಜಿಡ್ತೀವಿ ಒಂದು ನಮ್ಮನ್ನು ಮಾತೇರನ್ನ ತಿಲ್ಪದಿನಾರು ಸತೀಶ್ ಅಣ್ಣೆ ಪ್ರಸ್ತುತ ರಂಗಭೂಮಿಡೆ ಮಲ್ಲ ಸಾಧನೆ ಮಲ್ದಿನಾರು ಇತ್ತೆ ನಮ್ಮ ಒಟ್ಟಿಗೂ ರಡ್ಡು ಪಾತೆರ ಈ ಪೊರ್ತುಟ್ಟು ಪಟ್ಟ ನೋಡು ಪಣದು ನಿಕ್ಕಳಕ್ಕೆ ಏನೊಂದಿಲ್ಲ.
ಮಾತೆರೆಗ್ಲ ಸೊಲ್ಮೆಲು ಎಡ್ಡೆ ಕಾರ್ಯಕ್ರಮ ಮಲ್ದಾರು ಈ ಕಾರ್ಯಕ್ರಮ ಪ್ರತಿ ವರ್ಷಲ ಇಂಚನೆ ನಡಪಾಡ ಬಂದು ಎನ್ನ ರಡ್ಡು ಆರೋಗ್ಯನ ಹಿಡಿಗುಂತವೆ ಸೊಲ್ಮೆಲು ಪಾತೆರ ಬೊಳ್ಳಿಗೆ ಮೌನ ಬಂಗಾರಗೆ ಅಂಚ ರೆಡ್ಡೆ ಶಬ್ದಡು ಬಾರಿ ಮಲ್ಲ ಅರ್ಥಪೂರ್ಣವಾಯಿನಂಚಿನ ಪಾತ್ರ ತನ್ನ ಸಹಕಾರ ನಿಕ್ಲಿಗೆ ಏಪಲ ಉಪ್ಪುಣು ಪಂಪಿನ ಪಾತ್ರ ಪಂಪಿನ ಸತೀಶಣ್ಣ ಇರೆಗ್ಲ ದೇವರನ್ನ ಅನುಗ್ರಹ ಪಡು ಈರ ಮಲ್ಪನ ಕಾರ್ಯಕ್ಷೇತ್ರ ಆವಡು ರಂಗಭೂಮಿ ಆವಡು ದೇವರನ್ನ ಅನುಗ್ರಹ ಈರ್ ನಮ್ಮದಂಚಿನ ಇಷ್ಟ ದೇವರನ್ನ ಕುಲದೇವರನ್ನ ಅನುಗ್ರಹ ಸದಾಕಾಲ ಉಪ್ಪಡು ಪಂಪಿನ ಪ್ರಾರ್ಥನೆ ಮಲ್ತಂದು ನಮ್ಮ ಒಟ್ಟಿಗೂ ಮಿತ್ತ ಚಾವಡು ಈ ಒಂಜಿ ಊರುಡು ಒಂಜಿ ಸರ್ವೋದಯ ಪಂಪಿನ ಒಂಜಿ ಪುದರ್ ತಂದಾಂಡ ಸರ್ವೋದಯ ಪ್ರೌಢಶಾಲೆ ಕಲ್ತಿನ ಮಸ್ತ್ ಜೋಕುಲು ಆ ಸರ್ವೋದಯ ಪ್ರೌಢಶಾಲೆಗಳ ಮಲ್ಲ ಮಟ್ಟದ ದೇಣಿಗೆ ಕೊರೊಂದು ಕ್ರೀಡಾ ಕ್ಷೇತ್ರದ ಅದ್ಭುತ ಸಾಧನೆ ಮಲ್ತಿನಾರು ಸರ್ವೋದಯ ಸಂಸ್ಥೆದ ಗುರ್ಕಾರೆ ಸುಕುಮಾರ್ ಆಮೇಲೆ ನಮ್ಮೊಟ್ಟುಗುಲೇರು ಸರ್ವೋದಯದ ಒಟ್ಟಿಗೂ ಕ್ರೀಡೆ ಮಾತ್ರ ಗೊಬ್ಬುದ ಪಂತ ಮಾತ್ರ ಐತ ಒಟ್ಟಿಗೂ ಒರಿನಂಚಿನ ದಾದಾಂಡಲ ಒಂಜಿ ಚೂರಾಂಡಲ ಒಂಜಿ ಪಾಲನ್ನು ಸಮಾಜಕ್ಕೆ ಕೊರಡು ಪಂಪಿನ ನೆಲಟೆ ಮಲ್ಲ ಮಟ್ಟದ ಕಜ್ಜ ಮಲ್ತಂತುಪನ ಸಂಸ್ಥೆ ಸರ್ವೋದಯದ ಗುರ್ಕಾರೆ ಸುಕುಮಾರಣ್ಣೆ ರಡ್ಡು ಪಾತ್ರ ಈ ಪಡ್ತೋಡು KFC ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಕಲ್ಲಮಣ್ಕೂರು ಈ ಒಂದು ಕೆಸರದ ಗಮ್ಮತ್ 4ನೇ ವರ್ಷದ ಈ ಒಂಜಿ ಕಾರ್ಯಕ್ರಮದ ವೇದಿಕೆ ಉಪನಂಚಿನ ಹಿರಿಯ ಗಣ್ಯರ ನಗಲಿಗೆ ತರದಾಗ ಒಂದು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ದಿನ ಅಂಚಿನ KFC ತಂಡದ ಮಾತ ಸರ್ವ ಸದಸ್ಯರಿಗೆ ಪದಾಧಿಕಾರಿಗಳಿಗೆ ಅಭಿನಂದನೆಯನ್ನು ಮಲ್ತೊಂದು ಬಾರಿ ಪೊರ್ಲುದ ಈ ಒಂಜಿ ಕಾರ್ಯಕ್ರಮನು 4ನೇ ವರ್ಷ ಯಶಸ್ವಿಯಾದ ಈ ಮೂಜಿ ವರ್ಷ ಎಂಚಿನ ಕಾರ್ಯಕ್ರಮ ಮಲ್ದರ ಐಡ್ದಲ ಯಶಸ್ವಿಯಾದ ಈ ಒಂಜಿ 4ನೇ ವರ್ಷ ಈ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ದರು ಇನ್ನಿತ ಈ ಒಂಜಿ ಕೆಸರದ ಗೊಬ್ಬಡು ಪ್ರಶಸ್ತಿ ಪಡೆಯಂಚಿನ ಮಾತ ಬಾಲಕಿಯರಿಗೆ ಅಂಚನೆ ತಂಡದ ಈ ಒಂಜಿ ಬಾಗೋಡು ಮಸ್ತ್ ನಮ್ಮ ತಂಡಲುಲ್ಲ ಈ ಒಂಜಿ ಇನ್ನಿತ ಒಂಜಿ ತಂಡದ ಗೇಮ್ಸ್ಡು ಮಾತ ಟೀಮ್ ದಾಖಲೆಗಳ ಒಂಜಿ ಇನ್ನಿತ ಒಂಜಿ ಪ್ರಶಸ್ತಿಲು ಪಡೆದು ಬೋತುಂಡು ದೇವಣ್ಣಗ ಅಂಚಡು ಲವ್ಲಿ ದಾಖಲೆಗಳ ಬೈದನು ಸರ್ವೋದಯ ದಾಖಲೆಗಳ ಬೈದನು ಎಂಗಲ್ಲಿಗೆ ಅಂಚನೆ KFC ದಾಖಲೆಗಳ ಬೈದನು ಅಂಚನೆ ಓಂಕಾರ ದಾಖಲೆ ಬೈದನು ಕುದುರೆಪದವ ದಾಖಲೆ ಪ್ರಾತೆರೆಗಳ ಇನ್ನಿತ ಈ ಒಂಜಿ ಪ್ರಶಸ್ತಿ ಪಡೆದು ಬೋತುಂಡು ಅಂಚಾದ ಮಾತೆರೆಗಳ ಸಮಾಧಾನ ದೇವಣ್ಣಗ ಏರೆಗಳ ಬೇಜಾರವರೆಜ್ಜಿ ಅಂಚಾದ ಮಸ್ತ್ ಖುಷಿ ಆದನು ಬಲ್ಲುದಲ್ಲ ಭಾರಿ ಒಂಜಿ ಕಾಂಪಿಟೇಟಿವ್ ಯಾನ ಪೂರ ಮ್ಯಾಚ್ ತುಯ್ಯ ಭಾರಿ ಒಂಜಿ ಕಾಂಪಿಟೇಟಿವ್ ಮ್ಯಾಚ್ ಇತ್ತನು ಅಂಜನೆ ಜೋಕುಲ್ನ ಸ್ಪರ್ಧೆ ಯಾನ ಕಾಂಡೆ ಬರ್ರ ಇತ್ತನು ಹಿಂಗೆ ಸುಬ್ರಹ್ಮಣ್ಯ ಪೌರ್ ಇತ್ತಿನ ಕಾಂಡೆ ಬೈಜಿ ಅಂಚಾದ ಬಯ್ಯ ಬತ್ತಿತ್ತ ಅಂಚ ಮಾತ ಪ್ರಶಸ್ತಿ ಪಡೆಯ ಮಾತೆರೆಗಳ ವಿಶೇಷವಾದ ಅಭಿನಂದನೆ ಪನೊಂದು KFC ಸಂಸ್ಥೆ ಈ ಬಾಗೋಡು ಎಂಗಳು ಮಲ್ಪನೆಡ್ಲ ಮಲ್ಲ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ದೇವಣ್ಣಗ ಸಮಾಜ ಸೇವೆ ಮಾತ ಸಂಘ ಸಂಸ್ಥೆಲ್ಲ ಮಲ್ತೊಂದುಲ್ಲೇರು ಐತೊಟ್ಟಿಗೂ ಇನ್ನಿಲ್ಲ ಮಲ್ತಿನಂಚಿನ ಒಂಜಿ ಮಲ್ಲ ಒಂಜಿ ಕೆಲಸ ಒಂಜಿ ಅನಾರೋಗ್ಯ ಪೀರಿಯಡ್ದರಿಗೆ ಒಂಜಿ ಕೊರ್ಪಿನಂಚಿನ ಸಹಕಾರ ಅವು ಅತ್ತಂದ ಇಂಚಿನ ಈ ಒಂಜಿ ಕಾರ್ಯಕ್ರಮ ಮಲ್ಪಡೊಂದಾಂಡ ಒಂದು ಮಾತೆರೆಗಳ ಒಂಜಿ ಹೆಲ್ಪ್ ಆಪುಂಡು ದೇವಣ್ಣಗ ಒಂಜಿ ಎಂಗ್ಲ ಮ್ಯಾಚ್ ಮಲ್ತನ ಒಂಜಿ ಆಂಜೋಕ್ಲೆಗೆ ಮಾತ್ರ ಅವು ಅಲ್ಪ ಎಂಗಲ ಕ್ರಿಕೆಟ್ ಗೊಬ್ಬನಗಳಿಗೆ ಮಾತ್ರ ಹೆಲ್ಪ್ ಆಪುಂಡು ಅಂಡ ಇನ್ನಿತ್ತ ಈ ಕಾರ್ಯಕ್ರಮ ಒಂದು ನಮ್ಮ ಈ ಭಾಗದ ಮಾತ ಜೋಕ್ಲೆಗ್ ಅಂಚನೆ ಪ್ರತಿ ಒಂಜಿ ಗ್ರಾಮಡು ಕೆಲವೊಂಜಿ ಅವೊಂದುಂಡು ಅಂಚಿತನ ಇನಿ ನಮ್ಮ ಗ್ರಾಮಡಿಂಚಿನ ಆಪಿನಂಚಿನ ಒಂಜಿ ಕಾರ್ಯಕ್ರಮ ನೆತ್ತ ಪಿರೌಡು KFCದ ಮಾತ ಸದಸ್ಯರು ಒಂಜಿ ತಿಂಗಳು ಒಂಜರ ತಿಂಗಳು ಪಿರೌಡು ಮಸ್ತ್ ಬೇನೆ ಬಲ್ದೇರು ದೇವಣ್ಣಗ ಈ ಸತಿ ಬರ್ಸ ಇಜ್ಜಿ ಬಣ್ಣದ ಆಪುಣ ಇಜ್ಜ ಮನ್ಪುಣ ಒಂಜಿ ಸಮಸ್ಯೆ ಅಗಲೆಗಳ ಒಂಜಿ ಇತ್ತಂಡು ಬೇನೆ ಇತ್ತಂಡು ಅಂಡ ಒಂಜಿ ದೇವರನ ಆಶೀರ್ವಾದಡು ಕರೆಕ್ಟ್ ಟೈಮ್ಡು ಕರಿನ ಒಂಜಿ ವಾರಡು ದಿಂಚ ನಿರಂತರ ಮಳೆಯಾದ ಸಾಗೋಳಿಗೆಲ್ಲ ನೀರಾಂಡು ಐದೊಟ್ಟಿಗೂ ಈ ಒಂಜಿ ಸ್ಪೋರ್ಟ್ಸ್ ಮಲ್ಪರೆ ಅನುಕೂಲ ಆಂಡು ದೇವರನ ಆಶೀರ್ವಾದ ಐದು ಒಟ್ಟಿಗೂ ಇನ್ನಿಲ್ಲ ಕಾಂಡೆ ಮಧ್ಯಾಹ್ನ ಮುಟ್ಟ ಜೋರು ಬರ್ಸ ಇತ್ತಂಡು ಅಂಡ ಮಧ್ಯಾಹ್ನ ಬೊಕ್ಕ ಜೋಕಲೆಗೆ ಚಳಿ ಅವರೇ ಬಲ್ಲಿ ಬಂಡದು ಮಧ್ಯಾಹ್ನ ಬೊಕ್ಕ ಬರ್ಸಲ ಕಮ್ಮಿ ಆಡು ಅಂಚದು ಮಾತ ಒಂಜಿ ದೇವರನ ಆಶೀರ್ವಾದ ನಮ್ಮ ಕುಂಡು ಅಂಚಾದ ಇಂಚನೆ ನಿರಂತರ 100 ವರ್ಷ ಮುಟ್ಟಲ ಈ ಒಂಜಿ ಕಾರ್ಯಕ್ರಮ KFC ಸಂಸದ ಅಂಡರ್ಡ್ ಆವಡ್ ಅಧ್ಯಕ್ಷರಿಗೆ ವಿಶೇಷವಾದ ಮೇಘನ್ನಗ ಕೊಡೋರು ಅಭಿನಂದನೆ ಪನೊಂದು ಕರಿನ ಈ ಒಂಜಿ KFCದ ಅಧ್ಯಕ್ಷರ ನಕಲೆಗಳ ವಿಶೇಷ ಅಭಿನಂದನೆ ಪನೊಂದು ಈ ಒಂಜಿ ಕಾರ್ಯಕ್ರಮನು ಶುರು ಮಲ್ದರನಿಕಲು ನನಾತ್ ಈ ಒಂಜಿ ಸಂಘದ ಸದಸ್ಯರನ್ನ ಒಂಜಿ ನೆರವುಡು ಅಂಚನೆ ಮಾತೆರ್ನ ಸಹಕಾರಡು ಈ ಒಂಜಿ ಕಾರ್ಯಕ್ರಮ ನನಲ ಯಶಸ್ವಿ ಅವಡೊಂದು ಮಕ್ಕಳೋರ ಶುಭ ಹಾರೈಸೊಂದು ಇನ್ನಿದ ಈ ಕಾರ್ಯಕ್ರಮಡು ವಿಶೇಷವಾದ ಸಾಧನೆ ಮಲ್ದಿನಂಚಿನ ನಮ್ಮ ಊರದ ಗಣ್ಯರ ನಕಲೆಗೆ ಅಭಿನಂದನ ಒಂಜಿ ಗೌರವ ಒಂಜಿ ಮಲ್ದರನಿಕಲು ಅಂಚನೆ ಅಕಲೆಗಳ ವಿಶೇಷವಾದ ಅಭಿನಂದನೆ ಪನೊಂದು ಎನ್ನ ಪಾತ್ರನು ಮುಗಿತಾ ಒಂದಲ್ಲೇ ಧನ್ಯವಾದ ಸೊಲ್ಮೇಲು ಸುಕುಮಾರಣ್ಣ ಈ ಒಂಜಿ ವೇದಿಕೆಡು ನಿಜವಾದ ಬಾರಿ ಮಲ್ಲ ಕಜ್ಜ ಮಲ್ದಿನಗಳು ಮಸ್ತ್ ಜನ ಉಳ್ಳೇರು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಪಡು ಕರಿನ ಒಂಜರ ತಿಂಗಳು ನೆತ್ತೆರ್ನ ಬೇಗರ್ ಮಲ್ತದ್ದು ಆ ಬೇಗರ್ನ ನೆಲಕ್ಕೆ ಬುರ್ರ ಪಡಂದೆ ಈ ಒಂಜಿ ಕೂಟ ಪೊರ್ಲಾವಡು ಪನ್ಪಿನ ನೆಲಟೆ ಬಾರಿ ಮಲ್ಲ ಕಜ್ಜ ಮಲ್ದಿನ ಮಸ್ತ್ ಜನ ಉಳ್ಳೇರು ಆಂಡ ಇನಿ ಕೊಡ್ತಿನ ಜವಾಬ್ದಾರಿ ಇನ್ನಿತ ಒಂಜಿ ದಿನದ ಜವಾಬ್ದಾರಿ ಇನಿ ಕಾಂಡೇಡ್ದ ಬಯ್ಯ ಮೊಟ್ಟ ಕುಲ್ದಿ ಮಲ್ತು ಪನ್ನಿ ಪಂದಂದೆ
ಬಯ್ಯ ಮುಟ್ಟಲ್ಲ ತಂಕ ಕೊಡ್ತಿನ ಜವಾಬ್ದಾರಿನ ಬಾರಿ ಪೊರ್ಲುಡು ಮಲ್ತು ಕೊಡ್ತಿನಾರು ಕುಮಾರಿ ಪ್ರತೀಕ್ಷಾ ಮೇರೆ ದಯದೀದು ಮಿತ್ತ ಚಾವಡಿ ಬರ್ತದೆ ನಮ್ಮ ಮಾನದಿಗನ ಸ್ವೀಕಾರ ಮಲ್ಪಡು ಕೆನಂದಿಲ್ಲ ಬರವಣಿಗೆದ ವಿಷಯ ಪ್ರತಿ ಒಂಜಲ್ಲ ಪನ್ಯಲ್ಪ ಚೂರ್ಲ ತಾಳ್ಮೆಗೆ ಕೊರತೆ ಬರಂದೆ ತೆಲ್ತಂದೆ ಪೊರ್ಲುಡು ಬೇಲೆ ಮಲ್ಜನಾರು ಕಜ್ಜೆ ಮಲ್ಜನಾರು ಪ್ರತೀಕ್ಷಾ ಕುಮಾರಿ ಪ್ರತೀಕ್ಷಾ ದಯದೀದು ಮಿತ್ತ ಚಾವಡಿ ಬರ್ತದೆ ನಮ್ಮ ಕೊರಪಿನ ನೆಂಪದ ಕಾಣಿಕೆನ ಮಾನಾದಿಗನ ಸ್ವೀಕಾರ ಮಲ್ಪಡು ಕೆನಂದಿಲ್ಲ ಈ ಒಂಜಿ ಮಾನಾದಿಗನ ಶ್ರೀ ಸುಕುಮಾರ್ ಮೇರು ಮಲ್ಪಡು ಬಂತ ಕೆನಂದಿಲ್ಲ ಸರ್ವೋದಯದ ಗುರ್ಖಾರೆ ಸೊಲ್ಮೇಲು ಇರು ಮಲ್ಪಂಚಿನ ಪ್ರತಿ ವೃತ್ತಿ ಕ್ಷೇತ್ರ ಪರೆ ಕಲ್ಪನಂಚಿನ ವಿದ್ಯಾಕ್ಷೇತ್ರ ಪರೆ ಯಾವ ನನಾತು ಸಾಧನ ಮಲ್ಪಲೆಕ್ಕ ಆವಡು ಆ ಹಬ್ಬಗದಾರಕ ಮಾಲಿಂಗೇಶ್ವರ ದೇವರನ ಅನುಗ್ರಹ ಇರ ಮಿತ್ತ ಉಪ್ಪಡು ಪನ್ಪಿನ ಪಾತ್ರ ಪನ್ನೊಂದು ವಿಶೇಷವಾದ ಇನಿ ದೂರದ ಮಂಡೊಡಿತನಲ್ಲ ನಿಡ್ಡೋಡಿದಾರು ನಮ್ಮ ಕಲ್ಲಮುಂಡಿದಾರು ನಿಡ್ಡೋಡಿದ ಸರ್ವೋದಯ ಕಲ್ದಿನಾರು ಬಹುಶಃ ನಮ್ಮ ಮಾತಿನ ಮಿತ್ತದ ಅಭಿಮಾನದಿದ್ದು ಈ ಭಾಗಕ್ಕೂ ದಾದಾನಲ್ಲ ಕೊರಡು ಸಮಾಜ ನಿನಗೇನು ಕೊಟ್ಟಿದೆ ಎನ್ನುವ ಪ್ರಶ್ನೆ ಬೇಡ, ಸಮಾಜಕ್ಕಾಗಿ ನೀನೇನು ಕೊಟ್ಟಿದೆ ಎನ್ನುವ ಪ್ರಶ್ನೆ ಮಾಡಿಕೋ ಪನ್ಪಿನ ಸ್ವಾಮಿ ವಿವೇಕಾನಂದರ ತತ್ವನು ತನ್ನ ಜೀವನೋಡು ಅಳವಡಿಕೆ ಮಂತಂದು ಸ್ವಾಮಿ ವಿವೇಕಾನಂದ ಸೇವಾ ಸಂಸ್ಥೆಯನ್ನು ಕಟ್ಟಿದ್ದು ಆ ಮುಖ್ಯನವಾದ ನಾನಾ ರೀತಿಯ ಸಮಾಜಮುಖಿ ಕಾರ್ಯಕ್ರಮವನ್ನು ನಿತ್ಯ ನಿರಂತರವಾದ ಪ್ರತಿ ವರ್ಷ ಮಂತಂದು ಪುನರ್ ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ರು ಇನಿ ನಮ್ಮ ಗುಲ್ಲೇರು ಇನಿತ್ತ ಈ ಒಂದು ಕೂಟಗಳ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಾರು ದಾದ ಬಂದಾಗ ಬತ್ತಿನ ಜೋಕುಲಾವಡು ಬತ್ತಿನ ಬಿನ್ನೇರಾವಡು ಬಡವುಡು ಪೋರೆ ಬಲ್ಲಿ ಪನ್ಪ ನೆಲಟ್ ಬಡವದ ವ್ಯವಸ್ಥೆಗೆ ಒಣಸದ ವ್ಯವಸ್ಥೆ ಮಂಜನಾರು ಶ್ರೀ ನಿಡ್ಡೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ರು ಕಾಂಡೆಡ್ ಬಯ್ಯ ಮಟ್ಟ ನಮ್ಮ ಗುಲ್ಲೇರು ಈ ಬಯ್ಯದ ಪಡ್ತೋಡು ಈ ಲೇಸದ ಪಡ್ತೋಡು 6ನ ರಡ್ಡು ಪಾತ್ರೆಗೂ ನಮ್ಮ ಮಾತೆರ್ಲ ಕೆಬಿ ಕೊಂಡೆ ಅಕ್ಕ ಪನ್ಪಿನ ನೆಲಟ್ ಅರನ್ನು ವೇದಿಕೆಗೆ ಲೆತ್ತೊಂದುಲ್ಲ KFC ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ ಕಲ್ಲಮುಡ್ಕೂರು ಆಯೋಜನೆ ಮಲ್ತಿನ ಕೆಸರದ ಗಮ್ಮತ್ತು 2020 ಈ ಕಾರ್ಯಕ್ರಮದ ವೇದಿಕೆ ಉಪ್ಪುನ ಮಾತ ಅತಿಥಿ ಗಣ್ಯರೇ ಮೂರು ಸೇರಿದಿನ ಮಾತ ಅಕ್ಕನ ಕುಲೆ ತಂಗಡಿಯಲ್ಲೇ ಅಣ್ಣನ ಕುಲೆ ಮೆಗ್ಗನ ಕುಲೆ ಬೊಕ್ಕ ಜೋಕುಲೆ ಬಾರಿ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಇಡೀ ವಿಶ್ವದ ಒಟ್ಟು ಜನಸಂಖ್ಯೆಡು 40% ಯುವ ಜನತೆ ಭಾರತಡು ಉಂಡು ಪನ್ಪಿನ ಒಂಜಿ ದಾಖಲೆ ನಮ್ಮ ಇನ್ನಿತ್ತ ಗೊಬ್ಬನು ತೂನಗ ಐಕ್ ಸಾಕ್ಷಿ ಆಪುಣು ದಾಪಣ್ಣಗ ಎಲ್ಲ ಬಾಲೆಡ್ದು ಪತಿನ ಮಾತ ಜವಣೆನ ಮುಟ ಮಾತ ಇನಿ ಈ ಕಾರ್ಯಕ್ರಮಡು ಇಂಚಿದ ಪೊರ್ಲುದ ಗೊಬ್ಬುಡು ಇನಿ ಮಾತ ಭಾಗವಹಿಸೊಂಡೇರು ಒಂಜಿ ಪೊರ್ಲುದ ಅರ್ಥಪೂರ್ಣವಾಯಿನ ಕಾರ್ಯಕ್ರಮ ಕೇವಲ ಕೆಸರದ ಗಮ್ಮತ್ತು ಮಾತ್ರ ಐತ ಒಟ್ಟುಗು KFCದ ಈ ಸ್ಪೋರ್ಟ್ಸು ಕ್ಲಬ್ಬು ಸಹಾಯ ಹಸ್ತ ಕೊರ್ಪಿನ ಬೊಕ್ಕ ಪಾಪದಕ್ಕಲಿಗೆ ಅರಿಕೊರ್ಪಿನ ಬೊಕ್ಕ ಸಾಧಕರಿಗೆ ಸನ್ಮಾನ ಮಲ್ಪುನ ಅವಲ ಮಲ್ಲ ಕಾರ್ಯಕ್ರಮ ಅಂಚಾದ ಈ ಸ್ಪೋರ್ಟ್ಸ್ KFC ಸ್ಪೋರ್ಟ್ಸ್ ಕ್ಲಬ್ನು ಯಾನ ಅತ್ಯಂತ ಹೃದಯಪೂರ್ವಕವಾದ ಅಭಿನಂದನೆ ಮಲ್ಪುವೆ ಈ ಕಾರ್ಯಕ್ರಮ ಇನ್ನಿತ್ ಕಾಂಡೇರ್ದು ಬಯ್ಯಮ್ಮುಟ ಆಂಡು ಜೋಕುಲ್ನ ಉತ್ಸಾಹ ಏತು ಬಣ್ಣಗ ಅಗಲು ಪೂರ ಕಂಡದ ಆ ಕೆಸರಿಡು ಆ ನೀರಿಡು ಎಂಚ ಗೊಬ್ಬೊಂದಿತ್ತೇರು ಪನ್ನಗ ಎಗ್ಲು ತೂನಗ ಎಗ್ಲೆ ಪೂರ ಆಶ್ಚರ್ಯ ಆಪುಡು ದಪಣ್ಣಗ ಈ ಮಣ್ಣು ಆ ಶಕ್ತಿ ಉಂಡು ನಮ್ಮ ಎತೋ ಕ್ರೀಡೆಲು ಇನಿ ಮಾಯಾದ ಬೋತುಡು ಲಗೋರಿ ಚೆನ್ನಮನೆ ಕಳ್ಳ ಪೊಲೀಸ್ ಮರಕೋತಿ ಆಟ ಇಂಚಿನ ಎತೋ ಬಾಲ ನಮ್ಮ ಗ್ರಾಮೀಣ ಭಾಗದ ಗೊಬ್ಬುಲು ಪೂರ ಮಾಯ ಆತಡು ಇನಿ ಕಂಪ್ಯೂಟರ್ ಬೊಕ್ಕ ಮೊಬೈಲ್ ಯುಗ ಪ್ರಾರಂಭ ಆತದು ಆ ನಿಟ್ಟಿಡು ಇನಿ ಇಂಚಿನ ಒಂಜಿ ಕಾರ್ಯಕ್ರಮ ಈ ಜಾಗಡ್ ಮಲ್ದರ್ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಇಂಚಿನ ಕಾರ್ಯಕ್ರಮ ನಿರಂತರವಾದ ಆವಡು ಮಾತ ಒಂದೆಟ್ಟು ಜಾತಿ ಮತ ಧರ್ಮದ ಭೇದ ಇಜ್ಜಿ ಎಲ್ಲೇ ಮಲ್ಲಾಯ ಪನ್ಪಿನ ಇಜ್ಜಿ ಪ್ರಾಯದ ಅಂತರ ಇಜ್ಜಿ ಮಾತರ್ಲ ಸೇರ್ದು ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ದರ್ ಇಂಚಿನ ಕಾರ್ಯಕ್ರಮ ನಿರಂತರವಾದ ಆವಡು ದೇವರನ ಸಹಾಯ ಒಂದಕ್ಕೆ ಅನುಗ್ರಹ ನಿರಂತರವಾದ ಉಪ್ಪಡು ಪಣದು ಪ್ರಾರ್ಥನೆ ಮಲ್ತಂದು ಎನ್ನರಡ್ಡ ಪಾತ್ರೆಗೂ ಚುಕ್ಕಿದ್ದೀವಿ ಬಾರಿ ಪೊರ್ಲಕಂಡದ ಪಾತ್ರದ ಶುಭ ಆಶೀರ್ವಾದ ಮಂಜಿನ ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ಟಿಗ್ಲ ದೇವರನ ಅನುಗ್ರಹ ಉಪ್ಪಡು ಪನ್ಪಿನ ಪಾತ್ರೆಯನ್ನು ಪನೊಂದು ಬಹುಶಃ ಎಂಕ ಒಂಜಾತು ಜನ ಶಾಪ ಪಡಂದುಲ್ಲ ಇರುತ್ತೆ ದೇಪನ್ನಾಗ ಮೇರೆ ಮಾತೆರನ್ನು ಕಡಪಡಿರು ಎಂಕ್ಲೇನು ಕಡಪಡಿಜಿರು ಅಂದಕ್ಕೆ ಕಾತಂದುಲ್ಲ ಕೆಲವು ಜೋಕುಲು ಬಹುಮಾನ ತೆಗೆದನ ಇನಾಮ್ ತೆಗೆದನ ಜೋಕುಲು ದಯದಿದ್ದು ಶಾಪ ಪಾಡಚ್ಚಿ ದೇಪನಾಗ ಇನಾಮ್ಗೆ ತೊಂಡ ನಿಕುಲು ಸೀದಾ ಪೊಪಿನಿ ಇಲ್ಲಾಗೆ ಮೂಲು ಪಾತೆರಗೂ ಕೆಪಿಗೆ ಕೊರ್ಪಿನಕ್ಲು ಏರ್ಲಪ್ಪುಜಿರ ಐಕೆ ಬೋಡಾದು ನಿಕ್ಲೆ ನಂಚೂರು ಕಾಪಾದೆ ಐಕೆ ಏರ್ಲ ತಪ್ಪು ಎನ್ನೊಚ್ಚಿ ಪಾತೆರ ಪನೊಂದು ಈ ಒಂಜಿ ಕಾರ್ಯಕ್ರಮದ ಪೊರ್ಲೈಸಿರೋನು
ದೂರೊಡಿತಿನ ವೀಕ್ಷಕ ಬಂಧುಗಳಿಗೆ ತೋಜಾವನಂಚಿನ ವ್ಯವಸ್ಥೆ ಮಲ್ತಿನಕ್ಲು ತುಳುನಾಡು ವಾರ್ತೆ. ಈ ನೇರ ಪ್ರಸಾರದ ಪ್ರಾಯೋಜಕರು ನಮ್ಮ ಆತ್ಮೀಯರು, ಈ ಊರ್ದಾರು, ಈ ಮಣ್ಣದ ಮಿತ್ತದ ಮೋಕೆ ದೂರೊಡಿತನಲ್ಲ ನಿಕ್ಲು ಮಲ್ಪನ ಕಾರ್ಯಕ್ರಮ, ನಮ್ಮ ಮಲ್ಪನ ಕಾರ್ಯಕ್ರಮ ಅವೇನು ಕುಲೊಂದು ತೂಡು ಪನ್ಪಿನ ನೆಲೆಟ್ಟು ದೂರದ ಗಲ್ಫ್ ರಾಸ್ ರೋಡ್ ಇತ್ತಂಡಲ್ಲ ನೆಕ್ಕೊಂಜಿ ವಿಶೇಷವಾದ ನೇರ ಪ್ರಸಾರ ಪ್ರಾಯೋಜಕತ್ವ ಅಂದಿನಾರು ಶ್ರೀಯುತ ರಾಘವೇಂದ್ರ ಅಂಚನ್ ಆರ ಇಲ್ಲದ ಕ್ಲಿಯರ್ಲ ಇತ್ತನಾಡ ದೈದೀದು ಮಿತ್ತ ಬತ್ತದು ಎಂಗಲ್ ಕೊರ್ಪಿನ ನೆಂಪದ ಮಾನಾದಿಗನ್ನು ಸ್ವೀಕಾರ ಮಲ್ಪಳೆ ರಾಘವೇಂದ್ರ ಅಂಚನ್ ಇನ್ನಿತ ನೇರ ಪ್ರಸಾರದ ವಿಶೇಷ ಪ್ರಾಯೋಜಕರು. ಆರ ಇಲ್ಲದ ಕ್ಲಿಯರ್ಲ ಇತ್ತನಾಡ ದೈದೀದು ಮಿತ್ತ ಬೆಲೆ ದೈದೀದು ಅಲ್ಪ ಬೆನ್ನೆರಗೆ ತಾತಿ ಮಲ್ತು ಕೊರ್ಲೆ ಇನಾಮ ತೆಕ್ಕೊನ ಜೋಕುಲು ತಾದಿ ಗಡ್ಡ ಉಂತೋಚಿ ಬೆಲೆ ರಾಘವೇಂದ್ರ ಅಂಚರ್ನ ಸ್ಟ್ಯಾನಿ ಪಿಂಟೋ ಮೇರೆ ನೆಂಪದ ಕಾಣಿಕೆನ ರಾಘವೇಂದ್ರ ಅಂಚನಾರ್ನ ಇಲ್ಲದಕ್ಲೆ ಕೊರೊಂದಿಲ್ಲರಿ ಅಂಚನೆ ನೇರ ಪ್ರಸಾರನು ಕರಿನ 4 ವರ್ಷೋಡ್ಲ ಮಲ್ತೊಂದು ಪುನಃ ಈ ಭಾಗದ ಒಂದು ಪುಗರ್ತೆದ ಯೂಟ್ಯೂಬ್ ಚಾನಲ್ ತುಳುನಾಡ ವಾರ್ತೆ ನೆತ್ತ ಮುಖ್ಯ ಸಿರಿಯರಲ್ಲಿ ಇತ್ತನಾಡ ದೈದೀದು ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಳೆ. ಈ ನೆಂಪದ ಕಾಣಿಕೆಯನ್ನು ಸದಾನಂದ್ ಪೂಜಾರಿ ನಿಡ್ಡೋಡಿ ಬಿಲ್ಲವ ಸಂಘದ ಗುರ್ಕಾಲು ಕೊರೋಡು ಬಂದ್ಕೇನಂದಿಲ್ಲ. ತುಳುನಾಡು ವಾರ್ತೆ ಅಂಚನೆ ವಿಶೇಷವಾದ ಇನ್ನಿ ಬ್ಯಾಂಡ್ದ ವ್ಯವಸ್ಥೆ ಇಡ್ತಿನಕಲು ಕರಿನ 4 ವರ್ಷಡ್ಲ ಬ್ಯಾಂಡ್ದ ವ್ಯವಸ್ಥೆ ಇಡ್ತಿನಕಲು ಮನೋಜ್ ಕಲ್ಲಮಣ್ಕರು ಮೇರ ತಂಡದಕ್ಕಳು ಮನೋಜನ್ನ ದೈದೀದು ಮಿತ್ತ ಬರ್ತದೆ ಎಂಕಲ ಮಾನದಿಗೆ ಸ್ವೀಕಾರ ಮಲ್ಪಳೆ. ಶ್ರೀಯುತ ಸುಧಾಕರ್ ಪೂಜಾರಿ ದೈದೀದು ಅಕ್ಲಿಗೆ ಮಾನದಿಗೆ ಮಲ್ಪಡ್ಪಂದು ಕೇಳೋದಿಲ್ಲ. ನೆಂಪದ ಕಾಣಿಕೆ ಅಂಚನೆ ವಿಶೇಷವಾದ ಬಾರಿ ಪೊರ್ಲುಗಂಡದ ಧ್ವನಿವರ್ಧಕ ವಿಶೇಷವಾದಂಚಿನ ವ್ಯವಸ್ಥೆ ಒಲ್ಪಲ ಒಂಜಿ ಚೂರ್ಲ ತೊಡಕ ಬರಂಜಕ ಬಾರಿ ಪೊರ್ಲುದ ಒಂಜಿ ವ್ಯವಸ್ಥೆ ಮಂದಿನಂಚಿನ ಸೂರ್ಯ ಸೌಂಡ್ಸ್ ಜಿಜೇಶ್ ಬಕ್ಕರ್ನ ತಂಡದಕ್ಕಲು ದೈದೀದು ಮಿತ್ತ ಬತ್ತದ ನಮ್ಮ ಕೊರಪಿನಂಚಿನ ಮಾನಾದಿಕೆಯನ್ನು ಸ್ವೀಕಾರ ಮಲ್ಪಡು ಶ್ರೀಯುತ ಶೇಖರ್ ಎಂ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಇರುವಾಯಲು ಮೇಯರ್ ನೆಂಪದ ಕಾಣಿಕೆದ ಒಟ್ಟುಗಾಗಲಿ ಗೌರವ ಮಲ್ಪಡ್ಪಂತ ಕೇಳೋದಿಲ್ಲ. ದಯದಿದ್ದು ಸೂರ್ಯ ಸಂಸ್ಥದ ಜೀತು ಅಂಚನೆ ನಮ್ಮ ಈ ಒಂಜಿ ಕೂಟದ ಪ್ರತಿ ಒಂಜಿ ಚಿತ್ರಲ್ಲ ಭಾವಚಿತ್ರದ ಮೂಲಕವಾದ ನಂಗೆ ಮಾತ್ರಗಳ ಏಪಲ ತುವೋಲಿ ಪನ್ಪಿನ ದಾಖಲೆಗೆ ಮೂಲ ಕಾರಣ ಇಂಚಿನ ಫೋಟೋಗ್ರಾಫರ್ ಚೈತನ್ಯ ರಾವ್ ನಮ್ಮ ಊರ್ದಾರು ನಮ್ಮ ಇಲ್ಲದಾರು ದಯದಿದ್ದು ಚೈತನ್ಯ ರಾವ್ ಮಿತ್ತ ಬತ್ತದ ನಮ್ಮ ಕೊರಪಿನ ಮಾನಾದಿಗನ್ನು ಸ್ವೀಕಾರ ಮಲ್ಪಡೋದು ಕೇಳೋದಿಲ್ಲ. ಪಾರ್ಶ್ವನಾಥ್ ಮೇರೆ ನೆಂಪದ ಕಾಣಿಕೆಯನ್ನು ಕೊರಡು ಪಂತ ಕೇಳೋದಿಲ್ಲ. ಶ್ರೀಯುತ ಅಶೋಕ್ ಜೈನ್ ನನ್ನ ಕೆಲವು ಇನಾಮನ್ನು ಕೊರ್ರೆಪ್ಪನು ಇನಾಮನ್ನು ಗೆತ್ತಂಡ ಕಾತೊಂದಪ್ಪನ ಜೋಕುಲು ದಯದಿದ್ದು ಒಂಜಿ 10 ನಿಮಿಷ ಎಂಗಳೊಟ್ಟು ತಾಳ್ಮೆಡುಪ್ಪುಲೆ ಇತ್ತೆ ಸಭಾಧ್ಯಕ್ಷೆ ಲೇಸದ ಗುರ್ಕಾರ್ಮೆ ಕರಿನ ವರ್ಷಲ ಬಾರಿ ಪೊರ್ಲಕಂಡದ ಪಾತ್ರದ ನುಡಿಸೇಸೆ ಕೊಡ್ತಿನಾರು ಶ್ರೀಯುತ ಅರುಣ್ ಭಟ್ ಕೊಪ್ಪಳ ದಯದಿದ್ದು ಮಿತ್ತ ಚಾವಡಿಡು ಲೇಸದ ಗುರ್ಕಾರ್ಮದ ಪೀಠಡು ರಡ್ಡು ಪಾತೆರ. KFC ತಂಡದ ಇನ್ನು ಕೆಸರದ ಒಂಜಿ ಗಮ್ಮತ್ತು ಪಣ್ಪನ ಒಂಜಿ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ತೇರು ಐಟ್ ಎಂಕ್ ಸಂಘಟನೆಯ ಅಧ್ಯಕ್ಷರಿಲ್ಲ ಅಂಚನೈತ ಸಂಘಟನೆ ಪೂರ ಸೇರಿದು ಇದು ಕಾರ್ಯಕ್ರಮದ ಅಧ್ಯಕ್ಷರಾವಡ ನಿಂಗೆ ಕೇಂಡೇರು ಯಾ ಪಂಡ್ಯದಾಗ ಎನ್ನರ್ಲ ಹಿರಿಯಕ್ಕಲು ಮಲ್ಪುಲೆ ಬುಡ್ಚಿ ಬಂಡ ಆಂಡಲ ಕೇಂಜೇರಿ ಮೇಘನತೆರ್ಲ ಕರುಣಕರ್ಲ ಸೇರಿದು ಹಿರೇ ಆವೋಡು ಹಿರೇ ಈ ಸರ್ತಿ ಅಧ್ಯಕ್ಷ ಕುರ್ಕಾರ್ ಮೇಲೆ ನೋಡ್ಕೊಂಡೇರು ಅಂಡ ಪಣ್ಪೆ ಬಂಡೆ ಹೆಂಗೆ ಅದಾಗ ಪಣ್ಕೆ ಬಣ್ಣ ಏನೊಂಚೂರು ಬಿಜಿ ಇತ್ತೆ ಆಯ್ಜಿ ಬಕ್ಕ ಆಕಲಿ ಪಾಪ ಈ ಸರ್ತಿ ಕಾರ್ಯಕ್ರಮ ಮಲ್ಪೋಡ ಆಪಣ ಇಜ್ಜಾವನ್ ಬರೋ ಒಂಜಿ ರೀತಿ ಹಿಡಿತೀನಿ ದಯ ಬಂಡ ಬರ್ಸಾಯ್ತು ಜಿ
ಆ ಟೈಮ್ ಅಕ್ಲೆಗೆ ಎಂಚಿನ ಮಲ್ಪೋಡು ಏನ ಮಲ್ಪೋಡು ಅಂತ ಅಕ್ಲೆಗೆಲ್ಲ ಗೊತ್ತಾಯ್ಜಿ 10-15 ದಿನದ ಇಂಚಾಕಲು ಭಾರಿ ಒಂಜಿ ತೊಂದರೆ ಬೂರಿಯರು ಬರ್ಸ ಇಜ್ಜಿ ನೀರು ಇಜ್ಜಿ ಇನ್ವಿಟೇಷನ್ ಮಲ್ಪೋಡು ಕಾರ್ಯಕ್ರಮ ಮಲ್ಪೋಡು ಪೂರ ಒಂಜಿ ರೀತಿದ ಒಂಜಿ ಟೆನ್ಷನ್ ಉಡುಪುನಾಗ ಅಕ್ಲೆಗೆ ಒಂಜಿ ದೇವರು ಒಂಜಿ ಹೊರ ಕೊರಿಯರು ದಾದ ಬಣ್ಣಾಗ ಯಾನು ಮಧ್ಯಾಹ್ನ ಉಡುಪು ಒಂದು ಪುನಾಗ ಮುಗಲು ನೀರು ಪೂರ ಕಟ್ಟದು ಪಂಪದ ನೀರು ಪೂರ ವಾಡ್ದು ಕಂಡದತ್ತದು ಪೂರ ನುಂಗುದು ಹೋತು ಎಂಕಲ ಮಸ್ತ್ ಬೇಜಾರಾಂಡು ದಾದ ಮಲ್ಪನಪ್ಪ ನಿಕ್ಕ ನನ್ನ ದಾದ ಉತ್ತರ ಕಾರ್ಯಕ್ರಮ ದೀದಾತನ ದಿನ ದೀದಾತನ ಪೂರಾತನು ಪಾಪ ಮಧ್ಯಾಹ್ನ ದುಂಬುಡು ಮಗಳು ಮುರುಕುಲೊಂದು ಭಾರಿ ಸಂಘಟನೆಗಳು ಮಾತೆಲ್ಲ ಬೆನ್ನೊಂದುಲ್ಲೇರು ಎಂಕಲ ಮನಸ್ಸು ಮಸ್ತ್ ಬೇಜಾರಾಂಡು ಆಂಡ ಬೈಯಾನಾಗ ಒಂಜಿ ಆಜಾರಕ್ಕೆ ಒಂಜಿ ಕೊರ್ನೆ ಬರ್ಸ ಮನದಾನಿ ಯಾಕಲ್ಲ ಮೂಲು ಮಾರ್ಗೋಗು ತಡೆಗಟ್ಟದು ಇಡೀ ಎಂಕಲ್ಲ ಕಂಡ ರಡ್ಡಲ ನಿಲ್ಕೆ ಆತನು ಮಧ್ಯಾಹ್ನ ಕೂಡ ಮನದಾನಿ ಹೆಂಗೆ ತಿಕ್ಕಿಯರಕಲು ಅದ ದೇರುಲ್ಲೇರು ಕೈ ಬುಡು ಪೂಜೆ ಉಂಟು ನಿದರ್ಶನ ಬಂಡೆ ಕರುಣಾಕರ ಆರಾಗಲ ಖುಷಿ ಅದು ಮೌನಡಿ ಒಂಜಿ ತೆಲ್ಕೆ ಬರ್ತನು ಅವು ದಾಯಿಗ ಹೆಂಗೆ ನೆನಪು ಮಲ್ಪಣ್ಣಾಗ ಈ ಸಂಘಟನೆಗಳು ನೆಟ್ಟು ಏತು ನಮ್ಮೊಂದ ಒಂಜಿ ಕಾರ್ಯಕ್ರಮ ಮಲ್ಪನಾಗ ಆಗ್ಲಿಕ್ಕೆ ತೊಂದರೆ ಇಲ್ಲ ಹಾಕೊಂಡು ಅವಿನ ಪೂರ ನಿಗಿ ಸರ್ ದೇರು ಮಕ್ಕಳಿಗೆ ಒಂಜಿ ಮಲ್ಲ ಹೊರಗೊರಿಯದ ಬಂಡ ಒಂಜಿ ವಾರೋಡು ಒಂಜಿ ಬುಡಂದ ಈ ಕೆಸರು ಕಮ್ಮ ಒಂದು ಕಾರ್ಯಕ್ರಮ ದೀನ್ ಬಕ್ಕ ಒಂಜಿ ಬರ್ಸ ಬರ್ತದೆ ಆಗ್ಲಿಗೆ ಮನಸ್ಸಿಗೆ ಒಂಜಿ ನೆಮ್ಮದಿ ಕೊರೋಡು ಎಂಗ್ಲಿಗೆಲ್ಲ ಮರಣಿ ಫಸ್ಟಿಗೆ ಒಂದಿನ ಬಂಡೇರಕಲು ಬರ್ಸ ಬತ್ತಂದ ತೂಪು ನಿಜ ದಾದ ಮಲ್ಪನಂದೇ ಆಗ್ಲಿಗೆ ಒಂಜಿ ತಾಜಿ ತೋಜಿ ಅಂದು ಒಂಜಿ ಬೇತೆಕಲು ಹೆಂಗೆ ಬಂಡೇರು ಆತ ಯಾವಂಡೆ ದೇರುಲ್ಲೇರಂದು ಅಂಚೆನಾಂಡು ಆಂಡ ಇನಿ ತೂನಾಗ ಹೆಂಗೆ ಹಿರಿಯಕಲು ಮಸ್ತ್ ಜನ ವೇದಿಕೆ ಇಡ್ತೀರು ಆಂಡ ಅಕಲ್ಲ ಎದುರುಡು ಯಾನೊಂಜಿ ಕಿರಿಯದು ಆಂಡ ಹೆಂಗೆ ಒಂಜಿ ಅಧ್ಯಕ್ಷಗಿರಿ ಕೊರಿಯರು ಅಧ್ಯಕ್ಷಗಿರಿ ಅದು ಹೆಂಗೆ ದಾದ ಪಾತೆರಡು ಅಂದ ಹೆಂಗೆ ಗೊತ್ತಾಯ್ತು ಆಂಡ ಏನು ಬೈಯಾಡು ಇತ್ತೀಜಿ ಕಾಂಡೇಡು ಇಂಚಿದ್ದಾನು ಬೈಯಾಡು ಬಂದಾಗ ಕಂಡೋಡು ಒಂಜಿ ಅರ್ಧ ಗಂಟೆ ಒಂದು ಕೊಲ್ಲುನಾಗ ಎಲ್ಲ ನೆಟ್ಟು ಒಂಜಿ 4 ವರ್ಷ ತೀರ್ತು ಒಂದೇ ಊರೋಡು ಒಂಜಿ ಕಾರ್ಯಕ್ರಮ ಕೆಸರೊಂದಿನೋಡು ಏನು ಭಾಗವಹಿಸೋದಿತ್ತೆ ಎಲ್ಲ ಕಂಡೋಡು ಬೂರ ಒಂದಿತ್ತಾದಾಗ ಹೆಂಗಲ್ ಮಸ್ತ್ ಈ ಮಣ್ಣಿಡು ಒಂಜಿ ಗೊಬ್ಬುನು ನಲ್ಪುನು ಮಣ್ಣಾಗ ಹೆಂಗೆ ಭಾರಿ ಮನಸ್ಸಿಗೆ ಒಂಜಿ ಹಿತ ಕೊರ್ಪುಂಡು ಜೋಕಲ್ವರ ಗೊಬ್ಬನ ತೋನಾಗ ಹೆಂಗೆ ವೇದಿಕೆ ಕೊಲ್ಲೋದಿಲ್ಲ ಕಂಡಡೆ ಕುಲ್ಲುಗಂದ ಒಂಜಿ ಮನಸ್ಸ ಒಂದಿತ್ತು ಆಂಡ ದಾದ ಅಲ್ಪನು ಒಂಜಿ ಗುರುಕರ್ಮೆ ಕರ್ಮೇಕ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ನಿಭಾಯ ಒಂದೆಟ್ಟು ಎಂಗಲ್ ವೇದಿಕೆ ಪೋಡಪುಂಡು ಇಜ್ಜನೆ ನಿಜಾಲ ಹೆಂಗೆ ಇನಿ ಆ ಕಾರ್ಯಕ್ರಮ ತನಕ ಕಂಡಡೆ ಕೊಲ್ಲುಗ ದಾವಂಡ ಎನ್ನ ಮಿತ್ರ ರವಿ ಪೂಜೆ ಎಂಗಲ್ ದುಂಬು ನಿಡ್ಡೋಡಿ ಒಂದಿತ್ತನು 3 ವರ್ಷ ಸತವದ ಅವ್ರು ಮಲ್ತೀರ ಆ 3 ವರ್ಷದಲ್ಲಿ ಏನು ಕಂಡೋಡೆ ಇತ್ತೆ ಒಯೇ ಕಾರ್ಯಕ್ರಮ ಎಲ್ಲ ಬಿತ್ತನೆ ವೇದಿಕೆ ಐಕಿನಿಗೆ ಹೋಗಿದ್ದೆ ಅಂಡ ಕಂಡೋಡು ಒಂಜಿ ಬೂರ್ದು ಒಂಜಿ ಕಾಂಡೆ ಬಯ್ಯ ಮಟ್ಟು ಗೊಬ್ಬನ ಮಣ್ಣಾಗ ಆತ ಖುಷಿ ಬೇತು ವಾ ಒಂಜಿ ಕ್ರೀಡೆ ಎಲ್ಲ ತಿಕ್ಕಂದು ಅಂಚನೆ ಈ ತಂಡದಕ್ಕೂ ಒಂಜಿ ಈ ಕೆಸರದ ಗಮ್ಮತ್ತು ಮಲ್ತಂದುಲ್ಲೇರು 4ನೇ ವರ್ಷ ಯಶಸ್ವಿ ಒಂದುಂಡು ಒಂದು ನಿಜವಲ್ಲ ಹೆಂಗಲ್ಲ ಈ ತುಳುನಾಡದ ಒಂಜಿ ಕಲೆ ಅಂದ್ ಬಂಡ ತಪ್ಪತ್ತು ದಾಂಡ ಹೆಂಗಲ್ಲ ತುಳುನಾಡು ಒಂಜಿ ಏತೋ ಮಸ್ತ್ ಕಲೆಲು ಉಂಡು ಐಟ್ ಒಂದೊಂಜಿ ಮಾತ್ರ ಹೆಂಗಲು ಇಂಚೋಗಿತ್ತು ಒಂಜಿ 10 ವರ್ಷ ಒಂಜ ಭಾರಿ ಒಂಜಿ ಖುಷಿ ಇಟ್ಟು ಗೌಜಿ ನಡ್ತೊಂದುಂಡು ನೆಕ್ ಬರೋ ಒಂಜಿ ಹೆಂಗಲ್ಲ ತುಳುನಾಡು ಮಾತ್ರ ನೆಕ್ ಬರೋ ಒಂದಿನ ತುವಾರ ತಿಕ್ಕೊಂಡು ಬೇತ ಓಲ ಹೆಂಗಲು ಇಂಚಿನ ಕಾರ್ಯಕ್ರಮ ಮಲ್ತನ ನೆಕ್ ಈತ ಒಂಜಿ ಪೊರ್ಲು ಕಂಟು ತುವಾರ ತಿಕ್ಕಂದು ದಯ ಬಣ್ಣಗ ಮುಲ್ತಾ ಒಂಜಿ ಕಲೆನೇ ಅಂಚ ತುಳುಟು ಓವೇ ಒಂಜಿ ಕಾರ್ಯಕ್ರಮ ಮಲ್ತನ ಈಗ ಒಂಜಿ ಮಾತೆಲ್ಲ ಒಗ್ಗಟ್ಟು ಕೊಡ್ದು ಮಾತೆಲ್ಲ ಬರ್ತದೆ ಸಹಕಾರ ಕೊಡ್ದು ಆ ಒಂಜಿ ಕಾರ್ಯಕ್ರಮ ತಗೊಂಡು ಎಂಗ್ಲಿಗೆ ಪ್ರತಿ ಜಾತ್ರೆ ಕಮಲ ಪ್ರತಿ ಆ ಒಂಜಿ ವಿಷಯ ಇಡ್ಲ ಮಾತೆಲ್ಲ ಒಗ್ಗಟ್ಟು ಸೇರ್ದು ಒಂಜಿ ಸಂಘಟನೆಗಳು ಎದುರಲ್ಲಿ ಬಣ್ಣಾಗ ಅಲ್ಲಿ ಪಿರಾಡ್ದು ಒಂಜಿ 10 ಜನ ಎಡ್ಡೆ ಒಂಜಿ ದಾಂಡ ಎಂಗ್ಲಿಗೆ ಇನಿ ಜಗನ್ನಾಥ್ ಶೆಟ್ರ್ ಈ ಕಾರ್ಯಕ್ರಮ ಉಲ್ಲೇರ್ ಬಣ್ಣಗೆ ಎಂಗ್ಲಿಗೆ ಮಸ್ತ್ ಹೆಮ್ಮೆ ಹಾಕೊಂಡು ದಯ ಬಂಡ ಆರ್ನ ಆ ಒಂಜಿ ವಯಸ್ಸಿಗೆ ಎಂಗ್ಲು ಬರೋ ಈತ ಕಿರಿಯನಗಳು ಬಂದಾಗ 6ನ ವಯಸ್ಸಿಗೆ ಎಂಗ್ಲಿಗೆ ಖುಷಿ ಹಾಕೊಂಡು ಕಾಂಡೇಡ ಭಯ ಉಲ್ಲೇರು 6ನ ಒಂಜಿ ಓವೇ ಮುಲ್ತ ಹೆಂಗಲ್ಲ ಕಾರ್ಯಕ್ರಮ ಗ್ರಾಮ ಉಡುಪುನಾಗ 6 ಮುಂಚೆ ಉಡುಪೇರು ಹೆಂಗೆ ಭಾರಿ ಖುಷಿ ಓಲ್ಲ ಬೋರ್ಡ್ 6ನ ಒಂಜಿ ತೆಲಿಕೆದ ಮೋಹನ ಎಂಗ್ಲಿ ತೂವಾರ ತಿಕ್ಕೊಂಡು ಅಂಚೆಂದ ಕಾರ್ಯಕ್ರಮ ಎಂಗ್ಲಿ ಇಂಚೆಂದಗಳು ಉಡುಪುನಾಗ ಈ ಸಂಘಟನೆಗಳಿಗೆ ಒಂಜಿ ಬಿರುಸಾಯದಾರು ಉಂದುದೇರು ಅಂಚದು ಇಂಚೆಂದ ಕಾರ್ಯಕ್ರಮ ಮಲ್ಪಾರ ನನ್ನ ಮಿತ್ತಿಗಾಗಲೇ ಧೈರ್ಯ ಬರ್ಪುಂಡು ಇಂಚೆಂದಾಗಲು ಬೋರು ಇತ್ತೇರಂದಂಡ ಮಾತ್ರ ಈ ಕಾರ್ಯಕ್ರಮ ಯಶಸ್ವಿ ಹಾಪುಂಡು ದಾಂಡ ಇಂಥ ದಿನದ ಖರ್ಚಿಡ ವೆಚ್ಚಡು ಬರು ತೂನಾಗ ಪಾಪ ಸಂಘಟನೆಗಳು ಕಾಂಡೇಡು ಬೈ ಉಂಟು ಆಗಲ್ಲ ಬೇತೆ ಬೇತೆ ಉದ್ಯೋಗ ಇಡ್ಬೋದು ಬಯ್ಯನಾಗ ಒಂಜಿ ತಿಕ್ಕಿನ 2 ಗಂಟೆಡು ಈ ಕಾರ್ಯಕ್ರಮವನ್ನು ಈತು ಪೊರ್ಲೋಡು ಮಲ್ಪೇರಂದು ಏರೆಗಳ ಪಂಡ್ರ ಒಂದು ದಾಂಡ ಆಗಲು ತಿಕ್ಕಿನ ಬಯ್ಯದ ಒಂಜಿ 2 ಗಂಟೆ 3 ಗಂಟೆಡು ಮಕ್ಕಳು ನೀನು ಪೂರ ಸಟ್ಟು ಮಲ್ದೇರು ಕೋಡ ರಾತ್ರಿ ಇಡೀ ಬೆಂದಲೇರು ಇಂದು ಕಾಸು ಕೊಡ್ದು ಮೀನಿ 2 ಕಾಸು ಇತ್ತ ಇಂಚೆ ಮಲ್ಪಕೊಂಡಲ್ಲ ಇದು ಪೊರ್ಲ ಒಂದು ದಯವಂಡ ಆಕಲ್ಲ ಮನಸ್ಸು ಹಂಚುಂಡು ಸಂಘಟನೆಗಳ ಮನಸ್ಸಲ್ಲಿ ಹಂಚಿನುಂಡು ಐಟು ಉಪ್ಪುನ ಒಂಜಿ ಮಾತ ಸಂಘಟನೆಗಳ ಏಜಿಲ್ಲ ಆ ಏತು ಪೊಡ್ತು ಒಂಜಿ ಇಲ್ಲ ಬೋದು ಬತ್ತದು ರಾತ್ರಿ ಪಗೆಲು ಓಲ ಲೆಕ್ಕದೀವು ಅಂದೆ ರಾತ್ರಿ ಪಗೆಲು ನೆಟ್ಟು ಬೆನ್ಪೇರು ಆ ಕ್ರಮ ಒಟ್ಟು ಒಂಜಿ ಎಂಕಲ ಊರುಡು 4 ಸಂಘ ಸಂಸ್ಥೆಲುಂಡು ಮಾತೆರ್ಲ ಅಕಲಕಲ ಕೈಟಾಯಿನ ಕ್ರಿಕೆಟ್ ಇಡಾವಡು ಎಂಕಲ ಸುಕುಮಾರ ಸರ್ವೋದಯ ಸ್ಪೋರ್ಟ್ಸ್ ಗೇಮ್ ಕ್ಲಬ್ ಮೇರ್ಲ ಆರ್ಲಂಚನೆ ಮಸ್ತ್ ಕಾರ್ಯಕ್ರಮ ಮಲ್ತದು ಎಂಕಲ ಊರದ ಒಂಜಿ ಹಿರಿಮೇನು ಒಂದು ದೆತ್ತೊಂದು ಪುರ್ಲಗಂಟದ ಎಂಕಲ ಊರಿಗೆ ಒಂಜಿ ಗೌರವ ತಿಕ್ಕೊಂದು ಮಾತ ಊರುಡ್ಲ ಅವೊಂದುಂಡು ನಮ್ಮೂರುಳ ಇತ್ತಿಜಿ ಒಂದೇ ಸಮಯ ಇತ್ತಿಜಿ ಆಂಡ ಮುಕ್ಕಲವೇನು ಕೈಕಿ ದೆತ್ತೊಂದು ಈ ಕೆಸರು ಕಾರ್ಯಕ್ರಮ ಒಂಜಿ ಮಲ್ತೇರು ಒಂದು ನಿಜಾಲ ಎಂಕಲ ಊರದ ಮಾತಿರ್ತು ಎಂಕಿನ ಒಂಜಿ 2-3 ಜನ ಫೋನ್ ಮಲ್ತೇರು ಎಂಕಲೊಂಜಿ ಊರುಡಿಜ್ಜ ಮಾರ ನಿಖಲು ಬರೋ ಒಂದು ಭಾಗ್ಯ ಎಂಕಲು ಬರೋ ಉಪ್ಪನಾಗ ದಾಲ ಇತ್ತಿಜಿ ಎಂಕ ಒಂಜಿ ನಿಜಾಲ ನಿಕ್ಕೆ ಎಂಚ ಗೊತ್ತು ಮಾರ ಇಜ್ಜಿ ನಾನು ಲೈವ್ ತಗೊಂದಿಲ್ಲ ಬಂಡೇರಿ ಹೆಂಗೆ ಅದಾಗ ಗೊತ್ತಾನು ಮಾಡಿ ಬಂದಿತ್ತೇರು ಆಂಡಲ್ಲಿ ಏನಾಯ್ತು ಮುಂದೆ ನಿಕ್ಕೆ ಎಂಚ ಗೊತ್ತಾಗ ಗಾಯ ಪಂಡೆ
ಒಂಜಿ ಕಾಲು ಗಂಟೆ ಎಂಗೆ ಪಾತೇರಿ ಏತ್ಲಾಗಿ ಪೊರ್ಲುಡಪ್ಪನ ಮಾರೆ ದುಮ್ಮುಗುರು ಓಲಿತ್ತು ಎಂಗ್ಲು ಪುನಗ ಎಂಗ್ಲ ಒಂಜಿ ಮಾಲ್ದೊಡ್ಡದ ಬಾಕೇರ ದುಂಬು ಒಂಜಿ ನೂತೆ ಇರುವ ಜೋಡಿ ದಪ್ಪನ ಉಂತದು ತೂಪನ ಒಂಜಿ ಖುಷಿ ಇತ್ತಂಡು ಇತ್ತೆ ಎಂಗ್ಲಿಗೆ ಒಂದೊಂದು ಬರೋದು ಬರ್ತಿಕ್ಕೊಂಡು ಅಂದ ಆಯ್ ಒಂಜಿ ಹೆಂಗೆ ನಿಜಲ್ಲ ಬೊಂಬೆಡ್ಲು ಒಂಜಿ ಫೋನ್ ಮಾಡ್ತೀರಿ 2 ಜನ ಬೆಂಗಳೂರು ಫೋನ್ ಮಾಡ್ತೀರಿ ನನವರ ಎಂಗ್ಲಿಗೆ ನಿಂಕಲು ದುಂಬೆ ಒಂಜಿ ಮುಂದಿನ ಕಾರ್ಯಕ್ರಮ ಇತ್ತು ಒಂಜಿ ಪಂಡ್ಲಿ ಎಂಗಲ ಒಂಜಿ ಬರ್ಪ ಎಂಗ್ಲೆ ಒಂಜಿ ಭಾಗ್ಯ ಒಂಜಿ ರಜತೆ ದಿನಟದ ಇತ್ತ ರೆಡ್ಡೆ ಕಾರ್ಯಕ್ರಮ ನಿಜಲ್ಲ ಹೆಂಗೆ ಕೋಡೆ ಗೊತ್ತಾದ್ರೆ ಬೈದೊಲಿ ಮಾರ ಅಂದ್ರೆ ಹೆಂಗೆ 2 ಜನ ಆತ್ಮೀಯರು ಮುಲ್ತ ಊರುಡೆ ಮಸ್ತ್ ಹಾಕೋಲ್ಲ ಒಂಜಿ ಸಂಘ ಸಂಸ್ಥೆ ತೊಡಗಿನಕಲು ಆಗಲೇ ಭಾರಿ ಖುಷಿ ಆತನು ಅಂಜದು ಪುನಗ ಈ KFC ತಂಡದ ಸರ್ವ ಸದಸ್ಯರನಕಲ್ಲ ನೆಟ್ಟು ಭಾರಿ ಒಂಜಿ ಪೊರ್ಲುಡು ಈ ಕೆಸರ ಕಾರ್ಯಕ್ರಮ ಮಲ್ದೇರು ಅಕ್ಲೆಗೆ ಎಂಗಲು ಸನ್ಮಾನ ಮಲ್ತದ ದಾದ ಮಲ್ಪರ್ಲ ಆಪುಜಿ ಅಕ್ಲೆಗೆ ಎಂಕಲ್ಲ ಮಾತೆರ್ಲ ವೀಕ್ಷಕರನಗಲು ಒಂಜಿ ಉಂತದು ಅಕ್ಲಿಗೆ ಒಂಜಿ ಕ್ಲ್ಯಾಪ್ ಮುಖಾಂತರ ಅಕ್ಲಿಗೆ ಸ್ವಾಗತ ಮಲ್ಪಗ ಮಾತೆರ್ಲ ಹೊರ ಉಂತದು ಅಕ್ಲಿಗೆ ಒಂಜಿ ಕ್ಲ್ಯಾಪ್ ಮುಖಾಂತರ ಅಕ್ಲಿಗೆ ಒಂದು ಸಪೋರ್ಟ್ ಮಲ್ಪಗ ಆತಿ ಬೇತೆ ದಾಲ ಅಕ್ಲಿಗೆ ಬಯಸುಜೇರು ಅಥವಾ ದಾಲ ಮಲ್ಪರ್ಲ ಆವನ್ ಎಂಗ್ಲಿಗೆ ಒಂಜಿ 3 ಸಲ ಅಕ್ಲಿಗೆ ಜೋರು ಕ್ಲ್ಯಾಪ್ ಒಟ್ಟುಗ ಧನ್ಯವಾದಗಳು ಇನಿ ಹೆಂಗೆ ವೇದಿಕೆಡು ಬತ್ತದ 2 ಪಾತ್ರೆ ಬಂಡಿಕ್ಕೆ ಸಂಘಟನೆಗಳಿಗಲ ಮಕ್ಕ ಹೆಂಗಲ್ಲ ಊರದ ದೈವ ದೇವರಿಗಲ ಅಂಚನೆ ಹೆಂಗಲ್ಲ ಈ ಭೂಮಿಗಲ ಕೈ ಮುಗಿದು ಯಾನು ನನಾತು ಬಣ್ಣ ಬಣ್ಣಗ ಈ ಕಾರ್ಯಕ್ರಮಗಳು ಏತೇ ಬಂಗಾಂಡಲ್ಲ ನಿಖಲ ಬೇಡ ಎಂಗ್ಲು ಬರೋಲ್ಲ ನಿಖಲು ಬುಡೊಚ್ಚಿ ನಿಖಲು ಈ ಕಾರ್ಯಕ್ರಮವನ್ನು ನಾನು ಏತು ವರ್ಷ ನಿಖಲ ಏಟು ಮಲಪರ ತೀರುಂಡು ತೊಂದರೆಯಲ್ಲಿ ಉಂಡು ಸಂಘಟನೆ ಇತ್ತಿನ ಒಂಜನ ಮನಸ್ಸು ಒರಿಯಲ್ಲ ಉಪ್ಪುಜಿ ಬುಡ್ದು ಬಾಡೊಚ್ಚಿ ನಿಕಲ್ಲ ಎಂಚಿನ ಬೇನೆಲಿತ್ತಿನ ಇಂಚೆ ಹಿರಿಯರ ಕುಳ್ಳೇರು ಎಂಕಲ್ಲ ಮಾತ ವೇದಿಕೆ ಇಡ್ತಿನ ಮಾತ ಗಣ್ಯ ವ್ಯಕ್ತಿ ನಿಕಲು ಇಂಚನೆ ಪಾತೇರುಳ್ಳಿ ಓವೇ ನಮ್ಮಂದ ತೊಂದರೆ ಬರ್ತಾನೆ ಎಂಗಲ್ಲ ನಿಕಲು ಈ ಕಾರ್ಯಕ್ರಮ ನನ್ನ ಮಿತ್ತುಗಳ ಯಶಸ್ವಿ ಯಾವುದು ನಡಪಾಡು ಬಂದು ಎನ್ನ ಈ ಪಾತ್ರ ರಡ್ಡ ಅವಕಾಶ ಮಲ್ತುಕೊಂಡ ಸಂಘಟನೆಗಳ ಅಂಜನ ಊರ್ದ ಮಾತೇರಿಗಳ ಧನ್ಯವಾದ ಬಂತು ಜೈ ಹಿಂದ್ ಜೈ ತುಲ್ನಾಡ್ ಸೊಲ್ಮೇಲು ಅರುಣ್ ಭಟ್ರೆ ಒಂಜೇ ಉದ್ದೇಶ ಒಂಜೇ ಮನಸ್ಸು ಬಂಗಾರದ ಕೊರಲಾದ ಉಪ್ಪನಗ ಖಂಡಿತ ದೇವರನ ಆಶೀರ್ವಾದ ಉಪ್ಪುಣಿಗೆ ಐಕ್ ಸ್ಪಷ್ಟ ನಿದರ್ಶನ ಹಿರಿಯ ಪಂಡ್ಯ ಲೆಕ್ಕ ಕರಿನ 15 ದಿನಟ್ಟು ಬರಪಿನ ಜನ ನಿರಂತರವಾದ ಬರ್ಸ ಕೃಷಿಗೆ ಪೂರಕವಾದ ಬಾನೋಡು ಬರ್ತ ಬರೋಣ ಮಾತ್ರ ಕೃಷಿಗೆ ಬಲಗೆ ಪರತ ತಡ್ಪೆಗೆ ಅಂಬಿದ ಬಲ್ಲಾಂಡ ಪೊಲ್ಲುಗುಜ್ಜೆಗೆ ಮಾನದ ಬಲ್ಲಾಂಡ ಕಂಡದ ಮಣ್ಣಿಗೆ ಬಾನದ ನೀರೇ ಬಲಗೆ ಅಂಚಿನ ಬಾನದ ನೀರದಲ್ಕ ಕಾತೊಂದಿತ್ತಿನ ಜವಣರಿಗೆ ದೇವರನ ಅನುಗ್ರಹ ಇತ್ತನು ಅಕಲು ಮಲ್ಪಂಜಿನ ಕಜ್ಜೋಡು ಆಶೀರ್ವಾದ ಸದಾಕಾಲ ಉಪ್ಪುಣು ಪರಪಿನ ಪಾತ್ರ ಪನ್ನೊಂದು ಕರಿನ ವರ್ಷ ಈ ಒಂಜಿ ವೇದಿಕೆ ಒಂಜಿ ಘೋಷಣೆ ಮಲ್ತಿದ್ದಾರೆ ಅರುಣ್ ಭಟ್ರೆ ಸ್ವಂತ ಕಟ್ಟಡ ಇಜ್ಜಿ ಬಾಡಾಯ್ದ ಕಟ್ಟಡ KFC ಸಂಸ್ಥೆ ಇತ್ತಂಡಲ್ಲ ಆಚಿ ತಿಂಗಳದ ಬಾಡಿಗೆ ಯಾನು ಕೊರಪೆ ಪಂಪಿನ ಪಾತ್ರವನ್ನು ಕರಿನ ವರ್ಷದ ಕೆಸದ ಗಮ್ಮತ್ತ ಕೂಟೋಡು ಬಂದಿತ್ತೇರು 6 ಪಣ್ಣಿನ ಪಾತ್ರದಲ್ಕನೆ ಕರಿನ ವರ್ಷದ್ದು ಆದಿ ತಿಂಗಳದ ಬಾಡಿಗೆ ಎಲ್ಲ ಅರ್ ಕೊಡ್ತೇರು ಅರೆಗ್ಲ ದೇವರಿಗೆ ಜೋರನ ದೇವನ ಆಶೀರ್ವಾದ ಪಟ್ಟು ನಮ್ಮ ಮಾತೇರನ್ನು ಜೋರನ ತಾಟಿ ಅರೆಗ್ಲ ಪೂರ್ವಟ ಪಂಪಿನ ಪಾತ್ರವನ್ನು ಈ ಪಡ್ತರು ಪನ್ನೊಂದು ಇತ್ತೆ ನಿಖಲು ಕಾತೊಂದು ಪುನಃ ಪೊರ್ತು ಬಹುಮಾನ ವಿತರಣೆ ಮಸ್ತ್ ಜನಕ್ಕೆ ಬಹುಮಾನ ಇನಾಮ್ ಕೊಡ್ದಾತನು ಅಂಡ ಕೆಲವು ಬಹುಮಾನ ಒರಿದನು ಅವೇನು ಕೊರ್ಪಿನಂಚಿನ ಕಜ್ಜನು ಈ ಪೊರ್ತುಡು ಮಲ್ತೊಂದಿಲ್ಲ ಥ್ರೋಬಾಲ್ ಪಂಜಾಬ್ ವಿಭಾಗಡು ಸುರುತ ಇನಾಮು ಕುದ್ರಪದವು ಬಕ್ಕ ತಂಡದಕಲು ರಡ್ಡನೆ ಇನಾಮು ಸರ್ವೋದಯ ಬಕ್ಕ ತಂಡದಕಲು ಸುರುತ ಇನಾಮು ಪಡಿನ ಕುದ್ರಪದವದಕಲು ದೈದೀದು ಮಿತ್ತ ಮೇಲೆ ಈ ಒಂಜಿ ಬಹುಮಾನನು ಶ್ರೀ ದಿನೇಶ್ ಮೇರಬೆಲೆ ಮಾತ ಬಿನ್ನೆರ್ಲ ಒಟ್ಟುಗಾದ ಇನಾಮ್ ತೆಗೆತನ ಕುದುರೆ ಪದವದಕ್ಕೆ ಅಭಿನಂದನೆ ಕೊರೋಡು ಬಂದು ಕೆರಂದಿಲ್ಲ ರಡ್ಡನೆ ಇನಾಮು ಸರ್ವೋದಯದ ಪಂಜೋಕುಲ ಬೆಲೆ ಈ ಇನಾಮನ್ನು ವೇದಿಕೆ ಚಾವಡದ ಬಿನ್ನರು ನಿಟ್ಟೋಡಿ ಚಾವಡಿ ಮನೆ ಜಗನ್ನಾಥ ಚಿಟ್ಟು ಕೊಡೊಂದುಲ್ಲೇರು ಆಯ್ತು ಒಟ್ಟಿಗೆ ಮಾತ ಬಿನ್ನರು ಜತೆ ಹೊಂದುಲ್ಲೇರು ಅಭಿನಂದನೆಗಳು ನನಾತು ಸಾಧನೆ ನಿಕಲ ಮುಖಾಂತರವಾದ ಕ್ರೀಡಾ ಕ್ಷೇತ್ರ ಮಾತ್ರ ಶೈಕ್ಷಣಿಕ ಕ್ಷೇತ್ರ ಬೇತೆ ವಿಭಾಗಗಳು ನಿಕಲ್ನ ಸಾಧನೆ ಬತ್ತದ ಈ ಊರು ಕೊಂಚ ಪುದರ್ ಬರಡು ಬಂಪಿನ ಪ್ರಾರ್ಥನೆ ಈ ಪಡ್ತಾರೆ ಮಲ್ತಂದು ಇತ್ತೆ ವಾಲಿಬಾಲ್ ಸುರುತ ಇನಾಮು ಲವ್ಲಿ ನಿಟ್ಟೋಡಿ ರಡ್ಡನೆ ಇನಾಮು ಸರ್ವೋದಯ ಕಲ್ಲಮುಣ್ಕೂರು ಲವ್ಲಿ ನಿಟ್ಟೋಡಿದ ಮೇಲೆ ಸನತಣ್ಣೆ ಸುಂದರಣ್ಣೆ ಇಂಚಿನ ಮಾತ ಹಿರಿಯರು ಪುನಂಚಿನ ಒಂಜಿ ತಂಡ ಲವ್ಲಿ ನಿಟ್ಟೋಡಿ
ಪ್ರಸನ್ನೆ, ಲವ್ಲಿ ನಿಟ್ಟೊಡ್ದ ಸುಂದರಣ್ಣೆ ಬಕ್ಕರ್ನ ತಂಡದಕ್ಕಲು ಅಂಚನೆ ಸರ್ವೋದಯ ಸುಕುಮಾರಣ್ಣನ ತಂಡ ಸನತಣ್ಣೆ ಮಲ್ಲ ಬಿನ್ನೆರಾದ ಈ ಒಂಜಿ ತಂಡನು ಕಟ್ಟಿದಿನಾರು ಬಾರಿ ಮಲ್ಲ ಸಾಧಕೆ ಸರ್ವೋದಯ ಕಲ್ಲ ಮುಣ್ಕೋರು ರಡ್ಡನೆ ಇನಾಮು ಸರ್ವೋದಯ ಕಲ್ಲ ಮುಣ್ಕೋರು. ಪ್ರಾರ್ಥನ್ ಯಾನ್ ಎಕಡೆ ಪನ್ಯಾಲ್ಕನೆ ಬಾರಿ ಮಲ್ಲ ಸಾಧನೆ ಮಾಡಿದಿನದು ವಾಲಿಬಾಲ್ ಕೇತೋಡು ಮಲ್ಲ ಮಟ್ಟದ ಪುಗರ್ತೆದ ಸಾಧಕೆ ಅಂಚನೆ ಬಲ್ಲವೀಪನ ಸ್ಪರ್ಧೆಡು ಪಂಜೋಲ ವಿಭಾಗಡು ಸುರುತ ಇನಾಮು ಕಲ್ಲ ಮುಣ್ಕೋರು ರಡ್ಡನೆ ಇನಾಮು ದೈಲ ಬೆಟ್ಟು ಕಲ್ಲ ಮುಣ್ಕೋರು. ಸುರುತ ಇನಾಮು ಕಲ್ಲ ಮುಣ್ಕೋರು ದೈದಿದ ಬೆಲೆ ದೈದಿದ ಅಲ್ಪ ತಾದಿಡ ಅಡ್ಡ ಉಂತೊಚ್ಚಿ ಜೋಕುಲೆ ದೈದಿದ ತಾದಿರ ಏರ್ಲ ಅಡ್ಡ ಉಂತೊಚ್ಚಿ ಇನಾಮ್ಗೆ ತನ್ನ ಬತ್ತಿನಕ್ಲೆಗೆ ನಿಕಲ್ನ ಸಹಕಾರ ಒಪ್ಪಾಡು ಕಲ್ಲ ಮುಣ್ಕೊಂಡು ತಗೊಂಡು ದೂರ ಬರ್ತಾರೆ ಯಾನು ನಿಕುಲೆ ಕಾಪನ್ ಬಂದಿನ ನಿಕುಲು ಎಂಕ್ಲೇನು ಕಾಪಂದುಲ್ಲಾರು ಬಲ್ಲು ವೈಪನ ಪಂತೋಡು ಸುರುತ ಇನಾಮು ಕಲ್ಲ ಮುಣ್ಕೋರು ರಟ್ಟದ ತಾಕತ್ತನ ತೋಜವನಂಚನ ಬಲ್ಲದ ಪಂತದ ಗೊಬ್ಬಡು ಸುರುತ ಇನಾಮು ಕಲ್ಲ ಮುಣ್ಕೋರು ರಡ್ಡನೆ ಇನಾಮು ದೈಲ ಬೆಟ್ಟು ಒಂಜಿ ಮೈಟ್ ನರದ ಜೋಕುಲು ರಡ್ಡನೆ ಇನಾಮಿಗೆ ತಂದನಕಲು ಒಂದೇ ಪ್ರಾಯೋಡ್ ಮಲ್ಲ ಅಕ್ಕನಕ್ಕಲು ಬಲ್ಲು ವೈಪನ ಸ್ಪರ್ಧೆ ಬಾರಿ ಗಮ್ಮತ್ತಾದಿತ್ತನ ಮಾತ ಮಿತ್ತ ಚಾವಟ್ಟಿತನ ಬಿನ್ನೆರ್ನಕುಲ ಬಾರಿ ಕುತೂಹಲಡು ಉತ್ಸಾಹ ಆಡು ತಗೊಂಡಿತ್ತಿನ ಅಂಜಿ ಸ್ಪರ್ಧೆ ಬಲ್ಲು ವೈಪನ ಪುರುಷರ ವಿಭಾಗದ ಆಂಜೋಕಲ ವಿಭಾಗದ ಪುರುಷರ ವಿಭಾಗದ ಸ್ಪರ್ಧೆ ಸುರುತ ಇನಾಮು ಓಂಕಾರ್ ಕಲ್ಲ ಮುಣ್ಕರು ಈ ಭಾಗಡುಪನ ಬಕ್ಕೊಂಜಿ ಸಂಸ್ಥೆ ಅಂಚನೆ ದ್ವಿತೀಯ ರಡ್ಡನೆ ಇನಾಮು ಕುದುರೆ ಪದವು ಮಿತ್ತ ಚಾವಟ್ಟಿತನ ಬಿನ್ನೆರು ಪತ್ತಪ್ಪೆ ಜೋಕುಲು ಸಾಧನ ಮಲ್ದಿನ ಈ ಒಂಜಿ ಇನಾಮನು ಕೊರಡು ಬಂದಕ್ಕೇನೊಂದಿಲ್ಲ ಓಂಕಾರ್ ಕಲ್ಲ ಮುಣ್ಕೋರು ಪ್ರಜ್ವಲ್ ಅವರ ಸಾರಥ್ಯದ ತಂಡ ಓಂಕಾರ್ ಕಲ್ಲ ಮುಣ್ಕೋರು ಆನಂದ್ ಮಸ್ತ್ ಜನ ಸಾಧಕರು ಬಹುಶಃ ಈ ಭಾಗಡು ಸುರೂಕು ಮಲ್ಲ ಮಟ್ಟದ ಸಾಧನೆ ಮಲ್ದಿನ ತಂಡ ಓಂಕಾರ್ ಕಲ್ಲ ಮುಣ್ಕೋರು ಕ್ರಿಕೆಟ್ ಉಪ್ಪರೆಯವು ಬೇತೆ ಬೇತೆ ಕ್ಷೇತ್ರ ಉಪ್ಪರೆಯವು ಅಂಡ ವಿಶೇಷವಾದ ಕರಿನ ಕೆಲವಾರು ವರ್ಷ ಹೊಡೆದಿಂಚಿ ಇದೇಲಿಟ್ಟದ ಅಬ್ಬಗದಾರಗ ಮಾಂಗೇಶ್ವರ ಸನ್ನಿಧಾನಡು ಭಜನದ ಪಂಥದ ಸ್ಪರ್ಧೆ ಭಜನಾ ಕಾರ್ಯಕ್ರಮದ ಆಯೋಜನೆ ಮಲ್ಪಂಜ ಸಂಸ್ಥೆ ಐತನ ಓಂಕಾರ್ ಕಲ್ಲ ಮುಣ್ಕೋರು ಭಜನೆ ಇಚ್ಛೆ ಅಲ್ಪ ವಿಭಜನೆ ಇಜ್ಜಿಗೆ ಕಲ್ಲ ಮುಂಡೆ ಖಂಡಿತ ಅಯ್ಯಪ್ಪಲ ವಿಭಜನೆ ಇಜ್ಜಿ ಕಲ್ಲ ಮುಂಡೆಡ್ದ ಗ್ರಾಮಡು ವಿಭಜನೆ ಅಂತಿರೋ ಒಂದು ಸಂಸ್ಥೆ ಇತ್ತನ ದಂಡ ಬಹುಶಃ ಓಂಕಾರ್ ಕಲ್ಲ ಮುಣ್ಕೋರು ಅಂಚನೆ ಕೀರ್ತನ ಇತ್ತಿನಲ್ಪ ಕೀರ್ತಿ ಉಂಡುಗೆ ಕಲ್ಲ ಮುಣ್ಕೋರ್ಗು ಕೀರ್ತಿ ಬರೋಡ ಕಾರಣ ಓಂಕಾರ್ ದ ಒಟ್ಟಿಗೂ ಮಾತ ಸಂಸ್ಥೆ ಪನ್ನೊಂದು ಮೆಗ್ಗೆ ಬಲೆಯಲ್ಲ ಮಾತ ಸಂಸ್ಥೆ ಒಟ್ಟುಗಾದ ಕರ್ತವ್ಯ ಮಂತೊಂದಿಲ್ಲ ಅಂಚನೆ ರಡ್ಡನೆ ಇನಾಮು ಕುದುರೆ ಪದವು ಕರಿನ ವರ್ಷಲ ವಾಲಿಬಾಲ್ ಬಗ್ಗೆ ಬಲ್ಲದ ಬಂದೋಡು ಮಲ್ಲ ಮಟ್ಟದ ಸಾಧನ ಮಂದಿನ ಸಂಸ್ಥೆ ಕುದುರೆ ಪದವು ಕುದುರೆ ಪದಗಳು ಬರಡು ಕರಿನ ವರ್ಷಲ ಮಲ್ಲ ಮಟ್ಟದ ಸಾಧನೆ ವಾಲಿಬಾಲ್ ಬಗ್ಗೆ ಬಲ್ಲದ ವಿಭಾಗಗಳ ಸ್ಪರ್ಧೆ ಮಂತದ ಇನಾಮ್ ಪಡೆತನಗಳು ಈ ವರ್ಷಲ ಇನಾಮುಗು ರಡ್ಡನೆ ಇನಾಮುಗು
ಸೊಲ್ಮೆಲ್ಲ ಕುದುರೆ ಬದ್ದೋಗ್ಲಿಕ್ಕೆ ನನಾತು ಸಾಧನೆ ನಿಕಲ ಮುಖಾಂತರ ಬರಡು ನನಾತು ಇನಾಮುಗು ಕೈ ಕೊರ್ಪಿಲ್ಲ ಕಾಬಡು ನಿಕಲು ಜಯಶಾಲಿ ಅಪ್ಪಿಲ ಕಾಬಡು ಪನಿಪರ ಪಾತ್ರ ಪನ್ನೊಂದು ಇತ್ತೆ ಈ ಒಂದು ಕಾರ್ಯಕ್ರಮ ಅವಲ್ ಪುಣಂದಾಂಡ ಐತೆ ಪಿರೋಡು ಮಸ್ತ್ ಬಂಗ ಬೇನೆ ಬೆಸರು ಮಾತ ಉಂಡು ಆ ಬೇನೆ ಬೆಸರು ಇಂಚಿನ ಇತ್ತನಲ್ಲ ಒಂಜಿದಿಂದ ಕಾರ್ಯಕ್ರಮ ಅವು ಸಾವಿರ ಕಾಲ ನೆನಪು ಪೂಡು ಪನ್ಬಿರ ನೆಲೆಟ್ಟು ಮಸ್ತ್ ಭಂಗ ಮೈದಿನ ಮಸ್ತ್ ಜನ ಉಳ್ಳೇರು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಬಂದಿನ ಮಸ್ತ್ ಜನ ಉಳ್ಳೇರು ಆಂಡ ಒರಿಯನತ್ತು ಒರಿ ಮಾತಿರನ್ನಲ್ಲಿ ಎತ್ತುಕೊಂಡ ಪ್ರಯತ್ನ ಮಲ್ದ ಏರ್ನ ಪುದರ ಬುಡ್ದು ಬುದ್ದ ಸಂಧಿ ಬತ್ತಡೆ ದೈದ್ಯದ ತಪ್ಪು ಏನಡೆ ನನ್ನ ಮಿತ್ತದ ಕಾರ್ಯಕ್ರಮ ತಪ್ಪಾದಿತ್ತು ಅಂದ ಎಂಗಲ್ನ ತಿದ್ದುನ ಪ್ರಯತ್ನ ಮಲ್ಪಲೆ ಅನಗತ್ಯ ಸಂಧಿ ಬತ್ತನ ಕಾರ್ಯಕ್ರಮ ಮಲ್ಪಚ್ಚಿ ಒವ್ವೆಂಜಿ ಕಾರ್ಯಕ್ರಮಕ್ಕೆ ಮುಗಿತಲಾವಡುಂದಂಡ ಧನ್ಯವಾದ ಕೊರೊಡ್ಗೆ ವಾದ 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 ಅಣ್ಣ ನೆಕ್ಕಿಜ್ಜಿ ಅಪವಾದ ಅವೇ ಧನ್ಯವಾದ ನಿಕಲ ಎದುರು ಧನ್ಯವಾದ ಕೊರ್ರೆ ಬರನುಳ್ಳರು ನಾರಾಯಣ್ ಮೋಕೆ ಕುಂದರ್ ಸಮಯ ಮಸ್ತ್ ಅವನುಂಡು ಹೆಚ್ಚಾದ ಉದ್ದಗನು ಪೂಜಿ ಆಯ್ನತ್ ಬೇಕಾ ಈ ಒಂಜಿ ಕಾರ್ಯಕ್ರಮ ಮುಗಿಸ್ತಾರೆ ಎಂಗೆಲ್ಲ ಪ್ರಯತ್ನ ಬರೋಲ್ಲ ಈ ಒಂಜಿ ಕೂಟದೇನೆ ಬಾರಿ ಬರಲುದ ಬಯ್ಯದ ಸಮಾರೋಪ ಸಮಾರಂಭ ಬಯ್ಯಡ 5 ಗಂಟೆಗೆ ಆವಡುತ್ತಂದು ದಾದನ ಒಂಜಿ ಕಾರಣಂತೋಡು ಅಂತ ಉದ್ದ ಬೋಂಡು ಆಂಡಲ ಮಾತೆಲ್ಲ ತಾಳ್ಮೆಡು ಕೊಲ್ಲುದು ಈ ಒಂಜಿ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊರಿಯರು ಸುರುಕು ಊರ್ದ ಬದಿನಂಚಿನ ಮಾತೆರೆಲ್ಲ ಸುರುಕು ಧನ್ಯವಾದ ಕೊರೋನುಲ್ಲೆ ದಯಬಂಡ ಜನದ ಅಂತೆ ಊಲಾಪುಜಿ ಈ ಒಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷನು ವಯಸ್ಸಿನಂಚಿನ ಶ್ರೀ ಅರುಣ್ ಭಟ್ ಕೊಪ್ಪಳ ಅನ್ನಪೂರ್ಣೇಶ್ವರಿ ಕಂಟ್ರಾಕ್ಟ್ ಕಲ್ಲಮುಡುಕರು ಮೇರೆಗೆ ಸುರುಕು ಧನ್ಯವಾದ ಪನೊಂದು ಅರೆಗೆ ನೆನಪದ ಕಾಣಿಕೆ ಕೊರಡು ಬಂಡು ವಿನಾಜ್ ಮಲ್ತೊಂದುಲ್ಲೆ ಅಧ್ಯಕ್ಷರಿಡ ಅಂಚನೆ ಇನಿ ಈ ಒಂಜಿ ಕಾರ್ಯಕ್ರಮದ ಸುರುಕಾದು ನಮ್ಮ ನಿಡ್ಡೊಡಿದ ಗ್ರಾಮೋಡು ಇಡಮುಟ ಬರ್ತದು ಈ ಒಂಜಿ ಕಾರ್ಯಕ್ರಮ ಮಲ್ಪುಲೆ ಬಂಡು ಬೆರಿ ತಟ್ಟದು ಈ ಒಂಜಿ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರ್ರೆ ಕಾರಣಕರ್ತೆರ ಐನಂಚಿನ ಜಗನ್ನಾಥ್ ಶೆಟ್ಟಿ ನಿಡ್ಡೋಡಿ ಚಾವಡಿ ಮನೆ ಅಧ್ಯಕ್ಷರು ಸ್ವಾಮಿ ವಿವೇಕಾನಂದ ಸೇವಾ ಸಂಸ್ಥೆ ರಿಜಿಸ್ಟರ್ಡ್ ಕಿನ್ನಿಗೋಲಿ ಮೇರೆಗ್ಲ ಈ ಪೊರ್ತುಡು ಮಲ್ಲ ಧನ್ಯವಾದ ಕೊರೊಂದು ಅರೆಗ್ಲ ಒಂಜಿ ನೆನಪದ ಕಾಣಿಕೆ ಕೊರಡು ಬಂಡ ದರ್ಶ ಪನ್ನೊಂದುಲ್ಲೆ ಶ್ರೀ ಅಶೋಕ್ ಜೈನ್ ಮಂಗಳೂರು ಮೇರೆಂಗ್ಲ ಊರ್ದ ಧನಿಕುಲಾದೆ ಉಲ್ಲೇರು ಇನ್ನಿ ಕುಡ್ಲಾಡ್ದಿಡೆ ಬದ್ದದು ಮೇರೆ ಒಂಜಿ ಈ ಒಂಜಿ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಭಾಗವಹಿಸಿನ ಮೇರೆಗ್ಲ ಧನ್ಯವಾದ ಪನ್ನೊಂದು ಅರೆಗ್ಲ ಒಂಜಿ ನೆನಪದ ಕಾಣಿಕೆ ಕೊರಡು ಬಂಡು ವಿನಾಜ್ ಮಲ್ತೊಂದುಲ್ಲೆ ಶ್ರೀ ಸ್ಟ್ಯಾನಿ ಪಿಂಟೋ ಸಮಾಜ ಸೇವಕರು ಕಟೀಲು ಮೇರೆ ಮುಂಚೆಲ್ಲ ಈ ಒಂದು ಕಾರ್ಯಕ್ರಮ ಬರ್ತದೆ ಮಕ್ಕಳಿಗೆ ಬೆರಿಸಾಯ ಕೊರೊಂದಿತ್ತೇನೆ ಅಂಜನ ಮೇರೆಗ್ಲ ಇಬ್ಬರು ಧನ್ಯವಾದ ಪನ್ನೊಂದು ಅರೆಗ್ಲ ಕಿರು ಕಾಣಿಕೆಯನ್ನು ಕೊರೊಂದಿಲ್ಲ ಅಂಜನೆ ಶ್ರೀ ಸುಕುಮಾರ್ ಅಮೀನ್ ಅಧ್ಯಕ್ಷರು ಸರ್ವೋದಯ ಕ್ಲಬ್ ಕಲ್ಲಮುಡುಕರು ಮೇರ್ಲ ಪ್ರತಿ ಒಂಜಿ ಕೂಟಗಳ ಬರ್ತದೆ ನಿಡ್ಡೋಡುದಾರ ಅಂಡಲ ಕಲ್ಲಮುಡುಕರು ಬತ್ತಿ ಬಕ್ಕ ಇಂಕಲ ಕಲ್ಲಮುಡುಕರು ಬೆಳಗದಂದು ಮೇರೆಗ್ಲ ಧನ್ಯವಾದ ಬರೋದು ಅರೆಗೊಂಜಿ ಕಿರು ಕಾಣಿಕೆ ಅಂಜನೆ ಶ್ರೀ ಚಂದ್ರಾಸ್ ಸನಿಲ್ ಅಧ್ಯಕ್ಷರು ಜಿಲ್ಲಾ ಕಮಲ ಸಮಿತಿ ಬತ್ತು ಪೋತೆರೆ ಕಡೆ ಅರೆಗಲ ಧನ್ಯವಾದ ಪನ್ನೊಂದುಲ್ಲೆ ಅಂಚನೆ ಮೇಘನಾಥ್ ಕೋಟೆನ ಅಧ್ಯಕ್ಷರು KFC ಸ್ಪೋರ್ಟ್ಸ್ ಆ್ಯಂಡ್ ಗೇಮ್ಸ್ ಕ್ಲಬ್ಗೂ ಮೇರ್ಲ ಈ ಒಂಜಿ ಸಭೆಟ್ ಬತ್ತು ಕುಲ್ಲುದು ಮಾತೆರೆಗ್ಲ ಈ ಒಂಜಿ ಪೊರ್ಲುದ ಕಾಂಡೆ ಎಣಿತು ಬಯ್ಯ ಮುಟ್ಟಲ್ಲ ಬತ್ತಿನ ಅತಿಥಿಲೇನು ಪೊರ್ಲ ಮಟ್ಟದು ಪೊರ್ಲ ಗಂಟ ಮುಟ್ಟು ಗೌರವ ವಿಷಯ ನಂಚಿನ ಅರೆಗ್ಲ ಧನ್ಯವಾದ ಪನ್ನೊಂದು ಅಂಜನೆ ಮಿತ್ತಗೆ ಶ್ರೀ ದಿನೇಶ್ ಪೂಜಾರಿ ಉದ್ಯಮಿ ಕಲ್ಲಮುಡುಕರು ಮೇರ್ಲ ಪ್ರತಿ ಒಂಜಿ ಕಾರ್ಯಕ್ರಮ ಭಾಗವಹಿಸಾರಿ ಇನ್ನಿಲ್ಲ ಈ ಒಂಜಿ ಕೂಟೋಡು ಬತ್ತದು ಪೊರ್ಲು ಮಲ್ತು ಕೊರನ ಮೇರೆಗೆಲ್ಲ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ಶ್ರೀ ಸತೀಶ್ ಅಮೀನಿ ರಂಗಭೂಮಿ ಕಲಾವಿದರು ಕಲ್ಲಮುಡುಕರು ಪಾತೆರ ಬಾರಿ ಕಮ್ಮಿ ಆಂಡಲ ತೆಲಿಕೆ ದಮ್ಮ ನೆಡೆ ಬರ್ತದೆ ಇನ್ನು ಕೊಲ್ಲುದು ಈ ಒಂಜಿ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊರಿರಿ ಆರೆಗೆಲ್ಲ ಧನ್ಯವಾದ ಪನ್ನೊಂದು ಅಂಚನೆ ಶೇಖರ್ ಎಂ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಇರುವೈಲು ಮೇರ್ಲ ಪ್ರತಿ ಒಂಜಿ ಮಾಲ್ ಬತ್ತದು ಈ ಒಂಜಿ ಕೂಟೋಡು ಪಾಲ್ಪಡೆಯರು ಆರೆಗ್ಲ ಈ ಒಂಜಿ ಪೊರ್ತುಡು ಧನ್ಯವಾದ ಕೊರೊಂದುಲ್ಲ ಅರೆಗ್ಲ ಕಿರುಕಾಣಿಕೆ ಅರ್ಪಣೆ ಅಂಚನೆ ಶ್ರೀ ಸ್ಟ್ಯಾನ್ಲಿ ಡಿ ಸೋಜ ಅಂಚನೆ ಪಾರ್ಶ್ವನಾಥ ಹೆಗಡೆ ಮೇರೆ ಎಂಗ್ಲ ಊರ್ದ ದನಿಕುಲಾದ ಮಾಲ್ದೊಟ್ಟದ ಈ ಕುಟುಂಬದವರು ಆರ್ಲ ಈ ಒಂಜಿ ವೇದಿಕೆ ಬರ್ತದುಲ್ಲೇರಿ ಆರೆಗ್ಲ ಈ ಒಂಜಿ ಪೊರ್ತುಗು ಧನ್ಯವಾದ ಕೊರೊಂದುಲ್ಲ ಅಂಚನೆ ಸದಾನಂದ ಪೂಜಾರಿ ದಂಬೆ ಸರ್ ಮೇರ್ಲ ಈ ಒಂಜಿ ಕೂಟೋಡು ಬತ್ತು ಭಾಗವಹಿಸಿದರು ಮಾತೆರೆಗ್ಲ ಬೆರಿತಟ್ಟದು ಪ್ರೋತ್ಸಾಹ ಕೊರ್ತಿನ ಮೇರೆಗ್ಲ ಧನ್ಯವಾದ ಕೊರೊಂದುಲ್ಲ ಅಂಜನೆ ಸುಧಾಕರ್ ಪೂಜಾರಿ ಮೇಲ್ದ ಬೆಟ್ಟು ನಿಟ್ಟೋಡಿ ಈ ಮೇರ್ಲ ಈ ಒಂಜಿ ಕೂಟೋಡು ಬತ್ತದು ಭಾಗವಹಿಸದೇರು ಆರೆಗ್ಲ ಧನ್ಯವಾದ ಕೊರೊಂದುಲ್ಲ ಅಂಜನೆ ಡೇನಿಶ್ ಡಿಸಿಲ್ವಾ ಮೇರ್ಲ ಈ ಒಂಜಿ ಕೂಟೋಡು ಬತ್ತದು ಭಾಗವಹಿಸದು ಮಾತೆರೆಗ್ಲ ತಟ್ಟದು ಪ್ರೋತ್ಸಾಹ ಕೊಡ್ತೀರು ಆರೆಗ್ಲ ಧನ್ಯವಾದ ಕೊರೊಂದು ಇನಿ ಈ ಒಂಜಿ ಕೂಟೋಡು ಬತ್ತದು ಶ್ರೀ ಸದಸ್ಯ ಕುದುರೆ ಪದವು ಅಂಜನೆ ವಿಜಯ ಕಾಮತ್ ಕಲ್ಲಮುಡುಕರು ಅಂಜನೆ ಜಯಸಾಲ್ಯನ್ ನಿಡ್ಡೋಡಿ ಅಂಜನೆ ಶ್ರೀ ಜಾನ್ ಪೂಜಾರಿ ಉಲ್ಲೊಟ್ಟು ಅಂಜನೆ ಕುಮಾರಿ ದೀಕ್ಷಾ ನಾಯ್ಕ್ ಮೊಕಲೇಗ್ ಈ ಒಂಜಿ ವೇದಿಕೆಡು
ಗೌರವ ಅರ್ಪಣೆ ಮಲ್ತೇರೆ ಬೇರೆ ಬರ್ತದೆ ಮಕ್ಕಳು ಭಾಗವಹಿಸಿನ ಮಕ್ಕಳಿಗೆಲ್ಲ ಧನ್ಯವಾದ ಕೊರೊಂದು ಅಂಚನೆ ಮಿತ್ತಿಗೆ ಈ ಒಂಜಿ ಕಾರ್ಯಕ್ರಮ ಒಟ್ಟು ಮಲ್ಪರೆ ಮಸ್ತ್ ಸಹಕಾರ ಕೊರನೆಂಚಿನ ಪ್ರತಿ ಒಂಜಿ ಕಾರ್ಯಕ್ರಮ ಒಟ್ಟುಲ ಸುರುಕಾದ ನಮ್ಮ ಒಂಜಿ KFC ಸ್ಪೋರ್ಟ್ಸ್ ಪಕ್ಕ ಗೇಮ್ಸ್ ಕ್ಲಬ್ ಕಲ್ಲಮಡುಕರು 4ನೇ ವರ್ಷದ ಕೆಸರದ ಕಮ್ಮತ್ತದ ಈ ಒಂಜಿ ಕಾರ್ಯಕ್ರಮ ಈ ವರ್ಷ 26ನೇ ಇಸ್ವಿ ನಡತಂದೆ ಈ ಒಂಜಿ ದಿನದ ಕಾರ್ಯಕ್ರಮಕ್ಕೂ ಸಹಕಾರ ಕೊರಿನಾಕಲು ಈ ಜಾಗನ ಕೊರಿನಾಕಲು ಮಾವೀರ ಪಡಿವಲ್ ಮಾಲ್ದ ಬೆಟ್ರು ಮೇರೆಗಳ ಧನ್ಯವಾದ ಕೊರೊಂದು ಅಂಚನೆ ನೀರದ ಸಹಕಾರ ಕೊರನೆಂಚಿನ ಶ್ರೀಧರ್ ಭಟ್ ದೈಲಬೆಟ್ಟು ಬೊಕ್ಕ ಸೀತಾರಾಮ್ ಪೂಜಾರಿ ದೈಲಬೆಟ್ಟು ಮೇರೆಗಳ ಧನ್ಯವಾದ ಅಂಚನೆ ಗೊಬ್ಬುಗು ಅನುಮತಿ ಕೊರಿನಂಚಿನ ಮೂಡಬಿದ್ರೆ ಪೊಲೀಸ್ ಠಾಣೆಗಳ ಧನ್ಯವಾದ ಕೊರೊಂದು ಗೊಬ್ಬನಾಗ ತುರ್ತು ಚಿಕಿತ್ಸೆ ಇಬ್ಬಗೋಡು ಕಲ್ಲಮಡುಕೂರು ಆರೋಗ್ಯ ಇಲಾಖೆದ ಸಿಬ್ಬಂದಿ ವರ್ಗದ ಆಶಾ ಕಾರ್ಯಕರ್ತೆಯರಲ್ಲ ಕಾಂಡಿಡ್ ಭಯಮುಟ್ಟೈತಿರ ಅಕಲೆಲ್ಲ ಧನ್ಯವಾದ ಕೊರೊಂದು ಅಂಜನೆ ಗೊಬ್ಬದ ಕಲ್ಲೊಟ್ಟು ಗೊಬ್ಬನಕ್ಲಿಗೆ ಗೊಬ್ಬಾಯ ನಕಲು ಸತೀಶ್ ಅಂಜನೆ ವೆಲ್ಫೇರ್ ಡಾರನ್ನ ಅಂಜನೆ ಮಮತಾ ಟೀಚರ್ ದೀಪಾ ಟೀಚರ್ ಮಕ್ಕಳಿಗೆಲ್ಲ ಧನ್ಯವಾದ ಪನೊಂದು ಗೊಬ್ಬದ ಕಲ್ಲೊಟ್ಟು ನಿರೂಪಣೆ ಮಲ್ತಿನಂಚಿನ ಮಲ್ಲ ಶಿವರಾಜ್ ಕುಮಾರ್ ಸಂಬಿಗೆ ಅಂಜನೆ ಅರುಣ್ ಕೇಂಜರ್ ಮಕ್ಕಳಿಗೆಲ್ಲ ಧನ್ಯವಾದ ವೇದಿಕೆಡು ಕಾಂಡಿಯಡ್ದು ಬಯ್ಯ ಮುಟ್ಟಲ್ಲ ಈ ಒಂದು ಕಾರ್ಯಕ್ರಮದ ನಿರೂಪಣೆ ಮಲ್ತು ಕೊರನೆಂಚಿನ ಶ್ರೀ ಶೆಟ್ಟಿ ಐಕಲ ಮೇರೆಗಳ ಧನ್ಯವಾದ ಕೊರೊಂದು ಕಾರ್ಯಕ್ರಮದ ಪ್ರಸಾರ ತುಳುನಾಡ ವಾರ್ತೆ ಮಲ್ತಿನ ಮಕ್ಕಳಿಗೆಲ್ಲ ಧನ್ಯವಾದ ಅಂಜನೆ ಕಾರ್ಯಕ್ರಮ ಪ್ರಸಾರ ಮಲ್ತಿನಂಚಿನ ಖರ್ಚು ವೆಚ್ಚನು ಶ್ರೀಯುತ ರಾಘವೇಂದ್ರ ಅಂಚನ್ ಕಲ್ಲಮಡುಕರು ಮೇರು ಮಲ್ತನ ಆರೆಗಳ ಧನ್ಯವಾದ ಅಂಚನೆ ಫೋಟೋಗ್ರಾಫಿನ ಮಲ್ತಿನಂಚಿನ ಸಣ್ಣ ಭಟ್ರು ಅಂಚ ಆರೆಗಳ ಧನ್ಯವಾದ ಕೊರೊಂದುಲ್ಲೆ ಅಂಜನೆ ವನಸದ ವ್ಯವಸ್ಥೆನ ಈ ಕೂಟೋಗು ಬದ್ದಿನ ಮಾತಿರ್ಲ ಬಂಜಿ ನಿಲ್ಕೆ ವನಸು ಕೊರಿನಾರು ಶ್ರೀ ಜಗನ್ನಾಥ್ ಶೆಟ್ಟಿ ನಿಡ್ಡೋಡಿ ಚಾವಡಿ ಮನೆ ಅಧ್ಯಕ್ಷರು ಸ್ವಾಮಿ ವಿವೇಕಾನಂದ ಸೇವಾ ಟ್ರಸ್ಟ್ ಕಿನ್ನಿಗೋಲಿ ಮೇರೆಗಳ ಬಕ್ಕರ ಧನ್ಯವಾದ ಕೊರೊಂದು ಅಂಜನೆ ಕಾಂಡೆ ಬಕ್ಕ ಬಯ್ಯದ ಚಾ ತಿಂಡಿದ ವ್ಯವಸ್ಥೆ ಮಲ್ತಿನಂಜನಾರು ವಿನಯ ನಿಲಯ ಕೋಟ್ಯನ್ ಬಾನಂಗಡಿ ಕಲ್ಲಮಡುಕರು ಮೇರೆಗಳ ಧನ್ಯವಾದ ಅಂಜನೆ ಬ್ಯಾಂಡ್ ಸಹಕಾರ ಕೊರನೆಂಚಿನ ಮನೋಜ್ ಬೊಕ್ಕ ಜೊತೆದಾಗಲೇಗಳ ಧನ್ಯವಾದ ಅಂಜನೆ ಸೌಂಡ್ಸ್ ಲೈಟಿಂಗ್ ಸೂರ್ಯ ಸೌಂಡ್ಸ್ ನಿಡ್ಡೋಡಿ ಮೇರೆಗಳ ಧನ್ಯವಾದ ಅಂಜನೆ ದೊಂಪ ಬೊಕ್ಕ ವೇದಿಕೆದ ವ್ಯವಸ್ಥೆ ಮಲ್ತಿನಂಚಿನ KK ರೆಕರೇಟರ್ ಕಲ್ಲಮಡುಕರು ಪಾಲಡ್ಕ ಮೇರೆಗಳ ಧನ್ಯವಾದ ಕೊರೊಂದು ಸರ್ವ ರೀತಿಯ ಸಹಕಾರ ಕಂಡದ ಕೈತಲ್ದ ಇಲ್ಲದಕ್ಕೂ ಮಾತಿರಲ್ಲ ಸಹಕಾರ ಕೊಡ್ತೀರಿ ಅಕಲೆಲ್ಲ ಒಂಜಿ ಧನ್ಯವಾದ ಕೊರೋನಿಲ್ಲ ಈ ಕಾರ್ಯಕ್ರಮಕ್ಕೂ ಪನವದ ಸಹಕಾರ ಕೊರಿನ ಪರ ಊರ ಮಹಾ ದಾನಿಗಳಿಗಳ ಮಾತಿರೆಗಳ ಸೊಲ್ಮೆ ಸಣ್ಣ ಒಂದು ಅಂಜನೆ ಈ ಒಂಜಿ ಕಾರ್ಯಕ್ರಮದ ಕಾಂಡಿಂಚ ಬರೇ ಪುನಃ ಒಂದು ಕೆಲಸವನ್ನು ಮಲ್ತಿನ ಶ್ರೀನಿಧಿ ಮಂಗಳ ಪ್ರತೀಕ್ಷಾ ಮುಗ್ಲೇಗ್ಲ ಈ ಒಂಜಿ ಪುರತು ಧನ್ಯವಾದ ಕೊರೊಂದು KFC ತಂಡದ ಪರವಾದ ಸೋಲ್ಮೆ ಸಣ್ಣ ಒಂದಿಲ್ಲ